check, check, hold, check, hold, check, this, hold, check, check, this, check, hold, hold is check, hold, check. Check, hello, hello, test check, hello, check, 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 test, check, check, hello, check, check, test, check. एक नूर नगी प्रभु की रुबाई क्या है तबाही ಆಕ್ಸ್ ಪೂರ ತಲೆ ಕೊರ್ದು ಬಿಡ್ಕೊಂಡು ನಮ್ಮ ಆಕ್ಸ್ 1 ಅದ ಆಕ್ಸ್ 1 ಆಯ್ತಾ ಆಕ್ಸ್ 2 ಪೂರ ಕೊರ್ದು ಮೈಕ್ ಅದ ರೆಡ್ ಮೈಕ್ ಅದ ಕೊರ್ದು ಅರ್ಜೆಂಟ್ ಮಿನ್ ಗೆತ್ತಾಕು ದಿಕ್ಕಿ ಇರು ಪೋರದ ಮೊದಲೇ ಈ ರಿಜ್ಜೆಡ ಮಿನ್ ಏರ್ದ ಗೆತ್ತು ಬುಕೊಂಜಿ ದಿಕ್ಕ ಮುಂದು ಉಂಟು Check, check, test, ಒಂದು ಬರ್ತೀನಿ ಕಟ್ ಮಾಡಿದೆ check, check, test, check, check, hello, check, check. Check this.
Check. Check. Hello. Hello. MK ಫ್ರೆಂಡ್ಸ್ ಮೊದಲ ಸಾರಿ ನಡೆಸುತ್ತಿದ್ದ ಮೂಜನೇ ವರ್ಷದ ವಾರ್ಷಿಕ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸರಡುಂಜಿ ದಿನ ಒಂಜಿ ಪುರಲಕಂಠದ ಕಾರ್ಯಕ್ರಮ ನನ್ನ ಕೆಲವೇ ಪೊರ್ತೋಡು ಕೆಲವೇ ಕ್ಷಣಟಿ ಒಂಜಿ ಪುರಲಕಂಠದ ಚಾವಡಿದ ಮೆತ್ತು ಇನಿತಾತರಿನತೆ ಒಂಜಿ ಪುರಲಕಂಠದ ಲೇಸದ ಉದಿಪ್ಪನದ ಲೇಸ ಪಡಿಮೂಡ್ದು ಬರ್ರಂಡು ದುರುಡಿಪ್ಪನ ಚಿತ್ತ ಮಾತ ಜನಮಂದೆಲ್ಲ ಇನಿತೆ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನ ಚಿತ್ತ ಮಾತಿರ್ಲ ಚಾವಡಿದ ದುಂಬತ್ತು ಬತ್ತದ ಓಲಗಾವಡು ನಿಗಳ ಭಿನ್ನಯನ ಮಲ್ತೊಂದಲ್ಲ ಇನಿತಾತ ದಿನತೆ ಒಂಜಿ ಪುರಲಕಂಠದ ಲೇಸು ಈ ಪೊರ್ತು ಸ್ಥಳ ಸಾನ್ನಿಧ್ಯಡಿಪ್ಪನ ಚಿತ್ತಿನ ಅಪ್ಪ ಮಹಮ್ಮಾಯಿನ ಕ್ಷೇತ್ರದ ಪುರಲಕಂಠದ ಮೆರವಣಿಗೆದ ಮೂಲಕ ಈ ಒಂಜಿ ಜಾಗೆಗೆ ಎನಿತ ಒಂಜಿ ಪುರಲಕಂಠದ ಮೆರವಣಿಗೆ ಸಾಗದು ಅವೆರ್ದು ಬೊಕ್ಕ ಎನಿತ್ತ ಕಾರ್ಯಕ್ರಮದ ಲೇಸು ಉದಿಪನ ಎರಡು ಲೇಸು ಎನಿತಾತ ದಿನತೆ ಒಂಜಿ ಪುರಲಕಂಠದ ಲೇಸು ಪುರ್ಲುಡೆ ಪಣಿಮೂಡ್ದು ಬರಡು ಪನ್ಪುನ ಚಿತ್ರ ಅಂಗ ಆಸೆ ನಮ್ಮ ಆ ನಿಲಟ್ಟು ಬತ್ತು ಸೇರನ ಚಿತ್ತ ಮಾತರೆಲ್ಲ ಸರ್ವೇರೆಲ್ಲ ಇನಿತಾತದಿಂದ ಒಂಜಿ ಪುರಲಕಂಠದ ಲೇಸಿಗೆ ಸುರುಕಾದ ಬರೆಯತ್ತು ಮೋಕೆಡು ಲೆತ್ತುಕೊಂಡಾಡೋದಲ್ಲ
ಎಂಕೆ ಫ್ರೆಂಡ್ಸ್ ನತ್ತ ಅಟ್ಟನೆಡೆ ನಡಪನ ಚಿತ್ತಿನ ಮೂಜಿನೇ ವರ್ಷದ ಈ ಒಂಜಿ ಕೆಸರಡು ಒಂಜಿ ದಿನ ಈ ಒಂಜಿ ಪೊರ್ಲಕಂಟದ ಕಾರ್ಯಕ್ರಮ ಈ ಪೊರ್ತು ನಮ್ಮ ಮಾತೆರ್ಲ ಸ್ಥಳ ಸಾನ್ನಿಧ್ಯ ನೆಲೆಯನ ಚಿತ್ತಿನ ಅಪ್ಪ ಮಹಮ್ಮಾಯನ ಕ್ಷೇತ್ರದ ಈ ಪೊರ್ತು ಬೆನ್ನಿ ಬೆನ್ಪುನ ಚಿತ್ನ ಈ ಒಂಜಿ ಕಂಡದ ಬರಿಮುಟ್ಟ ನಮ್ಮ ಬತ್ತು ಸೇರೊಂದುಲ್ಲ ಈ ಪೊರ್ತು ಇನಿ ಕಾಂಡೇಡ್ದೆ ಬಯ್ಯ ಮುಟ್ಟ ನಡಪನ ಚಿತ್ತಿನ ಒಂಜಿ ದಿನದ ಕೆಸರಡು ಒಂಜಿ ದಿನ ಈ ಒಂಜಿ ಮೂಜಿನೇ ವರ್ಷದ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಜೊತೆಯ ಒಂದಿಲ್ಲ ಈ ಪೊರ್ತು ಕಂಡನ ಉದಿಪನ ಮಲ್ಪುನ ಚಿತ್ನ ಪೊರ್ತು ದಯಮಲ್ತದೆ ಎಂಕೆ ಫ್ರೆಂಡ್ಸ್ ದ ಮಾತ ಸಂಘಟಕ ಮಿತ್ರರ್ಲ ಜೊತೆಯವಡು ಅಂಚನೆ ಬತ್ತಿನ ಚಿತ್ತ ಮಾತ ಹಿರಿಯರು ಗಣ್ಯರು ಬಂಧು ಬಾಂಧವರು ಮಾತಿರ್ಲ ಜೊತೆಯವಡು ನನಗಳ ಭಿನ್ನಯನ ಮಲ್ತೊಂದುಲ್ಲ ವಿಘ್ನನು ತಟ್ಪಾರವನ ಚಿತ್ತಿನ ಆನೆ ಮೌನದ ಮಮಲ್ಲ ಬಂಜಿದ ನೆಲ್ಲಿಕೆ ವಿತ್ತ ಮಹಾಗಣಪತಿ ದೇವಿಯರನ ಸ್ಮರಣೆಯನ್ನು ಮಲ್ತೊಂದು ಸ್ಥಳ ಸಾನ್ನಿಧ್ಯ ನೆಲೆಯನ ಚಿತ್ತಿನ ದೈವ ದೇವಿಯರನಾಗಿರ ಬೆಮ್ಮೆರನ ಮಾತೇರ್ನ ನೆನವರಿಕೆಯನ್ನು ಮಲ್ತೊಂದು ಈ ಪೊರ್ತು ಕಂಡ ಉದಿಪನಗೆ ಈ ಪೊರ್ತು ಏಳ್ಳೆ ಪೊರ್ತು ಕೊಡ್ದು ಬೈದನೆ ನಮ್ಮನ ಮಾತೇರ್ನ ಇಡೀ ಕರ್ನಾಟಕನೇ ತಿಳಿಪವನ ಚಿತ್ತಿನ ನಮ್ಮೂರ್ದ ಪುಗಾರ್ತದ ಕಲಾವಿದರು ಶ್ರೀಯುತ ರಾಕೇಶರು ಈ ಪೊರ್ತು ತಾರಾಯಿನ ಆಕುನ ಚಿತ್ತಿನ ಮುಖೇನ ಈ ಒಂಜಿ ಕಂಡನ ಉದಿಪನ ಮಲ್ತು ಕುರುಡು ನಿರಡ ಭಿನ್ನಯನ ಮಲ್ತೊಂದುಲ್ಲ ಕಾಮಿಡಿ ಕಿಲಾಡಿಡು ಮಮಲ್ಲ ಪುದರನ ಮಂತಿನ ಚಿತ್ತಿನ ಇಡೀ ಕರ್ನಾಟಕನೇ ತಿಳಿಪಾಯನ ಚಿತ್ತಿನ ಶ್ರೀಯುತ ರಾಕೇಶರು ಈ ಪೊರ್ತು ತಾರಾಯಿನ ಆಕುನ ಚಿತ್ನ ಮುಖೇನ ಇನ್ನಿತ ಒಂಜಿ ಕಾರ್ಯಕ್ರಮಗೆ ಚಾಲನೆ ಕೊರೊಂದುಲ್ಲೇರು ಒವೇ ರೀತಿದ ವಿಘ್ನದ ಅಂತ ಎನಿತಾತ ದಿನ ನಮ್ಮ ಮಾತೇರ್ಲ ಜೊತೆ ಏನಂಚಿತ್ತಿನ ಒಂಜಿ ಪೊರ್ಲಗಂಟದಲ್ಲಿ ಎಸೆ ಮನ್ನದ ತಿರ್ಲನ ತೆರೆಯುನಂಚಿತ್ತಿನ ಒಂಜಿ ಕೆಸರಡು ಒಂಜಿ ದಿನ ಒಂಜಿ ಕಾರ್ಯಕ್ರಮದ ಸುರೂತ್ತ ಪಜ್ಜೆಗಾದ ಕಂಡನ ಒರಿಪನ ಮನ್ಪುನ ಚಿತ್ನ ಲೇಸೆ ನಮ್ಮ ಮಾತೇರ್ಲ ಕಾಂಡೇರ್ದು ಬಯ್ಯ ಮುಟ್ಟ ಈ ಒಂಜಿ ಕಂಡಡು ಗೊಬ್ಬರಲ್ಲ ಅಂಚದ ಆ ಒಂಜಿ ಕಂಡಡು ಒವೇ ರೀತಿದ ವಿಘ್ನ ಬರ್ರೆ ಬಲ್ಲಿ ಎದ್ದೆಡೆ ಲೇಸ್ ಕೋಡಿಯಟ್ಟುಡು ಮನ್ಪುನ ಚಿತ್ನ ನಿಲೆಟ್ ಕಂಡನ ಈ ಪೊರ್ತು ಉದಿಪನ ಮಲ್ತೊಂದುಲ್ಲೇರು ಕಾರ್ಯಕ್ರಮನ ಮುಂದುವರೆತೊಂದು ನಮ್ಮ ತುಳುವನಾಡು ಅವೇತೋ ಆಚಾರ ವಿಚಾರ ಸಂಪ್ರದಾಯ ಇಂಚಿತ್ತಿನ మరి ಪುರ್ಲಗಂಟದ ನಾಡಿತ್ತನ್ನಾಡ ಅವು ನಮ್ಮ ತುಳುವನಾಡಿಗೆ ಇಂಚಿತ್ತಿನ ತುಳುವನಾಡು ಒಂಜಿ ಬಾಯಿ ಬರಂದಿನಂಚಿತ್ತಿನ ಎರು ಪನ್ಪಿನಂಚಿತ್ತಿನ ಪ್ರಾಣಿನ ಸಾಂಕರೆ ತನ್ನ ಬಾಲ್ಯದ ಲೆಕ್ಕ ಸಾಂಕರೆ ಆಕೆ ವಿಶೇಷವಾಯಿನಂಚಿತ್ತಿನ ಮಾನಾದಿಗೆನು ಕೊಡ್ದು ಇಡೀ ಲೋಕೊರ್ಮೆ ಕಂಬಳ ಪನ್ಪುನಂಚಿತ್ತಿನ ಪುದರಡೆ ಮೆನ್ಕಿನಂಚಿತ್ತಿನ ನಾಡಿತ್ತಂಡ ಅವು ನಮ್ಮ ತುಳುವನಾಡು ಈ ಒಂಜಿ ಪೊರ್ತು ನಮ್ಮ ಕಣ್ಣಿಗೆ ರಡ್ಡು ಸೂರ್ಯ ಚಂದ್ರ ಲಕ ತೋಜೊಂದಿಪ್ಪುನಂಚಿತ್ತಿನ ಈ ಒಂಜಿ ಕಂಡಡ ಮೆನ್ಕೊಂದಿಪ್ಪುನಂಚಿತ್ತಿನ ರಡ್ಡು ಎರುಕುಲು ಆ ಒಂಜಿ ಎರುಕುಲಿನ ಮುಖಾಂತರನೇ ಈ ಒಂಜಿ ಕಂಡಗೆ ಪ್ರವೇಶ ಅಂಡ್ ಈ ಪೊರ್ತು ಕಂಡಗೆ ಎರುಜಪ್ಪುನಂಚಿತ್ತಿನ ಪೊರ್ತು ನಮ್ಮ ಬಿಳುವೈ ಪೇರೊಡಿದ
ಎರುಕುಲು ನಮ್ಮೊಟ್ಟುಗುಲ್ಲ ಐತ ಮಾತ ಪಾದುಕೀರ್ ಅಂಚನೆ ನಮ್ಮ ಸಂಘಟಕ ಮಿತ್ರರು ಇವೊಂಜಿ ಎರುತ್ತ ಒಟ್ಟಿಗೆ ಕಂಡುಗು ಜಪ್ಪುನಂಚಿತ್ ನಮಕೇನ ಇವೊಂಜಿ ಕಾರ್ಯಕ್ರಮಕ್ಕೆ ಚಾಲನೆ ದಿಕ್ಕೊಂದುಂಡು. ಕೇವಲ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಕಾಸರಗೋಡು ತಿನಚಿತ್ನ ಕಂಬಳ ಈ ಪೊರ್ತು ಬೆಂಗಳೂರುಡ್ಲ ಆದ ಇಡೀ ಲೋಕರ್ಮೆ ಮಮಲ್ಲ ಪುದರನ ಪಡೆಯನೆಂಚಿತ್ನ ವಿಶೇಷವಾಯಿನೆಂಚಿತ್ನ ಒಂಜಿ ಕ್ರೀಡೆ ಎತ್ತನಾಡ ಅವು ಕಂಬಳ ಕ್ರೀಡೆ ಅಂಚಿತ್ತಿನ ಒಂಜಿ ಕಂಬಳದ ಎರುಕುಲು ಈ ಪೊರ್ತು ಕಂಡಗ ಜತ್ತೊಂದುಲ್ಲ ಬತ್ತಿನಚಿನ ಮಾತೆಲ್ಲ ಇಪ್ಪುನಂಚಿನ ಮಾತು ಜನ ಮಂದೆಲ್ಲ ಒಂದು ಜೋರೈನ ಕೈಚಪ್ಪಾಳದ ಮುಖೇನ ಈ ಒಂಜಿ ಕಂಡೋಗು ಎರುಕುಲಿನ ಜಪ್ಪುನಂಚಿತ್ನ ಪೊರ್ಲು ನಮ್ಮ ಕನ್ನದಿಂಜ ಹೊಡೋದು ನಿಕಡ ವಿನಂತಿನ ಮಲ್ತೊಂದುಲ್ಲ ಈ ಪೊರ್ತು MK ಫ್ರೆಂಡ್ಸ್ನ ಮಾತು ಸಂಘಟಕ ಮಿತ್ರರಲ್ಲ ಒಂಜಿ ಎರುತ್ತ ಒಟ್ಟುಗು ಕಂಡುಗು ಜಪ್ಪೋಡೊಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ. ಕಂಬಳದಿಂದ ಎಂಚ ಸುರೂಕು ಎರು ಕಂಡುಗು ಜಪ್ಪುನ ಅಂಚನೆ ಈ ಪೊರ್ತು ಎರು ಕಂಡುಗು ಜತ್ತೊಂದುಂಡು. ಒಂದು
MK ಫ್ರೆಂಡ್ಸ್ ನತ್ತ ಆಶ್ರಯ ನಡಪನ ಚಿತ್ತಿನ ಮೂಜಿನೇ ವರ್ಷದ ಈ ಒಂಜಿ ಕೆಸರಡು ಒಂಜಿ ದಿನ ಈ ಒಂಜಿ ಪುರಲಗಂಟದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಕಾತೊಂದಿಪ್ಪುನ ಚಿತ್ತನ ಪೊರ್ತು ಏಪ ಕಂಡಗ ಜಪ್ಪರೆ ಬಂದ್ಪರಿ ಏಪನ ಮತ ಇನಿತ ಗೊಬ್ಬು ಸುರುವಾಪುಂಡು ಒಂದು ಅವೆಡ್ ತುಂಬು ಚಾವಡಿದ ಮತ್ತರ್ ಮೇಡೆ ಇನಿತಾತ ದಿನತ ಉದಿಪನದ ಲೇಸ್ ಮೋಡ್ದು ಬತ್ತಿ ಜಿಂದಾಂಡ ನಮ್ಮ ಲೇಸಿಗೆ ಪುರ್ಲೆಜ್ಜಿಗೆ ಆ ನಿಲೆಟ್ ಇನಿತಾತ ದಿನತ ಉದೀಪನದ ಲೇಸಿಗೆ ಪಡಿಮೋಡ್ದು ಬರೋದು ನಮ್ಮ ಮಾತೆರ್ಲ ಇನಿತಾತ ದಿನತ ಒಂಜಿ ಪುರಲಗಂಟದ ಕಾರ್ಯಕ್ರಮದ ಉದೀಪನದ ಲೇಸಿಗೆ ಜೊತೆ ಯಾವೊಂದಿಲ್ಲ ಇನಿತಾತ ದಿನತ ಈ ಒಂಜಿ ಲೇಸೆ ಚಾವಡಿದ ಮತ್ತರ್ ಮೇಡೆ ಉದೀಪನದ ಲೇಸ ನಡಪೋಡಾಂಡ ಮಮಲ್ಲ ಕ್ಷೇತ್ರಡ್ ಪುದರಮಂತಿನ ಚಿತ್ತಿನ ಬೆದಬೇತೆ ಕ್ಷೇತ್ರಡ್ ಪುದರಮಂತಿನ ಚಿತ್ತಿನ ಮಮಲ್ಲ ಬಿನ್ನೆರೆಗೆ ಲೆಪ್ಪೋಲೆನು ಕೊರ್ತ ಆ ಲೆಪ್ಪೋಲೆಗೆ ಆಪುಜಿ ಪನ್ಪುನ ಚಿತ್ನ ಪಾತೆರಡು ಪನನ್ನೆ ಇನಿತಾತ ದಿನತ ಒಟ್ಟಿಗೂ ನಮ್ಮೊಟ್ಟಿಗೂ ಪೊರ್ತುಗು ಸರಿಯಾದ ಬತ್ತು ಸೇರನ ಚಿತ್ತಿನ ಬಿನ್ನೆರೆನು ಚಾವಡಿದ ಮತ್ತರ್ಮೆಗೆ ಬಾರಿಯಾತು ಮೋಕೆ ಜೋಕೆಡೆ ಲೆಪ್ಪುನ ಚಿತ್ನ ಪೊರ್ತು ಇನಿತಾತ ದಿನತೆ ಒಂಜಿ ಚಾವಡಿದ ಮತ್ತರ್ಮೆಡೆ ಓಲಗಾಯರೆ ಪುನ ಚಿತ್ನ ಇನಿತ ಮಲ್ಲ ಬಿನ್ನೆರೆ ಶ್ರೀ ಅರುಣ್ ನಿಟ್ಟ ಉದ್ಯಮಿಲು ಕಾರ್ಕಳ ಅಂಚನೆ ಇನಿತಾತ ದಿನತ ಮಲ್ಲ ಬಿನ್ನೆರೆ ಕಾಮಿಡಿ ಕಿಲಾಡಿ ಖ್ಯಾತಿದ ರಾಕೇಶ್ ಪೂಜಾರಿ ಅಂಚನೆ ಪಂಚಾಯತ್ ಸದಸ್ಯರಾದಿ ಪುನಚಿತ್ತನ ಸಂತೋಷ್ ಶೆಟ್ಟಿ ಅಂಚನೆ ಹಿಂದೂ ಜಾಗರಣ ವೇದಿಕೆ ಕಾರ್ಕಾಳ ತಾಲೂಕದ ಸಂಚಾಲಕರಾದಿ ಪುನಚಿತ್ನ ಹರೀಶ್ ಕಿಚ್ಚ ಅಂಚನೆ ಬಿಳುವೈ ಪೆರೋಡಿದ ಇರುತ್ತ ಮಾಲಕರ ನೆಚ್ಚಿತ್ತಿನ ಸಂತೋಷ್ ಪೆರೋಡಿ ಸಚ್ಚಿದಾನಂದ ಅಮೀನ್ ಅಂಚನೆ ನಮ್ಮ MK ಫ್ರೆಂಡ್ಸ್ದ ಉಪಾಧ್ಯಕ್ಷರಾದಿ ಪುನಂಚಿತ್ತಿನ ಸುದೇಶ್ ಶೆಟ್ಟಿ ಅಂಚನೆ ಸಮಿತಿದ ಕಾರ್ಯಂತರಾದಿ ಪುನಂಚಿತ್ತಿನ ಪ್ರಶಾಂತ್ ತಿಂಗಳ ಮಾತಿರದೆ ಮಲ್ತದೆ ಚಾವಡಿದ ಮಿತ್ತಮ ನಿರ್ಬತ್ತದ ಓಲಗ ಆವಡು ನಣಿಗಳ ಭಿನ್ನಾಯನ ಮಲ್ತೊಂದಲ್ಲ ಈ ಪೊರ್ತು ಇನಿತಾತ ನಿನತ ಮಲ್ಲ ಬಿನ್ನೆರ್ನಕ್ಲೆ ಚಾವಡಿದ ಮನೆಟ್ ಬತ್ತದ ಓಲಗ ಆವಡು ನಮ್ಮ MK ಫ್ರೆಂಡ್ಸ್ದ ಸದಸ್ಯರನಕ್ಲೆ ಮಾತ ಬಿನ್ನೆರೆಲ್ಲ ಚಾವಡಿದ ಮಿತ್ತ ಮನೆಗೆ ಲೆತ್ತುಕೊಂಡ ಆಡೋದು ನಿಕಳ ಭಿನ್ನಾಯನ ಮಲ್ತೊಂದಲ್ಲ ಇನಿತಾತ ದಿನತೆ ಇನಿ ಪುರಲಗಂಟದ ಲೇಸಿಗೆ ಚಾವಡಿದ ಮೆತ್ತಿಳೆ ಬೊಳ್ಳಿದಲಕ್ಕ ಮೆನ್ಕೊಂದಿಪ್ಪುನ ಚಿತ್ನ ಗಣ್ಯಾತಿ ಗಣ್ಯರ ನಮ್ಮೊಟ್ಟಿಗೂ ಬತ್ತು ಸೇರನ್ಲ ಕಾಂಡಿ ಇನಿತಾತ ದಿನತೆ ಒಂಜಿ ಪುರಲಗಂಟದ ಕಾರ್ಯಕ್ರಮನ ಮಲ್ಪೋಡು ಕರಿನ 2 ವರ್ಷದಂಚೆ ಒಂಜಿ ಕೆಸರಡು ಒಂಜಿ ದಿನ ಮಲ್ತೊಂದು ಈ ವರ್ಷ ಮೂಜಿನೇ ವರ್ಷದ ಪುರಲಗಂಟದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಜೊತೆಯ ಒಂದಿಲ್ಲ ಸಿರಿ ಸಿಂಗಾರಡು ಉಂಡಾದ ಕಲೆ ಕಾರ್ಮಿಕದ ಇತಿಹಾದಿನ ತರ್ಕೊಂದು ಬತ್ತಿನವು ನಮ್ಮ ತುಳುವನಾಡು ಈ ತುಳುವನಾಡದ ಪುರಲಗಂಟ ನಡಪುನ ಚಿತ್ತಿನ ಒಂಜಿ ಗೊಬ್ಬು ಇತ್ತಂದಾಂಡ ಮನ್ನದ ತಿರ್ಲನ ತೆರಿಪವನ ಚಿತ್ತಿನ ನಮ್ಮ ಯುವ ಪೀಳಿಗೆಗೆ ಈ ಒಂಜಿ ಕೆಸರದ ಮನ್ನದ ತಿರ್ಲನ ತೆರಿಪವನ ಚಿತ್ತಿನ ಒಂಜಿ ಪುರಲಗಂಟದ ಲೇಸಿತ್ತಂದಾಂಡ ಒಂಜಿ ಬಾರಿ ಒಂಜಿ ಪುರಲಗಂಟದ ಕೆಸರಡು ಒಂಜಿ ದಿನಗೆ ಈ ಒಂಜಿ ಪುರಲಗಂಟದ ಕಾರ್ಯಕ್ರಮ ಕರಿನ 2 ವರ್ಷದ ದಿಂಚಾಲ ಬಾರಿ ಪುರ್ಲುಡೆ ಮಲ್ತೊಂದು ಬತ್ತದ ಈ ವರ್ಷ ಮೂಜಿನೇ ವರ್ಷದ ಬಾರಿ ಒಂಜಿ ಪುರಲಗಂಟದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಜೊತೆಯ ಒಂದಿಲ್ಲ ರಾಮೇಶ್ವರ ಗಡಿ ಹಿಡಿದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಹಿಡಿದ ಅಂಕೋಲ ಗಡಿ ಮೂಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ಎಂಚಿತ್ತಿನ ಪುರಲಗಂಟದ ನಾಡು ಕೆಂಡ ಪರಶುರಾಮ ದೇವಿಯರನ್ನ ಕೊಡರಿಗೊಂಡ ಚಿತ್ತ ಪುರಲಗಂಟದ ನಾಡಿತ್ತನ್ನ ಅವು ನಮ್ಮ ತುಳುವನಾಡಿಗೆ ಒಂಜಾತ್ ಆಚಾರ ವಿಚಾರ ಸಂಪ್ರದಾಯ ಸಂಸ್ಕೃತಿ ಪುನಂಚಿತ್ನ ಬಂಜಿ ಪುರಲಗಂಟದ ನಾಡು ಅವು ನಮ್ಮ ತುಳುವನಾಡು ಎಂಚಿತ್ತಿನ ತುಳುವನಾಡದ ಒಂಜಿ ಬಾರಿ ಪುರಲಗಂಟದ
ಕೆಸರದ ಒಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪಡಿಮೋಡ್ದು ಬರೋದೊಂದು ಎಲ್ಯಗಳಿಗೆಡೆ ಎಲ್ಯ ಪೊಡ್ತುಡು ಈ ಒಂಜಿ ಲೇಸನ್ ಮುಂದರ್ತೊಂದು ನಮ್ಮ ಒವೇ ಒಂಜಿ ಲೇಸನ್ ಎಡ್ಡೆಡೆ ಆದಿಯಾದ ಎಡ್ಡೆಡೆ ಮುಗಿತನದ ಚುಕ್ಕಿನ ನಮ್ಮ ತೋದಾಂಡ ಆ ದೇವೇರ್ನ ಅನುಭವಡಿಗೆ ದೇವೇರ್ನ ಆಶೀರ್ವಾದ ಬೋಡಿಗೆ ಕಣ್ಣಿಗೆ ತೋಜಂದಿನ ಕೈಕ್ ತಿಕ್ಕಂದಿನ ಮಾಯೋಡಿತದೆ ಇಪ್ಪುನಂಚಿತ ಮಾತ ಜೀವ ಸಂಕುಲೆನೆ ಆಶೀರ್ವಾದ ಮಲ್ಪುನಂಚಿತ್ತಿನ ರಕ್ಷಣೆ ಮಲ್ಪುನಂಚಿತ್ತಿನ ಕಾಪುದೀದ ಕಾಪುನಂಚಿತ್ತಿನ ದೇವೇರನೆ ಸ್ಮರಣೆ ಮಲ್ಪುನಂಚಿತ್ತಿನ ನಮ್ಮ ಕಟ್ಟು ಆ ನಿಲಟೆ ಈ ಒಂಜಿ ಕಾರ್ಯಕ್ರಮಲ ಒವೇ ರೀತಿದ ವಿಘ್ನದ ಅಂತೆ ಎಡ್ಡೆಡೆ ನೆರವೇರಡು ಪನ್ಪುನಂಚಿತ್ತಿನ ಅಂಗಲಾಪುಡು ಈ ಒಂಜಿ ಲೇಸಿಗೆ ಸುರುಕಾದೆ ಪ್ರಾರ್ಥನೆನ ಸಂದಾಯಿತ ಮಲ್ಪುಯಿರು ಕುಮಾರಿ ವೈಷ್ಣವಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನ ದಿವ್ಯ ಗಣಪತಿ, ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ, ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ, ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ. ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ, ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ. ಬೆಳಗಿ ಬಾ ಹೊಳೆದು ಬಾ, ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ. ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ, ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ, ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಬಾಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ, ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಅಕ್ಕರೆಯ ಆಕಾರ ಮೈ ಬೆಳೆದು ಬಾ, ಅಕ್ಕರೆಯ ಆಕಾರ ಮೈ ಬೆಳೆದು ಬಾ. ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ, ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ, ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ. ಇಳಿಯುತ್ತಾ ಹರ್ಷವರ್ಷ ಸುಳಿಸುತ್ತಾ ಬಾ, ಇಳಿಯುತ್ತಾ ಹರ್ಷವರ್ಷ ಸುಳಿಸುತ್ತಾ ಬಾ, ಇಳಿಯುತ್ತಾ ಹರ್ಷವರ್ಷ ಸುಳಿಸುತ್ತಾ ಬಾಬಾ, ಇಳಿಯುತ್ತಾ ಹರ್ಷವರ್ಷ ಸುಳಿಸುತ್ತಾ ಬಾಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ, ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ, ಮಹಾಗಣಪತಿ ಮಹಾಗಣಪತಿ. ಸೋಮೆಲು ಬರೆಯೊಂಜಿ ಪೊರ್ಲ ಕಂಟಡಿ ಒಂಜಿ ಲೇಸಿಗೆ ಮಹಾಗಣಪತಿ ದೇವರನ್ನ ಸುಗಿಪದ ಒಟ್ಟಿಗೆ ಚಾಲನೆ ಕೊರನಂಚಿತ್ತಿನ ವೈಷ್ಣವಿ ಹಿರಿಯಗೆ ಉಡಲ್ ನಿಂಜಿನ ಸೋಲ್ಮೇಲೆನ ಸಂದಾಯ್ತ ಮಲ್ತೊಂದು ಕಾರ್ಯಕ್ರಮನ ಮುಂದರ್ತೊಂದು ಇನ್ನಿತಾತ ದಿನ ಈ ಒಂಜಿ ಕೆಸರಡು ಒಂಜಿ ದಿನ ಪನ್ಪುನಚಿತ್ನ ಕಾರ್ಯಕ್ರಮ ನಮ್ಮ ಮಾತಿರ್ಲ ಜೊತೆಯಾತ ತುಳುನಾಡದ ಸಂಸ್ಕಾರ ಸಂಪ್ರದಾಯನ ತೆರಿಪವನ ಒಟ್ಟಿಗೆ ಜನಮಂದಲೆಗೆ ಮನಸಿಡಿಪುನಚಿತ್ತಿನ ಬೇನ ಬೆಪ್ಪುನು ಮಾಚಾವಡು ಈ ಒಂಜಿ ಕೆಸರಡು ಒಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಾತಿರ್ಲ ಜೊತೆಯಾದ ಮನಸ್ಸಿಗೆ ಉಲ್ಲಾಸನ ದಿಂಜಾವಡು ಪನ್ಪುನಚಿತ್ನ ಉದ್ದೇಶಡೆ ಇನ್ನಿತ ಕಾರ್ಯಕ್ರಮ ನಮ್ಮ ಮಾತಿರ್ಲ ಜೊತೆಯಾತ ಈ ಕಾರ್ಯಕ್ರಮ ಬರೀ ಪೊರ್ಲುಡಾವಡಾಂಡ ಅವನಿ ಕಾರ್ಯಕ್ರಮ ಉದಿಪನಗೆ ಚಾವಡಿದ ಮತ್ತರ ಮೇಡೆ ಮಮಲ್ಲ ಬಿನ್ನೇರ ನಮಕ ಬೋಡಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಲೆಪ್ಪೋಲೆನ ಕೊರನಗ ಬಾರಿ ಒಂಜಿ ಮೋಕೆಡೆ ದೀದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆ ಇರ್ತಾರೆ ಮಾತ ಬಿನ್ನೇರನಕಲ್ಲ ಬುಲ್ಪುನು ಕೊರ್ಪುನಂಚಿತ್ತಿನ ಉದಿಪುದ ಸೂರ್ಯಗೆ ಪಕ್ಕಿಲೆನ ಚಿಲಿಪಿಲಿ ರಾಗದ ಸ್ವಾಗತಕ್ಕೆ ಅಂಚನೆ ಬತ್ತಿನಂಚಿತ್ತಿನ ಮಾತ ಬಿನ್ನೆರೆಗ್ಲ ಪುರ್ಲೆಕಂಠದ ಪಾತೆರದ ಸ್ವಾಗತಕ್ಕೆ ನಮ್ಮ ತುಳುನಾಡದ ಕಟ್ಟುಮಟ್ಟಡೆ ಇಲ್ಲಡೆ ಬತ್ತಿನಂಚಿತ್ತಿನ ಬಿನ್ನಗೆ ಕಾರದ ನೆತ್ತಿಗೆ ಸರ ಮೋನೆದ ಮುತ್ತಿ ಬೆಗರಣೆ ದಿಕ್ಕದ ಬಲೆ ಬಿನ್ನೆರೆ ಬಣ್ಣದು ಒಂಜಿ ಚೊಂಬು ನೀರು ಅಂಚನೆ ಅಸರಿಗೆ ಬೆಲ್ಲ ನೀರು ಕೊರೊಂದಿತ್ತಿನಂಚಿತ್ತಿನ ಸಂಸ್ಕಾರ ನಮ್ಮ ತುಳುವನಾಡದ ಸಂಸ್ಕಾರ ಆ ನಿಲೆಟೆ ಚಾವಡಿದ ಮತ್ತರ ಮೆಡಿ ಪುನಚಿತ್ತಿನ ಬಿನ್ನೆರೆಲ್ಲ ಬರೆಯತ್ತೆ ಮೋಕೆ ಜೋಕೆಡೆ ಲೆತ್ತುಕೊಂಡಾಡು ನಚಿತ ನಮ್ಮ ಕಟ್ಟು ಈ ನಿಲೆಟೆ ಚಾವಡಿದ ಮತ್ತರ ಮೇಡೆ ವಿರಾಜಮಾನರಾದಿತ ನಚಿತ್ತಿನ ಕಾರ್ಕಳದ
ಪ್ರಖ್ಯಾತ ಉದ್ಯಮಿಲು ಅರುಣ್ ನಿಟ್ಟ ಈ ಪುರ್ತು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದುಳ್ಳೇರು ಒವೇ ಕಾರ್ಯಕ್ರಮಗಳ ನಿಖಲ್ನೊಟ್ಟಿಗೆ ಯಾನೊಲ್ಲೆ ಪನ್ಪುನ ಚಿತ್ನ ಬೆರಿಬಲನ್ ಕೊರೊಂದು ನಮ್ಮ MK ಫ್ರೆಂಡ್ಸ್ಗೆ ಏಪಗ್ಲ ಬೆರಿತಾಂಗ ಕೊರ್ಪುನ ಚಿತ್ನ ಶ್ರೀಯುತ ಅರುಣ್ ನಿಟ್ಟೆ ಮೆರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೆಯತ್ತೆ ಮೋಕಿಡೆ ಲೆತ್ತುಕೊಂಡಾಡೊಂದುಲ್ಲ ಶ್ರೀಯುತರಿನ ಸಮಿತಿದ ಗುರ್ಕಾರ್ಲು ಚಾವಡಿದ ಮತ್ತರಮೆಗೆ ಬತ್ತದು ಪುಗೆಲುಗೊಂಜಿ ಶಾಲೆ ಕೈಕೊಂಜಿ ಸ್ಮರಣಿಕೆಯನ್ನು ಕೊರ್ಪುನ ಚಿತ್ತ ಮುಖ್ಯನೇ ಒಂಜಿ ಲೇಸಿಗೆ ಮೋಕೆಡೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿದ ಮತ್ತೆರಮೆಡು ಓಲಗಾದಿಪ್ಪನ ಚಿತ್ತನ ನನೋರಿ ಮಮಲ್ಲ ಬಿನ್ನೆರು ನಮ್ಮ ಮಾತೆರ್ಲ ಜಿ ಕನ್ನಡ ಚಾನಲ್ ತೂವಂದಿತ್ತ ಅಲ್ಪ ಅರ್ಜುನ್ ಜನ್ಯ ಇಜ್ಜಿನಾಂಡ ಅರ್ಜುನ್ ಜನ್ನನ ಪಗತಗೇರಿಪ್ಪಿರ್ಕೇಂಡ ನಮ್ಮ ರಾಕೇಶ್ ಅನ್ನೆಪ್ಪಿರು ಏಪಗ್ಲ ಒಂಜಿ ಅರ್ಜುನ್ ಜನ್ಯನ ಪಾತ್ರನ ಬರೀ ಪುರ್ಲೊಡೆ ಮಲ್ತೊಂದು ಇಡೀ ಕರ್ನಾಟಕನ ತೆಲಿಪಾಯಿನ ಚಿತ್ತಿನ ಬರೀ ಪುಗಾರ್ತದ ಕಲಾವಿದೆ ನಮ್ಮ ಮನ್ನಡು ಪುಟ್ಟಿನ ಚಿತ್ತ ಒಂಜಿ ಬಾರಿ ಪುಗಾರ್ತದ ಕಲಾವಿದೆ ಎಂದು ಬಂಡಲ ತಪ್ಪ ಒಂದು ಕಲಾಮಾತೆ ಶಾರದನ ಸೇವೆ ಮಲ್ತೊಂದಿಪ್ಪುನ ಚಿತ್ತಿನ ಚಾವಡಿದ ಮತ್ತರ್ಮೇಡು ಓಲಗಾದಿಪ್ಪುನ ಚಿತ್ತಿನ ಶ್ರೀಯುತ ರಾಕೇಶ್ ಪೂಜಾರಿ ಮೆರಳಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಬಾರಿಯಾತು ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲ ಶ್ರೀಯುತರಿನ ಶ್ರೀ ಯೋಗೀಶ್ ಮೇರು ವೇದಿಕೆಗೆ ಬತ್ತದೆ ಬರೀ ಮೋಕೆಡಿ ಒಂಜಿ ಲೇಸಿಗೆ ಲೆತ್ತುಕೊಂಡಾಡೊಂದು ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿದ ಮತ್ತರ್ಮೇಡು ಓಲಗಾದಿಪ್ಪುನ ಚಿತ್ತಿನ ನನೂರಿ ಮಲ್ಲ ಬಿನ್ನೆರು ಕಂಬಳ ಕ್ಷೇತ್ರಡೆ ಮಮಲ್ಲ ಪುದರ್ನ ಮಂತಿನ ಚಿತ್ತಿನ ಬಿಳುವೈ ಪೆರೋಡಿ ನೆತ್ತ ಮಾಲಕೆರಾದಿಪ್ಪುನ ಚಿತ್ತಿನ ಸಂತೋಷ್ ಪೆರೋಡಿ ಮೆರೆಲ್ನ ಈ ಪೂರ್ತಿ ಒಂಜಿ ಲೇಸಿಗೆ ಬಾರಿಯತ್ ಮೋಕೆಡೆ ಎತ್ತುಕೊಂಡಾಡೊಂದುಲ್ಲ ಮೆರೆಗೆ ಧರ್ಮ ಮೇರು ಚಾವಡಿದ ಮತ್ತರ್ಮೆಗೆ ಬತ್ತು ಒಂಜಿ ಲೇಸಿಗೆ ಮೋಕೆಡಿ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿದ ನನೋರಿ ಮಮಲ್ಲ ಬಿನ್ನೆರು ಗ್ರಾಮದ ಒವೇ ರೀತಿಯ ತೊಂದರೆ ಇಪ್ಪು ಆ ತೊಂದರೆಗೆ ಸುರೂಕಾದ ಸ್ಪಂದಿಸುವ ಚಿತ್ತಿನ ನಮ್ಮ ಗ್ರಾಮ ಪಂಚಾಯತಿದ ಸದಸ್ಯರಾದಿಪ್ಪುನ ಚಿತ್ನ ಶ್ರೀಯುತ ಸಂತೋಷ್ ಶೆಟ್ಟಿ ನಮ್ಮ ಜೊತೆಯಲ್ಲಿ ಅರಣ್ಯ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೆಯತ್ತೆ ಮೋಕೆಡೆ ಲೆತ್ತುಕೊಂಡಾಡೋದಿಲ್ಲ ಶ್ರೀಯುತರನೆ ಪ್ರತ್ವೀಶ್ ಮೇರೆ ಚಾವಡಿದ ಮತ್ತರಮೆಗೆ ಬತ್ತದೆ ಮೋಕೆಡೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿದ ಮತ್ತರ್ಮೇಡಿ ಪುನ ಚಿತ್ನ ನನರಿ ಮಲ್ಲ ಬಿನ್ನೆರು ನಮ್ಮಾರೆ ನಮ್ಮ ಜೊತೆ ಏಪಲ ಇಪ್ಪುನ ಚಿತ್ನ ಬೆರಿತಾಂಗು ಕೊರ್ಪುನ ಚಿತ್ತಿನ ಸಚೀಂದ್ರ ಅಮೀನ್ ನಮ್ಮೊಟ್ಟಿಗೂ ಜೊತೆಯಾತಿರು ಶ್ರೀಯುತರನ್ನೇ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೆಯಾತೆ ಮೋಕೆ ಜೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲ ಶ್ರೀಯುತರಿನ ಅನಿಲ್ ಮೇರೆ ಚಾವಡಿದ ಮತ್ತರ್ಮೆಗೆ ಬತ್ತದೆ ಒಂಜಿ ಲೇಸಿಗೆ ಮೋಕೆಡೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿದ ಮತ್ತರ್ಮೇಡಿ ಪುನ ಚಿತ್ತಿನ ನನೋರಿ ಮಲ್ಲ ಬಿನ್ನೆರು ಹಿಂದೂ ಜಾಗರಣ ವೇದಿಕೆ ಕಾರ್ಕಳ ತಾಲೂಕು ಮತ್ತು ಸಂಚಾಲಕಿಯರಾದಿಪ್ಪನ ಚಿತ್ತಿನ ಶ್ರೀಯುತ ಹರೀಶ್ ಕಿಚ್ಚ ಮೆರೆನೆ ಸುಜಿತ್ ಮೇರೆ ಚಾವಡಿದ ಮಿತ್ತ ಮನೆಗೆ ಬತ್ತದೆ ಲೇಸಿಗೆ ಮೋಕೆಡೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಇನಿತಾತ ನಿನತೆ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ ಪೊರ್ಲಗಂಟದ ಲೇಸಿ ಈ ಒಂಜಿ ಲೇಸಿ ಮುಲ್ಪ ಬಾರಿ ಶೋಕುಡೆ ಅಟ್ಟನೆ ಆವಡಂಡ ಐಕ ಮುಖ್ಯ ಕಾರಣ ಇರಿಕೆಂಡ ನಮ್ಮ MK ಫ್ರೆಂಡ್ಸ್ ಮಿತ್ತ ಮಾತ ಸದಸ್ಯ ಮಿತ್ರರು ಅಗ್ಲ ಮಾತಿರ್ನಲ ಪರವಾದ ಚಾವಡಿದ ಮತ್ತರಮೆಡಿ ಪುನ ಚಿತ್ತಿನ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರಾದಿಪ್ಪನ ಚಿತ್ತಿನ ಶ್ರೀಯುತ ಸುದೇಶ್ ಶೆಟ್ಟಿ ಮೆರೆಲ್ನೇ ಒಂಜಿ ಲೇಸಿಗೆ ಬಾರಿಯತ್ತೆ ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲ ಮೆರೆಗೆ ಸಮಿತಿದ ಸದಸ್ಯರ ವೇದಿಕೆಗೆ ಬರ್ತದೆ ಶಾಲುನು ಪಾಡಿನ ಚಿತ್ತ ಮುಖೇನ ಲೇಸಿಗೆ ಮೋಕೆಡೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ ತಿಲಕ್ ಮೇರೆ ವೇದಿಕೆಗೆ ಬರ್ತದೆ ಶಾಲದ ಮಾನದಿಗಿನ ಮಲ್ಪೊಡು ಅಂಚನೆ ಒಂಜಿ ಸಮಿತಿ ಬರೀ ಪೊರ್ಲೊಡೆ ಸಾಗುಡಂಡ ಐಕೆ ಖರ್ಚು ವೆಚ್ಚ ಅಂದು ಬರ್ಪುಡು ಆ ಖರ್ಚು ವೆಚ್ಚನ ಮಾತ ತೂವನ್ನೇರ್ಕೆಂಡ ಸಮಿತಿದ ಕಾರ್ಯಾಂತ್ಯರಿಗೆ ಈ ಒಂಜಿ ಸಮಿತಿದ ಕಾರ್ಯಂತ್ಯರಲಾದಿಪ್ಪುನ ಚಿತ್ತಿನ ಶ್ರೀಯುತ ಪ್ರಶಾಂತ್ ಮೇರೆ ಚಾವಡಿದ ಮತ್ತರ್ಮೇಡುಲೇರೆ ಮೆರೆಲ್ನೇ ಒಂಜಿ ಲೇಸಿಗೆ ಬಾರಿಯತ್ತೆ ಮೋಕೆಡೆ ಎದುಕೊಂಡೊಂದುಲ್ಲ ಮೆರೆನೆ ರಮೇಶ್ ಮೇರೆ ವೇದಿಕೆಗೆ ಬರ್ತದೆ ಮೋಕೆಡೆ ಲೇಸಿಗೆ ಎದುಕೊಂಡು ನೋಡುಂದಿರಡ ಭಿನ್ನಾಯನ ಮಲ್ತೊಂದುಲ್ಲ
ಸೋಲ್ಮೇಲು ಪತ್ತಿನ ಚಿತ್ತ ಮಾತ ಬಿನ್ನೆರೆಲ್ಲ ಮೋಕೆ ಜೋಕಿಡು ಲೇಸಿಗೆ ಲೆತ್ತುಕೊಂಡಾಡಿನ ಕಾಂಡು ಅಂಚನೆ ಈ ಕಾರ್ಯಕ್ರಮದ ಜೊತೆ ನಂಚಿತ್ತಿನ ನಮ್ಮ ಚೆಂಡೆ ವಾದನದ ಕಲಾದಿಪ್ಪು ಅಂಚನೆ ಪತ್ರಿಕಾ ಮಾಧ್ಯಮದ ಕಲಾದಿಪ್ಪು ಈ ಕಾರ್ಯಕ್ರಮನೇ ದೂರಡಿಪ್ಪುನ ಕ್ಲೇಗೆ ಇಲ್ಲಡೆ ಕುಲ್ಲೊಂದು ತೂಪಲಕ ಮಲ್ತಿನ ಚಿತ್ತಿನ ತುಳುನಾಡ ವಾರ್ತೆಲು ಮುಲ್ತ ಮಾತ ಪಾದುಕೆರೆಗಳ ಅಂಚನೆ ಬತ್ತು ಸೇರಿನ ಮಾತ ಸರ್ವ ಸದಸ್ಯರೆಗಳ ಬತ್ತು ಸೇರಿನ ಮಾತ ಊರದ ಜನಮಂದಿಲೆಲ್ಲ ಈ ಲೇಸಿಗೆ ಬರಿಯತೆ ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲ ಕಾರ್ಯಕ್ರಮನ ಮುಂದರ್ತೊಂದು ಈ ತಿಂಗೋಲು ಆಟಿದ ತಿಂಗೋಲು ಆಟಿ ಪೋಪುನು ಆನೆದ ಲೆಕ್ಕ ಸೋನ ಪೋಪುನು ಕುದುರೆದ ಲೆಕ್ಕ ಆಟಿ ಪನ್ಪುನ ಚಿತ್ತಿನ ಬರೀ ಮಲ್ಲ ತಿಂಗೋಲು ಇಪ್ಪುನ ಚಿತ್ತ ಮಾತ ತಿಂಗೋಲುಡ್ಲ ಆತಿ ತಿಂಗೋಲು ಬಾರಿಯತೆ ಮಲ್ಲ ತಿಂಗೋಲಿಗೆ ಈ ಆಟಿ ತಿಂಗೋಲುಡು 31 ದಿನಟ್ಟು 14 ದಿನಟ್ಟು 14 ಬಗೆತ ಕಷಾಯ ಅಂಚನೆ ಆಟಿದ ಅಮಾವಾಸ್ಯದಾನಿ ವಿಶೇಷವಾಗಿ ನಂಚಿತ್ನ ಪಾಲೆದ ಕೆತ್ತದ ಕಷಾಯ ಇನಿತ ದಿನ ಮಾತಿರ್ಲ ಪಾಲೆದ ಕೆತ್ತದ ಕಷಾಯನ ಪಡೆದು ಬೈದಾರೆನ್ನುವ ಇನಿತಾತ ದಿನಕ್ಕೆ ರಾಕೇಶ್ ಅನ್ನೇ ತಿಳ್ತೊಂದುಲ್ಲೇರ ಆರು ಪತ್ತಿ ಚೇರಿಂದ ಹಾಕೊಂಡು ಬ್ಯಾಂಗ್ಳೂರು ತಿತ್ತೇರ ಅಂದಿ ಸಾರತ್ತ ಒಂಜಿ ಬಗೆತ್ತ ಮರ್ದು ಸೇರು ನಂಚಿತ್ತಿನ ಒಂಜಿ ವಿಶೇಷವಾಗಿ ನಂಚಿತ್ತಿನ ಅಮೃತ ಎತ್ತನಾಡ ಅವು ಪಾಲೆದ ಕೆತ್ತೆ ಆ ಪಾಲೆದ ಕೆತ್ತದ ಕೆತ್ತೆನ ಕಂತದೆ ಅವೇನ ಗುದ್ದುದು ಐಕೆ ಬುಲ್ ಕಲ್ಲನ್ನು ಪಾಡ್ದು ಐತೊಂಜಿ ಕಷಾಯನ ಪರ್ಪುನ ಚಿತ್ನ ಸಂಪ್ರದಾಯ ಎತ್ತನಾಡ ಅವು ನಮ್ಮ ತುಳುವನಾಡು ಈ ತುಳುವನಾಡು ಅವನಿ ಪಾಲೆದ ಕೆತ್ತದ ಕಷಾಯನ ಪಡೆದು ಪಾಲೆದ ಕೆತ್ತೆ ಜೀವಗುಂತೆ ಉಷ್ಣ ಆ ಒಂಜಿ ಉಷ್ಣನ ಸಂಪು ಮಲ್ಪರೆಗೋಸ್ಕರ ಮೆತ್ತದ ಗಂಜಿನ ತಿನ್ಪುನಂಚಿತ್ನ ಈ ತುಳುವನಾಡದ ಆಚಾರ ವಿಚಾರ ಅಂಚಿತ್ತಿನ ಬರೀ ಪೊರ್ಲೆ ಗಂಟದ ದಿನ ಆಟಿದ ಅಮಾವಾಸ್ಯದ ದಿನ ನಮ್ಮ ಮಾತೇರ್ಲ ಇನಿತ ದಿನ ಜೊತೆಯ ಅವನಲ್ಲ ಈ ಕಾರ್ಯಕ್ರಮ ಪೊರ್ಲುಡೆ ಕೋಡಿ ಎತ್ತೋಡು ಮನ್ಪುನಂಚಿತ್ತ ಆಸೆ ನಮ್ಮ ಈ ಮೂಲಕ ಕಾರ್ಯಕ್ರಮ ಮುಂದರ್ತನು ಈ ಪೊರ್ತು ಈ ಲೇಸು ಉದಿಪನ ಮನ್ಪುನಂಚಿತ್ತ ಪೊರ್ತು ಚಾವಡಿದ ಮತ್ತರ ಮೇಡೆ ಪೂಮಲ್ಲಿಗೆ ಸಿಂಗಾರಡು ಐತಾತಿನ ಚಿತ್ತಿನ ಕಣ್ಣಿಗೆ ಇನ್ಮೇರನ್ ಕೊರ್ಪುನ ಚಿತ್ತಿನ ಸಾನಾದಿಗೆ ಮಿರಿಮಿರಿ ಮಿನ್ಕೊಂದುಂಡು ಆ ಒಂಜಿ ಮಿರಿಮಿರಿ ಮಿನ್ಕೊನ ಚಿತ್ನ ಸಾನಾದಿಗೆ ನಿನ ಬೆಳಗಾದ ತುಡರು ಪುತ್ತಾದ ಈ ಒಂಜಿ ಲೇಸನೆ ಉದಿಪನ ಮಲ್ತು ಕೊರುಡು ಪಂಡಿತ ಚಾವಡಿದ ಮತ್ತರ ಮಿಣಿಪುನ ಚಿನ್ನ ಮಾತ ಭಿನ್ನೆರಡಲ ಭಿನ್ನಯನ ಮಲ್ತೊಂದ್ಲ ಕೈಕ ಕೈನ ತಾಂಗವನ್ನು ಈ ಒಂಜಿ ಲೇಸನೆ ಉದಿಪನ ಮಲ್ತು ಕೊರುಡು ನಿನ ತುದರ ದೀಪನ ಬೆಳಗಾದ ಈ ಒಂಜಿ ಲೇಸನೆ ಉದಿಪನ ಮಲ್ತು ಕೊರುಡು ಚಾವಡಿದ ಮಾತ ಭಿನ್ನೆರಡಲ ಭಿನ್ನಯನ ಮಲ್ತೊಂದುಲ ಅಂಚನೆ MK ಫ್ರೆಂಡ್ಸ್ನ ಮಾತ ಸದಸ್ಯರ್ಲ ಈ ಒಂಜಿ ದೀಪ ಬೆಳಗಾನಾಗ ಜೊತೆಯ ಅವಡು ನನಗಳ ಭಿನ್ನಯನ ಮಲ್ತೊಂದುಲ ಈ ಒಂಜಿ ಕತ್ತಲೆನೆ ದೂರ ಮಲ್ಪುನನ್ ಚಿತ್ತಿನ ದೀಪಗೆ ಒಂಜಿ ಕತ್ತಲೆನೆ ದೂರ ಮಲ್ಪುನನ್ ಚಿತ್ತಿನ ದೀಪನ ಬೆಳಗಾದೆ ಇಡೀ ಲೋಕಗೆ ಬೊಲ್ಪು ಕೊರ್ಪುನನ್ ಚಿತ್ತಿನ ದೀಪನ ಬೆಳಗಾದೆ ಈ ಒಂಜಿ ಲೇಸು ಉದಿಪನ ಆ ಒಂದುಂಡು ಇಡೀ ಲೋಕನೆ ಕತ್ತಲೆಡಿಪ್ಪುನ ಚಿತ್ತ ಪೊರ್ತುಗು ಸೂರ್ಯ ಮಾಜಿದೆ ಚಂದ್ರ ಮಿತ್ತು ಬಂದಾಗ ಇಡೀ ಲೋಕಗೆ ಕತ್ತಲೆ ಬತ್ತಂದಾಡಲ ಆ ಕತ್ತಲೆ ದೂರ ಮಲ್ಪುನನ್ ಚಿತ್ತಿನ ಕತ್ತಲೆನೆ ತಟ್ಟಪಾರವನ ಚಿತ್ತಿನ ಶಕ್ತಿನ ಗೊರ್ಪುನ ಏರಿಕೆಂಡ ಅವು ದೀಪಗೆ ಅಂಚಿತ್ತಿನ ದೀಪ ಪ್ರಜ್ವಲನದ ಮುಖೇನ ಈ ಒಂಜಿ ಕಾರ್ಯಕ್ರಮ ಚಾಲನೆ ಆವೊಂದುಂಡು ಸೂರ್ಯ ಚಂದ್ರ ಇಪ್ಪುನ ಕಾಲ ಮುಟ್ಟಲ ಈ ಒಂಜಿ ಸಮಿತಿ ಎಪ್ಪಗ್ಲ ಇಂಚನೆ ಇಪ್ಪಾಡೆ ಇಂಚನೆ ನಡಪಾಡು ಬರ್ಪಣಿಸಿದ ಆಸೆ ನಮ್ಮ ಇಣಿತ ಲೇಸು ಆ ದೀಪ ಇಂಚ ಬೆಳಗಡೆ ದೀಪ ಬೆಳಗಡೆ ನನ್ನೊರಿಯಾಗೆ ತುಡರಿಂಚ ಗೊರ್ಪುಣ ಅಂಚನೆ ಒಂಜಿ ಲೇಸದ ಕಡೆ ಮುಟ್ಟಲ ಮಾತೆರೆಗ್ಲ ಬೆಳಗಡೆ ಬಂಪುನ ಚಿತ್ತ ಅಂಗ ಆಸೆ ನಮ್ಮ ಪುರ್ಲಘಟ್ಟದ ಕಾರ್ಯಕ್ರಮ ದೀಪ ಪ್ರಜ್ವಲನ ಮುಖೇನ ಉದಿಪನ ಆಂಡು ಆ ದೀಪ ಬೆಳಗಡೆ ಎಂಜ ಮಾತೆರೆಗಿಲ ಬೊಲ್ಪು ಕೊರ್ಪುಣ ಅಂಚನೆ ಈ ಒಂಜಿ ಸಂಸ್ಥೆಲ ಮಾತೆರ್ನ ಜೀವನಡೆ ಬೊಲ್ಪಾವಡ್ ಪನ್ಪುನ ಚಿತ್ನ ಆಸೆ ನಮ್ಮ ಈ ವರ್ಷ 3ನೇ ವರ್ಷದ ಕಾರ್ಯಕ್ರಮ ನಲ್ಲಾತ್ ಸೂರ್ಯಚಂದ್ರರು ಇಪ್ಪುನ ಕಾಲ ಮುಟ್ಟಲ ಈ ಒಂಜಿ ಸಂಸ್ಥೆದ ಪರವಾದ ನಿರಂತರವಾದ ಈ ಒಂಜಿ ಕಾರ್ಯಕ್ರಮ ನಡತೊಂದಿಪ್ಪಡು ಬೆದಬೇತ ಮರ್ಗಿಲ್ಡೆ ಕಾರ್ಯಕ್ರಮ ನಡಪಡು ಪನ್ಪುನ ಚಿತ್ನ ಅಂಗ ಆಸೆ ನಮ್ಮ ಪತ್ತಿತ್ತಂಡ ಮುತ್ತೊಂದು ಬನ್ಪೇರು ಅಂಚನೆ ಒಂಜಾತೆ ಸದಸ್ಯರು ಸೇರೊಂದು ಕಟ್ಟಿನಂಚಿತ್ನ ಈ ಒಂಜಿ ಕೂಟ ಇನಿಕಾನಾಗ ಬರಿಂಜಿ ಪುದರ್ ಪುಗಾರ್ತಿನ ಪಡೆಯೊಂದು ಇನಿತಾತ ದಿನಕ್ಕೆ ಕೆಸರಡು ಒಂಜಿ ದಿನ ಪನ್ಪುನಚಿತ್ನ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಜೊತೆಯ ಒಂದುಲ್ಲ ಈ ಪೊರ್ತು ಚಾವಡಿದ ಮತ್ತರ ಮೆಡಿಪುನ ಚಿತ್ನ ಮಮಲ್ಲ ಬಿನ್ನೆರು ನಮ್ಮ ಲೆಪ್ಪುಗು ಕೊರದವತ್ತಿನ ಚಿತ್ನ ಲೆಪ್ಪುದ ಬಿನ್ನೆರು
ಕಾರ್ಕಳದ ಉದ್ಯಮಿಲಾದಿಪುನ ಚಿತ್ನ ಶ್ರೀಯುತ ಅರುಣ್ ನಿಟ್ಟೆ ಈ ಪೊರ್ತು ಎಡ್ಡೆಪ್ಪುದ ನುಡಿನ ಬಾಮ್ಯದೊಂದಿರ ಭಿನ್ನಯನ ಮಲ್ತದಲ್ಲ ಪಾತೆರದ ಕಟ್ಟೆಗಿರಿನ ಮೋಕೆಡಲು ಎತ್ತುಕೊಂಡಾಡುದಲ್ಲ. ಅರುಣನ್ನೇ ತನ್ನ ತೆಲಿಕೆದ ಮುಖೇನನೇ ಈ ಒಂದು ಲೇಸಿಗೆ ಎಡ್ಡೆಪ್ಪುದ ಆಶೀರ್ವಾದನ ಬಿರ್ಕಿದ್ದಾರೆ. ಕಾರ್ಯಕ್ರಮನ ಮುಂದುವರೆತೊಂದು ಚಾವಡಿದ ಮತ್ತೆ ಚಿತ್ರ ನಮ್ಮ ರಾಕೇಶ್ ಅನ್ನ ಬಲೆನ್ನ ಇರ್ನ ಪಾತೆರಕ್ಕೆ ಎನ್ನು ಮಂಡ ಮಾತೆರೆಗಳ ಖುಷಿ ಈ ರೇಪ ಪಾತೆರವರನ್ನ ಕಾತೊಂದಲ್ಲಿರು ಆರು ಪಕ್ಕ ಪಾತಿರುವೀರು ಅವೇರ ತುಂಬ ಭಿನ್ನೆರಾದ ಲೇಸದ ಭಿನ್ನೆರಾದ ಈ ಒಂದು ಲೇಸಿಗೆ ಎಡ್ಡೆಪ್ಪುದ ನುಡಿಬಾಮಿ ಹೊಡೆದು ಇಡ ಭಿನ್ನಯನ್ನು ಮಲ್ತೊಂದಲ್ಲ. ತೋಜೆ ವೇದಿಕೆ ಪುನಂಚಿತ್ತಿನ ಮಾತಾ ಗಣ್ಯರಿಗೆ ಬಿನ್ನೆರೆಗೆ ಗುರು ಹಿರಿಯರಿಗೆ ಅಡ್ಡಬುರೊಂದು MK ಫ್ರೆಂಡ್ಸ್ ಎಂಕು ಗೊತ್ತಿಜ್ಜಾಂಡ್ ಇಂಚ ಫ್ರೆಂಡ್ ಒಂಜಿ ಈ ಕಡೆ ಇಂಚ ಫ್ರೆಂಡ್ ಸರ್ಕಲ್ ಉಂಡು ಈತ್ ಮಲ್ಲ ಒಂಜಿ ಒಂಜಿ ಫಂಕ್ಷನ್ ಮಲ್ಪೇರಿ ಈತ್ ಮಲ್ಲ ಪ್ರೋಗ್ರಾಮ್ನ ದೀಪೇರಿ ಎಂಕ ತಿಲಕಂಡೆ ಫೋನ್ ಮಲ್ತು ಬಂಡೇರಿ ಇಂಚ ಇಂಚ ಪ್ರೋಗ್ರಾಮ್ ಉಂಡು ಬಂಡದು. ಸೊ ಆರ್ಲು ಎತ್ತಿ ಬಗ್ಗೆ ಹಿಂಗೆ ಇಜ್ಜಿಂದ ಬಂಡ್ರಲ್ಲ ಬುಜಿ ಬ್ಯಾಂಗ್ಳೂರು ಬೋಪಿನ ಎಲ್ಲ ಊರು ಉಡುತ್ತು ಲೆಕ್ಕಾಂಡ್ ಖುಷಿ ಅಂಡ್ ಈರುವ ಮೇರ್ ಬನ್ಲಿಕ್ಕೆ ಏನು ಕಷಾಯ ಪರಂದೆ ಬೈದಿಜಿ ನೀ ಪರ್ದೆ ಬೈದೇನೆ ಇನ್ನು ಒಂಜಿ ಅರ್ಧ ಲೋಟ ಜಾಸ್ತಿಯೇ ಬರುತ್ತೆ ಬೊಗ ಮೆತ್ತದ ಗಂಜಿಲ ಒಂಚೂರು ಜಾಸ್ತಿಯೇ ತಿಂತೆ ಜೋಕುಲ್ ಗೊಬ್ಬುನ ಪುಳ್ಕಲ್ಲ ಐಪುಗೆಂದು ಲಾಪುಂಡು ಬೊಗ ಮನೀಶ್ಲ ಬಂದಿತ್ತಾರೆ ಮನೀಶ್ ಒಡೆ ಬಲ್ತೆ ನಾನು ಮನೀಶ್ ತುಲೆ ಇಂಚಡೆ ಆ್ಯಂಕರಿಂಗ್ ಇಡ್ಲ ಇಂಚೆ ಕಾಸು ಮಲ್ಪೆ ಇಂಚಿಡ್ತಲೆ ವೀಡಿಯೋಲ ಮಲ್ತಂದಿಲ್ಲ ಅವೇನು ಯೂಟ್ಯೂಬ್ ಬರ್ತಿಲ್ಲ ಕಾಸು ಮಲ್ಪೆ. ಸೊ ಮಸ್ತ್ ಖುಷಿ ಆಂಡು ಬೊಕ ನಂಚೆನೆ ನಂಚಿನ ಒಂಜಿ ಎಲ್ಲೆ ಕಲಾವಿಧಾನ ಇಡಗೆ ಲೆತ್ತದು ಒಂಜಿ ಎಲ್ಲೆ ಮಟ್ಟದ ಮಾನದಿಗೆ ಒಂದು ಎಲ್ಲೆ ಮಟ್ಟದ ಒಂದು ಮಲ್ಲ ಮಟ್ಟದ ಮಾನದಿಗೆ ಕೊರನೆಗೆ ಮಸ್ತ್ ಥ್ಯಾಂಕ್ಸ್. ಇನಿ ಮೂಜಿನ ವರ್ಷದ ಸೆಲೆಬ್ರೇಷನ್ ಇಂಚ ಒಂದು ಮೂಜಿನೇ ವರ್ಷ 13 ವರ್ಷ ಅವಡು 30 ವರ್ಷ ಅವಡು 300 ವರ್ಷ ಮುಟ್ಟಲೆ ಇಂಚನೆ ಫಂಕ್ಷನ್ ಅವೊಂದು ಉಪ್ಪಾಡು ಅರೆ ಮುಟ್ಟ ಬುಲೆವಾಡು ಅವೇ ನಮ್ಮ ಪನ್ಪದ ಸೂರ್ಯ ಚಂದ್ರ ಉಪ್ಪ ಮುಟ್ಟ ಈ ಸಂಸ್ಥೆ ಉಪ್ಪಾಡು ನನಾತಿ ಇಂಚಿತ್ತಿನ ಎಡ್ಡೆ ಪ್ರೋಗ್ರಾಮ್ ಮತ್ತು ಮಲ್ತೊಂದು ಉಪ್ಪಾಡು ಏನನ್ನು ಲೆತ್ತಿನಕ್ಕೆ ಥ್ಯಾಂಕ್ಸ್. ಪಾತಿರ್ರೆ ಜಾಸ್ತಿ ಬರ್ಪುಜಿ ನಮ್ಮ ಕೊರ್ನೆ ಡೈಲಾಗ್ ಮಾತ್ರ ಪಾತಿರ್ರೆ ಇರ್ಬಿಡಿ. ಸೊ ಮಸ್ತ್ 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 ಥ್ಯಾಂಕ್ ಯು ಸೊ ಮಚ್. ಪರ್ಲ ಕಂಠದ ಪಾತಿರಕ್ಕೆ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮನ ಮುಂದುವರೆತೊಂದು ಚಾವಡಿದ ಮತ್ತರ್ಮೇಡು ಒಲಗಾದಿಪ್ಪನ ಚಿತ್ತಿನ ಗ್ರಾಮ ಪಂಚಾಯತಿದ ಸದಸ್ಯರಾದಿಪ್ಪನ ಚಿತ್ತಿನ ಶ್ರೀಯುತ ಸಂತೋಷನ್ನ ಈ ಪೊರ್ತುಲು ಹೆಸಗೆ ಎಡ್ಡೆಪ್ಪುದ ನುಡಿಬಾಮಿಯೊಡೊಂದು ಇಡ ಭಿನ್ನಯನ್ನು ಮಲ್ತೊಂದಲ್ಲ. ಸುರುಕಾದ ನಮ್ಮ ಊರದ ಮಾಲಿಂಗೇಶ್ವರ ತಂದು ನಮ್ಮದ ಗ್ರಾಮದ ಮಾಮ ಅಪ್ಪನ ಮುದಿ ಒಂದು ವೇದಿಕೆ ಮಾತಾ ಗಣ್ಯ ವ್ಯಕ್ತಿಯಲ್ಲ ಸ್ವಾಗತ ಮಲ್ತೊಂದು ಬೊಕ್ಕ ಒಂದು 3ನೇ ವರ್ಷದ MK ಫ್ರೆಂಡ್ಸ್ ಈ ಕೂಟ ಒಂದು ಪೊರ್ಲೂರು ನಡಪಡು ಬಯ್ಯ ಮುಟ್ಟ ಪೊರ್ಲೂರು ನಡಪಂದು ಆಲ ವಿಘ್ನತಾಂತಿಲಕ ನಡಪಡು ಬಣ್ಣದ ಅಂತ ದೇವರಿಡ ಪ್ರಾರ್ಥನೆ ಮಲ್ತೊಂದುಲ ಬೊಕ್ಕ ಸುರುಕಾದ ಪನದ ಪಂಡ ಕಂಡ ತೂವರೆ ಪೊರ್ಲು ಅಂಡ ಉಂದಕ್ಕೆ ಏತು ಶ್ರಮದಾನ ಮಲ್ದೇರು ಪಂಡ ನಮ್ಮ ಸುದೇಶ್ ಬೊಕ್ಕ ಸಂತುಗು ಮಾತ್ರ ಗೊತ್ತು. ನಿಜವಾದ ಈ ಮಾತಾಡಲು ಒಂದು ಪಾತ್ರ ಕೇಳಿ ಬಂಡ ಸಂತುಗಳ ಸುದೇಶಗಳನ್ನು ಪ್ರತ್ಯಕ್ಷ ಒಂದು ಚಪ್ಪಳೆ ಬೋರ್ಡ್ ಮಾಡಿದೆ ಅಂತ ಕೇಳೋದಿಲ್ಲ ನೆಟ್ ಒಂದೆರಡು ಪಾತ್ರೆ ಬಂದು ಎನ್ನ ಪಾತ್ರೆ ಪೊರ್ಲು ಮುಗಿತಂದಲ್ಲಿ ಸೊಲ್ಮೇಲು ಆ ಪಂಡಿಲಕ್ಕನೆ ಬೆನ್ನಿ ಬೆನ್ಪುನ ಕಂಡ ಆ ಒಂದು ಬೆನ್ನಿ ಬೆನ್ಪುನ ಕಂಡಡೆ ನಮ್ಮ ಮಾತೆರ್ಲ ಮನ್ನದ ಸತ್ವನ ತಿರಿಯೋಡು ಕೆಸರದ ಸತ್ವನ ತಿರಿಯೋಡು ಒಂದು ಪುನಚಿತ್ತ ಉದ್ದೇಶಡೆ ಎಣಿತಾತ ದಿನಕ್ಕೆ ಕೆಸರಡು ಒಂಜಿ ದಿನ ಪುನಚಿತ್ತ ಕಾರ್ಯಕ್ರಮ ಮುಲ್ಪದಿ ಒಂದಲೇರು ಪೊರ್ತುದ ತುರ್ತಾತನು ಪೊರ್ತುಯ ಪಗಲ ನಮನ ಕಾಪುಜಿ ನಮ್ಮ ಪೊರ್ತುಗು ಸರಿಯಾದ ಒಂಜಿ ನಡುತೊಂದು ಪೋಡು ಅಂಚಾದ ಕಾರ್ಯಕ್ರಮನ ನೇರವಾದ ನನ್ನ ಮಾತೆರ್ಲ ಕಂಡಗ ಜಾತದೆ ಈ ಒಂಜಿ ಇನಾಮು ಈ ಒಂಜಿ ಗೊಬ್ಬುದ ಪಂತನ ಪ್ರಾರಂಭ ಮಲ್ತೊಂದಿಲ್ಲ ಚಾವಡಿದ ಮತ್ತರ್ಮೆಡಿ ಪುನಚಿತ ಮಾತ ಭಿನ್ನೆರೆಗ್ಲ ರಾಸಿಗೆ ಪೊಲಿಬಾಡೊಂದು ಒಂಜೇ ಪಾತೆರಡೆ ಉಡಲ್ಜಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಲ್ಲ ಚಾವಡಿ ಪುನಚಿತ ಮಾತ ಭಿನ್ನೆರೆಗ್ಲ ಉಡಲ್ಜಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಚಾವಡಿ ಹಿಡಿದು ಅಗಪರೆನ್ಲ ನಿಕ್ಲೆಗೆ ಅನವನು ಕೊರೊಂದು ಅಗಬಲೆ ಪಂಡ ಎರಲ ಪೋಲೆಂದತೆ ಬಯ್ಯ ಮುಟ್ಟ ಇತ್ತದೆ ಒಂಜಿ ಕಾರ್ಯಕ್ರಮನ ತೂವೋಡು ಕಂಡಗೆ ನಿಕ್ಲ ಜತರಿ ಒಂಜಿ ಇಂಕ್ಲೊಟ್ಟಿಗೆ ಜೊತೆಯಾವಡೊಂದು ನಿಕ್ಲದ ವಿನಂತಿಯನ್ನು ಮಲ್ತೊಂದಲ್ಲ ನನ್ನೊಮ್ಮಗು ಗುಬ್ಬುನು ನಡಪಾದು ಕೊರಡೊಂದು ಈ ಒಂಜಿ ಸಂಸ್ಥೆದ ಪಾದು ಕೀರಡ ವಿನಂತಿಯನ್ನು ಮಲ್ತೊಂದಲ್ಲ ನನ್ನ ದಾರಿತನಲ ಕೆಸರದ ಕಂಡಡೆ ಇನಿತ ಗೊಬ್ಬು ಪ್ರಾರಂಭ ಪುಣು ಗೊಬ್ಬುನ ಚಿತ್ತ ಮಾತ ಈ ಒಂಜಿ ಏರ್ಮಾತ ಸ್ಪರ್ಧೆಯ ಭಾಗವಹಿಸೋರ ನಿಕ್ಲೆ ಮಾತೆರೆಗ ಬೆದಬೇತೆ ಮರ್ಗಿಲ್ಡೆ ಬೆದಬೇತೆ ರೀತಿಯ ಗೊಬ್ಬು ಆಯೋಜನೆ ಆತನು ನನ್ನ ಕೆಲವೇ ಪೊರ್ತುಡು ಕಂಡಡೆ ಗೊಬ್ಬು ಪ್ರಾರಂಭ ಯಾರಂಡು ನನ್ನ ನೇರವಾದ ಮಾತೆರ್ಲ ಕಂಡಗೆ ಜಪ್ಪು ಕಾಂದ ನಿಕ್ಲಪ್ಪನೊಂದು ಈ ಒಂಜಿ ಉದಿಪನದ ಲೇಸಿಗೆ ಮುಗಿತನದ ಚುಕ್ಕಿನಿದೆ ಒಂದಲ್ಲ ಸೊಲ್ಮೇಲು
ವಿಶೇಷವಾದ ಸ್ವಾಗತಿಸ ಹೊಂದಿಲ್ಲ. ರಾಘವೇಂದ್ರ ಕುಲಾಲ್ ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖ ಇರದೆ ಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರಡೊಂದೆರಡ ಭಿನ್ನಯನ ಮಲ್ತೊಂದಿಲ್ಲ ಅಂಚನೆ ಸುಜಿತ್ ಸಪಲಿಗ ಇರ್ಲ ದೆಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರಡೊಂದೆರಡ ಭಿನ್ನಯನ ಮಲ್ತೊಂದಿಲ್ಲ. ಹಿಂದೂ ಜಾಗರಣ ವೇದಿಕೆದ ಸಹ ಸಂಯೋಜಕರು ಇರ್ಲ ದೆಮಲ್ತದೆ ವೇದಿಕೆಗೆ ಬರಡು ರಡ್ಡು ಜನಕ್ಲ ಶಾಲದ ಮಾನಾದಿಗಿನ ಮಲ್ಪಡೋದು ನಮ್ಮ ಸಮಿತಿದ ಅಧ್ಯಕ್ಷರ ವಿನಂತಿನ ಮಲ್ತೊಂದಿಲ್ಲ. ಕುಕ್ಕುಂದೂರದ ಪಂಚಾಯತಿದ ಸದಸ್ಯರಾದಿ ಪುನಚಿತ್ನ ಪ್ರಾಣೇಶ್ವರಿ ಇರಲಾದ ಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರಡೊಂದೆರಡ ಭಿನ್ನಯನ ಮಲ್ತೊಂದಿಲ್ಲ. ನಮ್ಮ ಲೆಪ್ಪುಗು ಕೊರದು ಬತ್ತಿನ ಚಿತ್ತ ಭಿನ್ನೇರನಾಗಲೇ ಅಂಜನೆ ನಮಲ್ತದೆ ಮನೀಶ್ ಶೆಟ್ಟಿ ವೇದಿಕೆದ ಮಿತ್ತ ಬರಡು ದಮಲ್ತದೆ ಮನೀಶ್ ಶೆಟ್ಟಿ ವೇದಿಕೆ ಬರಡು ಅಂಚನೆ ಸೂರಜ್ ಶೆಟ್ಟಿ ದಮಲ್ತದೆ ಮೈಕ್ ಪತ್ತೊಂದು ಕಂಡಾಗ ಜಪ್ಪೋಡು ಇನಿತ ಇನಿ ಪುರ್ಲ ಗಂಟದ ವೇದಿಕೆ ಬರೀ ಪುರ್ಲುಡೆ ಮೆನ್ಕೊಂದುಂಡ ಕೊಂಚಾತ್ ಜನತ ಬೇಲೆ ಉಂಡು ನಮ್ಮ ಅಲ್ಪ ತೂಪನ ಚಿತ್ನ ಒಂಜಾತ್ ಸಿರಿತ ಬೇಲೆ ಬರೀ ಈ ಶೋಕುಡೆ ಆ ದೀಪಡ ಮೊಡೆಯಿನ ಚಿತ್ನ ಸಿರಿ ಅಂಚಿನ ವೇದಿಕೆದ ಎದುರುಡು ಮೊಡೆಯಿನ ಚಿತ್ನ ಸಿರಿ ನೆತ ಮಾತೇತ ಬೇಲೆ ಮಲ್ತಿನ ಚಿತ್ತಿನ ಸಚಿನ್ ಬೊಕ್ಕ ಬಳಗದಕ್ಲಿ ಒಂಜಿ ಬರೀ ಪುರ್ಲ ಗಂಟದ ಒಂಜಿ ಬೇಲೆನ ಮಲ್ತು ಕೊಡ್ತಿರ್ದೆ ಮಲ್ತದೆ ವೇದಿಕೆಗೆ ಬತ್ತದ ಕೊರ್ಪನ ಚಿತ್ತಿನ ಗೌರವನ ಸ್ವೀಕಾರ ಮಲ್ಪೊಡು ನಿಕಲ್ಡ ವಿನಂತಿ ಮಲ್ತೊಂದಿಲ್ಲ. ಈತನೇಟ ನಮಕ್ ಬರುಜಿ ಪೊರ್ಲುಡೆ ನಿರೂಪಣೆ ನೈಮಲ್ತಿನ ಚಿತ್ತಿನ ನಮ್ಮ ಪ್ರಜ್ವಲಿಯ ಸಿದ್ಧ ಘಟನೆ ಮೊಟ್ಟುಗುಳಿರು ಅರೆಗ್ಲ ಈ ಒಂಚಿ ಕಾರ್ಯಕ್ರಮ ಮೋಕಿಡೆ ಎದುಕೊಂಡೊಂದು ಅರೆಗೆ ಸೊಲ್ಮೇನ್ ಸಂದಾಯಿತ ಮಲ್ತೊಂದುಲ್ಲ ಸಂಘದ ಸಂಘಟಕ ಮಿತ್ರರು ಅರೆಗೊಂಚಿ ಸಾಲು ಪಾರ್ದು ಮಾನಾದಿಗೆ ಮಲ್ಪಡೊಂದು ಕೇನೊಂದುಲ್ಲ. ದಮಲ್ತದ ಮಾತ ಬತ್ತಿನ ಚಿತ್ತಿನ ಗೊಬ್ಬುದ ಬಿಡಿಸಿರ್ನಕ್ಲೆ ದಮಲ್ತದ ಕಂಡಗ ಜಪ್ಪೋಡೊಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ ಪೊರ್ತು 11:45 ಅತ್ತಂಡು ದಮಲ್ತದ ಬಯ್ಯದ ಪೊರ್ತು ಸರಿಯಾಯಿನ ಪೊರ್ತುಗು ನಮ್ಮ ಸೂರ್ಯಕಂತನ ಚಿತ್ತ ಪೊರ್ತುಗು ಕಾರ್ಯಕ್ರಮ ಮುಗಿಪೋಡನ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಬೋರ್ಡು ಅವೇರ್ದಾತ್ರ ಬತ್ತಿನ ಚಿತ್ತ ಮಾತ ಗೊಬ್ಬುದ ಬಿಡಿಸಿರ ದಮಲ್ತದ ಕಂಡಗ ಜಪ್ಪೋಡು ಈ ಒಂಜಿ ಗೊಬ್ಬು ಪ್ರಾರಂಭ ಆವೊಂದುಂಡು ಜೋಕ್ಲೇಟ್ದ ಬತ್ತಿನ ಚೇತನ ಮಲ್ಲಕ್ಲ ಮಟ್ಟ ಮಾತೆರೆಗ್ಲ ಗೊಬ್ಬುದ ಕಲಾ ತಯಾರಾದುಂಡು ಬತ್ತಿನ ಚಿತ್ತ ಮಾತೆರ್ಲಿ ಒಂಜಿ ಗೊಬ್ಬುಡು ಭಾಗವಹಿಸೋಡು ನಿಕಲ್ಡ ವಿನಂತಿನ ಮಾತೊಂದುಲ್ಲ. ಕಬಡ್ಡಿದ ತಂಡಲು ಬತ್ತಿತ್ತಂದಾಂಡ ದಮಲ್ತ ನಿಕಲ್ನ ಪುದರನು ಮುಲ್ಪ ತೆರಿಪಾಡು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ. ದಮಲ್ತದೆ ಆಯ್ನಾತ್ ಬೇಗ ಕಬಡ್ಡಿದ ತಂಡಲು ಬತ್ತಿತ್ತಂದಾಂಡ ನಮ್ಮ ರೆಫ್ರಿ ನಕ್ಲು ವೇದಿಕೆ ಇಡುಲ್ಲೇರಿ ನಿಕಲ್ ಬತ್ತದೆ ನಿಕಲ್ನ ಪುದರನ ಮುಲ್ಪ ತಂಡದ ಪುರಪ್ಪುನು ತೆರಿಪಾಡು ನಿಕಲ್ಡ ಭಿನ್ನಯನ ಮಲ್ತೊಂದುಲ್ಲ. ಸೂರಜ್ ಶೆಟ್ಟಿ ದಮಲ್ತದೆ ಕಂಡಗ ಜಪ್ಪೋಡು ಇರ ಕ್ರಾಕ್ಸ್ ದೆತ್ತು ಜಪ್ಪುಲೆ
ಸಿದ್ದು ಒಂಜಿ ಭಿನ್ನ ನಮ್ಮ MK ಫ್ರೆಂಡ್ಸ್ ತಕಲೆ ಬಾರಿ ಒಂಜಿ ಮಲ್ಲ ನಿದಿತ್ತ ಗಂಟನ ದೀತೇರು MK ಫ್ರೆಂಡ್ಸ್ ತಕಲೆ ಬಾರಿ ಒಂಜಿ ಮಲ್ಲ ನಿದಿತ್ತ ಗಂಟನ ದೀತೇರು ಏರೆಗೆ ಆ ನಿಧಿ ದಿಕ್ಕೊಂಡು ಐಟ್ ಒಂಜಾತ್ ನಿಧಿ ಉಂಡು ದಾದ ನಿಧಿಯಿಂದ ಇತ್ತೆ ಬಂದ್ ಪೂಜ ಈ ಕಂಡಾಡು ನಮ್ಮ ಇಪ್ಪುನಂಚಿತ್ನ ಜಾಗೇಡು ನಿದಿತ್ತ ಗಂಟನ ದೀತೇರು ಬತ್ತಿನ ಮಾತೆರ್ಲ ಏರ್ಲ ಆ ನಿಧಿನ ನಾಡೋಲಿ ಇಪ್ಪುನಂಚಿತ್ನ ನಿಧಿ ದಾದಾನ ನಿಕ್ಲೆ ತಿಕ್ಕಿ ಬೊಕ್ಕ ಗೊತ್ತಾಂಡ ಎಡ್ಡೆ ಬೇಗ ಬಂಡ ಮಿಕ್ಲು ಮಾತೆಲ್ಲ ಬೇಗ ನಾಡ್ರೆ ಹೋಪಾರು ನಿಧಿ ಪನ್ನಾಗನೆ ಗೊತ್ತಾವೈತಲೇ ದಾದ ಉಂಡು ಬರೀ ಮಲ್ಲ ನಿಧಿತ ಗಂಟುಂಡು ಅಂಚನೆ ವೇದಿಕೆ ಎದುರುಡಿಪ್ಪುನಂಚಿತ್ನ ಒಂಜಿ ಮಲ್ಲ ಟ್ರೋಫಿಲ ಉಂಡು ಒಂಜಿ ಮಲ್ಲ ಟ್ರೋಫಿಲ ಉಂಡು ಐತೊಟ್ಟಿಗೆ ನಿಧಿತ ಗಂಟುಲ ಉಂಡು ನಮ್ಮ ಚೆಂಡೆದಕ್ಲೆಲ್ಲ ನಾಡುಲಿ ನಿಕ್ಲು ಬಟ್ಟರೆ ಬನ್ನಗ ಬರಲಿ ಇಂಚಿ ಅದ್ರ ಬೊಲ್ದುಂತೆ ಕೆಂಪು ವಂಚಿ ಪೋಯಾರ್ನ ನಿಧಿತ ಗಂಟು ದೀತೇರು ಒಲ್ಪೊಂಡು ಏರೆಗ್ಲ ಗೊತ್ತಿಜ್ಜಿ ಗೊತ್ತಿಪ್ಪುನು ಗಿರೀಶ್ ಅನ್ನಾಗ ಮಾತ್ರ ನಾನು ಅರ್ನಡೆ ಬದಲು ನಿಧಿ ಹೊಲ್ದಿತ್ತಾರೆ ತಿಕ್ಕಡ ಅರ್ಧ ಇರೇ ಕೊರ್ಪ ಅಂತ ನೋಡ್ತೀನಿ ನಾನು ಎರಡ ಮನುಷ್ಯರೇ ಇಟ್ಟ ನಿಧಿ ತೀರ್ಗತ ನಿಧಿ ದೀತಿರಂದು ಅಂದು ನಿಧಿ ಎಂಚೆ ಪೋಂದು ಪೂರ ಜೋಕಲ್ದವ್ರು ಕರೆಕ್ಟ್ ಅದು ಪೂರ ಪಳ್ಳಿ ಜೋಕ್ಲೆ ಕಂಡದ ಸುತ್ತ ಕಟ್ಟ ಬನಿದ ಸೈಡ್ ಇಟ್ಟು ನಿಧಿ ದೀತೇರಿಗೆ ಏರ್ ನಾರ್ದು ಒಪ್ಪು ತೆಪ್ಪೋರ್ ಹಾಕ್ಲಿಕ್ಕೆ ಬಾರಿ ಮಲ್ಲ ಒಂಜಿ ಪ್ರೈಸ್ ಉಂಡು ಇನಾಮ್ ಉಂಡು ಬಾರಿ ಮಲ್ಲ ಟ್ರೋಫಿ ಅಂಚನೆಗಳೈತೆ ಫಸ್ಟ್ ಒಂಜಿ ರನ್ನಿಂಗ್ ರೇಸ್ ಉಂಡು ಜೋಕುಲು ಆಯ್ನಾತ್ ಬೇಗ ಸಾಲ್ಡ್ ಬತ್ ಉಂತುಲೆ ಅಲ್ಲೇ ತೋರದಾರ ಬತ್ ಉಂತುದು ಇರತ್ತೆ 6-4 ಬತ್ ಉಂತುಲೆ ಜೋಕ್ಲೆ ಮಾ ಅಲ್ತು ಶುರು ಆತೆ ಬ್ರೋ ಮನುಷ್ಯರೇ ಪಲ್ಲೆ ಎಂಡರ್ದು ಸ್ಟಾರ್ಟ್ ಆತೆ ಬಲ್ಪರೆ ಅತ್ತ ಮುಲ್ಪರ್ದು ಸ್ಟಾರ್ಟ್ ಮಲ್ಪರಿಗೆ ನಮ್ಮ ರೆಫ್ರಿ ಬರ್ಪೇರಿತ್ತ ಅಡೆಗೆ ಓಕೆ ಅಂಚನೆ ಮಿತ್ತಿಪ್ಪುನ ಮಾತೇರ ತೀರ್ತು ಕೆಸರ್ಗ ಜತ್ತಾರ ನಂಡ ಕಾರ್ಯಕ್ರಮ ಖಂಡಿತ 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 ಮಸ್ತ್ ಸೋಕಾಪುಂಡು ಬೊಕ್ಕೊಂಜಿ ವಿಷಯ ಜೋಕೊಂಡು ದಾದ ಬಂಡ ನಿಧಿನ ನಾಡಿಯರ್ನ ಅಂಡ ನಿಕ್ಲ ಲೈಫ್ ಸೆಟ್ಲ್ ಆಪುನ ಚಾನ್ಸ್ ಉಂಡು ದಯಮಲ್ತದು ಆತ ಮನುಷ್ಯರೇ ಅಂದಂದ ಐಟ್ ಒಂದು ದೀತೇರ್ ಫ್ಲಾಟ್ ಮಾತ ದೀತೇರ್ ಮಾಡ್ತದೆ ಅಂದು ಮನುಷ್ಯರೇ ನಮ್ಮಲ ಬಂಗಡುಲ್ಲ ನಮ್ಮಲ ನಾಡಲ್ಯಾ ಇರೆ ಕಾರ್ಡ್ ಮಿನಿ ಒಕ್ಕು ತಿಕ್ಕಣ ನಡದೆ ಪುಲೆಂಜಿ ಓಕೆ ಜೋಕ್ಲೆ ಮನುಷ್ಯ ಭಯಂಕರ ಜೋಕ್ಲು ಮನುಷ್ಯ ಸೂರಜ್ ಕಾರ್ ದಿಂಡ ತಿಕ್ಕಂದ ವಡಿಕು ಮಲ್ಪಲೆ ಮಕ್ಕರ್ ಮಲ್ಪಲೆ ಅವ ಓಕೆ ಜೋಕುಲ್ ಮಾತ ಬೈದೇರು ಫಸ್ಟ್ ಐತೆ 1ನೇ ಕ್ಲಾಸ್ ಇರ್ದು 5ನೇ ಕ್ಲಾಸ್ ಉಪ್ಪುನ ಜಿತಿನ ಜೋಕ್ಲೆ ಇರ್ದು ರನ್ನಿಂಗ್ ರೇಸ್ ಉಂಡುತ್ತೆ 1ನೇ ಇರ್ದು 5ನೇ ಮುಟ್ಟದ ಜೋಕುಲ್ ಸತ್ಯ ಬನಡು ಸಾಲ್ಡ್ ಉಂತೆ ಆಯ್ನಾತ್ ಬೇಗ ಉಂತೇರ್ ನಾಡೊಂಜಿ ಬಾರಿ ಬುರ್ಲು 1ನೇದ 5ನೇ ಮುಟ್ಟ ಜೋಕುಲ್ ಸಾಲ ಅದುಂತುಲೆ ಅದೇ ಚೂರು ಮಲ ಮಲ್ಲ ಇತ್ತಿನ ಕ್ಲಾಮೇಟ್ ಕೆಸಡು ಗೊಪ್ಪೊಂದಿಪ್ಪಲೆ ನಿಕ್ಲ ಗೇಮ್ ಅನಗ ಲೆಪ್ಪುಗ
ಪುರ ರೆಡಿ ಆತೆ ಬಲಿಪರ ಪುರ ರೆಡಿ ಆತೆ ಅದೇ ಎಂಚ ಬಲಿಪುಂಡು ಎಂಚ ನಿಕುಲು ಒಟ್ಟು ಬಲಿಪೋಡು ಅವೇ ಬಲ್ಪುನ ಫೋರ್ಸು ಕಾರ್ಕ ಇನಿ ಪುರಲಗಂಟ ಕಾರ್ಯಕ್ರಮ ನಮ್ಮ ಜೊತೆ ಏನ ಚಿತ್ರ ಪ್ರಸಾದ್ ಶೆಟ್ಟಿ ನಂದಳಿಕೆ ಈ ಪುರ್ತು ನಮ್ಮ ಜೊತೆಯಾದರೆ ಮೇರೆನೆ ಚಾವಡಿದ ಮತ್ತರ್ ಮೇಗೆ ಬಾರಿಯತ್ ಮೋಕಿಡಿ ಎದುಕೊಂಡಲ್ಲ ನಂದಳಿಕೆ ಪಂಚಾಯತಿದ ಅಧ್ಯಕ್ಷರಿಲ್ಲ ಅಂದು ಇನ್ನು ಈ ಪುರ್ತು ಚಾವಡಿದ ಮತ್ತರ್ ಮೇಗೆ ಬಾರಿಯತ್ ಮೋಕಿಡಿ ಎದುಕೊಂಡಲ್ಲ ಅಂಚನೆ ಸುಧೀರ್ ಕಾಪು ಮೇರ್ಲ ನಮ್ಮ ಜೊತೆಯಾತೇರು ಅಂಚನೆ ವಿಶ್ವನಾಥ್ ಶೆಟ್ಟಿ ಮೇರ್ಲ ನಮ್ಮ ಜೊತೆಯಾತೇರು ಮೇರೆಲ್ಲ ಈ ಪುರ್ತು ಚಾವಡಿದ ಮತ್ತರ್ ಮೇಗೆ ಬಾರಿಯತ್ತು ಮೋಕಿಡು ಲೆತ್ತುಕೊಂಡಾಡುವುದಿಲ್ಲ ಸಮಿತಿದ ಅಧ್ಯಕ್ಷರು ಶಾಲದ ಮಾನವದಿಗೆದ ಹೊರಟಿ ಒಂಜಿ ಲೇಸ್ಗೆ ಮೋಕೆಡಿ ಎದುಕೊಂಡು ನೋಡೊಂದಿರಡ ಭಿನ್ನಯನ ಮಲ್ತೊಂದಲ್ಲ ಅಂಚನೆ ಸೂರಜರ ಪಲ್ಲೆ ಪ್ರಜ್ವರರೇ ಸ್ಟಾರ್ಟ್ ಮಲ್ಪೋರ ಗೇಮ್ ಮುಲ್ಪ ಶುರು ಆಪುಡು ಜೋಕುಲಕ್ಕೆ ಏನೊಂದುಲ್ಲೇರು ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಮಾತ್ರನಾ ಹತ್ತು ಫೋರ್ತ್ ಫಿಫ್ತ್ ಸಿಕ್ಸ್ತ್ ಅಂಚದಲ್ಲ ಉಂಟು ನಾನೂರಿ ಭಿನ್ನರಿಗೆ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ಸುದೇಶ್ ಶೆಟ್ಟಿ ಈ ಪುರ್ತು ಶಾಲದ ಮಾನವದಿಗೆನ ಮಲ್ತೊಂದಲ್ಲೇರು ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ನೆಂಪು ಏಪಗ್ಲ ಇಪ್ಪಡು ಮನ್ಪುಣಚಿನ ಉದ್ದೇಶಡ್ ಸುಧೀರನ್ನಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರು ಶಾಲದ ಮಾನದಿಗೆ ಅಂಚನೆ ಕಾರ್ಯಕ್ರಮದ ನೆಂಪು ಸದಾ ಓರಿಡು ಮನ್ಪುಣಚಿನ ಉದ್ದೇಶಡ್ ನೆಂಪುದ ಕಾಣಿಕೆನ ಮೂಜಿ ಜನ ಭಿನ್ನರೆಗ್ಲ ಸಂದಾಯಿತ ಮಲ್ಪೊಡೊಂದಿರಡ ಭಿನ್ನಯನ ಮಲ್ತೊಂದಲ ಮನೀಶ್ ಸ್ಟೇಜ್ ಕಲ್ಲು ಬೇಜಿ ನಿಧಿ ಬೇಣದುಲ್ಲೆ ಮನುಷ್ಯ ಸೂರಜ್ ಪಲ್ಲೆ ಪ್ರಜ್ವಲ್ ದೇಮಂತದೆ MK ಫ್ರೆಂಡ್ಸ್ ಸದಸ್ಯರ ಒಂಜಿ ವಿನಂತಿ ಎರಾಂಡಲ ಒಂಜಿ ಸ್ವಯಂ ಸೇವಕರ ನಡೆ ಎತ್ತಿರ್ತೆ ಕಂಡಡದೆ ಕಡುಪುರಡೊಂದು ವಿನಂತಿ ಮಲ್ತೊಂದಲ್ಲ ನಮ್ಮ ಸೂರಜರ ನಡೆ ಒಂಜಿ ಸ್ವಯಂ ಸೇವಕರು ಎರಾಂಡಲ ಅಲ್ಪ ಗೇಮ್ ಗೊಬ್ಬುನಲ್ಪ ಗೇಮ್ ಸ್ಟಾರ್ಟ್ ಅಪ್ನಲ್ಪ MK ಫ್ರೆಂಡ್ಸ್ ಒರಿ ಸ್ವಯಂ ಸೇವಕರು ಎರಾಂಡಲ ದೇಮಲ್ತದೆ ಕಂಡಗೆ ಜಪ್ಪೋಡೊಂದು ನಿಗಳ ವಿನಂತಿ ಮಲ್ತೊಂದಲ್ಲ ಅಲ್ಪ ನಮ್ಮ ಸೂರಜರುಲ್ಲೇರು ಸೂರಜ್ ಶೆಟ್ಟಿ ಅರನೊಟ್ಟಿಗೆ ಜೊತೆಯಾವಡೊಂದು ನಿಗಳ ವಿನಂತಿ ಮಲ್ತೊಂದಲ್ಲ ಸೂರಜ್ ಪಲ್ಲೆ ಅಂದ್ ಫಸ್ಟ್ ರೇಸ್ ಒಂಜಿ ಶುರು ಮಲ್ಪು ಕದ ಜೋಕುಲ್ನ ಮಲ್ಪ ಅಂದ್ ಆ ಮೇರ್ದು ಬಲಿಪಗನ ಈ ಮೇರ್ದು ಬಲಿಪಗನ ಅಂತ ಆ ಮೇರ್ದು ಇಂಚಿ ಬಿಟ್ಟನೆ ಎಡ್ಡೆ ಆ ಮೇರ್ದು ಇಂಚಿ ಹುಡ್ಕ ಓಕೆ ಎಂಡ ನಗ ಬಲಿಪು ನಗ ತುಯರ್ ಒಂಜಿ ರೆಡ್ಡು ಸ್ವಯಂ ಸೇವಕ ಇರ್ಬೋದು ಅನ್ನ ಸುದೇಶ್ ಅನ್ನ ಎರಡು ಜನ ಸ್ವಯಂ ಸೇವಕರಪ್ಪ ಎಂಡ್ ಪಾಯಿಂಟ್ ತಲ್ಪ ಸ್ಟಾರ್ಟಿಂಗ್ ಪಾಯಿಂಟ್ ತಲ್ಪ ಓಕೆ ಪಲ್ಲೆ ಎಂಡಿಂಗ್ ಪಾಯಿಂಟ್ಗಳ ಸ್ಟಾರ್ಟಿಂಗ್ ಪಾಯಿಂಟ್ಗಳ ಅಂಚನೆ ನಮ್ಮ ಮನೀಶ್ ಸೂರಜ್ ಪಾತೇರೊಂದಿಪ್ಪೇರು ಯಾಲ್ನ ಪಾತೇರೊಂದಿಪ್ಪೆ ಪಾತೇರ್ನಾಗ ಎಂಕ್ಲು ಪಾತೇರ್ನಾಗ ಇಲ್ಲಡ ಪಾತೇರ್ಲಕ್ಕನೆ ಪಾತೇರ ಬೇಜಾರು ಮನ್ ಕೊಡ್ಚಿದೆ ಯಾಕೆಂಡ ಮೂಜಿ ಜನಲ ಒಂಜೇ ಊರ್ದಕ್ಲಿ ಮೂಜಿ ಜನಲ ಒಂಜೇ ಕ್ಲಾಸ್ ಇತ್ತಿನಕ್ಲಿ ಅಂಚಾದ ಪಾತೇರ್ನಾಗ ದಲ ಪಾತೇರ್ನ ಬೇಜಾರು ಅಂತ ಕೊಡ್ಚಿ ಜೋಕುಲ್ಪುರ ಸತ್ಯ ಪನೋಡು ಒಂಜಿನದ ಐನ್ನೆ ಮುಟ್ಟದಾಗಲೇ ಬಲಿಪಾರೆ ಒಟ್ಟಿಗೆ ಸುಳ್ಳೆರ್ರ ಪಂಡೆರ್ನ ಈರ್ ಪನೋಡು ಸೂರಜ್ ಪಂಡ್ ಮೈಕ್ ಇಡೆ ಮುಟ್ಟ ಎಕ್ಕೊಂಡ ತೀರಡೆ ಬೋಂಡ ಅಂದಕ್ಕೆ ಏನುಂಡಿಗೆ ಹಿರಿಯರ್ದು ಫಾಸ್ಟ್ ಜೋಕುಲ್ ಬೋಂದುಲೆ ಈರ್ ನನ್ನಲೆ ಎತ್ತದಿ ಜರ ಅಡೆಗೆ ಸೂರಜ್ ಜೋಕುಲ್ ಎತ್ತದ ಅಂಡಡೆಕ್ ಈ ನನ್ನಲೆ ಎತ್ತದಿ ಜ ಅಕಲ್ ಬಾಲ್ ಸ್ಪೀಡ್ ಬಲಿಪೇರಿಯ ಅಪ್ಪು ಶೆಟ್ರೆ ಪಲ್ಲೆ ಬ್ರೋ ಒಂಜಿ ಬಿಡೆ ಸುರುಕು ಜೋಕ್ಲೆಗ್ ಓಟ ಆಯ್ಬಕ್ಕ ಹಿಂಬದಿ ಓಟ ಓಕೆ ದಮಲ್ತದೆ ಕಬಡಿಗೆ ಮಮಲ್ಲ ಪನಾವುದ ಇನಾಮುಂದು ಇತ್ತೀರ ಅಂಡ ಕಬಡಿಗೆ ಒಂಜಿ ಟೀಮ್ಲ ಇತ್ನೆಟ ರಿಜಿಸ್ಟರ್ ಮಲ್ದಿದ್ದಾರೆ
ಓಕೆ ಒಂಜಿನದ ಐನ್ಯ ಮುಟ ಜೋಕುಲು ಲೈಟ್ ಅದುಂಟ್ಲೆ ಪ್ಲೀಸ್ ರಪ ರಪ ಬಲಿಪರಪ್ಪು ಮೈಕ ಕೇಂಡ ತಡೆ ಎಸ್ ಬ್ರೋ ಓಕೆ ಅಡ್ಡಗ ನೋಡ್ಚಿ ಮೈಕ್ ಅಡ್ಡಗ ನೋಡ್ಚಿ ಮನೀಶರ ಬಲೆ ಒಂಜಿನದ್ದು ಐನ್ಯ ಮುಟದ ಜೋಕುಲು ಲೈನ್ ಅದುಂತುಲೆ ಒಂಜಿನದ್ದು ಐನ್ಯ ಮುಟದ ಜೋಕುಲು ಐನ್ಯ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ಕೇವಲ ಇನಿ ಮುಲ್ಪ MK ಫ್ರೆಂಡ್ಸ್ ತಗ್ಲಿ ಕಾರ್ಯಕ್ರಮ ಮಲ್ತೊಂದಿತ್ತನಲ್ಲ ಗೆಳೆಯರ ಬಳಗ ಸುರತ್ಕಲ್ದಕ್ಲು ಮಮಲ್ಲ ಸಹಾಯನ ಕೊಡ್ತೀರಿ ಈ ಪೊರ್ತು ಗೆಳೆಯರ ಬಳಗ ಸುರತ್ಕಲ್ದ ಮಾತ ಬೆಚ್ಚನೆ ತೆರೆದ ಗಟ್ಟಿ ಜವನೀರು ನಮ್ಮೊಟ್ಟಿಗೆ ಬತ್ತು ಜೊತೆಯ ಒಂದಿಲ್ಲಿರಿ ಮಾತ ಗೆಳೆಯರ ಬಳಗದ ಗೆಳೆಯರೆಲ್ಲ ಈ ಪೊರ್ತು ಬರೆಯತ್ತೆ ಮೋಕೇಡಿ ಎದುಕೊಂದಿಲ್ಲ ಇನ್ನಿತ ದಿನ ಗೆಳೆಯರ ದಿನಗೆ ಅವನಿಗೆ ಗೆಳೆಯರ ದಿನಗೆ ಮಾತ ಗೆಳೆಯರ ಬಳಗದ ಮಾತ ಸದಸ್ಯರನಕ್ಲು ಮಾತ ಮಿತ್ರರನೊಟ್ಟಿಗೆ ಜೊತೆಯ ಒಂದಿಲ್ಲಿರಿ ಅಪ್ಪು ಬಲ್ಲಣ್ಣ ಸುರ್ಮಾಲ್ ಪೂಜಾರ ಸುರುಮಲ್ಪುಡು ಅಲ್ಪ ಎಂಡಿಂಗ್ ಒಂಜಿ 4 ಜನ ಅಲ್ಪ ಉಳ್ಳರೆ ಅಣ್ಣ ಮುಲ್ಪರ್ದು ಬಿಡ್ಪುಂಡು ಅಲ್ಪ ಒಂಜಿ ಏರ್ ಫಸ್ಟ್ ಏರ್ ಸೆಕೆಂಡ್ ಹಲೋ ಕಸಾಯ ಪರ್ತಿ ಜನ ಒಂದು ಕಟ್ಟುಂಡು ಉಂಟು ಸೋರ ಅತ್ತಿ ಅವು ಮೈಕ ಒಯ್ಪು ಜಾಂದ್ ಈ ಒಂದು ವೈಪು ಮುಲ್ತವಲ್ಲ ಓಕೆ ರೆಡಿ ಆತ ಪೂರ ಜೋಕುಲು ರೆಡಿ ಅಣ್ಣ ಮುಲ್ಪರ್ದು ಬುಡ್ನ ಜೋಕ್ಲೇನ ಅಲ್ಪ 10 ಸೆಕೆಂಡ್ ಉಳ್ಳೇರು ಶೆಟ್ರೆ ಅಲ್ಪ ಉಳ್ಳೇರಿಗೆ ಅಂಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಜೊತೆ ಏನಂಚಿತ್ತಿನ ಮಂಜನ್ನ ಸೇವಾ ಬ್ರಿಗೇಡ್ದ ಅಧ್ಯಕ್ಷರಾದಿಪ್ಪನಂಚಿತ್ತಿನ ವಸಂತ ನೇದೆ ಮಲ್ತದೆ ಚಾವಡಿದ ಮಿತ್ತ ಮನೆಗೆ ಬರಡೊಂದಿಡ ಭಿನ್ನಯನ ಮಲ್ತನಲ್ಲ ಮಲ್ತದೆ ಅಂಚನೆ ದಯಾನಂದ್ ಕೋಡಿಕೆರೆ ಇರ್ಲ ಚಾವಡಿದ ಮಿತ್ತ ಮನೆಗೆ ಬರಡು ಅಲ್ಪ ಮಿಡ್ಲು ಡಿಪ್ నాకు ಬರ ಬರಿಕ್ ಬೋಲೆ ಪ್ಲೀಸ್ ಅಂಚನೆ ಶಶಿಧರ ಕೋಡಿಕೆರೆ ಇರ್ಲದೆ ಮತ್ತಿದೆ ಚಾವಡಿದ ಮಿತ್ತ ಮನೆಗೆ ಬರಡು ನೀಡ ಭಿನ್ನಯನ ಮಲ್ತನಲ್ಲ ಶಶಿಧರ ಕೋಡಿಕೆರೆ ಇರ್ಲ ಚಾವಡಿದ ಮಿತ್ತ ಮನೆಗೆ ಬರಡು ಮೋಜಿ ಜನ ಬಿನ್ನೆರೆ ನಮ್ಮ ಸಮಿತಿ ಜಾತಿ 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 ಸೀದಾ ಬಿಗಿಲು ಬಾಯ್ದುಲೆ ಕೊನ ಬಲಿಪುನೇನ ಶಾಲದ ಮಾನದಿಗೆ ಅಂಚನೆ ನೆಂಪುದ ಕಾರ್ಯಕ್ಕಿನ ಸಂದಾಯಿತ ಮಲ್ಪಡೊಂದು ವಿನಂತಿನ ಮಲ್ತನಲ್ಲ ಮೋಜಿ ಜನಕ್ಲ ಅಧ್ಯಕ್ಷರೇ ಬಾರಿ ರೇಸುಡು ಬಾರಿ ಓಟು ಬಾರಿ ಜೋಸುಡು ಮಲ್ತೊಂದು ಜೋಕುಲು ಮಣಿಷೇಟ್ರು ಬೇರೆ ಕೆಸರ್ಕು ಜತ್ತೊಂದುಲ್ಲೇರಿ ಹಾಲ್ ಸೂರಜರ ಒಂಜಿನರ್ದು ಐನ ಮುಟ್ಟದ ರೇಸಾನು ಮನುಷ್ಯರೇ ಸೂರಜ್ ಆ ಅಲ್ಲಿ ಬರಾರಲ್ಲರ ಬರಾರ ಓಕೆ ಅಲ್ಪ ಒಂಜಿ ಅಣ್ಣನಕ್ಕೂ ಬರಲಿ ಹಲೋ ಸೂರಜರ ಕೇಂಡ ಅಲ್ಪೊಂಜಿ ನಮ್ಮ ಸೌಂಡ್ದಾರ ಅಪ್ಪು ಬಲ್ಪದಾಂಡ ಓಕೆ ಒಂಜಿನದ ಐನ ಮುಟ್ಟದ ರೇಸಾಂಡು ನನ್ನ ನೆಕ್ಸ್ಟ್ಗೆ ಅಲ್ಪ ಏರು ಫಸ್ಟ್ ಸೆಕೆಂಡ್ ಎಂದು ಗೊತ್ತಾದಿಜ್ ಅಲ್ತುರ್ದು ಅಡೆಬೋದು ಇಡೆ ಬಣ್ಣಗ ಬೈ ಆಫ್ ನಂದೆ ಒಂತುಲ ಏರು ಅಲ್ಪರ್ದು ಬೋರ್ಚಿ ಮುಲ್ಪ ನಮ್ಮ ಸಂಘಟನಾ ಮಿತ್ರರು ಉಳ್ಳೇರು ಅನ್ನ ಅಲ್ಪೊಂಜಿ ಫಸ್ಟ್ ಸೆಕೆಂಡ್ ಆಯ್ನಕಲೊಂಜಿ ಪುದಾರ್ ಒಂಜಿ ಬರೆದಿಲ್ಲೆ ಮನೀಶ್ ಮನೀಶ್ ಬಲ್ಲೆ ಬಲೆ ಇಡೆ ಬಲೆ ಇಡೆ ಇಡೆ ತಪ್ಪ ಮನುಷ್ಯರಿಗೂ ಕೆಸರಿಗೂ ಜಪ್ಪುಗ ಅಂತ ಒಂದುಂಟು ಫಸ್ಟ್ ಒಂಜಿನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಅಡೆ ಮುಟ್ಟದ ಒಂಜಿ ರನ್ನಿಂಗ್ ರೇಸ್ ಆಂಡ್ ಆಂಡ ಸೆಕೆಂಡ್ ಏನು ಜೆ ಹಲೋ ಹಲೋ ಫಸ್ಟ್ ಇಯರ್ ಅಣ್ಣ ಪುದರ್ ಪ್ರಣವ್ ಫಸ್ಟ್ ಏ ಸ್ವಲ್ಪ ಪುದರ್ ಬರೆದಿಲ್ಲ ಪ್ರಣವ್ ಒಂದು ಇರಗೆ ಎಂಚ ಒಂದುಂಡು ರನ್ನಿಂಗ್ ರೇಸ್ ಫಸ್ಟ್ ಇಯರ್ ಆತ ಖುಷಿ ಸರ್
ಅಲ್ಪ ನಮ್ಮ ರೆಡಿ ಆತೀರಿ ನಾನು ಕುಡಂಜಿ ನಾನಾತ್ ಜನ ಏನಿರಿ ಓಕೆ ಬುಧರು ಅಪ್ಪು ಸೇಟ್ರ ಅಲ್ಪ ದೂಲೆ ಜವನೆ ರೆಡಿ ಆತೀರಿ ಓಕೆ ಅಕ್ಲೆ ಒಂಜಿ ಬುಡ್ಲೆ ಐನಾತ್ ಬೇಗ ಸೈಡ್ ಬಲೆ ಪೂರ ಓಕೆ ಅವ್ರು ರೆಡಿ ಓಕೆ 7 ಮುಟ್ಟ ಓಕೆ ಅಲ್ಪ ಬಿಗಿಲು ಬಣ್ಣಗ ಇದು ಜಿ ಓಕೆ ಬಲ್ಲದ ವ್ಯವಸ್ಥೆ ಅಂಡ್ ಅಪ್ಪು ಸೇಟ್ರೆ ಅಲ್ಲಣ್ಣ ಅಲ್ಪ ಸೆಕೆಂಡ್ ದಿತ್ತೆ ರನ್ನಿಂಗ್ ರೇಸ್ ಅವನು 8ನೇ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ದಾರಿ ಮುಟ್ಟ 5ನೇರ್ದು 7ನೇ ಮುಟ್ಟಗೆ ಅಲ್ಪ ಅರ್ದಿತ್ತೆ 1 2 3 ಪನ್ನಗ ಐನಾತ್ ಬೇಗ ಬಲ್ತೊಂದು ಬರಡು ಮಾತಿರ್ಲ ರಪ ರಪ ಬಲಿಪೋಡು ಮನುಷ್ಯರೇ ಪಲ್ಲೆ ನಮಗೂ ಸಮಯದ ಅಭಾವ ಉಂಡತ ಅಂದ್ ಐನಾತ್ ಬೇಗಂಜಿ ಬತ್ತೇರದಂಡ ಬಾರಿ ಪೂರ್ಲು ನೆಕ್ಸ್ಟ್ ಅಲ್ಲ ಹುಡುಗರಿಗೆ ಬಾರಿ ಪೋರ್ಸುಡು ಬಾರಿ ಜೋಸುಡು ಬಲ್ಕೊಂತಿಲ್ಲರು ಬೂರ್ತು ಲಕ್ಕೊಂದು ತೂಪಿನೇ ಬರ್ರತ್ತ ಅಲ್ಲ ಪೂರ ಒಟ್ಟೊಟ್ಟಿಗೆ ಬಲ್ಲುಗಳಾಗಿರು ಮಾರೆ ಆಂಡ ಮಾತೇರ್ನಲ್ಲ ಆಡು ಬಾಯ್ಸ್ ಆಂಡತೆ ಅಲ್ಪ ಆಡಿ. ಗರ್ಲ್ಸ್ ಇತ್ತೇರಿಂದ ಅಂಡ ಅಕಲೆಲ್ಲ ಒಂಜಿ ಸಾಲು ಉಂತದು ಗಿಡ ಪುಲೆ ಉಳ್ಳರ ಅಲ್ಪ ಒಂದು 2-3 ಜನ ಉಳ್ಳೇರು ಜೋಕುಲೆ ಪುನ್ನು ಜೋಕುಲು ಇತ್ತರಿಂದ ಅಂಡ ಅಲ್ಪ ಲೈನ್ ಬಂತುಲೆ ನಮ್ಮ ಮನುಷ್ಯರೇ ಬಲ್ಲೆ ಫಸ್ಟ್ ಸೆಕೆಂಡ್ ಮಾತ್ರ ಆತ ಥರ್ಡ್ ಇಜ್ಜತೆ ಇಜ್ಜಿ ಇಜ್ಜಿ ಓಕೆ ಫಸ್ಟ್ ಥರ್ಡ್ ಸೆಕೆಂಡ್ ಇಜ್ಜಿಗೆ ಥರ್ಡ್ ಇತ್ತಿನ ಅಕ್ಲೆಗೆ ನಿಧಿ ನಾಡ್ರೆಂಡುಗೆ ಓಕೆ ಸೋತೆ ಬಂದು ಮಣ್ಣು ವೆಚ್ಚ ಮಾಡ್ಬೋದು ನಿತಿನ್ ಆಡ್ಲಿ ಫಸ್ಟ್ ಇರತ್ತೆ ಪುದರ್ ಜನೀತ್ ಫಸ್ಟ್ ಆತೇರೆ ಬರೀ ಒಂದು ರಕ್ಷನ್ ಸೆಕೆಂಡ್ ಆತೇರೆ ಓಕೆ ಅಂಚೆ ನೆಕ್ಸ್ಟ್ ಗೇಮ್ ಹೋಗೋಣ ನೆಕ್ಸ್ಟ್ ದ ರೆಡ್ಯುಲರ ನೆಕ್ಸ್ಟ್ ದ ಗೇಮ್ ಉಪ್ಪು ಓಪನ್ ಹಿಂಬದಿ ಓಟ ಓಕೆ ಇತ್ತ ಪೊನ್ನುಲ್ ನಾಡು ರೆಡಿ ಆತೇರು ದಯಮಾಲ್ತದ ಅಲ್ಪ ಬಿಟ್ಟು ತೂಪನ ಹಾಕಲು ದಯಮಾಲ್ತದ ಕಂಡಗ ಜಪ್ಪುಲೆ ಅವಕಾಶ ಪಂಪಿನವು ಏಪಲ ಮಾತೆರಗ್ಲ ತಿಕ್ಕುಜಿ ಅದೇ ಮನುಷ್ಯರೇ ಅಂದಂದು ಜೋಕ್ಲೆ ಬತ್ತಿನ ಟ್ರ್ಯಾಕ್ ಬಿರಬಲ್ ಪೋರ್ಚಿ ಅಕ್ಲೆ ತಲಕ ಮಲಕಾವು ಅಂದು ಅಂಚಂಚು ಬೋಲೆ ಬಲಿಪುನಕ್ಲೆ ಗಡ್ಡ ತಿಕ್ಕೊಡ್ಚಿ ಅಂಚನೆ ಮಿತ್ತುಡುಪು ನಂಚಿದಿನ ಮಾತ ಅಕ್ಕನಕುಲು ನಿಕ್ಲೊಂಜಿ ಕಂಡಗ ಜತ್ತಾರ ನಡೊಂಜಿ ಬಾರಿ ಬುರ್ಲು ಅಲ್ಪ ನಮ್ಮ ದ್ವಾರದಲ್ಪ ಉಪ್ಪು ನಂಚಿದಿನ ಅಣ್ಣನಕುಲು ಅಕ್ಕನಕುಲು ಒಂಜಿ ಕಂಡಗ ಜತ್ತಾರ ನಡ ಬಾರಿ ಬುರ್ಲು ಅಂಚನೆ ಕಬಡ್ಡಿಗೆ 16 ಗಂಟೆ ಇರ್ದು ಪುದರ್ ಕುರ್ಪು ನಂಚಿದಿನ ಟೀಮ್ ಐನಾತ್ ಬೇಗ ಒಂಜಿ ಕೊರಿಯರ್ ನಡ ಬಾರಿ ಬುರ್ಲು ಕಬಡ್ಡಿಗೆ ರೆಡಿ ಇಲ್ಲೇರಾ ಓಕೆ ರೆಡಿ ಇಲ್ಲೇರು ಹಾ 5 ಜನ ಅಕ್ಕನಕು ರೆಡಿ ಇಲ್ಲರು ಓಕೆ ಒಂದುಲೆ ಯಾರು ಫಾನ್ ಮಂತ್ ಫಾನ್ ಒಂದುಲ್ಲೇರು ಏರ ಇಲ್ಲಡುಲ್ಲೇರ ಅಂದ್ ಜೋಕುಲು ಅಂದಂದು ಒಂಜಿನೇದು 7ನೇ ಮುಟ್ಟದ ಒಳ್ಳೆ 5 ಜನ ಹಾ ಹೊರಟ್ಟೆ ಬಲಿಪಾಗ ಬಲಿ ಆರು ಬಿಗಿಲು ಪಾಟ್ನಾಗ ಬಲಿಪೋಡು ಬುಂಡು ಮನುಷ್ಯರೇ ಬುಡ್ಡಾಡು ಐಟ್ ಏರ್ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ತೂಲೆ ಬಾರಿ ಖುಷಿ ಟೂಲೇರು ಎಲ್ಲ ಶಾಲೆ ಓ ಬಾರಿ ಬಂಬಲ ಪಾಸ್ ಆಡುತ್ತಾ ಓಕೆ ಮನುಷ್ಯರೇ ಬಲ್ಲಿ ಫಸ್ಟ್ ಪ್ರೈಸ್ ಹರ್ಷಿಕಾ ಸೆಕೆಂಡ್ ಪ್ರೈಸ್ ರಿತಿಕಾ ಬಾರಿ ಖುಷಿ ಆದಿಪ್ಪು ಮೋನಿಡೊಂಜಿ ತೆಲಿಕೆ ಉಂಡು ತುಲೆ ಕೆಸರು ಉಂಡು ಇಜ್ಜಿನ ತೆಲಿಕೆ ಉಂಡ ತೂಲೆಗೆ ತೆಲಿಕೆ ಉಂಡು ಪುದರ್ರ ಬಾರಿ ಮ್ಯಾಚಿಂಗ್ ಉಂಡು ರಿಷಿಕಾ ಬೊಕ್ಕ ಹರ್ಷಿಕಾ ನೆಕ್ಸ್ಟ್ ಅಲ್ಪ ಬಾಕಿ ಉಂಡೆ ಅಂಚನೆ ಯೋಜನಾ ಕಾರ್ಯಕ್ರಮಕ್ಕೆ ಪತ್ತಿ ಸೇರೊಂದು ಅಂಚಿತ್ತಿನ ಉಮೇಶ್ ನಾಯ್ಕ್ ಸೂಡ ಹಿಂದೂ ಮುಖಂಡರು ಅಂಚನೆ
ಗುರುಪ್ರಸಾದ್ ಸೂಡ ಹಿಂದೂ ಜಾಗರಣ ವೇದಿಕೆ ಮುಖಂಡರು ಯೋಚಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದಿರು ಅಕ್ಲಿನೊಂಜಿ ನಮ್ಮ ವೇದಿಕೆಗೆ ತುಂಬ ತಗಲೆತ್ತೊಂದುಲ್ಲ ಪೈದಿನ ಮಾತ ಬೇನೆಲೊಂಜಿ ಜೋರೈನೊಂಜಿ ಕೈ ಚಪ್ಪಲೆದ ಮುಖೇನ ವೇದಿಕೆಗೆ ಎದುಕೊನೊಂದುಲ್ಲ ದಾದಾ ಅಪೋಸಿಟ್ರೆ ಬುಡೊಂದು ದೊಮಲೊಂಜಿ ಚೂರು ಓಕೆ ಅಲ್ಪ ರೆಡಿ ಬಲಿಪುನಕುಲ್ ನೆಕ್ಸ್ಟ್ ಜನನ ಹೆಜ್ಜೆರ ನೆಕ್ಸ್ಟ್ ಏನೇನು ಬಲಿಪವನು ಮನುಷ್ಯರ ನೆಕ್ಸ್ಟ್ ಹಿಂಬದಿ ಓಟ ಮಲ್ಲಕ್ಲಿಗ್ ಹಿಂಬದಿ ಓಟ ಮಲ್ಲಕ್ಲಿಗ್ ಆಂಡ ಕಂಡಾಡು ಮಲ್ಲಕ್ಲೆ ತೋಜ್ಜರತ ಈರೊಂಜಿ ಚಪುಟ ಇರಂದಂಡೆ ಎಡ್ಡೆ ಮಲ್ಲಕ್ಲಿನ ತೀರ್ಥ ದಯಮಲ್ತದು ಮಿತ್ತಿಪ್ಪು ನಂಚಿದನಗಲು ಬಿತ್ತು ತೋಂದು ತೂಪುನತ್ತು ಅಂಚನೆ ಅರುಣ್ ಸೂಡ ಹಿಂದೂ ಮುಖಂಡಿರ್ಲ ಆರ್ಲ ವೇದಿಕೆದ ದುಂಬತ್ತಕ್ಕೆ ಬರಡುಂದಕ್ಕೆ ಏನೋದಿಲ್ಲ ಅರುಣ್ ಸೂಡ ಹಿಂಬದಿ ಓಟ ದಯಮಲ್ತ ಅಲ್ಪ ಅಣ್ಣನಕಲು ನಮ್ಮ ಮುಲ್ಪ ಅಣ್ಣನಕಲು ಹೆಲ್ಮೆಟ್ ಬತ್ತೊಂದು ಕೋಟೆ ಬತ್ತೊಂದು ಮಾತು ಉಂತುದೇರು ಅಕ್ಲಿನೊಂಜಿ ತೀರ್ಥಗಡ ಬುಡ್ರಿದ್ದಂಡ ಬಾರಿ ಪೂರ್ಲು ಬೇಗ ಬತ್ತೇರಿಂದಂಡ ಮುಲ್ಪದ ಸ್ವಯಂ ಸೇವಕರು ಮಾತ ಮಿತ್ತುಪ್ಪುನಕ್ಲಿ ಒಂದು ತೀರ್ಥ ಚಪುಟ ಕಾರ್ಯಕ್ರಮ ಖಂಡಿತ ಪೂರ್ಣಾಪುಂಡು ಅಂಚನೆ ಬೈದಿನ ಚಿತ್ರ ಬಿನ್ನೆರೆಗ್ MK ಫ್ರೆಂಡ್ಸ್ ನೆತ್ತ ಸಂಘಟನಾ ಮಿತ್ರರು ಸಾಲು ಪಾರ್ದ ಅಂಚನೆ ಸ್ಮರಣಿಕೆ ಕೊಡ್ದು ಮಾನತಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ ಸೂರಜರೇ ಅಣ್ಣ ಒಂದು ನೆಕ್ಸ್ಟ್ ಗೇಮ್ ಅನೌನ್ಸ್ ಮಾಡ್ತಂಡ ಬಾರಿ ಎಡ್ಡೆ ನೆಕ್ಸ್ಟ್ ದ ಗೇಮ್ ಉಪ್ಪುನು ಬನ್ನಾಗ ಓಟ ಅನ್ನತೆ ಜೋಕುಲ್ಲ ಆಡಿ ನೆಕ್ಸ್ಟ್ ದ ಗೇಮ್ ಉಪ್ಪುನು ಹಿಂಬದಿ ಓಟ ಹಿಂಬದಿ ಓಟ ಮಲ್ಲಕ್ಲೆ ಕತೆ ಮಲ್ಲಕ್ಲೇನ ಅಣ್ಣನಕಲು ತೀರ್ಥ ಜತ್ತಿ ಜಿಂಡ ಏರೇನು ಬಲಿಪವನು ಈರಂತ ಬಲ್ಬೋಡ್ಚಿ ಜವನೇರಿಗೆ ಜವನೇರಿಗೆ ಉಪ್ಪುನ ಹಂಚಿದಿನ ಕ್ಲಾಸ್ ಬಾರೋಡೆ 8ನೇ ಕ್ಲಾಸ್ ಇರ್ದೆ ಹೈಸ್ಕೂಲ್ ಅಂಚನತ್ತು ಟೋಟಲ್ ಮಲ್ಲಕ್ಲೆ ಒಟ್ಟಿಗೆ ಬಲ್ಪರಣ ಟೋಟಲ್ ಮಲ್ಲಕ್ಲಿಗೆ ಪೂರೈರಗ್ಲ ಓಕೆ ಅಣ್ಣನಕಲು ದಯಮಾಲ್ತದ ಕಂಡಗ ಜಪ್ಪಲೆ ಇಡೀ ಮಾತ್ರ ಎಲ್ಲ ಬೋರ್ಡ್ ಕಂಡಲ ಇಚ್ಚಿ ಅಲ್ಲಿ ಅಲ್ಪೊಂಜಿ 4 ಜನ ಪಾತೆರೊಂದುಲ್ಲೇರು ಸೂರಜರೇ ಲಾಸ್ಟ್ ಒಲ್ಪ ಅಕ್ಲೊಂಜಿ ಐನಾತ್ ಬೇಗ ಬುಡ್ಲೆ ಹಿಂಬದಿ ಓಟ ಅವು ಹಿಂಬದಿ ಓಟ ಬಂಡ ಎಂಚಿನೆ ಪಿರ ಪಿರ ಬಂಡಿ ಪೆಟ್ಟಾಡ್ಲಿಕನ ಅಂಚ ಅತ್ತಿ ಅಂಚತ್ತ ಅಂಟ್ಲ ಎಂಕ್ಲ ಗೊತ್ತು ಜಾವ ತಿರ್ಕಿದ ಬಲಿಪಾರ ಅದಿಪ್ಪಲ್ಲ ಅಂಚಾದಿಪೋಲ್ಲ ಅದಿಪ್ಪು ಅಲ್ಲೇ ಜೋಕ್ಲು ಅಲ್ಪ ರೆಡಿಯಾದಂತುಲೆ ಮಲ್ಲಕಲು ಹಿಂಬದಿ ಓಟಾಗು ಅನ್ನ ಮನುಷ್ಯರ ಅರಿಯರು ಪ್ರಾಕ್ಟೀಸ್ ಮಾಡ್ತೊಂದುಲ್ಲೇರು ಅಲ್ಪ ಅವ ಬಂಡ ತಿರ್ಗದು ಬಲಿಪುಲೆಂದು ಪಣ್ಣಿ ಇಂಚ ಬಲಿಪೋಡು ಒಂದು ಹಾ ಅರಿಡೆ ಮುಟ್ಟ ಬರಡು ಬಲ್ತೊಂದು ದಯಮಾಲ್ತದು ಅವಕಾಶ ತಿಕ್ಕನಗ ಉಪಯೋಗಿಸಲೆ ತೀರ್ಥ ಜಪ್ಪಲೆಂದು ಪಣೊಂದು ಹಿಂಬದಿ ಓಟಗು ಜವನಿ ರೆಡಿ ತೆರಂದಂಡ ಮುಲ್ಪ ನಮ್ಮ ಅಣ್ಣನಕ್ಲು ಬ್ಯಾಗ್ ಬರ ಬಾಡು ಉಂತೊಂದಿರು ಅಕ್ಲಿನೊಂಜಿ ಗಡ ಬುಡ ಇರಂದಂಡ ಬಾರಿ ಪುರ್ಲು ಸಂಘಟನೆ ಮಿತ್ರರೇ ಮಾತ ಅಣ್ಣನಕ್ಲೆಗ್ಲ ಗೊಬ್ಬೊಲಿ ನೆಕ್ಕ 8ನೇ ಮುಟ್ಟ 5ನೇ ಮುಟ್ಟ ಅಂದಿಜ್ಜಿ ರಮೇಶ್ ಅಣ್ಣ ತೆಲ್ಲ ರಮೇಶ್ ಅಣ್ಣ ಉಲ್ಪಲ್ಲರ್ ಕೇಂಡೆ ರಮೇಶ್ ಅಣ್ಣ ಅವು ಜೋಕ್ಲೆ ದೀತಿನ ಅಂಚಿತಿನ ಅವೊಂಜಿ ಬಲ್ಲ ಬತ್ತೊಂದಾರೆ ಚೂರಿಗ್ಲಿ ಪಿರಬಲಿ ಮಲ್ಲಕ್ಲಿಗೆ ನಲ್ಲ ಚೂರು ಪಿರಾಗೆ ತಿಲಕೆರೆ ಐನಾತು ಚೂರು ಇಂಚು ಬಲಿ ಪಿರಬಲಿ ಹಾ ಪಿರ ತಿರ್ಗೋಂದು ಬರ್ರೆ ಆ ಪನ್ನ ಮಲ್ಲಕ್ಲು ಒಂಚೂರು ಅವು ಪಡು ಪಡು. ಹುಷಾರತಿ ಸೂರಜ್ ರೆಡಿ ಆಗ್ತಿತ್ತು ಓಕೆ ಹಾ ರೆಡಿ ಆತಂದ ಅಲ್ಪ ಬಿಗಿಲು ಬಾಡ್ನ ಬಲಿಪ್ಪುನಿ ಮನುಷ್ಯರೇ ಹಾ ಬನ್ನಿ ಎದುರು ತಿರ್ಗದು ತೂದು ಬಲಿಪುಣನೆ ಬಾರಿ ಬಂಗ ಹಾಪುಂಡು ಅಂದೆ ಅಂಚಾದಿಪ್ಪುನಗ ಪಿರತು ಒಂದು ಬಲಿಪುಣ ಬಂಡ ಬಾರಿ ಬಂಗದ ಬೇಲೆನಿ ಗೊತ್ತಿಜ್ಜಿ ಅಂಡ ಬಲಿಪೇರು ತೂಕ ಓಕೆ ಜೋಕುಲೆ ಅಲ್ಪ ಕಟ್ಟ ಬುಣಿತ ಅಲ್ಪ ಬಲ್ಪನ ಹಚ್ಚಿದ್ರೆ ಜೋಕುಲೆ ಈಗಲು ಕಟ್ಟ ಬುಣಿತ ಸೈಡ್ ಉಂಡುಗೆ ಒಂಜಿ ಬಾರಿ ಪೊರ್ಲುದ ನಿಧಿ ಉಂಡುಗೆ ದೀತೆರ್ಗೆ ಜೋಕುಲು ನಿಧಿ ನಾಟ್ನ ಬುರ್ದು ಬಾಲ್ಡ್ ಕ್ಯಾಚಾಟಾಗ ಒಬ್ಬೊಂದುಲ್ಲೇರು ಗೊಬ್ಬ ಡಾಕ್ಲೆ ಉರುವಾಪಿನ ಕಾಪುಂಡವು ತುಲೆ ಅಂಚಿಂಚಿ ಪೋನಾಗ ಮಣ್ಣನ್ನು ಒತ್ತೊಂದೊತ್ತೊಂದು ಪೋಲೆ ಮುಲ್ಪ ಯಾನ್ಲ ಒತ್ತೊಂದೊತ್ತೊಂದು ಪೋಂದುಲ್ಲೆ ಓಕೆ ರೆಡಿ ತೇರಂದಂಡ ಇತ ಬಲಿಪರೆ ರೆಡಿ ಆತೀರಿ ಮುಂದೆ ಬೊಕ್ಕ ಕುಡ ಹತ್ತು ಜವನೀರು ಬರ್ಪೇರು ಉಪ್ಪು ಮುಡಿ ಓಟ ಉಂಡುಗೆ ಅವು ಸೋಕಾಪುನು ಉಪ್ಪು ಮುಡಿ ಓಟ ಅದೇ ದುಂಬು ಪುರ ಎಲ್ಲೆಪ್ಪನಾಗ ಪೂರ ಸಾಲೆಡ್ ಪೂರ ಗೊಬ್ಬೊಂದಿತ್ತ ಅತೆ ಅಂದಂದೆ ಅಂಚಾದಿಪ್ಪನಾಗ ಇತ್ತೊಂದು ಕೆಸೈಡು ಗೊಬ್ಬುನು ಅಲ್ಲೇ ಪುಡಿಯರು ಜೋಕುಲು ತಲಕಾಲಕ ಮಲ್ತೀರ ಅಂದಂಚೂರು ಜೋಕುಲೆ ಚೂರು. ಉತ್ತುಲೆ ಅಲ್ಪ ನಮ್ಮ ರೆಫ್ರಿ ಉಳ್ಳೇರು 1 2 3 ಪನ್ಪೇರು
బల్తుందులేరు ఏ రడ్డ దిక్కొచ్చి అకులు బలిపిన బంగాడు తిరుగుదు బలి పరించి అలా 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 ದಾಲಾಪಜಿ ಬಲೆ ದೇವರು లేరు ಅಲ್ಲ ಬುಡಯ ಬಣ್ಣದ ಬಲ್ತೊಂದು లేదు ಅಲ್ಲ ತೀರ ತಿರುಗಿನ ಅಲ್ಪ ಪುದರ್ ಬರೆದಿಲೆ ಹಿಮ್ ಅಣ್ಣ ಬುದರ್ ಫಸ್ಟ್ ಲ ಸೆಕೆಂಡ್ ಲ ಕಡಬ ಕಡಬ ಅಂದು ಪಂಡ್ರೆ ಫಂಡಿ ಬಾರಿ ಪೊರ್ಲುದ ಪುದರ್ ಕಡಬದಕುಲು ಮಸ್ತ್ ಖುಷಿ ಅಣ್ಣ ಅಲ್ಪ ಪುದರ್ ಓಕೆ ಅಣ್ಣ ಪುದರ್ ಅಂಚನ್ನಿರ ತಿರುಮಲ ಕಡಬ ಫಸ್ಟ್ ಪ್ರೈಸ್ ಅಂಚನೆ ಸೆಕೆಂಡ್ ಪ್ರೈಸ್ ಭವಿತ್ ಕಲಂಚ ಒಂದು ಜೋರಾಯಿನ ತಾಟಿ ದಾಯ ಬಣ್ಣಗ ಎದುರುತು ಒಂದು ಬಲಿಪುಣನೆ ಬಾರಿ ಮಲ್ಲ ವಿಷಯ ಅಂತ ದಿಪುಣಗ ತಿರ್ಕುದು ಬಲ್ ತಂದುಲ್ಲೇರಿ ಮಸ್ತ್ ಖುಷಿ ನಂಚಲ್ಲಿ ಡ್ರೋನ್ ದರ್ ಬೈದಿರ್ ಮಿತ್ತುಲೆ ಡ್ರೋನ್ ಪ್ರತಾಪ್ ಮುಂದಾಯಿ ಪಕ್ಕ ಉಪ್ಪು ಮುಡಿ ಓಟ ಉಂಡು ಜವನೇರಿಗೆ ಉಪ್ಪು ನಂಚಿದಿನ ಓಟ ಜೋಕ್ಲೆಗತ್ತು ಜವನೇರು ಇತ್ತರಿಂದ ಅಲ್ಪ ಅಂಚನೆ ಸೆಕೆಂಡ್ ನಿಶಾಂತ್ ನಾಯಕಗೆ ಹಾ ಉಪ್ಪು ಮುಡಿ ಓಟಗ್ಲ ಐನಾತ್ ಬೇಗ ಜವನೇರು ಓಕೆ ನೆಕ್ಸ್ಟ್ ಗೇಮ್ ಅವನ್ನ ಮನುಷ್ಯರೇ ಅವೇ ಉಪ್ಪು ಮುಡಿ ಓಟ ಏಕಾರ್ದಿಂಚಿ ಬಂಡೆ ಉಪ್ಪು ಖರಾಣ್ಣು ಮುಲ್ಪ ಉಪ್ಪು ಮುಡಿ ಓಟ ದಯಮಾಲ್ತದು ರೆಡಿ ಆಲೆ ಉಪ್ಪು ಮುಡಿ ಓಟಾಗ ಚೂರು ತುಂಬುಕೊನ ಕತೆ ಬಲ್ಲಣ ತುಂಬೊಂದು ಬರುವೆ ರೈಡ ಮಠ ಅಣ್ಣನಾಗಲು ಉಪ್ಪುಲ ಬೋಡು ಮುಡಿಲ ಬೋಡು ಅದೇ ಹೆಂಗೋ ಕಬಡ್ಡಿ ಬೊಕ್ಕ ಟಗ್ ಆಫ್ ವಾರ್ ಗೆತ್ತಿನಂಚಿತ್ತಿನ ಟೀಮುಗಳು ಇತ್ತಾರಂದಂಡ ಒಂಜಿ 10 ನಿಮಿಷದ ಕಾಲಾವಕಾಶ ಉಂಡು ಬತ್ತೊಂಜಿ ಪುದರ್ ಕೊಡೋಡಿ ಬೊಕ್ಕ ಸುರುಮಲ್ಪರ್ಗೆ ಅಪ್ಪು ಶೆಟ್ರೆ ಬಲ್ಲಣ್ಣ ನಮ್ಮ ನೆಕ್ಸ್ಟ್ ಓಟ ನನ್ನ ಉಪ್ಪು ಮುಡಿ ಓಟ ರೆಡಿ ಆತೀರಿ ಉಪ್ಪು ಮುಡಿ ಓಟ ಎಂಚಂದು ಗೊತ್ತುಂಡಿರಿ ಈಗ ಅವು ದೆರ್ತೊಂದು ಬಲಿ ಪರತ ಹಾ ದೆರ್ತೊಂದು ಒಂದು ಜನ ತುಂಬೊಂದು ಇರೋಡು ಒಂಜಿ ಕುಲ್ಲಾದ ದೆರ್ತೊಂದು ಬಲಿಪಾರೆ ಓಕೆ ರೆಡಿ ಆತೀರ ತುಂಬೊಂದು ಇತ್ತೇನೆ ಅವಳ ಪ್ಲಾನ್ ತುಲೆ ಎಲ್ಲೆಲ್ಲ ಜೋಕ್ಲಿನ ದೆರ್ತೊಂದು ಉಂಟಿದ್ನಿ ನಮ್ಮ ಉಪ್ಪು ಮುಡಿ ಓಟಕ್ಕೆ ರೆಡಿ ಇಲ್ಲ ಇರುತ್ತೆ ಜವಣಿ ರೆಡಿ ಉಳ್ಳೇರು ಮುಲ್ಪ ಲೇಡೀಸ್ ಪೊಂಜೋನಕ್ಲು ನಿಕ್ಲೊಂಜಿ ತಿರ್ತು ಹೋಯ್ರದಂಡ ಬಾರಿ ಪುರ್ಲು ಅಂದ ಅಕ್ಕನಕ್ಕಲು ಬಾರಿ ಕಮ್ಮಿ ಸಂಖ್ಯೆ ಉಳ್ಳೇರು ಮುಲ್ಪ ಕಂಡಡು ಒಂಜಿ ಬಾಯ್ಸ್ ಬನ್ನಾಗ ಏತ್ತು ಜನ ಒಂಜಿ ವಿಸಿಲ್ ಅಂಚನೆ ಚಪ್ಪಾಲೆ ಕೇಂಡುದುಕ ಅಣ್ಣನಕ್ಲು ರೆಡಿ ಇಲ್ಲ ಇರುತ್ತೆ ಅಂಚನೆ ಗರ್ಲ್ಸ್ ಅಕ್ಕನಕ್ಲು ಬನ್ನಾಗ ಏತ್ತು ಜೋರು ಒಂಜಿ ವಿಸಿಲ್ ಚಪ್ಪಾಲೆ ಕೇಂಡುದುಕ ರೆಡಿ ಆಯ್ತೆ ರೆಡಿ ಅಣ್ಣನಕ್ಲು ರೆಡಿ ಇಲ್ಲ ಇರುತ್ತೆ ಬಾಯ್ಸ್ ಬನ್ನಾಗ ಏತ್ತು ಜೋರು ಒಂಜಿ ವಿಸಿಲ್ ಚಪ್ಪಾಲೆ ಕೇಂಡುದುಕ ಅಂಚನೆ ಗರ್ಲ್ಸ್ ಅಕ್ಕನಕ್ಲು ಬನ್ನಾಗ ಏತ್ತು ಜೋರು ವಿಸಿಲ್ ಚಪ್ಪಾಲೆ ಕೇಂಡುದುಕ ರೆಡಿ ಗರ್ಲ್ಸ್ ಅಕ್ಕನಕ್ಲೆ ಏರ್ಲಿಜ್ಜೇರ ಹೂ ಬಾಡ್ನೀರು ಅಕ್ಕನಕ್ಲೆ ಪೋಡಿಗೆ ಅಂಡ್ ಕ್ಲಾಪ್ ಬಟ್ಟುಂದ ಕಂಡಗ ಜಪಟವರಂತ ಅಲ್ಲೇ ಮುಲ್ಪ ನಮ್ಮ ಅಕ್ಕನಕಲ ಟೀಮ್ ಉಂಡು ರೆಡಿ ಆತಿನ ಅಕುಲಿತೆ ಬರ್ಬೇಡಿ ಕಂಡಾಗ ಜಪ್ಪು ಇವ್ರಿಗೆ ಅಂಚರಿತ ಬಾಯ್ಸ್ ಬನ್ನಾಗ ಏತು ಜೋರು ಕೇಂದ್ರ ತೂಕ ತುಲೆ ಅಕ್ಕನಕ್ಕಲು ಬಣ್ಣಗ ಕ್ಲಾಪ್ ಬೂರಿಜಿ ಬಾಯ್ಸ್ ಬಣ್ಣಗ ಬೂರ್ ಪದ ಮಾರಿ ದೊರಿಪಲೆ ಬಾಯ್ಸ್ ಪೂರ ದಂಬುಗಟ್ಟದೇರಿ ಅವ್ಳು ತುಂಬೊಂದಿರತ್ತ ಓಕೆ ಉಪದ ಮಡಿತ ಓಟಗ ರೆಡಿ ಆತೇರಿತ್ತ ಮುಲ್ಪ ಬಿಗಿಲು ಪಾಡಿ ಬೆಟ್ಟಿಗೆ ಬಲಿಪರೆ ಮಾತ್ರ ಬಾಕಿ ನಮ್ಮನೊಟ್ಟಿಗೆ ಈಟ್ನ ಮುಟ್ಟಿನ ಪ್ರಜ್ವಲನ್ನೇ ಪೋಯರೆ ಆರು ಪೋಯರು ಓಕೆ ರೆಡಿಯಾ ರೆಡಿ ಇಲ್ಲರಾ ರೆಡಿ ಉಳ್ಳೇರು ಅಲ್ಲ ಬುಡಿಯರಿಗೆ ಉಪ್ಪುದ ಮುಡಿ ಬತ್ತೊಂದು ದೆರ್ತೊಂದು ಬತ್ತೊಂದು ಬೂರೊಂದು ಲಕ್ಕೊಂದು ಬಲ್ತೊಂದು ಉಳ್ಳೇರು ಬುಡಚ್ಚಿ ಬೂರಿ ಆಡ್ಲ ಬಲ್ಪ್ಲಿ ಅಲ್ಲ ಓ ಪಿರ ಎಕಡ್ದಾರ ಪಿರ ಸೆಕೆಂಡ್ ಅಲ್ಲ ಆರೆ ಖುಷಿ ಇಟ್ಟಿಲ್ಲ ಎಲ್ಲ ಕಡಬದ ಕಡಪ ಇತ್ತಲ್ಲ ಅಲ್ಲ ರಟ್ಲ ಕಡಪ ಕಡಬರ್ದು ಬಸ್ವನ್ನ ಹೋಯ್ತು ಬೈದಿನತ ಎಕ್ಸ್ಪ್ರೆಸ್ ಇಡು ಅಂಚೆನೆ ಫಾಸ್ಟ್ ಡುಳ್ಳೇರು ಮಸ್ತ್ ಖುಷಿ ಅಂಡ್ ಅಂಚೆನೆ ಅಲ್ಲಿ ಅಕ್ಕನಕಲ್ ಜತ್ತೀರು ಟೀಮ್ ಒಂಜಿ ಜತ್ತೀರು ನನ್ನ ಗೇಮ್ ಶುರು ಮನುಷ್ಯರೇ ಬಲ್ಲೆ ಫಸ್ಟ್ ಪುಷ್ಪರಾಜ್ ಧರ್ಮಸ್ಥಳ ಪುಷ್ಪರಾಜ್ ಅಂಚೆನೆ ಸೆಕೆಂಡ್ ತಿರುಮಲ ಕಡಬ ಒಂದು ತಿರುಮಲ ರಡ್ಡು ಸರ್ತಿ ಬುಧರ್ ಕೇಳಿಲ್ಲ ಕಾಣತ್ತೆ ಅಂದೇಕಡ್ಲಾರಿ ಬುಡ್ಪುಜೇರಿನಿ ಕೆಲವು ಕೊಡಪೇರಿನಿ ಉಮೇದದ ಜವನೀರ್ ನಮ್ಮ ಒಟ್ಟುಗುಳ್ಳೇರು ಅಲ್ಪ ಜೋಕುಲು ಕಬಡ್ಡಿದಲ್ಪ ಒಲ್ಪೊಲ್ಲಿರು ಜೋಕುಲು ಕೋರ್ಟದೊಂದು ಚೂರು ಇಂಚಿ ಬರೋಡು ಜೋಕುಲೆ ಕಬಡ್ಡಿದ ಕೋರ್ಟದೊಂದು ಚೂರು ಇಂಚಿ ಬಲೆ
ಬೊಕ ಅವತ್ತಂದೆ ಸೂರಜರೆ ಅಲ್ಪ ನಮ್ಮ ಅಕ್ಕನಕ್ಕಳು ಬತ್ತೀರಿ ಅಕ್ಲೆಗೆ ಒಂಜಿ ರನ್ನಿಂಗ್ ರೇಸ್ ದೀತ್ಯಾರ ನಡ ಬಾರಿ ಬುರ್ಲು ಸೂರಜರೆ ಅಪ್ಪು ಶೆಟ್ರೆ ಗರ್ಲ್ಸ್ ರನ್ನಿಂಗ್ ರೇಸ್ ಉಂಡು ಅಲ್ಪ ಇಂಚಿ ಸೈಡ್ ಇತ್ತಿನ ಅಕ್ಕನಕ್ಲು ಕಂಡದ ಸೈಡ್ಗೆ ಹೋಯರ್ ನಡ ಬಾರಿ ಬುರ್ಲು ಅಲ್ಪ ಒಂಜಿ ನಮ್ಮ ರೆಫ್ರಿನಕ್ಲು ಉಳ್ಳೇರು ಇಕ್ಲೊಂಜಿ ಎಲ್ಲಿಯ ಗೇಮ್ ಉಂಡು ರನ್ನಿಂಗ್ದ ಬೇಗ ಬಲ್ತೊಂದು ಹತ್ತಾರ್ಡಾಂಡ್ ಓಕೆ ಸೂರಜರೆ ಪಲ್ಯಣ್ಣ. ದಾದಾಂಡ್ ಮೀಟಿಂಗ್ ದಾಲಜ್ಜಿ ಅವು ಫಸ್ಟ್ ಸೆಕೆಂಡ್ ಚೂರು ಚೆಕ್ ಮಾಡ್ತೀನಿ ಚೆಕ್ ಕಾಂಡ ಆಂಡು ಇತ ಸೆಟ್ ಆಂಡು ಹಾ ಇತ ನೆಕ್ಸ್ಟ್ ಗೇಮ್ ಹೋಗ್ಯ ನೆಕ್ಸ್ಟ್ ಗೇಮ್ ಉಪ್ಪು ನಮ್ಮ ಗರ್ಲ್ಸ್ ಉಪ್ಪು ಮುಡಿ ಏರೆಗವು ಅಕುಲು ರನ್ನಿಂಗ್ ರೇಸ್ ಇತ್ತೇರಿಂದಾಂಡ ಅಲ್ಪ ಉಂತಾಲೆ ಗರ್ಲ್ಸ್ ಅಕ್ಕನಕುಲ ಅಕ್ಕನಕುಲು ಬಲಿಪೋರ ರನ್ನಿಂಗ್ ಲೇಡೀಸ್ ರೆಡಿ ಇಲ್ಲೇರು ಮನುಷ್ಯರೇ ಸಕಲ ಅಲ್ಪ ಉಂತಾಲೆ ಓಕೆ ಇತ ಮಾತ ಅಕ್ಕನಕ್ಲೆ ಒಂಜಿ ರನ್ನಿಂಗ್ ರೇಸ್ ಬಾಕಿ ಬರಿದುಂಡು ಅಲ್ಪರದು ಬಲಿಪುಲೆ ಅಲ್ಪ ಒಂಜಿ ನಮ್ಮ ತಿಲಕೆರೆ ಇತ್ತೇರಿಂದಾಂಡ ಅಕ್ಲೆಗೆ ಒಂಜಿ ಪಂಡರ್ದಂಡ ಬಾರಿ ಬುರ್ಲು ತಿಲಕೆರೆ ನಮ್ಮ ಅಕ್ಕನಕ್ಲೆಗೆ ಒಂಜಿ ವಿಷಯ ಮಾತ ಸಾರಿ ಪಾತೆರ ಆತೆ ಪಲ್ಲೆ ಮಾತ ಅಕ್ಕನಕಲು ಬಲಿಪರೆ ರೆಡಿ ಆವಡು ಅಕ್ಕನಕಲು ಕಂಡಗ ಜೈದೇರು ರನ್ನಿಂಗ್ ರೇಸ್ಗೆ ಪೋಪೆರೆ ಜರವತ್ತುಜ್ಜಿ ಆಯ್ನಾತ್ ಬೇಗ ಬತ್ತಾರ್ದ ನೊಂಜಿ ಬಾರಿ ಪುರ್ಲು ಅಲ್ಪೊಂಜಿ ಟೀಮ್ ನಡತೊಂದು ಬೋಂದುಲ್ಲೇರು ಬಾರಿ ಬಂಗುಂಡು ಅಕ್ಲೊಂಜಿ ಫೋಟೋ ದೆತ್ತದು ಬೋಂದುಲ್ಲೇರು ಇಪ್ಪಾಡು ಅಂದ್ರೆ ಫೋಟೋ ಬರದೆತ್ತೇರು ಸ್ಟೇಟಸ್ ನಿತ್ಯಾನ ಮೋನೆಂತು ಫ್ರೆಶ್ ಉಂಡು ತೂವರತೆ ಅಂದೆ ಬೊಕ ಬೈಯಾಡ್ ಬಂಡ್ರೆ ಅಪ್ಜಿ ಕೆಸರ್ದ ಗೊಬ್ಬುದು ಫೋಟೋ ದೆಪ್ಪಾರ್ಲ ಅಪ್ಜಿ ಅಕ್ಲಿಗೆ ಅಲ್ಪ ಅಕ್ಕನಕುಲು ಆಯ್ನಾತ್ ಬೇಗ ಒಂಜಿ ಪೋಯರ್ದಂಡ ಬಾರಿ ಪುರ್ಲು ನಿಕ್ಲೆಗೆ ಒಂಜಿ ಉಪ್ಪು ಮುಡಿ ಓಟ ಉಂಡು ಅಂಚನೆ ಹಿಂಬದಿ ಓಟ ಬಲ್ಪೋರಂದಂಡ ಅವಲ ಉಂಡು ಹಿಂಬದಿ ಓಟ ಮನುಷ್ಯರೇ ಉಂತುಲೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಗ್ ಮನೀಶ್ ಅತ್ರಾಡಿ ಅಂಚನೆ ಅನಿಲ್ ಅತ್ರಾಡಿ ಅಂಚನೆ ಮನೀಶ್ ಕಾಪು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರೊಂದಿಲ್ಲ ಅಕ್ಲಿಗ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕಿಡೆದು ಕೊನೊಂದುಲ್ಲ ಬೈದಿನ ಚಿತ್ರ ಬಿನ್ನೆರು ವೇದಿಕೆದ ತುಂಬತ್ತಗ ಬರಡೊಂದು ಕೇರೊಂದುಲ್ಲ ಅಂಚನೆ ಸಚಿತ್ ಬೈಜಿನ ಚಿತ್ತಿನ ಬಿನ್ನೇರು ವೇದಿಕೆದ ತುಂಬತ್ತಗ ಬರಡೊಂದು ಕೇರೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಸುಜಿತ್ ಆರ್ಲ ವೇದಿಕೆದ ತುಂಬತ್ತಕ್ಕೆ ಬರಡೊಂದು ಕೇನೋದಿಲ್ಲ ಅಂಚನೆ ಸಜಿತ್ ಇರ್ಲ ವೇದಿಕೆದ ತುಂಬತ್ತಕ್ಕೆ ಬರಡೊಂದು ಕೇನೋದಿಲ್ಲ ಬೈದ್ರನ್ ಚಿತ್ತಿನ ಬಿನ್ನೇರಿಗೆ ಸಂಘಟನಾ ಮಿತ್ರರು ಶಾಲುಪಾರ್ದ ಅಂಚನೆ ಸ್ಮರಣಿಕೆ ಕೊಡ್ದು ಮಾನದಿಗೆ ಮಲ್ಪೊಡೊಂದು ಕೇನೋದಿಲ್ಲ ಸೂರಜರೆ ಪಲ್ಲಣ್ಣ ದಾದಾಣಿಗೆ ಇತ ಉಪ್ಪುಡ ಮುಡಿಕ್ ಹಾ 5 ಮಂಜಿ ರನ್ನಿಂಗ್ ರೇಸ್ ಬೋರ್ಡ್ ಬಣ್ಣದಿತ್ತೆ ಅಕ್ಕನಕಲು ಉಪ್ಪುಡ ಮುಡಿ ಎಕಡೆ ಉಪ್ಪುದ ಮುಡಿ ಬಂಡಾರತ್ತ ಅಂದವು ಗಾಲಿಗೆ ನಿಪ್ಪಾಡು ಉಪ್ಪುದ ಮುಡಿಕ್ 5 ಮಂಜಿ ರನ್ನಿಂಗ್ ರೇಸ್ ಬೋರ್ಡ್ ಒಂದು ಬಂಡಾರ ಅಕ್ಕನಕಲು ಅಕ್ಕಲೊಂದು ಜಾತಿಜಿಗೆ ರೆಡಿತ್ತೇರು ನನ್ನ ರನ್ನಿಂಗ್ ರೇಸ್ ಸ್ವಲ್ಪ ಮಲ್ಪುನು ನಮ್ಮ ತಿಲಕೇರು ಉಳ್ಳೇರು ಇಜಿಂದ ಅಂಡರ್ ಲಾಸ್ಟ್ ಗುಂಜಲ್ಲಿ ರೈನ್ ಕೊಡ್ಬಾರ್ದು ಅಂತ ಒಂದಿರತ್ತೆ ಓಕೆ ಆರ್ನಾಡೆ ಪೋಯರ್ದಂಡ ಬಾರಿ ಪೂರ್ಣ ಅಕ್ಕನಕಲು ಮಾತಾಡೆ ಬೋಯರ್ದಂಡ ಒಂಜಿ ರನ್ನಿಂಗ್ ರೇಸ್ ಉಂಡು ಅಕ್ಕನಕ್ಲಿ ಅವ್ರು ರಿಕ್ಷೋಡ್ ಹೋಗ್ಬೇರ್ಗೆನಾ ಅದ ಬಾಡಿಗೆ ಕೊರಡ್ಸವನ್ನ ದಯಮಲ್ತದು ಮಾತ ಅಕ್ಕನಕಲು ಅಡೆ ಬೋಯರ್ದಂಡ ಆಯ್ನಾತ್ ಬೇಗ ಒಂಜಿ ನೆಟ್ ಸಮಯದ ಅಭಾವ ಉಪ್ಪು ನೀರ್ದವರ ಆಯ್ನಾತ್ ಬೇಗ ಅಕ್ಕನಕಲು ದಯಮಲ್ತದ ಅಕ್ಕನಕಲು ಆಯ್ನಾತು ಬೇಗ ಬೋಡು ಜೋಕ್ಲೆ ನಿಕ್ಲೆ ನಿಧಿ ದೀತೇರ್ಗೆ ಒಂಜಿ ಕೈಲಿ ಚರ್ಮುಂಡುಗೆ ಬಜ್ಜೆ ಇದ್ದ ಆ ನಿಧಿ ತೊಟ್ಟುಗು ಬಜ್ಜೆ ನುಂಗಾದ ಸುಲ್ತಾರ್ ಡಾನ್ಗೆ ಎಡ್ಡೆ ರೇಟುಂಡುಗೆತ್ತೆ ನೀರ್ದ ಅಡಿಟುಂಡುಗೆ ನಮ್ಮ ಸಂತೋಷನೇ ಬಂಡೇರು ಸೂರಜರೆ ಪಲ್ಲಣ್ಣ ದಾದಾಣಿಗೆ ಅಕ್ಕನಕಲು ರೆಡಿಜೇರಿಯಾ ಅಕ್ಕನಕಲು ಬರಂದುಲ್ಲ ಒಂಜಿ 2-3 ಅಕ್ಕನಕಲು ಬೈದೇರು ಅಲ್ಬೊಂಜಿ ಪಲ್ಲಣ್ಣ ಮನುಷ್ಯರೇ ఒక ఆయనದು ಬೇಗ ಬರ್ತದ ಅಲ್ಪ ಉಂಟಿಯಾರ ನನಕ ఆయనದು ಬೇಗ ಮುಗಿಪೋಲಿ ಅಂದಂದು ಅಲ್ಪೊಂಜಿ ಟೀಮ್ ಉಂಡು ಅಸ್ಪಾ ಫಿಟ್ನೆಸ್ ಟೀಮ್ ದಕಲು
ಫೋನ್ ದಿಚ್ಚೇರಿ ಟೀಮ್ ದಾಗ ಅಲ್ಪ ಅಲ್ಪ ಟಿ ಶರ್ಟ್ ಪಾಡೊಂದು ಬಾರಿ ಪೊರ್ಲುಡೆ ತೋಜೊಂದುಲ್ಲೆ ಅಕ್ಲೊಂಜಿ ಅಲ್ಪ ಪೋಯರ್ನಂಡ ಬಾರಿ ಪೊರ್ಲು ಅಲ್ಲಿ ಯಾರಂಜ ಅಕ್ಕಲ್ಲಿ ಎತ್ತೊಂದಿಲ್ಲ ಬಲೆದೆ ಬೇಗ ಬಲ್ಪುಗ ನಮ್ಮ ಒಂಜಿ ಅಂಚಿಂದ ನವನ ಅನ್ನೆ ಬಿಗಿಲು ಬತ್ತೊಂದು ರೆಡಿ ಆಗ್ತೀರ ಅಂಡ ಜನಕ್ಕಲು ಬರೊಂದಿಜ್ಜೇರು ದಯಮಾಡ್ತದೆ ಬೇಗ ಬೇಗ ಪೋಲೆ ಸಮಯದ ಅಭಾವ ಉಂಟು. ಓಕೆ ರೆಡಿ ಆಯ್ರು 8 ಜನನ ಅಣ್ಣ ರೆಡಿಯಾ? ಯಾರಾದ್ರೂ ಇದ್ದಾರೆ ಬರ್ಲಿಕ್ಕೆ ಅಂತ ಕೇಳ್ತಾ ಇದ್ದಾರೆ. ಯಾರು ಯಾರಾದ್ರೂ ಬರ್ಲಿಕ್ಕೆ ಇದ್ದಾರಾ ಓಡ್ಲಿಕ್ಕೆ? ಯಾರಾದ್ರೂ ಇದ್ದಾರೆ ಓಡ್ಲಿಕ್ಕೆ? ಅಲ್ಲಿ ಅಕ್ಕನವರು ಅಕ್ಕನವರು ಇದ್ರೆ ಬೇಗ ಹೋಗಿ. ಸ್ವಲ್ಪ ಟೀಮ್ ಉಂಡತೆ ಸೂರಜ್ ಅಕ್ಲೊಂಜಿ ಲೆಪ್ಪುಲೆಗೆ ಅಂದ್ರೆ ಟೀಮ್ ಅಕ್ಕನಕಲು ಯೂನಿಫಾರ್ಮ್ ಪಾಡೊಂದು ಇಪ್ಪುನ ಅಕ್ಕನಕಲು ಈ ಯೋಚಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದುಲ್ಲೇರು ವಸಂತ್ ಬಂಗೀರ ಮಾವಿನ ಕಟ್ಟೆ ಅಂಚನೆ ದಿನೇಶ್ ಕೆಮ್ಮನು ಅಣ್ಣ ರೆಡಿಯಾ? ಮುಕ್ಲಿಗ್ಲ ಈ ಯೋಚಿ ಕಾರ್ಯಕ್ರಮ ಮೋಕಿಡೆ ಎದುಕೊಂಡೊಂದುಲ್ಲ ಅಲ್ಲೇ ಅಣ್ಣ ರೆಡಿ ಅಂಡ್ ಬಿಡ್ರೆ ಹಾ ನನ್ನ ಬಿಡ್ರೆ ಒಂಜೆ ಬಾಕಿ ಪುದರ್ ಬರೆದಿಲೆ. ಓಕೆ ರೆಡಿ ಅಲ್ಲ ಅಕ್ಕನಕಲ ರೇಸು ಶುರು ಆಂಡು ಅಲ್ಲ ಒಂಜಿ ಅಕ್ಕ ಬೂರಿಗೇರಿ ದಾಲಾ ಪುಜಕ್ಕ ಬರೋಲಿಂಜಿ ಅವೇ ದಾಲಾ ಬುಜಿ ಅರ ಮೇಕಪ್ ಬೋಂಡ ಅಂದರ್ಶ ದುಮ್ಮುದಕ್ಕಲು ಮನುಷ್ಯರೇ ಆ ಪಲ್ಲೆ ದುಮ್ಮುದಕ್ಕಲು ವರ್ಷ ಇಡೀ ಕೆಸರಡು ಬೇಣೊಂದಿತ್ತೇರು ಅಂದೆ ಇತ್ತದ ನಮ್ಮ ವರ್ಷದ ಒಂಜಿ ದಿನ ಕೆಸರಡು ಬತ್ತದ ಗೊಬ್ಬುಂಡ ದಾಲಾ ಬಂದತಿ ದಾಲಾ ಪುಜಿ ಕೆಸರ್ಡ್ ಮೀಂದು ಲಕ್ಕದಂದಾಂಡ ಒವ್ವೇ ರೋಗ ಇಜ್ಜಿಗೆ ಇನಿ ಪಾಲೆ ತೆಗೆತ್ತದ ಕಷಾಯ ಬರ್ತಾರೆ ಓ ಮನುಷ್ಯರೇ ಶಾಲೆಗೆ ರಜೆ ಉಂಟಾ ನಾಳೆ? ಮನುಷ್ಯರೇ ಆ ಬಲ್ಲೆ ಫಸ್ಟ್ ಪ್ರೈಸ್ ಪ್ರತಿಜ್ಞಾ, ಸೆಕೆಂಡ್ ಪ್ರಸ್ವಿತ್ ಅಂಚನೆ MK ಫ್ರೆಂಡ್ಸ್ ದ ಸ್ವಯಂ ಸೇವಕರು ಸ್ವಲ್ಪ ಸಂಗೀತ ಗುರ್ಚಿಂಡು ಇತ್ತೆ ಅಲ್ಪ ಸಂಘಟನೆ ಮಿತ್ರರು ಇತ್ತೆರಂದಾಂಡ ಅಕ್ಲೊಂಜಿ ಮಿತ್ತು ಬತ್ತದ ಚಾರನ್ 19 ಬಾರಿ ಪೊರ್ಲು ಅಣ್ಣ ಮನುಷ್ಯರೇ ಆ ಬಲ್ಲೆ ನೆಕ್ಸ್ಟ್ ಗೇಮು ಹೋಗೆ ನೆಕ್ಸ್ಟ್ ಗೇಮ್ ಉಪ್ಪುನ ಅಕ್ಕನಕ್ಲಿ ಉಪ್ಪು ಮುಡಿ ಓಟ ಅಕ್ಕನಕ್ಲೆಗೆ ಉಪ್ಪು ಮುಡಿ ಓಟ ರೆಡಿಯಾ? ನಾಳೆ ಜಿಂಜಿ ಕಾಲ್ಕೇರಲ್ದ ಉಪ್ಪುನ್ ಬತ್ತೊಂಡೆರಡು ಬಲ್ತೆರಡ ನಿಂಚಿ ಉಪ್ಪು ಮುಡಿ ಓಟ ಅಕ್ಕನಕಲು ಹಾ ಅಕ್ಕನ ಆರಿ ಲೇಟ್ ಮಲ್ತೊಂದುಲ್ಲೇರು ಮುಲ್ಪ ನಮ್ಮ ಬ್ಯಾನರ್ ದಲ್ಪ ಸುಮಾರು ಅಕ್ಕನಕ್ಲು ತೊಂದಿರು ಅಕ್ಲೊಂಜಿ ಕಂಡಗ ಜತ್ತೇರ್ನಡ ಬಾರಿ ಪುರ್ಲು ದಯಮಾಲ್ತದ ಮಿತ್ತಿ ಪುನಂಚಿದಿನ ಅಕ್ಕನಕಲು ಕಂಡಗ ಜತ್ತಾರಂಡ ಭಾರಿ ಕುಸಿತ ವಿಷಯ. MK ಫ್ರೆಂಡ್ಸ್ ದ ಸದಸ್ಯರ ನಂಚಿತಿನ ಪ್ರತೀಶ್ ಒಲ್ಪೊಲ್ಲಿರ ಆರೊಂಚಿ ವೇದಿಕೆ ತುಂಬ ತಗಬರುಡು ಪ್ರತೀಶ್ ಒಳ್ಳೆ ಬತ್ತೇರು ಹಾ ನೆಕ್ಸ್ಟ್ ಓಕೆ ಉಪ್ಪು ಮುಡಿ ಓಟ ಹುಡುಗಿಯರಿಗೆ ಉಪ್ಪು ಮುಡಿ ಓಟ ಹುಡುಗಿಯರಿಗೆ ರೆಡಿಯಾ ಓಡಲ್ಪ ಅಕ್ಕನಕ್ಲೆ ಮನಸ್ಸಿಜ್ಜ ಅಂದು ಮಣಿ ಪುಚೇರು ಉಪ್ಪು ಮುಡಿ ಓಟಾಗ ಬತ್ತಿರದನ ಬಾರಿ ಪೋರ್ಲು ಅಂಚನೆ ಕಬಡ್ಡಿ ಟಗ್ ಆಫ್ ವಾರ್ಗ್ ಪುದರ್ ಗೋರ್ಪಿನ ಚಿತ್ತಿನ ಅನ್ನನಕುಲು ಅಂಚನೆ ಅಕ್ಕನಕುಲು ಐನಾತ್ ಬೇಗೊಂಚಿ ಕೌಂಟರ್ ಬತ್ತದ ಪುದರ್ ಗೊರುಡು ಓಕೆ ಅಲ್ಪ ಅಕ್ಕನಕಲು ದಯಮಾಲ್ತದು ನಮಗೆ ಸಮಯದ ಅಭಾವ ಉಂಟು. ಅಂಚನೆ ಯೋಜಿ ಕಾರ್ಯಕ್ರಮ ಬತ್ತು ಸೇರೊಂದುಲ್ಲಿ ನಮ್ಮೊಟ್ಟಿಗೂ ರಾಜೇಶ್ ಕೋಟ್ಯನ್ ಪಡುಬಿದ್ರೆ ಹಿಂದೂ ಜಾಗರಣ ವೇದಿಕೆ ಎತ್ತ ಬಿನ್ನೀರ್ ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದಿರ ಅರೆಲ್ಲ ಯೋಜಿ ವೇದಿಕೆ ತುಂಬ ತಗ ಮೂಕಿಡೆದುಕೊಂಡುಲ್ಲ ಮನುಷ್ಯರೇ ಅಂಚನೆ ರಿತೇಶರ್ ನಮ್ಮೊಟ್ಟುಗುಲೇರು ಹಿಂದೂ ಜಾಗರಣ ವೇದಿಕೆದ ಸದಸ್ಯರ ಅಂಚಿತ್ತಿನ ರಿತೇಶರ್ ನಮ್ಮೊಟ್ಟುಗುಲೇರು ಅರೆಲ್ಲ ಯೋಚಿ ವೇದಿಕೆಗೆ ಮೂಕಿಡೆದುಕೊಂಡುಲ್ಲ ಪನಿ ಪಲ್ಲೆ ಪಲ್ಲೆ ಅಪುಸೆಟ್ರೆ ಮನುಷ್ಯರೇ ಇನಿ ಪ್ರಿನ್ಸಿಪ್ ಡೇಗೆ ಅಂದೆ ಅಂದೊಂದು ಪ್ರಿನ್ಸಿಪಲ್ ನೆಂಚೆವು ಇರ್ನ ಪ್ರಕಾರ ಎನ್ನ ಪ್ರಕಾರ ಕಡೆ ಮುಟ್ಟಲು ಉಪ್ಪು ಎಂದು ಒಟ್ಟಿಗೆ ಅದೇ ಈರ್ನ ಪ್ರಕಾರ ಎಂಚ ಎನ್ನ ಪ್ರಕಾರ ಲವ್ ಹೆಚ್ಚ ಅಂಚೆನೆ ನಾಲೊಂಜಿ ಬೇತೆರಿ ಪನ್ಪಿನಿಂದಾಂಡ ಎನ್ನ ಪ್ರಕಾರ ಎಂಚ ಗೊತ್ತುಂಡು ಹಾ ಈ ಲವ್ ಪಂಡ ಲುಂಗಿದಲಕ್ಕ ಎಡ್ಡೆ ವಿಷಯ ಬನ್ನಿ ಪ್ರಿನ್ಸಿಪ್ ಪಂಡ ಚಡ್ಡಿದಲಕ್ಕ ದಾಯ ಪನ್ಲೆಗೆ ಅವೆಂಚ ದಾಯ ಪನ್ಲೆಗೆ ಇರು ದಯಗ್ ಬನ್ನಿ ದಾಯ ಪಂಡ ಒಂಜಿ ವೇಳೆ ಲವ್ ಕೈ ಕೊರ್ದು ಲುಂಗಿ ಜಾರ್ಂಡಲ ಚಡ್ಡಿ ಅಂಡಲ ಮರ್ಯಾದೆ ಒರಿಪುಂಡ ತಂದೆ ಅಂದಂದು ಚಡ್ಡಿ ಹೊಟ್ಟೆ ಆದಿತ್ತಂಡ ಅವು ಗಮಟೆ ಬರ್ದು ಅಂಟಾಗ
ಗಂಟಿ ಬೋನ ಮಾಡಿದೆ ಪ್ಲಾಸ್ಟಿಕ್ ಓಕೆ ರಂಚಗೆ ಓಕೆ ಅಕ್ಕನಕುಲು ಉಪ್ಪು ಮುಡಿ ಒಟ್ಟಾಗು ಉಪ್ಪು ಮುಡಿ ಓಟಗ ಅಕ್ಕನಕುಲು ಅಡಿತಾರೆ ದಂಡ ಅಲ್ಪೊಂಜಿ ನಮ್ಮ ರೈನ್ ಕೋಟು ಬಾರ್ದ ಬಾರಿ ಪೂರ್ಲು ಉಂತೊಂದಿ ರಂಚಿಂಚಿ ತಿರ್ಗೊಂದು ಅಕ್ಕನಕುಲ ರೆಡಿಯಾಗಿ ಮಾಡ್ಬಿಡು ಇಜ್ಜಿ ಆಪುಜಿ ಅವು ಬಂಗೊಂಡಿಯಾಗೆ ನಮ್ಮ ಮನಸ್ಸು ಒಳ್ಳೇದು ಮಾಡಿದ್ರೆ ದೇವ್ರು ಅವರೊಂದು ಅಲ್ಲಿಗೆ ಹೋದ್ರೆ ದೇವ್ರು ಒಳ್ಳೇದು ಮಾಡ್ತಾರೆ. ಹೌದು ಎಂಜನೊಂಜಿ ಬಂಡಾರ ಅದೇ ಬರೀ ಸೋಕು ಬಂಡಾರ ಕೂಡ ಕೂಡ ಗಡಿ ಗಡಿಗೆ ಏನೋ ಒಂಜೇ ಫ್ಲೋಟ್ ಹೋತು ನಾವು. ಓಕೆ ಅಕ್ಕನಕುಲು ಉಪ್ಪು ಮುಡಿ ಓಟ ಇನ್ನ ಕ್ಯಾನ್ಸಲ್ ಐಜ್ಜಾರ ಇಜ್ಜಿಂದ ಅಕ್ಲೆ ಮಹಿಳೆಯರಿಗೆ ಸಿಂಗಲ್ ಓಟ ಉಂಡು. ಸಿಂಗಲ್ ಓಟ ಅವರ ಬಲ್ತೀರಿ ಸಿಂಗಲ್ ಓಟ ಪರೋಟ ಓ ಪರೋಟ ಅಕ್ಕನಕುಲು ಐನಾತ್ತು ಬೇಗ వచ్చి పోయారు దండ భారీ పొర్లు. ಓಕೆ ಅಕ್ಕನಕುಲು ರೆಡಿ ಆಯ್ರು పోరಲ್ಲ ಆಪುಜಿ ಬಂದು ಪಿರ ಬೋರ್ಚಿ ಆಪುಜಿ ಬಂದು ಪಿರ ಏರಿಲ್ಲದ ಇರ್ತಂಡು ಬೋಲಿ ಬೆರಿಟ್ಟು ಉಪ್ಪುದ ಮಾಡಿತ್ತುಂಡಾಡು ದಯಮಾಲ್ತು ಆಪುಜಿ ಬಂದು ಪಿರ ಬೋರ್ಚಿ ಆಪುಜಿ ಬಂದು ಪಿರ పోయారంಡ ಆಪಿನ ಬೇಲೆ ಪೂರ ಪಿರನೆಂದು ಪರಂದು ಅಂಚನೆ ನಮ್ಮ ಕಬಡ್ಡಿಗೆ ಪುತ್ತರ್ ಗೋರ್ಪಿನಕ್ಲು ಲಾಸ್ಟ್ ಕಾಲ್ ನಿಕ್ಲೆಗೆ ದಯಪನ್ನಗ ಮುಲ್ಪ ಪಿಕ್ಚರ್ಸ್ ರೆಡಿ ಮಲ್ತೊಂದುಲ್ಲ ಅಂಚನೆ ಯೋಜಿ ಕಾರ್ಯಕ್ರಮ ಬತ್ತ ಸೇರೊಂದುಲ್ಲೆ ನಿತ್ಯಾನಂದ್ ಶೆಟ್ಟಿ ಬೆಲ್ಮನ್ ಆರ್ಲೊಂಚಿ ವೇದಿಕೆ ದುಂಬತ್ತಗ ಬರೊಂದು ಕೇನೊಂದುಲ್ಲ ಅಂಚನೆ ಸಾಯಿ ಬಿರ್ಲ ನಮ್ಮೊಟ್ಟುಗುಲ್ಲೆ ಆರ್ಲೊಂಚಿ ವೇದಿಕೆ ದುಂಬತ್ತಗ ಬರೊಂದು ಕೇನೊಂದುಲ್ಲ ಸೂರಜರ ದಾದಾಂಡಿ ರೆಡಿ ಅಂಡಿ ಇತ್ತ ಪಿತಡಿಯರು ಒಂಜಿ ರಡ್ಡು ಮೂಜಿ ಟೀಮ್ ಉಂಡು ನಾನೊಂಜಿ ರಡ್ಡು ಮೂಜಿ ಬಾರಿ ಸೋಕಾಪುಡು ಅಲ್ಪ ಅಕ್ಕನಕಲು ಪೂರ ಒಂದು ಒಂದುಲ್ಲೇರು ಅಂಡ್ ಆತೇನೆ ಮೂಜೆ ಜನನೇ ಮುಲ್ಪ ಅಕ್ಕನಕಲು ಕೋಟೆ ಮಾತ ಒಂದು ದೊರತೆ ನಿಕ್ಲೊಂಜಿ ತಿರ್ಚಿ ಜತ್ತಾರ ನಡ ಬಾರಿ ಪೊರ್ಲು ಜಪ್ಪಲಕ ತೋಜೇರು ಮನುಷ್ಯರೇ ಶುರು ಮಾಡ್ತೀರಾ ಒಂದ್ಲೆ ನನ್ನ ಪೊರ್ಲುದ ಗೇಮುಲ್ಲ ಮಡ ಸ್ಪರ್ಧೆ ಉಂಡುಗೆ ಗೋಪುರ ಸ್ಪರ್ಧೆ ಸಂಗೀತ ಗುರ್ಚಿ ಮಲ್ಪರೆ ಪುನಂಚಿತ್ತಿನ ಇತ್ತೊಂಜಿ ನೆಕ್ಸ್ಟ್ ಗೇಮ್ ಉಪ್ಪು ನಾವು ಸಂಗೀತ ಗುರ್ಚಿ ಮಲ್ಪರೆ ನಲ ಇನ್ ಚೇರ್ಲು ಬೋರ್ಡು ಸದಸ್ಯರು MK ಫ್ರೆಂಡ್ಸ್ ಸದಸ್ಯರು ವೇದಿಕೆ ದುಂಬತ್ತಗ ಬತ್ತದೊಂಜಿ ಚೇರ್ ಕೊನೆಯರ್ ನಡ ಬಾರಿ ಬೊರ್ಲು ಪ್ರತ್ಯೂಷ್ ಅಣ್ಣ ರೆಡಿ ಅಲ್ಪ ಒಂತಲೆ ಟೀಮ್ ಜಾಸ್ತಿ ಅಣ್ಣ ಮನುಷ್ಯರೇ ಐಕೆ ಬರ್ಪುಜರಿ ಈಗ ಅಕ್ಕನಕುಲು ಬಂಡ ಈ ಪೊನ್ನುಲ್ ಬಂಡ ಒಂಜಿ ಕಪ್ಪ ರೊಟ್ಟಿ ತಿಲಕ ಒಂಜಿ ಸೈಡ್ ಕಪ್ಪ ಅಂಡ್ ಒಂಜಿ ಸೈಡ್ ಬೊಲ್ದು ಐಟ ಆನುಲ್ ತುಲೆ ಮನುಷ್ಯರೇ ಪುಂಡಿದಲ್ಲ ಕೊಂಚಿದಕ್ಲೆ ಬೊಲ್ದಿ ಕೆಲ ಬಂಡ್ರೆ ಖಜಾರಿತ ಪುಂಡಿಲು ಪೋ ಬಲ್ಲೆ ಜೋಕ್ಲೇನ್ ಬತ್ತೊಂದು ಬಲಿಪುನ ಪ್ಲಾನ್ ಮಾತಿರಲ್ಲ ಪಂಡ ದುಣ್ಣ ಬಾಯರ ಬಲ್ಲೆತ್ತ ಅಂದಂದು ಬೊಡ್ಡ ರೆಡಿ ಆಯ್ರು ಬೀಗಿಲ್ ಕೈಟ್ ಬತ್ತಿಯರು ಬಾಯ್ಗೆ ದಿಯರು ಬಿಡ್ತೀರ್ಗೆನಾ ಇತ್ತ ಜಸ್ಟ್ ಅಲ್ಲ ಹುಡುಗಿಯರಿಗೆ ಒಂದು ಜೋರಾಯಿನಾದ ಅಡಿ ಅಕ್ಕನಕುಲು ಬಾರಿ ಬಂಗಡ ಒಂದಿಲ್ಲ ಬಲ್ತೊಂದು ಅಲ್ಲ ಒಂಜಿ ಅಕ್ಕ ಬೂರಿಯರು ಅಲ್ಲ ಬುಡಯ ಒಂಜಿ ಟೀಮುದ ರಡ್ಡು ಜನ ಒಂಜೇ ಲಕ್ಕ ಬಲ್ತೊಂದುಲ್ಲೇರು ಅಲ್ಲ ಆಡಿ ಕಡೆಕ್ಕ ಬೂರಿಯರು ಆರಂಜಿ ಪುದರ್ ಬರೆದಿಲ್ಲ ಅಂಚನೆ ಕಬಡ್ಡಿಗೆ ಪುದರ್ ಗೋರ್ಪಿನ ಚಿತ್ತಿನ ಅನ್ನನಕುಲು ಅಂಚನೆ ಟಗ್ ಆಫರ್ಗ್ ಪುದರ್ ಗೋರ್ಪಿನ ಚಿತ್ತಿನ ಬಲ್ಲೋಯ್ ಪರೆ ಫಸ್ಟ್ ಪ್ರೈಸ್ ಮನುಷ್ಯರೇ ಪಲ್ಲೆ ಡಿಸಾಂಬಿಯರು ಫಸ್ಟ್ ಪ್ರೈಸ್ ಅಕ್ಕನಕುಲು ಸೆಕೆಂಡ್ ಕಡೆತ್ತ ನಿಕ್ಲೆ ಗೊಂಜಿ ಲೆಪ್ಪೋಲೆ ಐನಾತ್ ಬೇಗೊಂಜಿ ಪುದರ್ ಬತ್ ಕೋರಿಯರ್ ದಂಡ ಬಾರಿ ಪುರ್ಲು ಅಂಚನೆ ಫಸ್ಟ್ ಪ್ರೈಸ್ ದಿಶಾ ಸೆಕೆಂಡ್ ಪ್ರೈಸ್ ಸುಸ್ಮಿತಾ ಬೈದ್ರನ್ ಚಿತ್ತಿನ ಬಿಂಡೀರ್ ನಕ್ಲೆಗ್ ಸಾಲು ಪಾರ್ದು ಮಾನಾದಿಗೆ ಮಲ್ಪಡುಂದು ಕೇನೋದಿಲ್ಲ ಸಂಘಟನೆ ಮಿತ್ರರಡ ಅಂಚನೆ ಅಪ್ಪು ಶೆಟ್ರ ದಾದಾಣ್ಗೆ ಅಣ್ಣ ನೆಕ್ಸ್ಟ್ ಗೇಮ್ ಅಣ್ಣ ನೆಕ್ಸ್ಟ್ ಗೇಮ್ ಉಪ್ಪುನು ಹಿಂಬದಿ ಓಟ ಆಂಡ ಹಿಂಬದಿ ಓಟ ಒಂಜಿ ಮಲ್ಲಕಲ್ಲ ಆಂಡಿ ಗರ್ಲ್ಸ್ ಅಕ್ಕನಕಲ್ಲ ಹಿಂಬದಿ ಓಟ ಆನಲ್ನ ಉಪ್ಪುದ ಮುಡಿ ಆಂಡಿ ಆಣದೆ ಓಕೆ ನನ್ನ ಹೂ ಬಾಕಿಂಡು ಈರ್ಪನುಡು ಬಾಯ್ಸ್ ಹಿಂಬದಿ ಓಟ ಆಂಡತೆ ಅಂಚನೆ ಗರ್ಲ್ಸ್ ಹಿಂಬದಿ ಓಟ ಆಂಡ ಆತಿಜಿ ಅವೊಂಜಿ ಮಲ್ಪ ಇರ್ದಂಡ ಬಾರಿ ಪೊರ್ಲು ಓಕೆ ಅಕ್ಕನಕ್ಲದ ಗೇಮು ಹಿಂಬದಿ ಓಟ ಯಾಕಡೆ ಅಣ್ಣನಕಲು ಬಲ್ತಿನ ನಿಕಲು ತೂದಿಪ್ಪಾರು ಇತ್ತು ಅಕ್ಕನಕಲು ಅಂಚನೆ ಬಲ್ತದು ಅಂಚನೆ ಇನ ಮುಣಗೆಂದೋಡು ದಾದ ಬಂದರು ಮನುಷ್ಯರು ಅಂದಂದು ಬಾರಿ ಶೋಕದ ರೀಲ್ಸ್ ಅವನು ಅಲ್ಪ ಕಂಡೋಡತೆ ಅತೆ ತುಲೆ ಪ್ರೈಸ್ ಉಂಡಿಗೆ ತೈಕ್ ಹಾ ಅಂಚನೆ ಒಂಜಿ ಐತೊಂಜಿ ಅನೌನ್ಸ್ ಮಾಡ್ಬಲೆ ಮನುಷ್ಯರೇ ಬಾರಿಂಚಿ ಪೊರ್ಲುದ ಇನಾಮ್ ಉಂಡು ನಮ್ಮ ರೀಲ್ಸ್ ಕಾಂಪಿಟೇಷನ್ ಆವೊಂದುಂಡು ಮುಲ್ತೊಂಜಿ ಕಾರ್ಯಕ್ರಮದ
ರೀಲ್ಸ್ನ ನಮ್ಮ ಅಪ್ಲೋಡ್ ಮಾಡ್ತಾರಂದ ಜಾಸ್ತಿ ವೀಕ್ಷಣೆಗೆ ಅಂಚನೆ ಲೈಕ್ಸ್ಗೆ ಅಕ್ಕನಕ್ಕಲು ದಯ ಮಲ್ತದ ಅಲ್ಪ ಇಂಬದಿ ಓಟಕ್ಕೆ ರೆಡಿ ಅವಡು ದಾಲ ಬಂಗೇಜಿ ತಿರ್ಗದ ಬಲಿ ಪರಾತಿ ಬಲ್ಲೆ ರೀಲ್ಸ್ ಒಂಜಿ ಅಪ್ಲೋಡ್ ಮಲ್ತಿರಂದಾಂಡ ಬಾರಿ ಪೊರ್ಲಾಯಿ ನಂಚಿತ್ತಿನ ರೀಲ್ಸ್ಗೆ ಒಂಜಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬಾರಿ ಪೊರ್ಲದ ಒಂಜಿ ಇನಾಮ್ ಉಂಡುಗೆ ಮಾತ ಕೈಟು ಕ್ಯಾಮರಾ ಮಾತೊಂದು ಕೆಸಡು ನಮ್ಮ ಎಂಟ್ರೆನ್ಸ್ ಒಂಜಿ ಐತ ಡೀಟೇಲ್ಸ್ ಕೊಡ್ತೇವೆ ಆ ಒಂಜಿ ವಾಟ್ಸಪ್ ನಂಬರ್ಗೆ ಅವಿನ ಸೆಂಡ್ ಮಲ್ತದು ಏರ್ನ ಪೊರ್ಲು ಇತ್ತಿನ ಅಂಚಿತ್ತಿನ ರೀಲ್ಸ್ಗೆ ಅಕ್ಕನಕ್ಕಲು ಫೋಟೋಲು ಉಂಡು ಅಕ್ಲೆ ಒಂಜಿ ಬಾರಿ ಪೊರ್ಲುದ ಇನಾಮುಲು ಉಂಡು ಪಲ್ಲೆ ಅಕ್ಕನಕ್ಲೆ ಅಕ್ಕನಕ್ಕಲು ಬಲಿ ಪೂಜಾರ ಇಂಬದಿ ಓಟ ಹಿಂಬದಿ ಓಟ ಪಿರ ಪಿರ ಬತ್ತಾರ್ಡಾಂಡ್ ರೆಡಿ ಆಯರು ಮೂಜಿ ಅಕ್ಕನಕ್ಕ ರೆಡಿ ಆಯರು ಅಕ್ಲು ಜೈನಾತ್ ಬೇಗ ಎದುರು ಪೋಯಿರ್ದಂಡ ಬಾರಿ ಪುರ್ಲ ಆರ್ ಪಾಪ ರೈನ್ ಕೊಟ್ಟುದಾರೆ ಕಾಡು ಕಾತು ಗುಲ್ದೀರ್ ಓಕೆ ಮಾತ ಅಕ್ಕನಕ್ಕಲ ಫೋನ್ ತುಳ್ಳೇರು ಹಾ ತೂಕ ಏರು ವಿನ್ ಆಪೇರಂತ ಇಂಬದಿ ಓಟ ಬಂಡ ದಾಲ ಬಂಗೆಜ್ಜಿ ಪಿರ ತಿರ್ಗದ ಬಲಿಪಾರೆ ಅಂದ್ ಎದುರು ತುಯ್ಯಾರೆ ಪಿರ ಬಲಿಪಾರೆ ಅದೇ ಅಂದಂದ ಆತಿ ಅಲ್ತೊಂದು ಪಿರ ಬತ್ತೇಡ ನಂಜೆ ಅವಾಯ್ ಬೊಕ್ಕ ರಿಲೇ ಉಂಡು ಬಾಯ್ಸ್ಗೆ ಏತು ಜನ ಟೀಮುಡು ಪನ್ಪೆ ಅವು ಬರೋದುಂಡು ಆಯ್ತಾ ಲೀಸ್ಟ್ ಬರೋದುಂಡು ರಿಲೇ ಪಂಪ ಎಲ್ಡುಂಡು ಬರ್ಕೊಂಡಿತ್ತೆ ಅಬ್ಬಾ ಟ್ರಾಫಿಕ್ ಇಪ್ಪು ನಂತು ಹೊಡಿತಂಡ ಉಲೇ ಸಾದಿರು ಬರ್ಕ ಅದೇ ಹಾ ರೆಡಿ ಇಲ್ಲ ಅಕ್ಕನಕುಲು ಓಕೆ ಅಕ್ಕನಕ್ಕಲು ಅಲ್ಪ ದಯಮಾಲ್ತು ದೂರ ಡಿಪುಣ ಅಕ್ಕನಕ್ಕಲು ನಿಮ್ಮದಿ ಓಟಕ್ಕೆ ಹೋಯರ್ನಂಡ ಭಾರಿ ಕುಸಿತ ವಿಷಯ ರೆಡಿ ಆಯ್ತಾರೆ ಅಕ್ಕನಕ್ಕಲು ತಿರ್ಗಿದುಂತುಲೆಗೆ ತಿರ್ಗಿ ಬಾಕಿ ಅಕ್ಕನಕ್ಕಲೆ ಬೋಲಿ ನನ್ನ 90 ಜನ ನಮ್ಮ ದ್ವಾರದಲ್ಲಿ ಪುಲ್ಲಿರು ಸೂರಜೆರೆ ಅಕ್ಲೊಂಜಿ ತೀರ್ಥ ಕಂಡಾಗ ಬತ್ತಿರ್ದನ ಬಾರಿ ಬೊರ್ಲತೆ ಅಂದು ಖಂಡಿತವಾದ್ಲ ಅಂದು ಅಂಡ ಅಕ್ಕಲು ಇಲ್ಲರದು ಪಿದಡ್ನಾಗ ನಿನ್ನದೇರಂದು ಯಾನ್ ಕಂಡಾಗ ಜಪ್ಪುನೆ ಜಿಂದ್ ನಮೊಂಜಿ ವರ್ಷೋಡು ವರಾಂಡಲ ಕಂಡಡು ಮೀಂದು ಬತ್ತಂದಾಂಡ ಒವ್ವೇ ರೋಗ ಬರ್ಪುಜಿಗೆ ಅಂದಂದು ಐಕೋಸ್ಕರ ಜೋಕುಲೆ ನಿಗುಲು ಕುಲ್ದಿನ ಅಲ್ಪನೆ ನಿಗಲ್ಲ ನಿಧಿ ಪುತೂಲೆ ಅದೇ ಅಕಲ ನಿಧಿ ಅತ್ತ ನಮ್ಮ ದೀತಿನ ನಿಧಿ ಅಂದಂದಲೆ ಮುಲುಪಂಜಿ ಮೀಂದೊಂದುಲ್ಲೇರು ಅಲ್ಲ ರೆಡಿ ಅಲ್ಲ ಬುಡಿಯರಿಗೆ ಅಕ್ಕನಕ್ಲೆಲ್ಲ ಬೂರಿಯದಾರ ಅಲ್ಲ ಅಲ್ಪ ಬೂರಿಯರಿಗೆ ಅಲ್ಲ ಬುಡ್ಪುಜರು ಪೂರ್ತಿ ಲೆಕ್ಕದ ಬಲಿಪಿರ ಒಂದು ಅಕ್ಕ ತುಲಿ ಬಾರಿ ಖುಷಿಯಾನ ಬಲೆ ಅಗ್ಲಗಿತ್ತ ಪಿರ ತಿರುಗಿದ ಮಂಡೆ ಹೆಚ್ಚವು ನಲ್ಲ ದೂರ ಉಂಟು ಮಾರಂದು ಅವಳು ಮಿತ್ತುಂಡು ಅಕ್ಕನಕ್ಕು ಲೆಪ್ಪುಂಡು ಬಲಿಪ್ಲೆ ಎಂದು ತಿರ್ತಿ ಜಾತ್ರೆ ಗೊಪ್ಪಲೆಗೆ ಅಂಚನೆ ಯೋಜಿ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೂ ಪತ್ತು ಸೇರೊಂದಿರು ರಾಮದಾಸ್ ಪ್ರಭುಕುಲು ಉದ್ಯಮಿಲು ಮೆರಲ ಯೋಜಿ ಕಾರ್ಯಕ್ರಮ ಮೂಕಿಡೆದುಕೊಂಡೊಂದುಲ್ಲೆ ಮನುಷ್ಯರೇ ಬಲ್ಲೆ ಅಲ್ಪ ಒಂಜಿ ಅಣ್ಣನಕ್ಕಲು ಪೊಯ್ಯೆ ದಕ್ಕ ಒಂದು ಉಲ್ಲಿರು ಅವನೊಂಜಿ ದಕ್ಕರ ಪಲ್ಲಿನೊಂಜಿ ಈರೆ ಪಲ್ಲೆಗೆ ಅಲ್ಪೊಂಜಿ ಏರೋ ಪೊಯ್ಯೆ ದಕ್ಕನು ಪೊಯ್ಯೆ ರೇಟ್ ಜಾಸ್ತಿ ಆಯ್ತು ದಕ್ಕೋಜಿ ಕಂಡಡೆ ಪಡವು ಕಣ್ಣಿಗೆ ದಕ್ಕನ ದಂಡ ಕಣ್ಣುಗಳ ರೇಟ್ ಉಂಡತಿ ಅಲ್ಪೊಂಜಿ ಪೊಯ್ಯೆ ದಕ್ಕುನಕಲು ದಕ್ಕೋಡ್ಚಿ ನಮ್ಮ ನೆಕ್ಸ್ಟ್ ದ ಗೇಮ್ ಪನ್ನಗ ಹಿಂಬದಿ ಓಟ ಆಂಡತೆ ಮಹಿಳೆಯರಿಗೆ ಹಿಂಬದಿ ಓಟ ಪ್ರಥಮ ಪ್ರತಿಜ್ಞ ಹಾ ದ್ವಿತೀಯ ಪ್ರಸ್ಮಿತ ಬಾರಿ ಬಂಗಾದ ಪುದಾರತಿ ಅಂದಿಗೆ ಬಂಗಾಡು ಮಾರಿ ಅಕ್ಕನಕ್ಕಲು ಬಂದ್ಬಿಡು ನಿಧಿ ನಾಡುವೇರು ಕಣಕ್ಕಲು ಒಂದು ಬೈದಿನ ಚಿತ್ರ ಬೆನ್ನೆರಡು ಮೂಕಿಡ್ ಎದುಕೊಂಡುದಿಲ್ಲ ಅಂಚನೆ ಬೈದಿನ ಚಿತ್ರ ಬೆನ್ನೆರೆಗೆ ಸಾಲು ಪಾರ್ದು ಸ್ಮರಣಿಕೆ ಕೊಡ್ದು ಯೋಚಿ ಕಾರ್ಯಕ್ರಮಕ್ಕೆ ಮೂಕಿಡ್ ಎದುಕೊಂಡು ಕೇಳೋದಿಲ್ಲ ಸೂರಜರೆ ಉಪ್ಪು ಮುಡಿ ಓಟ ಅವ ಇವಾಗ ರಿಲೇ ಉಂಟು ಬಾಯ್ಸ್ಗೆ ಅವೊಂಜಿ ಪಂದು ಬಿಡ್ಲಿ ನಮ್ಮ ಬಾಯ್ಸ್ ರೆಡಿ ಇತ್ತಿರಂದ ಅಕ್ಲೆ ಒಂಜಿ ರಿಲೇ ಉಂಟು ದಾದಾಂಡಿ ಸ್ವಸಹಾಯ ಸಂಘದ ಮೀಟಿಂಗ್ ಆಗುಂಡ ಸೂರಜರೆ ಓಕೆ ಮನುಷ್ಯರೇ ಹಾ ಏರು ಮಾತು ಅಣ್ಣನಕ್ಕಲು ಉಳ್ಳೇರು ಅಲ್ಪ ಯೂನಿಫಾರ್ಮ್ ಪಾರ್ದು ಅಲ್ಪ ಮುಲ್ಪ ಪೂರ ಉಳ್ಳೇರು ಅಂದೆ ಇತ ಮಾತೆರ್ರ ಬಲಿಪರ ರೆಡಿ ಅವಡು ಅಣ್ಣನಕ್ಲ ರೇಸ್ ಆತಿಚಿಕೆ ಅಣ್ಣನಕಲ ರೇಸ್ ಅಂದು ಅಕ್ಲೊಂಜಿ ರೆಡಿ ಆದುಪ್ಪುಲೆ ನಮ್ಮ ಅಲ್ಪೊಂಜಿ ರೈನ್ ಕೋಟ್ ಬಾರ್ದು ಉಂತುದಿರತೆ ಓಕೆ ಅಲ್ಪ ರೆಡಿ ಆದುಪ್ಪುಲೆ ಅಕ್ಲೊಂಜಿ ಬಾರಿ ಪೊರ್ಲುದಿತ್ತೆ ಒಂಜಿ ರನ್ನಿಂಗ್ ರೇಸ್ ಉಂಡು ದಯಮಾಲ್ತದ ಮಾತ ಅಣ್ಣನಕ್ಲು ಅಲ್ಪ ಆ ಕಡೆ ಎಕ್ಕಬೋಡು ಇತ್ತನಿಕ್ಲೆ ಬಲಿಪರ ಉಂಡು ಬಾಯ್ಸ್ ರನ್ನಿಂಗ್ ರೇಸ್ ರೆಡಿ ಉಳ್ಳೇರ ಬಾಯ್ಸ್
ರೆಡಿ ಉಲ್ಲೇರು ಅಂದ್ರೆ ತೋಜ್ಜೇರು ಬಾಯ್ಸ್ ಮಸ್ತ್ ಉಲ್ಲೇರು ಅಂಡ ಬಲಿಪರೆ ಬೋಬುಜೇರು ನಮ್ಮ ಅಣ್ಣನಕ್ಲು ಒಂಜಿ ಐನಾತ್ ಬೇಗ ಬತ್ತಾರ ನಡುಚಿ ಬಾರಿ ಪೂರ್ಲು ದಯಮಾಲ್ತದ ಅಲ್ಪ ಅಣ್ಣನಕು ಲೈನ್ ಉಂತುಲೆ ಅವಕಾಶ ಪನ್ಪಿನ ಮಾತೆರೆಗ್ಲ ಏಪಲ ತಿಕ್ಕುಜಿ ತಿಕ್ಕಿನ ಅವಕಾಶನ ಯೂಸ್ ಮಾಡ್ತಾವ ನೋಡತೆ ಅಂಚನೆ ಯೋಚಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬತ್ತೆ ಸೇರೊಂದಿರು ದೇವಣ್ಣ ಶೆಟ್ಟಿ ಅಂಚನೆ ಅಂಚನೆ ನಮ್ಮೊಟ್ಟಿಗೂ ಸೂರ್ಯಕಾಂತ್ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೇರು ಬೈದಿನ ಚಿತ್ರ ಬೆನ್ನೆರಡು ಮೋಕೆಡ್ ಯೋಚಿ ವೇದಿಕೆಗೆ ಮೋಕೆಡ್ ಎದ್ದುಕೊಳೋದಿಲ್ಲ ಅಂಚನೆ ಕಂಡಡಿಪ್ಪು ನಂಚಿನ ಎಲ್ಲೇ ಜೋಕುಲ್ನ ಕಾರಡು ಗೆಜ್ಜೆ ಚೈನ್ ಮೀನಿತ್ತಿನ ದೆತ್ತದಿಲ್ಲ ಇಲ್ಲದಕ್ಕಲು ದಯ ಮಲ್ತದೆ ಓಕೆ ಅಣ್ಣನಕ್ಕಲು ಬಲಿಪರ ರೆಡಿ ಆಗ್ತೀರಿ ಆ ರೀತಿ ಬಲಿಪೇರು ಆ ರೀತಿ ಇನಾಮುನಿಗೆಂದು ತೂಕ ಅಣ್ಣ ಅಣ್ಣನಕ್ಕಲು ನನ್ನ ಉಳ್ಳೇರ ಬಲ್ಲ ಚೂರು ಅಂಚು ಮಲ್ಪಡಪ್ಪನ ಅಂದ್ ದಯ ಮಲ್ತದ ಅಲ್ಪ ಅಕ್ಕನಕ್ಕಲು ಚೂರು ಬರಿಕ್ போயிருந்தா ಅಣ್ಣನಕ್ಕಲೆ ಬಲಿಪರ ಡೇಪುಂಡು ಬೈದಿನ ಚಿತ್ರ ಬೆನ್ನೇರು ನಕ್ಲೆಗೆ ಸಂಘಟನಾ ಮಿತ್ರರು ಸಾಲು ಪಾರ್ದು ಮಾನಾದಿಕೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ ಅಂಚನೆ ಇತ್ತ ಹೂವ ಒಂದೊಂದು ಓಟ ಅಣ್ಣನಕ್ಕಲ ರನ್ನಿಂಗ್ ರೇಸ್ ಹಾಂ ಅಲೆ ಬುಡಿಯರಿಗೆ ಮಣ್ಣಾಗ ಬಲಿಪಾರೆ ಅಲ್ಪ ಅಣ್ಣೇರು ಬಿಗಿಲು ಬಾತೊಂದು ರೆಡಿ ಆತೀರಿ ಅಲ್ಪ ರಡ್ಡು ಟೀಮ್ ಮಲ್ತಂದಂಡ ಪೊರ್ಲುಂದತೆ ಇಜಿಂದಂಡ ನಿಕ್ಲೆಗೆ ಸಮಸ್ಯೆ ಆನಂದಂಡ ಅಲ್ಪ ರಡ್ಡು ಟೀಮ್ ಮಲ್ಪೋಲಿ ಅಂಚವನ್ಪರ ಒಂಜಿ ಸಮಸ್ಯೆ ಯಾವ ಒಂಜಿ 5 ಜನನ ಒಟ್ಟಿಗೆ ಬುರ್ದು ಕೊಡೋರ ಸಮಸ್ಯೆ ಆಪುಂದಂಡ ಇಜಿಂದಂಡ ರೆಡ್ ಸೆಟ್ ಬಿಡ್ಪಾರ ಅಲ್ಪ ಬಂಡೇರು ಒಂಜಿ ಸೆಟ್ ಬುಡ್ಕಂದು ಅದೇ ಮಸ್ತು ಜನ ಬಲ್ತುಂಡ ವಿಡಿಯೋ ಮಲ್ಪುಲ್ಲ ಅಕ್ಲಿಗೆ ಜಿಗ್ಗ ತೋಜುನು ಬಂಡೇರು ಅಣ್ಣಿ ಹಾಂ ಪನ್ನಂಚೂರು ಸೋಕ್ ತೋಜುನು ಎಂಚಲವು ಜಿಗ್ಗಲವು ಜೀಗುಜ್ಜೆಲವು ಬಲ್ತೆರಡಾನ್ ಓಕೆ ಅಣ್ಣನಕ್ಕಲೇರ ಬಾಕಿ ಇತ್ತಂಡ ಬಲಿಪುಲೆ ಇನಿ ಮಾತ್ರ ಎಲ್ಲೆಜ್ಜಿ ನನ್ನ 1 ವರ್ಷ ಕಾಪೋಡು ಓಕೆ ಚೂರು ಅಂಚೆ ಅಂಚಿ ಬೋಲೆ ಬಲಿಪುನಗ ಹಲೋ ಅಣ್ಣನಕ್ಲೆ ಗಡ್ಡ ಬರೋಡ್ಚಿ ಈ ಒಂಜಿ ಕಾರ್ಯಕ್ರಮ ಇತ್ತು ಪೊರ್ಲುಡೆ ಒಂಜಿ ನಮಕ್ ತೋಜೋಡುಂದಾಂಡ ಬಾರಿ ಪೊರ್ಲುದ ಎಡಿಟಿಂಗ್ ವರ್ಕ್ ಮಲ್ತಿನ ಚಿತ್ತಿನ ವೀರೇಶ್ ಬಿನ್ನೆರ್ ಈರೊಂಚಿ ವೇದಿಕೆ ತುಂಬ ತಗ ಬರೋಡು ವೀರೇಶರೇ ಒಲ್ಪ ಇತ್ತರ ದಂಡಲ ವೇದಿಕೆ ತುಂಬ ತಗ ಬತ್ತದು ಅರಿಗೊಂಜಿ ಬಾರಿ ಪೊರ್ಲುದ ಮಾನಾತಿಗೆ ಮಲ್ಪಡೋದಕ್ಕೆ ಹೇಳೋದಿಲ್ಲ ಸಂಘಟನಾ ಮಿತ್ರಡ ಓಕೆ ಆರ್ ಯು ರೆಡಿ ಗೈಸ್ ರೆಡಿಯಾ ಆರ್ ಯು ರೆಡಿ ವೇಟ್ ದಾದಾ ಈರ್ನ ಬರಿಟೇರಿ ಒಂದೊಂದಿನ ಗೋಲ್ ಬತ್ತೊಂದು ಹೋಗ್ಬತ್ತೊಂದು ಹಾ ಬಾರಿ ಶೋಕದ ಇನ್ನಿ ಒಂಜಿ ಯೂಟ್ಯೂಬ್ ಬರ್ಪುಡು ಆರ್ನ ಯೂಟ್ಯೂಬ್ ಪುದರ್ಲ ಪನ್ಪ ಆಯ್ನಾತು ಬೇಗಡೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಬಟನ್ ಒಂಜಿ ಜೋರಾದ ಗಂಟೆನ ಬೊಟ್ಟೆ ಅಡ ನತೆ ಎಸ್ ಅಂದಿಗೆ ಖಂಡಿತವಾದ್ಲ ಇಲ್ಲರ ಓಕೆ ರೆಡ್ ಸೆಟ್ ಮಲ್ತು ಬಿಡ್ಕೊಬಾರ್ದು ಇಲ್ಲ ಮನಿ ಸೇರೆ ಕಡೆ ಪಣ್ಲಕಣಿ ಅಂದಂದು ನಮ್ಮ ಮನಸ್ಸು ಒಳ್ಳೇದು ಮಾಡಿದ್ದೆ ದೇವ್ರು ಒಂದರಲ್ಲಿ ಇಬ್ರಿಬ್ರು ಸೆಲೆಕ್ಷನ್ ಮಾಡುದು ಮತ್ತೆ ಫೈನಲ್ಗೆ 4 ಜನ ಒಮ್ಮೆಲೆ ಬಿಡುದು ನಮ್ಮ ಕಂಡೋಡು ಲೇಡೀಸ್ ಪೊಂಜೋನಕಲ್ಲ ಒಂಚೂರು ಜನಸಂಖ್ಯೆ ಕಮ್ಮಿ ತೋಜುನತೆ ಓಕೆ ರೆಡ್ ಭಾಗ ಮಲ್ಪ್ಲೆ ಸ್ವಲ್ಪ ಅಕ್ಕನಕ್ಲು ಬಾರಿ ರೆಡ್ ಸೆಟ್ ಮಲ್ತು ಬಿಡ್ಕೊಂಡು ಅಲ್ಪ ಬೀಡಿಗೆ ಬೋಪುನಾತ್ ತುರನಾ ಪಿದಾರ್ದು ತೋದಿನ ಅಕ್ಕನಕ್ಲು ನಿಕ್ಲೊಂಜಿ ಕೊಡೆ ತೀದು ಬರಿಕ ತೀದು ಜತ್ತರ ನಡ ಬಾರಿ ಬುರ್ಲು ಬೊಕ ಎಲ್ಲೇ ಪಾತೆರು ನಮ್ಮ ಬೀಡಿ ಬೋನಗ ಕೋಡೆ ಕಂಡಡು ಬಾರಿ ಶೋಕ 2 ಸೆಟ್ ಮಾಡಿ ಬಿಡು ಅಂತ ರೆಡ್ ಸೆಟ್ ಮಲ್ತು ಬಿಡ್ಕಂದು ಫಸ್ಟ್ ಸೆಕೆಂಡ್ ಥರ್ಡ್ ಪತ್ಲೆವೇಣ್ಣ ಬಿಕಾಸ್ ಓಕೆ ಮನುಷ್ಯರೇ ಪಲ್ಲೆ ಈರು ಫಸ್ಟಿಗೆ ಬಂದಿತ್ತಾರತಿ ರೆಡ್ ಸೆಟ್ ಮಲ್ತು ಬಿಡೋಡೊಂದು ಅಂದ ನೀರು ಪಂಡರು ಜಿಗ್ಗ ಪುನು ಜೀಗು ಜಾಪನು ಈ ರೈಟ್ ಬಿಡು ಹುಷಾರತಿ ಓಕೆ ರೆಡಿ ಸ್ವಲ್ಪ ಒಂಜಿ ಪುದರ್ ಬರಿಪಿನಕುಲು ಬಾರಿ ಪುರ್ಲುಡೆ ಪುದರ್ ಬರೀಲಿದೆ ಪನ್ನಗ ರೆಡ್ ಸೆಟ್ ಸ್ವಲ್ಪ ಬಲ್ಪಿರೋನು ಗೊತ್ತಾ ಅಪ್ಪುಜಿ
ಒಂದೊಂಜಿ ಓಟ್ ಓಕೆ. ಹಾ ರೆಡಿ. ಅಯ್ಯೋ ಚೂರು ಅಮಸರ ಮಲ್ತಾರ ಅಂದತಿ ಅವಸರ ಅಪಘಾತಕ್ಕೆ ಕಾರಣ ಅಂದೆ ಅಲ್ಲ ಬಲ್ ಬಿಡಿಯರ್ಗೆಲ್ಲ ಮನುಷ್ಯರೇ. ಹಾ ಓ ಬಾರಿ ವೇಗದ ಓಟ ಅಲ್ಲ ಬುಡ ಅಲ್ಲ ಬಲ್ಲಿಲ್ಲ ಒಯ್ತೊಂದು ಪೋಯಿನಿ ಇಂಚ ಗೇಮ್ ಹುಡುಗರು ಈತ ಜನ ಬರ್ತಂದ್ರೆ ಗೊಬ್ಬರ ಹಾಕ್ಲಿಕ್ಕೆ ಖುಷಿ ಆಪುಂಡು ತೂಪು ಹಾಕ್ಲಿಕ್ಕೆ ಖುಷಿ ಆಪುಂಡು ಅದೇ ಅದಕ್ಕೋಸ್ಕರ ಮಿತ್ತೊಂದು ದಿನ ಅಕ್ಕನಕ್ಲು ಮಾತಿರ್ಲ ಒಂಜಿ ತೀರ್ಥ ಜಾತಿ ಇರ್ದಂಡ ಬಾರಿ ಪುರ್ಲು ಅತ್ತೆ ಅಣ್ಣ ಫಸ್ಟ್ ಇಯರ್ ಅಣ್ಣ. ಅಣ್ಣ ಫಸ್ಟ್ ಬುಧ ಫೈನಲ್ ರೌಂಡ್ಗೂ 3 ಜನ ಸೆಲೆಕ್ಟ್ ಆಗ್ತೀರಿ ಅಣ್ಣನಕುಲು. ಹಾ ಓಕೆ ಇದು ಸೆಕೆಂಡ್ ರೌಂಡ್ ಅಣ್ಣನಕುಲ ರೆಡಿ ಆಗ್ತೀರಿ ಬಲಿಪರೆ. ಒಂದು ಬಲ್ ಡೈಟ್ ಆತಿಜಿ ಬುಡೋಡ್ಚಿ ಪ್ಲೀಸ್ ಚೂರು ಅಲ್ಪ ಅನ್ನನಕ್ಲು ನಮ್ಮ ರೋಡ್ದ ಸೈಡ್ ಬೈಕ್ ನಮ್ಮ ಸುಮಾರು ಉಂತಾದವನ ಚೂರು ನನಾತ್ ಇಂಚಿಗೆ ಸೈಡ್ಗೆ ದಿಯಾರ್ನಡ ಬಾರಿ ಪೊರ್ಲು ರೋಡ್ ಸೈಡ್ ಬೈಕ್ ಉಂಡು ಸುಮಾರು ರೆಡಿ ಆಡು. ನಮ್ಮ ವೇದಿಕೆದ ಪಿರೋಮೇಟ್ ಅವೇತು ಜಾಗ ಉಂಡು ನಮ್ಮ ಗ್ರೌಂಡು ಅಲ್ಪಕಂತ ದಿಯಾರ್ನಡ ಬಾರಿ ನಾದಾಣಿಗೆ ಬಿಗಿಲು ಬಾಯ್ರೆ ಕಾಪರಜಿ ಬಲಿಪ್ಪುಣೆ ಸೀದಾ ಅವರ ಪ್ರಾಕ್ಟೀಸ್ ಎಲ್ಲ ಕಾಂಡತೆ ಅಂದು ಬಣ್ಣ ಒಂದು ಇನಾಮು ಬೋರ್ಡ್ ಒಂದು ಆಸೆ ಮುಲ್ಪೊಂಜಿ ಏರಿಯವು ಮೀನು ನಂಚಲ ಏರು ಮುಲ್ಪೊಂಜಿ ಈರ್ಲಕನೆ ಉಳ್ಳೇರು ತೂವರೆ ಅಲ್ಲ ಬಿಡಿಯವ್ರಿಗೆ ಮನುಷ್ಯರ ಅಲ್ಲ ತೂಲೆ ಐಟ್ ಓ ಏಳರೆ ಕೋಲು ಇತ್ತೆ ಓಕೆ ಮನುಷ್ಯರೇ ಹಾ ಬಲ್ಲೆ ನೆಟ್ಟೊಂದು ಕುಸಿತ ವಿಷಯದ ಬಣ್ಣಗ ದಾದಾ ಅಕುಲು ಬಲಿಪುನಾಗ ಅಕ್ಲ ಹಿಡಿದು ಕೆಮರಾ ಬತ್ತ ಅಂತ ಬಲ್ತದೇರಿ ಓಲೇರ ಅರೆಗೆ ಕೊರ್ಲೆ ಓಲೇರ ಖಂಡಿತವಾದ ಅರೆಗೆ ಕೊರಡ ಇನಾಮು ಓಕೆ ಅಂತೀನಿ ಪಿರಮೂರು ಜನ ಫೈನಲ್ ರೌಂಡ್ಗೆ ಹೋಗ್ತೀರು. ಹಾ ಇತ ಆಚೆ ಜನನು ಬಲಿಪವನು ಮನುಷ್ಯರೇ ಹಾ ಬಲ್ಲೆ ಅಕ್ಲು ಜೈನಾತ್ ಬೇಗ ಅಲ್ಪ ಬೋದು ಉಂತಿಯರ್ ನಡ ಬಾರಿ ಪೊರ್ಲು ಆಯ್ನದು ಬೇಗ ಅಂತಲೇ ದಯಮಾಲ್ತು ಚೂರು ರೆಸ್ಟ್ ಬೋರ್ಡ್ ಮಾಡೋದು ಇಲ್ಲೇರು ಬಚ್ಚಿನಿಗೆ ಅಕ್ಲೆ 7 ಅಪ್ ಕೊರ್ಲೆ ಅಲ್ಪ ಗುಲ್ಲಾದ ಮನುಷ್ಯ ಇರ್ದು ರೇಸಿಡ್ ಬೂರ ಎಡ್ ಎತ್ತಾರಿಗೆ ಅದೇ ಏರ್ ಬನ್ನಿರೇಗೆ ಬಲಿಪು ನೆಟ್ಟು ಬೂರ ಅವು ಸಾಲೆಡ್ ಅದೇ ಪ್ರೈಸ್ ಬೂರ ಓಲ್ದಿತ್ತಾರಿ ಪ್ರೈಸ್ ಲೋಟೆ ಮಾತಾತ ಅವು ಅಮ್ಮ ಚಾಕ ದೀತೀರನ್ ಒಂದನೇ ಕ್ಲಾಸ್ ಇರ್ದ 5ನೇ ಕ್ಲಾಸ್ ಬಿಟ್ಟ ಫಸ್ಟ್ ಬಲ್ಪ್ ನೀಟ್ ಅದೇ ಕಲ್ಪು ನೆಟ್ಟಿಜ್ಜಿ ಬೊಕ್ಕರ ಬಲ್ತಿತ್ತಾರಿಗೆ ಮಂಜು ವಾರ ಬೈಜಾರಿಗೆ ಅವು ಅವು ದೇವಸ್ಥಾನ ಓದ್ತೀನಿ ಮಾರೆ ಸುಬ್ರಹ್ಮಣ್ಯ ಅಂದ ಇರೋಲ್ಲ ಆ ಪಲ್ಲೆ ಓಕೆ ನಾನು ನೆಕ್ಸ್ಟ್ ದ ಗೇಮು ನೆಕ್ಸ್ಟ್ ದ ಗೇಮು ಹೂಗೆ ಸಂಗೀತ ಗುರ್ಚಿ ಉಂಡು ತಂಡ ಪ್ಲೇಗೆ ಓಕೆ ಇತ್ತ ಯಾಕಂದ್ರೆ ರೆಡ್ ರೌಂಡ್ ವಿನ್ ಆಯ್ತು ಅಂತಿದ್ರೆ 4 ಜನಕ್ಕೂ ರೆಡಿ ಆಗ್ತೀರಿ ಬಲಿಪರೆ. ಯಾರ ಪಾಲಿಗೆ ವಿಜಯಲಕ್ಷ್ಮಿ ಅಂತ ಕಾದು ನೋಡ್ಬೇಕಾಗಿದೆ. ಏರು ಉದ್ಯಾವರದ ವಿಜಯಲಕ್ಷ್ಮಿ ಅವನು ಉಡುಪಿದ ವಿಜಯಲಕ್ಷ್ಮಿ ಬಂಡ ಗೀತಾಂಜಲ ಬನ್ಲೆ ಅದೇ ಜಯಲಕ್ಷ್ಮಿ ಅವು ಆ ಪಲ್ಲೆ ಜಯಲಕ್ಷ್ಮಿ ಅಂದು ಇರ್ ಪುದರ್ ಚೂರು ಮಿಸ್ ಮಾಡ್ತಾರೆ ಅಂದು ಜಯ ಜಯ ವಿಜಯ ಇಪ್ಪಡು ಅದೇ ನೆಕ್ಸ್ಟ್ ಐತೆ ಗೇಮ್ ಉಪ್ಪು ನೀರಿಗೆ ಪನ್ನಗ ರಿಲೇ ಉಂಡು ಬಾಯ್ಸ್ಗೆ ಜವನಿ ರಂಜಿ ಅಂಜನೆ ಅಂಜನೆ ಸಂಗೀತ ಗುರ್ಚಿಗೆ ಚೇರ್ ಬರಕಂತ ರೆಡಿ ಮಾಡ್ತಿದ್ದೀರಿ. ಓಕೆ ಅಣ್ಣ ರೆಡಿ ಅಲ್ಪ ಗೇಮ್ಸ್ ಪೂರ ಬಾರಿ ಬೇಗ ಬೇಗ ಮುಗಿತುಂಡ ಕಡೆತ್ತ ಫೈನಲ್ ರೌಂಡ್ ಬಲ್ತೋಂದಿಪ್ಪು ನಂಚಿತ 4 ಜನಟ್ಟು ಏರು ವಿನ್ನರ ಪೆರುದುವಡು ಅಂದಂದು ಅದೇ ಕನ್ನಡದ ಕೋಟ್ಯಾಧಿಪತಿ ಆ ಬರಡು ಹೆಂಚಿನ ವಾಯಿಸಿ ಮಲ್ಲೆ ತೂಕ ಅವಳೊಂಜಿ ತೀರ್ತು ಮೈಕ ಬತ್ತೊಂದು ಕುದ್ದೆದಾರು ಉಂತುದಿರತ್ತೆ ಅರೇನು ಅರ್ನ ಪುದರ್ ಸೂರಜರು ಬಂದು ಅರೇನು ಮಾತಿರ್ಲ ಮೋಕೆಡ್ಲೆಪ್ಪುನು ಅಪ್ಪು ಶೆಟ್ರಂದು ಇಕ್ಕಳು ಕೇಂದಿಪ್ಪರು ಪುದರ್ ಓಕೆ ಅಲ್ಪ ರೋಡ್ ಸೈಡ್ ಉಪ್ಪು ನಚ್ಚಿತ್ತಿನ
ವೆಹಿಕಲ್ಸ್ ನಮ್ಮ ಗಾಡಿ ಬೈಕ್ ಮಾತ ಸೈಡ್ ದೀತ ಅವೇನೊಂಜಿ ನಮ್ಮ ಸ್ಟೇಜ್ ದ ಪಿರಿಯಡ್ ಬಾರಿಂಜಿ ಪೊರ್ಲು ದ ಪಾರ್ಕಿಂಗ್ ಉಂಡು ಅಲ್ಪ ಕಂತು ಉಂತಾಯರ್ ನಡು ಸರಿ. ಪೊರ್ಲು ಓಕೆ ಅಯ್ಯೋ ಎಕಡರ ಬಂಡರ ಅವಸರ ಅಪಘಾತಕ್ಕೆ ಕಾರಣ ಅಂದು ಸೂರಜರೇ ಪಲ್ಲೆಣ್ಣ ನಮ್ಮ ಎಕಾರ್ದಿಂಚಿ ಪನೊಂದಿತ್ತ ಕಬಡ್ಡಿ ಒಂಜಿ ಸ್ಟಾರ್ಟ್ ಮಲ್ಪೇರಂದು ಅಂದು ಇತ್ತ ಫಸ್ಟ್ ದ ಟೀಮ್ ಯಾನ್ ಲೆಪ್ಪೆ ಪಲ್ಲೆಣ್ಣ ಸೋಮನಾಥೇಶ್ವರ ಬೋಲ ಬಿ ಅಂಚನೆ ಡಿಕೆ ಫ್ರೆಂಡ್ಸ್ ಬೆಲ್ಮಾನ್ ಮುಕ್ಲಿಗೆ ಒಂಜಿ ಫಸ್ಟ್ ದ ಮ್ಯಾಚ್ ಆಪುಡು ಓಕೆ ಒಲ್ಪ ಇತ್ತರಂದಂಡಲ ಕ್ರೀಡಾಪಟುಲು ಐನಾತು ಬೇಗ ಕಂಡದಂಚಿ ಬರೋಡು ನಮ್ಮ ಸೋಮನಾಥೇಶ್ವರ ಬೋಲ ಬಿ ಅಂಚನೆ ಡಿಕೆ ಫ್ರೆಂಡ್ಸ್ ಬೆಲ್ಮಾನ್ ಇಟ್ಟ ಬುಡ್ಪೇರಿತ್ತೆ ಹಾ ಆದಿ ಜನಟ್ಟು ಏರು ವಿನ್ ಆಪೇರು ಇದು ಹೊಡಿತೆ ಅಲ್ಲ ಬುಡಿಯರಿಗೆ ಮನುಷ್ಯರೇ ಅಲ್ಲ ಏಲರೆಗೋಲು ಆಜರೆಗೋಲು ಏತು ಬುಡ್ಬುಜಿ ಮಾಡೋದು ಬಲಿ ಬಂದಿಲ್ಲ ಅಲ್ಲಿ ಓ ಮೈ ಗಾಡ್ ಎಂತಾಯ್ತು ಕಡಕ್ಲ ಹಾ ಕಡೆಕ್ಲಿ ಏರ್ಲನ್ನ ವಿನ್ ಆಪಿರು ಒಂಜಿ ಪನ್ಲಿ ದಯಗ ಡೈಲಾಗ್ ನೆಮ್ ಮಲ್ಪುನು ಏರು ಕಡೆಕ್ ಫಸ್ಟ್ ಪ್ರೈಸ್ ಶ್ರೀಕಾಂತ್ ಸೆಕೆಂಡ್ ಪ್ರೈಸ್ ಸುಮಿತ್ ನಮ್ಮ ಈ ಒಂಚಿ ಕಾರ್ಯಕ್ರಮಕ್ಕೆ ದೈಜ್ ವರ್ಲ್ಡ್ ವಾಹಿನಿದ ಮಾಲಕಿರ ಅಂಚನೆ ಕಾಮಿಡಿ ಎಪಿಸೋಡ್ ನಮ್ಮ ಮಾತಿರ್ಲ ತಗೊಂಡು ಪಾಯ್ತಂಚಿ ಮಾಲಕಿರ ಅಂಚಿತಿನ ವಾಲ್ಟರ್ ನಂದಲಿಕೆ ಸರ್ ನಮ್ಮ ಒಟ್ಟು ಗುಲ್ಲೇರು ಸುಮಿತ್ ಅರೆನೊಂಜಿ ಕಾರ್ಯಕ್ರಮ ಮೋಕಿಡ್ ಎದುಕೊನೋದಿಲ್ಲ ಬೈದಿನಂಚಿತಿನ ಬಿನ್ನೆರೆಗ್ ಸಾಲದ ಮಾನಾತಿಗೆ ಮಲ್ಪಡೋದು ಸಂಘಟನಾ ಮಿತ್ರಡಕ್ಕೆ ಅನ್ನೋದಿಲ್ಲ ಬಾರುಜಿ ಪೊರ್ಲುದ ಖುಷಿತ ವಿಚಾರದ ಪನ್ನಗ ರಿಲೇ ನಂದ್ ವಾಲ್ಟರ್ ನಂದಲಿಕೆ ಸರ್ ಈ ಒಂಜಿ ರಡ್ಡು ಪಾತಿರ ಈ ಒಂಜಿ ಲೇಸದ ಬಗ್ಗೆ ಪಾತಿರೋದು ಕೇಳೋದಿಲ್ಲ ಸರ್ ಸೂರಜರೇ ಅಲ್ಲಣ್ಣ ದಾದಾಂಡಿಗೆ ಅಲ್ಪ ಇದು ಓಕೆ ನೆಕ್ಸ್ಟ್ ಗೇಮ್ ಉಪ್ಪು ನಮ್ಮ ಉಪ್ಪು ಮುಡಿ ಓಟ ಓ ಏತಿ ಉಪ್ಪು ಮುಡಿ ಬರ್ಪೆ ಇದಾಗ ಏರ್ಕ್ ಬಂದು ಕೊಡ್ತೀನಿ ಅಲ್ಲಿ ಉಪ್ಪು ಮುಡಿ ಅಂತ ಮ್ಯೂಸಿಕ್ ಚೇರ್ ಸಂಗೀತ ಕುರ್ಚಿ ಮಂಡ ಪದ್ಯ ಪಾಡುವೇರು ಪದ್ಯ ಅಣಗ ಬಲಿ ಪರದೆ ಸಂಗೀತ ಕುರ್ಚಿಗೂ ಮಿತ್ತದು ಚೇರ್ ಬರ್ಪುಣ ಆತ್ನ ಮಟ್ಟ ಒಲ್ಲ ಬೇತ ಗೇಮ್ ಗೊಬ್ಬ ಉಂಡ ಗೊಬ್ಬ ಒಲೆ ಅದೇ ಅಣ್ಣ ಸೂರಜರೇ ಪಲ್ಲಣ್ಣ ನಮ್ಮ ಮಾತಿರ್ಲ ಅರವಿಂದನ ನಂಚಿನಿ ವಾಲ್ಟರ್ ಸರ್ ನಮ್ಮ ಏಪಲ ತೋದುಪ್ಪ ಅರೊಂಜಿ ರಡ್ಡು ಪಾತಿರ ಬಾರಿ ಪೊರ್ಲುದ ಪಾತಿರ ಅಂಚಿನ ಲಾಸ್ಟ್ ಒಂಜಿ ಬಾರಿ ಪೊರ್ಲುದ ಸಾಂಗ್ಲ ಪಂಡಿರಾರು ಓಕೆ ಅಣ್ಣ ಸಾಂಗ್ ಬಂದ್ರೆ ಇರೇನು ಸಿದ್ಧ ಕಟ್ಟಿಡ್ದು ಇಡಲಿ ಇದೀನಿ ಸಾಂಗ್ ಬಂದ್ರೆ ಪಾತಿರ ಪೂರ್ವ ಜನ ಗೊತ್ತುಂಡು ಸಾಂಗ್ ಬಂದ್ರೆ ಗೊತ್ತುಜ್ಜಿ ಓಕೆ ವೇದಿಕೆ ಇಡ್ತೀನ ಮಾತಾ ಬಿನ್ನೆರೆ ನಮ್ಮ ಮಾತಾ ಗುರುತದಕಲು ಎರ್ನಲ್ಲ ಪುದರ್ಗೆ ಪೂಜೆ MK ಫ್ರೆಂಡ್ಸ್ ಮೊಕಲ್ನ 3ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಕಾರ್ಯಕ್ರಮ ಸುರುತ ಸರ್ತಿ ಎಂಕೊಂಜಿ ಮುಲ್ಪ ಬರ್ಪಿನಿ ಅವಕಾಶ ತೆಗೆದುಂಡು ಎಂಕಲ್ನೇ ಊರು ಬರ್ಪಿನಿ ಮಂಡ ಎಂಕ್ಲಿಗೆ ಏಪಲ ಇನ್ವಿಟೇಷನ್ ಬಿಡ್ಚಿ ಏಪಲ ಬರೋಲಿ ಅಂಡ್ ಇನಿ ಆಟಿದ ಅಮಾಸೆ ಒಂದು ಯಾನ್ ರಡ್ನೇ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ತೂಪಿನಿ ಉರ್ವ ಸ್ಟೋರ್ದ ಪೊಲೀಸ್ ದಕುಲು ಒಂಜಿ ಮುಕ್ಕಡ್ ಇಂಚಿನನೆ ಕಾರ್ಯಕ್ರಮ ದಿತ್ತೆ ರೈಟ್ ಖಾಲಿ ಪೊಲೀಸ್ ದಕುಲು ಮಾತ್ರ ಗೊಬ್ಬರೆ ಬಾರಿ ಖುಷಿ ಹೊಂದಿತ್ತು ತೂವರೆ ಪಾಪ ಪೊಲೀಸ್ ದಗಲೆಕ್ಲ ಸ್ಟ್ರೆಸ್ ಉಪ್ಪುಂಡು ಅಕುಲು ಗೊಬ್ಬರೆ ಅಂಡ ಇನಿ ಮಾತ ಮುಲ್ಪ ಊರು ದಕುಲು ಗೊಬ್ಬೊಂದುಲ್ಲೇರು ಯಾನ್ ಜಾಸ್ತಿ ಪಾತೆರುಜಿ ಆಟಿದ ಅಮಾವಾಸ್ಯೆ ಕಾಂಡೆ ನಮ್ಮ ಮಾತ ಕಷಾಯ ಪರ್ದು ಬೈದ ಈ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಎಂಚಿನ ಉಂಡು ಸಂಪ್ರದಾಯ ಎಂಚಿನ ಉಂಡು ಅವು ಕೇವಲ ತುಳುನಾಡಿಗೆ ಮಾತ್ರ ಸೀಮಿತ ಇಡೀ ಪ್ರಪಂಚಡು ಇನಿ ತುಳುನಾಡದ ದೈವ ದೇವರು ಉಪ್ಪಡು ತಿಂಡಿ ಉಪ್ಪಡು ಆಚಾರ ವಿಚಾರ ಉಪ್ಪಡು ತಿಂಡಿ ತಿನಸು ಉಪ್ಪಡು ಮಾತ ತುಳುನಾಡದ ಪಿದೈ ದೇಶದ ಬೇತೆ ಬೇತೆ ಭಾಗೋಲೆಡು ಪ್ರಪಂಚದ ಬೇತೆ ಬೇತೆ ಭಾಗೋಲೆಡು ಪೋದು ಮುಟ್ಟುದುಂಡು ಪಂಪಿನ ಒಂಜಿ ಬಾರಿ ಪೆರ್ಮೆದ ವಿಷಯ ಐಕ್ ಮಾತ ಕಾರಣ ಇಂಚಿನ MK ಫ್ರೆಂಡ್ಸ್ ನ ಕಲಂಚಿನ ಸಂಘಟಕ್ಕೆ ಹೃದಯ ಪಂಡ ಪ್ರತಿ ವರ್ಷ ಈ ಸಂಪ್ರದಾಯದ ಗೊಬ್ಬು ಮಲ್ತದು ಈ ಸಂಪ್ರದಾಯ ಕೇವಲ ಒಂಜಿ ದಿನಕ್ಕೆ ಮಾತ್ರ ನಮ್ಮ
ಬೇತೆ ಬೇತೆ ವಿಷಯಡು ಮಾತ ವರ್ಷದ 355 ದಿನಲ ಸಂಪ್ರದಾಯನ ಫಾಲೋ ಮಲ್ತೊಂದೆ ಉಪ್ಪುಡು ಈ ವರ್ಷದ ಟೈಮುಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ್ದು ಜೋಕುಲು ಉಪ್ಪಡು ನಮ್ಮ ಜವಾನೆರು ಉಪ್ಪಡು ಪ್ರಾಯದಕುಲು ಉಪ್ಪಡು ಮಾತ ಪುಣ್ಯೋಲು ಮಾತ ಬಾರಿ ಒಂಜಿ ಖುಷಿಟ್ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲೇರು ನಿಕಲೆ ಮಾತ ಯಾನ್ ಯಶಸ್ವಿ ಕೋರೊಂದು ಏನನ್ನು ಈ ಕಾರ್ಯಕ್ರಮ ಕೆಸರಡೊಂಜಿ ಕಾರ್ಯಕ್ರಮಕ್ಕೆ ಲೆಪ್ಪಲೆ ಕೊರ್ತೀನಿ ಎಕ್ಕು ನಿಕಲಿಕ್ ಯಾನ್ ಸೊಲ್ಮೇಲು ಪಣಂದುಲ್ಲೆ ಮಾತಿರ್ನ ನಿಕಲ್ನ ಎಡ್ಡೆ ಅವಡು ಇನ್ನಿತ ದಿನ ಬಾರಿ ಎಡ್ಡೆಡ್ ಗಮ್ಮತ್ತಡ್ ಪೋವಡ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯ ಇಂಚನೆ ಒರಿಪವನ ಬೇಲೆ ನಮ್ಮ ಮಾತ ಸೇರ್ದು ಮಲ್ಪುಗ. ಜೈ ಹಿಂದ್, ಜೈ ತುಳುನಾಡು. ಬಾರಿಂಜಿ ಪೊರ್ಲುಡೆ ಲೇಸದ ಬಗ್ಗೆ ಪಾತಿರ್ನ ಚಿತ್ರ ನಮ್ಮ ವಾಲ್ಟರ್ ನಂದಲಿಕೆ ಸರ್ಗ ಸೊಲ್ಮೇನ್ ಸಂದಾಯ್ತ ಮಲ್ತೊಂದು ಸೂರಜರೇ ಪಲ್ಲಣ್ಣ ನಮ್ಮ ನೆಕ್ಸ್ಟ್ ದ ಗೇಮ್ ದಂಚಿಪೋಯತೆ ನೆಕ್ಸ್ಟ್ ದ ಗೇಮು ಸಂಗೀತ ಕುರ್ಚಿ ರಿಲೇನ ಸಂಗೀತ ಗುರ್ಚಿ. ಓಕೆ, ಸಂಗೀತ ಕುರ್ಚಿ ಗೊಬ್ಬು ನಂಚಿತಿನ ಮಾತೆರ್ರ ಕೆಸರಗ ಜಪ್ಪೋಡು. ಫಸ್ಟ್ ಜೋಕುಲೆ ಉಪ್ಪುಂಡು ಸಂಗೀತ ಗುರ್ಚಿ ಅಲ್ಪ ಕಟ್ಟಪುಣಿತ ಸೈಡ್ ಪೆಟ್ಟು ಅಂತಂದು ಉಪ್ಪು ನಂಚಿನ ಜೋಕುಲೆ ಚೂರು ಇಂಚಿ ಬರ್ತಾರ ನಡ ಬಾರಿ ಪೊರ್ಲು ನಿಕ್ಲೆ ಒಂಜಿ ಬಾರಿ ಪೊರ್ಲು ಸಂಗೀತ ಗುರ್ಚಿ ದೀತೇರಿ ಅಲ್ಪ ಅಲ್ಪ ಗೊಬ್ಬೊಂದು ಇಪ್ಪುನ ಜೋಕುಲು ಮಾತ ಕುರ್ಚಿದಡೆ ಬರಡು ಚೇರ್ದಡಿ ಅಂಚನೆ ರೋಡ್ ಸೈಡ್ ಉಪ್ಪು ನಂಚಿತ್ತಿನ ಒಂಜಿ ಬೈಕ್ ಪುರ ದೆತ್ತದು ನಮ್ಮ ವೇದಿಕೆದ ಪಿರಾಡ್ ಉಪ್ಪು ನಂಚಿತ್ತಿನ ಒಂಜಿ ಪಾರ್ಕಿಂಗ್ ಮಲ್ತಾರ ನಡ ಬಾರಿ ಪೊರ್ಲು ರೋಡ್ ಸೈಡ್ ಉಪ್ಪು ನಂಚಿತ್ತಿನ ಬೈಕ್ ಅಂಚನೆ ಕಾರ್. ಸೂರಜ್ ರಾಯನಾಥ್ ಬೇಗೊಂಜಿ. ಓಕೆನಾ. ಕಬಡ್ಡಿ ಫಸ್ಟ್ ಮ್ಯಾಚ್ ಸೋಮನಾಥೇಶ್ವರ ಬೋಳ ಬಿ ಒಕ್ಕ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್ ರಡ್ಡು ಟೀಮ್ ದಾಗಲ ಕಬಡ್ಡಿ ಕೋರ್ಟ್ ಬರೋಡು. ರಡ್ಡು ಟೀಮ್ ದಾಗಲ ಆಯ್ನತ್ ಬೇಗ ಕಬಡ್ಡಿ ಕೋರ್ಟ್ ಬರೋಡು. ಸೋಮನಾಥೇಶ್ವರ ಬಿ ಒಕ್ಕ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್. ಅಂಚನೆ ಸೆಕೆಂಡ್ ಮ್ಯಾಚ್ ನಮ್ಮ ಜವಣೇರ್ ಬೆದ್ರ ಸುಬ್ರಹ್ಮಣ್ಯ ಸೂಡ ಸಿ ಮಗುರು ರಡ್ಲೆ ಮ್ಯಾಚಿಗೆ ತಯಾರಾದಿಪ್ಪಡು. ಸುರುತ ಮ್ಯಾಚ್ ಸೋಮನಾಥೇಶ್ವರ ಬೋಳ ಬಿ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್. ಮನುಷ್ಯರ ಹಲೋ ಅಣ್ಣನ ಅಕ್ಕಲು ಚೇರ್ ಪತ್ತ ಬರೋದು ಲೇರು ಅದನ್ನ ಸಂಗೀತ ಗುರ್ಚಿ ಜೋಕ್ಲೆಗ್ ಒಂಜಿ ರೆಡಿ ಅದು ಪರೆ ಪಲ್ಲೆ ರಪ್ಪ ದೂರಡಿಪ್ಪು ನಂಚಿದ್ರೆ ಮಾತ ಜೋಕುಲ್ಲ ಚೇರ್ ದಂಚಿ ಬರೋಡು ನಿಕ್ಲೆಗೋಸ್ಕರ ಸಂಗೀತ ಗುರ್ಚಿ ಬಾರಿ ಸೌಕುದ ಗೇಮು ಮುಲ್ಪ ರೆಡಿ ಆದುಂಡು. ಅಲ್ಪ ಚೇರ್ ದೀಪ ನಂಚಿತ್ತಿನ ಅನ್ನನಕ್ಲೆ ನಮ್ಮ ಕಂಡದ ನಡೂಟು ದಿಯರ್ ನಡ ಬಾರಿ ಪುರ್ಲು ಮಾತೆರೆಗ್ಲ ತೋಜುಡು ಕಂಡದ ನಡೂಟು ಸಂಗೀತ ಕುರ್ಚಿದ ಅದೇ ಖಂಡಿತವಾದ್ಲ ಅಂದು ಚೇರ್ನಗಂತ ಮೆಡ್ಲಿಡಿದೀಕ ಸೋಮನಾಥೇಶ್ವರ ಬಿ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್ ಬೇಗ ಬಲ್ಲಣ್ಣ. ಸಂಗೀತ ಕುರ್ಚಿ ಜೋಕ್ಲೆಗ್ಲ ಅಂಚನೆ ಮಲ್ಲಕ್ಲೆಗ್ಲ ಉಂಡುಗೆ ಅಣ್ಣನಕ್ಲ ಚೇರ್ನ ಪೂರ ಇಂಚಿಗಂತನ ಬಾರಿ ಎಡ್ಡೆತ್ತು ಮುಲ್ಪದೀಕ ಅಂತ ರೌಂಡ್ ಮಿತ್ತರ್ದು ಚೇರ್ ಕಣ ಒಂದು ಲೇರು ಅಲ್ಲೇ ಸೂರಜರ ಅಲ್ಪ ದಿಕ್ಕನ ಅಂದ ನೀತಿ ಜೋಕ್ಲೆಗ್ ತಿಕ್ಕಣ ಎಲ್ಲ ಎಂಜ ಪೆಚ್ಚು ಎಂಜ ಬಾಲಿ ಬಾಲ ಅದೇ ಹಾ ಮಗುಲ್ ನಿಧಿ ಏರ ನಾಡು ಒಂದಿಜ್ಜರದ ಜೋಕ್ಲೆ ನಿಧಿ ನಾಡ್ಲೆ ಬಾರಿ ಪುರ್ಲದ ನಿಧಿ ಉಂಡುಗೆ ಇರಗ ನಿಧಿ ಬರ್ಚಿ ಕಾಸದ ಗಂಟೆಲ್ಲ ಬಕ್ಕೊಂಜಿ ಓಲ್ ತಿಕ್ಕೊಂಡು ಬಲ್ಲೆ ಅಲ್ಲ ನಾಡುಂಡ ದೇವರ ದಿಕ್ಕುವರೆಗೆ ಇರಗ ನಿಧಿ ದಿಕ್ಕಂಡ ನಾಳೆ ರಜೆ ಉಂಟಾಗೆ ಉಂಟು ಅನ್ಪಿ ಅಣ್ಣ ಕಬಡ್ಡಿ ಟೀಮ್ ದಾಗ ಬೇಗ ಬಲ್ಲಣ್ಣ. ಕೋರ್ಟ್ ಸ್ವಲ್ಪ ಅಲ್ಲ ಎಂಕ್ ಲೆಫ್ಟ್ ಲೆವೆಲ್ ಕಾತದಲ್ಲ ಬರೇ. ಸೋಮನಾಥೇಶ್ವರ ಬಿ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್. ಅಂಚನೆ ಸೆಕೆಂಡ್ ಮ್ಯಾಚ್ ಬಾಯ್ಸ್ಗೆ ಸುಬ್ರಹ್ಮಣ್ಯ ಸೂಡಸಿ ನಮ್ಮ ಜವಣೇರ್ ಬೆದ್ರ. ಈ ನಾಲ್ ಟೀಮ್ ದಾಗಲ ಕೋರ್ಟ್ ದಾಡಬೇಡಣ್ಣ. ಅರುಣ್ ಈ ಪಂಡಿನ ಚಿತ್ತಿನ ಪುದರ್ದಕ್ಲ ಐನಾತ್ ಬೇಗೊಚ್ಚಿ ಬರ್ತಾರ ನಡ ಬಾರಿ ಪುರ್ಲು. ಸೂರಜರೆ ಅಪಲಣ್ಣ ರಿಲೇ ಉಂಡುಗೆ ಬಾಯ್ಸ್ಗೆ ಓಕೆ ವೆಂಚ ಪನ್ನ ಗೊಂಜಿ ಸ್ಪೆಷಲ್ ದಾದ ಪನ್ನಗ ತೆಪ್ಪುದ ತಾರೈ ಅವೇನು ಮತ್ತೊಂದು ಬಲಿಪರೆ ತಾರಾಯ ತೆಪ್ಪುದ ತಾರಾಯ ಒಪ್ಪಡು ಒಟ್ಟಿಗೆ ರಡ್ಲ ಅಂಜಾತಿ ಅವೇನು ಮತ್ತೊಂದು ಬಲಿಪರೆಗೆ. ಓಕೆ ಖಂಡಿತವಾದ್ಲ ನೆಕ್ಸ್ಟ್ ರಿಲೇ ಪುಂಡು ಐರು ತುಂಬ ಜೋಕ್ಲೆಗೆ ಸಂಗೀತ ಗುರ್ಚಿ ಇಪ್ಪುಡು ದೂರಡಿ ಇಪ್ಪು ನಂಚಿನ ಜೋಕಲ್ ಮಾತ ಕೈತಲ್ ಬರೋಡು ನಿಕ್ಲೆಗೋಸ್ಕರ ಇಪ್ಪು ನಂಚಿನ ಸಂಗೀತ ಗುರ್ಚಿನ ಗೊಬ್ಬಡು. ಅಂಚನೆ ಕಬಡ್ಡಿ ದಾಖಲು ಅಲ್ಪ ಬರೋಡು ರೆಡಿ ಆವಡು ಕಬಡ್ಡಿ 17 ಟೀಮ್ ಉಂಡು 14 ಮ್ಯಾಚ್ ಆವಡು
ದಯವಿಟ್ಟು ನೀವು ಬೇಗ ಬೇಗ ಬರ್ತಾವೆ 5 ನಿಮಿಷದ ಗೇಮ್ ಮಾಡ್ಬಿಡಿ. ಇದಿಲ್ಲ 2 ನಿಮಿಷದ ಗೇಮ್. ಕಬಡ್ಡಿ ದಾಖಲೆಗೆ 2 ನಿಮಿಷ ಟೈಮ್ ಉಂಡುಗೆ 2 ನಿಮಿಷ ಬರೋಡು ದಯಪಣ್ಣಗ 14 ಮ್ಯಾಚ್ ಉಂಡು. 14 ಮ್ಯಾಚ್ ಉಂಡು. ಬೇಗ ಬರ್ತಾವೆ 5 ನಿಮಿಷದ ಗೇಮ್. ಇದಿನ 2 ನಿಮಿಷದ ಗೇಮ್. ಹಲೋ ಅಂಚಿನ ಯೋಜಿ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರೋದಿಲ್ಲ ನಮ್ಮ ರತ್ನಾಕರ್ ಅಮೀನ್ ಹಿಂದೂ ಮುಖಂಡರು ಅರೇನಂಜಿ ಕಾರ್ಯಕ್ರಮಕ್ಕೆ ಮೋಕಿಡಿದುಕೊಳ್ಳೋದಿಲ್ಲ. ಫಸ್ಟ್ 2 ಟೀಮ್ ಪಂತನತೆ ಗೊಬ್ಬರ ಅಕುಲಿತ 2 ನಿಮಿಷಕ್ಕೂ ಕಂಡರು ತಪ್ಪೋಡು ಇದನ್ನ ವಾಕರ್ ಕೊರದು ವಿನ್ನಿಂಗ್ ಮಲ್ಪೋರು. ಬಲೇಣ ಸೋಮನಾಥೇಶ್ವರ ಬಿ. ಓಕೆ ರೆಡಿ ಫ್ರೆಂಡ್ಸ್ ಬೆಳ್ಮಣ್ ಎತ್ತ ಬೆರಿಕು ತಯಾರಾಡು ಸುಬ್ರಹ್ಮಣ್ಯ ಸೂಡಸಿ ನಮ್ಮ ಜವಣೇರ್ ಬೆದ್ರ ಈ 2 ಟೀಮ್ ದಗ್ಲಬಾರ್ದು. ಬೈದ್ರಂಚಿತ್ತಿನ ಬಿನ್ನೆರೆಗ್ ಸರ್ ಸಂಘಟನಾ ಮಿತ್ರರು ಸಾಲು ಪಾರ್ದು ಮಾನದಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಸೂರಜರ್ ಅಲ್ಪ ಜೋಕುಲು ಚಾರ್ ಪಾತ್ ತುಂಬೊಂದು ಅಲ್ಪ ಗುಲ್ಲೊಂದೇರು ತುಂಬೊಂದು ಅಂಚಿಂಚಿ ತಿರುಗುನಾಗ್ಲೆ ನುಂತಾಲೆ ಮನುಷ್ಯರ ಅವಲ್ಲೇ ಕಬಡ್ಡಿ ಮಸ್ತ್ ಮ್ಯಾಚ್ ಉಂಡು ಪಿರ ಬಾಣೊಂದುಂಡು ಆಯ್ನಾತು ಬೇಗ ಬೇಗ ಬರೋಡು ದಯಬಣ್ಣಗ ಬತ್ತಿ ಜಿಂಡ ಮ್ಯಾಚ್ ಮಲ್ಪಾರೆ ಆಪುಜಿ ಅದ್ ರೆಡಿ ಆತೀರ ಅಣ್ಣ ರೆಡಿ ಆತೀರ. ಫಸ್ಟ್ ಕಾಲ್ ಮಲ್ತಿ ಪಂತಿನಂಚಿತ 2 ಟೀಮ್ಲ ಕಂಡಾಗ ಜಪ್ಪೊಡುತ್ತೆ ಬರ್ಪೇರು ಓಕೆ ಅವು ಅಂಚಿರ್ದ ಆನಗಿಂಚಿರ್ದೊಂಜಿ ಸಂಗೀತ ಗುರ್ಚಿ ಐನಾತ ಬೇಗ ಆನಂದ ಬಾರಿ ಪೊರ್ಲು. ನಮ್ಮ ಫೋಟೋಗ್ರಾಫರ್ ಎಲ್ಲಿಯಪ್ಪ ರಾಕೇಶ್ ಸಂಗೀತ ಗುರ್ಚಿಗೆ ರೆಡಿ ಸೋಮನಾಥೇಶ್ವರ ಬಿ ಟಾಸ್ ಹಾಕೋಣ. ಡಿ ಕೆ ಫ್ರೆಂಡ್ಸ್ ಓಡೋಣ. ಡಿ ಕೆ ಫ್ರೆಂಡ್ಸ್ ಆಗಲು ನೀಗಲಣ್ಣ ಜಪ್ಲೆ ಮನುಷ್ಯರ ಬಲ್ಲೆ ಒಂಜಿ ಸ್ವಯಂ ಸೇವಕರ ಅಲ್ಪ ಕಬಡ್ಡಿ ಅಲ್ಪ ಬೋಡು ಬರೆಯಾರ ಸ್ವಯಂ ಸೇವಕರು ಕಬಡ್ಡಿದ ಕೋಟು ದಡಂಜಿ ಪೋಯಾರ ನಡ ಬಾರಿ ಪೊರ್ಲು. ಡಿ ಕೆ ಫ್ರೆಂಡ್ಸ್ ಆಗಲು 1 ನಿಮಿಷ ಕಾಲಾವಕಾಶ. ಇದಿನ ಹಾಕೋರ್ ಎದ್ದು ಟೀಮ್ ಹಾಕೋರ್ ಅಪ್ಪು ಐನಾತು ಬೇಗ ಕಂಡಾಗ ಜಪ್ಪಲೆ ಅಕ್ಕನಾಕುಲು ಅಕುಲು ಬೀಡ್ ದೀರಕ್ಕೆ ನೀರು ಹಾಕದು ಬೈದಿರ್ಕೆ ಬುಕ್ಕ ಹೋದು ಕಟ್ಟೋಲಿ ಆಯ್ತಾ ಅಂಚ ಅಲ್ಲಿ ಅಲ್ಪ ಮರ ತಾರಿ ಇಟ್ಟುಕೊಳ್ದಿರ ಅಗಲ ನಿಂಚೆ ಕಡೆ ಬಿಡ್ಲಿಕ್ಕೆ ಏಪಲ ಕಟ್ಟುನ ಬೀಡಿ ಆತಿ ಇನ್ನು ಪಿರ ಇನ್ನೊಂದು ಕನ್ನಡ ನಮ್ಮ ಜವಣೇರ್ ಬೆದ್ರ ಸುಬ್ರಹ್ಮಣ್ಯ ಸೂಡಸಿ ಮುಗುಲ್ ಆಯ್ನಾತು ಬೇಗ ಮುಗುಲ್ಲ ಕಂಡ ಬರೋಡು. ಯೋಚಿ ನಮ್ಮ ಕಾರ್ಯಕ್ರಮ ಬತ್ತು ಸೇರೊಂದುಲೇರು ಜಿಲ್ಲೆದ ಹಿಂದೂ ಜಾಗರಣ ವೇದಿಕೆದ ಮುಖಂಡರ ಚಿತ್ತಿನ ಗುರುಪ್ರಸಾದ್ ನಾರಾವಿನ ಮೊಟ್ಟಗುಲೇರು ಅರೆಲಂಜಿ ಈ ಕಾರ್ಯಕ್ರಮಕ್ಕೆ ಮೋಕಿಡಿದುಕೊಂಡಿಲ್ಲ. ಓಕೆ ಸಂಗೀತ ಗುರುಚಿ ಗೊಬ್ಬನ ಅಕ್ಕನಕ್ಕಲು ಒಲ್ಪೆತ್ತುಗಳ ಕಂಡಾಗ ಜಪ್ಪೋಡು ನಿಖಲೆಗೋಸ್ಕರ ಚಾರ್ ಬಾರ್ದು ಕಾತುಗುಲ್ದ 1 ನಿಮಿಷ ಟೈಮ್. ಡಿ ಕೆ ಫ್ರೆಂಡ್ಸ್ ಬೆಳ್ಮಣ್ಗೆ 1 ನಿಮಿಷ ಟೈಮ್ ನಿಖಲೆ ಅಣ್ಣ ಬತ್ತಿ ಜಾಡು ಹಾಕೋರ್ ಎದ್ದು ಟೀಮ್ ಐಟು 2 ಜನ ಬರ್ರೆಲ್ಲರಿಗೆ ಅಣ್ಣ ಬರ ಮಧ್ಯಾಹ್ನ ಒಂದು ಅಂದು ಬೈದ್ರೆ ಸಂಘಟನಾ ಮಿತ್ರರು ಸಾಲು ಪಾರ್ದು ಸ್ಮರಣಿಕೆ ಕೋರ್ದು ಮಾಡದಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಅಲ್ಪ 2 ಜನ ಬರ್ರೆಲ್ಲರಿಗೆ ಯಾಕಲ್ಲ ಟೀಮ್ ದಕ್ಕಲು ಇಜ್ಜಣ್ಣ ಮನುಷ್ಯನ ಬನ್ನಿ ಬತ್ತ ನಾನು ಬರ್ಪಿನ ಅದಾಗ ನಾನು ಮನಸ್ಸಿಗೆ ಬರ್ಪಿನ ಮಧ್ಯಾಹ್ನ ಅಂದೀರ್ ಬಾತಿರಲ್ಲ ಬೇಜಾರು ಕಾಣ ಬರೋಡದೆ ಅನಿಕ್ಲೆಗೆ ಪೂರ ನಿಕ್ಲೆಗೆ ಸಾರಿ ಬತ್ತೇರಿಗೆ ಅಕ್ಕನಕ್ಲೆಗೆ ಸಪ್ಪನ ಸಂಗೀತ ಗುರ್ಚಿ ನಮ್ಮ ಜವಣೇರ್ ಬೆದ್ರ ಸುಬ್ರಹ್ಮಣ್ಯ ಸೂಡಸಿ ಬಲಣ್ಣ ಈತೇನಾ ಅಕ್ಕಲ ಟೀಮ್ಗೆ ನೆಕ್ಸ್ಟ್ ಮ್ಯಾಚ್ಗೆ ದಲ ಪ್ರಾಬ್ಲಮ್ ಇಜ್ಜಿ ನಮಕ್ ಓಕೆ ತೊಂದರೆ ಇಜ್ಜಿ ಸಂಗೀತ ಗುರ್ಚಿ ಗೊಬ್ಬು ನಂಚಿನ ಅಕ್ಕನಕ್ಕಲು ದಯ ಮಲ್ತದು ಅಲ್ಲಿ ಇವಾಗ ಸೆಕೆಂಡ್ ಮ್ಯಾಚ್ ಒಂದು ಸ್ಟಾರ್ಟ್ ಮಲ್ಪಲೆ ಚೇರ್ ಕಮ್ಮಿ ಉಂಟು ಸೂರಜರ ದಾದ ನೀರ್ನ ಗಾಲಜಿ ಚಾರ್ ಬರೋದಿ ದಾತ ಚಾಟ್ ಬದುಕುಲೋ ಒಂದೇರಿ ನಮ್ಮ ಜವಣೇರ್ ನಮ್ಮ ಜವಣೇರ್ ತಗೊಳ್ಳಿ ಯಾರ್ಲಜರು ನಮ್ಮ ಜನ ಇರುಲೇ ಇರತ್ತೆ ಓಲೇರು ಬರ್ಪೇರು ಅಲ್ಲಿ ಬಲೆ ಅಣ್ಣ ನಿಂಗಳು ಇಂಚ ಲೇಟ್ ಮಾಡ್ತಾಡ ಖಾಲಿ 2 ನಿಮಿಷದ ಗೇಮ್ ಮಲ್ಪ ನಿಂಗಳು ಅಂದು ಅದು ನಿಗ್ಲಿಗತ್ತಿ ನಿಗ್ಲು ಏತ್ಲ ಬಲಿಬ್ಲೆ ಪದ್ಯ ಒಂದು ತನಕ ಉಂಟು ಸೂರಜರೇ ಬಲ್ಲಡ ನಮ್ಮ ಪಾಸ್ ಇಟ್ಲ ಫ್ರೀ ಆಯ್ತಾಕ್ಲಿ ಗೌರವ ಅಂದೆ ಐಕೆ ಕುರ್ಸುರುವಾದ ಕುಲ್ಲು ನಿನ್ನಲ್ಲಿ ಆಧಾರ್ ಕಾರ್ಡ್ ಒಂದು ತೋಲಿ ನನ್ನ ಸೀಟ್ ದಿಕ್ಕಂಡು ನಾನು ಹೋದ ಕುಲ್ಲು ನಾತಿ ಓಕೆ ರೆಡಿಯಾ
ನನಯರೆಲ್ಲ ರಕ್ಕನಕುಲ ಬರಂದುಲ್ಲೇರು ಸೂರಜ್ ಒಂಜಿ ಪ್ರಶ್ನೆಗೆ ಏನ್ಗ ಕೇಳ ಒಂಜಿ ಪೊರ್ಲುದ ತುಲುತ ಪ್ರಶ್ನೆ ಉಂಡು. ಓಕೆ ಆನ್ಸರ್ ಪಂಡಿನಕ್ಲೆ ಬಾರಿ ಒಂಜಿ ಪೊರ್ಲುದ ಇನಾಮುಲೊಂಡುಗೆ. ಪ್ರಶ್ನೆ ದಾದಪನ್ನ ಸೇಲೆದ ರಾಣಿ ಮರಿಯಲುಡು ರಾಪುಲು ಅರೆಗಲುಡು ಬಚ್ಚೂಲು. ಅಣ್ಣ ನಮ್ಮ ದೇವನವ್ರು ಬರ್ತಾರಣ್ಣ. ಸೇಲೆದ ರಾಣಿ ಹಾ ರಾಪೋಲು ಮರಿಯಲುಡು ರಾಪೋಲು ಅರೆಗಲುಡು ಬಚ್ಚೂಲು. ಅದೇ ಎರೆಗಾಲ ಗೊತ್ತಿತ್ತು ನಾನು ಜಿಫಾನುಲಿ ನಮ್ಮ ಎರಗಂಡಲ್ಲ ಗೊತ್ತುಂಡೆ ಅಲ್ಲ ಸುದೇಗೆ ಸುದೆ ಏರ್ ಬಂಡಿವ ಆಯ್ನಾತ್ ಬೇಗ ಬಂದಿರ್ ಮಸ್ತ್ ಖುಷಿ ಅಂಡಿ ಏರ್ ಬಂಡಿವ್ ಓಲೇರ ಅಣ್ಣ ನಮ್ಮ ದೇವನವ್ರು ನಿಗಲ ಬೆದ್ರದೋಗಲ ನಮ್ಮ ದೇವನವ್ರಲ್ಲ ನಮ್ಮಲ್ಲಿ ಬೆದ್ರದೋಗಲು. ಕರೆಕ್ಟ್ ಆನ್ಸರ್ ಸೇಲೆದ ರಾಣಿ ಮರಿಯಲುಡು ರಾಪುಲು ಅರೆಗಲುಡು ಬಚ್ಚೂಲು. ಪ್ರತಿಜ್ಞಾ ಬಣ್ಬಿನ ಒಂಜಿ ಬಾರಿ ಸೋಕುದೆ ಆನ್ಸರ್ ಬಂತೀರ ಮನುಷ್ಯರೇ ಅಂದ ಅರೆ ಸಂಗೀತ ಕುರ್ಚಿಡ್ ಕುಲ್ಲಾಲಿ ಕುಲ್ಲ. ಓಕೆ ಖಂಡಿತವಾದ್ಲ ಅಂದು ಬೈದಿನ ಮಾತ ದೂರಡಿ ಪುಣ್ಯ ಮಾತ ಹಾಕನಾಗಲು ದಯ ಮಾಡ್ತದೆ. ಒಂದು ತಾಲ ಬಾರಿ ಬಂಗದಗೆ ಮತ್ತೆ ಬಲಿಪಾರೆ ಬಚ್ಚಿನಾಗ ಕುಲ್ಲಾರೆ. ಅಣ್ಣ ನಮ್ಮ ದೇವನವ್ರು ಬೇಗ ಮಲ್ಪಲೆ ಸೂರಜ್ ಬೇಗ ಬಲೆ ಒಂಜಿ ಮ್ಯಾಚ್ ಅನ್ನ ಶುರು ಮಾಡ್ಬಿಡತ್ತೆ ಅಂಕಲ್. ಕ್ಯಾಪ್ಟನ್ ಮೇಲೆ ಕ್ಯಾಪ್ಟನ್ ಸುಬ್ರಹ್ಮಣ್ಯ ಸಿ ಕ್ಯಾಪ್ಟನ್ ನಮ್ಮ ದೇವನವ್ರು ಬೆದ್ರ ಕ್ಯಾಪ್ಟನ್ ಬರೆ ಬತ್ತ ಸೇರೊಂದುಲ್ಲೆ ನಮ್ಮ ಸುಧೀರ್ ಪೂಜಾರಿ ಮೆರಲೊಂಚಿ ವೇದಿಕೆ ದುಂಬತ್ತಕ್ಕೆ ಮೋಕಿಡೆ ದುಲ್ಲ. ನಮ್ಮ ವೇದಿಕೆ ದುಂಬತ್ತಕ್ಕೆ ಓಕೆ ಪೊರ್ಲುದ ಒಂದು ಐತೊಂಚಿ ಸುಬ್ರಹ್ಮಣ್ಯ ಬಾರಿ ಕ್ಯಾಪ್ಟನ್ ಡಿಸೈನ್ ಮಲ್ತದ ನಮಕ್ ಗೊತ್ತಿನ ಹಂಚಿತ್ತಿನಾರು ಸುಧೀರ್ ಪೂಜಾರಿ ಅರಿನೊಂಜಿ ಕಾರ್ಯಕ್ರಮ ಮೋಕಿಡೆ ನಮ್ಮ ದೇವನವ್ರು ಕ್ಯಾಪ್ಟನ್ ಮತ್ತು ಕಾತುಂದಿಲ್ಲ ಸುಬ್ರಹ್ಮಣ್ಯ ಗಲಿಚಾರ ಸ್ವಲ್ಪ ಅರ್ಧ ಸ್ಮರಣೆಗೆ ಕೊಡ್ದು ಸೋಡದೋಗಲು ಕೇಳೋದಿಲ್ಲ. ಬಲೆ ಬಲೆ ಒಂದು ಟಾಸ್ ಮಾಡ್ಲಿ ಅಣ್ಣ. ದಾದಂಡಿ ಸೂರಜಾರಿ ಮಣಿ ಪೂಜಾರಿ ಇರ್ಲ ಕುಲ್ಯಾರ ಕುರ್ಚಿಡು ಮನುಷ್ಯರೇ ಅಲ್ಪ ನಮ್ಮ ಆಪಲ್ಲೆ ಸಂಗೀತ ಕುರ್ಚಿಗೆ ಪೂರ ರೆಡಿ ಹೋಗ್ತೀರ ನನ್ನ ಗೊಬ್ಬರ ಒಂಜಿ ಬಾಕಿ. ಓಕೆ ನಾ ಸಂಗೀತ ಕುರ್ಚಿರಿ ಸಂಗೀತ ಇಚ್ಚಿಂಡ ಆಪುಂಡ ಅದೇ ಮನುಷ್ಯರೇ ಡಿಜೆದಾರ ಒಂಜಿ ಸಾಂಗ್ ಬಾಂಡ ಸಂಗೀತ ಕುರ್ಚಿ ಶುರು ಮಲ್ಪಡೆ. ಸಂಗೀತ ಕುರ್ಚಿ ಸ್ಟಾರ್ಟ್ ಆಂಡ ಪತ್ತೆ ಶುರು ಆಣದ ಅಲ್ಲೇ ಓಕೆ ವಿಷಯ ಪದ್ಯ ಆಫ್ ಆನಾಗ ಉಂತಲೆ ಒಂದು ಪದ್ಯ ಆಫ್ ಆನಾಗ ಮಾತ ಕುಲ್ಲೋಡು ಜೋಕ್ಲೇನ್ ಉಂತಲೆ ಅಲ್ಪನೆ ಕುಲ್ಲರೆ ಮಲ್ಲಕ್ಲೆಗೆ ಬೊಕ್ಕೊಂಡುಗೆ ಗೇಮ್ ಕೊಡೋರ ಸಂಗೀತ ಕುರ್ಚಿ ಒಂದು ಜೋಕ್ಲೆಗೆ ಮಾತ್ರ ಅದು ಹೊರನೆ ಗೊಬ್ಬಗ ಬಂಡಿ ಇರ್ಬೇಕು ಬೇತೆ ಬೇತೆ ಗೊಬ್ಬವನ ಬೇತೆ ಬೇತೆ ಗೊಬ್ಬನ ನನ್ನ ಪೂರ್ಲು ಒಂದು ಪಣೊಂದು ಇರ್ಲಿ ಮಲ್ಪ ದಾದ ಮಲ್ಪ ನನ್ನ ಜೋಕ್ಲೆಗೆ ಸಪ್ರೇಟ್ ಅಂಚನೆ ಮಲ್ಲಕ್ಲೆಗೆ ಸಪ್ರೇಟ್ ಹಾಕ್ಲಿ ಕುಲ್ದಿನಕ್ಲೆ ಚೂರು ಇಂಚಿ ಬತ್ತ ಕುಲ್ಲರೆ ಬಲ್ಲೆ ನೆಕ್ಸ್ಟ್ ದ ಗೇಮ್ ಹಾಕ್ಲಿಗೆ ಓಕೆ ಅಪ್ಪನಿತ ಮಲ್ಲಕ್ಲೆ ಗೊಬ್ಬಗನಾ ಆವಾ ಎಂಚಲ ಬೊಕ್ಕ ಜೋಕ್ಲೆ ಗೊಬ್ಬ ಪ್ರಚಾರದೆ ಪಡದೆ ಜೋಕಲ್ ಬಂಡೆ ಒಂಜಿನದ್ದು ಎನ್ಮನೆ ಮುಟ್ಟಣ ಅಂದೆ ಅಂದ ಓಕೆ ಒಂಜಿನದ್ದು ಎನ್ಮನೆ ಮುಟ್ಟದ ಜೋಕುಲು ಬಿಡ್ತು ಬಾಕಿ ಜಾಕಲು ಪೂರ ಚಾರ್ಜ್ ಅಲ್ಪಣಂತಲೇ. ಹಲೋ ಅಣ್ಣ ನಮ್ಮ ಜವಳಿಯರ ಟೀಮ್ದ ಶ್ರೀಕಾಂತರಿಗೆ ಓದ್ತಲ ಖಂಡದಲ್ಲಿ ಬಾರ್ಬಾರ್ದು ನಮ್ಮ ಕಬಡ್ಡಿ ಮ್ಯಾಚ್ ಅವನನ್ನು ಶ್ರೀಕಾಂತೇರೆ ಮಲ್ಲಕುಲು ಅಲ್ಪ ಏರು ಮಾತ ಸಂಗೀತ ಕುರ್ಚಿ ಬರ್ಪಣಗುಲ್ಲರ ದಯ ಮಲ್ತದ ಮಾತ ಬಲೆ ಇಡೀ ಮಾತ್ರ ಎಲ್ಲೆಜ್ಜಿ ನನ್ನ 1 ವರ್ಷ ಕಾಪುಡು ಸಂಗೀತ ಕುರ್ಚಿಗ ಇತ್ತೆ ಪನ್ಪೇರಿ ಇಲ್ಲ ಚೇರ್ ಬರ್ದು ಕುಲೋನು ಆದಿಂಗ ಬೊಕ ಹೆಂಗ್ ಗೊತ್ತಿಜ್ಜಾಂಡು ಪಂತಿಜೇರು ಸಂಗೀತ ಕುರ್ಚಿ ಆತಿನನೆ ಗೊತ್ತು ಜಿಂದು ಬೊಕ ಹೆಂಗ್ಲೇ ವಾನ್ರ ಅಲ್ಲಿ ಜೋಕುಲು ಅಲ್ಪ ನಡೂಟು ಮೀಂದೊಂದುಲ್ಲರ ತಾಯ್ನಾತ್ ಕಟ್ಟಪುಣಿತ ಸೈಡ್ ಮೀಂದಲೆ ದಯ ಪನ್ನಗ ನಿಧಿ ತಿಕ್ಕುನು ಅಂಚಿತ್ತಿನ ಚಾನ್ಸಸ್ ಉಂಡು. ಜೋಕ್ಲೆಗೆ ಒಂದು ಸ್ವಿಮ್ಮಿಂಗ್ ಪೂಲ್ ತಲಕ ಆತನತಿ ಒಂಜಿ ಎಲ್ಲಿಯ ಗಂಟೆಡು ದೀತೆರಿಗೆ ನಿಧಿ ಬೊಕ್ಕೊಂಜಿ ಐತ ಬರೀಟ್ ಒಂಜಿ ಚರ್ಮು ದೀತೆರಿಗೆ ಬಜ್ಜೆ ಇದ್ದ ಅವೇ ನಿಲ್ಲಡೆಕೊಂಡು ನುಂಗಾದು ಮಾರ್ನಾಂಡು ದಯಮಾಲ್ತದ್ದು ಪಿರ ಪಿರ ಬಣ್ಣದಲ್ಲ ಅಂಚಿಂಚಿ ಪೋನಾಗ ನಿಧಿ ನಾಡೊಂದು ಬೋಲೆ ನಿಧಿ ಮೀನಿ ತಿಕ್ಕಂಡ ನಿಕ್ಲ ಲೈಫ್ ಸೆಟ್ಲ್ ಏರ್ ನಿಧಿ ನಿಧಿ ಬಂಡ ಏರಿ ಇರ್ನ ದುಂಬುದ ಬುಡಿದಿ ದೀತಿನ ಗಂಟ ನಿಧಿ ಬಂಡ ಎಂಚೆ ಪುಣ ಬಂಡರದಿ ರವಿ ಅಂದಂದು ಗಂಟು ಕಾಸದ ಗಂಟು ಉಪ್ಪು ಪಣದುಲ್ಲೇರು ದುಂಬುದಕ್ಕಲು ನಿಧಿ ನಾಡ್ರೆ ಬಾರಿ ಬಂಗ ಬರೋದಿತ್ತೇರು ಅಲ್ಲೇ ಬಡ ಪುಂಡುಗೆ ಅಕ್ಕನಕ್ಲೆಗೆ ದಾದಾಂಡಿಗೆ ಅಕ್ಕನಕ್ಲೆ ಬಡ ಪುಂಡುಗೆ
ಅಕ್ಲೆ ಸಂಗೀತ ಗುರ್ಚಿ ಅದು ಬಾರಿ ಒಂಜಿ ಪೊರ್ಲುದ ತಮ್ಮನದಲ್ಲೇ ಸುಂಡುಗೆ ಅಂದೆ ಬಡಾಪಿನಕ್ಲೆ ಅಲ್ಲಿ ಅಕ್ಕನಕ್ಕಲು ಬರೊಂದುಲ್ಲೇರು ನನಾತು ಬಲೆ ಅಂತ ಬರೊಂದು ಸಂಗೀತ ಗುರ್ಚಿದ ಶುರು ಆಪುಂಡು ಆರ್ ದೊಡ್ಡ ಬನಂದು ಬೇರು ಬಲೆ ನಿಖಿಲ್ ಎಲ್ಲ ಕಂಡಡ್ ಬಲ್ಪುಗ ನಿಖಿಲ್ ನಿಖಿಲ್ ಅಲ್ಪ ನಿಖಿಲ್ ನಿಖಿಲ್ ಎಲ್ಲಿದ್ಯಪ್ಪ ಕಬಡ್ಡಿ ಹತ್ರ ನಿಖಿಲ್ ನಿಖಿಲ್ ಅಂಚನೆ ಬಾರಿ ಪೊರ್ಲುದ ನಮ್ಮ ವೇದಿಕೆದ ಸೈಡ್ ಇಡ್ ಬಾರಿಂಚಿ ಪೊರ್ಲುದ ಗಂಜಿ ಒನಸ್ದ ವ್ಯವಸ್ಥೆ ಆತಂಡು ಬೈದಿನ ಚಿತ್ರ ಮಾತ ಬಿನ್ನಿರ್ಲ ಒನಸು ಮಲ್ಪಡೋದಕ್ಕೆ ಏನೋದಿಲ್ಲ ವೇದಿಕೆದ ಸೈಡ್ ಇಡ್ ಸೂರಜರೇ ಪಲ್ಲಣ್ಣ ದಾದಾಂಡಿ ಅಪ್ಪು ಶೆಟ್ರೆ ಅಣ್ಣ ಚಾರ್ ಬರ ದೀತಾಂಡಿ ಅಣ್ಣ ರೆಡಿ ಕುಲ್ಲುದಾಂಡಿ ನನ್ನ ಸೂರು ಸಂಗೀತ ಗುರ್ಚಿ ಅಣ್ಣ ನಿಖಿಲ ನೆಕ್ಸ್ಟ್ ಉಂಡವೆ ಆ ಸಾಂಗ್ ಒಲ್ಪೊಲ್ಲಿರ ಸಾಂಗ್ ದರ್ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ಇಪ್ಪಳು ಸುಬ್ರಹ್ಮಣ್ಯ ಸೂಡ ಸಾರಿ ಸೋಮನಾಥೇಶ್ವರ ಬೋಳಯೇ ಸಾಂಗ್ ಓಕೆ ರೆಡಿಯಾ ರೆಡಿಲ್ಲ ರತ ಪದ್ಯ ಅನಗ ಕಾಲಿ ಬಲಿಪುಡ ನಲ್ತೊಂದು ಬಲಿಪೋಡು ಸಂಗೀತ ಗುರ್ಚದ ಬಿಡ್ಕಣ ಆಡದ ಈತ ನಾನು ನನಿ ಮನುಷ್ಯರೇ ಈತ ಬಲಿಪ ರೆಡಿಯಾ ಪೇರು ಆಡ ರೆಡಿಯಾ ಸ್ವಲ್ಪ ಸಾಂಗ್ ಪಾಡ್ನಾಗ ನಲ್ವತ್ತೊಂದು ಪೋಯರ್ ನಾನು ಒಂಜಿ ಜನ ಬರೋದುಂಡುಗೆ ಬಲೆ ರಪ್ಪ ಬಲೆ ಹೋಲಿರ್ ಪಂಪ ಇಳ್ಳುಲ್ಲೇರ ಅದು ಸ್ವಲ್ಪ ಟ್ರಾಫಿಕ್ ಅದ ಚೂರು ಲೇಟ್ ಆವಾತೆ ಮಲೆ ನಿಧಾನ ಬಲೆ ಆರಂಜಿ ಸ್ವಸಹಾಯ ಸಂಘದ ಅಧ್ಯಕ್ಷ ರೀತಿಲ್ಲ ಕಷ್ಟ ಬತ್ತೀರಾ ಒಲ್ಲೇರಿ ಅಕ್ಕ ಒಲ್ಲೇರಿ ಬತ್ತಿಜಾರ ಅಕ್ಕ ಒಲ್ಲೇರಿ ಎಲ್ಲರದ್ದು ರೆಡಿ ಇಲ್ಲ ಸಾಂಗ್ ರೆಡಿ ಇಲ್ಲ ನಮ್ಮ ಡಿಜೆ ದಾರ್ ಓಕೆ ಸಾಂಗ್ ಬತ್ತೇರಾ ಶುರು ಮಲ್ಪಗಾದೆ ಬತ್ತೆ ನಾಡಿಗೆ ಜಾಯಿನ್ ಮಲ್ಪಗಾರೇನು ಮೇರೆ ಅಲ್ಲೇ ಇರಗೋಸ್ಕರ ಇಡೀ ಪೂರ ಚಾರ್ ಇದು ಕಾತುಕೊಳ್ತೀರಿ ಓಕೆ ಹಲೋ ಪಲ್ಲಣ್ಣ ದಾದಾಂಡಿಗೆ ರೆಡಿ ಚಾಡ್ ಕುಲ್ಲಗೆ ಪೂರ ಅಂಚನೆ ನಮ್ಮ ಬಾರಿಂಜಿ ಪೊರ್ಲುದ ವನಸ್ಥ ವ್ಯವಸ್ಥೆ ನಮ್ಮ ವೇದಿಕೆದ ಸೈಡ್ ನಡತೊಂದುಂಡು ಬೈದಿನ ಚಿತ್ರ ಬಿನ್ನೇರು ವನಸ್ ಮಲ್ತದೆ ಅಡಿಗೆ ಪೋರೆಜ್ಜಿ ಬಾರಿಂಜಿ ಪೊರ್ಲುದ ಗೇಮ್ ಆವೊಂದುಂಡು ಮಾತಿರ್ಲ ಕಂಡಗ ಜತದು ಓಕೆ ಪದ್ಯ ಪಾಡ್ಲೆ ಪದ ಪಾಡ್ಲೆ ಅಲ್ಲೇ ಉಂಟಿ ರೆಡಿ ಓಕೆ ರೆಡಿಯಾ ಪದ್ಯ ಪಿರಬರ್ರೇಜಿ ತತದ್ಲ ಪಿರಬರ್ರೇಜಿ ಏಪಲ ತೋಪುನ ಸಾದಿ ಪೋಣ ಪಿರಬರ್ರ ಅಲ್ಲಿ ಓಕೆ ರೆಡಿ ರೆಡಿ How is the Josh? ಬಾರಿ ಮೆಲ್ಲ ಬಲ್ತದ್ದು ಇಲ್ಲಿ ಅಲ್ಲ ಒಂದು ಟ್ರಯಲ್ ಗೆ ಹಲೋ ಔಟ್ ಆಯ್ನಾಗ್ಲಿ ಕುಸಿತ ಸುದ್ದಿ ಅಯ್ಯೋ ಮೆಲ್ಲ ಟ್ರಯಲ್ಗೆ ಏತ್ ಬಂಗಡ ಒಂಜಿ ಪದ್ಯ ನಾಡ್ದು ಬಾಡ್ನಿ ಮಾರವೇನು ಅದು ಪದ್ಯ ಕೆಲವು ಬೋಡಾಪುಡು ಜನ ಕೆಲ ಉಂಡಾತ ಆಯ್ತು ತೊಂಡೆಕಾಯಿ ಬೆಂಡೆಕಾಯಿ ಮಾಡುವ ಬೆಸ್ಟ್ ರೆಡಿ ಆತ ನಲ್ತೊಂದುಲ್ಲೇರತೆ ಡ್ಯಾನ್ಸ್ ಮಲ್ತೊಂದುಲ್ಲೇರ ಗಲಿಯಾ ಓಕೆ ರೆಡಿ ಹಲೋ ಸಾಂಗ್ ಪದ ಪಾಡ್ಲಿ ಪಾಡುವೆ ರುಂತುಲಿ ನಲ್ತೊಂದು అంటే ಭಾರಿ ಸೋಕಾಪುಡು ಫಾಸ್ಟ್ ಅಲ್ಲ ಉನ್ನೆಂಜ ಮನುಷ್ಯರ ಮಕ್ಕಳು ಭಾರಿ ಮಲ್ಲ ಮಂಡದಾಗ ಮೆಲ್ಲ ಮಲಿಪುಣಿ
నెక్ బలిపును అనిపారా నెక్ నడపును అలే అలే అంచం వెళ్తుండే ఉంటారెచ్చి అలా అండ తిరగ చారు దిక్కుతుంది బలిపడు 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 చారితి నడప మెల్ల పోపు నత్తి ఓకే ಗ್ಯಾಪ್ ಗ್ಯಾಪ್ ಕೊಡ್ತು ಬಾಲಿ ಬೋರ್ಚ ಆಯ್ನಾತ್ ಬೇಗ ಅಲ್ಲ ಆಡದ ಕಲ್ಲೆ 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 ಕುಲ್ದೇರ ಮಾತಿರ್ಲ ಓಡಿ ಮಗ ಓಡಿ ಮಗ ಓಡು ಮಗ ಓಡು ಈರ ಒಂಜಿರಗ ಚಾರ್ ತೋಜಿನಿ ಜತೆ ಓ ಎದುರು ಚಾರ್ ಇತ್ತು ಲವಣ್ ಬುರ್ದು ಬಲ್ತೀನಿ ಅದು ಬಿತ್ತೀನಿ ಮಕ್ಕ ಛೇ ಅರೆ ಕೊಂಚ ಎಲ್ಲ ವಿಷಯ ಓಕೆ ಮಾತಿರ್ರೆ ಮಲ್ಲೇಜಿ ನೀವು ಬ್ರೇಕಪ್ಪ ಓಕೆ ರೆಡಿ ರೆಡಿಲರಾ ಹಾ ನಲ್ತೊಂದು ಬಾಲಿ ಪ್ಲೇ 2 ಇಯರ್ ಸೋಕ್ ಹಾಕೊಂಡು ಅವಳು ವಿಡಿಯೋ ಮಾಡ್ತಾ ಉಳ್ಳರು ಮಸ್ತ್ ಜನ ಐಡಿ ದಿಗಳು ಸೋಕ್ ಬರ್ತಾರೆ ಬಲಿಪೋಡು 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 ಉಂಟುಂಡ ಒಂದು ಬಲಿಪೋಡು ಬಲಿಪೋಡು ಚಾರು ತಿನ್ನಲು ಮುಂತು ನಡೆ ಹೇಗೆ ಚಾರು ಮುಟ್ಟರಜ್ಜಿ ಅಲ್ಲೇ ಜೋಸಿ ಜೊಂಜೂರು ನಲ್ತೊಂಡು ಬಲ್ತೊಂಡ ಕಲಾಟೆ ಮಲ್ತ ನೋಡ್ಚಿ ದಾದಾಂಡ ಪೆಟ್ಲಾಟೆ ಮಂತೊಂದು ಅಲ್ಲ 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 ಹಾಕೊಂಡೊಚ್ಚಿ ಹಾಕನಾಗ್ಲೆ ಹಾಕ ನೋಡ್ಚಿ ಅಣ್ಣ ಕಬಡ್ಡಿ ನೆಕ್ಸ್ಟ್ ಸವರತ್ನೇಶ್ವರ ಬೀವ್ಲಾರತೆ ಅಲ್ಪೊಜ್ಜಿ ಕಬಡ್ಡಿ ಅವೊಂದುಂಡು ರೆಡಿ ಸಾಂಗ್ ಸಾಂಗ್ ಬಲಿಪೋಡು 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 ಅಂಚನೆ ಆ ಸೈಡ್ ಭಾರಿ ಸೋಗುದ ಕಬಡ್ಡಿಯ ಒಂದುಂಡು ಮೆಲ್ಲ ಬಾಲ್ತನ ನಿಕ್ಲಾಲ್ ಬೇಪನ ತೆಪ್ಪೇರು ಅಲ್ಲ ಅಲ್ಲ ಹುಲಿಯರ ಚೊರೆ ಮಾಡಬೇಡಿ ಚೊರೆ ಮಾಡಬೇಡಿ ಚೊರೆ ಮಾಡಿ ಯಾರು ಚೊರೆ ಮಾಡಬೇಡಿ ಹಾ ಓಕೆ ರೆಡಿ ಮನುಷ್ಯರು ನಲ್ಪು ಜನ ಮಕ್ಕಳು ನಲ್ಪು ಜೇರುಂದು ಅಲ್ಪ ಅಕ್ಕನಕೊಂಡು ಅಲ್ತಾಡ ಬಾರಿ ಬೋಲ ಅಲ್ಲ ಅಲ್ಲ ಒಂದು ರಡ್ಡ ಅಕ್ಕನಕೊಂಡು ನಲ್ತ ನಿಲ್ಲೋರು ಅಲ್ಲೇ ನೆಕ್ಸ್ಟ್ ಒನ್ ಅಲ್ಲ ಪದ್ಯ ಅಂತೋಡು ಅಲ್ಲ ಬಲೆ ಬುಡುರ್ಚಿ ಸುಬ್ರಹ್ಮಣ್ಯ ಸೂಡ ಮೂರು ಐನು ಮೂಜಿ ನಿಗಲ ಐನು ಮನುಷ್ಯರ ಸುಬ್ರಹ್ಮಣ್ಯ ಮೂಜಿ ಒಂಜಿ ಜೋಸುದ ಪದ್ಯ ಬೋರ್ಗೆ ಅಕ್ಕನಕ್ಕಲು ಬಣ್ಣ ನುಲ್ಲೇರು ಆ ಪಾಡುವೇರು ಜೋಶುದ ಪಿಕ್ಚರ್ ಆಯ್ತಾ ಅಂಚನೆ ಚಾರನ್ನು 11 ಬಾಲಿ ಪರೆಜ್ಜಿ ಅಂಚನೆ ಪೈದಿನ ಚಿತ್ರ ಮಾತ ಬಿನ್ನೇಡಲ ಬಾರಿಂಜಿ ಪೊರ್ಲುದ ವನಸ್ಥ ವ್ಯವಸ್ಥೆ ನಮ್ಮೊಟ್ಟುಗುಂಡು ವೇದಿಕೆದ ಬರೀಟು ಬಾರಿಂಜಿ ಪೊರ್ಲುದ ಹಾ ನೆಕ್ ಡ್ಯಾನ್ಸ್ ಬರತ್ತ ಎಂಚ ಡ್ಯಾನ್ಸ್ ಓಕೆ ಇತ್ತೆ ಪದ್ಯ ಟೇಜ ಓಕೆ ಅದ ಪದ್ಯ ಇತ್ತಲ್ಲ ನಲ್ಪು ಜನ ಆಯ್ತ ಮಾರೆ ಪದ್ಯ ಕಾಲಿಗೆ ಎಣ್ಣಿ ಲಿರಿಕ್ಸ್ ಬೈಜಿಗ ಓಕೆ ಚಾರು ಟಚ್ ಮಾಡ್ತಾ ಮೇಲೆ ಬರಜ್ಜಿ ಅದೇ ಅಂಚ ಅಲ್ಲೇ ಬಲ అని మెల్ల వెళ్ళిపోయి స్పీడ్ స్పీడ్ మూడు అలా ఇర్చూరు జోరు పని మూలు చే దాదానికి ఇక్కడ బలతొందులేరు ఓకే ఆడి
ಬಲಿಪಡು ಅಲ್ಲ ಬಾರಿ ಸೋಕದ ಸ್ಟೆಪ್ ಪಾಡು ನಾಲ್ಪಡು ಅಂಚೆ ನಾಲ್ಪಡಲಿ ನೂಕೊಂಡು ಬಲಿಪುನು ಚಾರ್ ಸ್ವಲ್ಪ ಸ್ಲಕ್ಕ ರೆಜ್ಜಿ ಉಂಟಾರೆಜ್ಜಿ ಬಲಿಪುಡು ಅಲ್ಲ ನೆಕ್ಸ್ಟ್ ಬರ್ಪುಡು ಬೊಕ್ಕ ಬೀಳು ಉಂಟು ಚಾರ್ ಲೆಕ್ಕ ಮಲ್ತೊಂದು ಓಪನ್ ಆದದೆ ಮಕ್ಕಳು ರನ್ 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 ಮಲ್ಲೆಜ್ಜಿ ನನಾತ ಗೇಮ್ ಉಂಡು ಮಂಡ್ಯ ಚಾನಲ್ ಪಡ್ಜಿ ಹಾ ಅಡೆ ಆಜಿ ಗಂಟೆ ಆಪುಡು ಬಲಿಬಿಲೆ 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 ಬಲಿಪಡು ಅಲ್ಲ ಪದ್ದು ಉಂಟು ನೋವು ಹಲೋ ಆಡತ್ತ ಔಟ್ ಆಯ್ಯಾರಾ ಹಾ ಆವಡತ್ತ ಪದ್ದು ಉಂಟು ನಾವು ಒಂದು 2 ಜನ ಔಟ್ ಆವಡತ್ತ ಲಾಸ್ಟ್ 3 ನಿಮಿಷ 3 ನಿಮಿಷ ಲಾಸ್ಟ್ 3 ನಿಮಿಷ ಉಂಡು ಹಾಂ ಕುಡೂರ ಬಲ್ಪಲ್ಲಿ ಮಣಿ ಸರ ಹಾಂ ಸೋಕುದ ಪದ್ಯದಿಲೆ ಓಕೆ ರೆಡಿ ಆ ಬಲಿಬಿಲೆ ಎಸ್ ರೈಡ್ ಔಟ್ ಏಳು ನಾಲ್ಕು ಬಲಿಬಿಲೆ ಬಲಿಬಿಲೆ ಲಾಸ್ಟ್ 2 ಮಿನಿಟ್ಸ್ ಲಾಸ್ಟ್ 2 ನಿಮಿಷ ಟೈಮ್ ಆಗ್ತದೆ ಗ್ಯಾಪ್ ಗ್ಯಾಪ್ ಒಂದು ಬಲಿ ಪಡ್ಚು ಆಯ್ನಾತು ಬೇಗ ಬೇಗ ಬಲ್ತುಂಡ ಉಂಟರೆಜ್ಜಿ ಚಾರ್ ತುಯಿ ಬೆಟ್ಟಿಗೆ ಉಂಟರೆಜ್ಜಿ ಬೇಗ ಬೇಗ ಬಲಿ ಪೋಡು ಅಲ್ಲಿ ಏತೋರಿದು ನೀನ ಲಾಸ್ಟ್ಗೆ ನನ್ನ ಲಾಸ್ಟ್ 5 ಚೇರ್ ಉಂಡು 5 ಜನ ಒಳ್ಳೆರು ಆರೊಂದು ಅಕ್ಕ ಉಷಾಪ ದೇವ ಹೊನೊಂದು ಇಡೇ ತೋಜುನಾರು ಬನ್ಯ ಭಾರಿ ಬರ್ತಾನೆ ಅದೊಂದು ಗೇಮು ಅಂದಂದೆ ಇತ್ತೇನ ರಪರಪ ಬಳಿಪೇರು ಬಡಾತಂದು ನೆಕ್ಸ್ಟ್ ಸೋಮನಾಥೇಶ್ವರ ಬಿ ಡಿಕೆ ಫ್ರೆಂಡ್ಸ್ ಬೆಳ್ಮಣ್ ಕೆಂಪನ ಬಲೆ ಓಕೆ ಕೊನೆಯ ಪೊರ್ಲುದ ಬೊಕ್ಕಲ ಗೇಮ್ ಉಂಡು ನಮ್ಮ ರಿಲೇ ಬಾಯ್ಸ್ ಅಂಚಿನ ಸಂಗೀತ ಕುರ್ಚಿ ನನ್ನ ಜೋಕ್ಲಿಗೆ ಬಾಕಿ ಉಂಡು ಅತ್ತೆ ಸಂಗೀತ ಕುರ್ಚಿ ಜೋಕ್ಲಿಗೆ ಬಾಕಿ ಉಂಡು ಜೋಕ್ಲಿಗೆ ರೆಡಿ ಆದ ಉಪ್ಪುಲೆ ರೆಡಿ ಅಲ್ಲ ಬಾರಿ ಸೋಕದ ಪದ್ಯ ಲಾಸ್ಟ್ 1 ಮಿನಿಟ್ ಫಾರ್ ಫುಲ್ ಟೈಮ್ ಓಕೆ ಲಾಸ್ಟ್ ఇప్పుడు ಅಂಚಿತಿರ 5 ಜನ ಏರು ವಿಜಯಲಕ್ಷ್ಮಿ ಏರಕ್ಕೆ ದಿಕ್ಕುಡು ಅದೇ ಮನಿ ಸರ್ ರೈಟ್ ರೈಟ್ ಲಾಸ್ಟ್ 5 ಜನ ಉಳ್ಳೇರು ಅಲ್ಲ ಆಡು ಆಡು ಲಾಸ್ಟ್ ವರೆದೇರು ಮೂಜಿ ಜನ ಈ ಮೂಜಿ ಜನಟ್ಟು ಏರು ವಿನ್ನರ್ ಆಪೇರು ಬಂತಿನವೇ ಮಾತೆರೆಗ್ಲಿಪ್ಪು ನಂಚಿತಿನ ಪ್ರಶ್ನೆ ಅಂಚನೆ ನೆಕ್ಸ್ಟ್ ಅಣ್ಣನಕ್ಲಿಗೆ ಉಂಡು ಸಂಗೀತ ಗುರ್ಚಿ ದಯಮಾಲ್ತದು ಮಾತ ಬರಡು ಆಪುಜಿ ಬಂದು ಕುಲ್ಲೊಡ್ಚಿ ಮುಲ್ಪ ಉಳ್ಳೇರು ನಮ್ಮ ಅಣ್ಣನಕ್ಲು ಉಳ್ಳೇರು ಮನುಷ್ಯರ ಅದಾದಂಡು ನಮ್ಮ ಒಂಜಿ ಲೈವ್ ಅನ್ನ ಕೊಂಚ ನೀರು ಕೊಂತ ಕೊರ್ನ ಬಾರಿ ಎಡ್ಡೆತ್ತಂడి ಅಲ್ಲಿ ಪೇರಂಡಲ್ಲ ಅದಂದು ನಮ್ಮ ಸಂಘಟನಾ ಮಿತ್ರಡು ಒಂಜಿ ವಿನಂತಿ ಅಲ್ಪ ನೀರ್ದ ಬಾಟ್ಲ್ ಜರೆಗೆ ಬೋರ್ಡ್ಗೆ ನಮ್ಮ ಲೈವ್ ಮಲ್ತೊಂದುಲ್ಲೇರು ಓಕೆ
ನಾನು ಏತು ಜನ ಬಾಕಿ ಇಲ್ಲ ಜನ ಸಂಗೀತ ಖಾಲಿ 3 ಜನ ಅಲ್ಲೇ ರೆಡ್ ಚೇರ್ ಉಂಟು ಈಗ ಒಂಜಿ ತೆಲ್ತೊಂದು ನಲ್ತೊಂದು ಬಲ್ತಾರ ನನ್ನ ಬಾರಿ ಪೂರ್ಣ ನಮ್ಮ ಯೂಟ್ಯೂಬರ್ Match won by ಮೊಟ್ಟುಗು ಈತ ಜೋಶುಡು ನಾನು ಕೊಡೋದು ಬಾರಿ ಜೋಶುದ ಪತ್ತೆ ಬಲ್ಲೆಗೆ ಮತ್ತು ಜೋಶ್ 5 ಅವು ಬಿಚ್ಚಾರ್ದನ ಅವು ಅತ್ತಿ ಪಿಲಿ ಬಾಡ್ಗನ ನೆಕ್ಸ್ಟ್ ಟೀಮ್ ಕ್ಯಾಪ್ಟನ್ ಬಲೆ ಪಿಲಿ ಬಾರಡಿಗೆ ಪಿಲಿ ಒಂದುಲೆ ಪಿಲಿಗೆ ರಂಗ ಬಾಡೊಂದುಲೆ ರುಂತುಲೆ ಓಕೆ 3 ಜನ ಇರುತ್ತೆ 3 ಪಿಲಿಕ್ಕುಲ್ಲೇರು ಹಾ ಇತ ಮಾನಮುನಿ ಬಲಿ ಪೇರು ಲಾಸ್ಟ್ ಗೇರ್ ವಿನ್ ಪೇರು ತೂಕ ಸರಿ ದಯಮಾಲ್ತದ ಗಲಾಟೆ ಮಾಲ್ತ ಚಿಪ್ಪುನು ರಡ್ಡ ಚೇರ್ ఉంది ಓಕೆ ಪದ್ಯ ನಾಡೊಂದುಲ್ಲೇರು ಚೂರು ಪಿಲಿ ಬರು ಪಿಲಿ ಮೂಳೆ ಉಂಡತ್ತ ಪಿಲಿ ಕಾಟುಂಡಿ ಗಲ ಓಕೆ ರೆಡಿ ಆಡು ರೆಡಿ ಅಣ್ಣ ಡಿಕೆ ದಾಗ ಇದ್ದಾರ ಓ ಟೀಮ್ ಇಜ್ಜ ಆಲ್ರೆಡಿ ಟೀಮ್ ಇಜ್ಜ ಐಜಿ ರೆಜಿ ಬಲ್ಲೆ ಟೀಮ್ ಕೊಡ್ತೀನಿ ಅಕಲು ಈಗ ಏನು ಯಾಕಲ್ಲ ಲೇಟ್ ಬಂದಾರ ಮಾರೆ ಅಲೆ ಬಲೆ ಇಡಬಲೆ ಡೆನ್ನ ಓಕೆ ಸ್ಪೀಡ್ ಬಲಿ ಪ್ಲೇ ನಲ್ತೊಂದು ಬಲಿ ಪ್ಲೇ ಓಕೆ ಬಾರಿ ಜೋಶುಡು ಬಾರಿ ಗೊಬ್ಬೆ ಮಾಡೋದು ನಲ್ಪೋಡು ಅಂಚನೆ ಹುಟ್ಟೆಪ್ಪಣ ಪ್ರೋತ್ಸಾಹ ಮಾಡ್ತಾರೆ ನಂಡ ಜೋರಾಯಿನ ತಾಟಿ ಬಟ್ಟಾರ ನಂಡ ಬಾಲಿಪುಣ ಅಂಚಿದ್ರೆ 3 ಜನಕ್ಲ ಜೋಸ್ ಪಾರ್ಪಣ ಬಾರಿ ಸೌ ಕೊಟ್ಟೆ ಬಲಿಪೇರು ಬಾರಿ ಜೋಶುಡು ಬಲಿಪೋಡಲ್ಲ ಇಪ್ಪು ನಂಚಿದ್ರೆ 2 ಚೇರ್ 3 ಜನ ಏರಾ ಪೇರು ವಿನ್ನರ್ ಚಾರ್ ಕೈತಲ್ ಬಣ್ಣಗೆ ಯಾವ ಯಾವತ್ತೆ ಓಕೆ ಓಕೆ ದಾದಾನಿ ಲಾಸ್ಟ್ 2 ಜನ ಬರ್ತಾರೆ ಮನುಷ್ಯರೇ 2 ಜನನ ಅಂದೆ ಫಸ್ಟ್ ಸೆಕೆಂಡ್ ಪಿಕ್ಸ್ ಡೋಂಟ್ ವರಿ ಕೂಡ ಬಲಿ ಬಾರಿ ಉಂಡ ಓಕೆ ಓಕೆ ಬಲಿ ಬಂದೆ ಹಾ ಬಲಿ ಬಾಡ ಓಕೆ ಒಂದು ಚೇರ್ ದೀಕ ಅಂಚನೆ ಒಂದೊಂಜಿ ಸಂಗೀತ ಕುರ್ಚಿ ಜೋಕ್ಲೆಗಳ ಉಂಡು ಜೋಕ್ಲೆ ರೆಡಿ ಆದ ಪುಲೆ ಮೀಂದು ನಾಕು ಅಲ್ಪ ತುಳುನಾಡ ಅಪ್ಪನ ಮೊಕ್ಕೆದ ಜೋಕುಲು ಏ ಶ್ರೀರುದ್ರ ಬೋಳಯೇ ಅಂಜನೆ ತುಳುನಾಡ ಅಪ್ಪನ ಮೊಕ್ಕೆದ ಜೋಕುಲು ಎ ಟೀಮ್ ಮೊಗಲು ಕಬಡ್ಡಿ ಮ್ಯಾಚ್ ರೆಡಿ ಆದಿಪ್ಪಡು ಕಂಡ ನಡೆ ಬರೋಡು 2 ಟೀಮ್ ತಗುಲ ಅವೇಡು ಬೊಕ್ಕ ಆಸ್ಪಾಟ್ ಫಿಟ್ನೆಸ್ ಎ ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ಈ ಟೀಮ್ ದಾಗ ರೆಡಿ ಆದಿಪ್ಪಡು ಓಕೆ ರೆಡಿ ಅಣ್ಣ ಪದ್ಯ ಅಲ್ಲ ಫೈನಲ್ ಪ್ರವೇಶ ಮಾಡ್ತೀನಿ ಅಂಚಿದ್ರು 2 ಅಕ್ಕನಾಗ್ಲೇಡಿ ಏರ್ ಫೈನಲ್ ಎಂದುವೇರು ಓಕೆ ಲಾಸ್ಟ್ ಇತ್ತಂಡಲ ಒಂಜಿ ಜೋಶುಡು ಬಲಿ ಪ್ಲೇ ಫ್ರೆಂಡಾಗ ಆಣ ಸ್ಟೆಪ್ ಇಜ್ಜ ಓಕೆ ಡೋಡೋಡ್ ಬಲಿ ಪ್ಲೇ ಫೈನಲ್ ಬೈದು ನೋಡಿದ್ರು 2 ಜನ ಒಟ್ಟು ಏರಾ ಪೇರು ವಿನ್ನರ್ ಏರಾ ಪೇರು ರನ್ನರ್ ಅಲ್ಲ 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 ಸ್ಟಾಪ್ ಯಾರು ವಿನ್ನರ್ ಯಾರು ಸಾಂಗ್ ಒಂಜಿ ಸಾಂಗ್ ಸ್ಟಾಪ್ ಅನ್ನ ಒಂಜಿ ಪನ್ಲೆವೆ ಅಪೋಸಿಟ್ ಪದ್ಯ ಪನ್ಕಣ ಆಡಿ ಫೈನಲ್ ಬೈದು ನೋಡಿದ್ರು 2 ಜನ ಒಟ್ಟು ಹಾ ಫಸ್ಟ್ ಪ್ರೈಸ್ ಪುದರ್ ತುಡರ್ ದಿವ್ಯಾ ಹಾ ಪುದರ ದಿವ್ಯಾ ಅರ್ಜುನ್ ಸಾರಿ ಅಚ್ಚು ಮೆಚ್ಚು ಬನ್ನಿ ದಿವ್ಯಾ ಅರ್ಜುನ್ ಫಸ್ಟ್ ಪ್ರೈಸ್ ಅಂಚನೆ ಸೆಕೆಂಡ್ ಪ್ರೈಸ್ ಬಾರಿ ಜೋಸುಡು ಬಲ್ತೊಂಡಿತ್ತೆ ನಲ್ತೊಂದು ದಿಸ ಅಂಬೇರು ದಿಶಾ ಎಡ್ಡೆ ಜಾತ ಬಾರಿ ಒಂಜಿ ಪೊರ್ಲುದ ಪುದರ್ಡ್ ಅಮೃತಾಕ್ಷ ಅಂಚನೆ ಮನುಷ್ಯರೇ ಹಾ ಬಲ್ಲೆ ರೆಫ್ರಿ ನಕ್ಲೆ ಮಾತೊಂದು ನೀರದ ಒಂದು ವ್ಯವಸ್ಥೆ ಬೋಡಿತ್ತು ನಲ್ವ ಮಿತ್ತು ಬಾಟ್ಲಿ ಉಂಡಿಗೆ ಖಂಡಿತ ಬರ್ಪೇರು ಖಂಡಿತವಾದ್ಲ ಓಕೆ ಇತ್ತ ಜೋಕ್ಲೆಗ್ ಪೊನ್ನು ಎಲ್ಲೆಲ್ಲೆ ಒಂದಿನ ಇರ್ತು ಒಂದ್ಮುನೆ ಮುಟ್ಟದ ಜೋಕುಲು ಅಕ್ಕನಕ್ಕಲು ಅಚ್ಚರಿಂಜಿ ಬಾರಿ ಪೊರ್ಲುದ ವೇದಿಕೆದ ಸೈಡ್ ಬಾರಿ ಒಂಜಿ ಪೊರ್ಲುದ ವನಸ್ತ ವ್ಯವಸ್ಥೆನ ಮುಟ್ಟುಕೊಂಡು ಮಾತಿರಲ ವನಸ ಮಲ್ಪಡೊಂದು ರಿಕ್ವೆಸ್ಟ್ ಮಾತಾಡಲ್ಲ ಮನುಷ್ಯರೇ ಹಾ ಬಲ್ಲೆ ನಿಧಿತದಲ್ಲ ಕ್ಲೂ ಮೀನಿ ಉಂಡ ನಿಧಿಕ್ ನನ್ನ ಕ್ಲೂ ದಾದ ಬನ್ನಗ ದಾದ ಬನ್ನಾಗ ಇರಗೆ ಗೊತ್ತು ಜಾತಿ ಒಂತಲೆ ಒಂಜಿ ಓ ಬಲ್ಲೆ ನಿಧಿ ಒಲ್ಪೊಂಡ್ ಪಂದ್ ಪಂಡ ಯಾವ್ ನಮ್ಮ ನಾಡುವ ನಮ್ಮ ನಾಡ್ಗ ಅವಳು ಏನು ಒಲ್ಪೊಂಡೊಂದು ಬಂಡ ಯಾವ್ಗೆ ಕಂಡೋಡುಂಡಿಗೆ ನೀರ್ದಾಡಿಟ್ಟು ಪ್ಲೇಸ್ ಪಂಡ ಮಸ್ತ್ ಖುಷಿ ಆಪುಂಡು ಪ್ಲೇಸ್ ಬಾನೋಡದೆ ಕಂಡದ ಕಟ್ಟಪುಣಿತ ಸೈಡ್ ನಾಲ್
ನಾಲಿಜಿ ಒಂದೇ ಐದು ಬರ್ಚಿ ಮನಿ ಶರೀರ ಕಂತು ಕೊರ್ರೆ ಆಗ್ಲ ಕೈಟ್ ಕೊರ್ರೆ ಬಾರಿ ಪೊರ್ಲುಂಡು ಗೆದ್ದಿದ್ದಿ ದಯಪನ್ನಾಗ ಆಯ್ತೊಲೈ ಕಾಸದ ಗಂಟೆ ದೀತೆಗೆ ಗೊತ್ತಾಯ್ತ ಬರೀ ಇಟ್ಟೊಂಜಿ ಬಜ್ಜೆದ ಚರ್ಮ ದೀತೆರ್ಗೆ ಪರಂದು ಬಜ್ಜೆದ ತಿಕ್ಕಿನಕ್ಲೆಗ್ ಆ ಬಜ್ಜೆಯನ್ನು ಮಾರುಲಿ ಸುಲ್ತುದು ಸೂರಜರೇ ನಮ್ಮ ನೆಕ್ಸ್ಟ್ ದ ಗೇಮ್ ಉಪ್ಪು ಓಪನ್ನಾಗ ರಿಲೇ ಉಂಡು ಬಾಯ್ಸ್ ರಿಲೇ ಉಂಡು ದಯಮಾಲ್ತು ರೆಡಿ ಆದಿಪ್ಪುಲ ಅಲ್ಪ ನಿಕ್ಲೆಗ್ ತಾರಾಯಿ ಕೊರ್ಪೇರು ಒಂದು ಸ್ಪೆಷಲ್ ಮುಲ್ಪದ ತೆಪ್ಪುದೊಲೆಪುನ ಒಂಜಿ ತಾರಾಯಿ ಅವೇನು ಮತ್ತೊಂದು ಬಲಿಪೊಡು ರಿಲೇಕ್ ಒಂದಿನದ್ದು ಪತ್ನೆ ಮುಟ್ಟದ ಅಕ್ಕನಕ್ಕಲು ರಿಲೇತ್ ಅಲ್ಪ ಬತ್ತೊಂದು ತೀರು ಹಾ ಮಕ್ಕಳಿಗೆ ನಾಳೆ ಶಾಲೆಗೆ ರಜೆ ಇಲ್ವಾ ಅಂತ ಇವತ್ತು ಮಳೆ ಇಲ್ಲಲ್ಲ ಒಂದಿನದ್ದು ಹಲೋ ಹಾ ಬರ್ಲಿ ಬಾಯ್ಸ್ ಇಜ್ಜಿ ಒಂದಿನದ್ದು ಪತ್ನೆ ಮುಟ್ಟದ ಅಕ್ಕನಕ್ಲು ನಿಕ್ಲೆ ಬಕ್ಕೊಂಡವೆ ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಪುಟ್ಟ ಉಪ್ಪು ನಂಚುತ್ತಿನ ಅಕ್ಕನಕ್ಲಿಗೆ ಶ್ರೀರುದ್ರ ಬೋಳಯೇ ತುಳುನಾಡ ಅಪ್ಪನ ಮೋಕಿದ ಯುವಕರು ಎರಡು ಟೀಮ್ ದಾಗಲ ಬರೋಣ ನೆಕ್ಸ್ಟ್ ಮ್ಯಾಚಿಗೆ ಓಕೆ ರೆಡಿ ಇಲ್ಲರಾ ರೆಡಿ ಆತೇರು ಮೂರ ಅಜ್ಜೆ ನಮ್ಮ ಮುಲ್ಪ ವೇದಿಕೆ ತುಂಬ ಸುಮಾರು ಅನ್ನನಗಳು ಉಳ್ಳೇರು ಆಗ್ಲಿತ್ತೆ ಏನಾದ್ರು ಬೇಗ ಕಂಡಾಗ ಜಪ್ಪು ಇருந்து ಬಂದಿರು ಒನ ಸಾಯ್ಬೊಕ್ಕ ಒಂದಿನದ್ದು ಪತ್ನೆ ಮುಟ್ಟದ ಅಕ್ಕನಕ್ಲು ಸ್ವಲ್ಪ ಒನಸು ಮಾಡ್ತಂದಿಲ್ಲಾರ ನಿಕಲು ದನೆಜ್ಜಾರ ಮುಲ್ಪ ಬರ್ತಾರೆ ನಮ್ಮ ಮನಸ್ಸು ಒಳ್ಳೇದು ಮಾಡಿದ್ರಿ ದೇವರು ಎಡ್ಡ ಕಲ್ತಿದ್ದಾರೆ ಶಾರ್ಟ್ ಪುಟ್ ದುಡ್ಡು ಯಾಕೆ ಏನಂತೀರಾ ಸಂಗೀತ ಕುರ್ಚಿಗೆ ಫೈನಲ್ ಕಾಲ್ ಒಂದಿನದ್ದು ಪತ್ನೆ ಮುಟ್ಟದ ಅಕ್ಕನಕ್ಲು ಇತ್ತುಂಡ ಐನಾತು ಬೇಗ ಬರೋಡು ಅಂದಂದು ನಿಕ್ಲೆಗೋಸ್ಕರ ಮಾತೆರ ಎಂಕುಲ್ಲ ಒನಸು ಮಲ್ಪಂದಾಗ ತಗುಲ್ದ ಬಲೆ ಬಲೆ ಇನಿ ಮಾತ್ರ ಎಲ್ಲೆಜ್ಜಿ ನಾನು 1 ವರ್ಷ ಕಾಪಾಡು ಮೂಲ ಕೆಸದೊಂದು ದಿನಕ್ಕೆ ಲಾಸ್ಟ್ ಒಂದು ನಿಮಿಷ ಎಂತಾಯ್ತು ಏನಿಲ್ಲ ಅವರು ಕಬಡ್ಡಿಯಲ್ಲಿ 1 ನಿಮಿಷ ಹೇಳಿದ್ದು ಹೌದೌದು ಕಬಡ್ಡಿಯಲ್ಲಿ 1 ನಿಮಿಷ ಲಾಸ್ಟ್ ಮಂಡ್ಯದಲ್ಲಿ ನೋಡಿ ಅಂತೆ ಹೌದು ಮತ್ತೆ 16 ಮ್ಯಾಚ್ ಆಗ್ಬೇಕು ಸಮಯ ಇಲ್ಲ ಎಂತ ಮಾಡುದು ಹೌದು ಸರ್ ಸಮಯದ ಅಭಾವ ಹೌದು ಹೌದು ಎಂತ ಮಾಡುದು ಸಂಜೆ ಹೊತ್ತಿಗೆ ಮುಗಿಸ್ಬೇಕು ಇಲ್ಲಿದ್ರೆ ಬೈತಾರೆ ಸೂರಜ್ ಅವರೇ ಹೇಳಿ ಯಶಣ್ಣ ಕನ್ನಡ ತಲಕ ಮಲಕ ಕನ್ನಡ ಮೇಲ್ಗೆ ಕನ್ನಡ ಬಾಲ್ಗೆ ಓಕೆ ರೆಡಿಯಾ ನಾನು ನೆಕ್ಸ್ಟ್ ದ ಗೇಮ್ ಉಪ್ಪು ಪಲ್ಲೆ ಗೊಬ್ಬುಜಾರೆ ಬಲೆ ಗೊಬ್ಬುಲೆ ಬಲೆ ಓಕೆ ರೆಡಿ ಇಲ್ಲರಾ ಓಕೆ ರೆಡಿಯಾ ಬಾಡು ತುಳುನಾಡ ಮೋಕದ ಜೋಕುಲು ತುಳುನಾಡದ ಮೋಕೆದ ಜೋಕುಲು ತುಳುನಾಡ ಅಪ್ಪನ ಮೋಕದ ಜೋಕುಲು ಮಾರ ಓನ ಮ್ಯೂಸಿಕ್ ಇಚ್ಚಿ ಖಾಲಿ ಬಲ್ತೊಂದಿಲ್ಲ ಮುಲ್ಪ ಅಂದೆ ಪಾಡುವೇರು ಮ್ಯೂಸಿಕ್ ಓಕೆ ಅಲ್ಲ ಬಾರಿ ಚೋಕದ ಮಧ್ಯ ಗುದ್ದೊಂದುಂಡು ಇತ ನಿಕುಲ್ ನಲ್ಪೋಡು ಇತ್ತೆಚ್ಚಿ ಪತ್ಯ ಉಂಟುನಕ ಕುಲ್ಲಾರೆ ನಿಕುಲು ಚಾರ್ ದಿನ ಪಕ್ಕ ಕುಲ್ಲುನಾ ಬಲಿಪೋಡು ನಲ್ತೊಂದು ಬಲಿಪೋಡು ಸ್ಟೆಪ್ ಬಾರ್ದು ನಲ್ಪೋಡು ಮುಲ್ಪ ವಿನ್ ಆಯ್ತಿಂದಲ್ಲ ಕ್ಯಾಮರಾ ಬರ್ಪಾರು ಇಜ್ಜಿ ಓಡು ಪತ್ಯ ಹುಟ್ಟಿದ್ನಿ ಇಜ್ಜಿ ಮಕ್ಕಳೇ ಓಡಿ ಓಡ್ಬೇಕು ಸಂಗೀತ ಕುರ್ಚಿಯಲ್ಲಿ ಆಡು ಇತ್ತಗೊಲ್ಲೆ ಉಷಾಪದೇವ ಛೇ ಅಲ್ಲ ಅಲ್ಲ ಅವೀರ್ ಬಾಬಾ ನಾಡ್ಲೆ ಬಾಬಾ ಚಾರ್ ತಿಕ್ಕುಡು ಇಜ್ಜ ಪಾಪಯ ಬಾಬಾ ಛೇ ಒಂದು ಆಂಡ್ ಇಚ್ಚಿ ಮಲ್ಲ ಜವೆ ಆಯ್ತಾ ಬಾಲೆ ಹೆಣ್ಣು ಎಂಗ್ಲಿಗೆ ಟ್ರಯಲ್ ಇಜ್ಜ ಅಂದ್ ಓಕೆ ರೆಡಿ ಬಲಿಬುಲೆ ಓಡಿ ಅಂಚುಣೆ ಮಡಿಕೆ ಬುಡಪ್ಪರುಂಡು ಅಡಿಯಾಲು ಕಣ್ಣು ಕುಂಟು ಕಟ್ಟದೆ ಮಲ್ಲಕ್ಕೆ
ಓಕೆ ಬಲಿಪಡು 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 ಬಲಿಪಡು. ಓಡಿ ಓಡಿ ಮಕ್ಳೇ, ಕಾಲಿಗೆ ಬೆಂಕಿ ಬಿದ್ದು ಓಡಿ. ಹಾಗೆ ಹೇಳ್ಕೊಂಡು ಓಡಿ. ಬೆಟ್ಟಕ್ಕೆ ಬೆಂಕಿ ಬಿತ್ತು, ಓಡಿ ಓಡಿ ಓಡಿ. ಹಾ ಅವಿಸ್ತ ಜೋಸಲ ಒಂದು ಒಂದು ಮೂಡು ಇಂಚ ಬಲಿಪೋಡು ಬಲಿಬಿಡಿ ಅಲ್ಲ. ಅಯ್ಯೋ ಜೋಕುಲೇತ ನೆರೊಂದುಲ್ಲೆರದ ಆನೆ ಪನ್ಪೆ ಓಡಿ ಓಡಿ ಮುಳ್ಳು ಓಡಿ ಕಂಡದರ ಮುಳ್ಳು ಕೆಸಾಡು ಇದು ಮುಳ್ಳು ಬರುತ್ತುಂಡ ಅದು ಎಂಕ ನಡಪ್ಪರನೇ ಆಪತಿ ನೆಟ್ಟು ಅಕುಲು ಬಲಿಪು. ಓಕೆ ಸೂರಜರೇ ಪಲ್ಲೇಡ ಅಲ್ಪೊಂಜಿ ತೂಲೆಗೆ 4 ಜನ ಜವನೇರೇನು ಹಾಕ್ಲಿಗೆ ಓ ಉಲೆ ಬೋಡ್ಚಿ ಹಾಕ್ಲಿಗೆ ಮೀನ್ ಆಂಡ ಬಯ್ಯ ಊಟ ನಂಗೆ ಸ್ವಿಮ್ಮಿಂಗ್ ಪೂಲ್ ಗೇಮ್ ಶಾಲೆ ಇಡ್ಲ ಬರ್ಪೀರ್ ಎಟ್ಟೆ ಪುನದು ಎಟ್ಟೆ ಆಪುಂಡು ಅಲ್ಲೇ ಲಾಸ್ಟ್ ಒಂಟೆ ಜನ ಅಲ್ಲೇ ಜೋಕುಲು ತೂಕ ಏರ್ ವಿನ್ ಆಪಿರಂದು. ಹಾ ಓಡಿ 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 ಬೇಗ. ಸತ್ಯವಂತ ಜೋಕುಲು ಬಾರಿ ಸ್ಪೀಡ್ ಬಾಳ್ತಂದಿಲ್ಲ ಯಾಕಡೆ ಅಕ್ಕನಕ್ಕಲು ಮೆಲ್ಲ ನಡ್ತೊಂದು ಬಂದಿತ್ತೇರಿ. ಕೊನೆ 2 ನಿಮಿಷ ಕಬಡ್ಡಿಯಲ್ಲಿ. ಕಬಡ್ಡಿಯಲ್ಲಿ ಕೊನೆಯ 2 ನಿಮಿಷಗಳು ಬಾಕಿ. ಬಾರಿಸಿ ಹೋಗುದ ಪದ್ಯ ಬಾರದೇರು ಸ್ಟೆಪ್ ಇಜ್ಜ ಅಲ್ಲ ಪದ್ಯ ಉಂಟು. ಓಕೆ ಚಾರ್ ಬೋರ್ರ ಮೇಲೆ ದವಿರೆಗೆ ಚಾರ್ ಇರೆಗೆ ಇರ್ ಕುಲ್ತಾರ ತೋರ ಯಾರು ಅವು ಚಾರ್ ಇರೆಗವೆ ಪಿರ ಬರ್ರೆ ಹೆಚ್ಚಿ ಮನುಷ್ಯರೇ ಜತ್ತಾರ ತಾದೆ ಬನ್ನಿ ಜತ್ತಾರ ಇದು ಜುಲ್ಲೆ ಓಕೆ ಓಕೆ ರೆಡಿ ಪದ್ಯ ರೆಡಿ ಇಲ್ಲ ಪದ್ಯದಾರ ಅಲ್ಲ ಅಲ್ಲ ಗುದ್ದೊಂದುಂಡು. ಲಾಸ್ಟ್ వరదినంచితిన ఖాళీ 6 జన ఏరు విన్నర్ ఆపేరు ఏరు రన్నర్ ఆపేరు ಬಾರಿ ಶೋಕದ ಆ ಪಲ್ಲೆ ಮಕ್ಕರತಿ ಮಕ್ಕಳೇ ನಿಲ್ಬೇಡಿ ನಿಲ್ಬೇಡಿ ನ್ಯಾಲೆ ಓಕೆ ಅಲ್ಲೇ ಆಂಡು ಮನುಷ್ಯರ ಆ ಪಲ್ಲೆ ಒಂಜಿ ನಿಧಿಕ್ಕೆ ಒಂಜಿ ಕ್ಲೂ ಬೈದುಂಡು ಖಂಡಿತ ಸ್ಟೇಜ್ ಇದ ರೈಟ್ ಸೈಡ್ ದುಂಡಿಗೆ ಕರೆಕ್ಟ್ ಅದಣ್ಣ ರೈಟ್ ಸೈಡ್ ಕಂಡಡ ಕಂಡದ ಮಿತ್ತ ಸ್ಟೇಜ್ ಬಂದ ಕಂಡದ ಸೈಡ್ ಸ್ಟೇಜ್ ಇದ ರೈಟ್ ಸೈಡ್ ಬಂಡ ಅಪ್ಪೆದ ಸೈಡ್ ಅದೇ ಕರೆಕ್ಟ್ ಅದೇ ಎಸ್ ಅಂದೆ ಓಕೆ ಇತ್ತಂದ ನಾಟ್ರೆ ಶುರು ಮಲ್ಪಲೆ ಜೋಕುಲು ಕಂಡದ ರೈಟ್ ಸೈಡ್ ರೈಟ್ ಅವ ರೈಟ್ ಅವು ಇಂದು ರೈಟ್ ಅಲ್ಲ ಬಲ್ತಾರತ ಜೋಕುಲು ತಿಕ್ಕಂಡ ಬಲ್ಲವ ಎಂಕಂತ ಕೊರ್ರೆ ಜೋಕುಲ ಅವನು ಕರ ಕಟ್ಟದಿನ ನನ್ನ ದೆಪ್ಪೊರ್ಜಿ ಅದು ಕರತ್ತಲ ಇಜ್ಜಿ ಕರತ್ತಲ ಇಜ್ಜಿ ಲಾಸ್ಟ್ ವರದಿನಂಚಿದ 4 ಜನ ಏರೋಪೇರ್ ವಿನ್ನರ್ ಏರೋಪೇರ್ ರನ್ನರ್ ಶ್ರೀರುದ್ರ ಬೋಳಯ್ಯ ಅಲ್ಲ ಅಯ್ಯೋ ಪಿರ ಬರ್ರೆಜ್ಜಿ 4 ನಿಮಿಷದ ಮ್ಯಾಚ್ ಅವೆ ಸೆಮಿಫೈನಲ್ ಅಂತ ಜಾಸ್ತಿ ಮಾಡ್ಬೇಕು 5 ನಿಮಿಷ ನೆಕ್ಸ್ಟ್ ಮ್ಯಾಚ್ ಶ್ರೀರುದ್ರ ಕ್ಯಾಪ್ಟನ್ ಬನ್ನಿ ಈ ರೇಂಜ್ ಕ್ಯಾಪ್ಟನ್ ದಾದನ ಪಂಡ್ರಿ ಶ್ರೀರುದ್ರ ಬೋಳಯ್ಯ ಕ್ಯಾಪ್ಟನ್ ಅರುಂಜಿ ಪುದರ್ ಬಂಡಿನಕ್ಲು ಐನಾತ್ ಬೇಗ ಒಂಜಿ ಬತ್ತಾರದನ ಬಾರಿ ತುಳ್ನಾಡ ಅಪ್ಪನ ಮೊಕ್ಕದ ಜೋಕಲು ಎ ಟೀಮ್ ನ ಕ್ಯಾಪ್ಟನ್ ಓಲರ್ ಬಾರಿಂಜಿ ಪೊರ್ಲುಡೆ ತುಳ್ನಾಡ 2 ಟೀಮ್ ಲಜ್ಜ ಅಪ್ಪನ ಮೋಕೆ ಓಕೆ ಸಾಂಗ್ ಶ್ರೀರುದ್ರ ಬೋಳಯ್ಯ ಮನುಷ್ಯನ ಬಲ್ಲೆ ಅಲ್ಪ ಶ್ರೀರುದ್ರ ಬೋಳಯ್ಯ ಇದಾಗಲೇ ಕಡಪುಡ್ಲಿಲ್ಲ ಶ್ರೀರುದ್ರ ಬೋಳಯ್ಯ ತಂಡದ ತುಳ್ನಾಡ ಅಪ್ಪನ ಮೊಕ್ಕದ ಜೋಕುಲ್ ಸದಸ್ಯರು ಉಲ್ಪೈತಾರ ನಾಡಲ ಐನಾತ್ ಬೇಗ ಕಬಡ್ಡಿದ ಸಾಂಗ್ ಬಲ್ಲೆನ ಪಾಡೀರ್ ಎಕಡಿತ್ತಿ ನಂಚಿದಿನ 15 20 ಜನ ಜೋಕುಲೇಡು ಲಾಸ್ಟ್ ಮುಟ್ಟ ಬರ್ತದೆ ಲಾಸ್ಟ್ 3 ಜನ ಜೋಕುಲು ಇಲ್ಲೇರು ನಿಗ್ಲೆ ಉಂಟು ಬೊಕ್ಕ ಜೋಸುಡು ಬಲಿಪ್ಲೆ 41 ಬಲಿಪ್ಲೆ ಇಪ್ಪು ನಂಚಿದಿನ 2 ಚಾರ 3 ಜನ ಎಂಚ ಕುಲ್ಲುವಾರು
ಬಾರಿ ಸೋಕುದ ಪದ್ಯ ಒಂದುಂಟು ನಲ್ಪೊಡತ ಆಡಿ ಪದ್ಯ ಉಂಟುಂಡು ಸೀರುದ್ರೆ ಹೋಗ್ಲಿಕ್ಕೆ ರೆಡಿ ರಡ್ಡು ತುಳುನಾಡು ಅಪ್ಪನ ಮೋಕ ಜೋಕ್ಲು ಓ ಆರು ಏತ್ ಅಂಗೋಡು ಬನೊಂದುಲೇರು ಪಾಪ ಕಾರ್ದಿಂಚು ಒಂಜಿ ಹಾಕೋರ್ಗೆ ಆಗ್ಲು ಇದ್ದೇರ್ಗೆ ಒಂಜಿ ಪೋಲೆಂಡ ಉಲ್ಲೇರಾ ಲೆಗಲು ನೆಕ್ಸ್ಟ್ ಮ್ಯಾಚ್ ಓಕೆ ಇತ್ತಿನ 15-20 ಜನ ಜೋಕ್ಲು ಖಾಲಿ 2 ಜನ ಅಲ್ಲೇರು ಖಾಲಿ 2 ಜನ ಉಪುನಂಚಿತಿನ ಸಂಗೀತ ನೆಕ್ಸ್ಟ್ ಮ್ಯಾಚ್ ಬಾರಿ ಖುಷಿ ಇಟ್ಟುಲ್ಲೇರು ಜೋಕುರು ರೆಡ್ಲ ಆಸ್ಪಾ ಫಿಟ್ನೆಸ್ ಎ ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ಆಸ್ಪಾ ಫಿಟ್ನೆಸ್ ಎ ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ಶ್ರೀರುದ್ರ ಬೋಳ ಹೋಕೋರು ನೆಕ್ಸ್ಟ್ ಮ್ಯಾಚ್ ಆಗಲಿ ಆಗಲ್ಲ ಎದುರು ಟೀಮ್ ಇದ್ದೇರ್ಗೆ ಅಂಚನೆ ನೆಕ್ಸ್ಟ್ ಮಡಿಕೆ ಪುಡಪ್ಪನ ಗೇಮ್ ಫ್ರೆಂಡ್ಸ್ ಆಸ್ಪಾ ಫಿಟ್ನೆಸ್ ಕರದರ್ಪುನಂಚಿ ಸಾಂಗ್ ಅಣ್ಣ ಸಾಂಗ್ ಮಡಿಕೆ ಪುಡಪ್ಪನ ಅಂಚಿದ ಮಾತ ತುರ್ತು ರಜಾ ಪಡುತ್ತೆ ನೆಕ್ಸ್ಟ್ ಸುರುವೆ ಕಣ್ಣು ಕುಂಟು ಕಟ್ಟುನು ಪುಡಪ್ಪನೆ ಓಕೆ ಬಲಿಪೋಡು ಆಸ್ಪಾ ಫ್ರೆಂಡ್ಸ್ ಆಸ್ಪಾ ಫಿಟ್ನೆಸ್ ಅಣ್ಣ ಬಲ ಇಡಬಲ್ಲೆ ಕಬಡ್ಡಿ ಕೊಡ್ತಲ್ಲ ಬಲೆ ಜೋಸ್ ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ఇప్పుడు నుంచి 2 జనటు ఏ రాపేరు విన్నర్ ఏ రాపేరు రన్నర్ ಒಂಜಿ ಜೋರಾಯಿನ ಕ್ಲಾಬ್ ಉಪ್ಪಡು 5 నుంచి 2 ಜೋಕುಲು ಫೈನಲ್ ಮುಟ್ಟ ಬರ್ತದೆ 2 ಜನ లేరు ಕ್ಲಾಬ್ ಒಟ್ಟು ಓಕೆ ಲೆಕ್ಕಲ ಬ್ರದರ್ಸ್ ಫ್ರೆಂಡ್ಸ್ ಅದೇ ಆಂಡ್ ಯಾರಿಗೆ ಕ್ಯಾಪ್ಟನ್ ಇಂಜಗೆ ದೋದಡ್ಗೆ ಅಣ್ಣ ಬೇಗ ಬಲಣ್ಣ ಪಾರ್ಬಲೆ ಸಂಗೀತಕ್ಕ ಇಲ್ಲಿ ಅವನು ತಕ ಆಪಲ್ಲೆ ರಿಲೇ ತಗೊಳ್ಳು ಕಬಡ್ಡಿ ದಾಡು ಅದಕ್ಕೆ ರಿಲೇಗೆ ಗೋಕುಲ್ನ ಸಂಗೀತ ಗುರ್ತಿಡು ಉಂತುಲೆ ಅಪೋಸಿಟ್ ಆಪಲ್ಲೆ ರಿಲೇ ತಗೊಳ್ಳು ಕಬಡ್ಡಿ ದಾಡು ಬೈದೆ ರಿಲೇಗೆ ಇತ್ತೆ ಮಾತಿಲ್ಲ ರಡ್ಡಟ್ಟಿಗೆ ಬಿಟ್ಟಿಗೆ ಲೆಕ್ಕ ಆಪಲ್ಲೆ ಅಲ್ಪ ರಿಲೇ ತಗೊಳ್ಳು ಇಡೇ ಬೈದೆ ಕಬಡ್ಡಿ ಕೋಟ್ ದಾಡು ಬೈದೆ ರಿಲೇ ಅಂದೆ ಅಲ್ಪ ರಿಲೇ ಅವನುಲ್ಲೆ ರಿಲೇ ಸಂಗೀತ ಕುರ್ಚಿ ಉಪ್ಪು ಅಲ್ಪ ನಿಗಳು ರಿಲೇ ತಗೊಳ್ಳು ಬತ್ತಾರ ಬಾರಿ ಪೋರ್ಲು ಆಡಿಪೋಡ್ಗೆ ಓ ಆಡಿಪೋಡ್ ಓಕೆ ಸಂಗೀತ ಗುರ್ತಿಡು ಫಸ್ಟ್ ಪ್ರೈಸ್ ಆರಾಧ್ಯ ಸೆಕೆಂಡ್ ಪ್ರೈಸ್ ಧನ್ಯ ಆವು ಒಂಜಿ ಜೋರಾಯಿನ ತಾಟಿ ದಯಮಾಲ್ತದೆ ಪ್ಲೀಸ್ ಮಿತ್ತಿ ಪುಣಕುಲು ಅಣ್ಣನಕುಲು ಸಂಗೀತ ಕುರ್ಚಿ ನಮ್ಮ ಜೋಕುಲ್ ಅಂಚಿನ ಮಲ್ಲಕಲ್ಲ ಆಂಡ್ ನಾನು ಮನುಷ್ಯರೇ ಆಪಲ್ಲೆ ಒಂದು ಅಕ್ಕನಕ್ಲಿಗೆ ರಿಲೇ ಉಂಡಾಗೆ ರಿಲೇ ಅಕ್ಲೆಗಿಜ್ಜಿ ಇಜ್ಜತೆ ಅಕ್ಲೆಗೆ ಇಲ್ಲಾಡ ತಾರಾಯಿ ಕೊರ್ಪೇರ ಕಲೆ ಎರಡ ಅಣ್ಣಕುಲ್ ಅಕಲ್ ಬಂದ್ ಬರಲಿ ಮೋಸಗೆ ಬೇರೆ ಎರಡ ಮೋಸಗೆ ಅಜ್ಜೆ ನಮ್ಮ ಆಸ್ಪಾ ಫಿಟ್ನೆಸ್ ನೆತ್ತ ಟೀಮ್ ದಕ್ಲು ಒನಸ ಮಲ್ತೊಂದುಲ್ಲೇರು ಅಕ್ಲೊಂಜಿ ಬಂಜಿ ಗಟ್ಟಿ ಮಲ್ತೊಂಜಿ ಅಣ್ಣ ಆಸ್ಪದಾಗಲು ಜಪ್ಪುಗ ಅಂದೆ ಅಣ್ಣ ನಿಗಲ ಮೂಲ ಎದುರು ಟೀಮ್ ದ ಕ್ಯಾಪ್ಟನ್ ಮತ್ತು ಕಾತುಂದುಲ್ಲೇರಣ್ಣ ಅಣ್ಣ ಬಾರಿ ದೂರ ಬೈದಾರೆ ಮನುಷ್ಯರೇ ಬಾರಿ ದೂರ ಬೈದಾರೆ ಮುಲ್ಪಾಡ್ದಿಡೆ ಬೇರೆ ಬಾರಿ ಕಡಿಸು ಮಲ್ತೊಂದುಲ್ಲಾರ ಹೇಳಿ ಇವರೇ ತಿಮಾರೆ ಮನುಷ್ಯರೇ ಪಲ್ಲೆ ಅಕ್ಕನಕ್ಲು ಮಾತ ಫ್ರೀ ಉಳ್ಳೇರು ಗೊತ್ತ ಅಲ್ಪ ಅಲ್ಪ ತಿರ್ಗೊಂಡು ಅಂದಂದೆ ಅಕ್ಕನಕ್ಲಿನ ಕರಬಡಪಗಣ ಕಣ್ಣ ಕುಂಟು ಕಟ್ಟದು ಅಕ್ಲೆಗಿತ್ತೆ ಒಂಜಿ ನಮ್ಮ ರಿಲೇ ಬಾಯ್ಸ್ ಆಯ್ ಬೊಕ್ಕ ಅಣ್ಣ ಒಂಜಿ ಆಸ್ಪದಾಗಲು ಇಲ್ಲಿ ಬತ್ತು ಬೋಲೆ ಅಣ್ಣ ಪನ್ಲೆ ನಿಗಲ ಟೀಮ್ ಉಂಡಾಯ್ತು ಅಂದೆ ಅವು ಬನ್ಪ ಬತ್ತೀರಿ ಇಲ್ಲ 1 ನಿಮಿಷ ಅರ್ಧ ನಿಮಿಷ ಟೈಮ್ ನಿಮಗೆ 30 ಸೆಕೆಂಡ್ ಬರ್ಪೀರಿ ಅಣ್ಣ ಡಿಸ್ಕಷನ್ ಮಲ್ಪುರ್ ಬೊಕ್ಕ ನೀವು ಟೀಮ್ ಕೊಡ್ತಾರೆ ಮುಲ್ ಫಿಕ್ಚರ್ಸ್ ಮಾಡ್ದ ಬೆಲೆ ಕ್ಯಾಪ್ಟನ್ ಬೆಲೆ ಆಯ್ತಾ ಅಣ್ಣ ನಿಗಲ್ ಎಕಾರ್ಡ್ ಎಂಗಲ್ ಕಾಲ್ ಕೊಡ್ತಾ ಫಸ್ಟ್ ಮ್ಯಾಚ್ ಆನಾನಿ ಒಂದು ಮೂಜಿ ಮ್ಯಾಚ್ ಆಂಡ್ ಬರದುಲ್ಲೇರಿಗೆ ಪನ್ನ ಕಟ್ಟ ಬಿಟ್ಟು ಬನ್ನ ಜಾರ್ನ ತೇಗಿ ಮೆಲ್ಲ ಬರದುಲ್ಲ ಬತ್ತೀರಿ ಕಟ್ಟ ಬುರಿಂದ ಅಲ್ಪ ಒಂದು ಬಾಡ್ದಿರುತ್ತೆ ಜಲ್ಲಿದ ಬುಡಿ ಜಾರ್ ನಿಂಚ ಅಕ್ಲಿ ಓ ಮೀರ್ದು ಬರದುಲ್ಲ ಪಂಡ ಅಲ್ಪನೆ ಬರದುಲ್ಲ ಸ್ಟೆಪ್ ನಮ್ಮ ನೆಕ್ಸ್ಟ್ ದ ಗೇಮ್ ನಮ್ಮ ರಿಲೇ ಬಾಯ್ಸ್ಗೆ ಅಂದ್ರೆ ಬಾಯ್ಸ್ಗೆ ಸಂಗೀತ ಗುರ್ಚಿ ಇಜ್ಜಾತೆ ಉಂಡೆ ಅಣ್ಣ ಇಜ್ಜಿಗೆ ಸಂಗೀತ ಇಜ್ಜಿಗೆ ಓಕೆ ಸಂಗೀತ ಬಾಯ್ಸ್ಗೆ ಇಜ್ಜಿಗೆ ದಾದಾಲ್ಪು ಪದ್ಯ ಅನ್ಪೇರೆ ಇರ್ಲ ಹಣೆ ಬರಕ್ಕೆ ಹೊಣೆ ಯಾರು ಸರ್ವಜ್ಞ ಮಾತ ಅಕ್ಕನಕಲು ಒಲ್ಪೆತ್ತುಂಡಲ ನೆಕ್ಕೊಂಜಿ ಬರುಡೆ ದಾಯ ಬಣ್ಣದ ಕಾರ ಪುಡಪಾರೆ ಒಲ್ಪ ಇತ್ತಾರಂದಲ್ಲ ಇಲ್ಲಡು ಕುಲೊಂದು
ಖಂಡಿತಲ್ಪ ಕೆಪಿ ಕೊಂಡೆ ಮಲ್ತಕ್ಕೆ ಏನೊಂದಿತ್ತಿನ ಅಕ್ಕನಕ್ಲೆ ಹೊರ ಬಲೆ ನಮ್ಮ ಕಂಡದ ಸೈಡ್ಗೆ ಬಾರಿಂಜಿ ಪೊರ್ಲುದ ಕರ ಕಟ್ಟದಿರು ಕರ ಬುಡ ಪರೆ ಉಂಡಿತ್ತೆ. ಅಣ್ಣ ನೀವೆಂತ ಆಸ್ಪದವರು ಆಸ್ಪದವರು ಇದ್ದಾರಾ? ಇದ್ದಾರೆ ಬರ್ತಾರೆ. ಅವ್ರು ಊಟ ಮಾಡ್ತಿದ್ರು ಬಂದ್ರು. ಆಸ್ಪ ಟೀಮ್ ದಕ್ಕಲು ನಮ್ಮ ಕ್ಯಾಪ್ಟನ್ ಅನ್ನ ಬರ ಅಣ್ಣ ಇದು ಟಾಸ್ಗೆ ಟೀಮ್ ದಾಗಲು ಪಕ್ಕ ಬರ ಒಂದು ಕ್ಯಾಪ್ಟನ್ ಬರ್ತಿದ್ದೀರಿ ಇನ್ಫಾರ್ಮಲ್ ಪ್ಲೇಗಳು ಟೀಮ್ ಉಂಡು ಮನುಷ್ಯರೇ ಉಳ್ಳೇರು ಬತ್ತಿರ್ಗೆ ಬಲ್ಲೆ ಕಣ್ಣು ಕೊಂಚಿ ಕುಂಟು ಕಟ್ಟಲೆ ಗಟ್ಟಿದ ఒక జోకులు ఆయన సైడ్కి పోలే ఒకటే బత్ ఆకు ఇருந்து 100 ఆపు జోకులే ಓಕೆ ಅಂಚನೆ ಒಂಜಿ ಎರಡಲ್ಲ ಒಂಜಿ ಅಕ್ಕ ಕಣ್ಣ ಕುಂಟು ಕಟ್ಟದು ತಿರ್ಗಾರ ಒಂಜಿ ಬೋಡದೆ ಬೊಕ್ಕ ನಿಕ್ಲೆಗೆ ಮಾತಿರಗ್ಲ ಜೋಕುಲು ಕ್ಯಾಪ್ಟನ್ ಮೇಲೆ ಆಸ್ಪದಗಳು ನಿಗ್ಲು ಹೆಸರಲ್ಲೇ ಪೋಡಣ್ಣ ಕ್ಯಾಪ್ಟನ್ ಇಡಬಲ್ಲ ಟಾಸ್ಗೆ ನಿಗ್ಲು ಬೊಕ್ಕಲ್ಲ ಡಿಸ್ಕಷನ್ ಮಾಡ್ತಂದಿಲ್ಲ ಅಲ್ಪ ಅಲೆ ಬತ್ತೀರಿ ಹೆಬ್ಬುಲಿ ಬತ್ತೀರಿ ಮುಲ್ಪ ಅಲೆ ಅಣ್ಣ ನೀವು ಒಂಜಿ ಅರ್ಧ ಸೆಕೆಂಡ್ ಇಡೇ ಬರೋಡು ಇದನ್ನ ಆಕರ್ ಮಲ್ಪ ಹಿಂಗ್ರೆ ಅದು ಟೀಮ್ ಸೂರಜ್ ಒಂಜಿ ರೆಸ್ಪಾನ್ಸ್ ಮಲ್ಪ ಇಡೇ ಬಲ್ಲ ಅದು ಕ್ಯಾಪ್ಟನ್ ಬಲ್ಲ ಆಯ್ತು ಇದಕ್ಕೆ ಅದು ಒಂದು ಟೀಮ್ ನಾಗ ಬತ್ತು ಬನ್ನಿ ಅಂಕಲ್ಲ ಟೀಮ್ ಉಂಡು ಬಂದು ಮನುಷ್ಯಣ್ಣ ಬೇರೆ ಮನುಷ್ಯಣ್ಣ ಅಂಚನೆ ಬೈದ್ರ ಚಿತ್ರ ಮಾತಿರಲ್ಲ ಗ್ರಾಮಸ್ಥೆಡಲ ಬಿನ್ನೆಡಲ ಮಾತಿರಲ್ಲ ಬಾರಿಂಚಿ ಪೊರ್ಲುದ ವನಸ್ಥ ವ್ಯವಸ್ಥೆ ನಮ್ಮ ಒಟ್ಟುಕೊಂಡು ಮಾತಿರಲ್ಲ ವನಸ್ ಮಲ್ಪಡೊಂದು ರಿಕ್ವೆಸ್ಟ್ ಮಾತಿರಲ್ಲ ಮನುಷ್ಯಣ್ಣ ಪಲ್ಲೆ ಎರಡಲ್ಲ ಒಂಜಿ ಅಕ್ಕ ಕೊಂಚ ಕಣ್ಣು ಕುಂಟು ಕಟ್ಟಾರ ಎತ್ತೇಂಡ ಬಾರಿ ಎಡ್ಡೆತ್ತೇನೆ ಬತ್ತೇರು ಓಕೆ ಪರಂದುಲ್ಲರ ಗಾಲೆ ಓಕೆ ಇದು ದೂಕ ಸೂರಜರೇ ಪಲ್ಲಣ ಇನ್ನಿತ್ತೊಂಜಿ ಬಾರಿ ಪೊರ್ಲುದ ಕೆಸರಡೊಂಜಿ ಲೇಸ್ಗ್ ಎಸ್ ನಮ್ಮ ಮಾತಿರ್ಲ ಬತ್ತು ಸೇರೋದ ಇನ್ನಿತ್ತೊಂಜಿ ಬಾರಿ ಪೊರ್ಲುದ ಲೇಸ್ದ ಕಾರ್ಯಕ್ರಮದ ವಿಡಿಯೋ ನಮ್ಮ ಕಾರ್ಲಾ ನ್ಯೂಸ್ದ ಯೂಟ್ಯೂಬ್ ಅಂಚನೆ ಟಿವಿ ಚಾನೆಲ್ ಬರೋದುಂಡು ನೇರ ಪ್ರಸಾರ ಉಂಡು ಮಾತಿರ್ಲ ತೂಲೆ ಐನಾತ್ ಶೇರ್ ಮಲ್ಪುಲೆ ತುಳುವೆರೆ ಮಾತಿರಿಗ್ಲ ಎತ್ತಡಿ ಒಂಜಿ ಇನ್ನಿತ್ತೊಂಜಿ ಕೆಸರಡೊಂಜಿ ದಿನದ ಲೇಸ್ ಅಂಚನೆ ಬಾರಿ ಪೊರ್ಲುದ ವನಸ್ಥ ವ್ಯವಸ್ಥೆ ನಮ್ಮ ಒಟ್ಟುಕೊಂಡು ಮುಲ್ಪ ವೇದಿಕೆದ ಸೈಡ್ ರೆಡಿ ಉಳ್ಳರೆ ಕರ ತರ್ಪರೆ ರೆಡಿ ಉಳ್ಳೇರು ಲೈನ್ ಮಲ್ತೊಂತುಲೆ ಬರ್ಸ ಬರ್ಪುಣ ಅಂದತಿ ಮನುಷ್ಯರೇ ಮತ್ತನ ಇರಗೊಂಜಿ ಕೊಡೆತ ವ್ಯವಸ್ಥೆ ಖಂಡಿತ ಬೈಜಿ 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 ಬೈಜ ಬರು ಒಂದು ಅಣ್ಣ 4 ನಿಮಿಷದ ಗೇಮ್ ಕಬಡ್ಡಿ ಕೇವಲ 4 ನಿಮಿಷಗಳ ಕಬಡ್ಡಿ ಪಂದ್ಯಾಟ ಈರು ಸುಳ್ಳುವನ್ ಬರತೆ ಸುರಾಗಿ ಶಾಲೆಡ್ಲಿ ಇಂಚೆನತ ಪೊಕ್ಕಡೆ ಮತ ಬನ್ನೊಂದಿತ್ತೀನಿ ಏರ್ಯಾಣ ಶಾಲೆಗೆ ಬೋಧಿಸಿದ ಬೀಜದ ಬಾಡಿ ಬೋಧಕುಲು ಒಂದಿತ್ತಾರ ಸತ್ಯಂ ಶಿವಂ ಸುಂದರಂ ಸತ್ಯಮೇವ ಜಯತೆ ಸುಂದರಿ ಇರು ಬರ್ತಿಲ್ಲ ಅದ ಬಾರಿಂಜಿ ಪೊರ್ಲುದ ಮಡಕೆ ಹೊಡೆಯುವ ಸ್ಪರ್ಧೆ ಮಡಿಕೆ ಹಾಕ್ಲಿ ಮಂಡಗೆ ಹಾಕೋಡ್ ಚಿದಾಯ ಮಲ್ತದೆ ಅಂದೆ ಮಡಿಕೆಗೆ ಹಾಕ್ಲಿ ಕರತ ಉಲೈಗೆ ರದ್ದು ಸಾರದ ನೋಟು ದೀತೆರಿಗೆ ಪ್ಲಾಸ್ಟಿಕ್ ಕಟ್ಟದು ನೋಟು ಚಂಡಿ ಅಪ್ಪಚಿ ಇಜ್ಜಿ ಪ್ಲಾಸ್ಟಿಕ್ ಕಟ್ಟದಿನತೆ ಓ ಓಕೆ ಓಕೆ ಗಂಟು ಕಟ್ಟದ ದೀತೆರಿಗೆ ರದ್ದು ಸಾರದ ನೋಟು ಅವು ಬ್ಯಾನ್ ಆತನತೆ ಅವು ನೋಟವೆ ಅವನ ಬದೊಂದಾದ ಅಲ್ಪ ಈ ಪಾಡ ಒಂಜಿ ಖುಷಿ ಆಪನತ ರಡ್ಡು ಸಾರ ಬನ್ನವರ ತೆಲಿಕೆ ಆತಿಜ ಅತೆ ಅಂತೆ ಯಾನು ಬಲಿಪ್ಪುಣ ಮೈಕ ದಕ್ಕದು ಕಾಸು ಬೆಜ್ಜಾರು ಅಪ್ಪಗೆ ಇರೇಗ ಮೂಲ ಹಾಕುವರು ಮೈಕ ದಕ್ಕದಿನ ರೀ ಗೋವಿಂದ ಬಾರಿ ಸೋಕದ ಪದ್ಯ ಧೀರೋ ಇಡವಲ್ಲ ಟೈಟ್ ಕಟ್ಲೆ ಇದನ್ನ ಫಸ್ಟಿಗೆ ಬಿಡಪ್ಪೇರಿ ಏತು ಖುಷಿ ಆತ್ರ ಬಂದಾಗ ಅಲ್ಲಿ ಬಸ್ ಡ್ರೈವರ್ಲ ತಗೊಂದಿಲ್ಲ ಏರಿತ ಕರ ಹಾಕು ಇರಂದು ಒಳ್ಳೆರಿ ಆರು ನಿಲ್ಕೊಂಡು போயிரு ಆರು ಎನ್ನದು ಏರಿತೆ ಒಂಜಿ ಬಸ್ ಜನ ಬಸ್ ಉಂಟಾದ ಮುಲ್ಪ ತೂತು ಗ್ಯಾರಂಟಿ ಒಂಜಿ ಕಾರ್ಯಕ್ರಮ ಬಾರಿ ಬರ್ರತೆ ಕೆಸರದ ಗೊಬ್ಬುನು ಬಂಡ ಅಂದಂತೆ ತಿರುಗಿಸಿ ನಾನು ಮೂಜಿ ರೌಂಡ್ ತಿರ್ಗದು ಬಿಡ್ಪುಣ ಕ್ಲೀನು ಅಂದಂದು ಏತು ಖುಷಿ ಆದುಂಟ ಬನ್ನಾಗ ಎಕ್ಕಡದ ಬೆಚ್ಚಡ್ ಬಿನಿ ಮಂಡಗ ಕೊಡ್ಚಿ ಮೈಕ ಬತ್ತೋಂಡು ಎಂಜ ಪಾತಿರಿ ಒಂದು ಅಲ್ಲ ಪಾಡು ಜೋರಾಯಿನ ತಾಟಿ ಜೋರ ಅವಳು ಏರುಲ್ಲೇರಿಗೆ ಆಂಡ ಆಕೆ ಆಂಡ ಸರ್ತ ಬಿಡ್ತೀವಿ
ಎಣ್ಣೆ ಬರಡು ಹಾಕಿಯಾರು ಕರಕ್ ಹಾಕರಿತ್ತು ಏರ್ನ ಮಂಡೆಗೆ ಹಾಕದ ಜಲ್ದಿ ಏರ್ನಲ್ಲ ಸೂರಜರೇ ಪಲ್ಲಣ್ಣ ಅಲ್ಪ ಏರೋ ಚೇರ್ಬಾರ್ದು ಗುಲೊಂದು 2 ಜನ ಬಾರಿ ಶೋಕು ತೋಜೊಂದಿಲ್ಲೇರು ಪೋಲಣ್ಣ ಅಲ್ಲಿ ಇರ್ನ ಎದುರುಡು ಅಂದ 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 ಖಂಡಿತ ಅದೇ ಮನುಷ್ಯನ ಹಾ ಒಂಜಿ ತುಳುತ್ತ ಸಾಂಗ್ ಬೋಡುಂದು ಅಭಿಮಾನಿಗಳ ಹಾ ಒಂದು ತುಳುಟೆ ಬನ್ನಿ, ಬೇಡಿಕೆ ತುಳುಟೆ ಬನ್ನಿ. ಅಪ್ಪ ಭಾರಿ ಬಂಗುಂಡಿಯ ಕನ್ನಡ ಓಕೆ ಹಾ ತುಳುಡ್ತಾ ಬಾರಿ ಪೊರ್ಲುದ ಒಂಜಿ ಪದ ಬೋರ್ಡ್ಗೆ ಅದೇ ಇರ್ ಬಾರಿ ಸೋಕು ಬಂಡಾರಿ ಅವನು ಅವೇನಿತ್ತೆ ಜ್ಯೂಸ್ ಬೋರ್ಡ್ಗೆ ಅಲ್ಲಿ ಜ್ಯೂಸ್ ಅತ್ತೆ ಜ್ಯೂಸ್ ದೇ ಅಲ್ಪ ಒಂಜಿ ಅಕ್ಕ ಬತ್ತ ಹೊನದಲ್ಲಿ ಯಾವ ಬಲ್ಲೆ ಮೇಕೆ ಸಾಡು ಗೊಪ್ಪಿನ ಪೋಯಿ ನಮ್ಮ ಇಲ್ಲಡೆ ಎಂದು ಕಬಡ್ಡಿ. ಅಕ್ಕ ಬಾರೋಡಿತ್ತೆ ತೀರ್ತು ಅಲ್ಲ ಅಲ್ಪ ಕೋಟೆ ಬತ್ತೊಂದು ಬತ್ತ ಅಕ್ಕ ಬಂದು ಹೋಯ್ರು ಒಂಜಿ ಜೋ ನೆಕ್ಸ್ಟ್ ಕಬಡ್ಡಿ ಮ್ಯಾಚ್ ಹಾ ಗೋಲ್ಡನ್ ಫ್ರೆಂಡ್ಸ್ ಅಲ್ಲ ಚೂರ ಗೋಲ್ಡನ್ ಫ್ರೆಂಡ್ಸ್ ಮುನ್ಕೂರು ಬಕ್ಕ ಸುಬ್ರಹ್ಮಣ್ಯ ಸೋಡೆಯೇ 2 ಟೀಮ್ದಾಗಲೂ ಈ ಮ್ಯಾಚ್ ಮುಗಿಕೊಳ್ಳೆ ಕೋಟ್ ದಪ್ಪೋಡು ಖಂಡಿತ ಖಂಡಿತ ಬರ್ಪೇರಿ ಸೂರಜ್ ಅವರೇ ಮನುಷ್ಯಣ್ಣ ಪಲ್ಲಣ್ಣ ಏರು ನಾನು ನೆಕ್ಸ್ಟ್ಗೆ ನೆಕ್ಸ್ಟ್ ಒಯ್ಕಿಯೇ ತೋಜುಲಕ್ಕ ತತದ್ಲ ಕಟ್ಟೊಡ್ಚಿ ರಪ್ಪ ಬಿಡಬಹುದು ಮಡಿಕೆ ಅಲ್ಲ ಎಟೇಜ ಮತ್ತೆ ಎಟೇಜ ಡ್ಯಾನ್ಸ್ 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 ಹೋಗುವ ದಾರಿ ಬಗ್ಗೆ ಗೊತ್ತಿಲ್ಲ, ಮಾಡುವ ಕೆಲಸದ ಪ್ರದೀಪಣ್ಣ ನಮ್ಮ ಕಬಡ್ಡಿ ದಲ್ಪ ರೆಫ್ರಿ ಇಲ್ಲ ಒಂಜಿ ವಿನ್ನರ್ಸ್ನಾಗ್ಲ ಒಂಜಿ ಪುದರ್ ಪಂತರ ನಡಬರ್ಲುಗೆ ಅಯ್ಯೋ ಎನ್ನ ಜೋಕಲೆ ಅಲ್ಪ ಕೆಸರು ಮುದ್ದೆ ಮಲ್ತ ದಕ್ಕೋರ್ಚಿ ಕಣ್ಣಿಗೆ ಬೂರ್ನಂದಾಂಡ ಬಗ್ಗೆ ಎಲ್ಲ ಶಾಲೆಗೆ ರಜೆ ದಿಕ್ಕು ಜೋಕಲೆ ಆಯ್ನಾತ್ ಕೆಸರು ಮುದ್ದೆ ಮಲ್ತ ಮತ್ತೆ ದಕ್ಕೋರ್ಚಿ ಆ ಕೊಡ್ಚಿ ಏರಿಕೆ ಅದೇ ಕೈ ತರಿತಾರದೆ ఎదే తిరగదు కడ పుండల పోపు నంచించే ಮಲ್ಲಕಲ್ಲ ಮಡಕೆ ಹೊಡೆಯುವ ಸ್ಪರ್ಧೆ ಆನಂದ ಜೋಕುಲು ಒಂಜಿ ರೆಡಿ ಅದುಪ್ಪುಲೆ ಅಲ್ಪ ಜೋಕುಲು ಆಂಡ ಇಜ್ಜದೆ ಇಚ್ಚಿಚ್ಚಿ ಹಾ ಜೋಕುಲೆ ಪಿರಾವಡೆ ಸಾಲುಂತುಲೆ ಉದ್ದ ಬೋರ್ಡ್ ಅಲ್ಪ ತೋಟ ತಡೆ ಮುಟ್ಟ ಎಡ್ಡೆತ್ತನದು 6-3 6-3 ಬ್ರದರ್ಸ್ 6-3 ಸೂರಜರೇ ಪಲ್ಲಣ್ಣ ಬೇರೆ ಹಾಕ್ಯಾರ ಗ್ಯಾರಂಟಿ ಅಲ್ಲ ಹಾಕುವೇರು ಏರನ್ನ ಮಂಡೆ ಗಂಡಲ ಹಾಕುವೇರು ಆಂಡ ಹಾಕಿ ಆಯ್ತು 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 ಮಲ್ಲತ್ತು ಮಲ್ಲಜ್ಜಿ ಟ್ರೈ ಮಾಡ್ತೀರಿ ಖುಷಿ ಆಂಡ್ ಅಣ್ಣ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಇಲ್ಲ ಸುಬ್ರಹ್ಮಣ್ಯ ಎ ಹಾಂ ಸುಬ್ರಹ್ಮಣ್ಯ ಎ ಗೋಲ್ಡನ್ ಫ್ರೆಂಡ್ಸ್ ಮನುಷ್ಯರೇ ಹಲೋ ಇದು ಏತ್ನೇ ಮ್ಯಾಚ್ ಉಂಡಿಗೆ ಕಬಡ್ಡಿ ಪನ್ಪೇರು ಊರೇ ಮುಳುಗಾಡು ಪದ್ಯ ಬೋರ್ಡಿಗೆ ಅಲ್ಲಿ 3-3
ಮೂರೇ ಮೂರು ಹತ್ತಿ ಊರೇ ಮುಳುಗಡು ರೂಪೆ ಸೆಟ್ಟಿನ ಊರೇ ಮುರುಕಡು ಈರು ಪಂಡಲಾವು ಪಂಪರ ಬರ್ಚಿ ಅಕ್ಲ ಹಾಕು ಹಾಕು ಜಿರಲ್ಲ ನಿಕ್ಲೆಗ ವಿಷಯ ಗೊತ್ತಿಪ್ಪಂದು ಮನೀಶ್ ಶೆಟ್ಟಿ ಬೇರು ಕಾಲಿ ಆಕ್ಟಿಂಗ್ ಮಾತ್ರ ಹತ್ತು ಸಾಂಗ್ಲ ಪಂಪೇರು ಅವಿಯತೋ ವೇದಿಕೆಡು ಅವಿಯತೋ ರೀತಿ ಪದ್ಯ ಬರುವ ಅಯ್ಯೋ ಊರಿಗೆ ಹಾಕಿನವು ದಾದಾಂಡು ಬೇದಿ ಸದುಬೋಯರು ಬುಡ್ಜೇರು ಸುಟ್ಟೆತ್ತಿನ ಚಾರನ್ನು ದೆತ್ತೊಂದು ಪೋಯಿನತ್ತಾರು ಬುಡಾಯ ಬಂದು போயிரு ಮಣ್ಣು ದಕ್ಕೊಂಡು ಇಪ್ಪನ ಜೋಕೊಲ್ನ ಚಟ್ಟಿಯಿಂದ ಎತ್ತಿ ಪೇರು ಕಣ್ಣಿ ಮಣ್ಣು ದಕ್ಕೊಂಡು ಗುಳ್ಳೊಡ್ಚಿಂದು ಬಾವೇ ಮಲ್ಪಂದೆ ಬುಡಾಯ ನೋಡಿ ತೆಲ್ತೊಂದು ಹೋಗ್ಬೇರು ತೂಕ ಅಲ್ಲ ಜಸ್ಟ್ ಮಿಸ್ ಮನುಷ್ಯರೇ ಪಾಪ ಮನುಷ್ಯರು ಬರೇ ಒಂದು ಉಳ್ಳೇರು ದಾದಾಣ ಶಾಲೆಡ್ಲ ಈ ನಮ್ಮನೆ ಬರತಿಜರ ಅಂತ ಸಾರಿಕೆ ಅಲ್ಲ ನಲ್ತೊಂದುಲ್ಲೇರು ಕಂಡಡು ಬರಿಸು ಲಾಸ್ಟ್ 2 minutes ನಲ್ಪು ನಗ ಪದ್ಯ ಹೋಪಲ್ಲೆ ಮಹಿಳೆಯರ ಆಕ್ರೋಶವಾಗ್ತಾ ಇಲ್ಲಿ ಹಾಕ್ತಾರೆ ಸಾಂಗ್ ಹಾಕ್ತಾರೆ ಯಾರು ಕೂಡ ತಾಳ್ಮೆ ಕಳೆದುಕೊಳ್ಬೇಡಿ ಯೋಚಿ ಕಾರ್ಯಕ್ರಮ ನಮ್ಮೊಟ್ಟು ಬತ್ತ ಸೇರೊಂದುಲ್ಲೇರು ಧನುಷ್ ಕೋಡಿಕೆರೆ ಅಂಚನೆ ಅಕ್ಷಯ್ ಕೋಡಿಕೆರೆ ಮುಕ್ಲೇಂಜಿ ಈ ಕಾರ್ಯಕ್ರಮ ಮೋಕಿಡೆ ಎದುಕೊನೊಂದುಲ್ಲ ಯಾವ ರೀತಿಯಾಗಿ ಮಡಿಕೆ ಹೊಡಿತಾರೆ ಅನ್ನೋದು ಹೀಗೂ ಉಂಟೆ ಕಾದು ನೋಡ್ಬೇಕಾಗಿದೆ ಮನೀಶ್ರವರೇ ಬೇರೆ ಏನು ಮಾತಾಡಿಗಳು ವಾರಂಟ್ ಇಡ್ತುದು ಪಾರು ಶಾಂತಂ ಪಾಪಂ ಪಾಪಂ ಸಾಂಗ್ ಬೋಡುಂಗಲ್ಲ ಆಕ್ರೋಶಂ ಮನುಷ್ಯರೇ ಇತ ಮೂಲ ಎನ್ನ ಮೈಕ್ ಹೆಂಗ್ ಹಾಕು ಅಚ್ಚೋಗೆ ಅಲ್ಲಿ ಲಾಸ್ಟ್ 1 minute ಫಾರ್ ಫುಲ್ ಟೈಮ್ ವೇದಿಕೆ ತುಂಬಾ ತಕ ಎದುಕೊನೋದಿಲ್ಲ ಧನುಷ್ ಕೋಡಿಕೆರೆ ಅಂಚನೆ ಅಕ್ಷಯ್ ಕೋಡಿಕೆರೆ ಓಕೆ ಸಾಂಗ್ ಪಾಡುವೇರು ನಾಡೋದುಲ್ಲೇರು ಬಾರಿ ಬಂಗೋಡು ಸುಬ್ರಹ್ಮಣ್ಯ ಅಂದಂತ ಫ್ರೆಂಡ್ಸ್ ರೆಡಿ ಇಲ್ಲರತ ರೆಡಿ ಒಂದು ಗ್ಯಾರಂಟಿ ಪನ್ಪೆ ಮನುಷ್ಯರೇ ಒಂದು ಉಂಡತ್ತಿ 100% ಪನ್ಪೆ ಮನುಷ್ಯರೇ ಗ್ಯಾರಂಟಿ ಪನ್ಪೆ ಗ್ಯಾರಂಟಿ ಬಲ್ಲಿ ಓ ಮೈ ಗಾಡ್ ಯಬ್ಬ ಅರೆನ್ನ ಮಂಡಕ್ಕೆ ಹಾಕಂತ ಅರ್ಥ ಮುಟ್ಟ ಬತ್ತೀನಿಂದ ನಿಂಕ್ ಒಳ್ಳೆ ಎಕಡದ ಮೇಲೆ ಸಂಗೀತ ಗುರ್ಚಿನ ಬೆಚ್ಚೆತ್ತಂಡ ನಿಕ್ಲೊಂಜಿ ಕರನ್ ಕರೆಕ್ಟ್ ಆದ ಹಾಕಿರಂದ ಬಾರಿ ಒಂಜಿ ಪೊರ್ಲುದ ನಿಕಲೊಂಜಿ ರೀಲ್ಸ್ ಇಡ್ ಬರ್ಪುಂಡು ಕರ ಹಾಕಿನಕ್ಲಿ ಖಂಡಿತವಾದ್ಲ ಒಂದು ಅಲ್ಪ 2,000 ನೋಟು ಪೆಜ್ಜರ್ ಒಂಜಿ ರೆಡಿ ಪುಲೆ ಯಾನಿತ್ತೆ ಬಲಿಪುಡ ನಂದು ಎಕಡದ ಪಕ್ಕ ಪದ್ಯ ಬೋಡು ಬಣ್ಣದಿತ್ತಿನ ಅಕ್ಕ ಇತ್ತ ಮಡಿಕೆ ಬಿಡ ಪರ ಒಂದುಲ್ಲೇರು ಮನುಷ್ಯರೇ ಅಂದ ವಾನಮುನೆ ಮಡಿಕೆ ಬಿಡ ಒಂದು ಓಡು ಅರೆ ಕೊಲೆ ತೋಜಿ ನನ್ನ ಮಡಿಕೆ ತೋಜುವ ಎಂಚ ಪುಡವ ಪಾಯಿಂಟ್ 4-11 ಎಜ್ಜಿ ಬಾರಿ ಯೋಚನೆ ಮಲ್ತೊಂದು ಪೋಂಡುಲ್ಲೇರು ಮನುಷ್ಯರೇ ಪಾಡು ಇನಿ ಎತ್ತು ಇರತ್ತ ಗ್ಯಾರಂಟಿ ಮಾತ್ರ ಇಂಚನೆ ಬೋಂಡ ಮಡಿಕೆ ಬಿಡ ಮುಗ್ಗಿನ ಗಾಜಿ ಗಂಟೆ ಹಾಪುಂಡು ಅಲೆ ಎಟ್ಟೆ ಸಾಂಗ್ ಪಾಡ್ದಿರಿ ಅಲೆ ಹಾಕ್ಲಿ ಅಲೆ ಆಡು ಮನುಷ್ಯರೇ ಒಂದು ಪ್ರೈಸ್ ಗಲ್ಲೆ ಅಲ್ಲ ಓ ಮೈ ಗಾಡ್ ಸುಬ್ರಹ್ಮಣ್ಯ ಕಂಗ್ರಾಚುಲೇಷನ್ ಓಕೆ ಕಂಗ್ರಾಚುಲೇಷನ್ ಅಂತ ಬಂದವರು ಚೂರಿತ್ತೀನಿ ಗೊತ್ತುಂಡಿ ಬೇರೆ ತಪ್ಪು ಬಂದು ಬರ್ನಿ ಅಂಚೆ ಬೋನಿ ದಾದಾಂಡ್ಗೆ ದಾಲೇಜಿ ದಕ್ ಓಕೆ ರೆಡಿ
ಇತ್ತೆ ನಮ್ಮ ವನಸಾದ ಕುಲ್ದಿನ ಚಿತ್ರ ಮಾತ ಬೆನ್ನಿರ್ಲ ಅಕ್ಕನ ಕುಲ್ಪುರ ಕುಲ್ದಿರ್ ಮುಲ್ಪ ಬರ್ಪೇರಿತ್ತೆ ವನಸಾಯಿ ಬುಕ್ಕ ಗ್ಯಾರಂಟಿ ದೊಡ್ಡ ವನದುಲ್ಲೇರಿಗೆ ವಿಡಿಯೋಗ್ರಾಫರ್ ವಿಡಿಯೋ ರೆಡಿ ಮಾಡ್ತೇರು ಹಲೋ ಓಲಾರಣ್ಣ ಗೋಲ್ಡನ್ ಫ್ರೆಂಡ್ಸ್ ಅಂಡ್ ಒಂದು ಕ್ಲೀನ್ ಮನಸ್ಸು ದಾಲ ಪಾತ್ಯರ ನೆಚ್ಚಿ ಏ ಜೋಕಲೆ ಆ ಕಲ್ಲಿಂದು ಮಣ್ಣು ತಕೊಂಡ್ರಿ ಒರೆಯೋದವ್ರಿ ಹೋಗ್ಲೆ ಓ ಮೈ ಗಾಡ್ ಅಲ್ಲ ಜೋಕಲೆ ಯಾರಲ್ಲ ಮಣ್ಣು ತಕೊಂಡ್ರಿ ಯಾರಿಗ್ಲ ಎಕಡ್ದು ಕಬಡ್ಡಿ ಏನು ಜನಕ್ಕೆ ಅಲ್ಪ ವಿನ್ನರ್ಸ್ ಅಕ್ಲ ಪುದರ್ ಪಂಡರ್ 4 ನಂಬರ್ ಧನುಷ್ 4 ನಂಬರ್ 5 ತಿರ್ಗ ಬೇರೆ ತಿರ್ಗ ಅಲ್ಪ ಕಬಡ್ಡಿ ಅಲ್ಪ ಉಪ್ಪು ಹಂಚಿದ ರೆಫ್ರಿ ಸರ್ ಇರೋಜಿ ಅಲ್ಪ ವಿನ್ನರ್ಸ್ ಅಕ್ಲ ಪುದರ್ ಪಂಡರ್ದ ಬಾರಿ ಬೋರ್ಲಿ ತಮ್ಮ ಕೊಂಚ ಬರೇದಿ ಏರ್ಲ ಮಣ್ಣು ತಕೊಂಡ್ರಿ ಖಾಲಿ ಗೊಬ್ಬಲೆ ನೀರು ಓಲಾರಣ್ಣ ಸುಬ್ರಹ್ಮಣ್ಯ ಫ್ರೆಂಡ್ಸ್ ಕೂಡ ಗೋಲ್ಡನ್ ಫ್ರೆಂಡ್ಸ್ ಮುನ್ಕೋರು ರೆಡ್ ಟೀಮ್ ದಾಗಲಿ ಎಕಾಡು ಬಂತ ಎಂಕಲು ದಯಮಲ್ತದ ಓಲಿಪ್ಪುಂಡಲ್ಲ ಪೂರ ರೆಡ್ ಟೀಮ್ ದಾಗಲಿ ಇದ್ದಾರ ವಾಕೋರು ರೆಡ್ ಟೀಮ್ ದಾಗಲಿಲ್ಲ ದಯಮಲ್ತದ ಅರ್ಥ ಮಾಡ್ತಾ ಸಮಯದ ಅಭಾವ ಸಮಯದ ಮಸ್ತ್ ಅಭಾವ ಉಂಟು ಮುಲ್ಪ ಕಡೆ ತೋಚಿ ಕಾಲು ಪಲ್ಲೆ ರೆಡ್ ಟೀಮ್ ದ ಪುದರ್ ಒಂಜಿ ಐನಾದ ಬೇಗ ಬತ್ತರಂದ ಪೂರ್ಲು ರೆಡ್ ಟೀಮ್ ಗೋಲ್ಡನ್ ಫ್ರೆಂಡ್ಸ್ ಮುನ್ಕೂರ್ದಾಗುಲ್ಲ ಬೈದಾರು ಗೋಲ್ಡನ್ ಫ್ರೆಂಡ್ಸ್ ಮುನ್ಕೂರ್ದಾಗ ತೋಚಾರಣ್ಣ ಏರ್ಲ ಛೇ ಓಲಿತ್ತಲ್ಲ ಬಲೆಣ್ಣ ಓಲ್ಲರಿ ಅದೇ 3 ನಿಮಿಷನೇ ಮಾಡೋದು ಹಾ ಮುಂಡೇರ್ದಾಗಲು ಇದ್ದಾರಿಗೆ ಗೋಲ್ಡನ್ ಫ್ರೆಂಡ್ಸ್ ಮುನ್ಕೂರ್ದಾಗಲು ಇದ್ದಾರಿಗೆ ಅಣ್ಣ ಓ ಇದ್ದಾರತ್ತ ಕನ್ಫರ್ಮ್ ಮತ್ತೆ ಓಯ್ ಬಾರಿ ಜೋಸುಡು ಒಂದು ಕಡೆಯಲ್ಲಿ ಯಾವ ರೀತಿಯಾಗಿ ಸುಬ್ರಹ್ಮಣ್ಯ ಸೂಡ ಬಿ ಸೋಮನಾಥೇಶ್ವರ ಬೋಳಯೇ ಹಲೋ ಸುಬ್ರಹ್ಮಣ್ಯ ಸೂಡ ಬಿ ನಮ್ಮ ಕಬಡ್ಡಿ ಸೋಮನಾಥೇಶ್ವರ ಬೋಳಯೇ ರೆಡ್ ಟೀಮ್ ದಾಗಲ ಬರೋಣ ಆಜಿನ ಮ್ಯಾಚ್ ಬಲೆ ಅಕ್ಕಲ್ಪುರ ಪೊಕ್ಕಡ ಕಡೆ ಅನ್ಪೇರು ಮಾತ ನಂಬರ್ಚಿ ಪೊಕ್ಕಡ ಕಡೆ ಅನ್ಪೇರು ಕಬಡ್ಡಿದ ವಿನ್ನರ್ಸ್ ಸೋಮನಾಥೇಶ್ವರ ಬೋಳ ಛೇ ಏ ಮಾತ ಕ್ಯಾಮರಾ ರೆಡಿ ಆತೆ ಗ್ಯಾರಂಟಿ ಕೂಡ ಪೋರಂದು ಮಗದೊಮ್ಮೆ ನಿರಾಸೆ ರೀ ಉಂತುಲೆ ಅಂತೆ ಅಲ್ಪ ಕಬಡ್ಡಿ ಅಲ್ಪ ಉಪ್ಪು ಹಂಚಿದ್ರ ರೆಫ್ರಿ ಸರ್ ಇರೋಂಜಿ ಪುದರ್ ಪಂಡಾಡ ಎಡ್ಡೇತನೆ ವಿನ್ನರ್ಸ್ ನಕಲ್ಲ ಯಾನ್ ಮೂಲ ಪಾಡೊಂದಿಲ್ಲ ಸರ್ ಯಾನ್ ಮೂಲ ಕಟ್ ಮಾಡ್ತೊಂದಿಲ್ಲ ಎರಡು ಒಂದು ಪಿಕ್ಚರ್ಸ್ ಮುಲ್ಪ ಒಯ್ನ ಬೋಡಿ ರೇಗ ಏನೋನ್ಸ್ ಮಲ್ಪ ಯಾಕಲ ಪುದರ್ ಪನ್ಲೆ ಇಂಚಿ ಮುಲ್ಪ ಬರೇದೀಪರಿಗೆ ಅಲ್ಪ ಬರೆ ಹೊಡಿ ಸರ್ ವಿನ್ನರ್ಸ್ ನಕಲ್ಲ ಬೋಡ್ಚಿ ಯಾನ್ ಮೂಲ ಕಟ್ ಮಾಡ್ತೊಂದಿಲ್ಲ ಯಾನ್ ಪನ್ಪೆ ಲಾಸ್ಟ್ ಗೆ ವಿನ್ನರ್ಸ್ ರನ್ನರ್ಸ್ ಸೇರನ್ ಯಾನ್ ಮೂಲ ಬರೆಯೋದಿಲ್ಲ ಅವೇ ಎರಡು ಪಿಕ್ಚರ್ಸ್ ಉಂಡು ಮುಲ್ಪ ಓಕೆ ಥ್ಯಾಂಕ್ ಯು ನಿಜ ಮನುಷ್ಯರ ಜಾಸ್ತಿ ನನ್ನ ಏತು ಜನ ಉಳ್ಳೇರು ನಾನು ಜನ ಮಡಿಕೆ ಪುಡಾಯಿನ ಮಟ್ಟ ಉಳ್ಳೇರತಿ ಸುತ್ತ ಲೈನ್ ಆತ ಆದಷ್ಟು ಬೇಗ ಬಲಸು ಏರುದು ದೇವಗೌಡ್ಯರ ಚಿಕ್ಕವರಿಗೆ ಉಂಟಾಯ್ತು ಈಗ ಮತ್ತೆ ಲಕ್ಲಿ ಮನುಷ್ಯರೇ ಮತ್ತೆ ಇದಿದೆ ನಿಮಗೆ ಕಿಟ್ಟ ಅಂಬಳೆ ಬಿಟ್ಟ ಮನುಷ್ಯರೇ ಹೇಳಿ ದಾದಾ ಪ್ರಶ್ನೆ ಮಿನಿ ಉಂಡ ಓ ಪ್ರಶ್ನೆ ಮಿನಿ ಪ್ರಶ್ನೆ ಎಕಡೆ ಬಾರಿ ಪೊರ್ಲುದ ಆನ್ಸರ್ ಬಂತೀರಿ ಉಂಡತಿ ಪ್ರಶ್ನೆಗೆ ಎಂದಿತ್ತು ದಾದ ಪನ್ನಗ ಸೇಲೆದ ರಾಣಿ ಮರಿಯಲಡು ರಾಪೋಲು ಅರೆಗಾಲಡು ಬಚ್ಚೋಲು ಪನ್ನಗ ಸುದೆ ದಯ ಪನ್ನಗ ಮರಿಯಲ ಬನ್ನಗ ಖಾಲಿ ಪರತೋಂದಿ ಪುನು ನೀರು ಅರೆಗಲ ಬನ್ನಗ ಬಂಡೆಗಾಲು ಮಾತ್ರ ತೋಜೋದು ಪುನು ಐಕೋಸ್ಕರ ಸೇಲೆದ ರಾಣಿ ಮರಿಯಲಡು ರಾಪೋಲು ಅರೆಗಾಲಡು ಬಚ್ಚೋಲು ಅಂಚನೆ ಕುಡೊಂಜಿದಾದ ಬನ್ನಗ ನಮ್ಮ ಮಾತೆಲ್ಲ ಒವ್ವೇ ಒಂಜಿ ಫಂಕ್ಷನ್ ಪೋಂಡಲ್ಲ ಮದಿಮೇಡು ಒವ್ವೇ ಒಂಜಿ ಫಂಕ್ಷನ್ ಪೋಂಡಲ್ಲ ನಮ್ಮೊಂಜಿ ಕಾಲ್ಕಿಲ ಪೌಡರ್ ಒಂದು ಮೋನೆಗೆ ಮಾಡುವ ಇದು ಅಕ್ಕನಕುಲು ಸರ್ತಾಪಿರ್ ಕೆಬಿ ಗೊಂಡೆ ಮಲ್ತಕ್ಕೆ ಏನು ಬರುತ್ತೆ ಪೌಡರ್ಗೆ ತುಳುಟೊಂಜಿ ಬಾರಿ ಪೊರ್ಲುದ ಪುದರುಂಡು ಬೊಂಜ ಪೌಡರ್ಗೆ ತುಳುಟೊಂಜಿ ಬಾರಿ ಸೋಕುದ ಪುದರುಂಡು ಬೊಂಜತ್ ಮನುಷ್ಯರೇ ಒಂದು ಅಕ್ಕ ಬಣ್ಣನುಲ್ಲೇರು ಪೊಡಿಗೆ
ಹೋಯ್ಕು ಅಣ್ಣ ಕಬಡ್ಡಿ ತಗೊಳ್ಳಿ ಮುಜೆ ಕೃಷ್ಣಪಡಿ ಮೂಜಿ ನಿಮಿಷ ರೆಡ್ ಇನ್ನಿಂಗ್ಸ್ ಎರಗಂಡಲ ಗೊತ್ತುಂಡ ಪೌಡರ್ ತುಳುಟು ರೆಡ್ ಇನ್ನಿಂಗ್ಸ್ ಅಂದ್ ಕೊರ್ಪೇರು ಅಯ್ಯೋ ಸರಿ ಬಂಡಿನಕ್ಲಿಗೆ ಪೌಂಡ್ಸ್ ಉಂಡಿಗೆ ಪೌಡರ್ ಗೊತ್ತುಂಡು ಎರಗಂಡಲ ಗೊತ್ತುಂಡೆ ಪೌಡರ್ಗೆ ತುಳುಟು ಅಣ್ಣನಕ್ಲೆ ಗೊತ್ತುಂಡೆ ಪೌಡರ್ಗೆ ತುಳುಟು ದಾದವನ್ ಪೇರು ಪೌಡರ್ ಅಲ್ಲ ಪೌಡರ್ಗೆ ಇಜ್ಜಿ ಬೇರೆ ಪುತಾರುಡು ತುಳುಟೊಂಜಿ ಬಾರಿ ಪೊರ್ಲುದ ಪುತಾರು నేను బాయ్స్ డకేన్ రే బుజ మని సరే అకల్ పాడు జరిగే ಪೌಡರ್ ತುಳುಟದಾದ ಬನ್ ಪೇರಂದು ಕೊಡೆ ಉಯಿ ಸೇಲದರಾಣಿ ಅವ್ ನದಿಗೆ ಬೋಲ್ದು ನೆಕ್ಸ್ಟ್ ಮ್ಯಾಚ್ ಸೋಮನಾಥೇಶ್ವರ ಬೋಳ ಬಿ ಡಿಜೆ ಫ್ರೆಂಡ್ಸ್ ಅಣ್ಣ ಪೌಡರ್ಗೆ ತುಳುಟದಾದ ಅನ್ಪೇರಣ್ಣ ಹೆಂಗ್ ಗೊತ್ತುಚ್ಚಿ ಅಂತ ಅನ್ಪೇರ ಎಂಟಿ ರೈಡು ಕುಡೊಂಜಿಗೆಲೆ ಲವ್ ಆಯ್ಬಕ ದಾದಾ ಪುನ್ಗೆಲೆ ಪಪ್ಪೆ ಅಂಚನೆ ಬೊಕ್ಕೊಂಜಿ ಪ್ರಶ್ನೆ ಉಂಟು ಪಲ್ಲೆ ಲವ್ ಆಯ್ ಬೊಕ್ಕ ದಾದಾ ಸೋಮನಾಥೇಶ್ವರ ಬಿ ಲವ್ ಆಯ್ ಬೊಕ್ಕ ಡಿಜೆ ಫ್ರೆಂಡ್ಸ್ ಕಾರ್ಕಳ ಲವ್ ಆಯ್ನ ಮಾತೆರ ಮದ್ಮೆ ಆಪೇರೆ ಬ್ರೇಕಪ್ ಆಪುಡು ಬ್ರೇಕಪ್ ಆಪುಡು ಪಲ್ಲೆ ಚಾತಕ ದಾದಾ ಬ್ರೇಕ್ ಹಲೋ ಅಣ್ಣ ಮನುಷ್ಯರ ಆ ಪಲ್ಲೆ ಒಂದು ಜನ ಪಂತುಲು ಆನ್ಸರ್ ಆ ಪಲ್ಲೆ ಅಣ್ಣ ನಿಗಲ್ ಒಂದು ಕ್ವಶನ್ಗೆ ಮೂಲ ಆನ್ಸರ್ ಉಂಡಿ ಪಲ್ಲೆನಾ ಪೌಡರ್ಗೆ ಏನ ಪನೋಡು ತುಳುಟು ಪನೋಡು ಆ ಪೌಡರ್ ತುಳುಟದಾದ ಬನ್ ಪೇರಂದು ದೂಸೆಲ್ಗೆ ವಾವ್ ಆಸಮ್ ಫ್ಯಾಬುಲಸ್ ಫ್ಯಾಂಟಾಸ್ಟಿಕ್ ಎಕ್ಸಲೆಂಟ್ ಕರೆಕ್ಟ್ ಆನ್ಸರ್ ಎಂಕ್ ಪ್ರೈಸ್ ಕೊರ್ಲೆ ಮಚ್ಚರ ಪಲ್ಲೆ ಎಂಜ ಒನ್ ಪೇರು ಅಣ್ಣ ಪನ್ನಿ ಆನ್ ಎಂಕ್ ಪ್ರೈಸ್ ಕೊರ್ಲೆ ಇರಗೆ ಬಾರಿ ಒಂಜಿ ಪೊರ್ಲುದ ವನಸುಂಡು ಇರ್ ಬತ್ತ ಅಣ್ಣ ಪಾಂಡ್ಯರಿಗೆ ನಾನೇ ಮನಿ ಪೂಜಾರ ಊರಿಲ್ಲ ಪೌಡರ್ಗೆ ತುಳುಟು ದೂಸಿ ಎಲ್ಲದ ಬನ್ ಪೇರೆ ಅಂಚನೆ ಲವ್ ಆಯ್ ಬೊಕ್ಕ ದಾದ ಹಾ ಲವ್ ಆಯ್ ಬೊಕ್ಕ ಮದಿಮೆ ನಾಪುನಿಗೆ ಮನುಷ್ಯರ ಅಂದ ಅಂತಂಡು ಈ ರೀತಿ ಬೋಲ್ತುಗು ನಾಲ್ ಮದ್ಮೆ ಆತೋಡು ಅತಿ ಕೇಳೆ ಲವ್ ಆಯ್ಬಕ ದಾದಾ ಅಪ್ಪನೊಂದು ಅಣ್ಣ ಲವ್ ಆಯ್ ಬೊಕ್ಕ ದಾದ ಪುಡಿ ತೆಲ್ಲವ್ ತೆಲ್ಲವ್ ತೆಲವ್ ಮಸ್ತ್ ಜನ ಆನ್ಸರ್ ಬಂತೇರು ನಮಕ್ ಬೇತೆ ಬೇತೆ ಆನ್ಸರ್ ಬೋಡದ ಸೂರಜರೇ ಪಲ್ಲೆನ ಹೌದುಂಡ ಅದೇ ಕರ ದರ್ತೊಂದುಲ್ಲ ಇರತ್ತೆ ಅರ್ಥೊಂದುಲ್ಲ ರಂಡ ಪುಡವ್ನ ತೂಚಿ ಅಣ್ಣ ಮಾತ ಕೈತಲ್ ಬೂಪುನು ಪುಡಪ್ಪು ನೆಚ್ಚಿ ನಿಲ್ಲಿ ಹಲೋ ಲವ್ ಆಯ್ ಬೊಕ್ಕ ದಾದಾಯಿ ಸೂರಜರೇ ಪಲ್ಲೆನ ಬಾರಿ ಒಂಜಿ ಪೊರ್ಲುದ ಆನ್ಸರ್ ಬೈದಂಡು ನಮ್ಮ ಮಾತಿರ್ಲ ಬಾರಿ ಪೊರ್ಲುದ ತುಳು ಪಾತಿರುವ ನಮ್ಮ ಕುಂದಾಪುರದಂಜಿ ಪೋಯಂದಾಂಡ ಹೊಯ್ಕ ಬರ್ಕ ಎಸ್ ಅದು ಮಾತಾಡ್ತಾರೆ ಖಂಡಿತವಾಗಿಯೂ ಹೌದು ಹೇಳಿದ್ದಾರೆ ಆನ್ಸರ್ ಲವ್ ಆದ್ಮೇಲೆ ಎಂತ ಅಂತ ಅವರೇ ಹೇಳ್ತಾರೆ ನೋಡಿ ಹೇಳಿ ಸರ್ ಲಮ್ ಎಸ್ ಅಂದೆ ಮುಲ್ಪಲ ಒಂಜಿ 2-3 ಜನ ಬಂಡೇರವಿ Correct. ಲವ್ ಆಯ್ ಬೊಕ್ಕ ಲಮ್ ಲವ್ ಆಯ್ಬಕ ಮದಿಮೆ ಬಂಡೀರ್ ಬೊಕ್ಕದಾದ ಬಂಡೀರ್ ಲವ್ ಆಯ್ಬಕ ಯಾನೊಂಜಿ ಅಕ್ಷರದ ಕೇಂದಿತ್ತೀನಿ ಲವ್ ಆಯ್ಬಕ ದಾದ ಅಪ್ಪನೊಂದು ಲವ್ ಆಯ್ಬಕ ಲವ್ ಲಂ ಲಹ ಮುಲ್ಪಂಜಿ ಅಕ್ಕ ಬನ್ಪುನು ಹಾ ಲವ್ ಆಯ್ ಬೊಕ್ಕ ದೌಟು ಸುಪುಂಡಿಗೆ ಅಣ್ಣ 5-2 ಸೂಡ 5 ಸೋಮನಾಥೇಶ್ವರ ಗಾಡ್ ಕೈಗೆ ಬಂದ ತುತ್ತು ಬಾಯಿಗಿಲ್ಲ ಅಲ್ವಾ ಹೌದು ಬಾರಿ ದೂರ ಹೊಡೆದು ಬತ್ತೀರಿ ಕಂಡರ್ದು ಮಿತ್ತು ಮುಟ ಆನ್ಸರ್ ಬಂದ್ರೆ ಅಣ್ಣ ಮುಲ್ಪಾರ ಬಂದಾಂಡ್ ಛೇ ಮಲ್ಲ ತರೆಗ್ಲಂಜಿ ಸೊಲ್ಮೇಲು ಒಂಜಿ ಸೊಲ್ಮೇಲು ಉತ್ತರ ಒಂಜಿ ಮುಲ್ಪಲ 3 ಜನ ಬಂಡೇರು ಮಾತಾಡಗ್ಲ ಧನ್ಯವಾದ ದಾದಾಂಡ ಕರ ತರ್ತಿಜಾರ ಜೋಕುಲು ರೆಡಿ ಆದಿಪ್ಪುಲೆ ಮನುಷ್ಯರೇ ಹಾ ಒಂಜಿ ಗುಡ್ ನ್ಯೂಸ್ ಉಂಡು ದಾದಾಂಡಿ ನಿಧಿ ಉಂಡತೆ ನಿಧಿ ಅಂದೆ ಅವು ಲೈಟ್ ಉಂಡತೆ ಲೈಟ್ ವೈಟ್ ಮುಲ್ಪಂಜಿ ವೈಟ್ ಅತ್ತಿ ಲೈಟ್ ಅವು ಲೈಟ್ ಉಂಡತೆ 5 ಇಂಚಿ ಉಂಡುಗೆ ಕುಡೊಂಜಿ ಗುಡ್ ನ್ಯೂಸ್ ಅವು ಸೋಮನಾಥೇಶ್ವರ ಬಿ ಕುಡೊಂಜಿ ಡಿಜೆ ಫ್ರೆಂಡ್ಸ್ ಕಾರ್ಕಳ ನೆಕ್ಸ್ಟ್ ಮ್ಯಾಚ್ ಹೂಗೆ ಅವ್ರು ರೆಡ್ ಲೈಟ್ ಬರ್ತಾರೆ 5 ಇಂಚಿಗೆ ಅಷ್ಟೊಂದು ಖಂಡಿತವಾದ್ಲ ಅಂದು ರೈಟ್ ಸೈಡ್ ಡಿಪ್ಪು ನಂಚಿತಿನ ಸ್ಟೇಜ್ ಇದ ರೈಟ್ ಸೈಡ್ ಡಿಪ್ಪು ನಂಚಿತಿನ ರೆಡ್ ಲೈಟ್ ಉಂಡತಿ 5 ಇಂಚಿ ನಿಧಿ ಉಂಡು ನಾವು ಲೈಟ್ ಹೊರ್ಕಂಡೆ ದೆಪೋಚಿ ಜೋಕ್ ದೆಪೋಚಿ. ಆಯ್ತಾ ಅಡಿ ಉಂಡು ನಿಕ್ಲೆಗೆ ನಿಧಿ ದಿಕ್ಕಂಡ ಲೈಫ್ ಸೆಟ್ಲು ನೆನಪುದಿಲೆ ಓಯ ಮಂಡೆ വെച്ചേജി ಬೊಕ್ಕ ದಾಲೆಜ್ಜಿ ಮನುಷ್ಯರೇ ಪಲ್ಲೆ ಪುಡಾಯ್ಜಿ ಅವೇ ಆಕನಾಗ ಕೈ ಒಯ್ತ ಹಾಕ್ಲೆ ಪುಡಾಯ್ಜಿಂದ ಇನಾಮಿಜ್ಜಿ ಅದೇ ಬಂಗ ಹಾಪುಂಡು ಮನುಷ್ಯರೇ ಹಲೋ ನಿಧಿಟ್ಟು ಮೀನು ದಾಲ ಇಜ್ಜಿಂಡ ಹಾ ಇರ್ನ ಇಲ್ಲ ಪೊಗ್ಗುದು ಹಾಕುವರಿಗೆ ಅಲ್ಲಿ ಅಕ್ಕನಕಲು ಹಾವು ಹಾವು ಲಾಸ್ಟ್ 2 minutes for full time ಹಲೋ ಲಾಸ್ಟ್ 2 minutes ಇರು ಒಲ್ಪ ಅಂದ ಬಂಡಾರ ನಿಧಿ ನಾಡ್ರೆ ಅವು ಲೈಟ್ ಉಂಡತೆ ಓ ನಿಧಿ ನಾಡ್ರೆ ಮಿತ್ತುಗುಲ್ದಿರು ಜರ್ಜಾಸ್ನಾಕುಲು ಅಲೆ ಅಲ್ಪ ನಾಡ್ಲಿ ಒಂದೊಂದುಲ್ಲೇರು 5 ಇಂಚಿ ಪೂರಾ ಜೋಕುಲು ಡ್ರಾಮಾ ಜೂನಿಯರ್ಸ್ ಗೋತಿಲ್ಲ ಕಾತೆ ತುಲೆಗೆ ಅಲ್ಪ ನಾಡ್ನು ಸರಿ ಇಲ್ಲಿ ಉಂಟಾ ತಿಕ್ಕಂಡ ಬಲ್ಲ ವೆಂಕ್ ಲೈಫ್ ಸೆಟ್ಲ್
ಅಕ್ಕನ ನಾಡ್ಲೆ ಬಾರಿಂಜಿ ಪೊರ್ಲುದ ವಾತಾವರಣ ಅದೇನಿ ಸೂರಜರೇ ತಾನೆ ಮಂಡೆ ಕೈ 8-2 ಸತ್ಯ ಮಗು ಮಡಿಕೆ ಹಾಕಿದ್ದಾರೆ ಸೋಮನಾಥೇಶ್ವರ 2 ರೆಡ್ ತೂತುದು ಬತ್ತಿರದು ಏರ ಪುಡಪುಲಾಗ ತೋಜ್ಜಿರು ದಾದ ಅನ್ಪುನು ಅಲ್ಲ ಓ ದೇವರೇ ಮಗದೊಮ್ಮೆ ವಿಫಲ ಲಾಸ್ಟ್ 1 ಮಿನಿಟ್ ಕೊನೆಯ ಒಂದು ನಿಮಿಷ ಎಂತ ಇದು ಹೊಡೆದ್ರ ಇಜ್ಜಿ ಮನುಷ್ಯರ ಬಲ್ಲೆ ಏರ ಪುಡಪುಲಾಗ ತೋಜ್ಜಿ ಉಂತುಲೆ ಮಾತೇರ್ಲ ಅಲ್ಪ ಉಂತಿನ ಅಕ್ಕನಗ್ಲೋರ ಇಲ್ಲದ ದೈವದೇವರನ್ನ ಎನ್ನುದರ ಕರಾಕರೆ ಬೋಲಿ ರಪ್ಪ ಬುಡವನು ರಪ್ಪೊಂದು ಕೈ ಮುಗ್ಗಿಲೆ ಸ್ವಾಮಿಯೇ ಪೊಪ್ಪ ಬನ್ಲೆ ಬೋಲೆ ಬಾರಿ ಒಂಜಿ ಪ್ಲಾನ್ ಮಲ್ತು ಓಂದುಲ್ಲೇರು ಬಾರಿ ಒಂಜಿ ಪ್ಲಾನ್ ಮಲ್ತೊಂದುಲ್ಲೇರು ಬಾರಿ ಒಂಜಿ ಪ್ಲಾನ್ ಮಲ್ತು ಓಂದುಲ್ಲೇರು ಬಾರಿ ಗೊಪ್ಪೆ ಬಾರಿ ಫ್ಯಾನ್ಸ್ ಉಳ್ಳೇರು ಅಂಚನೆ ಮಕ್ಳಿಗೆ ಕ್ಯಾಮರಾಮನ್ ನಗಲ ಕ್ಯಾಮರಾ ರೆಡಿ 10 ರೆಡಿ ಓ ಒಂಜಿ ಚೂರು ನೂಲ್ದ ಗ್ಯಾಪ್ ಮನುಷ್ಯರು ನೂಲ್ದ ಗ್ಯಾಪ್ ಸಾರಿ ಸೋಮನಾಥೇಶ್ವರ ಬಿ ಡಿಜೆ ಸೂಡಿದಾರ ಪುಗೇಳು ಗುದಿನ ಅವಳು ಚಾಡ್ ಮಿತ್ತು ಚಾರಡಿ ಪುಗೇಳು ಗುಲ್ಲ ರಂಚೆ ನಾವು ಅವು ಇಡೆಗಿಂಚ ಅಂಚ ತೋಜುಲಿ ಅದೇ ಓಕೆ ಕಬಡ್ಡಿ ಕಡವರು ಅಡ್ಡ ಬುರ ಕೋಲ್ಡ್ ಬೀಜ ಜಿನಿಕಲ ಒಂದು ಹೊತ್ತು ಹಿಂಗೆ ಅನ್ಪುನ ಕೋಲ್ಡ್ ಗೊಬ್ಬು ಇರೋದು ಕೋಲಾಟ ಯಾರಾದ್ರೂ ಹೊಡೀರಿ ಬೇಗ ಅಲ್ಲ ಮನುಷ್ಯರೇ ಹೌದು ಬಚ್ಚಿತ್ತು ಮನುಷ್ಯರ ಒಂದು ಪದ್ಯ ಅನ್ಪಾರ ಅಲ್ಲೇ ಪದ್ಯ ಬಂದು ಸೌಂಡ್ ಮಾತ ಪಂಡೇರನ್ನು ನಂಬೋರು ಸುಳ್ಳ ಬಂದ್ಪೇರು ಡಿಜೆ ಬಾಯ್ಸ್ ಮಾತ ರೈಟ್ ಲೆಫ್ಟ್ ಬಂದೆ ನಂಬೋರು ಚಿಂದು ಉಲ್ಲೆ ಅಣ್ಣ ಡಿಜೆ ಬಾಯ್ಸ್ ತೋಚೇರು ಮೂಲೆಯರ್ಲ ಏರ್ಪಲ್ಲೆ ಕಾರ್ಕಳ ಡಿಜೆ ಬಾಯ್ಸ್ ಕಾರ್ಕಳ ಡಿಜೆ ಬಾಯ್ಸ್ ಓಳಿತ್ತುಂಡಲ ಆರು ಆರು ಎಕಡ್ಲ ಅಡೇಗೆ పోయింది అవి ఇచ్చారన్నా కొంచెం కన్ఫర్మ్ అప్లే మనిషి అన్న అన్న డీజే బాయ్స్ తగలో డీజే తలపలరా ఇచ్చారా డీజే బాయ్స్ కార్కళ ఓ మనిషి అన్న ಓ ಮನುಷ್ಯನ ಓ ಬಲ್ಲೆ ಸೊ ಡಿಜೆ ಬಾಯ್ಸ್ ಡಿಜೆ ತಲಪಲರ ಬರ್ಪೇರ್ ಪಲ್ಲೆರ ಡಿಜೆ ಬಾಯ್ಸ್ ರೈಟ್ ಲೆಫ್ಟ್ ಕಬಡ್ಡಿಗೆ ಬರೋಡುತ್ತೀನಿ ಅಲ್ಪ ಏನೋ ತೋಚೇರಿ ಮುಲ್ಪಲ ಏನೋ ತೋಚೇರಿ ತೂಲೆಗೆ ಅಲ್ಪ ಒಲ್ಪರ ಇಡೇಟ್ ಉಳ್ಳೇರ ಆ రోజు ಟೀಮ್ ದ ಫುದರ್ ಬಂಡಿನಗಳು ಒಲ್ಪ ಇತ್ತರಂದಂಡಲ ಸದಸ್ಯರ ಐನಾತ ಬೇಗುಂಚಿ ಕಬಡ್ಡಿ ದ ಕೋರ್ಟ್ ದಡೆ ಪೋಯಿರಂದಂಡ ಬಾರಿ ಡಿಜೆ ಬಾಯ್ಸ್ ಕಾರ್ಕಳ ಸೋಮನಾಥೇಶ್ವರ ಬೀದಾಗಲು ఆయన ಮೂಲೆ ಉಳ್ಳೇ ಇರ್ತೇನೆ ಬರ್ಸ ಬರೊಂದುಂಟು ಮೂಲೊಂಜಿ ವಿನ್ನರ್ಸ್ ನ ಲೀಸ್ಟ್ ಉಂಡತ ಚಂಡಿ ಅಪ್ನೆಟ್ ಉಂಡು ಮನುಷ್ಯರೇ ಆ ಬಲ್ಲೆ ಜತ್ತಾರ ಇಜ್ಜತೆ ಏಜಿ ಬಲ್ಲೆ ಒಂಜಿ ಅವು ವಿನ್ನಿಂಗ್ ಲೀಸ್ಟ್ ಉಂಡತೆ ಚಂಡಿ ಅಪ್ನೆಟ್ ಉಂಡು ಸ್ವಲ್ಪ ನಮ್ಮ ಕಬಡ್ಡಿದ ರೆಫ್ರಿ ಸರ್ ಇರೋಂಜಿ ಅಲ್ಪ ವಿನ್ನರ್ಸ್ ನಕಲಂಜಿ ಕಡಪು ಏರ್ನ ಡಿಜೆ ದಾಗಲೇ 10 ಕೌಂಟ್ ಮಲ್ಪೆ ಆ 10 ಕೌಂಟ್ ದಲ್ಲ ನಿಗು ಡಿಜೆ ಬಾಯ್ಸ್ ಆಗಲು ಉಲ್ಲಾರ ಐತಿ ಅಂತ ಪರೋಡೆಂಕಲೆ ಹಾ ಅಣ್ಣ ಸುರ್ ಮಲ್ಪೆ ಸುರ್ಮಾಲ್ಪ್ಲೆ ಕೈ ಮುಗ್ಗೇನು ಸುರ್ಮಾಲ್ಪ್ಲೆ ಒಂಜೆ ಒಂಜೆ ರೆಡ್ ರೆಡ್ ಮೂಜೆ ಮೂಚಿ ನಾಲು ಏತು ಸೋಕುದ ವಾಯಿಸಿಯಾ ಐನು ಆಜೆ ಆಚಿ ಏಳು
ಏಳು ಏಳು ಏಳು ಏಳು ಎಡ್ಮ ಎನ್ಮ ಪಾಡು ಪಾಡಾರಂತು ಎಡ್ಮ ಎನ್ಮ ಒನ್ಪ ಕಡೇತ ಕಡೇತ್ತ 10 10 ಟೈಮ್ ಔಟ್ ಇದ್ದಾರೆ ವಾಕರ್ ಕೊರ್ಪರತೆ ಆನ್ ವಾಕರ್ ಅವೆ ಡಿಜೆ ಬಾಯ್ಸ್ ಇದ್ದಾರೆ ಅಕಡೆ ಎದುರು ಟೀಮ್ ವಾಕರ್ ಮನುಷ್ಯರ ಒಂಜಿ ಗುಡ್ ನ್ಯೂಸ್ ಉಂಡು ಪನ್ಪೆ ಪಲ್ಲೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಒಂಜಿ ಗುಡ್ ನ್ಯೂಸ್ ಒಂಜಿ ಗುಡ್ ನ್ಯೂಸ್ ಉಂಡು ಒಂಜಿ ಗುಡ್ ನ್ಯೂಸ್ ಉಂಡು ಸುವರ್ಣ ನ್ಯೂಸ್ ಆಯ್ಚಿ ಅವಳ ಮಿಸ್ ಆಂಡ್ ಬ್ರೋ ಕೈತಲ್ ಬೋತೀರು ಒಂಜಿ ಗುಡ್ ನ್ಯೂಸ್ ಓಪನ್ನಾಗ ನಮ್ಮ ಇನ್ನಿತ್ತೊಂಜಿ ಬಾರಿ ಪೊರ್ಲುದ ಲೇಸುದ ವಿಡಿಯೋಗ್ರಾಫರ್ ಉಳ್ಳೇರು ನಮ್ಮ ಒಟ್ಟಿಗೂ ಬಾರಿ ಪೊರ್ಲುದ ಆ ಒಂದುಂಡು ವಿಡಿಯೋ ಯೂಟ್ಯೂಬ್ ಚಾನಲ್ ಕಾರ್ಲ ನ್ಯೂಸ್ ಯೂಟ್ಯೂಬ್ ಚಾನಲ್ ಅಂಚನೆ 116 ಟಿವಿ ಚಾನಲ್ ಪ್ರಸಾರ ಉಂಟು ವಾಕರ್ ಆಯ್ತು ಈಗ ನೆಕ್ಸ್ಟ್ ನಿಖಿಲ್ ಗೊಬ್ಬರ ಹಿಡಿತಾಡು ಗೊಬ್ಬಲಿ ಒಣಸ್ ಹೋಯರಾ ಸರಿ ನಮ್ಮ ಲೈವ್ ನಮ್ಮ ಪ್ರಸಾರ ಒಂದು ಪುನಃ ತುಳುನಾಡೆ ವಾರ್ತೆ ಪನ್ಪಿನ ಚಿತ್ರ ಒಂಜಿ ಚಾನಲ್ ಪ್ರಸಾರ ಆವೊಂದುಂಡು ಅಂಚನೆ ವನಸ್ ಮಲ್ಪರ ಬಾಕಿ ತಿನ್ನಕುಲು ಐನ ಆತು ಬೇಗ ಒಂಚಿ ವೇದಿಕೆ ತುಂಬ ತಕ್ಕ ಬತ್ತದ ಬಾರಿಂಚಿ ಪುರ್ಲದ ವನಸ್ಸ ವ್ಯವಸ್ಥೆ ನಮ್ಮ ಒಟ್ಟುಗುಂಡು ಮಾತೇರ್ಲ ವನಸ್ ಮಲ್ಪಡು ಅಂಚನೆ ಅಲ್ಪ ನಮ್ಮ ರೋಡ್ದ ಸೈಡ್ ಉಪ್ಪು ನಂಚಿತ್ರ ಒಂಜಿ ಓಮಿನಿದಾರ ಆಯ್ತಾ ಉಳ್ಳೇರಾರ ಆರೊಂಚಿ ವೇದಿಕೆ ತುಂಬ ತಕ್ಕ ಬತ್ತಿರದಂಡ ಬಾರಿ ಪುರ್ಲು ಲಾಸ್ಟ್ ಬಾರಿ ಪೊರ್ಲುದ ಓಮಿನಿ ಉಂಟು ಆತ ಕುಲೊಂದುಂಡು ಇಪ್ಪಡು ಎಂಚಲಾಡಿ ಅಲ್ಪೊಂಜಿ ಉಂತಾದಿರ ಆಯ್ತಾ ಉಲ ಇರ್ತಾರಂದಂಡ ಸರ್ ಇರೊಂಜಿ ವೇದಿಕೆ ತುಂಬ ತಗ ಬರೋಡು ಸರ್ ಓಮಿನಿದಾರು ಉಳ್ಳೇರು ಮನುಷ್ಯನ ಬಲ್ಲೆನಾ ಎಂಗಲ್ ಕಬಡ್ಡಿ ಒಂಚೂರು ಅಂತ ಒಣಸ್ ಮಂತ್ ಬರ್ಬರಪ್ಪ ಓ ಅಭಿಮಾನಿಗಳೇ ಸರಿ ಓ ಮೈ ಗಾಡ್ ಪಿರಮಿಸ್ ಅಂಡ್ ಬ್ರೋ ಸೂರಜರೇ ಮಲ್ಲಣ್ಣ ಎಕಾರ್ದಿಂಚ ಒಂಜಿ ಕೆಲವೊಂಜಿ ಗೇಮ್ಸ್ ಆಂಡ್ ಐತೊಂಜಿ ವಿನ್ನರ್ಸ್ ನಕಲ ಲೀಸ್ಟ್ ಇತ್ತನಂದ ಒಂಜಿ ಇಂಚೆ ಕಡ ಬಿಡುವರ ಎಕಾರ್ಡ್ ಬಕ್ಕದ ಗೇಮ್ ದಣ ನಮ್ಮ ಹಿಂಬದಿ ಓಟ ಉಪ್ಪು ಮುಡಿ ಓಟ ರಿಲೇ ನನ್ನ ಓಡು ఒక సింగల్ ఓట్ అద ఎక్కడ నుంచి బరే ఆతన అయితే మాతెత్తల ఎక్కడ నుంచి బరే ఉందిత్తారా ఓడి పోయి ಅಣ್ಣ ಜಿ ಬರೆಯೋದಿತ್ತ ಆರು ಇತ್ತರಂದಾಂಡ ಒಂಜಿ ಕಡಪುಡ್ಲೆಂಚಿ ಅಂಚನೆ ಜೋಕುಲು ಲಾಸ್ಟ್ಗ್ ಅಲ್ಪ ಕಂಡದ ಮನ ದಕ್ಕೊಂದುಲ್ಲಾರು ಅವನೊಂಜಿ ದಕ್ಕೋರ್ಚಿ ಜೋಕುಲೆ ಓಮಿನಿದಾರು ಓಲ್ಪೋಲೇರು ಅಣ್ಣ ವಿನ್ನಿಂಗ್ ಲಿಸ್ಟ್ ಐಟುಂಡೆ ಓಮಿನಿದಾರು ಅಲ್ಪೊಂಜಿ ವಿನ್ನಿಂಗ್ ಲಿಸ್ಟ್ ಎಕಡ್ದ ಗೇಮ್ಸ್ ತಗೋರ ಐಟ್ ಎಕಡ್ ಮಾತ ಗೇಮ್ ದ ಮಿತ್ ಬೋರ್ಡಿಗೆ ಐಟುಂಡೆ ಅಂದೆ ವರ ಆಕಾಡಿಂದ ಹಾಕೇರಾ ಓ ಮೈ ಗಾಡ್ ಮಕ್ಕಳ ಗೊಪ್ಪೆಗೆ ಆಕಾರ ತಿನ್ನಕಲ್ಲ ಹಾಕೊಂಡಿದ್ದೀರಿ ಛೇ ಅವಳ ಮಿಸ್ ಅಂಡ್ ಛೇ ಇರ್ಸೂರು ಅಮಸಾರ ಮಲ್ತಾರೆ ಪುಟ ಪೂಜೇರಿ ಈತು ಲೇಟ್ ಮಡಿಕೆ ಬಿಡು ಮಂಡ ಬಾರಿ ಮಂಗಾಣ ಮಾರೆ ಅಂಚೆ ನಮ್ಮ ವೇದಿಕೆ ವಿಷಯ ಬಾರಿಂಜಿ ಪೂರ್ಣ ರೆಡ್ ಚವನೆ ರೆಡ್ ಬೈಕ್ ಲ ಉಂಡು ಟ್ರಯಾಂಫ್ ಶೋರೂಮ್ ಉಲ್ಪಪ್ಪುನು ಮ್ಯಾಂಗ್ಳೂರ್ ಉಂಡು ಪಡೀಲ್ ದಲ್ಪ ನಮ್ಮ ಬೈದ್ರ ಚಿತ್ರ ಮಾತ ಬಿಡ್ನೇರ್ಲ ಅವರ ಅಲ್ಪ ಪೋದೊಂಚೂರು ವಿಚಾರ ಮಲ್ತಾರಂದ ಆಯ್ತಾ ಫುಲ್ ಡೀಟೇಲ್ಸ್ ಪನ್ಪೇರು ನಮ್ಮ ವೇದಿಕೆದ ಸೈಡ್ ಬಾರಿಂಜಿ ಪೊರ್ಲುದ ರೆಡ್ ಜವನಿ ರಂಜನೆ ಪೊರ್ಲುದ ರೆಡ್ ಬೈಕ್ ಉಂಡು ಅಲ್ಪ ಪೋಯರಂದ ಖಂಡಿತವಾದ ಆಯ್ತಾ ದಾದ ಮತ್ತ ಫೀಚರ್ಸ್ ಉಂಡು ಆಯ್ತಾ ಫುಲ್ ಡೀಟೇಲ್ಸ್ ಪನ್ಪೇರಾಗಲು ಆಯ್ತಾ ಶೋರೂಮ್ ಅಯ್ಯೋ ಕುಡ್ಲಾಡ್ ಪಡೀಲ್ಡ್ ಒಂಜಿ ಸೂಚನೆ ಬೈದಿನ ಚಿತ್ರ ಬಿನ್ನೆರಡ ಅಂಚನೆ ನಮ್ಮ ಬ್ಯಾನರ್ದಲ್ಲಿ ಒಂಜಿ ಬಾರಿ ಪೊರ್ಲುದ ರಿಕ್ಷಾ ಉಂಟು ಆಯ್ತಾ ಉಲಾಯಡ್ ಒಂಜಿ ಬಾರಿ ಪೊರ್ಲುದಾರು ಕುಲ್ದೇರಿಗೆ ಅರನೊಂಜಿ ಕಡಪುಡು ಅರೆಂಜಿ ಅರೊಂಜಿ ವೇದಿಕೆ ಬತ್ತಕ್ಕೆ ಬತ್ತೇರು ಒಂಜಿ ಬಾರಿ ಪೊರ್ಲು ದಯಮಾಲ್ತದ ಪಿರವಡಿ ಪುನಕ್ಲ ಕ್ಲೂ ಕೊರಡ್ ಚಿಂದ ಬಣ್ಣದು ಲೇರು ಸೂರಜರೇ ಪಲ್ಲೆನ ಅವನಿಗೆ ಲೀಸ್ಟ್ ಕಡಪುಡು ಅರೆಂಜಿ ಅಂದ್ ಪಂಡೆ ದಯಮಾಲ್ತದ ಅಕ್ಕ ಅಕ್ಕ ಅವು ಲೀಸ್ಟ್ ಉಂಡತಿ ಇರಿ ಲೀಸ್ಟ್ ಐಟ್ ವಿನ್ನಿಂಗ್ ಲೀಸ್ಟ್ ಉಂಡೆ ಕೊನೆಯದಕ್ಕೆ ಮನುಷ್ಯರೇ ಬರುವವೆ ಒಂಚೂರು ಬರ್ತಾವು ಮನುಷ್ಯರ
ಹೇಳಲಿಕ್ಕಿಲ್ಲ ಹೇಳಬಾರದು ಪನೋಜಿ ದಯ ಮಾಡ್ತದೆ ಕ್ಲೂ ಮಾತ ಕೊರೊಡ್ಚಿ ದಯ ಬಣ್ಣಗವು ಬೇರೆ ಅಕ್ಕ ಪಂತಿರಿತೆ ನಾಲ್ಕು ಬರ್ಪೇಂದು ಗ್ಯಾರಂಟಿ ಯಾರು ಬಿಡ್ಯಾರಲ್ಲ ಅಂತಂದೆ ಆರು ಬುಡ್ಪುಣ ರತ್ತೆ ದೂರತ್ತೆ ಏಕಡೆ ಬಂತೀರಿ ಕ್ಯಾಮರಾನ್ ಹಾ ಭಯಂಕರ ವಿಸಿಲ್ ತಂಗಿ ಪುಡತ್ತಂಡ ಒಂಜಿ ಜೋಡು ಗೊಬ್ಬೆ ಪಾತೆ ಮಕ್ಕಳ ಪೂರ ಅಂದಂದು ನನಗೆ ಗೊಬ್ಬೆ ಬರ್ತಾರೆ ನೀನು ಪುರ್ತು ನೋವು ಕೊಡ್ತಿ ಮಾರೆ ಅಂದಂದು ಖಂಡಿತವಾದ್ಲಾಕ ಸತ್ಯ ರಡ್ಡು ಸಾರು ಉಂಟದ ಐತಲ್ಲ ಉಂಡು ಗ್ಯಾರಂಟಿ ಗ್ಯಾರಂಟಿ 100%. ಗೈಡ್ ಒಂಚೂರು ಬೇತೆ ಬೇತೆ ಕೇಳು ಇರಾಗ ಇಂಗ್ಲೀಷ್ ಅವೇ ಅದೇ ಅಲ್ಲ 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 ಇದಕ್ಕೇನಂದು ಶೇ ಅವಲಾಯ್ಚಿ ಮುಗಿ ಪೂಜೆರ ಬಯ್ಯ ಮೊಟ್ಟ ಖರದಾರ ಪುನಃ ಏತು ಬರ್ತಾವ ಮುಂದಾಯಿ ಬೊಕ್ಕ ಜೋಕ್ಲೆ ಗುಂಡವೆ ಅದೇ ಅಕ್ಲೆ ಏತು ಬರ್ತಾವ ಅಕ್ಲು ನೆರೊಂದು ಉಪ್ಪೇರ ಅದಿತ್ತೆ ಜೋಕುಲ್ ನೆರೊಂದು ಉಪ್ಪೇರಿತ್ತೆ ಮೊಗಲೊಂದು ಎಕಾಡು ಸುರು ಮಲ್ದಿರ ಅಕ್ಕನ ಅಕ್ಲೊಂದು ಆಕಾರ ದಾನೆ ಮೊಗಲಿ ಸೂರಜರೇ ಬಲ್ಲಣ್ಣ ಇರು ಕೆಲವು ಕವನ ಮಾತ ಪನೊಂದಿತ್ತಾರೆ ಆತ ಕವನ ಕವನ ಬರ್ಸ ಬತ್ತೀನಿ ಇರುವ ಕವನ ಪಂಡ್ರ ಪಣ್ಣಗಣೆ ಬರ್ಸ ಮಾರೆ ಸೂರಜರೇ ಇರ್ನ ಕೈಟೊಂಜಿ ಬಾರಿ ಪುರ್ಲದ ಮೈಕೊಂಡತೆ ಪಲ್ಲಣ್ಣ ಕಾರ್ಡ್ಲೆಸ್ ಅಂದಂದೆ ಕೊಂಚ ಕೊಡ ಇತ್ತಂಡ ಬಾರಿ ಬಂದೋಬಸ್ತ್ ದೀಲೆ ಅವೇನು ಅವ ಕೊಡೆ ಉಂಡೆ ಕೈಕ್ ಹಾಕೊಡ್ಚಬೇಕು ತಿಂಗಳಿಗೆ ಹಾಕಿಲ್ಲ ಕಾಪನ ಆಯ್ತಾ ಮೈಕಾಗ ಮನುಷ್ಯರ ಒಂಜಿ ಇತ್ತೆ ಅಂಡಲ್ಲ ಹಾಕಿರ ಒಂಜಿ ಕೊಡೆ ಇತ್ತಂಡ ಒಂಜಿ ವ್ಯವಸ್ಥೆ ಮಾಡ್ಕೊಂಡ ಬಾರಿ ಎಡ್ಡೆತ್ತೇನೆ ಮನುಷ್ಯರೇ ಉಂತುಲೆ ಉಂತುಲೆ ಆವಾವು ಪೂರ ಚಂಡಿ ಹಾಪುಂಡು ಲೀಸ್ತು ಪೂರ ಉಂಡು ಒಂಜಿ ಕೊಡತ್ತೆ ವ್ಯವಸ್ಥೆ ವಾಯ್ನಾತ್ ಬೇಗ ದಯ ಮಲ್ತದೆ ಕನಪೇರು ಕನಪೇರು ಎಸ್ ಪಾಡುವಿರು ಸಾಂಗ್ ಪಾಡ್ಲೇನಾ ಮನುಷ್ಯರೇ ಹಾ ಬಲ್ಲೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಏತು ಗುಡ್ ನ್ಯೂಸ್ ಮಾರೆ ಆ ಬಲ್ಲೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಮರ ಪನು ಮಾರೆ ಓ ಹಾ ಇಜ್ಜಿ ಅವಲ ಬ್ಯಾಡ್ ನ್ಯೂಸ್ ಅಲ್ಲ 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 ಮನುಷ್ಯರೇ ಓ ಮೈ ಗಾಡ್ ಅಯ್ಯೋ ಇಲ್ಲದ ಪೂರ ದೈವದೇರನವರ ನಂಬುದಿ ಆಯ್ಚಿದ್ರು ಓ ಪಲ್ಲೆ ಅವಲ ಆಯ್ಚಿಂದು ಪಾಡುವಿರಿ ಡ್ಯಾನ್ಸ್ ನಾಡೊಂದುಲ್ಲೆ ರುಂದುಲೆ ಓ ಸಾಂಗ್ ಬೋರ್ಡ್ ಪಲ್ಲೆ ಖಂಡಿತ ಭಾರಿ ಖುಷಿಯಾದ ತುಳು ಪಿಕ್ಚರ್ದ ಕೆಲವರ ಫೋನಾಗ ನಮ್ಮ ಬಂದ್ಪೇರು ಅವು ಪಿಕ್ಚರ್ದ ಬರ್ಲಿ ಒಂದು ಪಿಕ್ಚರ್ದ ಬರ್ಲಿ ಕನ್ನಡ ಪಿಕ್ಚರ್ದ ಅಂಚೆ ಇಂಚ ನಾನು ಮಲ್ಲತ್ ತುಳುನಾಡು ಪುಟುದ ನಮ್ಮ ಬಾರಿ ಒಂಜಿ ಪೊರ್ಲುದ ತುಳುತ್ತ ಪದ್ಯ ಪಾಡುವೇರು ಉಂತುಲೆ ಸೂರಜರೇ ಪಲ್ಲಣ್ಣ ಮಧ್ಯಾಹ್ನ ಮಧ್ಯಾಹ್ನ ತೋಜರತೆ ಅತೆ ಮನುಷ್ಯರೇ ಓ ಪಲ್ಲೆ ಮಸ್ತ್ ಜನ ಬಂದ್ಪೇರು ಪನಿ ಪನಿ ಬರ್ಸಕ್ ಕೊಡೆದ ಎಂದು ಅಂದಂದೆ ಆ ನೆಂಕಿತ ಕೊಡೆ ಬೋಡು ದಾಯ ಬಲ್ಲೆ ಮೈಕ ಚಂಡ್ಯ ಎಣ್ಣ ಕೈಟ್ ಮೈಕೊಂಡಾತ ಮಲ್ಲ ತಾರು ಪಂತೇರು ರಡ್ಡು ಸಾರದ ಮೂಜಿ ಸಾರದ ಐಕ್ ತೊಟ್ಟೆ ಕಟ್ಟದ ಅಂದು ಅಂದ್ ಅಂಚಾನ್ ಬರ ಹಾ ಮನುಷ್ಯರೇ ಹಾ ಪಲ್ಲೆ ಗುಡ್ ನ್ಯೂಸ್ ಉಂಡು ನಿನ್ನ ಗುಡ್ ನ್ಯೂಸು ಸೂದಿಯಾರೆ ಮಾರೆ ಎಕಾರ್ದಿಂಚೆ ಹೊರಲಕ್ಕುವ ಗುಡ್ ನ್ಯೂಸ್ ಉಂಡು ಪಾಡುವೇರು ಒಂದೊಂಜಿ ಕರದ ಅರ್ಪಾಡು ಉಂತುಲೆ ಸಾಂಗ್ ಪಾಡುವೇರು ಖಂಡಿತವಾದ ಪಾಡುವೇರು ಆಪುಜಿ ಬಂದು ಬಿಡೋಡ್ಚಿ ಆಯ್ಜಾ ರೆಡಿ ಕಾಲ್ ಕೊರ್ರಿ ಅಲ್ಪ ಜೋಕುಲು
ಆ ಕಬಡ್ಡಿದ ಕೋರ್ಟದ ಚೂರು ಇಂಚಿ ಬತ್ತಾರ ನನ್ನ ಬಾರಿ ಬರ್ಲು ಜೋಕ್ಲೆ ಲಾಸ್ಟೆಡ್ ಕಬಡ್ಡಿದ ಕೋರ್ಟರ್ದು ಅವಲಾಯ್ಚಿ ಆಪರೇಷನ್ ಫೈಲ್ಡ್ ದಾದಾಂಡ ಸೂರಜರೇ ಫೈಲ್ಡ್ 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 ದಾದಾಂಡ ಅವಲ ಫೈಲ್ ಅಂಡಿ ಈತು ಜನಕ್ಕೆ ಗುಂಟ ಕಟ್ಟದು ಇತ್ತ ಯಾರೇ ಕಣ್ಣಗ ಗುಂಟ ಕಟ್ಟಂದು ಬಂದುಳ್ಳರು ಮನುಷ್ಯರ ಅಲ್ಲ ಅಯ್ಯೋ ಇದು ಬಾರಿ ಮಲ್ಲ ಬರ್ಸೊಂಡು ಬಾರಿ ಶೋಕದ ಪದ್ಯಗ ಡ್ಯಾನ್ಸ್ ಮಾಡ್ತೀನಿ ಹಂಚಿತೀನಿ ನಿಗ್ಲೆ ಮಾತೆರೆಗ್ಲ ಸೋಲ್ ಮೇಲೆ ಬಂದ್ಬಿಟ್ಟು ದಯಪನ್ನಾಗ ಬಯ್ಯ ಮುಟ ಇಂಚೆನೆ ಖುಷಿ ಟೇಪೋಡು ಸೂರಜರೆ ಬಾರಿ ಪೊರ್ಲುದ ಸಾಂಗ್ ಏನೋದತ್ತ ಎಸ್ ಓಕೆ ಬಿನ್ನೇರು ಬೈದಿನ ಗೌಜೀಡು ಜನ ದೇಕದಿಜಿ ನೈಸ್ ವಾಯ್ಸ್ ದಾದ ಖರ ತರ್ತೀರಾ ಇಜ್ಜಿ ವಾಯ್ಸ್ಗೆ ಎಂದಾಂಡಲ್ಲ ನನ್ನ ದರ್ಪ ಇತ್ತ ಥರ್ಡ್ ರೌಂಡ್ ಚೂರು ಎದುರು ದೀತಡು 100 ಮೀಟರ್ ದೀತರು ಬರ್ತಿ ಅಂಚ ಏನು ಸೂರಜರೆ ಪಲ್ಲಣ್ಣ ಮುಟ್ಟದೀತೀರಾ ಮುಟ್ಟದಿತ್ತರೇ ಮನುಷ್ಯರೇ ಗುಡ್ ನ್ಯೂಸ್ ಅಯ್ಯೋ ಆ ನಮ್ಮನೆ ಪೋಡ್ಪೋಚೆ ಶ್ಯಾ ಮನುಷ್ಯರೇ ಇತ್ತ ಜೋಕುಲ್ ನೆರೊಂದು ಪೇರು ಮುಕ್ಲಿ ಏತು ಮುಟ್ಟ ದೀಪಿ ನಿವಾರ್ರೆ ದಾದನ ಸಮಸ್ಯೆ ಎಪ್ಪೋಡು ಎಲ್ಲ ಶಾಲೆಗೆ ರಜೆ ಉಂಟಾ ನಾಳೆ ಎಲ್ಲ ರಜೆ ಉಂಟೆ ಶಾಲೆಗೆ ರಜೆ ಉಂಟಲ್ಲ ಇಜ್ಜ ಕೋಡೆಬೂರ ರಜೆನ ಇರಗೆ ಕೋಡೆಬೂರ ರಜೆ ನಿತಿನ್ ದೆಣ್ಣಿಯರ ಎನ್ನ ಕಾರು ಅಲ್ಪ ಕಬಡ್ಡಿದ ಕೋರ್ಟು ಸ್ವಲ್ಪ ಉಪ್ಪುನ ಅನ್ನನಕ್ಲೊಂದು ಚೂರು ಇಂಚಿ ಬರ್ತಾರೆ ದಂಡ ಪೋರ್ಲು ದಯಪಣ್ಣಗ ಕಬಡ್ಡಿದ ಕೋರ್ಟು ಕಬಡ್ಡಿ ಯಾವೊಂದಿಜ್ಜದ ಆಯ್ಪಡಿ ಪಡ ಅಪ್ಪ ಜೋಕುಲು ಸೈಡ್ ಹಿಡಿದು ನಮ್ಮ ಕಡೆ ಒಂದು ಕ್ಲೂ ಕೊಡ್ತೇವೆ ಸ್ವಲ್ಪ ನಿಧಿ ಉಂಡು ಅಂದು ಅಣ್ಣ ಕೆಲವು ಜೋಕುಲು ಬಂದ್ಪುಣ್ಯ ಮನುಷ್ಯರೇ ನಿಧಿ ದೀತಿನಿ ಜಿಪಕ್ಕಡೆ ಅನ್ಪುಣಿಗೆ ಅಲ್ಲ ಮನುಷ್ಯ ಅಯ್ಯೋ ಹೊರಾನೆ ಪಾತಿರದ ಅಂಚೆ ಪೋಡಿ ಕಟ್ಟೋಚ ಮನುಷ್ಯರೇ ಪಲ್ಲೆ ఒక విశేషం బుర్ర ವಿಶೇಷ ದಾಲೆ ಜಿತೆ ಹಾಕಿರಂದಂಡ ನೆಕ್ಸ್ಟ್ ದ ಗೇಮ್ ಪುನನ ಜೋಕುಲು ಒಂಜಿ ರಡ್ಡಿ ಇತ್ತೇರಂಡ ಅಕ್ಲೆಗುಂಡು ಬೊಕ್ಕ ನಮ್ಮ ರಿಲೇ ಉಂಡು ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಎಕ್ಕಾರ್ದ ಎಕ್ಸ್ಪ್ರೆಸ್ ಬಿದಾಡನ್ ಓ ಎಕ್ಕಾರ್ದ ಎಕ್ಸ್ಪ್ರೆಸ್ ಬಿದಾಡನ್ ಬಸ್ ಇರೆಗೆ ಬಂದಿ ಅಲ್ಪ ಅಲೆ ಅಕ್ಕ ಬಂದುಲ್ಲೆ ರೆಕಾರ್ಡ್ ಎಕ್ಸ್ಪ್ರೆಸ್ ಬಿದಾಡ್ನಿಗೆ ಎತ್ತೆ ಬಿರ ಬೇರೆ ಬನ್ನಿ ಮೂಲ್ತುಲ್ ನಮ್ಮ ಪ್ಯಾರಾಚೂಟ್ ಅಲ್ಪ ಅನ್ನನಕ್ಲೆ ಅಲ್ಪ ಒಂಜಿ ಅವೇ ನೈಕೊಂಜಿ ಸ್ಟ್ಯಾಂಡ್ಗೆ ಕಟ್ಟದು ಬಿಡ್ಲಿ ಲೈವ್ ದಾರ ಬರ್ತೀರಿ ಕೊಡೋರ ಗ್ಯಾರಂಟಿ ಮನುಷ್ಯರೇ ಒಂದೊಂದು ಫಿಕ್ಸ್ ಪ್ರೈಸ್ ದತ್ತಿಲೆ ಯಾವುದು ಯೋಜನೆ ಇದು ಪ್ರೈಸ್ ದಿಲೆ ದೀತೇರ್ ಪ್ರೈಸ್ ನೊಚ್ಚಿದಿಲ್ಲ వచ్చి దియ వచ్చి అలా వచ్చా బరికి దిలే దీత వచ్చిది జౌలా ಛೇ ದಾದಾಂಡಿಗೆ ಕೊಡೋರ ಪುಡ ಉಪ್ಪುಲಾಕ ತೋಚಿ ಅಂದಿ ಒಂಜಿ ಕರದಾರ್ ಪುನಕುಲ ಐನಾತ ಬೇಕೊಂಜಿ ದರ್ತೆಡ ಪೊರ್ಲಾತೆ ನಮ್ಮ ನೆಕ್ಸ್ಟ್ ದ ಗೇಮ್ ದಂಚ ಒಂಜಿ ಪೋಲಿಂದ ಇಜ್ಜಿಂದಾಂಡ ಅಂದಿ ಅಂಚನೆ ನೆಕ್ಸ್ಟ್ ಬಾಯ್ಸ್ ಗುಂಡು ಕರ ಬುಡಪ ರೆಡಿ ಆದಿಪ್ಪುಲೆ ಅಂಡ ಬಾಯ್ಸ್ ರಪ್ಪ ಬುಡ ಪೋಡು ಇಜಿನ ಬಾಯಿ ಆಪುಡು ತಿರ್ಗದು ಬೀಜದ ಬುರ ಆಕರಿಜ್ಜಿ ಹಾ ಸೂರಜರೆ ಪಲ್ಲೆಣ್ಣ ದಾದಾಂಡಿಗೆ ಆಪಿಲಕ ತೂಚಿ ಆಜಿ ಗಂಟೆಗೆ ಮುಗಿಪೋಡು ಬಂದು ಒಂದು ಉಂಡತೆ
ಇಂಚ ಅಂಡ 5 ಗಂಟೆಗೆ ಮುಗಿಪೋಲಿ ಆ ಕಾರ್ಯಕ್ರಮನ ಜೋಕುಲ್ನ ಪ್ಲಾನ್ ಆಗುಂಡು ಅಂದ ಅಲ್ಪದ ಎಲ್ಲ ಶಾಲೆ ರಜೆ ಆಡ್ಗಂದು ಅದೇ ಬೇರೊಂಚೂರು ಆಕು ಲೆಕ್ಕ ತೋಜುವರತ್ತೆ ಕಾರಣ ಗ್ಯಾರಂಟಿ ಅದು ನಿಜ ಸತ್ಯ ಅನ್ಕೊಂಡದೇ ಉಜ್ಜಾಲ ಆ ಬುಚ್ಚಿ ನೈಟ್ ಉಜ್ಜಾಲ ಬಾರ್ದಿರ್ಗೆ ಓ ವಾಷಿಂಗ್ ಪೌಡರ್ ನಿರ್ಮಾ ವಾಷಿಂಗ್ ಪೌಡರ್ ನಿರ್ಮಾ ಹಾಲಿನಂತ ಬಿಳುಪು ಅರಂತ ಆದರ ಮನ್ಪುಡೇಟ್ ಇತ್ತೇರಿ ಏರು ಅರ್ ಬಕ್ಕೊಂದಿದೆ ಕೇಂದ್ರ ಗಾಲಿ ಕೇಂದ್ರ ಮುಂಚೆ ಓಕೆ ಮೈಕ ಚಂಡೆ ಒಂದಿಜ್ಜತೆ ಬರ್ಸಿದ್ ಜಂಚ ಹಾ ಓಕೆ ಅವ್ನು ಜಾಗೃತಿ ಆತಿ ಈರು ಪುಟ್ಟುನಾಗನೆ ಜಾಗ್ರತೆ ಭಯಂಕರ್ ನೆಕ್ಸ್ಟ್ ಅಂತೀರಿ ನೆಕ್ಸ್ಟ್ ಬಾಯ್ಸ್ ರೆಡಿ ಆದಿಪ್ಪಡು ಕಾರಣ ರಪ್ಪ ಬಿಡಪಡು ಅತಿ ಮೊಕ್ಕಳಿಂದ ಗೂಗಲ್ ಮ್ಯಾಪ್ ಆಡ್ತೀರಿ ರೈಟ್ ಲೆಫ್ಟ್ ನವ್ವೆ ಮಾಡೋದುಂಡು ಒಂತಲೆ ಬೇರೆ ಜಾಕುಲಕ ತೋಜುವೇರು ಐನಾತ ಬೇಗ ಒಂಜಿ ಹಾಕಿರಂದ ನೆಕ್ಸ್ಟ್ ನಾನು ಜೋಕುಲು ಕಾತಂದುಲ್ಲೇರು ಅಕಲೊಂಜಿ ಗೇಮ್ ಆಪುಡು ಕಾಲಾವಕಾಶ ತುಂಬಾ ಕಡಿಮೆ ಇದೆ ನಮ್ಮ ಹತ್ರ ಅಂಜನಿ ಒನಸಾಯಿ ನಂಚಿತ್ತಿನ ದುಶ್ಮನ್ ಕಾಯ ಬಂಡ ಬರಿಟ್ಟೆ ತುಲೆ ಗ್ಯಾರಂಟಿ ಆಡಿ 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 ಅಂಜನಿ ನಮ್ಮ ನೆಕ್ಸ್ಟ್ ದ ಗೇಮ್ ಆತಂಡು ಸೂರಜರೆ ರಿಲೇಕ್ ಬಾಯ್ಸ್ ಮುಲ್ಪ ತುಲೆ ರೂಲ್ಸ್ ಬ್ರೇಕ್ ಆಗುಂದುಂಡು ಮನುಷ್ಯರ ಹಲೋ ತಾಯಿಗಿಂತ ಕಲ್ಕೊಂಡಿಲ್ಲ ನಂಗೆ ಗೊತ್ತಾಗುದು ಮಾರೆ ಸಾದಂಡೆ ಇಜ್ಜಿ ಅವಳ ಫೈಲ್ ಕುಸುಮಕ್ಕ ಹಾಕ್ಲೆ ಓ ಅಕ್ಕ ಹೊರ ಹಾಕಡೆ ಅಲ್ಪ ನಮ್ಮ ರಿಲೇ ಉಂಡು ಬಾಯ್ಸ್ ನಕ್ಲಿಗೆ ಜೋಕುಲೆ 10ನೇ ಕ್ಲಾಸ್ ಇರ್ದು ಇಂಚಿ ಪುನಃ ಒಂಜಿನ ಇರ್ದು 10ನೇ ಕ್ಲಾಸ್ ಪುನಃ ಚಿತ್ರ ಜೋಕುಲು ಒಂಜಿ ರೆಡಿ ಆದ ಪ್ಲೇ ರಿಲೇ ಉಂಡು ನಿಕ್ಲೆಗೆ ದಾ ಸ್ಟೆಪ್ ಲೆಕ್ಕ ಮಲ್ತೊಂದು ಒಂದು 4 5 6 7 8 ಅಂದು ಒಂಜಿನ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಇದ್ದ ಉಪನಂಚಿನ ಜೋಕುಲೆ ನಿಕ್ಲೆಗೆ ನಿಧಿ ನಾಟ್ರನೆ ಪಂಡೇರು ಗುಡೋರ 10ನೇ ಕ್ಲಾಸ್ ಇರ್ದು ಮಿತ್ತದ ಜೋಕ್ಲಿಗೆ ಅತ್ತ ಮಲ್ಲಕ್ಲೆಗೆ ರಿಲೇ ಉಂಡು ಬಾರಿಂಜಿ ಪೊರ್ಲುದ ತಾರಾಯಿ ಕೊರ್ಪೇರಿತ್ತೆ ಅಲ್ಲ ಖಾಲಿ ಗೊಬ್ಬೆ ಮಾತ್ರ 10ನೇ ಕ್ಲಾಸ್ ಇರ್ದು ಮಿತ್ತು ಪುನಃ ಅದೇ ಹಾಕಾರ ಓ ಸಂಕಮಕ್ಕ ಹಾಕ್ಲಿ ಓ ಎಟ್ಟೆ ಎಟ್ಟೆ ಬೆಟ್ಟಿ ಭಾರಿ ಸೋಕದ ಬೆಟ್ಟಿ ಕಬಡ್ಡಿ ಟೀಮ್ ದಾಗಲು ಶ್ರೀರುದ್ರ ಬೋಳ ಬಿ ತುಳುನಾಡ ಅಪ್ಪನ ಜೋಕುಲು ಬಿ ತುಳುನಾಡ ಮೋಕೆದ ಅಪ್ಪನ ಜೋಕುಲು ಬಿ 2 ಟೀಮ್ ದಾಗಲು ಬರೋಡು ಕಬಡ್ಡಿ ಕೊಡ್ತಾಳೆ ಅರ್ ಜಾತ್ ಮೂಕೆಟ್ಲು ಎತ್ತಿರು ಅಕ್ಲು ಜೈನಾಥ ಬೇಗ ಬತ್ತಿರು ನಡ ಬಾರಿ ಪೂರ್ಲು 10ನೇ ತುಳುನಾಡ ಸ್ಟ್ರೈಟ್ ಬಾರಿ ದೂರ ಓಡಿ ಹೋಯ್ದೆ ಉಂಡಾದ ವಿಸ್ತೇದ ಒಂದು ಮನುಷ್ಯರದು ದಾದಾಲ್ಪುನು ಹಾಕುವೆರು ಒಂದು ಲಂಚನೆ 10ನೇ ಕ್ಲಾಸ್ ಇರ್ದು ಮಿತ್ತು ಪುನಃ ಹಂಚಿತಿನ ಜವನೇರು ಅಯ್ಯೋ ನಿಕ್ಲೆ ಒಂಜಿ ರಿಲೇ ಗೇಮ್ ಉಂಡು ಸ್ವಲ್ಪ ದೀಕಣ ಉಂಡು ರಿಲೇ 10ನೇ ಕ್ಲಾಸ್ ಇರ್ದು ಮಿತ್ತು ಪುನಃ ಹಂಚಿತಿನ ಜವನೇರೆ ಒಂಜಿ ರಿಲೇ ಉಂಡು ರಿಲೇ ಮುಲ್ಪ ನನಂಜಿ ಒಂತೆ ಬರ್ತಾ ಅದನ್ನೇನು ಬಕ್ಕ ಬಾಯ್ಸನ್ ಗೊಬ್ಬ ಕತೆ ಶ್ರೀರುದ್ರ ಬೋಳ ಬಿ ಆಕುಲ ಕದು ವಿರುದ್ಧವಾದ ತುಳುನಾಡ ಮೋಕೆದ ಅಪ್ಪನ ಜೋಕು ಕಡಬ ಬಲೇನ ಕ್ಯಾಪ್ಟನ್ ಬಲೆ ಎಂತ ಜನರೇ ಹೊಡಿತಾರ ಜನರೇ ನೋಡಿ ಜನರೇ ಹಣ ಮುಲ್ಪ ಕಬಡ್ಡಿ ಅಲ್ಪ ಆರ್ಗನೈಸರ್ ಆರ್ಡರ್ ಆತಲು ಲೇಟ್ ಬರ್ತಲ್ಲ ಆಗಲ್ಲ ಅಯ್ಯೋ ಆಕೋರ್ ಮಾಪ್ಲೆ ಬಂತೀರಿ ಎಂಗುಲು ನನ್ನ ಟೀಮ್ ಕಾಪರೆ ಪೂಜಾ ಲೆತ್ತಿ ಕೂಡಲೇ ಬರೋಡು ನಿಗುಲು ಲೇಟ್ ಮಲ್ತು ಬರ್ತೀನಿ ಟೀಮ್ ಆಕೋರ್ ಹಾಪುಡು ಅಲ್ಪ ತಿಲಕಿರು ವೇದಿಕೆ ತುಂಬಾ ತಗಬಾರಡು ಅಕ್ಕನ ಅಕ್ಕಲ ಇಟ್ಟು ಬುಡಪ್ಪರ ಒಂದಿಜ್ಜಿ ಹೋಗಲ್ಲೇ ಒಂಜಿ ದನ ಒಂದು ಲಾಸ್ಟ್ ಇಂದ ಬಡಲ್ಲ ನಾನು ಮುಗಿಪ್ಪು ಗಂದ ಆಂಜೋನಕ್ಲ ಗೊಬ್ಬ ಗಂದು ಪನ್ನ ಜೋಕುಲು ಶ್ರೀರುದ್ರ ಬೋಳ ಬಿ ಆಪುಲ ಕದು వచ్చి ಕೊಡಬಹುದು ಚಿರುಂತಾರ ಮುಕ್ತಾಯ ಮಲ್ಪುನಾನೇ ಎಡ್ಡೆ ಅಲ್ಪೊಂಜಿ ಟಗ್ ಆಫ್ ಫಾರ್ ದ ಲೀಸ್ಟ್ ಪತ್ತಂದು ಹೋಗ್ತೀರಿ ಅಕ್ಲೊಂಜಿ ಇಂಚಿ ಕಂತು ಕೊರಿಯರ್ ದಂಡ ಎಡ್ಡೆ ಎತ್ತಂಡೆ ಶರತ್ ರೆಫ್ರಿ ಪಲ್ಲೋ ಇಪ್ಪುನಂತ
ಲೀಸ್ಟ್ ಒಂಜಿ ದಯಮಾಲ್ತು ಒಂಜಿ ಲೀಸ್ಟ್ ಒಂಜಿ ತನಕಂತ ಕೊರ್ರೆ ಸೂರಜರೇ ಈ ರೆಕಾರ್ಡ್ ಬಂಡರು ಬರ್ಸವನ್ನ ಕೊಡೆ ಬುಡ್ಚಿಂದು ಅತ್ತೆ ಅಲ್ಲಿ ಅರೇನು ಜಿತುಲೆಗೆ ಕುರ್ಸುವ ತಗೊಳ್ಳೋ ನೀನು ಬಾರಿ ಸೋಕುಡು ಕಂಡೋಡು ಲೆಫ್ಟ್ ರೈಟ್ ಲೆಫ್ಟ್ ರೈಟ್ ಲೆಫ್ಟ್ ರೈಟ್ ನೋಡಿ ಜನರು ಯಾರಾದ್ರೂ ಹೊಡೀರಿ ಒಂದು ಮಾತ್ರ ಇಂದು ಮಿನಿ ಪೆಟ್ಟು ಮಿನಿ ಬೂರುಂಡತ್ತೆ ಮಡಿಕೆ ಸಾತು ಬಾರಿ ಪೆಟ್ಟಿ ಶೇ ಆಯ್ತು ಅವಳ ಆಯ್ತು ಕೈ ಮುಕ್ಕಿಲೆ ಪೂರಾ ದೇವರ ನೆನತೊಂದು ಬಿದಾಡ್ಲಿ ಬಾರಿ ದೂರೋಡು ಬೈದಾರೆ ಸ್ಟೇಜ್ ಅಲ್ಪಡ್ದಿಡೆ ಬರೀದೆ ಆಯ್ಪಡ್ತು ಮಲ್ಪರಣ್ಣ ಕಡಬಾರ್ದಿಡೆ ಬಾರಿ ದೂರೋಡು ಬೈದಾರೆ ಬೆಲೆ ಅಣ್ಣ ಬೇಗ ಹೋಗ್ಲಿ ಅಪಚಟ್ರೆ ಪಲ್ಲಣ್ಣ ಅನಾಥ ನಮ್ಮ ಕ್ಯಾಪ್ಟನ್ ಸ್ಪರ್ಧೆಲು ಬಾಕಿ ಆಯ್ತು ಚೆಕ್ ಕೊಟ್ಟಿಟ್ಟೆ ಒವಾ ಒಂಜಿ ದೋಸೆ ಉಂಡು ಬಿಡಲ್ಲ ಬಣ್ಣದು ಪೋಂದುಲ್ಲ ರೀತಿ ಅಕ್ಕ ಮನುಷ್ಯರ ಗುಡ್ ನ್ಯೂಸ್ ಥ್ಯಾಂಕ್ ಯು ಕಂಗ್ರ್ಯಾಚುಲೇಷನ್ ಅಲ್ಲ ಗುಡ್ ನ್ಯೂಸ್ ನಾಡೊಂದುಲ್ಲೇರು ಬಾ ನೋಡು ಚುಕ್ಕಿಗಳು ಮನುಷ್ಯರ ಗುಡ್ ನ್ಯೂಸ್ ಗೊತ್ತಿಲ್ಲ ನಾಡೊಂದುಲ್ಲೇರು ಚುಕ್ಕಿ ನಾಡೊಂದುಲ್ಲೇರು ಬಾ ನೋಡು ನೋಡಿ ಜನರು ಹೊಡೀರಿ ತುಂಬಾ ಸುಸ್ತಾಯ್ತು ನಮ್ಗೆ ಮನುಷ್ಯರ ಉಂಟುಲೇ ಹೇಳಿದ್ದೆ ಖಂಡಿತವಾಗಿಯೂ ನಾನು ಹೇಳಿದ್ದೆ ಒಂದು ಜೋರಾಯಿನ ದಾಟಿ ದಾಯ ಮಾಡ್ತದೆ ಖಂಡಿತ ಬಾರಿ ಬರ್ತು ಬಂಗ ಬರ್ತದೆ ಹಾಕಿರು ದಾಯ ಪನ್ನಗ ಒಂದು ಬುದಾರಿ ಅಕ್ಕನ ಬುದಾರಿ ಸೂರಜರೇ ಜ್ಯೋತಿ ಅಕ್ಕ ಇನ್ನಿತೊಂಜಿ ಬಾರಿ ಓ ಅಣ್ಣ ಓ ಖಂಡಿತ ಇನ್ನಿತೊಂಜಿ ಬಾರಿ ಬರ್ಲದ ಲೇಸುದ MK ಫ್ರೆಂಡ್ಸ್ ಮಾವಿನಕಟ್ಟೆ ನಂದಲಿಗೆ ನೆತ್ತ ಲೇಸುದ ಅಧ್ಯಕ್ಷರನ್ನ ಅಕ್ಕ ಇನ್ನೊಂಜಿ ಕರ ಬಿಡತ್ತಿದ್ದೀರಿ ಖಂಡಿತವಾದ ಒಂದು ಜೋರಾಯಿನ ತಾಟಿ ಖಂಡಿತ ಅರೆ ಇತ್ತೆ ಬಂತೇರಿ ಇತ್ತೆ ಇಲ್ಲ ಜ್ಯೋತಿ ಬೇರು ಪನ್ಪೇರಿ ಇಲ್ಲಡ್ ಫಾರ್ಮ್ ಅಂತದೆ ನಾನು ಕಬಟರ್ ಮಲ್ಲ ಒಂಜಿ ಪ್ರೈಸ್ ಕಾಣ ಪೇನ್ ಅಂಚನೆ ನನ್ನೈತೆ ರಿಲೇ ಉಂಡು ಅನ್ನನಕಲ್ಲ ಕರದರ್ಪಣ ಸ್ಪರ್ಧೆ ಬನ್ನಿ ಸರ್ ಸರ್ ತುಳುನಾಡು ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಇವಾಗ ಶರತ್ ಸರ್ ಒಲ್ಪ ಇಡ ಬರ ಕಬಡ್ಡಿ ಶುರು ಶುರು ಪಲ್ಲೆ ಟೀಮ್ ತಪ್ಪುತ್ತಾರೆ ತುಳುನಾಡ ಮೋಕೆದ ಅಪ್ಪೆನ ಜೋಕುಲು ಬೊಕ್ಕ ಶ್ರೀರುದ್ರ ಬೋಳಬಿ ಬೈದರದೆ ಬೈದರೆ ಎರಡು ಟೀಮ್ ದಾಗ್ಲಿ ಸೂಪರ್ ಎಸ್ ರೆಡಿ ಬನ್ನಿ ಸರ್ ಇತ ನೆಕ್ಸ್ಟ್ ನಮ್ಮ ಏರೇನು ಪುಡ ಕರ ನೆಕ್ಸ್ಟ್ ಇತ ನಮ್ಮ ಅಣ್ಣನಕ್ಲು ಬರ್ಪೀರು ಅಣ್ಣನಕ್ಲು ಮಾತ ಜೋಕುಲು ಮಲ್ಲಕ್ಲು ಹೊರಟ್ಟರಿ ಕಣ ಬೆಚ್ಚನೆತ್ತಿರದ ಜವನಿರು ರುಚಿಗೆದ್ದು ಬರ್ತಾ ಇದ್ದಾರೆ ನೋಡಿ ಸರ್ ಮನುಷ್ಯರು ಅಲ್ಪ ಶರತ್ ಮಾಸ್ಟರ್ ಇರ್ತೀರಂಗಲ್ಲಂಜಿ ಕಬಡ್ಡಿ ರೆಫ್ರಿ ಅಲ್ಪ ಒಳ್ಳೆ ಇರ್ತಲ್ಲ ಚೂರು ಜೋಕ್ಲಿಗೆ ಅಲ್ಪ ಸಪ್ರೇಟ್ ಉಂಡು ಮಡಕೆ ಹೊಡೆ ಶರತ್ ಸರ್ ಜೋಕ್ಲಿಗೆ ಬೇತೇನೆ ಉಂಡು ಹೈಸ್ಕೂಲ್ ದ ಮಿತ್ತದ ಜವನಿಯರಿಗೆ ಕರ ಪುಡಪುನ ಬಲ್ಲೆ ಇತ ಜೋಕ್ಲೆಗೆ ಮಾತ್ರ ಜೋಕ್ಲೆಗೆ ಮಲ್ಲಕ್ಲೆಗೆ ಒಟ್ಟಿಗೆನಾ ಇಜ್ಜಿ ಮಲ್ಲಕ್ಲೆಗೆ ಬೇತೇನೆ ಜೋಕ್ಲಿಗೆ ಬೇತೇನೆ ಅಂಚವನ್ ಪರ ಜೋಕ್ಲು ಪಿರಾಡ್ ಒಂಜಿ ಲೈನ್ ಮಲ್ಪಾಡು ಮಕ್ಕಳೇ ಸರಸಿ ಸಾಲಿನಲ್ಲಿ ಬಲ್ಲಿ ನಾಳೆ ರಜೆ ಉಂಟು ನಿಮಗೆ ಒಂದಿನದು ಏಳನೇ ಮುಟ್ಟದ ಜೋಕುಲು ಎಣ್ಮುಣದ ಜೋಕುಲು ಬರ್ರಜ್ಜಿ ದಯ ಮಲ್ತದು ಈ ಗೇಮ್ ಮೂಜಿ ರೂಲ್ಸ್ ಉಂಡು ಮನುಷ್ಯರ ಪಲ್ಲೆ ಒಂಜಿ ಡೋಂಗಿ ಮಲ್ಪರಜ್ಜಿ ಎಡ್ಡೆಂಡು ರೂಲ್ಸ್ ರಡ್ನೆ ರೂಲ್ಸ್ ಡೋಂಗಿ ಮಲ್ಪರಜ್ಜಿ
ಮೂಜಿನ ರೂಲ್ಸ್ ಡೋಂಗಿ ಮಲ್ ಬರಜ್ಜಿ ಏಳ್ನೇ ಮುಟ್ಟ ಬಂದ ಏಳ್ನೇ ಮುಟ್ಟ ಮಾತ್ರ ಖಂಡಿತ ಮೂಜಿ ರೂಲ್ಸ್ ಬಾರಿ ಪೊರ್ಲುದ ರೂಲ್ಸ್ ಇರ್ನ ಪಂತ್ವೆ ಪಲ್ಲೆ ಆ ರೂಲ್ಸ್ ಚೇಂಜ್ ಆಂಡ್ ಮನುಷ್ಯರೇ ಅದೇ ಅಂడి ನಾಲ್ನೇದು 10ನೇ ಮುಟ್ಟದ ಜೋಕುಲ ಅದೇ ಒಂದಿನ ಬರೀಜಿ ನಾಲ್ನೇದು 10 ಉಂಟುಲೆ ರೆಡಿ ಆಯ್ಯಾರ ಅಣ್ಣ ರೆಡ್ ಸ್ವಯಂ ಸೇವಕರು ಬೋರ್ಡ್ ಮುಲ್ ಲೈನ್ ರೆಫ್ರಿ ಆತು ತೂವರೆ ಪೂರ ಜೋಕುಲು ಬಂದು ಏರುಲ್ಲಾರು ಪೂರ ಲೈನ್ ಮಲ್ ತುಂತೋಡು ಅದೇ ಇಚ್ಛೆ ಗೊತ್ತಿಚ್ಛೆ ಇತ್ತ ನಿಕ್ಲೆಗ್ ಮಸ್ತ್ ಮಾಡ್ತು ಕಾಪಾಡ ಪುಡಪ್ಪುಡಿ ಗೊತ್ತಾಡೆ ಅವಿ ಎಂಚ ಪುಡಪ್ಪರ ಎಂಚ ಸೂರಜರೇ ಬಲ್ಲಣ್ಣ ఇక్కడ ಒಂಜಿ ಬಾರಿ ಪೊರ್ಲುದ ಆನ್ಸರ್ ಬಂದಿರು ಅಂದಿ ಪೌಡರ್ಗೆ ತುಳುಟು ದಾದ ಪನ್ಪೇರಿಂದ ಅಂಚನೆ ಕುಡಂಜಿಂಡು ನಮ್ಮ ಮಾತೆಲ್ಲ ಬಸ್ ಸ್ಟ್ಯಾಂಡ್ ಇಡ್ಬೋದು ಉಂಟು ಆತ ಬಸ್ ಸ್ಟ್ಯಾಂಡ್ಗೆ ತುಳುಟೊಂಜಿ ಬಾರಿ ಪೊರ್ಲುದ ಬುದರುಂಡು ಬಸ್ ಸ್ಟ್ಯಾಂಡ್ಗೂ ತುಳುಟು ದಾದ ಪನ್ಪೇರು ಅಂಚನೆ ಮನುಷ್ಯರ ಅಗ್ಗ ಜಗ್ಗಾಟಗೆ ಏತು ಜದಗೆ ಪುಡಪಡವೆತ್ತೆ ರಪ್ಪ ಸೂರಜರೇ ಪಲ್ಲಣ್ಣ 8+1 ಓ 8+1 8 ಮತ್ತೊಂದು 1 ಹಗ್ಗ ಜಗ್ಗಾಟಕ್ಕೆ ಹಗ್ಗ ಜಗ್ಗಾಟಕ್ಕೆ ಪುರುಷರಿಗೆ ಮಹಿಳೆಯರಿಗೆ 7+1 ಮಹಿಳೆಯರಿಗೆ 7+1 ಹಗ್ಗ ಜಗ್ಗಾಟ ದಂಟೆ ಉಂಡಿ ದಂಟೆ ಹೆಜ್ಜಿಗೆ ಅರೆ ಒಂಜಿ ದಂಟೆ ಕೊರ್ಲೆ ಕಮ್ಮಿ ದಂಟೆ ಉಂಡಿ ಫಸ್ಟ್ ಇಯರ್ ಬುಡಪ್ಪೇರು ಅಡಗ ಮುಕ್ಕಿಡು ಇದು ಅಮ್ಮೇರು ಬುಡತ್ತೇರುಂಡ ಇರಗಿದ ಕರಿಚ್ ಬುಡಪ್ಪರಿಚ್ ಅದೇ ಎಕಡೆ 2,000 ಅರೆ ದಿಕ್ಕಂಡ ಜ್ಯೋತಿ ಅಕ್ಕಾಗ ಅಂದು ಜ್ಯೋತಿ ಅಕ್ಕಗ 2,000 ದಿಕ್ಕಡೆ ಜ್ಯೋತಿ ಅಕ್ಕ ಏನು ಖರ್ಚು ಮಲ್ಪುಡ್ಚವೆ ಜ್ಯೋತಿ ಅಕ್ಕ 2,000 ದಿಕ್ಕಡೆ ಯಾಕಡೆ 2,000 ಅದೇ ಮನುಷ್ಯರು ಅವೇ ಆತ ಅಂದಂದು ಜ್ಯೋತಿ ಅಕ್ಕ ಇಪ್ಪಡವೆ 2,000 ಲೆಪ್ಪುನು ಹೋಲಿರು ಇಪ್ಪಡಕ್ಕ ಇರಡನೆ 2,000 ಒಕ್ಕೈತೆ ಜೋಕ್ಲೆಗೆ 1,000 ದೀತಿರ್ಗೆ ಇಟ್ಟು ಇದು ಜೋಕುಲೆಗೆ ಕರೆಕ್ಟ್ 1,000 ದೀತಿರ್ಗೆ ಅಂದೆ ಓ ಮೈ ಗಾಡ್ ಹಾಕ್ಯಾರ ಇಜ್ಜಿ ಓ ಮೆಲ್ಲ ಕಟ್ಟಲಿ ಮಂಡೆ ತೋಜುದು ಇಜ್ಜಿ ಬಾಲಿದ ಎಸ್ ನಾಟಕ ಮಾಡು ಪುಡಪಡುತ್ತೆ ಅಲ್ಲೇ ಮನುಷ್ಯರೇ ತುಲೆ ಜೋಕ್ಲಿ ಎತ್ತು ಶೋಕ್ ಬೋಂದ್ರೆ ಲೆಫ್ಟ್ ನೆಕ್ಸ್ಟ್ ಸ್ಟೆಪ್ ಬೆಲ್ಮನ್ ಒಂದು ಅಂಗಿಡಿ ಬದ್ ಅಲ್ಲ ಅವು ಪೆಟ್ಟಿಗೆ ಭೂ ಪುಡಪಡವೆ ಜೋಕುಲ್ಲ ಸಂಖ್ಯೆ ಅಂತ ಜೂರ್ ಜಾಸ್ತಿ ಉಂಡತೆ ಖುಷಿಯ ನಾನು ಏರ್ಲ ಬರ್ರೆ ಆಡಾರ್ ಇತ್ತಿನ ದಂಡ ಒಂಜಿ ಒನಸಾದ ಬತ್ತಿನಕ್ಲು ಬರೋಲಿ ಒಂದು ಐನಾತು ಬೇಗಡೆ ಮುಗಿತಾರಂಡ ಭಾರೀ ಸೋಕಿತ್ತು ಉಂತುರಲ್ಲಿ ಅರೆ ಒಂಜಿ ದಂಟೆ ಕೊರ್ಲಿಕ್ಕೆ ಹಾತೊಂದುಲ್ಲಿ ಏಪ ಬರ್ಪೇರಂಗಿ ದಂಟೆ ಉಂಟು ದಂಟೆ ರೈಟ್ ಅಲ್ಲ ದಂಟೆ ಬಡಿ ನೆಕ್ಸ್ಟ್ ಮ್ಯಾಚ್ ಆಸ್ಫಾ ಫಿಟ್ನೆಸ್ ಬಿ ಎಂವಿಕೆ ಹೊಸ್ಮಾರ್ 2 ಟೀಮ್ ರೆಡಿ ಆದಿ ಪಡಿ ಮ್ಯಾಚ್ ಮುಗಿನ ಕೂಡಲೇ ಬರೋಡು ಸಾಂಗ್ ಬೋರ್ಡಾ ಪತ ಬೋರ್ಡಿಗೆ ಮನುಷ್ಯರು ದಾದಾನೆ ಆಸ್ಫಾ ಫ್ರೆಂಡ್ಸ್ ಬಿ ಬೋರ್ಡಿಗೆ ಕಾಣ ಆಸ್ಫಾ ಫಿಟ್ನೆಸ್ ಬಿ ಎಂವಿಕೆ ಫ್ರೆಂಡ್ಸ್ ಹೊಸ್ಮಾರ್ ಪಾಯಿಂಟ್ ಟು ರುದ್ರಪಡ ಒಂದು ಆಯ್ ಜಾಂದಿ ಒಂದುಂಡತಿ ಆಸ್ಪಾ ಫ್ರೆಂಡ್ಸ್ ಬೊಕ್ಕ ಎಂವಿಕೆ ಹೊಸ್ಮಾರ್ 2 ಟೀಮ್ ದಾಲ್ ಗಮನಗೋ ಟೀಮ್ ಲೇಟ್ ಬತ್ತಲು ಹಾಕೋರ ಅప్పుడు ನೆನಪದಿಲ್ಲ ಆಯ್ನತ್ ಬೇಗ ಕಂಡದ ಅಡೆ ಬರೋಡು ಮನುಷ್ಯರ ಒಂಜಿ ಪ್ರಶ್ನೆಗೆ ಎಂದೇರು ಬಸ್ ಸ್ಟ್ಯಾಂಡ್ಗೆ ತುಳುಟ್ಟು ದಾದ ಬಂತೀರಿ ಅದೇ ಒಂಜಿ ಕ್ಲೂ ಕೊರ್ ಕಡೆಗೆ ಹೋಗೆ ದಾದ ಬನ್ನಗ ನಮ್ಮ ತಂಗುದಾನಗೆ ತಂಗುದಾನ ಅತ್ತ ತುಳುಟು ಅಲ್ಲೇ ಬಚ್ಚಲಿಗಳ ಭದ್ರಕೋಟೆಗೆ ಬಸ್ ಸ್ಟ್ಯಾಂಡ್ಗೆ ನಮ್ಮ ತುಳುಟು ಮಾತಿರ್ಲ ಪೊರ್ಲುದೊಂಜಿ ಬುದಾರುಂಡು ಕುಡೊಂಜಿ ದಾದ ಬನ್ನಗ ನಮ್ಮ ಮಾತಿರ್ಲ ದೇವಸ್ಥಾನದ ಬುದಾರಿಗೆ 5-5 ಅವತ್ತು
ಪರ್ದು ಮೂರ್ನಾಕ್ಲ ಇಲ್ಲಿಗೆ ಬಸ್ ಸ್ಟ್ಯಾಂಡ್ಗೆ ನಮ್ಮ ಮಾತಿರ್ಲ ಕೊಡ್ಡೆ ಅಡ್ಕ ಸೌತ್ ಅಡ್ಕ ಹಿರಿಯ ಅಡ್ಕ ಬನ್ನ ಅಡ್ಕ ಬದಿ ಅಡ್ಕ ಒಂದು ಮಾತ ಬುಧರ್ಗೆ ಅಂದಿಪ್ಪ ಅಂಚೆನೆ ಉಂಟು ಬುಧರ್ ಬಸ್ ಸ್ಟ್ಯಾಂಡ್ಗೆ ಬುಧರ್. ಹಲೋ ಅಲ್ಲೇ ಸೂರಜರೇ ಗುಡ್ ನ್ಯೂಸ್. ಬಲ್ಲೆ ಜನ ಚೇಂಜ್ ಆಣ ಮೈಕಳಂಜು ಕೊಡ್ತು ರೆಡ್ ಊಟ ಈ ಜಾರ್ ಬಂಡಿ ರೊನಸ್ ಮಲ್ತು ಬಲ್ಲೆ ನಂಚ ಒಂದೊಂಜಿ ಜೋಕುಲ್ನ ಕರದರ್ಪಣ ಸ್ಪರ್ಧೆ ಆಯ್ಬೊಕ್ಕ ರಿಲೇ ಉಂಡು ಬಾಯ್ಸ್ಗೆ. ಮುಗೀನು ಅಯ್ಯೋ 10ನೇ ಕ್ಲಾಸ್ ಇರ್ತ ಮಿತ್ತದ ಜವನೇರಿಗೆ ಒಂಜಿ ರಿಲೇ ಉಂಡು. ಸ್ಪೆಷಲ್ ದಾದ ಬನ್ನಾಗ ಒಂಜಿ ತಾರೆ ಗೊರ್ಪೇರು ತಾರೆ ಏನು ಪತ್ತೊಂದು ಬಲ್ಪರೆ ಹಾಕಿರು ಶೇಖರಲ್ಲಿ. ನಮ್ಮ ಕರದರ್ಪನಲ್ಪ ರೆಫ್ರಿ ಉಳ್ಳೇರಾ ಏರ್ನ ಕೈಟುಂಟು ಮೈಕ್ ಅಲ್ಪ ಪಾತಿರ್ಲಿ. ಹಲೋ ಪ್ರಶಾಂತ್ ಅಣ್ಣ ಪಾತಿರ್ಲಿ ಎಂಕ್ ಬಂಗ ಒಂದು ಪಾತಿರ್ಯಾರು ಪಾತಿರ್ಲಿ ಶೋಕಾಪುಂಡು ಭುಜಗಣ್ಣೆ ಒಲ್ಪೊಳ್ಳಿರು ಭುಜಗಣ್ಣೆ ಹರಡ ಕೊರ್ಲಿ ಭುಜಗನ್ನಡ ಅರೆ ಕಮಿಟಿ ಕೊರಂದೆ ಸಾಂಗ್ ಮಾಡ್ಲೆ ಅಲ್ಪೊಂಜಿ ಕರದತ್ ಆಯ್ ಬೊಕ್ಕ ಐತೊಂಜಿ ಲೀಸ್ಟ್ ಕಾಂತದ ಮುಲ್ಪ ಕೊರೋಡು ವೇದಿಕೆ ತಲ್ಪ ನಿಧಿ ನಾಡ್ನಾಗ್ಲೆಗ್ ನಿಧಿ ತುಲಾಯ್ ಬಂಗಾರದ ಕಾಯಿನ್ ಉಂಡು. ಕಾಯಿನ್ ಪಂಡ 10 ರೂಪಾಯಿದ ಬಂಗಾರದ ಕಾಯಿನ ನಿಧಿ ಸ್ಟೇಜ್ ಇದ ರೈಟ್ ಸೈಡ್ ಉಂಟು. ಲಾಸ್ಟ್ 1 ಮಿನಿಟ್ ಫಾರ್ ಫುಲ್ ಟೈಮ್ ಲೈಟ್ ಬಾರ್ದಿನ ಎತ್ತ ಉಲಾಯಡ್ ಉಂಡು. ನಿಧಿ ನಾಡ್ನಾಗ್ಲೆಗ್ ಒಂಜಿ ಎಡ್ಡೆ ಟ್ರೋಫಿ ದಿತ್ತೇರು MK ಫ್ರೆಂಡ್ಸ್ ದಾಗಲು ಐತೊಟ್ಟುಗು ಬಜ್ಜೈದ ಈನಲ ಪನೊಂದಿತ್ತೇರಪ್ಪ ಬಜ್ಜೈದ ಸಿಪ್ಪೆನ ಏನ ಕೊರ್ಪೇರ ಇನ್ನ ಪಂಡೆರ ಒಂದು ಬಾರ್ಲಾಯ್ಕಡ್ ಪೋನುಂಡು ಪಾಡಿಯರಿಗೆ ಅಣದಿಕ್ಕಿಜಿ ಚೂರು ಪದ್ಯ ಪಾಡೋಡು ಬಂದ್ಗೆ ಏನೊಂದಿಲ್ಲ ಮುಲು ಗದ್ದೆಯಲ್ಲಿ ಆಡುಗ ಒಳ್ಳೆ ಒಂದು ಸಾಂಗ್ ಹಾಕ್ಬೇಕಂತ ಮನವಿ ಮಾಡ್ತಿದ್ದಾರೆ. ಪಾಯಿಂಟ್ 9-8 ಆಯ್ತಾ ನಿಗುಲು ವಿನ್ನೆ ನಿಮ್ದು ಮ್ಯಾಚ್ ಮುಗೀತು MVK ಅಣ್ಣ ಆಸ್ಪಾ ಕ್ಯಾಪ್ಟನ್ MVK ಕ್ಯಾಪ್ಟನ್ ಬಲೆ ಹಲೋ ನಮ್ಮ ಯೋಜಿ ಕಾರ್ಯಕ್ರಮಕ್ಕೆ ಬತ್ತ ಸೇರೋದು ಆಸ್ಪಾ ಕ್ಯಾಪ್ಟನ್ MVK ಮಣಿಕಂಠ ಟ್ರಾನ್ಸ್ಪೋರ್ಟ್ ಧರ್ಮ ವೇದಿಕೆ ತುಂಬ ತಗ ಮೋಕಿಟ್ ಎದುಕೊಳೋದಿಲ್ಲ ಅಣ್ಣ ಹೊಸ್ಮಾರ್ದಾಗ ವಿಚಾರ ಅರೆಗ್ ಆಸ್ಪಾ ಕ್ಯಾಪ್ಟನ್ ಹೊಸ್ಮಾರ್ ಕ್ಯಾಪ್ಟನ್ ಹೊಸ್ಮಾರ್ದಾಗ ವಿಚಾರ
ಇಜ್ಜಾ ಇಜ್ಜಾತೆ ಓಯ್ ಇಜ್ಜಾತಾ ಹಾಂ ಇಜ್ಜೆ ಓಕೆ ಓಕೆ ಆಸ್ಪ ಓಕೋರ್ ನೆಕ್ಸ್ಟ್ ಬ್ರದರ್ಸ್ ಫ್ರೆಂಡ್ಸ್ ಕಾರ್ಕಳ ನಮ್ಮ ಜವನಿಯರ್ ಬೆದ್ರ ರೆಡ್ಡಿ ಟೀಮ್ನವ್ರು ಬರೋಡು ಫಸ್ಟ್ ಕ್ವಾರ್ಟರ್ ಫೈನಲ್ ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ನಮ್ಮ ಜವನಿಯರ್ ಬೆದ್ರ ರೆಡ್ಡಿ ಟೀಮ್ನವ್ರು ನೋಡೋದು ಫಸ್ಟ್ ಕ್ವಾರ್ಟರ್ ಫೈನಲ್ ಮ್ಯಾಚ್ ಬೇಗ ಬರೋಣ ನೆಕ್ಸ್ಟ್ ಸೆಕೆಂಡ್ ಕ್ವಾರ್ಟರ್ ಫೈನಲ್ ಮ್ಯಾಚ್ ಶ್ರೀರುದ್ರ ಬೋಳಯ್ಯ ಸುಬ್ರಹ್ಮಣ್ಯ ಸೂಡೆ ಸೆಕೆಂಡ್ ಕ್ವಾರ್ಟರ್ ಫೈನಲ್ ಶ್ರೀರುದ್ರ ಬೋಳಯ್ಯ ಸುಬ್ರಹ್ಮಣ್ಯ ಸೂಡೆ ಈ ಎರಡು ಟೀಮ್ನಾಗ ರೆಡಿ ಆದಿಪ್ಪೋಡು ನಿಶಿತ್ ಇದು ಬ್ರದರ್ ಫ್ರೆಂಡ್ಸ್ ಕಾರ್ಕಳ ಬೆದ್ರ ನಮ್ಮ ಜಾವನರ್ ಬೆದ್ರ ಸಣ್ಣ ಮಕ್ಕಳ ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ನಿಶಿತ್ ನಂದಳಿಕೆಯ ನಿಶಿತ್ ಮಡಕೆಯನ್ನು ಒಂದೇ ಪ್ರಯತ್ನದಲ್ಲಿ ಹೊಡೆದಿದ್ದಾನೆ. ಐದನೇ ತರಗತಿಯ ನಿತೀಶ್ ಪ್ರಥಮ ಬಹುಮಾನ. ಹತ್ತನೇ ತರಗತಿಯ ಮೇಲ್ಪಟ್ಟ ಮಕ್ಕಳಿಗೆ ಪುರುಷರಿಗೆ ರಿಲೇ ಸ್ಪರ್ಧೆ ಇದೆ. ತೆಂಗಿನಕಾಯಿ ಹಿಡಿದುಕೊಂಡು ಓಡುವಂತಹ ಸ್ಪರ್ಧೆ. ಈಗ ಪುರುಷರಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ. ಹತ್ತನೇ ತರಗತಿ ಮೇಲ್ಪಟ್ಟ
ಬಂದ್ಬಿಟ್ಟಾ ಬಂದ್ಬಿಟ್ಟಾ ಬೆಂಕ లైట్ వన్ నా సైడ్ ఉండే వాసన లైట్ వన్ ఉలై వండి ఇంటి ఉలై వండి బిదే
ಚಿಕ್ಕದಾಗಲು ಸುಬ್ರಹ್ಮಣ್ಯ ಸೂಡ ಎ, ಶ್ರೀರುದ್ರ ಬೋಳ ಎ. ಸೆಕೆಂಡ್ ಕ್ವಾರ್ಟರ್ ಫೈನಲ್. ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೂ ಬತ್ತು ಸೇರೋದಿಲ್ಲರು ಶಿವಕುಮಾರ್ ಕರ್ಜೆ ಹಿಂದೂ ಮುಖಂಡರು ಎರಡೊಂಜಿ ಅರ್ತಿ ಬಿಟ್ಟಿಡು ಮೋಕೆಡು ವೇದಿಕೆ ತುಂಬತ್ತ ಗೆದ್ದುಕೊಳ್ಳೋದಿಲ್ಲ. ಅಂಚನೆ ಆಶಿತ್ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳರು ಅರೆಲ್ಲ ಮಿತ್ತ ಚವಡಿಗೆ ಮೋಕೆಡಿದುಕೊಳ್ಳೋದಿಲ್ಲ. ಸುಕುಮಾರ್ ಅಚೇಕರ್ ಇವರೆಲ್ಲ ಮೋಕೆಡಿದುಕೊಳ್ಳೋದಿಲ್ಲ, ವೇದಿಕೆ ತುಂಬತ್ತಕ್ಕೆ ಬರೋದಕ್ಕೆ ಇರೋದಿಲ್ಲ. ಗಿರೀಶ್ ಕೊರಂಗರಪಾಡಿ ಬೇರ್ಲ ವೇದಿಕೆ ತುಂಬತ್ತಕ್ಕೆ ಬರಡು. ಇದರ ಚಿತ್ರ ರಚನ್ ಮಲ್ಪೆ ಬೇರ್ಲ ವೇದಿಕೆ ತುಂಬತ್ತಕ್ಕೆ ಬರೋದಕ್ಕೆ ಇರೋದಿಲ್ಲ. ಅಂಚನೆ ಬೈದಿನ ಚಿತ್ರ ಬಿನ್ನೆರೆಗೆ ಸಂಘಟನಾ ಮಿತ್ರರು ಶಾಲು ಪಾರ್ದು ಸ್ಮರಣಿಕೆ ಕೊಟ್ಟು ಮೋಕಿ ಎದುಕೊಳ್ಳೋದಕ್ಕೆ ಇರೋದಿಲ್ಲ. ತಿಕ್ಕಡ ಮನುಷ್ಯರ ನಿಧಿ ತಿಕ್ಕಣಿಗೆನೆ ನಿಧಿ ಹತ್ತಿಯವು ಅದನ್ನು ಬೇತೀನಿ ಅಲ್ಲೇ ಕಾಯ್ತಾಲ್ ಬಾ ಹತ್ತಿರ ದಾದಾಡೆ ಓಕೆ ಅಂಚನೆ ನೆಕ್ಸ್ಟ್ 10ನೇ ಕ್ಲಾಸ್ ಇರ್ತು ಮಿತ್ತದಕ್ಲೆ ಒಂಚೂರು ರಿಲೇ ಉಂಡು ಅಲ್ಲೇ ಏಪಲ್ ನಮ್ಮ ಖುಷಿ ಇಟ್ಟು ಆನಂದ ಬಸ್ ಬಾವಿಂಚಿ ವಿರೋಡ್ ಅಂಚ ಖುಷಿಯಿಂದ ಇರಿ. ಆನಂದ ಬಸ್ ಅಲ್ಲಿ ಟ್ರಯಲ್ ಮಾಡ್ಬೋದು. ಬಸ್ ಅದೇ ತುಲಾಕ್ಲು ತುಗೊಂದು ಮಕ್ಕಳದ ಆಯ್ತೊಂದು ಕೆಸಾಡು ಬರೋ ಗೊಬ್ಬಿ ಇருந்து ಅಂಚನೆ ನೆಕ್ಸ್ಟ್ ಅಣ್ಣನಕಲು ಮಾತ ಮಡಿಕೆ ಬಿಡಪ್ಪ ರೆಡಿ ಆದಿಪ್ಪೋಡು ಆಯ್ನಾತು ಬೇಗಡು ಮಡಿಕೆನ ಪುಡತಾರಂಡ ಎಂಗ್ಳಿಗೆ ಆಯ್ನಾತು ಬೇಗಡು ಮುಗಿಪೊಲಿ ಸೂರಜರೆ ಓ ಸೂರಜರೆ ಪಲ್ಲಣ್ಣ ಅಲ್ಪ ನನ್ನ ಜೋಕುಲ್ನ ಮಡಕೆ ಸ್ಪರ್ಧೆ ಆಯ್ ಬೊಕ್ಕ ರಿಲೇ ಉಂಟು. ರಿಲೇ 10ನೇ ಕ್ಲಾಸ್ ಇರ್ದು ಮಿತ್ತದ ಜೋಕ್ಲಿಗೆ ಮಂಡ ಜವನಿರಿಗೆ ಓಕೆ ಬಟ್ ಎಲ್ಲಿ ಪುನಃ ಜೋಕ್ಲಿ ಆಯ್ತಾ 10ನೇ ಕ್ಲಾಸ್ ಇರ್ತು ಮಿತ್ತದ ಜೋಕುಲಾಗ್ಲಿಗೆ ರಿಲೇ ಉಂಡು ರೆಡಿ ಆದಿಪ್ಪುಲೆ ಅಂಚನೆ ಕರಪುಡಪನಾಗ ಬರಲ್ಲ ಬರ್ಪೇನ್ ಅಂಚನೆ ಹಗ್ಗ ಜಗ್ಗಾಟಗ ಮಹಿಳೆಯರ್ನ ಪುದರ್ ಕೊರ್ಪಿನಕ್ಲು 3 ಗಂಟೆ ದುಮ್ಮು ಕೊರಿಯರ್ನಾಡ ಬಾರಿ ಬರ್ಲು ಟೀಮ್ ದ ಪುದರ್ ಹಗ್ ಸ್ಟೇಜ್ ರೈಟ್ ಸೈಡ್ ಪುದರ್ ಬರೆಯೋದು ಲೇರ್ ಕೌಂಟುಡು ಹಗ್ಗ ಜಗ್ಗಾಟಗ ಸೂರಜರಿ ಮೇರೆ ಹಾಕಿರಾ ಪಲ್ಲಣ್ಣ ತೀರ್ದ್ರು ಬಿದ್ದಾಟಿ ಯಾರು ಅಂಚೆ ಕಬಡ್ಡಿ ಬಿಪ್ಪಂದು ಚೂರು ಸೈಟ್ ಉಂಡು ನಿಧಿ ಸೈಟೇ ಉಂಡು ಕರೆಂಟ್ ಕಂಬತ್ತು ಅವಳ ಲೈಟ್ ಕಂಬ ಹತ್ತವ ಪೆಟ್ ಲೈಟ್ ಉಂಡತ್ತೆ 2 ಇಂಚಿ ಆ ಕಂಬದ ಸೈಡ್ ಉಂಡುಗೆ ನಿಧಿ. ನೆಕ್ಸ್ಟ್ ಕ್ವಾರ್ಟರ್ ಫೈನಲ್, ಥರ್ಡ್ ಕ್ವಾರ್ಟರ್ ಫೈನಲ್. ಸುಬ್ರಹ್ಮಣ್ಯ ಸೂಡ ಬಿ, ತುಳುನಾಡ ಓಕೆ ಅಪ್ಪನ ಜೋಕು 2 ನಿಮಿಷ ರೆಡಿ ಪಡೋಣ. ಹಲೋ ಮೈಕ್ ಅದೊಂಚೂರು ಸುಬ್ರಹ್ಮಣ್ಯ ಸೂಡ ಬಿ, ತುಳುನಾಡ ಮೋಕೆ ಅಪ್ಪನ ಜೋಕುಲು ನೆಕ್ಸ್ಟ್ ಕ್ವಾರ್ಟರ್ ಫೈನಲ್ ರೆಡಿ ಪಡ್ 2 ಟೀಮ್ ದಾಗಲ. ಸೂರಜರೆ ಕೇರುಜಾ ಸೆಲ್ಲು ಬೋಣ ಅಂದ ಸರಿಂಡು ಬರಡಂಚಿ ಯಾಕೆ ತೊಟ್ಟೆ ಕಟ್ಟಲಿ ಕೈಟ್ ಒಂಜಿ ತೊಟ್ಟೆ ಕಟ್ಟ 11 ಅದನ್ನು ಕಟ್ಟಲೆ ಹೇಗೆ ಸೆಲ್ಲು ವೀಕಾಂಡ ಅಂತ ಬರ್ಪೇರಿ ಸೌಂಡ್ ದಾರ ಬರ್ಪೇರಿಗೆ ಬಾರಿ ಸೋಕುದ ಕಬಡ್ಡಿ ಒಂದುಂಡು ಮನುಷ್ಯರೇ ಮಡಿಕೆದಲ್ಪ ಉಂಟು ಬತ್ತಿಂಚೂರು ಕಬಡ್ಡಿ ಹೋಗಂದು ಅಡ ಮಡಕೆ ಮುಲ್ಪ ಏರು ಹಾಕಿರೋದು ಗೊತ್ತಾ ಪೂಜಾ ಅದು ನಮಕ್ ಅಡ ಪನ್ವೇರು ನಮ್ಮ ಭುಜಂಗಣ್ಣೆ ಉಳ್ಳೇರು ಅಲ್ಪ. ಹಲೋ ಮನುಷ್ಯರೇ ಬನ್ನಿ ರಿಲೇ ತಕ್ಕಲ್ ಪೂರ ಮುಲ್ಪ ಕಬಡ್ಡಿಗೆ ಬಂದುಳ್ಳೇರಿಗೆ ಅಂತ ನೆಕ್ಸ್ಟ್ ರಿಲೇದಿಂದ 4-1 ಗೊಬ್ಬಡು ಅಲ್ಲ ರಿಲೇ ಬೊಕ್ಕ ದೀಪೇರಿಗೆ
ಕಬಡ್ಡಿ ಗೊಬ್ಬುದು ಬತ್ತಿರಂದಂಡ ಐನಾತು ಬೇಗ ರೀಲೇ ಸ್ಟಾರ್ಟ್ ಮಲ್ಪ ಮುಲ್ಪ ತಾರೆ ಒಂಜಿ ರೆಡಿ ಉಂಟು. Last 1 minute. ಹಲೋ ಹಾಕ್ಯಾರ ತಮಲು ಅಯ್ಯೋ ಕೇಳ ಪಲ್ಲಣ್ಣ ಕೇರದುಂಡೆ ಕೇಂಡು ಕೇಂಡಿ ಅಲ್ಲಿ ರೀಡೆ ಬತ್ತಾರ ದಾಂಡೊಂಜಿ ಬುರ್ಲ ಅಂದ್ರೆ ಅಡೆ ಬತ್ತು ಬತ್ತೆ ಮಕ್ಕಳೊಂಜಿ ಆನಂದ ದಾಂಡ ಅಲ್ಲೇ ಅಲ್ಲ ಜಸ್ಟ್ ಮಿಸ್ ಕರತೊಂಜಿ ಕೆಪ್ಪೆಗೆ ಹಾಕಿರುಂಜಿ ಅಣ್ಣ ಬುಡದೀಚಿ 7-2 7 ಸೂಡ 2 ಬೋಳ 7 ರೆಡ್ 7 ರೆಡ್. ಹಲೋ సెల్ కాదు హలో ಮಕ್ಕಳು ಸೂರಜೇರಿ ದೂರ ಬೇರು ಆಯ್ತೊಂಜಿ ಕರದರ್ಪಣ ಬುರ್ಲುಂಡಲೆ ಕರತೊಲೈ ಹಬ್ಬ ಆಯ್ತು ಕರತೊಲೈ 1,000 ನೋಟು ದೀತಿರಿಗೆ ಪ್ಲಾಸ್ಟಿಕ್ ಉಂಟು 1,000 ನೋಟು ಏರೆಗೆ ತಿಕ್ಕಡು ಗೊತ್ತಿಜ್ಜಿ ಉಂಡು ದೇವರಾಜ ಇಜ್ಜಿ ಅಂಚನೆ ಉಂದಾಯಿ ಬೊಕ್ಕ ರಿಲೇ ಉಂಟು ಬಾಯ್ಸ್ ನಕಲ್ಲ ಅಕಲೊಂಚಿ ಕಬಡ್ಡಿ ಗೊಬ್ಬದ ಆಯ್ದು ಬೊಕ್ಕ ಬರ್ಪೇರಿಗೆ ಎಂಚಿ ರಿಲೇಕ್ ಬಾರೊಂಜಿ ಪೊರ್ಲುದ ಗೇಮ್ ಇತ್ತಂಡು 3 ಕಾಲಿನ ಓಟ ಸುಮಾರು ಗೇಮ್ ಇತ್ತು ನಮ್ಮ ಸಮಯದ ಅಭಾವ ಇಪ್ಪನೇರು ದಾವರ ಗೇಮ್ ಅಲ್ಪ ಅಲ್ಪ ಉಂಟು ಹಾ ಸೂರಜ್ ರೆಡಿ ಆಡ ರೆಡಿ ಎಂಚ ಕಂಡಿತ್ತೆ ಸೊಕ್ಕೆಂಡ ಮನುಷ್ಯರ ನಿದಿಕ್ಕುದಲ್ಲ ಕ್ಲೂ ಉಂಡಾಗ ಬೇತೆ ನಾನು ಎಂಚಿನ ಕ್ಲೂ ಮರ ನಾ ದೀತಿನಾರು ಬರ್ಪೇರೆ ಅಡಿ ತೆಪ್ಪರೆ ಆಲಂಬೇರೆ ಕೊರ್ಪೇರಿಗೆ ಒಲ್ಪೊಂಡು ಬಣ್ಣಗ ಓ ಈರು ಒಲ್ಪೊಲ್ಲರು ಬಲ್ಲೆ ಯಾರು ಮುಲ್ಪೊಲ್ಲೆ ಓಲ್ಲರು ಅದೇ ಮೂಲು ಈರು ಒಂದು ದಿನ ಸೈಡ್ ಡೇ ಉಂಡುಗೆ ಯಾನು ಉಂದಿನ ಸೈಟ್ ಬಣ್ಣ ಮುಲ್ಪುಂಡು ಮನೋಡ್ತಿದ್ದೇವೆ ಪೂರ ಬರ್ಪೇರಿಡಿ ದೇ ಯಾರೊಂಜಿ ಕುದ್ದೆದಾರು ಮಲ್ಲ ಬಂಜಿದಾರು ಉಂತೊಂದಿರುತ್ತೆ ಜೋಕ್ಲೆ ತೂಲೆರೇನೊಂಜಿ ಇಂಜಾರ ಮರ್ಯಾದೆ ಎಪ್ಪಣ ಆತ ಮನುಷ್ಯರ ಇತ್ತು ಮಂಜು ಕಾರ್ಯಕ್ರಮ ಒಂದುಂಡದೆ ಅಂದೆ ಇಡೀತ ಮಲಮಲ್ಲ ಗಣ್ಯರು ಬತ್ತಿರ್ನ ಅಲ್ಲ ಆಡತ್ತ ಮಾಡಿಕೆ ಬಿಡತ್ತೇರತ್ತ ಗಣ್ಯರಡಿತ್ತು ಕಂಗ್ರಾಚುಲೇಷನ್ ಒಂದು ಪಣಂದು ಪುದರಂಚಾಕ ಕಂಗ್ರ್ಯಾಚುಲೇಷನ್ ನಿಮಗೆ 1,000 ರೂಪಾಯಿ ನಗದು ಇದೆ ಅದರೊಳಗೆ ಓಕೆ ಚಂಡಿ ವಾಲ್ತೀರ ಅಂದಾಗ ತಿರ್ದುಬಾರ್ದು
ಇದ ರಿಲಕ್ ಮಾತ ರೆಡಿ ಆವಡು ಅಣ್ಣ ನಕ್ಲೆ ಒಂಜಿ ಮಡಿಕೆ ಬಿಡಪ್ಪನುಂಡು ಐದು ಮನುಷ್ಯರ ಆ ಪನ್ಪೆ ಅವು ಬೊಕ್ಕ ಮಲ್ಪುಗ ಇತ್ತೆ ಒಂಜಿ ಬಾಯ್ಸ್ ನಕಲತೆ ಅಂದಿ ಬಾಯ್ಸ್ ನಕಲ್ಲ ಬಾಯ್ಸ್ ನಕಲ್ಲ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಅಣ್ಣ ಒಲ್ಪ ಇತ್ತಾರೆ ಅಂಡಲ ಒಂಜಿ ಅಲ್ಪ ಸಾಲಿಗೆ ಬತ್ತು ಉಂಟೋಡು ಕರದರ್ಪಣ ಒಂಜಿ ಸ್ಪರ್ಧೆ ಉಂಟು ಮುಲ್ಪ ಕರಪುಡನ ತೈತಾಡಿ ಇಟ್ಟಿದ್ದೀನಿ ದಿನ ನಾಲ್ಪ ಪೀಸ್ ಪೂರ ಕರತ್ತೊಂಡು ಕೈ ಬಾರದು ಕೈಕು ಮೀನು ತಾಗಂಡ ಬೊಕ್ಕ ಬಾತದಿಂದ ಮುಲ್ಪ ಎಂಗ್ಲೆಗ್ ನೆರಡ್ಚು ಅದೇ ಕರೆಕ್ಟ್ ನಿಜ ಸೋಗುಂಡ ಓಕೆ ಅಣ್ಣನಕುಲು ಮಾತ ಕರಬುಡಬು ನೋಡಿ ಬರುಡು ಅಣ್ಣನಕುಲ ಬೇಗ ಕರಬುಡ ತೆರ್ನೋಂಡ ಎಂಗ್ಲ ಕಾರ್ಯಕ್ರಮ ಬೇಗ ಹೋಗಿಡು ಅಂಚನೆ ದೂರಡಿಪ್ಪುನಕುಲು ಮಾತ ನಿಧಿ ನಡೆಯೊಂದಿಪ್ಪಲೆ ದಾಯ ಬಂದಾಗ ನಿಧಿ ಮೀದಿ ತಿಕ್ಕಂಡ ನಿಕ್ಲ ಲೈಫ್ ಸೆಟ್ಲ್ ಪಿರಬಿರ ಬಂದಿಲ್ಲ ನಿಕ್ಲ ಲೈಫ್ ಸೆಟ್ಲ್ ಗೋಲ್ಡ್ ಕಾಯಿನ್ ಉಂಡು ಅವೇನು ನಿಕ್ಕಲು ಏರಗ್ಲ ಕೊರ್ದ ಒಂದು 2-3 ಲಕ್ಷ ದಿಕ್ಕುಡು ಅದೇ ಓ ದಾದಾಂಡಿ ಓ ಶೇಖರಣ್ಣ ಅಲ್ಪ ಉಂಡು ಲೈಟ್ ಕಂಬರ್ ದಿಂಚಿಗೆ ಸೈಡ್ ಉಂಡು ಇಪ್ಪು ಗುಂಡಿಪ್ಪು ಚೂರು ಗುಂಡಿಡಿಜ್ಜಿಗೆಲ್ಲ ಪಿರೊಂಜಿ ಕ್ಲೋದಿಕ್ಕದು ಗುಂಡಿಡಿಜ್ಜಿಗ ನಿಧಿ ಮಿತ್ರಿ ಉಂಡು ಪಂಡ ದೊಂಕುದು ಅಡಿಗೆ ಬೋದಿ ಪರ್ಯಾವು ಅಗುರದಾಗಲು ಒಂದು ಮನುಷ್ಯರೇ ನಿಧಿ ದೀನಾಗ ಮಿತ್ತಿಡು ದೀತರಿಗೆ ಈತ ಅಡಿಗೆ ಹೋತುನಾ ಅವು ಪಂಡ್ರೆ ಪುಂಡ ಯಾನು ವಿನ ಕಂಡದ ಪುನಿಟ್ಟು ಹೋತನ ಪಿರ ಅಡಿಕೆ ಹೋತು ಅದೇ ಪಂಡ್ರೆ ಪುಜಿ ದಾದಾತನ ನಿಧಿಕ ದೊಂಕು ನಿಧಿನ ಒಂಜಿ ಅಡಿಕೆ ಪಾಡ್ತೀರತ ಸಂಡ ಇತ್ತ ಜೋಕುಲು ಪೂರ ಬಾರಿ ಉಮೇದು ನಾಡೋಡು ದಾಯ ಪಂಡ ಲೆಕ್ಕ ಬಾಲೆ ನಿಕ್ಲೆ ಮೀನ್ ತಿಕ್ಕಂಡ ನಿಕ್ಲೆ ಇಲ್ಲ ಪಪ್ಪ ಮಗ ಮಸ್ತ್ ಖುಷಿ ಆಪುಂಡು ಇಡೀ ಫ್ಯಾಮಿಲಿದ ಲೈಫ್ ಸೆಟ್ಲ್ ಅದೇ ಎಂಚಿ ನಕ್ಲೆ ಬರಣಿ ದಿಕ್ಕು ನಾಡ್ತಾಡಿ ಆ ಡಿಪಾಟ್ ಖುಷಿ ಅಂಡ ನಾತಿ ಖುಷಿ ನಾಡಡಿರ್ದ ಆಯ್ತಾ ನಾಡ ಎಂಚುಂಡು ತೊಟ್ಟೆಡುಂಡ ಪಂಡ್ರೆ ಪುಜವು ನಿಧಿ ಬರ್ಪುನ್ ಕರೆಕ್ಟ್ ಮರಾಯ್ಡು ಬರ್ಪು ಮರಾಯ್ಡು ಅದ ನಿಧಿ ಪೂರ ಟ್ರಾಸ್ ಬರ್ಪುಜವು ಎಂಜಿರಾವು ಬೋಡಿಡು ಪೂರ ದಿಯಾರೆ ಅರಡೊಂಜಿ 40 ರೂಪಾಯಿ ಒಲ್ಪೊಲ್ಲಿರಾರು ಭುಜಂಗ ಉಗ್ರ ಹೋರಾಟ ಉಂಟು ಇವಾಗ ಹೌದು ಮಾರ್ರೆ ಎಂತ ಮಾಡುದು ಈಗ ಎಂತ ಮಾಡುದು ನಾವು ಯಾವುದಕ್ಕೆ ಅಲ್ಲೇ ಭುಜಗನ ನಿಧಿಗಾಗಿ ಪರದಾಟಕ್ಕೆ ಮೊಲು ಹೌದು ಇನ್ನಿತ್ತೊಂಜಿ ಲೇಸದ ಬಗ್ಗೆ ಇರೋಂಜಿ 2 ಪಾತಿರೋಡು ಬಲ್ಲೆ ಎಂತ ಲೇಸ್ ಬಾರಿ ಪರ್ಲ ಲೇಸ್ ದೂರ ಹೊಡೆದು ಬೋದೇರು ಕಡಬಾರ್ದು ಬೋದೇರು ಕಡಬದಾಗಲು ಇತ್ತ ನಿಧಿಟ್ಟೆ ವ್ಯಸ್ತ ಅದುಲ್ಲೇರು ಕೂಡ ನಿಧಿ ಓಲ್ಲರ್ ಅಂತ ಕೇಂಡರು ಯಾ ಪಂಡೆ ಅಲ್ಲಿ ಕಾಬೇಟ್ಟು ಉಳ್ಳೋಲ್ಲ ಒಂದು ಪಂಡೆ ಅಂಡ ಆಗ್ಲ ಅವ್ರು ಕೇನಂತಿದ್ದಾರೆ ಕಾರ್ಲ ಕಾಬೇಟ್ಟು ತೂತುಜೇರಿಗೆ ಆಗಲು ಲೇಸದ ಲಾಸ್ಟ್ ಅನೇಕಲು ಒಕ್ಕೊಂಜಿಕ್ಕಲು ಕೊರ್ಪ ಒಲ್ಪಂಡು ನಿಧಿ ಬಂದು ಇತ್ತ ಒಂಜಿ ಪೊರ್ತೆ ತಂಡಣ್ಣ ಆಂಡ ಪೊರ್ತಾತನು ಮೂಜತ್ತೆ ಮೂಜಿ ಈತ್ ಮಲ್ಲ ಎಕರೆಗಟ್ಲೆ ಕಂಡೋಡು ಪಾತಿರ್ಲಿ 10 ಸೆನ್ಸ್ದ ಜಾಗದ ಲೈಕ್ಲೆ ಪಂತ ನಿಧಿ ಒಲ್ಪೊಂಡು ಆ ನಿಧಿ ತುಲೆ ಕಾಯಿನ್ ಬಾರ್ದು ನೆಟ್ಟು ಕೂಡ ಬಂಗಾರದ ಕಾಯಿನ್ಲ ಉಳ್ಳ ಮೂಜಿ ಬಂಗಾರದ ಕಾಯಿನ್ ಉಂಡಾಯ್ತು ದೇವರೇ ಹಾ ಅವು ಚಲಾವಣೆಗೆ ಚೇರು ಮಲ್ಲ ಉಂಡು ರೌಂಡ್ ಉಂಡು ಚಲಾವಣೆ ದೆತ್ತೊಂದು ಚೇರು ಅಂದೇತೊಂದು ಚೇರು ಹೋಲ್ ಕೊರಂಡ ಹೋಟೆಲ್ ಮಿನ್ ಕೊಂಡ ಚೂರು ಜಾಸ್ತಿ ಚೂರು ಬಳ್ಳಿಲ್ಲ ಮುಚ್ಚಾದೆ ರೈಟ್ ಅಂಜ ದ್ವಾರದಲ್ಲಿ ಪಂಜಿ ಕೋಟೆ ಬತ್ತೊಂದು ಅಮ್ಮ ಅಂತ ದಾರೆ ಬಾರಿ ಖುಷಿ ಆತನು ಐಶ್ಯ ತೆಲಿಕೆನಾರ್ನ ಆಂಡ ಯಾವ ಆತೇನಾ ನಿಧಿ ಶೋಧನೆ ಆತು ಬಂಡದೆ ರಟ್ಟು ಪಾತ್ರವನ್ನು ಮುಕ್ತಾಯ ಮಾಡ್ತಂದ್ರೆ ಜೈ ಆತು ಮನುಷ್ಯರ ಪಲ್ಲೆ ಸಂಗೀತ ಗುರ್ಚಿಯ ಬೂರಿಯರ ಅಲ್ಲ ಬೂರಿಯರಿಗೆ ಏರು ಬೂರಿಯರ್ ಆತು ಮನುಷ್ಯರ ಪಲ್ಲೆ ಅಂಚನೆ ಒಂಜಿ ಅಣ್ಣನ ಹಾಕ್ಲೇಕು ಮಡಿಕೆ ಆಕಾರ ಮಡಿಕೆ ಕಟ್ಟಿದುಂಡು ಪಿನೊಂಜು ಕ್ಲೂ ಉಂಟು ಅಲ್ಲಿ ಓ ಮೈ ಗಾಡ್ ಪಲ್ಲೆ ಇತ್ತ ಒಂದು 4 ಕ್ಲೂ ಕಂಡಗು ಜಪ್ಪುನ ಅಲ್ಪನೆ ಎದುರು ಬರೋಡು ಕಂಡಗು ಜಪ್ಪುನ ಅಲ್ಪನೆ ನಿಗುಲು ತೂಂಡ ಅಂಚಿಂಚಿ ಪೋಂಡ ತಿಕ್ಕು ಕಾರಡಿ ತಾಗು ಬಂಗ ಬರಡು ವೈಕ್ಕಲಾತೆ ಬಂಗ ಬರಡು ಬಂಗ ಬತ್ತಿ ಚಿನ್ನ ದಾಳ ದಿಕ್ಕು ಜಾತೆ ಮನುಷ್ಯರ ದೇವರ ರಾಜ ನಾಡುಂಡ ದೇವೇರ ದಿಕ್ಕುವರೆಗೆ ನಿಧಿ ದಿಕ್ಕಂಡ ಅವು ಏರ್ತಿಕ್ಕಿನ ದೇವೇರೇಪ ದೇವರಗ ಬಕ್ಕಡೆ ಬಂದ್ಬಿಡು ಕುಸಾಲಿಗೆ ಅಂಚನೆ ನಮ್ಮೊಟ್ಟಿಗೆ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರೋದಿಲ್ಲ ನಮ್ಮೊಟ್ಟಿಗೂ ಕುಮಾರ್ ಚಂದ್ರ ಬೇಲ್ಮಾನ್ ಮೇರೆಗಳೊಂಜಿ ಈ ಕಾರ್ಯಕ್ರಮಕ್ಕೆ ಮೋಕಿ ಅಂಜನೆ ಅಣ್ಣನಕಲು ಮಾತ ಮಡಿಕೆ ಬಿಡ ಪರಬರಡು
ಓ ಅವ್ ಗಾಲಿ ಬೇತಕ್ಕೆ ಉಂಡು ಮಡಕೆತೆ ಮಡಕ್ಕೆ ಅದು ಮುಲ್ಪ ನಾಡ್ನೊಂಜಿ ಬೊರ್ರದುಲೆಗೆ ನಿಧಿ ನಾಡ್ನ ಭಾರಿ ಶೋಕ ಆತನ ದೊಂಕು ದೊಂಕು ನಿಧಿನೊಂದು ಅಡಿಕೆ ಮಾಡುವಾರ ಅಂಚಿ ಬೋಡ್ಚಿ ಮುಟ್ಟುದ್ದ ಅಂಚಿ ಬೋಡ್ಚಿ ತಿಕ್ಕಂಡ ನಿಧಿ ಇತ್ತೆ ಅಣ್ಣನಕುಲು ಮಾತ ಮಡಕೆ ಬುಡಪ್ಪರೆ ಬರಡು ಕಬಡ್ಡಿ ಅಲ್ಪ ತೂ ಒಂದಿಪ್ಪುಣ ಅಣ್ಣನಕುಲ ಬಲಿ ಪಂಡ್ರೆ ಮಡಿಕೆ ನಮ್ಮಲ ಬುಡಪ್ಪ ಬಲ ಬಂಗದ ಬೇಲೆತ್ತ 30 ಸೆಕೆಂಡ್ ಮಿತ್ತು ಒಂದೊಂದು ಪುಣ್ಯಟ್ ಒಂದೊಂದು ತೋಪು ನಗುಲ ತೀರ್ಥ ಜಾತದ ನಿಧಿ ನಾಡ್ಲೆ ಇತ್ತ ಸುಲಭ ಉಂಡು ನಿಧಿ ನಾಡ್ರೆಗ್ ಅದದು ಮಿತ್ರ ನಿಧಿ ರೀತಿನ ಅಲ್ಪ ಬಾರಿ ಒಂಜರ ಸೆನ್ಸಿಡ್ ಉಳ್ಳೇರು ಪೂರಗಲು ಒಂಜರ ಸೆನ್ಸಿಡ್ ಇಪ್ಪುನು ಇತ್ತ 94 cc ಅತೆ ದಿನ ಕಮಲ ಕೈಮಲಕ ಜಲಜಕ ಪೂರ ತೀರ್ಥ ಜಪ್ಪಲೆ ಲಾಯಕ ಟ್ರೋಫಿ ದೀತಾರೆ ಬಂಗಾರದ ಕಾಯಿನ್ ದೀತಾರೆ ತೀರ್ಥ ಜಪ್ಪಲಣ್ಣ ಪೂರಗುಲ್ಲ ಅಂಚನೆ ಮಿತ್ತು ಪೂರ ಕೊಡೆ ಬತ್ತು ಒಂದು ಬ್ಯಾಗ್ ಬತ್ತು ಒಂದು ಇಲ್ಲ ಬೋಪ ಅಂತ ಇಪ್ಪು ಮಾತಾಡ ಜೊತೆ ನಾಡ್ನ ಗ್ಯಾರಂಟಿ ದಿಕ್ಕುಣೊಂದು ಬರ್ಪೇರ್ ಶಾಲೆಗೆ ರಜೆ ಉಂಟಾ ನಾಳೆ ಶಾಲೆಗೆ ರಜೆ ಉಂಟು ರೆಡಿ ಅಣ್ಣನ ಗುಲ್ಬ ಇದ್ದೀರ ಮಡಿಕೆ ಬಿಡಪ್ಪಾರೆ ಕಮ್ಮಿ ಅಣ್ಣನ ಗುಲ್ಲೇರು ಬರ್ಪೇರ್ ಐನಾತ್ತು ಜನಸಂಖ್ಯೆ ನಮ್ಮ ಕಬಡ್ಡಿದಲ್ಲಿ ಪುಲ್ಲಿರೆ ನಮ್ಮ ಕಡಬ ಪೋಪು ಕಬಡ್ಡಿ ಬಂದು ಕಬಡ್ಡಿದಲ್ಲಿ ಪೋಪುನಕುಲು ಒಂಜಿ ಇಂಚು ಬರ್ತಾರ ದಂಡ ಒಂಜಿ ಕರ ಪುಡಪುನಲ್ಪ ಸೂರಜರ ಬಲ್ಲಣ್ಣ ಒಂಜಿ ಐಸ್ ಕ್ರೀಮ್ ತಿಂಡ ಬಾಯಿ ಒಂಚ ತಲಕಮಲ ಕಾಪನತೆ ನಾಲೈ ಅಂದಂದಂದಂದು ಹಾ ಆಯ್ಕೆ ಐಸ್ ಕ್ರೀಮ್ ತಿಂಡ್ರೆ ಬಲ್ಲಿ ಅಂದಂದು ಅಣ್ಣ ಕೋಲ್ ಕೊರ್ರಣ್ಣ ಪದ ಪಾಡ್ಲೆ ಒಂದು ಅಕ್ಕಡಾಗ್ಲಿ ತೆಂಕ ಹಾಕುವೇರು ಓಕೆ ರೆಡಿ ಒಂದೇ ಬೆಟ್ಟು ಮಡಿಕೆ ಡಮಾರೌಡ್ ಅಲ್ಪ ಕಬಡ್ಡಿ ಗೊಬ್ಬುನ ಅಲ್ಪ ಸುತ್ತಮುತ್ತ ಇಪ್ಪುನ ಅಣ್ಣ ನಕಲು ಕರಪುಡ ಪರ ಒತ್ತಂಡ ಭಾರಿ ಸೋಕು ನಿಕಲು ನಿಧಿನ ನಾಟ್ನಾಗ ನಲ್ತೊಂದು ನಾಟ್ಲೆ ಭಾರಿ ಸೋಕಾಪುಂಡು ಸೂರಜರ ಬಲ್ಲಣ್ಣ ಒಂಜಿ ಬಾರಿ ಮಲ್ಲ ರಿಕ್ವೆಸ್ಟ್ ಉಂಟು ನಮ್ಮ ಈ ಒಂಜಿ ಊರುಡು ಬಾರಿ ಒಂಜಿ ಪೊರ್ಲುದ ಜವನೇರು ಮಾತೇರ್ಲಿತ ಕಂಡಡು ಉಳ್ಳೇರು ಅಂಚ ಅಕ್ಕನಕಲು ಮಾತೇರಲ್ಪ ಸೈಡ್ ಮಿತ್ತು ತೊಂದೇರು ಕೋಟೆ ಪುರ ಪತ್ತೊಂದು ಎಸ್ ಅಕ್ಕನಕಲು ಅಣ್ಣನಕಲು ಜೋಕುಲು ಬಾರಿ ಪೂರ ಕೆಲವರು ಮಿತ್ತುಳ್ಳೇರು ಅಕ್ಲೊಂಜಿ ಕಂಡಗ ಜತ್ತೇರ್ದಂಡ ಬಾರಿ ಪೊರ್ಲುಗೆ ಪ್ಲೀಸ್ ಈತು ಬಂಗ ಬತ್ತದು ಈತು ಸೋಕುದ ಕಾರ್ಯಕ್ರಮ ಮಲ್ಪನಾಗ ಅಂದೆ ನಾವು ಮಿತ್ತು ಒಂದು ತುಂಡ ಕಾರ್ಯಕ್ರಮ ಸೋಕಾಪುಂಡ ಇಜ್ಜಿ ಖಂಡಿತ ಬರ್ಲಿ ಜಾತೆ ಮನುಷ್ಯರೇ ನಿಕಲು ತೀರ್ಥ ಜಾತದ ಗೊಬ್ಬಿಯಾರ ನಾಂಡ ಅಣ್ಣೊಂಜಿ ಡಿಜೆ ಬಾಡುಡು ಹಲೋ ಅಲ್ಲೇ ಆಗ್ಲಾಗ ಆತಗ್ಲು ನಿಧಿರ ಕೈದೆಕ್ಕು ಬತ್ತಿರದ ಜವನೇರು ಬತ್ತೀರ್ ಹಾ ತುಲಿ ಮನುಷ್ಯರು ಒಂಜಿ ವೈರಸ್ ಬೋರ್ಡ್ಗೆ ಕಣ್ಣು ಕುಂಟು ಕಟ್ಟಾರೆ ಅಲ್ಪ ನನ್ನ ಏರಂಡಲ ಟಗ್ ಆಫ್ ವರ್ಗ್ ಮಹಿಳೆಯರು ಹಗ್ಗ ಜಗ್ಗಾಟಕ್ಕೆ ಹೆಸರು ನೋಂದಣಿ ಮಾಡಲು ಇದ್ದವರು ಬರಬೇಕು ಎರಡಲ ಬಲ್ಲಿಗೆ ಪುದರ್ ಕೊರ್ರೆತ್ತಿನಕುಲು ಐನಾತು ಬೇಗೊಂಜಿ ಕೌಂಟರ್ ತಡೆ ಬರಡು ಹಗ್ಗ ಜಗ್ಗಾಟಕ್ಕೆ ಹೆಸರು ಕೊಡಲಿರುವವರು ಆದಷ್ಟು ಬೇಗ ಭಾರಿ ಲೆಕ್ಕ ಮಲ್ತಂಡು ಬಂದುಳ್ಳೇರು ಓಪೇರು ಅಂತಲೇ ಟೆನ್ಷನ್ ಮಲ್ಪಡ್ಚಿ ಹಾ ಓ ಮೈ ಗಾಡ್ ಹಲೋ ಹಾಕ್ಯಾರ ಮಂದಹಾಸ ಒಂಚೂರು ತತ್ತಂಡು ನಮ್ಮೊಟ್ಟಿಗೆ ಯೋಚಿ ಕಾರ್ಯಕ್ರಮಕ್ಕೆ ಕುಮಾರ್ ಮಾವಿನಕಟ್ಟೆ ಸರ್ ಬತ್ತು ಸೇರೊಂದಿರು ಅರೆಗುಂಚಿ ಕಾರ್ಯಕ್ರಮಕ್ಕೆ ಮೋಕಿಡೆದುಕೊಳೋದಿಲ್ಲ ಮನುಷ್ಯರ ಆಪಲ್ಲೆ ಪೊಣ್ಣುಲೆಗ ರಿಲೆ ಮೀನುಂಡ ಒಂಜಿ ಮನ್ಪ ಬಾರಿಟಿ ತಿನ್ನಕಲು ಪಿರೌಡಿ ತಿನ್ನಕಲು ಪೂರ ಸತ್ಯ ಮನ್ಪೇರು ನೆನ್ನೊಡ್ಚಿ ಬಾರಿಟಿ ತಿನ್ನಕಲು ಪಿರೌಡಿ ತಿನ್ನಕಲು ಮಾತ ಸತ್ಯ ಮನ್ಪುಜೇರು ಶೇ ನೋಡಿ ಜನರೇ ಏರೊಂದು
ಕೇಳಿ ಜನರೇ, ಹಾ ಯಾರು ಹೊಡೆಯುವುದಿಲ್ವ ಅಲ್ಲಿ? ಮನುಷ್ಯರೇ ಆಪಲ್ಲಿ ಅವೆಂಜಿ ರಿಲೆ ಒಂಜಿ ಪೊಣ್ಣುಲೆಗ್ ಉಂಡ ಅಂದು ಡೌಟು. ಏರಿ ಪೊಣ್ಣುಲೆಗ್ ರಿಲೆ ಉಂಡ ಅಕ್ಕನಕ್ಲೆಗ್ ಬೊಕ್ಕೊಂಜಿ ಬೈರಸ್ ಬೋಡು ಮೂಲು. ದಯಮಾಡಿ ಅಲ್ಲಿ ಕಬಡ್ಡಿ ಆಟಗಾರರು ಚರ್ಚೆಗೆ ಆಸ್ಪದವಿಲ್ಲ. ಯಾವುದೇ ಕಾರಣಕ್ಕೂ ಉಂಡು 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 ರಿಲೇ ಉಂಡುಗೆ ರಿಲೆ ಉಂಡುಗೆ ಅಂಚನ ಫ್ರೀ ಉಂಡು ಪೊಣ್ಣುಲು ಅಕ್ಕನಕ್ಕಲು ಪೂರ ಬಲೆ ಒಲ್ಪಲ ಅದೇ ಬಲು ಬಾರಿ ಪೊರ್ರುಡೇದ ಇತ ಪುಡಪ್ಪೇರು ಅಂದೆ ನಾಂಡಲ್ಲ ಪುಡಪುಚೇರು ಮುಲ್ಪೈತೆ ಅಣ್ಣನಕ್ಲು ಕುಲ್ಲೊಂದೇರು ರೈನ್ ಕೋಟ್ ಬಾರ್ದು ಬರ್ಪೇರಿತ್ತೆ. ನಮ್ಮ ವೇದಿಕೆ ತಲ್ಪ ಅಣ್ಣನಕ್ಲು ರೈನ್ ಕೋಟ್ ಮಾತ ಬಾರ್ದು ಕುಲ್ಲೊಂದೇರು ಬರ್ಪೇರಿತ್ತೆ. ಹೋಗುವ ದಾರಿ ಗೊತ್ತಿಲ್ಲ, ಬೇಟೆಗಾರರ ಬೇಟೆಯಾಡು, ರಣ ಬೇಟೆಗಾರ ಬಂದ. ಈ ಯೋಚಿ ಕಾರ್ಯಕ್ರಮ ನಮ್ಮಟ್ಟು ಬತ್ತು ಸೇರೊಂದಿರು ರಮನಾಥ್ ಪೈ ಮುಲ್ಕಿ ಇರಲಿ ಯೋಚಿ ಕಾರ್ಯಕ್ರಮ ಮೋಕೆಡೆದುಕೊಂಡದಲ್ಲ. ಕಬಡ್ಡಿ ಆಟಗಾರರಲ್ಲಿ ಒಂದು ವಿನಂತಿ, ಯಾವುದೇ ಕಾರಣಕ್ಕೂ ಚರ್ಚೆಗೆ ಆಸ್ಪದವಿಲ್ಲ. ಅಂಪೇರ್ ತೀರ್ಮಾನವೇ ಅಂತಿಮವಾಗಿರುತ್ತದೆ. ಅಂಪೇರ್ ಲೊಂಜಿ ಬಲ್ಲಿ ಅಲ್ಪ ಕಬಡ್ಡಿದಲ್ಪ ಒವ್ವೇ ರೀತಿಯ ಚರ್ಚೆಗೆ ಅವಕಾಶ ಇಜ್ಜಿ ಅಲ್ಲ ಮನುಷ್ಯರೇ ಇವ್ರು ಮನುಷ್ಯರೇ ಬನ್ನ ಕೋಲೆ ಬೊಲ್ತೀರತ್ತೆ ಮನುಷ್ಯರೇ, ಕೋಲೆ ಬೊಲ್ತೀರಿ ಜೋರು ಬರ್ತೇನೆ ಹುಡುಗ ಅವಾಗಲ್ಲ ಅಲ್ಪ ಕಬಡ್ಡಿದಲ್ಪ ಅಂಪೈರ್ ತೀರ್ಮಾನ ಅಂತಿಮ ತೀರ್ಮಾನ ದಯಮಾಡಿ ದಯಮಾಡ್ತದೆ. ಪಲ್ಲೆ ಕ್ರೀಡಾಭಿಮಾನಿಲು ಅಂಪೈರ್ ಪದ್ಯ ಜೋರ್ದಿವರೆಗೆ ಅವಾಗ ಗಲಾಟೆ ಮಲ್ಪಿಸಾರು ಉಂಟವರಿಗೆ ಪರಿಪಿನ ಚಿತ್ರ వచ్చి ಸೂಚನೆಗೆ ಬದ್ಧವಾದಿ ಪಡೋದಕ್ಕೆ ಇರೋದಿಲ್ಲ. ಅವೇ ಒಂಜಿ ದಯಮಾಲ್ತು ಮಡಿಕೇನ ಬುಡಪ್ಪರೆ ಮೋನಾಗ ಏರ ಪನುಡ್ಚಿ ದಯ ಬಂಡಾಗ ನಿಕುಲ್ ಬಂಡಾರ ಪಿರೋದಾಗ್ಲಿಕ್ಕೆ ಅವಕಾಶ ಇಜ್ಜಿ ಅದೇ ಬೇಜಾರಾಪುಂಡು ಮನುಷ್ಯರೇ, ಓ ಬೇಜಾರಾಪುಂಡು. ಅಲ್ಪ ಕಬಡ್ಡಿದಲ್ಪ ಒಬ್ಬೇ ರೀತಿದ ಚರ್ಚೆ ಹೊಂದಿತ್ತು ದಂಡ ಅಂಪೈರ್ ಅಲ್ಲ ಅದೇ ಮೊದಲೇ ಹೇಳಿದ್ದೆ, ನಾನು ಮೊದಲೇ ಹೇಳಿದ್ದೆ. ಖಂಡಿತ ಸಮಸ್ಯೆ ಇದೆ. ಖಂಡಿತವಾಗಿಯೂ ಇಲ್ಲಿ ಯಾರು ಹೊಡೆದದ್ದು ಬಾರಿ ಸೋಕುಡು ಮಡಿಕೆ ಬಿಡುತ್ತಾರೆ. ಅಣ್ಣ ಏನ ಪುದಾರು ಹೆಸರು ನಾಮದೇ ಹೆಸರ ಹೆಸರು ಏರೆ ಮಡಿಸರ ಮಡಿಕೆ ಬಿಡತ್ತೀನಿ ಯಾರು ಗೊತ್ತುಂಡಿ ಏರ್ ಬಲ್ಲೆ ಕ್ರಿಸ್ ಅದೇ ಓಕೆ ಕಿಸ್ ರಡ್ಡಿ ಕಿಸ್ ಆಗಿ ಓಕೆ ಕ್ರಿಸ್ ರಿಲೇ ಉಂಡು ಅಕ್ಕನಕ್ಲೆಗ್ ದಯ ಮಾಡ್ತದ ರೆಡಿ ಆದಿಪ್ಪುಲೆ ಕ್ರಿಸ್ ಕಬಡ್ಡಿ ದಲ್ಪ ಅಂಪೈರ್ ತೀರ್ಮಾನ ಅಂತಿಮ ತೀರ್ಮಾನ ಎಸ್ ಖಂಡಿತವಾಗಿ ರೀತಿದ ಚರ್ಚೆ ಇತ್ತು ದಾಂಡಲ ಅಲ್ಪ ವ್ಯವಸ್ಥಾಪಕ ಸೂರಜರೇ ಪಲ್ಲಣ್ಣ ನಮ್ಮ ನೆಕ್ಸ್ಟ್ ದ ಗೇಮ್ ಪ್ರೂವ್ ಪನ್ನಗ ಬಾಯ್ಸ್ ನಕ್ಲ ರಿಲೇ ತಾರೈ ಹಲೋ ಮನುಷ್ಯರ ಕೇಂಡೆ ತಾರೈ ಕೇಂಡು ತಾರೈ ಬತ್ತೊಂದು ಸೀದೆ ಇಲ್ಲಕ ಬಲಿ ಪುಣತ್ತು ಅತಾತ್ ಬೊಕ ಇಲ್ಲ ಚಟ್ನಿ ಮಲ್ ತುಣ್ಪುಣತ್ತು ತಾರೈ ಇದು ಚಟ್ನಿ ಅನ್ನ ದೆಡ್ಡೆ ಪುಣ ಇತ್ತ ಬರ್ಪೇರ ಅಲ್ಪ ನಮ್ಮ ರಿಲೆತ್ತ ಬಾಯ್ಸ್ ರೆಡಿ ತೆರದಂಡ ರೆಫ್ರಿ ಬರ್ಪೇರು
ಹಲೋ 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 ಬಾಯ್ಸ್ನ ಕ್ಲಾಸ್ ಕರೆದಾರ್ತದೆ ಆಯ್ತು ಪುದರ್ ಪಂಡರ್ ಅಂಚನೆ ಹಲೋ ಗರ್ಲ್ಸ್ ಆಡ್ ಜೋಕುಲ್ನಲ್ಲಿ ಆಂಡದೆನ್ನುವ ಎಷ್ಟು ರಿಲೇ ಬಾಯ್ಸ್ನ ಕಲ್ಲ ಅಂಚನೆ ಸೂರಜರೆ 3 ಕಾಲಿನ ಓಟ ಇತ್ತನು ಅವೆಂಚ ಬಲಿಪುನು ಮೂಜಿ ಮೂಜಿ ಕಾರ್ಡ ಬಲ್ಪು ಪಂಡ ಮೂಜನ ಬಲ್ಪುನ ಅಂದು ಕಟ್ಟರ ಅಂಚವರ ಕಟ್ಟೊಂದು ಪೂರ ಬಂಗಾವು ಅವು ಪನ್ಪೇರು ಮನುಷ್ಯರ ಬಲ್ಲೆ ಪಾಲೆ ಒಂಜಿ ಕಂದೀತೆರಿಗೆ ಪಾಲೆನಾ ಪಾಲೆದ ಗೇಮ್ ಇಂಚನುಂಡು ಹಲ್ ಅಣ್ಣ ಒಂದೊಂದು ಮೈಕ್ರೋ ಒಂಚೂರು ವಾಲ್ಯೂಮ್ ಒಂತುಲೆ ಅರಿಜೇರು ಓಕೆ ಅದು ತಿರ್ಕಲಿ ಬರ್ಪೇರು ಅವೇನ್ ಮಾಡಿ ಪಿಂಟಲೆ ಒಂತುಲೆ ಪಿಂಟವೆ ದಯಮಾಡಿ ಅಲ್ಲಿ ಕಬಡ್ಡಿ ಆಟಗಾರರು ಅಲ್ಪ ಪಾಲೆದ ಗೇಮ್ ಇತ್ತೆ ಬತ್ತಿತ್ತೆ ಬಾಲೆ ಪನ್ಪೇರು ಪಾಲೆದ ಗೇಮ್ ಉಂಡಾಯ್ಚ ಅಂದು ನಮ್ಮ ಸೌಂಡ್ ದಾರ್ ಶ್ರೀದುರ್ಗ ಸೌಂಡ್ಸ್ ದ ಅನ್ನೆ ಬತ್ತೇರು ಅಪ್ಪು ಶೆಟ್ರೆ ಪಲ್ಲಣ್ಣ ಅವೊಂಜಿ ಮೈಕದ ಮಿತ್ತ ಅಂತ ತೊಟ್ಟೆ ಉಂಡದು ಕಟ್ಟದಾರತ ಆ ಮಿತ್ತಲ ಪಾರ್ದು ಬಿಡ್ಲ ಈಗ ಓಕೆ ಇತ್ತ ಕೊರ್ನದ ವಾಲ್ಯೂಮು ಇತ್ತ ಕೇಂಡದೆ ಕೇಂಡು ಓಕೆ ಸ್ವಯಂ ಸೇವಕರು ಅಲ್ಲಿ ಕಬಡ್ಡಿ ಆಗುವತ್ತ ಧಾವಿಸಬೇಕು ಒಬ್ಬೇ ರೀತಿದ ಯಾಕಂದ್ರೆ ಪಲ್ಲೆ ಅಭಾವ ಇತ್ತಿನೇರ್ದವರ ಆಯ್ನಾತ್ ಬೇಗೊಂಜಿ ಸುಧಾರ್ಥ ಕೊರಿಯರ್ದಂಡ ಪುರ್ಲು ಹೂ ಗೊಬ್ಬರ ಇದು ತೋಯನ್ ಸೂರಜ ರೀತಿ ದಾದ ಒಂದು ಉಂಡಿಗೆ ಮುಲ್ಪ ದಾದ ಗೊತ್ತು ಕಬಡ್ಡಿ ದಲ್ಪ ದಾದ ಮಚ್ಚ ಒಂದುಂಡು ನಮ್ಮ ಸಂಘಟನೆ ಸಮಾಧಾನ ಮಲ್ತ ಬರೋಡಾ ಉಂತುಲೆ ಅಂಚೆ ಸ್ವಯಂ ಸೇವಕರು ಸತ್ತ ಮೇಲೆ ಓರ್ ಪಲ್ಲೆ ಮನುಷ್ಯರೇ ಒಂತುಲೆ ಅಡೆ ಪೋಲೆ ಯಾವುದೊಂದು ಪಲ್ಲೆ ನಮ್ಮ ಸಂಘಟನೆ ಮಿತ್ರ ಅಡೆ ಬೈದೇರು ಹಲೋ ಪಲ್ಲಣ್ಣ ನೆಕ್ಸ್ಟ್ ದ ಗೇಮ್ ಒಂಜಿ ರೆಡಿ ಹಾಕೊಂಡ ಅಪ್ಪುಡು ಮೂರು ಕಾಲಿನ ಓಟ ಇಜ್ಜಿಂದ ಹಲೋ ರಿಲೇ ಬಾಯ್ಸ್ ರಿಲೇ ಆಯ್ನಾತ್ ಬೇಗ ಆಂಡಂದ ರೀರೈಡಾ ತಿಲಕನ್ನ ಮನುಷ್ಯರ ಬಲ್ಲೆ ಎಂಕುಲು ಪೋದು ಸಮಾಧಾನ ಮಲ್ತ ಪೂರ ಸರಿ ಮಲ್ತ ಈರ್ನ ಜೀವತುದೆ ಸಮಾಧಾನ ಮಲ್ಲತ್ ಅಲ್ಪ ರಿಲೆತ್ತ ಟೀಮ್ಗೆ ಬಾಯ್ಸ್ 4 ಜನ ಟೀಮ್ ದಯಮಾಲ್ತು ರಿಲೇ ಗೊಬ್ಬು ನಗಲು ಆಯ್ನಾತು ಬೇಗ ಬರಡು ಮಾತ ಅಕ್ಕನಕ್ಲೆ ಗೊಬ್ಬಾಗತಿ ಬಾಯ್ಸ್ ಅನ್ನನಕ್ಲೆಗೆ ಅವಳು ಕಬಡ್ಡಿ ದಲ್ಪೊಲ್ಲೇರತ್ತೆ ಮಾತ ನಿಧಿ ನಾಡಿನಟ್ಟು ಬಿಸಿ ಅದುಲ್ಲೇರು ಅಂಚನೆ ನಮ್ಮೊಟ್ಟಿಗೂ ಬಿನ್ನೆರಾದು ಪುನಃ ಚಿತ್ತಿನ ಧರ್ಮರಾಜ್ ಸರ್ ಈರೋಜಿ ವೇದಿಕೆ ತುಂಬ ತಗ ಬತ್ತದು ಇನ್ನಿತೊಂಜಿ ಪುರ್ಲುದ ಸ್ಮರಣಿಕೆ ನೋಡೋದಕ್ಕೆ ಏನೋದಿಲ್ಲ ಅತ್ಯಂತ ರೋಮಾಂಚನಕಾರಿಯಾಗಿರುವಂತ ಕಬಡ್ಡಿ ಪಂದ್ಯಾಟ ಎಂತಾಯ್ತು
ದಾದಾಳು ಗೊತ್ತಾಯ್ಜಿ ಅಡ ಗೊಪ್ಪೆ ಮಾತ್ರ ಕೇಂಡು ಇಪ್ಪಡಿ ಖುಷಿ ಟಿಪ್ಪಡು ಮಾತಿರಲ್ಲ ಬಾರಿ ಓ ಮಲ್ಪಾಗ ಮನುಷ್ಯರಿಗೆ ಮಲ್ಪ ಪೂರ ಕಬಡ್ಡಿ ಅಲ್ಪಲ್ಲ ರಿಲ ತಕಲು ಹಲೋ ಹಲೋ ಸುಬ್ರಹ್ಮಣ್ಯ ತೂಡ ಬಿ ತುಳುನಾಡು ಅಪ್ಪನ ಮೊಕಲ್ ಜೋಕುಲು ಬಿ ಟೀಮ್ ಸುಬ್ರಹ್ಮಣ್ಯ ಸೂಡ ಬಿ ಹಲೋ ಸೂರಜರೇ ಪಲ್ಲಣ್ಣ ನೆಕ್ಸ್ಟ್ ದ ಗೇಮ್ ಅಲ್ಪಡುಂದ ನಮ್ಮ ರಿಲೇಕ್ ಬೋರ್ಡು ಅಂದಂದು ನಮ್ಮ ಕಬಡ್ಡಿ ದಲ್ಪ ಜವಾನಿರು ಸುಮಾರು ಉಳ್ಳೇರು ಅಕ್ಕಳು ಇಂಚಿ ಬತ್ತಿರಂದ ನಮಗೆ ರಿಲೇ ಸ್ಟಾರ್ಟ್ ಮಲ್ಪುಲ್ಲ ಅಣ್ಣನಕ್ಲೆ ಮಲ್ಪಕತ್ತೆ ರೀಲ ಪಂಡ ಏರಿಗೆ ಬಲ್ಲೆ ಅಣ್ಣನಕ್ಲೆ ರೀಲತ್ತೆ ಫಸ್ಟಿಗೆ ಅಂದಂದು ದಯಮಾಲ್ತು ಸ್ವಲ್ಪ ದೂರ ಡಿಪ್ಪುಂಡು ಅಣ್ಣನಕ್ಕಲು ಮಾತ ರಿಲೇ ಗೊಬ್ಬರಂಡು ಮಾತ ಕೈತಲು ಬರಡು ಒಂಜಿ ಟೀಮ್ 4 ಜನ ಮುಲ್ಪ ಉಳ್ಳೇರು ನಮ್ಮ ಸ್ಟೇಜಿದ ಕೈತಾಳ್ಡು ಉಳ್ಳೇರು ವೇದಿಕೆದ ಕೈತಾಳ್ಡು ಉಳ್ಳೇರು ಬರ್ಪೇರು ಅಣ್ಣನಗಳು ಮನುಷ್ಯರ ಹಾ ಗುಡ್ ನ್ಯೂಸ್ ಪಿರಂಜಿ ಕ್ಲೂ ಕೊಡ್ತೇರು ಆ ಪಲ್ಲೆ ನಿಧಿ ಐಕೆನಾ ನಿಧಿ ಅವು ಬಿಸ್ಲೇರಿದ ಒಂಜಿ ಬಾಟಲ್ ತುಂಡು ಮಲ್ತ ಐತುಲೆ ದೀತೆರಿಗೆ ಭುಜಂಗೇರು ಬಿಸ್ಲು ಬಿಸ್ಲೇರಿಯಾ ಅಂಡ ಕಾಯಿನ್ ಅವು ಯಾವೇ ಚೇಂಜ್ ಆತುಜಿ ಬಂಗಾರದ ಕಾಯಿನ್ ಸಿಲ್ವರ್ ಕೋಟಿಂಗ್ ಹಾ ಮೂಜುಂಡು ಬಿಸ್ಲೇರಿದ ಅರ್ಧ ತುಂಡು ಮಲ್ತ ದೀತೆರಾ ಅಂದ್ ನೀರು ಹೋಗುದು ಪಂದ ತೈಕ್ ನೀರುತ್ತೆ ಎಂಕ್ ಡೌಟು ಸಪ್ರದಾಗ ದೊಂಕುದು ಉಲೆ ಪಾಡಿರ ಅಂದ್ ಜೋಕುಲ ಅಂದತೆ ಪಂಡ್ರೆ ಪೂಜಿ ತುಲೆ ಅಕ್ಕನಗಳೊಂಜಿ ಎತ್ತು ಧೈರ್ಯ ನಾಡೊಂದುಲ್ಲೇರು ಮಂಡವಚ್ಚ ಮಲ್ಪೋಡ್ಚಿ ನಿಧಿ ದಿಕ್ಕುಡು ತಿಕ್ಕೊಂಡು ಇಜ್ಜಿ ನರ್ತೆ ದಿಕ್ಕನಲ್ಲ ತೊಟ್ಟೆ ಬಾರ್ದಿಲ್ಲಿ ಗೆದ್ದೆ ಗೆಲ್ಲುವೆ ಒಂದು ದಿನ ಗೆಲ್ಲಲೇಬೇಕು ಒಳ್ಳೆತನ ಹೌದು ಓಯ್ ಹಲೋ ಹಲೋ ಬರ್ತಾರೆ ಹಲೋ ಹಲೋ ಚಡ್ಡಿ ಬೇಡ ಹಲೋ ಮಣಿ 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 ಅಲೆ ಅವಲೊಂದು ನಿಧಿ ನಾಡೊಂದು ತಿಕ್ಕಣ ಅಂದ್ ತಿಕ್ಕಡ ಇಜ್ಜಿ ಅವ್ ನಿಧಿ ಹತ್ತಿ ಅವು ಮಣ್ಣು ಪುಷ್ಪಕ ನಾಡ್ಲಿ ಛೇ ವೀರು ಪುಷ್ಪಕ್ಕ ಕುಸುಮಕ್ಕ ರೂಪಕ್ಕ ಪೂರ ನಾಡೋಡು ಅಂದಂದು ಬಕ್ಕ ಎಲ್ಲ ಬೀಡಿ ಬನ ಭಾತಾರೆ ಬಾರಿ ಶೋಕದ ನಿಧಿ ಅವಳು ಅದೇ ಹಾ ನಾಡು ನಾಡುದು ಬಚ್ಚಿಡಿ ಒಂಜಿ ಮಾತ್ರ ಬಾಮಲ್ಲ ಒಂಜಿ ಉಪಕಾರ ಅಂಡ್ ಕಲ್ಲು ಪೂರ ಪೆಜ್ಜಿನ ಮಿತ್ತು ಪಾಡಿಯರು ಎಲ್ಲ ಕಲ್ಲು ಇತ್ತಿನ ಪೂರ ಅಂದೆ ದಪ್ಪರ ಒಂಜಿ ಕೆ ನೆಕ್ ಬಾರಿ ಲಾಯ್ಕಾಂಡು ಬೋರ್ಲೆ ಪೂರ ಬೋರ ದುಂಬಾಗ ಬಿತ್ತೋಲಿ ಎಲ್ಲ ಬಿತ್ತೋಲಿ ಅವೇ ಅಂಚ ಕಲ್ಲ ಪೂರ ಮಿತ್ತು ಪಾಡಿನಾಗ್ಲೆ ಒಂಜಿ ಹೃದಯ ಸ್ಪರ್ಶಿ ಎಂಜ ಒಂದನೇತಿ ತುಳುಟೆ ಬಲ್ಲೆ ಮಲ್ಲ ಬಂಗ ಪುಡಿ ಅಲ್ಪ ಕಬಡ್ಡಿಯ ಒಂದುಂಡು ಇತ್ತ ಎಂಜ ಗೇಮ್ಸ್ ಎಂಜ ಗೊಬ್ಬ ಟೈಮ್ ಇಚ್ಚಿನ ಮಡ ರಿಲೇತ ಗೇಮ್ ನಮ್ಮ ಕಬಡ್ಡಿ ಆನಂದ ರಿಲೇ ಆಪುಂಡು ಮುಲ್ಪ ಬೊಕ್ಕ ಅಣ್ಣನಗಳು ಬರ್ಪು ಜರತ್ತ ರಿಲೆಕ್ ಬರ್ಪೇರು ಅಣ್ಣನಗಳು ಮಾದ ಕಬಡ್ಡಿ ಹೋಗುದಾನೆ ಕಬಡ್ಡಿ ದಾಲವಿನ ಆಯ್ಚಿಂಡಲ್ಲ ರಿಲೆಟ್ ದೂಕ ಅಂದ ಬರಡು ಕಬಡ್ಡಿದ 2 ಟೀಮ್ ಬುಡ್ದು ಅಲ್ಪ ಸೈಡ್ ಉಂತೊಂದು ಇತ್ತಿನ ಅಣ್ಣನಗಳು ಇತ್ತರಂದಂಡ ಒಂಜಿ ರಿಲೇ ಆಪುಂಡು ಮುಲ್ಪ ಗೇಮ್ ನಿಕ್ಲೊಂಜಿ ಬತ್ತರಂದಂಡ ಐನ ಆತು ಬೇಗ ಒಂಜಿ ರಿಲೇ ಗೇಮ್ ಮಲ್ಪೊಲಿ ಕಬಡ್ಡಿ ಅಲ್ಪ ಉಪ್ಪು ನಂಚಿತ್ತಿನ ಜವನೇರು ಕಬಡ್ಡಿ ಗೊಪ್ಪು ನಂಚಿನ ಜವನೇರು ಬುಡ್ದು ಕಬಡ್ಡಿ ತೂಪು ನಂಚಿನ ರಿಲೆಕ್ ಬತ್ತಂಡ ಆಲೆ ಮುಲ್ಪ ಒಂಜಿ ಟೀಮ್ ಉಂಡು ನಮ್ಮಡ ಉಂಡೆ ಮಾತ ದಯಮಾಲ್ತು ಮಾತ ಬರಡು ತಿರ್ತಿತ್ತು ಜಪ್ಪಡಿ ತಿರ್ತು ಬೋಯರ್ದಂಡ ಕಬಡ್ಡಿಗ ರಿಲೇ ಕುಳ್ಳೇರ್ಗೆ ರಿಲೇ ಒಂಜಿ ಲಾಸ್ಟ್ ಕಾಲ್ ಇಜ್ಜಿಂದ ನವೀನ್ ಕ್ಯಾನ್ಸಲ್ ಮಲ್ಪೀರ್ಗೆ ಅಪ್ಪು ಶೆಟ್ರೆ ವಲ್ಲಣ್ಣ ರಿಲೇಕ್ ಇಜ್ಜಿಂದ ಅಕ್ಕನಕ್ಲಿಗೆ ರಿಲೇ ರೆಡಿ ಇಲ್ಲರ ಅಂದು ಅಣ್ಣನಕ್ಲು ಏರು ಇತ್ತ ಬರ್ಪೂಜಿಂದ ಇತ್ತುಂಡ ಅಕ್ಕನಕ್ಲು ಏರು ಇಲ್ಲ ದೀಪು ನಾತಿ ಅಂದಂದು ಮುಗ್ಗಿಂಡು ಅಕ್ಕನಕ್ಕು ರೆಡಿ ಇಲ್ಲ ರಿಲಕ್ ಉಳ್ಳೇರ ಅಂದೊಂಜಿ ಗೊಬ್ಬೆಗೆ ಉಂಡು ಒಲ್ಪ ಅದು ಗೊತ್ತಾಯ್ಜಿ ಅಣ್ಣ ಮಿತ್ತು ಉಂತು ದಿನಗಳು ಬತ್ತೇರದಂಡ ಪೊರ್ಲ ತ್ಯಾಕುಲು ನಾಯಕ ಅವೇ ವನ್ಪುಣಿ ಅಲ್ಲೇ ಮುಲ್ಪ ಒಂಜಿ ಚಾಡ್ ಒಂಜಾತ ಪುಲ್ದೇರು ಪನೊಂದುಲ್ಲೇರು ಮೆಲ್ಲ ಅಟಿಲ ಔಡಮ್ಮ ನಾನು ಇಲ್ಲಡೆ ಅಂದ ರಿಲತ್ತೊಂಜಿ ಟೀಮ್ ಉಂಡಿಗೆ ಬಾರಿ ಎಡ್ಡ ಟೀಮ್ಗೆ ಅಣ್ಣ ಕಬಡ್ಡಿಗೆ ಒಬ್ಬ ಒಂದುಲ್ಲೇರಿಗೆ ತಂಚಾಕರು ಬಂದ್ಬಿಡು ಅಂದೆ ಹೆಂಗೊಂದು ಬಾರಿ ಆಸೆ ಇಡುವೈದ ರಿಲೆಕ್ ಅಂಚ ಚೂರು ಬೊಕ್ಕ ಗೊಬ್ಬವರ ಅಂದು ಅಕ್ಕನಕಲ ಗೊಬ್ಬ ಕತೆ ಅಂದಂದು
ಓಕೆ ಅಕಲೊಂಜಿ ಟೀಮ್ ಸೆಟ್ ಮನ್ ಪ್ಲೇಟಿಗೆ ಅಕ್ಕನಕುಲು ಮಾತ ರಿಲೆಕ್ ಬಲಿಪುಣಕುಲು ರಪ್ಪ ಬರಡು ಓಲಿತ್ತಿಡಲ್ಲ ಅಲ್ಲೇ ಮುಲ್ಪೊಂಜಿ 2-3 ಜನ ಉಳ್ಳೇರು ನಮ್ಮ ತಿರ್ತ ಸ್ಟೆಪ್ ತಲ್ಪ ದಯಮಾಲ್ತ ಮೈಕ ಬತ್ತ ಒಂದು ಜೊತೆ ಇಡೇ ಬಲೆ ಮಾತ ರಿಲೆಕ್ ತಕಲು ರಿಲೆತ್ತ ಗರ್ಲ್ಸ್ ಒಂಜಿ ಐನಾತ್ ಟೀಮ್ ಬೇಗ ಕೊರಿಯರ್ ದಂಡ ಪೊರ್ಲು ಓಕೆ ರಬ್ಬರ ಬರಡು ಕಾಪರ ಬುಜಿ ದಯಮಾಡಿ ಸಮಯದ ಅಭಾವ ಇರುವ ಕಾರಣ ಆದಷ್ಟು ಬೇಗವೇ ಮುಗಿಸಬೇಕು. ಮನುಷ್ಯರ ಪಲ್ಲೆ ಯಾಕಂದ್ರೆ ಪ್ರಶ್ನೆಗೆ ಉಂಟಾರತ ಅಂದೆ ಆಯ್ಕೆ ಉತ್ತರ ಬಂದಾಗಲೇ ಇನಾಮ್ ಇಜ್ಜ ಮಾರ ಯಾರು ಕೇಳೋದಿಲ್ಲ ಮುಲು ಮುಲಾಮು ಇನಾಮ ಅಂದ್ ಇನಾಮ್ ಇಂಜ ರೊಕ್ಕ ಬೋರ್ಡ್ಗೆ ಖಂಡಿತವಾದ ಕಾರ್ಯಕ್ರಮದ ಕಡೆಕ್ ಬಾರಿ ಪೊರ್ಲುದ ಇನಾಮ್ ಉಂಡಿಗೆ 2-3 ಕ್ವಶನ್ಗೆ ಎಂದಿತ್ತ ಫಸ್ಟ್ ದೆಕ್ಕ ಆನ್ಸರ್ ದಾದ ಪನಗ ಪೌಡರ್ಗೆ ತುಳುಟದಾದ ಪನ್ಪೇರಂದಕ್ಕೆ ಎನ್ನಗ ದೂಸಿಯಲ್ಲಂದು ಪನ್ಪೇರು ಅಂಚನೆ ಕೊಡೊಂಜಿ ಬಸ್ ಸ್ಟ್ಯಾಂಡ್ಗೆ ಕೇಂದಿತ್ತ ಏರ್ಲ ಪಂತಿಜೇರು ಬಸ್ ಸ್ಟ್ಯಾಂಡ್ಗೆ ಅಂಚನೆ ಸೇಲೆದ ರಾಣಿ ಮರಿಯಲಡು ರಾಪುಲು ಅರೆಗಲಡು ಬಚ್ಚುವಳು ಸುದೆ ನನ್ನ ಒಂಜೇಗ ಬಾಕಿ ಉಂಡು ಎರೆಗಲ್ಲ ಗೊತ್ತಿತ್ತು ನಾನು ಒಂಜಿ ಬನೋಲಿ ಓಕೆ ಒಂದು ರಿಲೇಟರ್ ರೂಲ್ಸ್ ದಾದ ಬಂಡ ತಾರಾಯಿ ಬತ್ತೊಂದು ಬೋನಾಗ ದೂರಡಿತ್ತಿನಾಗ್ಲ ಮುಲ್ತ ಇತ್ತು ತಾರಾಯಿ ದಕ್ಕುನತ್ತಿ ಕೈಟ್ಗೆ ಅಂತ ಕೊರಡು ಮನುಷ್ಯರೇ ಪಲ್ಲೆ ಬೊಕ್ಕ ತಿರ್ತೂರ್ನ ಫೆಜಿದು ಬಲಿಪೋಲಿ ಪುರ ಪತ ಬೋಲಿ ರಿಲೇಟ್ ಉಪ್ಪುನ ಟೀಮ್ ಒಂಚೂರು ಗಮನ ದೀದೊಂಜಿ ಕೇಳ್ಲೆ ಕುಡೋರ ಪಲ್ಲೆಗೆ ದಯಮಾಲ್ತ ಮಾತ ರಿಲಕ್ಕಿ ಪುಡ ಲಾಸ್ಟ್ ಬಂದ್ಬಿಡು ಆಯ್ನಾತ್ ಬೇಗ ಬರೋಡು ಮಾತ ಧರ್ಮಗೂ ಟೈಮ್ ವೇಸ್ಟ್ ಆಗೊಂದುಂಡು ಕೊನೆಯ ಕರೆ ಓ ಕೊನೆಯ ಕರೆ ಶೇಖರ ಬಾರಿಸೋಕೆ ಬಾತಿರೋರು ಮಾತ್ರ ರಿಲೆಕ್ಕ ಟೀಮ್ ಹಿಡಿಕಲ್ಲ ಬಲೆ ಬಲೆ ಮಾತು ಬಲೆ ಬಲೆ ರಿಲೇತ ಟೀಮ್ ಇತ್ತಿನಕುಲು ಐನಾತ್ ಬೇಗ ಒಂಜಿ ಅಪ್ಪು ಸೇಟ ನಡೆ ಪೋಲಿ ಅಲ್ಪ ಪ್ಲೀಸ್ ಅಂದು ಕಾದು ಬಚ್ಚುಡು ನಮ್ಮ ಕಬಡ್ಡಿ ದಲ್ಪ ರೆಫ್ರಿ ಸರ್ ನಾನು ಏತ್ ಮ್ಯಾಚ್ ಉಂಡಿ ಓ ಶೇಖರ್ ಅಣ್ಣ ಕಬಡ್ಡಿ ದಲ್ಪ ಅಣ್ಣ ಕಬಡ್ಡಿ ದಲ್ಪದಾರು ಹಲೋ ಅಲ್ಪ ಕಬಡ್ಡಿ ದಲ್ಪ 2 ಮೈಕ್ ಉಂಡು ಪಲ್ಲೆಗೆ ಒಂದು ರಿಲೇ ಟೀಮ್ 4 ಜನ ಅಂದೆ ರೂಲ್ಸ್ ಒಂಜಿ ಪಲ್ಲೆ ಕಬಡ್ಡಿ ದಲ್ಪ ಅಲ್ಪ ಒಂಜಿ ಮೈಕ್ ಎತ್ತಿನ ನಾನು ಒಂಜಿ ಪಾತೆ ಇರಲಿ ದಯಮಾಲ್ತದ ಮಾತ ಪ್ಲೀಸ್ ರಿಲೇಗೆ ಒಪ್ಪುನ ಒಂದೇ ಟೀಮ್ ಬೈದಿನಿ ಮೂಲು ನನ್ನದು ಕಡೆ ಆ ನಮನಿ ಗರ್ಲ್ಸ್ ರಿಲೇಗೆ ಒಪ್ಪುನ ಅಂಚಿತ್ತಿನ ಸರ ಕಬಡ್ಡಿ ದಲ್ಪ ಪಾತಿರ್ಲಿ ಕಬಡ್ಡಿ ದಲ್ಪ ರಿಲೇ ತಗೊಳ್ಳಿ ರಂಚೂ ಉಂತವರ ಇತ್ತ ಮ್ಯಾಚ್ ಮುಗಿಲು 3 ನಿಮಿಷ ಮುಗಿಲು ಸರಿ ಮುತ್ತ ಮುಲ್ಪೆತ್ತೆ ಗರ್ಲ್ಸ್ ಅಕ್ಕನಕಲ ದೀಪೆ ಮಾತ ಬಲೆ 4 ಜನ ಟೀಮು ದನಿಕ್ಲ ಅಲ್ಪ ಕಬಡ್ಡಿದ ಏತ್ ಟೀಮ್ ಉಂಡು ನಾನ ಅಲ್ಲ ಕಬಡ್ಡಿ ದಲ್ಪ ಮೈಕದಾರೆ ಪಾತಿರ್ಲಿ ಅಣ್ಣ ಏತ್ ಟೀಮ್ ಉಂಡು ನಾನ ಅಣ್ಣ ಇದು ಒಂದು ಲಾಸ್ಟ್ ಕ್ವಾರ್ಟರ್ ಫೈನಲ್ ನಾಲಂಜ್ ಮ್ಯಾಚ್ ಪೋಡಾನ್ ಬೊಕ್ಕ 2 ಸೆಮಿ ಒಂಜಿ ಫೈನಲ್ ಒಟ್ಟು 4 ಮ್ಯಾಚ್ ವಾವ್ ಆಯ್ನ ಕೂಡ್ಲೆಂಜಿ ಪಲ್ಲೆ ನಮ್ಮ ಕೆಂಚಿ ರೆಡಿ ಜನ ಆ ಮೇಟು 2 ಜನ ಈ ಮೇಟು ಅಂತಾರೆ ದಾದಾಂಡು ಸೂರಜರೇ ದಾಲೇಜಿ ರೂಲ್ಸ್ ಬಂದು ರೂಲ್ಸ್ ಇಂಪಾರ್ಟೆಂಟ್ 4 ಜನ ಟೀಮ್ ಮಲ್ಪ್ಲೆ ದಯಮಾಲ್ ಉಂಟ್ಲೆ ಲೈನ್ ಉಂಟ್ಲೆ ಮತ್ತೆ ಎಲ್ಲರಿಗೂ ಜೋಲ ಉಂಟು ಲಂಜಿ ಟೀಮೇ 1 2 3 ಟೀಮ್ ಮಾಡಿ ದಯಮಾಲ್ತದವರ ಬಾತ ಉಂಟುಲೆ ನಿಗ್ಲಿಗೆ ರೂಲ್ಸ್ ಬಂದ್ಬಿಡು
ಮಾತ ಪ್ಲೀಸ್ ಅವರ ಬದ ಲೈನ್ ಉಂಟು ನಿಕ್ಲೆ ಕರೆಕ್ಟ್ ಬಂದ್ಬಿಟ್ಟು ವಿಷಯ ಅದಂಡು ಬೊಕ್ಕ ನಿಕ್ಲೆಗ ಅವೇ ರೀತಿಯ ಚರ್ಚೆ ಆಯ್ರ ಬಲ್ಲಿ ಅದಕ್ಕೋಸ್ಕರ ನಿಕ್ಲಿಕ್ಲ ಟೀಮ್ ದಲಕ ಲೈನ್ ಉಂಟುಲಿ ಟೀಮ್ ದಲಕ ರೂಲ್ಸ್ ಒಂಜಿ ಕರೆಕ್ಟ್ ಕೇಳಲೆ ಯೋಚಿ ಕಾರ್ಯಕ್ರಮ ನಮ್ಮೊಟ್ಟು ಬತ್ತು ಸೇರೋದುಲ್ಲೇರು ಹತ್ತೂರು ಪರ್ಪೆಲಗಿರಿತ ಅಧ್ಯಕ್ಷರಾಯಚಿತ್ತಿನ ಸುಭಾಷ್ ಹೆಗ್ಡೆ ಸರ್ ನಮ್ಮೊಟ್ಟು ಗುಲ್ಲೇರ ಲೈನ್ ನಿಲ್ಲಿ ಪ್ಲೀಸ್ ಮಾತ ಲೈನ್ ಉಂಟುಲಿ ಹೋಗಿ ಹಿಡಿದುಕೊಳ್ಳೋದಿಲ್ಲ ಅಂಚನೆ ಸುಭಾಷ್ ಕಾಮತ್ ಸರ್ ಇರೆಲ್ಲ ಮೋಕೆ ಹಿಡಿದುಕೊಳ್ಳೋದಿಲ್ಲ ಯೋಚಿ ಕಾರ್ಯಕ್ರಮ ಓಕೆ ಲೈನ್ ಮಾತು ಉಂಟುಲೆ ಐನು ಟೀಮ್ ಉಂಟು ಐನು ಟೀಮ್ ಇಲ್ಲಿ ನಾನು ಹೇಳ್ತೇನೆ ಅಲ್ಲಿ 4 ಜನ ಇದ್ರಲ್ಲಿ ಬೈದಿನ ಚಿತ್ತಿನ ಬೆನ್ನೆರಿಗೂ ಸಂಘಟನಾ ಮಿತ್ರರು ಸಾಲು ಪಾರ್ದು ಮಾನತಿಗೆ ಮಲ್ಪಡುವಂತ ಕೇಳೋದಿಲ್ಲ ಸೂರಜರೇ ಹಲೋ ಅಣ್ಣ ಅಲ್ಪ ತಾರೆ ಒಂಜಣ್ಣ ತಿಲಕಣ್ಣ ದಾದಾನ್ಗೆ ತಾರಾಯಿ ಗಮ್ಮ ಅಂಡ ಓಕೆ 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 ತಿಕ್ಕನ್ ತಿಕ್ಕಡು ಬಲ್ಲಾಡ್ ಬತ್ತನ್ ತಾರಾಯಿ ಸೂರಜರೇ ಹಲೋ ಅಲ್ಪ ನೀರುಡುಪು ನಂಚಿದಿನ ಜೋಕುಲು ಇತ್ತೆ ರಿಲೇ ಬಲ್ಪು ಇರು ಅಕ್ಕನಕುಲು ಒಲ್ಪಲ ಅಂಚ ಮೀಂದೊಂದು ಜೊತ್ತೊಂದು ಉಪ್ಪು ಹೊಡ್ಚಿ ಒಲ್ಪ ದೊಂಕೊಂದು ಬಲ್ಪು ಇರು ಬಂಡ್ರೆ ಅಪ್ಪುಜಿ ಜೋಕುಲು ಐನಾತ್ ಮಿತ್ತು ಬತ್ತದ ಗುಳ್ಳುಲೆ ಖಾಲಿ ಮಂಡೆ ಮಾತ್ರ ತೋಜೊಂದು ನುಣಿಕಲ್ನ 8-6 ಎಡ್ಮ ಆಜಿ ಓಕೆ ಈರು ಕೊನೆಯಾರು ದಾದಾನಿಗೆ ನಿಮ್ಮ ಜನರ ಹತ್ರ ಕೊಡಿ ನಿಮ್ಮ ಸೂರಜರೇ ಹಲೋ ಸೂರಜ್ ಎಕಡೆ ಕಬಡ್ಡಿ ಅಲ್ಪ ಚರ್ಚೆ ಒಂದು ಪನೊಂದಿತ್ತಾರೆ ಅಂದು ಇತ್ತ ಈರ್ನ ಅಲ್ಪನೆ ಚರ್ಚೆ ಒಂದು ಎಣ್ಣಲ್ಪ ಚರ್ಚೆ ಅದ ರೂಲ್ಸ್ ಪನ್ಪುಣೆ ಛೇ ಹೊರ ಪರ್ಲಿ ರೂಲ್ಸ್ ಪನ್ಲಿ ದಾದಂದು ಆಡ ಅಲ್ಪ ಮಿತ್ತಿಪ್ಪು ನಂಜಿ ಬಲ್ಲು ದಯ ಮಲ್ತದು ರಿಲೇ ಗೊಬ್ಬರ ಬಲ್ಲು ಓಡು ಒಲ್ಪುಂಡು ಮಿತ್ತುಂಡು ಮಿತ್ತು ಕನಪೇರಿ ಬತ್ತನು ಬಲ್ಲು ಬತ್ತನು ಬೆತೊಂಡ್ರೆ ಮಾತ್ರ ಬಾಕಿ ಏರಿ ಆಡತ್ತಿ ಇಬ್ರು ಇಲ್ಲಿ ಇಬ್ರು ಅಲ್ಪ ನಮ್ಮ ಸ್ಟೆಪ್ ದಲ್ಪ ಒಂಚೂರು ಕೈತಲ್ದಿ ಕತೆ ಅನ್ನನಕುಲು ಸ್ಟೆಪ್ ದಲ್ಪ ಅನ್ಪ ಲೈವ್ ದಾರ ಪನೊಂದುಲೆ ಒಂಚೂರು ಬರಿಕೆ ಬತ್ತಾರ ಬಾರಿ ಪೊರ್ಲುಗೆ ಸ್ಟೆಪ್ ದಲ್ಪ ಇತ್ತಿನ ಅನ್ನನಕುಲು ಕಂಡದ ತೀರ್ಥ ಬೋಪಿನಲ್ಪ ಸ್ಟೆಪ್ ಉಡುಪು ನಂಚಿತ್ತಿನ ಅನ್ನನಕುಲು ಅಲ್ಪ ಅಲ್ಪ ಮಿಟ್ಲು ಡಿಪುನ ಜೋಕುಲು ಮಾತ ಬರಿಕಬೋಡು ರಿಲೆಕ್ಟಕುಲು ಬಲಿಪುನ ಅಡಿಕಬಾಡಂದು ಒಪ್ಪೇರಿ ಅಲ್ಪ ಜೋಕುಲು ಮಾತ ಪ್ಲೀಸ್ ಬರಿಕು ಬಲೆ ಅಡ್ಡ ಬರೋಡು ಚೇರಗ್ಲ
ಸೂರಜರ ದಾದಾಡ್ಗೆ ಅವೇ ತೂ ಅವನು ನಾವು ಅಂಚಿ ರಡ್ಡು ಬಂದಿಲ್ಲ ರಡ್ಡು ಮುಲ್ಪಲ್ಲೇರು ಇತ ಬಿಟ್ರೆ ಮಾತ್ರ ಬಾಕಿ ನಾನು అయినాత్ ಬೇಗಡು ರಿಲೇ ಶುರು ಆಗ್ಬಿಡು ಅದು ರಿಲೇ ಬಲ್ಪ అయినాత్ ಜಾಗ್ರತೆ ಉಪ್ಪುಲೆ ಕಾಲಿನಿಕಲ್ಲ ಮಂಡೆ ಮಾತ್ರ ತೋಜೊಂದುಂಡು ಮೀನೊಂದುಲ್ಲಾರು ಪಕ್ಕಕ್ಕೆ ನೋಡ್ತೀನಿ ನಾಳೆ ಶಾಲೆಗೆ ರಜೆ ಉಂಟಾ ಅಂದು ಅಲ್ಪಾರ್ದು ಸೂರಜ್ ಒಂಜಿ ಜೋರಾದ ರೂಲ್ಸ್ ಅವರ ಪಲ್ಲೆ ಅವೇ ರೂಲ್ಸ್ ಎಂಚ ಬಣ್ಣಗ ಮುಲ್ತು ಬಲಿಪುನಕುಲು ತಾರಾಯ ಪತ್ತ ನೌಲ್ ಬದು ಕೊರಡು ಒವೇ ಕಾರಣ ದಕ್ಕರೆ ಅಜ್ಜಿ ಕೈಟ್ ಕೊರಡು ಅಲ್ಪಾರ್ದು ಇಡೆ ಪತ್ತ ಬತ್ತು ಕೊರಡು ಮುಲ್ತು ಅಡೆ ಕೊರಡು ಅಲ್ತು ಇಡೆ ಕೊರಡು ಅಡೆಗೆಂಡು ಬೊಕ್ಕ ಮಿಡ್ಲು ತಾರಾಯ ಬೂರ್ನ ಪೆಜ್ಜೊಲಿ ಭಾರಿ ಸೋಕುತ್ತ ರೂಲ್ಸ್ ಬಂಡಾರ ಖುಷಿಯಾನ್ ಅದೇ ನಮಂಚಿನది ತಾರಾಯಿ ಪತ್ತೊಂದು ನಾ ಕಲೆದು ಪತ್ತಂಬೋಡ ಇಂಚಿನದೆ ಏಜಿಜ ಅವು ಕಜಿಪು ಗತ್ತది ಇರ್ತೀನಿ ఓకే ఇప్పుడు నంచిన 5 టీం ఉండు మనిసరే సరే 5 టీముడు ఓ టీం విన్ ఆపును అనిపినమే నమకు మాత్రం కొంచెం కుతూహಲ ವಿಷಯ ಅಲ್ಪಂಜಿ 2 ಜನ ತುಲೆ ಇದನ್ನ ಎದುರು ಬತ್ತ ಬಲಿಪಿರಾಕಲು ಅಲ್ಲೆಪ್ಪುನು ಸ್ವಾತ್ಯಕ್ಕ ಅಲ್ಲೆಪ್ಪುನು ಏರು ಸ್ವಾತ್ಯಕ್ಕ ಪೋಲೆ ಬೇಕಾ ಐನಾತ್ ಅಂಚನೆ ಅಲ್ಪ ವಿನ್ನರ್ಸ್ ನಗಲ ಬರೇಪು ನಗಲು ಇತ್ತಿರಂದಂಡ ಸಾರೆ ಪೂರ್ಣ ಪೆಜ್ಜಿದ ಬಲಿಪುಲೆ ನಿಧಿ ನಾಡ್ನಕ್ಲೆ ಕುಡಂಜಿ ಗುಡ್ ನ್ಯೂಸ್ ಉಂಡುಗೆ ಅಲೆ ಗುಡ್ ನ್ಯೂಸ್ ಕೇಳಿ 2 ಬತ್ತು ಪಾತಿರದುಲ್ಲೇರ ತಾರೆ ಅರಡ ಪಲ್ಲೆ ಮುಲ್ಪ ನಮ್ಮ ಕೊಡೆ ಬತ್ತೊಂದು ಸುಮಾರು ಅಕ್ಕನಕಲು ಗುಲ್ದೇರು ಅಕಲಡ ಕೇಂದ್ರ ನಕಲು ಪನ್ಪೇರಿಗೆ ಅಂದ ಕೊಡೆ ಬತ್ತ ಒಂದಿನ 4 ಅಕ್ಕನಕಲು ಕೇಂದ್ರ ಪನ್ಪೇರಿಗೆ ನಿಧಿ ಮುಲ್ಪ ದೊಡ್ಡ ಲಕಲು ಒಂದಿರ ಯಾರು ಪನ್ಪೇರಿತೆ ತೆಲ್ತೊಂದುಲ್ಲೇರ ಯಾರು ಅಡೆ ಪಲ್ಲೆ ಓಡ್ಚಿ ಹಲೋ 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 ಸೋಮನಾಥೇಶ್ವರ ಬೋಳ ಬಿ ಆಸ್ಪಾ ಫಿಟ್ನೆಸ್ ಬಿ ಓಕೆ ಲೈನ್ ಉಂಟ್ಲೆ ರೆಡಿ ಆಸ್ಪಾ ಫಿಟ್ನೆಸ್ ಕ್ಯಾಪ್ಟನ್ ಸೋಮನಾಥೇಶ್ವರ ಕ್ಯಾಪ್ಟನ್ ಸೋಮನಾಥೇಶ್ವರ ಕ್ಯಾಪ್ಟನ್ ಆಂಡೆ ರಿಲೇ ಆಸ್ಪಾ ಕ್ಯಾಪ್ಟನ್ ಆಯ್ತು ಬಿಟ್ಟು ಮಾತ್ರ ಬಾಕ್ಯಣ್ಣ ಬಿಟ್ರೆಗೆನಾ ಇದು ಬಿಡ್ಬಿಡುಗೆ 6 ಗಂಟೆಗೆ ಮುಗಿಬಿಡು ಬಂದು ಸರ್ಕಾರದ ಆದೇಶ ಬೈದುಂಡು ಇಂಥ ಬಿಟ್ರೆ ಅಣ್ಣ ಬಾರಿ ಜೋರುದಿಲ್ಲ ಪದ್ಯ ಬಾರಿ ಜೋರುಡು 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 ಬಲ್ತೊಂದುಲ್ಲೇರು ಬೂರುಂಡಲ ತಾರಾಯಣ ಬುಡಯ ಅಂದು ಅಣ್ಣ ಪದ್ಯ ಒಂಜಿ ವಾಲ್ಯೂಮ್ ದಿಲ್ಲ ಬಾರಿ ಸೋಕು ಮಲಿಪೇರದ ಅಲ ಅಣ್ಣಗ ಸೂರಜರೇ ಪಲ್ಲೆ ಪಲ್ಲೆ ಏತ್ತು ಖುಷಿ ಬನ್ನಗ ಅಜ್ಜರೇನು ಅಜ್ಜರೆ ಅಲ್ಲ ಔಸಲೆ ಬಾರಿ ಶೋಕದ ಅಲೆ ಜೋರ್ ಪದ್ಯದಿಲೆ ಆ ಬುಡ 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 ಬುಡಯ ದೇ ಸೆಕೆಂಡ್ ಹ್ಯಾಂಡ್ ದಿಕ್ಕುಂಡು ಬಲೆ ಅಯ್ಯೋ ಮೈ ಗಾಡ್ ಓಕೆ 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 ಬಾರಿ ಸೋಕುಡು ಬಲ್ತದು ಫಸ್ಟ್ ಪ್ರೈಸ್ ವಿನ್ ಆಯ್ನಂಚಿನ ಏರು ಅಕ್ಕಡ ಬುದಾರು ತಾರಗೆ ದಕ್ಕ ಏರಾವ್ ಭವ್ಯ ಮತ್ತೆ ಬಲಗದವರಿಗೆ ಅಂಚನೆ ಸೆಕೆಂಡ್ ತಾರಾಯಿ ಕೊಟ್ಟು ಆಸ್ಪಾ ಫಿಟ್ ಸೆಕೆಂಡ್ ಪ್ರೈಸ್ ಎಸ್ ಬರೆದೀತಿರ್ಗೆ ಅಕ್ಲೆ ಕೊಂಚ ತಾರಾಯಿ ಕೊಲ್ಲಿ 2 ಜನಕ್ಲ ಅಕ್ಲೆ ಬಾರಿ ಮಲ್ಲ ಇನಾ ಮುಂಡುತ್ತೆ ಒಂತೆ ಬರ್ತುಡು ಓಕೆ ಮನುಷ್ಯರ ಬಲ್ಲೆ ಒಂತೆ ಬರ್ತುಡು ಕೊರ್ಪೇರು ಇನಾಮು ಅಕಲಂಚಿ ಪುದರ್ ಬಾರಿ ಪೊರ್ಲುಡೆ ಬರೆದಿಲೆ
ಓಕೆ ಓಕೆ ಟೀಮ್ ತಗೋತಾರೆ ವಿನ್ ಆಗಿ ನಂಚಿದ 2 ಟೀಮುಗಳ ಕಂಗ್ರಾಚುಲೇಷನ್ ಪನೊಂದು ನನ್ನ ತುಂಬುದ ಆನೆಲೆಗ ರೀಲ ಗೊಬ್ಬದಲ್ಲಿ ಅಣ್ಣನಕ್ಲೆಗ್ ಅದ ಅಣ್ಣನಕ್ಲೆಗ್ ಐನಾತು ಬೇಗ ಗೊಬ್ಬ ದಂಡ ಬಾರಿ ಪುರ್ಲು ಬತ್ತೇರು ದಂಡ ಕಬಡ್ಡಿ ದಲ್ಪ ಉಳ್ಳೇರು ಸುಮಾರು ಜನ ಕಬಡ್ಡಿದ 2 ಟೀಮ್ ಬುಡ್ದು ಬರಿಟ್ ಉಂತೊಂದು ಇತ್ತಿನಗಳು ಇತ್ತರ ದಂಡ ಒಂಜಿ ರೀಲೆ ಮುಲ್ಪ ಆಪುಂಡು ಅಲ್ಲ ಅಣ್ಣನಕುಲು ಮಾತ್ರ ರೀಲಕ್ಕೆ ಬರಡು ಓಲಿತ್ತುಂಡಲ್ಲ ದಯ ಮಲ್ತದ ಅಣ್ಣನಕುಲು ಮಾತ್ರ ಅಲ್ಪ ದೂರ ಅಡಿಪುಣ ಅಣ್ಣನಕುಲು ಮಾತ್ರ ರೀಲಕ್ಕೆ ಪ್ಲೀಸ್ ಬರ್ಪೇರಿಗೆ ನಂಜಿ ಬತ್ತೇರು ರೀಲಕ್ಕೆ ಬತ್ತೇರು ಅಣ್ಣನಕುಲು ಬತ್ತೇರು ಬತ್ತೇರು 4 ಜನ ಟೀಮ್ ಅಲ್ಲಿ ತಂತುಲೆ 4 ಜನ ಟೀಮು ಅಣ್ಣ ಲೈನ್ ಮಾಡಲಿಲ್ಲ ಅಣ್ಣ ಸೂರಜರೇ ಮನುಷ್ಯರೇ ದಾದಂಡ್ಗೆ ರೀಲ ಗೊಬ್ಬಾಗತ್ತೆ ಅಣ್ಣಿಲ್ಲ ಅಣ್ಣನಕಲ ಅಂದಿತ್ತೆ ನೆಕ್ಸ್ಟ್ ಮ್ಯಾಚ್ ಉಂಡೆ ಅಣ್ಣ ಅಲ್ಪ ಕಬಡ್ಡಿ ಅಲ್ಪ ಉಂಟಿದ್ದ ಅಣ್ಣನಕಲ್ಲ ಮಾತಾಡಲ್ಲ ಓಕೆ ಒಂದು ರಪ್ಪ ಅಣ್ಣ ಸೂರಜ್ ಒಂಜಿ ಲಾಸ್ಟ್ ಕಾಲ್ ನಮ್ಮ ನೆಕ್ಸ್ಟ್ ಮ್ಯಾಚ್ ಓಕೆ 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 ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟದ ಖಾಲಿ ಮೂಜೆ ಪುದರ್ ಬೈಜಿನ್ಗೆ ಮಾತಾ ಅಣ್ಣನಕಲು ರೀಲಕ್ ಆಯ್ನಾತು ಬೇಗ ಸಮಯದ ಅಭಾವ ಓ ಬಲ್ಲದ ಓಕೆ ಓಕೆ ಇತರಪ್ಪ ಮಹಿಳೆಯರ ಹಗ್ಗ ಜಗ್ಗಾಟ ಖಾಲಿ ಮೂಜೆ ಟೀಮ್ ಉಪ್ಪುನ್ಗೆ ಏರ್ಲರನ ಟೀಮ್ ಗೊರ್ರೆ ಬಾಕಿ ತಿನ್ನಕ್ಲ ಆಯ್ನಾತು ಬೇಗೊಂಜಿ ಬತ್ತದ ಟೀಮ್ ಕೊರೋಡು ಇಜ್ಜಿಂದ ಅಂಡ ಮುಲ್ಪ ಲಾಟ್ಸ್ ದೆಪ್ಪುರು ಐಕೋಸ್ಕರ 4 ಜನ ಲೈನ್ ಆತುಂತುಲೆ ಪ್ಲೀಸ್ 4 ಜನ ಲೈನ್ ಬಂಗಾಪು ನಿಜಿಂದ ಅಣ್ಣ ಅಣ್ಣ ಅಲ್ಪ ಮನುಷ್ಯರೇ ಮನುಷ್ಯಣ್ಣ ಪಲ್ಲೆ ಅಲ್ಪ ಮಿತ್ತಿಪುಣ ತಾರಾಯಿ ಪೂರ ಬರಡ ಓಲು ತಾರದ ಮಾರಾಟ ಜನ ಓಲು ಮುಲ್ ದಂಡದ ಮಿತ್ತಿಪುನ ಓ ತಾರಾಯಿ ಹಲೋ ಅಣ್ಣಜಿ ನಾಳೆ ಲೈನ್ ಉಂಟು ರೆಡಿಯಾ ತಾರಾಯಿ ಅಣ್ಣ ಜಸ್ಟ್ ಅಣ್ಣ ಸೂರಜರ ದಾದಂಡಿಗೆ ಮನುಷ್ಯರ ಟೀಮ್ ಒಂದುಂಡು ಜೈನಾಥ್ ಬೇಗ ಟೀಮ್ ಮಲ್ತಂದ ಬಾರಿ ಪೊರ್ಲು ಸಮಯದ ಅಭಾವ ಮಸ್ತ್ ತಾರೈ ಅಯ್ಯೋ ಪ್ಲೀಸ್ ಕೇಳ ಬೋಲು ದಯಮಾಲ್ತದ ಮುಲ್ಪ ಕೇಳಲೆ ಎಲ್ಲ ಟೀಮ್ ಕೂತು ತೆಂಗಿನಕಾಯಿ ಸಿಕ್ಕಿತಾ ಕೊಡಿ ತೆಂಗಿನಕಾಯಿ ಕೊಡಿ ಅದೇ ತೆಂಗಿನಕಾಯಿ ಒಂದು ಹಾಗೆ ತೆಪ್ಪು ಲಕ್ಕಿಸ್ತೀರಾ ಓಕೆ ತಾರಾಯ್ದ ಸೈಜ್ ಒಂಚೂರು ಎಲ್ಲ ಮಲ್ಯಪ್ಪು ಆಂಡಲ ನೀವು ಬಲಿಪುಣ ಸ್ಪೀಡ್ ಅವು ಎತ್ತುಂಡ ಬ್ರೋ ಪ್ಲೀಸ್ ಲೈನ್ ಮಾಡ್ಪ್ಲೆ ಆಗ್ಲೇ ಕಬಡ್ಡಿ ಮ್ಯಾಚ್ ಉಂಡು ಅಂಚಾದು ಪ್ಲೀಸ್ ಟೀಮ್ ದಾಖಲು ಬ್ಯಾಕ್ ಟು ಬ್ಯಾಕ್ ಅಂತಲೇ
ಅಣ್ಣ ಅಲ್ಪ ಬೈಕ್ದ ಅಲ್ಪ ಕಿರಾಣ ನುಲ್ಲರಿಗೆ ಕಾಣ್ತಾ ಇದ್ದಾರೆ ಓಲಿತ್ತಿಂಡಲ್ಲ ಅಂಚನೆ ರೂಲ್ಸಾ ರೂಲ್ಸ್ ಬನ್ನಿ ಓಕೆ ರೂಲ್ಸ್ ಎಂಜ ಬಂಡ ತಾರೆ ಬದನ್ನು ಬಲಿಕೊಡು ತಾರೆ ಮೂರ್ನಲ ಪೆಜ್ಜಿದ ಬಲಿಕೊಲಿ ಅಲ್ಪ ಕೈಟ್ ಕಟ್ಟುವರು ವಿವೇಕಾನಂದ ಕರೆಚಿ ಮಿರೆಗ್ಲ ಯೋಚಿ ಕಾರ್ಯಕ್ರಮ ಮೋಕೆಡ್ ಎದುಕೊನುದುಲ್ಲೆ ಏ ಪುದರಂಜಿ ಅಣ್ಣ ಕಿರಣ್ ಅಣ್ಣ ಬೇಗ ಕಿರಣ್ ಅಣ್ಣ ಪ್ಲೀಸ್ ಲೈನ್ ಮೇಲೆ ಪ್ಲೇ ಅಣ್ಣ ಕೊಡೆತ್ತಣ್ಣ ಪ್ಲೀಸ್ ಉತ್ತಲವೋ ಅಲ್ಪ ರಿಲೇತ ಗೇಮ್ ಅದಲ್ಪ ಸೂರಜ್ ಪ್ಲೀಸ್ ಎಂಚಿನ ಪ್ಲೀಸ್ ರಿಕ್ವೆಸ್ಟ್ ಅಣ್ಣ ಆರೋಜಿ ಅಲ್ಪ ಪನೊಂದುಲ್ಲೇರು ಅಲ್ಪಂಜಿ ತಾರಾಯಿ ಪತ್ತೊಂದು ಉಂತಿನಕುಲು ಅಲ್ಪ ಉಂತೇರ್ದಾಂಡ ಪೊರ್ಲು ಇಜಿನ ತಾರಾಯಿ ಇಲ್ಲ ನಿಕುಲು ಅಲ್ಪ ಅಂಚಿಂಚಿ ಪೋಯರ್ದಾಂಡ ಬಾರಿ ಬಂಗ ಆಪುಂಡು దయమాలతో లైన్ ఉంటుందన్న నెక్స్ట్ కబడ్డీ మ్యాచ్ ఉండు కొంచెం ಲಾಸ್ಟ್ ಕಾಲ್ ನಮ್ಮ ಹಗ್ಗ ಜಗ್ಗಾಟಗೆ ಪುರುಷೇರ್ನ ಚೆನ್ನೈ ಮಹಿಳೆಯರ್ನ ಪುದರ್ ಗೊರ್ರೆ ಬಾಕಿ ತಿನ್ನಕಲು ಐನಾತ್ ಬೇಗೊಂಜಿ ಕೌಂಟ್ರ್ ಬತ್ತು ಪುದರ್ ಕೊರುಡು ಕಡೇತೊಂಜಿ ಕಾಲೇಜಿಂದ ನಮ್ಮ ಲಾರ್ಡ್ಸ್ ದೆಪ್ಪೇರು దయమాల తేర ఉంటుందన్న ಹಗ್ಗ ಜಗ್ಗಾಟಗೆ ಲಾಸ್ಟ್ ಕಾಲ್ ಪಂದಿತ ಕಡೆ ನಮ್ಮ ಲಾರ್ಡ್ಸ್ ಇತ್ತ ದೆಪ್ಪೇರು ಮಹಿಳೆಯರ ಹಗ್ಗ ಜಗ್ಗಾಟಗೆ ಖಾಲಿ ಮೂಜೆ ಟೀಮ್ ಉಪ್ಪುನು ಅಂಚ ಲೀಗ್ ಮಲ್ಪುಡು ಅಲ್ಪ ಮೂಜಿ ಟೀಮ್ ಎತ್ತಿನಕುಲು ಒಂಜಿ ಕ್ಯಾಪ್ಟನ್ಸ್ ನಮ್ಮ ಕೌಂಟರ್ ದಡೆ ಬರುಡು ನೆಕ್ಸ್ಟ್ ಕಬಡ್ಡಿ ಓಕೆ ನಿಕ್ಲೆ ಫಸ್ಟ್ ಮಲ್ಪಗ ನಲ್ಲ ಕೊಡಗಲ್ಲೆ ಅರ್ಜೆಂಟ್ ಇರುವ ಕಬಡ್ಡಿಗೆ 4 ಟೀಮು ಅಂಚನೆ ನಮ್ಮ 1 ತಾರೀಕುದಾನಿ 5 ತಾರದಾನಿ 1/9/2024 ರವಿವಾರ ಸಮಯ ಬೆಳಿಗ್ಗೆ ಗಂಟೆ 8:30ರಿಂದ ಪರಪ್ಪಾಡಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲಾ ಮೈದಾನದ ತುಳ್ನಾಡ ಮೋಕೆದ ಜೋಕುಲು ಅಪ್ಪನ ಮೋಕೆ ಜೋಕುಲು ಪಲ್ಲೆಣ್ಣ ಬೊಕ್ಕ ನಮ್ಮ ಜವನೇರ್ ಬೆದ್ರ ಫಸ್ಟ್ ಸೆಮಿಫೈನಲ್ ನಮ್ಮ ಜವನೇರ್ ಬೆದ್ರ ತುಳ್ನಾಡ ಮೋಕೆದ ಅಪ್ಪನ ಜೋಕುಲು 2 ಟೀಮಿಗೂ ಫಸ್ಟ್ ಸೆಮಿಫೈನಲ್ ಸೆಕೆಂಡ್ ಸೆಮಿಫೈನಲ್ ಸೋಮನಾಥೇಶ್ವರ ಬಿ ಬೊಕ್ಕ ರುದ್ರ ಎ 2 ಟೀಮ್ 4 ಟೀಮ್ ರೆಡಿ ಬೋರ್ಡ್ ಐನಾತ್ ಬೇಗೊಜ್ಜಿ ಪೋಯರ್ನ ಬಾರಿ ಪೊರ್ಲು ದಯಮಾಲ್ತೊಂಜಿ ಪ್ಲೀಸ್ ಬೇಗ ಉಂತಿಯಾರನ ಬೇಗ ಮುಗಿಪೋಲಿ ಹಗ್ಗ ಜಗ್ಗಾಟದ ರೆಫ್ರಿ ಅದುಪ್ಪುನು ನಮ್ಮೊಟ್ಟು ಗುಲ್ಲೇರು ಸಂತೋಷ್ ಸಾನೂರು ಅಶೋಕ್ ಮಂಜನಗಟ್ಟೆ 2 ಜನರ ವೇದಿಕೆ ತುಂಬತ್ತಕ್ಕೆ ಬರೋದಕ್ಕೆ ಏನೋದಿಲ್ಲ ಸಂತೋಷ್ ಸಾನೂರು ಅಶೋಕ್ ಮಂಜನಗಟ್ಟೆ ಹಲೋ ಹಲೋ
ಮುಲ್ಪ ರಿಲೆತ್ತ ಅಲ್ಪ ಬುಡ್ಪುಣ ಅದು ಅಜ್ಜಿ ಅರ್ಥ ಮಲ್ಪರ ಈತು ಬರ್ತಾ ಪುಣ್ಣು ಇಲ್ಲ ಎರಡು ಸೆಮಿಫೈನಲ್ ಕಬಡ್ಡಿ ಸೆಮಿಫೈನಲ್ ಬರ್ಸ ಬರ್ಪಣ್ಣ ಬೇಗ ಬರೋಣ ಅಣ್ಣ ರಿಲೇ ಬೊಕ್ಕ ಮಲ್ಪಲಿ 2 ಮ್ಯಾಚ್ ಉಂಡು ಮುಗಿಪೋ ಹಲೋ ಪಲ್ಲೆಣ್ಣ ಅಣ್ಣ ರಿಲೇ ಬೊಕ್ಕ ಮಲ್ಪಲಿ 2 ಸೆಮಿಫೈನಲ್ ಮತ್ತೆ ಕಡೆ ರೂಪಾಯಿ ಇಂಕಲು ಹೌದು ದಾದಾನಿಗೆ ಅಣ್ಣ ನಮ್ಮ ದೇವಣೇರ್ ದಯಮಾಡ್ತು ಪ್ಲೀಸ್ ಒಂಜಾರ ಅಪ್ಪ ಪೋಲೆ ಮಾರೆ ನಮ್ಮ ದೇವಣೇರ್ ಆರೊಂಜಿ ಪುದರ್ ಬಂಡಿನಕ್ಲು ಐನಾತು ಬೇಕು ಒಂಜಿ 10 ದಂಡ ಬಾರಿ ಪುರ್ಲು 2 ಟೀಮ್ ದ ಪುದರ್ ರೆಕಾರ್ಡ್ ದಿಂಚಿ ಪನೊಂದುಲ್ಲೇರಾರು ಸೂರಜರೇ ಮುಲ್ಪ ರಿಲೆತ್ತಕಲ ಬಾರಿ ನೆಟ್ಟುಂಡು ನಮ್ಮ ದೇವಣೇರ್ ಬೇಗ ಒಳ್ಳೆ ಬೇಗ ಒಂಜಿ ಕರೆಕ್ಟ್ ಆದ ರೂಲ್ಸ್ ಪಲ್ಲೆ ದಾದಂದು ನಮ್ಮ ಆ ಸೈಡ್ ಇರೋದು ಸಂಘಟನೆ ಮಿತ್ರರು ಉಳ್ಳೇರು ಆಯ್ತಾ ಏರು ವಿನ್ನರ್ಸ್ ಬರ್ಯಾರ ಆಡು ರಿಲೆಕ್ ಬೋದು ಅಲ್ಪ ಲೈನ್ ಉದುದೇರು ಹಾ ಮುಲ್ಪಲ ಪಿದಾಡ ರೆಡಿ ಆತೇರು ಆಡು ಹೊರ ಬುಡ್ಲಿ ಹಲೋ ಸೂರಜ್ ಇನಿ ಬುಡ್ಪೇರ್ಗೆನಾ ಬಿಡ್ಬೇರ ನಿತ್ಯ ಬಿಡ್ಬೇರೆ ತೇಪನ್ನಾಗ ನಮ್ಮ ಬಾರಿ ಬೊರ್ಲುದ ರಿಲೆತ್ತ ಗೇಮನ್ನು ತೂವರೆ ನಮ್ಮ ಗಣ್ಯರು ಮಾತಿರ್ಲ ಕಾತರೋಡು ಕಾತೊಂದುಲ್ಲಿರು ಸ್ಟೇಜಿದ ಮಿತ್ತು ಒಂಜಿ ಕಡೆ ಸಮಯದ ಅಭಾವ ಹಾ ಒಕ್ಕೊಂಜಿ ಕಡೆ ಅರ್ಥ ಮಲ್ಪರ ಲೇಟ್ ಆಪುಂಡು ಅಂದಂದು ಬಾರಿ ಭಂಗ ಆಪುಂಡು ಮನುಷ್ಯರೇ ಖಂಡಿತ ತಾರಾಯಿ ಕೊಡ್ತಾರ ಮಾತಾರಿಗಳ ಕೊಡ್ತು ಓಕೆ ರೆಡಿ ಅಲ್ಲೇ ಯಾರನ್ನ ತಾರಾಯಿ ಉಂಡಿ ಆರಂಜಿ ತಾರಾಯಿ ಗೊರ್ಲಿ ಯಾರನ್ನ ತಾರಾಯಿ ಮಿಸ್ ಮಾಡ್ಬಿಡ್ತು ചേർല ದೂರದ ನಾಂಡಲ ಪೆಚ್ಚೊಂದು ಬಲ್ಪುಲೆಂಚಿ ತಾರಾಯಿ ಮೈನ್ ನಮಕ್ ಆರಿತ ತಾರಾಯಿ ಇದ್ದಾನೆ ಬಲ್ದು ಆರಿತೆ ದಯಮಾಲ್ತು ತಾರಾಯಿ ಜಿನ್ನ ಕೇಂದಿಗೆ ತೊಲ್ಲೆ ಬೇಜಾರು ಮೇಲೆ ಪೊಡ್ಚಿ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟಕ್ಕೆ ಕೊನೆಯ ಕರೆ ದಯಮಾಲ್ತು ಅಲ್ಪ ತೆಪ್ಪು ತೆತ್ತದ ಪೂರ ಬತ್ತೊಡ್ಚಿ ಕರೆಕ್ಟ್ ಬತ್ತಿಲ್ಲ ತಾರಾಯಿನಿ ಯಾಕಂದ್ರೆ ನಮ್ಮ ಅಕ್ಕನಾಗ್ಲು ಎಂಚ ಕರೆಕ್ಟ್ ಬತ್ತ ಓದ್ತೀರಿ ಮಹಿಳೆಯರ ಹಗ್ಗ ಜಗ್ಗಾಟಕ್ಕೆ ಕೊನೆಯ ಕರೆ ಏರಾಂಡಲ ಪುದರ್ಗೊರೆ ಬಾಕಿ ತಿನ್ನಕುಲು ವೇದಿಕೆ ತುಂಬತ್ತಗ ಬತ್ತದೊಂಜಿ ಕೌಂಟರ್ ಪುದರ್ಗೊರಡು ದಯಮಾಲ್ತು ತಾರೇನು ಒಂಜಿ ಕರೆಕ್ಟ್ ತಾರ ಎಲ್ಲಿ ಅಣ್ಣ ಮಲ್ಲಣ್ಣ ಮಂಡ್ಯಚ ಮಲ್ಪೊಡ್ಚಿ ನಿಗುಲು ಬಲಿಬುಲೆ ಅದೇ ಮನುಷ್ಯರೇ ಅಂದಂದು ದಾದ ಪನ್ನೊಂದು ಗೊತ್ತಾಡ ಓಕೆ ರೆಡಿ ಆತಡಿ ಈ ಮೀಟರ್ ನೋಡಿಸೋಣ ಆ ಮೀಟರ್ ನೋಡಿಸೋಣ ಮಕ್ಳಿಗೋಸ್ಕರ ಕಬಡ್ಡಿ ತಗೊಳ್ಳಕ ಆತ ಗುಲ್ದೇರ ಅಲ್ಪ ರಿಲೇ ಮುಗಿ ಬಂದೆ ಕಬಡ್ಡಿ ಶುರು ಮಲ್ಪಲಕ ಇಜ್ಜಿ ರೆಡಿ ಆದಿಪ್ಪುಲೆ ಕಪ್ತಾನಿರು ಅಸ್ಪಾ ಫಿಟ್ನೆಸ್ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಅಣ್ಣ ಅಲ್ಪ ಇಪ್ಪುನಾಗಲು ಲಾಸ್ಟ್ ಎಂಡಿಂಗ್ ಇಪ್ಪುನಾಗಲು ಒಂದೊಂಜಿ ಟೀಮದ ಎದುರು ಬರ್ರೆ ಬಿಡುಡ್ಚಿ ಒವೇ ಕಾರಣಗ್ಲ ವೇದಿಕೆ ದುಂಬತ್ತಗ ಬರುಡು ಅಸ್ಪಾ ಫಿಟ್ನೆಸ್ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಪಡ್ರೆ ಧೂಮಾವತಿ
ಹಗ್ಗ ಜಗ್ಗಾಟ ಮಹಿಳೆಯರ ಹಗ್ಗ ಜಗ್ಗಾಟದ ಟೀಮ್ದ ಕ್ಯಾಪ್ಟನ್ಸ್ ಇದೆ. ಉಲ್ಲರು ಅಲ್ಪ ಉಲ್ಲರತೆ ಸ್ವಯಂ ಸೇವಕರೇ ಅಣ್ಣ ಉಲ್ಲರತೆ ರೆಡಿ. ಹಲೋ ಓಕೆ ಓಲಾ ಪದ್ಯ ಅಲ್ಲ ഒരു ബൂരിയರಿಗೆ ആണ്ടര ബൂരി അല്ല പിറ ബൂരിയರಿಗೆ ಅಲ್ಲ ಎಂಜಾಡು ಬಲ್ಲ ಒಂದು ಕರೆಕ್ಟ್ ಹೋಗ್ಲ ಎಂಡಿಂಗ್ ಫಿನಿಶಿಂಗ್ ಒಂದು ಕರೆಕ್ಟ್ ಹೋಲೆ ಓಕೆ ಫಸ್ಟ್ ಪ್ರೈಸ್ ಮನುಷ್ಯರ ಬಲ್ಲೆ ಎಕಡೆ ಬಂದಿತ್ತೆ ಕಡಬ ಕಡಬ ನಿತ್ತೆ ಫಿರ ಅಕುಲೆ ಫಸ್ಟ್ಗೆ ಕಡಬ ದಾಖಲೆಗೆನಾ ಅಂಜನೆ ಸೆಕೆಂಡ್ ಅಷ್ಟೇ ಅಕಲೊಂಜಿ ಪುದರ್ ಬರೆದಿಲೆ ಬಾರಿ ಸೋಕುಡೆ ಗೊಬ್ಬಿಯರು ಸೋಕುಡೆ ಬಲ್ತಿಯರು ಅಣ್ಣ ಬಲೆ ನಮ್ಮ ದೇವಣರ್ ಬಲೆ ಬಲೆ ಕಬಡ್ಡಿ ಕಬಡ್ಡಿ ಎಕರ್ದಿಚ್ಚಿ ನಮ್ಮ ಪನೊಂದಿತ್ತ ನಮ್ಮ ದೇವಣರ್ ಓ ಬರ್ಪೇರು ಅಂಚನೆ ನಮ್ಮ ದೇವಣರ್ ತುಳುನಾಡ ಮಕ್ಕಳ ಜೋಕಲು ಮಹಿಳೆಯರ್ನ ಹಗ್ಗ ಜಗ್ಗಾಟಗ್ ಲಾಸ್ಟ್ ಕಾಲ್ ಪನದಿತ್ತ ಇತ್ತೆ ಲಾಟ್ಸ್ ದೆಪ್ಪುರು ಮೂಜಿ ಟೀಮ್ ದಕ್ಲ ಬೈದಿರಿಂದ ಎನ್ನುವ ಪಡ್ರೆ ಧೂಮಾವತಿ ದುರ್ಗಾ ಪರಮೇಶ್ವರಿ ಕಾರ್ಕಲ ಓಕೆ ಎಕಡೆ ಫಸ್ಟ್ ಸೆಕೆಂಡ್ ಟೀಮು ಇತ್ತದ ಫಸ್ಟ್ ನನ್ನೊಂಜಿ ಟೀಮ್ ದಕ್ಲು ಬರ್ರೆ ಬಾಕಿಂಡು ಫಿಟ್ನೆಸ್ ಓಲ್ಪೋಲಿ ರಸ್ಪಾಬ್ ಫಿಟ್ನೆಸ್ ರಿಲೇ ಅಣ್ಣ ರಿಲಕ್ಕೆ ರೆಡಿ ಆಡಿ 2 ಜನ ಮೂಲ ಬಲಿಪುಣ ಕೊಂಚ ಬಾರಿ ಜೋರು ಹುಡುಗಿಲ್ಲ ಅಕ್ಕಳು ಆಡಮ್ಮನಿ ಬಲಿಪುಡು ಬಂಡ ರೆಡಿಯಾ ರಿಲೇಟ್ ಶಾಂತಿಗಾರ ದೇವಣ್ಣರು ರೂಪೇಶ್ ತಾರ ಇಜ್ಜಾಂಡಿ ನನ್ನ ಕೈಟ್ ನೀರಾಜ್ ಅದೇ ಬತ್ತು ತಾರಯ್ಯಾ ಬಲ್ಪೆ ಓಕೆ ಅವತ್ತ ರೆಡಿ ಅತ್ತಿ ರೆಡಿಯಾ ರೆಡಿ ಅಲ್ಲ ಬುಡಿಯರಿಗೆ ಅವಿಜ್ಜ ಅದ ಗೋರಿ ಬಣ್ಣಗ ನನ್ನ ಐತು ಜನ ಬಲ್ಪರಿ ಉಳ್ಳಿರಿ ಬಲ್ತೋಂದುಲ್ಲೇರು ತಾರ ಎಂಜಿ ಬಿಡು ಹಬ್ಬ ಬುಡಿ ಅಲ್ಲ ಆರನ್ ತುಂಬಿತ್ತೇರು ಪಾಪ ಬೂರಿ ಅದಲ್ಲ ತಾರ ಇಜ್ಜಿ ಅಲ್ಲ ಕೊರ್ಲೆ ತಾರ ಎಂಜಿ ಕೊರ್ಲೆ ಒಮ್ಮೆ ಕಾರಣಗಳ ದುಂಬು ಬಲಿ ಬರಜ್ಜಿ ಎಂಡಿಂಗ್ ಫಿನಿಶಿಂಗ್ ಒಂಜಿ ತೂಕ ಕರೆಕ್ಟ್ ಅಂದಂದು ಲಕ್ಲೆ ಮುಲ್ಪ ಬೂರಿ ಲಕ್ಲೆ ಶಾರ್ಟ್ ಪುಟ್ ಸೈಡ್ ಬಲೆ ಏ ಬಲ್ಲು ಬತ್ತೇರಲ್ಲಿ ಛೇ ಬಿಡೋರ್ಚಿ ಬಾರಿ ಸೋಕುಡೆ ಬೂರ್ತು ಲಕ್ಕೊಂದು ಸರ ಈ ಒಂಚಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟು ಬತ್ತ ಸೇರುಲೇರು ಕಾರ್ಯಕ್ರಮಕ್ಕೆ ಮೋಕ್ ಹಿಡಿದುಕೊಳ್ಳೋದಿಲ್ಲ ಕಬಡ್ಡಿ ಸೆಮಿಫೈನಲ್ ಅಣ್ಣ ಬೇಗ ಬಲ್ಲ ಇದೀನಿ ಎಕಡೆ ವಿಂಡಾಯ್ನ ರಪ್ಪ ಬಲೆ ನಮ್ಮ ದೇವಣರ್ ಬೆತ್ರ ಅಣ್ಣ ಎಕಡೆ ವಿಂಡಾಯ್ನ ಫಸ್ಟ್ ಸೆಕೆಂಡ್ ರಪ್ಪ ದೇವಣರ್ ದಯಮಾಲ್ತದ ಎಕಡೆ ಫಸ್ಟ್ ಸೆಕೆಂಡ್ ಆಯ್ನ ರಿಲೇಟಿವ್ ಪ್ಲೀಸ್ ಆಯ್ನ ಆತು ಬೇಕಡು ಅಲ್ಲ ಬಲ್ತ ಹತ್ತೀರ ಕುಸಿಟ್ಟು ಬರ್ತೀರಿ ದಯಮಾಲ್ ಆಂಡತೆ ರಿಲೇ ಆಂಡತೆ ಅಲ್ಪ ಒಂಜಿ ಲಾಸ್ಟ್ ರೌಂಡ್ ಉಂಟಣ್ಣ ಫೈನಲ್ ಅಣ್ಣ ಕಬಡ್ಡಿ ರೆಫ್ರಿ ಅಣ್ಣ ಬಾರೆಡ್ಡೆ ಫುದರವ್ ಪಲ್ಲೆ ಕಬಡ್ಡಿ ರೆಫ್ರಿ ಅಣ್ಣ
ಅಣ್ಣ ಕಬಡ್ಡಿದಾಗಲು ಬಲ್ಲ ಅಣ್ಣ ಅಣ್ಣ ಕಬಡ್ಡಿ ರೆಫ್ರಿ ಅಣ್ಣ ವರ ಮೂಜಿ ಮ್ಯಾಚ್ ಇಪ್ಪುನು ಮೂಲು ಏರು ಕಬಡ್ಡಿ ರೆಫ್ರಿ ಅಣ್ಣ ವರ ಬರೋಡಿ ಗಿಡಿ ರಾಮಕೃಷ್ಣ ಹಲೋ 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 ರಾಮಕೃಷ್ಣ ಹಲೋ ನಮ್ಮ ಬಾಯ್ಸ್ ಹಗ್ಗ ಜಗ್ಗಾಟದ ಲಾರ್ಡ್ಸ್ ಏರಂಡಲ ಪುದರ್ ಗೊರ್ರೆ ಬಾಕಿ ತಿನ್ನಕೊಲು ಲಾರ್ಡ್ಸ್ ದೆಪ್ಪುವರಿಗೆ ಟೀಮುದ ಕಪ್ತಾನೆ ಕ್ಯಾಪ್ಟನ್ಸ್ ವೇದಿಕೆ ತುಂಬ ತಗ ಬರ್ತಾರೆ ಬಾರಿ ಪೂರ್ಲು ರಾಮಕೃಷ್ಣ ಹಗ್ಗ ಜಗ್ಗಾಟ ಟೀಮ್ಗೆ ಏರ್ ಮಾತ ಪುದರ್ ಕೊಡ್ತಾರೆ ಗೇಮ್ಗೆ ಅಕ್ಲೊಂಜಿ ವೇದಿಕೆ ತುಂಬ ತಗ ಬರ್ತಾರೆ ನನ್ನ ಬಾರಿ ಪೂರ್ಲು ಒಂಜಿ ಒಟ್ಟು ಇರುವ ಟೀಮ್ ಉಂಡು ತಾರ ಒಂಜಿ ಬತ್ತಲ್ಲ ಮಗ ತಾರ ಈ ಜಿನಗೊಬ್ಬೆ ಆಡುವೇರು ಹಲೋ ಓಕೆ ಓಕೆ ರೆಡಿ ಎಕಡೆ ಫಸ್ಟ್ ಸೆಕೆಂಡ್ ಇತ್ತದ ಫಸ್ಟ್ ಸೆಕೆಂಡ್ ಪ್ಲೀಸ್ ಬಲೆ ಎಕಡೆ ವಿನ್ನ ನಂಚೆ ರಡ್ಡಿ ಇತ್ತ ವಿನ್ನ ರಡ್ಡಿ 4 ಟೀಮ್ಲ ಅಣ್ಣ ಬಂದುಲೆ ಕಬಡ್ಡಿ ಮ್ಯಾಚ್ ಇತ್ತ ಸ್ಟಾರ್ಟ್ ಆಗ್ಬಿಡು ಆಯ್ನಾದ್ ಬೇಗ ತಂಡೋಲ್ ಇಡೆ ಬರೋದು ದೇಪಣ್ಣ ಮಸ್ತ್ ಸಮಯದ ಅಭಾವ ಉಂಟು ನಂಗೆ ದೇಪಣ್ಣ ಆಚೆ ಗಂಟೆ ಹಿಡ್ದುಲೆ ನಮ್ಮ ಮ್ಯಾಚಿನ ಫೈನಲ್ ಎಕಡೆ ವಿನ್ನ ನಂಚೆ ರಡ್ಡಿ ಎಕಡೆ ವಿನ್ನ ನಂಚೆ ರಡ್ಡಿ 4 ಟೀಮ್ಲ ಡೇ ಮಲ್ತ ಬರೋಡು ಫೈನಲ್ ರೌಂಡ್ ಮನುಷ್ಯರೇ ಆಂಡೆ ಸಮಯ ಅಣ್ಣ ಕಬಡ್ಡಿ ಟೀಮ್ನಾಗಲ್ಲಿ ಬರ್ಪಿದಾರ ಕ್ಯಾನ್ಸಲ್ ಮಾಡ್ಬೇಡ ನಮ್ಮ ಜವಾನರ್ ಏನು ಬರ್ಪಿದಾರ ಸಮಯ 4:05 ದಯಮಾಲ್ ಸ್ವಲ್ಪ ಅಪ್ಪ ರಿಲೇ ಅಪ್ಪ ಬಿಡ್ಕ ಬರ್ದ ಅಲ್ಪ ಅವ್ರು ಕಬಡ್ಡಿದವ್ರು ಕಾತೊಂದುಲ್ಲೇರು ಸೂರಜರೇ ಅರುಂಜಿ ಬಾರಿ ಮೋಕೆಡ್ಲಿ ಎತ್ತೊಂದುಲ್ಲಿರ ಕಬಡ್ಡಿದ ಟೀಮ್ದಾಗ್ಲಿ ನಕ್ಲೊಂಜಿ ಐನಾತ್ ಬೇಗ ಸ್ವಲ್ಪ ಪೋಯರ್ ನನ್ನ ಬಾರಿ ಊರ್ಲು ಓಕೆ ಓಕೆ ಅಣ್ಣ ಪಲ್ಲೆ ಟೀಮ್ದೊಂಜಿ ಪುದರ್ ಪಲ್ಲೆ ಅಲ್ಪ ಅಣ್ಣ ವಿನ್ನರ್ಸ್ ಪ್ಲೀಸ್ ಉಂತುಲೆ ರಪ್ಪ ಉಂತುಲೆ ಲೈನ್ ಉಂತುಲೆ ಸಮಯದ ಅಭಾವ ಅಣ್ಣ ಗಂಟೆ ಐನ ಆಡತ್ತ ಮರೆ ಸೂರಜರೇ ಬಲ್ಲಣ್ಣ ಬಾಯ್ಸ್ ನಕ್ಲೆ ರಿಲೇ ಆಂಡ್ ನೆಕ್ಸ್ಟ್ ನಮ್ಮ ಟಗ್ ಆಫ್ ವಾರ್ ಓಕೆ ಆಂಡತೆ ರಿಲೇ ಆಂಡತೆ ಲಾಸ್ಟ್ ಕಾಲ್ ದಯಮಾಲ್ ಬರೀ ಜಗಡ್ ಗೊಬ್ಬಿನ ನಲ್ಲೇ ಜನ ಇತ್ತೊಂತೋಡು ಓಯ್ ಓಯ್ ನಿಗಲ್ ಬರ್ಪಿದಾರ ಓಲು ದಯಮಾಲ್ತು ಬೇಗ ಬೇಗ ಬೋಲೆ ಕಬಡ್ಡಿ ಸ್ವಲ್ಪ ನಮಗೋಸ್ಕರ ರಿಲಕ್ಕೋಸ್ಕರ ಕಾತುಕೊಳ್ತೀರಿ ಇದು ಜೈನಾಥ್ ಬೇಗೋಡೆ ನಮ್ಮ ಮಹಿಳೆಯರ ಹಗ್ಗ ಜಗ್ಗಾಟ ನಡಪುಂಡು ಟೀಮ್ ದಗ್ಲೊಂಚಿ ಪುದರ್ಲಿ ಐನಾಥ್ ಬೇಗೊಂಚಿ ಬತ್ತಾರ ನಂಡ ಬಾರಿ ಪೊರ್ಲು ಸಮಯದ ಅಭಾವ ನಮ್ಮಡ ಖಂಡಿತವಾದ್ಲ ಉಂಡು ಸೂರಜರೇ ತಾರೆ ಗೊಲ್ಲೆ ಇಲ್ಲ ಕಾಜಿಬು ಕಾಪುಡು ಇಲ್ಲ ಕೊನೆ ಇಲ್ಲ ಹೆಂಗಿಲ್ಲ ಕೊನೆ ಕೊಡಲೆ ಕೊಡಲೆ ಅಲ್ಲ ಬುಡಿಯರಿಗೆ ಎಕಾಡು ರಾಟಿ ವಿನ್ನಾಡ ರಾಟಿ ಬಣ್ಣದ
ഒരു ജോറായിന തോടി കൊടക്കിലാകിത് വല്ലൊരു നേലത് ಅಣ್ಣ ಕಬಡ್ಡಿ ಕಬಡ್ಡಿ ಬಲೆ ನಮ್ಮ ಜವಳಿಯರ್ ಬೆದ್ರ ಎಂತಾಯ್ತು ಜನರೇ? ನಮ್ಮ ಜವಳಿಯರ್ ಬೆದ್ರ ತುಳ್ನಾಡ ಮೋಕೆದ ಜೋಕುಲು ಬಲಣ್ಣ. ಹಲೋ ಬಲೆ ಬಲೆ ಬೇಗ ಅಪ್ಪು ಶೆಟ್ರೆ ಪಲ್ಲಡ ಎಂತಾಯ್ತು? ಬಾರಿ ಸೋಕುಡು ಬಾಲ್ತದು ಸೋಕುಡು ವಿನ್ನಾಯನಕ್ಲ ಪುದರ್ ಇಂಚೊಂಡು ನಮ್ಮ ಅಲ್ಪೊಂಜಿ ಶ್ರೀಶಕ್ತಿದ ಮೀಟಿಂಗ್ ಉಂಡು ಅಕ್ಕನ ಕಲ್ಲ ದಾದಂದು ಕೇಳಲಿಕ್ಕೆ ಪಿರ ಹೊಡ್ತೀರ್ನ ವಿನ್ನಯ್ಯನ ಕಲ್ಲಂಚಿ ಕಬಡ್ಡಿ ಕಬಡ್ಡಿ ದಿಸ್ ಇಸ್ ದ ಲಾಸ್ಟ್ ಕಾಲ್ ಫಸ್ಟ್ ಸೆಕೆಂಡ್ ಕಾಡ ಬದ ಅಗಲ್ ಬರ್ಪೇರ್ ನಿಗಲ್ ಬಲೆ ಸೆಮಿಫೈನಲ್ ಒಂದು ಚಾಂಪಿಯನ್ ಪುಟ್ಟಿ ಅಭಿಮಾನಿ ಬಳಗ ಸೆಕೆಂಡ್ ಬಲೆ ಅಣ್ಣ ಬೇಗ ನೆಕ್ಸ್ಟ್ ಬಲ್ ಅಣ್ಣ ಬಲ್ಲು ಕೊಪ್ಪುಣ ಬಲ್ಲ ಇಪ್ಪುಣ ಪ್ಲೀಸ್ ಸಮಯದ ಅಭಾವ ಒಂದು ಕಡೆ ಆದಷ್ಟು ಬೇಗನೆ ಮುಗಿಸಿ ಮನೆಗೆ ಹೋಗಬೇಕೆಂಬ ತವಕ ಇನ್ನೊಂದು ಕಡೆ ಮಣೀಶ್ರವರೇ ಗಿರಿಯಪ್ಪ ಗಿರಿಯಸನ್ ತುಳ್ನಾಡ ಮೊಕ್ಕದ ಜೋಕುಲು ನಮ್ಮೊಟ್ಟಿಗೂ ಇನ್ನೊಂದು ಕಾರ್ಯಕ್ರಮಕ್ಕೆ ಬತ್ತು ಸೇರೊಂದಿರು ಗೆಳೆಯರ ಬಲಗ ಸುರತ್ಗಲು ನೆತ್ತ ಅಧ್ಯಕ್ಷರಾಯಣ ಚಿತ್ತಿನ ನಾಗೇಶ್ ಪೂಜಾರಿ ಅಂಚನೆ ಸಚಿನ್ ಅಮೀನ್ ಮೇರ್ಲ ನಮ್ಮೊಟ್ಟಿಗೂ ಭಾಗಿಯಾತಿರು ಚಿತ್ತರಂಜನ್ ಅಂಚನೆ ರಮೇಶ್ ಪೂಜಾರಿ ಯೋಂಚಿ ಪಿಂಡಿರನ ಯೋಂಚಿ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆ ಹಿಡಿದುಕೊಳ್ಳುವುದಿಲ್ಲ. ಸೂರಜರೇ ಪಲ್ಲಣ್ಣ ದಾದಾಂಡಿಗೆ ದಾಲಜಿ ಇತ್ತ ಬಲ್ಲು ಮಲ್ಪುಣ ಪಾಲದ ಗೇಮ್ ಉಂಡಿಗೆ ಅದೇ ಪಾಲೆದ ಗೇಮು ಇಜ್ಜಿಗೆ ಇಜ್ಜ ಕ್ಯಾನ್ಸಲ ನಾನು ನಮ್ಮ ಮಾತಿರ್ಲ ಕಾತುರೋಡು ಕಾತೊಂದು ಪುನಃ ಚಿತ್ತಿನ ಗೇಮ್ ಓಪನ್ನಾಗ ಟಗ್ ಆಫ್ ವಾರ್ ಹಗ್ಗ ಜಗ್ಗಾಟ ಉಂಡು ಹಗ್ಗ ಜಗ್ಗಾಟಕ್ಕೆ ಬೋರ್ಡ್ ಅಂಚಿನ ಬಲ್ಲು ಬೊಕ್ಕ ದಾಯ್ತ ಮಾತ ವ್ಯವಸ್ಥೆ ಬೋರ್ಡ್ ಉಂಡು ಅವನು ಮಾತ ಮಲ್ತಂಡ ಆಯ್ನಾದ ಬೇಗಡೆ ಶುರು ಮಲ್ಪುಣೆ ಅಕ್ಕನ ಪೂರ ಬೈದೇರಿ ಬರೋದಿಲ್ಲ ಬಲ್ಲು ಮಾತ್ರ ಅತಿ ಅಲ್ಲ ಬಲ್ಲಡು ಬಾರಿ ಬಂಗಡಿತು ಮೋದಿ ಬರೋದಿಲ್ಲ ಯಾರು ನೆಕ್ಕೊಂದು ಬಾಹುಬಲಿ ಸಾಂಗ್ ಮಾಡ್ಲಿ ಬಲ್ಲು ಅಲ್ಪ ಪ್ಲೀಸ್ ಪುಕೇಳ್ದೆ ಬಲ್ಲುಂಡು ಮುಲ್ಪಡೆ ಪಾಡ್ಲಿ ಬೊಕ್ಕ ಪೆಜ್ಜಿಗ ಒಲ್ಪ ಅಂತೆ ಬನ್ಪುಜಿ ಅಣ್ಣ ಮುಲ್ಪಡೆ ಓಕೆ ಬಲ್ಲ ಇಪ್ಪುಡು ಅಂಚಿನ ಅಕ್ಕನೆಕ್ಕಲು ದಯಮಲ್ತದ ಬರಡು ಬರ್ಸ ಬರಂದುಂಡು ಪಣಿ ಬರ್ಸ ಸೀತಾಪುಡು ಅಪುರ ಬರ್ಚಿ ವರ್ಷದ ಒಂದು ದಿನ ಮಾತ್ರ ಅದೇ ಮನುಷ್ಯರೇ ದಾದಾಪುನಲ್ಲ ಮಲ್ಲೆತ್ತ ಒಂಜಿ ಮೈಕಗ್ ಹೊಡೆ ಬತ್ತಲೆ ಐಕ ಸೀತಾಂಡ ಬಾರಿ ಬಂಗ ಆಪುನು ಮುಲ್ಪದಾರು ಡಾಕ್ಟರ್ ಫನೊಂದುಲ್ಲೇರು ಮೈಕಗ್ ಒಂಜಿ ಸೀತಾಪುನೊಂದು ಅಡ್ಡ ಬತ್ತಿದ್ನಿ ಜಾಗೃತಿ ಆತ
ಪ್ರಸಾದಣ್ಣ ಒಲ್ಪ ಎತ್ತಡಲ್ಲ ಒಂಜಿ ಬರಡು ಪ್ರಸಾದಣ್ಣಗೋಸ್ಕರ ಮಾತಾ ಸಂಘಟಕರು ಕಾತುಕೊಳ್ತಾರೆ ಸ್ವಲ್ಪ. ಪ್ರಸಾದ್ ಪಿ ಟಿ ಮಾಸ್ಟರ್ ಓಲಿತ್ತನ ಪ್ರಸಾದಣ್ಣ. ಪ್ರಸಾದ್ ಸರ್ అక్కడ పంజోరక్లది అందు బల్లో ఇప్పారు ఎప్పుడు అంచిదిన అక్కడకులు దయమల్తి ಟೂ ಈಚ್ ವೇದಿಕೆ ಉಪ್ಪನ ಚಿತ್ತಿನ ಬಿನ್ನೆರಿಗೆ ಸಾಲು ಪಾರ್ದು ಮಾರಾತಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಕಾರ್ತಿಕ್ ಮೇರು ನಾಗೇಶ್ ಪನ್ಬಿನ ಚಿತ್ತ ಬಿನ್ನೆರಿಗೆ ಸಾಲು ಪಾರ್ದು ಮಾರಾತಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಸಚಿನ್ ಅಮೀನ್ ನಮ್ಮೊಟ್ಟಿಗುಲ್ಲರು ಸುದೇಶ್ ಮೇರು ಸಾಲು ಪಾರ್ದು ಮಾರಾತಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗಿತ್ತೆ ರಮೇಶ್ ಕೋಡಿಗೆರೆ ನಮ್ಮೊಟ್ಟಿಗುಲ್ಲಿರು ಬಿನ್ನೆರ ಅರೆಗೆ ತಿಲಕ್ ಸಾನೂರು ಮೇರು ಸಾಲು ಪಾರ್ದು ಮಾನಾತಿಗೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಮನುಷ್ಯರೇ ಓ ಇತ್ತ ಓಕೆನಾ ಕೊಡ ಬತ್ತೊಂದು ಮೈಕ್ ಬತ್ತೊಂದು ಬರು ಒಲ್ದಲ್ಲಿ ಇತ್ತೆ ಓಕೆ ಅಂಡ್ ಇತ್ತೆ ನಮ್ಮ ಟಗ್ ಆಫ್ ಫಾರ್ ಬಾಯ್ಸ್ ಟೀಮ್ ದ ಪುದರ್ ಪನ್ಪೆ ಸುರತ್ಕಲ್ ಫ್ರೆಂಡ್ಸ್ ಎ ಬೋಲಾ ಮಲ್ಲಿಗೆ ಬಿ ಅಂಚನೆ ಶ್ರೀ ಪುಣ್ಯ ಹತ್ರಾಡಿ ಲೀಲಾ ಪ್ಯಾಲೇಸ್ ಬಿ ವಿವಿಎಸ್ ಉಡುಪಿ 4-3 ಪಡ್ರೆ ಬಿ ಮಹಾಲಿಂಗೇಶ್ವರ ಫ್ರೆಂಡ್ಸ್ ಬಿ ವೀರಕೇಸರಿ ಕುಂದಾಪುರ ಬಿ ಮೂಡುಬೆಲ್ಲ ಬಿ ಅಂಚನೆ ಅಲ್ಫಾ ಫಿಟ್ನೆಸ್ ಈತ್ ಟೀಮುದ ಕ್ಯಾಪ್ಟನ್ಸ್ ವೇದಿಕೆ ತುಂಬತ್ತಕ್ಕೆ ಬರೋದಕ್ಕೆ ಏನೋದಿಲ್ಲ. ಹಚ್ಚೆ ನಮ್ಮೊಟ್ಟಿಗಿತ್ತೆ ಚಿತ್ತರಂಜನ್ ಕೋಡಿಕೆರೆ ನಮ್ಮೊಟ್ಟಿಗುಲ್ಲಿರು ಅರೆಗಿಲ ಸಾಲು ಪಾರ್ದು ಮಾನಾತಿಗೆ ಮಲ್ಪಡೊಂದು ಸಂಘಟನೆ ವಿತರಣೆಗೆ ಏನೋದಿಲ್ಲ. ಆಸ್ಫಾ ಫಿಟ್ನೆಸ್ ಲೆತ್ತ ಕಪ್ತಾನಿರ್ ಕ್ಯಾಪ್ಟನ್ಸ್ ವೇದಿಕೆ ತುಂಬತ್ತಕ್ಕೆ ಬರೋಡು. ಬೆದ್ರಾಗ ಅಲ್ಪ ಒಂಜಿ ಹಗ್ಗ ಜಗ್ಗಟ್ಟಿಗೆ ಬಲ್ಲು ನೊಂಜಿ ಕೊಡ್ತೀರಿ ಅಯ್ಯ ಜೈ ಇತ್ತೆ ಕೆಲವೇ ಪೊರ್ತುಡು ಹಗ್ಗ ಜಗ್ಗಟ್ಟ ಸ್ಟಾರ್ಟ್ ಆಪುಂಡು ಅಲ್ಪ ಒಂಜಿ ಬರಿಕ ದಿಯರ್ ನಾಡ ಪೊರ್ಲು ಇತ್ತೆ ಒಂಜಿ ಒಯ್ತದ ಪ್ರಾಕ್ಟೀಸ್ ಮಲ್ಪೊಡ್ಚಿ ದಯಬರ್ನಾಗ ನಮಕ್ ಬೊಕ್ಕಾಗ ಆಯ್ತು ಒಂಚೂರು ಆಯ್ತು ಗ್ರಿಪ್ ಪೋಪುನ್ ಮನೋದಿಲ್ಲ ರೈಕೋಸ್ಕರ ಒಂಜಿ ಬರಿಕದಿಲೆ అంటే తోజుల కనేది లేకేసారి ముర్కాది వచ్చినాను బల్లను అంజన ಒಂಜಿ ರಿಲೇ ಅಗ್ಗ ಜಗ್ಗರ ದುಂಬು ಓಲರ್ ಜತಿತಾರೆ ಶೇಖರ ಅಣ್ಣ ಒಂಜಿ ಸುತ್ತೆ ಬೋಡಿಗೆ ಮನುಷ್ಯರು ಸುತ್ತೆ ಸುತ್ತೆ ಸುತ್ತಿಗೆ ಸುತ್ತಿಗೆತ್ತು ಸುತ್ತೆ ಖಂಡಿತ ಕನಪೇರು ಸುತ್ತೆ ಸುತ್ತೆ ಬೊಕ್ಕೊಂಜಿ ರೋಡ್ ಇತ್ತು ನ ಬೋಡಿಗೆ
Six each. ಎರಡು ಜನ Back up. Last ride. ಮಾತ್ರ ಅತಿಯೇ ನಿಧಿ ಬರ್ಚ ಯಾರಗ್ಲ ನಿಧಿ ಬರ್ಚ ನಾಡಿಜಾರೆ ನಿಧಿ ಬರ್ಚ ಲೈಫ್ ಸೆಟ್ಲ್ ಆಪುಣ ಬರ್ಚ ಲೈಫ್ ಸೆಟ್ಲ್ ಆಪುಣ ನಿಧಿ ತೌಲೈ ಪಂಡರ ಪಲ್ಲ ನಿಜಿ ದಾದ ಉಂಡೊಂದು ಪಲ್ಲೆ ನಿಧಿ ತೌಲೈ ಪಲ್ಲಣ ದಲ ಕ್ಲೂ ಇತ್ತರ ಪಲ್ಲೆ ನಮ್ಮ ನಿಜಿತ್ತ ಬಗ್ಗೆ ಒಂಜಿ ಲಾಸ್ಟ್ ಕ್ಲೂಗೆ ದೇ ಅವಲೊಂಜಿ ದಾದ ತಾರ ಇವನ ಮಂಡೆ ಅರೆ ಕಡಬದಾರ ತಾರು ಕಡಬದಾರ ಇರು ಹಾ ಹಲೋ ಯಾನ್ ಕಡಬದ Last ride. ನಮ್ಮ ಕಂಡದ ರೈಟ್ ಸೈಡ್ ನಿಧಿ ದೀತೆರ್ಗೆ ಆಸ್ಮಾ ಫಿಟ್ನೆಸ್ ದಾರು ಕಡೆ ಆರ್ನ ಫಿಟ್ನೆಸ್ ಆಯ್ತು ಮಿತ್ತೆ ದೋಜಿ ಹೊಂದಿತ್ತೇರು ಹಾ ಅಲ್ಪನೆ ಉಂಡು ಹಾಕನು ಅಕ್ಕ ಓ ನಿಧಿ ಒಲ್ಪೊಂಡು ಅಂತ ಒಂದು ಲಾಸ್ಟ್ ಕ್ಲೂ ಬೋರ್ಡ್ ಬಂದಿರು ಪಲ್ಲೆ ಸ್ಟೇಜ್ ದ ರೈಟ್ ಸೈಡ್ ಅಂದ್ ಹೊರ ಪಂಡು ಎಕಡೆ ಐಡ್ ಬೊಕ್ಕ ಸ್ಟೇಜ್ ದ ಎದುರುಡು ಅರ್ಧ ಭಾಗ ಅಂದ್ ಬಂಡು ಐಡ್ ಬೊಕ್ಕ ಸ್ಟೇಜ್ ಎದುರು ಒಂಜರ ಸೆನ್ಸ್ ಬಂದು ಪಂಡು ಹಾ ಇತ್ತ ಸ್ಟೇಜ್ ದ ಮುಟ್ಲು ಜಪ್ಪುನ ಅಲ್ಪ ರೈಟ್ ಸೈಡ್ ಅಂದ್ ಕುಡರ ಪಂಡು ನಾಲ್ನೇ ಕ್ಲೂ ಹಾ ಎಕಡೆ ಆಸ್ಮಾ ಫಿಟ್ನೆಸ್ ದರಾಗ ಅಲ್ಪನೆ ಕುಲ ಒಂದು ಇತ್ತರು ಅಲ್ಪನೆ ಉಂಡು ಅಂದ ಆವಲಿ ಏರು ದೀತಿನಿ ಏರಿಯ ಭುಜಂಗಣ್ಣ ಮನುಷ್ಯರ ಆ ಪಲ್ಲೆ ಇಟ್ಟದು ಭುಜಂಗ ಹಾ ಉಗ್ರ ಹೋರಾಟ ಉಂಟು ಭುಜಂಗ ಮನುಷ್ಯರ ಓ ಸ್ವಲ್ಪ ಕೇಳುದಿಲ್ಲ ಪೌಡರ್ ಕ್ಯಾನ್ಸರ್ ಬಂದ್ರೆ ಈಗ ಪ್ರೈಸ್ ಉಂಟಾ ಬಂದು ಒಯ್ಕ್ ಪಲ್ಲೆ ಪೌಡರ್ಗ ಪೌಡರ್ಗ ಖಂಡಿತ ಕಾರ್ಯಕ್ರಮದ ಕಡೇಕ್ ಬಾರಿ ಮಲ್ಲೊಂಜಿ ಪ್ರೈಸ್ ಉಂಡು ಓಕೆ ಅವತ್ತನೇ ಮನುಷ್ಯರ ಪಲ್ಲೆ ಅಗ್ಗ ಜಗ್ಗಾಟ ಕೊಂಚ ಪುದಾರ ಕೊರಿಯರ್ ಇತ್ತ ಕೊರ್ರಾಪುಂಡೆ ದಾನರ್ ಬೇಗ ಬಾಯ್ಸ್ನ. ಹೋಗ್ಲೇರು ವೀರ ಮಾರುತಿಗೆ ಮಿತ್ತು ಬತ್ತೇರಿಗೆ ಇಜ್ಜಾಡಿಗೆ ಲಾಟ್ಸ್ ಆತಂಡು ಯಾನ್ ಎಕಾರ್ದಿಂಚಿ ಒಂಜಿ ಐನ ಆಜಿ ಸರ್ತಿ ಪಂಡೆ ಬುಧರ್ ಓಕೆ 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 ಬಾಯ್ಸ್ ಹಗ್ಗ ಜಗ್ಗಟ ಪುದರ್ ಬರೋ ರೀತಿ ನಕ್ಲು ಬಲಿಂದು ಸೂರಜರೇ ಪಲ್ಲಡ ನಮ್ಮ ಇತ್ತ ನಿಧಿ ನಾಟಕ್ಲೆಗ್ ಒಂಜಿ ಗುಡ್ ನ್ಯೂಸ್ ಉಂಡುಗೆ ಒಂಜಿ ಕೆಬಿ ಕೊಂಡೆ ಮಲ್ತ ಕೇಳಲೆ ಕೇಳ ಪೂರ ಕೇಳಲೆ ನಿಧಿ ದೀತಿರ್ ನಿಧಿ ದೀತಿರ್ ನಮ್ಮ ರೈಟ್ ಸೈಡ್ ಪೂರ ಅವರ ನಾಟ್ಯಾರ ದಂಡ ತಿಕ್ಕೊಂಡ್ಗೆ ಮುಲ್ಪನೆ ಸ್ಟೇಜ್ ರೈಟ್ ಸೈಡ್ ಅಲ್ಲೇ ಮೂಲತ್ತು ಸೌಂಡ್ ತಲ್ಬ ತಿರ್ತೆ ಕಂಡೋಡು ಹಾ ಮುಲ್ಪಂಜಿ ಬಾಲೆದ ಹಾ ಅರ ಮಲ್ಲರ್ನ ಪುದರ ನಿಧಿಗೆ ಅವತ್ತು ನಿಧಿ ಅಂಜಿ ಬಾರಿ ಪೊರ್ಲುದ ನಿಧಿನ ಕಂಡಡು ದೀತೇರು ಅಣ್ಣ ಮನುಷ್ಯಣ್ಣ ಪಲ್ಲೆನ ಅಕ್ಕ ಜಗ್ಗಾಟದ ಅಕ್ಕನ ಅಕ್ಲ ಲಾಟ್ಸ್ ಆತನಿಗತೆ ಉಂಟು ಹೋಗ್ ಮಲ್ಲೆ ಅಕ್ಕ ಜಗ್ಗಾಟ ಲಾಟ್ಸ್ ಆತನಿಗತೆ ಲೀಸ್ಟ್ ಅಕ್ಕನಾಗಲ್ಲ ಎಂಚ ಕಟ್ಟೋಣ ಅಬ್ಬ ಉಗ್ರ ಒಲ್ಲ ಕಾಲು ಬುಡಿಯಾರ ಹಲೋ ಪಲ್ಲಣ್ಣ ನಮ್ಮ ಮಾತೆಲ್ಲ ಕಾಲೇಜ್ದ ಜವಾನರು ಇರತ್ತೆ ನಿಧಿ ಹುಡುಕಾಟ ಮಾಡುವವರು ಈಗ ಬಂದು ಹುಡುಕಾಟ ಮಾಡಿ ಈಗ ಸಿಗ್ತದೆ ಒಂದೇ ಕ್ಲೂ ಕೊಟ್ಟಿದೆ ಕೊನೆಯ ಕ್ಲೂ ಅದು ಹಾ ಕೊಡಿ ಇನ್ನೇನ್ ಎಂತೆಲ್ಲ ಕ್ಲೂ ಕೊಡ್ಲಿಕ್ಕೆ ಕೊಡಿ ಆಯ್ತು ಮುಗಿತ ಈಗ ಆಸ್ಮಾ ಫಿಟ್ನೆಸ್ನವರು ಅಲ್ಲೇ ಇದ್ದಾರೆ ಒಬ್ರು ಅಲ್ಲೇ ಅಕ್ಕಪಕ್ಕದಲ್ಲಿ ಉಂಟು ಗದ್ದೆಗಿಳಿಯುವ ರೈಟ್ ಸೈಡ್ ಅಲ್ಲಿ ಗದ್ದೆಗಿಳಿಯುವ ರೈಟ್ ಸೈಡ್ ಅಲ್ಲಿ ಗದ್ದೆ ಇಲ್ಲೇ ಉಂಟು ಬಾರ್ಡರ್ ಅಲ್ಲಿ ಅಣ್ಣ ಒಂಜಿ ಲಾಟ್ಸ್ ಅಣ್ಣ ಅಕ್ಕನಕ್ಲ ಲಾಟ್ಸ್ ದಯಮಾಲ್ತು ಮನುಷ್ಯಣ್ಣ ಪಲ್ಲೆ ಲಾಟ್ಸ್ ಒಂಜಿ ಬೋರ್ಡ್ಗೆ ಅರ್ಜೆಂಟ್
ಬರ್ಪೇರು ಒಂದುಲೆ ಔಟ್ ಎಡ್ ಔಟ್ ಶ್ರೀರುದ್ರ ಸೋಮನ ಸರ್ ಬೋಲೆ ಅಪ್ಪು ಶೆಟ್ರೆ ಪಲ್ಲಣ್ಣ ನಮ್ಮಾರ ಕಬಡ್ಡಿದಲ್ಲಿ ಬಾರ ಅನ್ನಿ ಫಾತಿರದುಲ್ಲಿರ್ ದಾದಂದು ಕೇಳನೆಗೆ ಅಣ್ಣ ಕಬಡ್ಡಿ ಓಡೇ ಮುಟ್ಟೆತ್ತಣ್ಣ ಅವ್ರ ಬಂಡೆ ಚಡುಲಿರುತ್ತೆ ಕೇಳಲೆ ಕುಡೋರ ಅಣ್ಣ ಕಬಡ್ಡಿ ಓಡೇ ಮುಟ್ಟೆತ್ತಡು ಇತ ಬಣ್ಣವರ ಒಂತಲೆ ಕುಡೋರ ಕೇಳಲೆಗೆ ಕಬಡ್ಡಿ ಅತಿ ಹಲೋ ಸೂರಜರೇ ಪಲ್ಲೆ ಮನೀಶ್ ಬಾಯ್ ದಾದ ಮೊಕಲ್ ದಾದ ಕಪುಲ್ ಸುಂತುದಿರ್ ದಾದ ಹೋಗಿ ಮುಂದಿತ್ತೆ ಅವಿತ್ತೊಂದಿಗೆ ಮೂಜಿಗಾಡು ಮಲಿಪರೆಗೆ ಓ ಮೂಜಿಗಾಡು ಅಲ್ಪುನ ಅಂದಿಗೆ ಕಾಂಗಾರು ಮೂಜಿಗಾಡು ಎಂಚ ಮಲಿ ಮುಂದು ಹೊಡದೆ ಅದು ತೂಲೆ ಅಲ್ಪಂಜಿ ಬರೇರೆ ಪಲ್ಲೆ ಏರ್ ಫಸ್ಟ್ ಬಾರ್ ಪೇರಿಂದು ಓಕೆ ಕಟಲ್ಲೆ ಅಲ್ಲಿ ಎಲ್ಲಿ ವೈರಸ್ ಎಲ್ಲಿ ಅಲ್ಲಿ ಯಾರ ಮಂಡೆಯಲ್ಲಿ ವೈರಸ್ ಉಂಟು ದಯಮಾಡಿ ನೀಡಿ. ಮೂರು ಕಾಲಿನ ಓಟ ಈಗಾಗಲೇ ಮನುಷ್ಯಣ್ಣ ಪಲ್ಲೆ ನಡತೊಂದು ಅಕ್ಕನಕ್ಕಲ್ಲ ಫಸ್ಟ್ ಮ್ಯಾಚ್ ಅಗ್ಗ ಜಗ್ಗಡ ಅನೌನ್ಸ್ ಮಾಡ್ಬಾರ ಅಲ್ಪ ಲೇಡೀಸ್ ಹಗ್ಗ ಜಗ್ಗಾಟಕ್ಕೆ ಪುದರ್ ಗೊತ್ತಿನಕಲು ಕಂಡದ ಸೈಡ್ ಬರೋಡು ಒಂಚಿ ಮೂಜಿ ನಾಲ್ದನ ಟೀಮ್ದ ಅಕ್ಲು ಉಲ್ಲಾರು ಅಕ್ಲೊಂಚಿ ಕಂಡದ ಸೈಡ್ ಪೋಯರ್ದಂಡ ಆಯ್ನತ್ ಬೇಗ ಮಹಿಳೆಯರು ಕ್ರೀಡಾಕೂಟ ಬೇಗ ಮುಂದುವರಿಸೋಡು. ಹೌದೌದು ಆನುಲ್ನಲ್ಲ ಮ್ಯಾಚ್ ಉಂಡು ಖಾಲಿ ಬಣ್ಣಲ್ನಾತ್ ಅದಂದ ಬೇಗ ಬತ್ತಿರಂದ ಒಂಜಿ ಪೂರ್ಲೊಂದು ಅಲ್ಪ ಹಗ್ಗ ಜಗ್ಗಾಟದ ರೆಫ್ರಿ ಒಲ್ಪ ಇತ್ತರಂದಾಂಡಲ್ಲ ವೇದಿಕೆ ತುಂಬತ್ತಾಗ ಬರ್ಲಿ ಸೂರಜರೇ ಪಲ್ಲಣ್ಣ ಇತ್ತೊಂಜಿ ಪಾತೇರಿ ರೆಫ್ರಿ ನಮ್ಮ ಅಂದಂದು ಒಂದು ಇಂಚು ಕಡ ಪುಳ್ಳಿಗೆ ಇರೋಣ ಬರ್ಬರುತ್ತೆ ಮನೀಸಣ್ಣ ಪಲ್ಲೆನ ಅವನ್ ಅನೌನ್ಸ್ ಮಲ್ಪುಲೆ ಮೂಜಿ ಮ್ಯಾಚ್ ಇಪ್ಪುನದೆ ಅಂದಂದು ಈರೊಂದು ಇಂಚಿ ಬತ್ತಾರದಂಡ ಬಾರಿ ಪೊರ್ಲು ಮುಲ್ಪಂಜಿ ಎತ್ತೊಂದುಲ್ಲೇರು ಸರಿ ಹಾ ಅವಾಂಡತೆ ಕಡೆ ಕಾಂಡ ಇದ್ದಾನೆ ಕಟ್ಟ್ಯಾರ ಕಟ್ಟಲೆ ಸಾಲ್ಪುರ ಕಟ್ಟಲ್ಲಿ ಸೂರಜರೇ ದಾದಾನ್ಗೆ ಏನಾದ್ರು ಹಲೋ ವೈರಸ್ ಬೋರ್ಡ್ ಒಂದು ಪೆನ್ ಬೋರ್ಡ್ ಒಂದು ಸಾಲಿದ್ರೆ ಮೂಲ ಪೆನ್ ಬರೇ ಪೂಜೆ ಒಂದು ಪೆನ್ನೆಲ್ಲ ಕೊಡಲ್ಲ ಬೋರ್ಡ್ ಪೂರ ಚಂಡಿ ಆತನ ಪೇಪರ್ ಮೂಲು ದಾದ ಓ ಪೆನ್ನೆಲ್ಲ ಒಂದು ಕೊಡಲ್ಲ ಒಂಚೂರು ಪೇಪರ್ ಬೋರ್ಡ್ ಮೂಲ ಪೂರ ಚಂಡಿ ಆತನಿ ಓಕೆ ರಪ್ಪಂಜಿಗೆ ಮುಗಿಬಾರ ನಿಧಿ ಬೋರ್ಡಿಗೆ ಇರೆಗಂಜಿ ಪೆನ್ನುಲ ಬೊಕ್ಕ ಕೊಡೆಲ ಕನಪೇರ ಏನಾದ್ರು ಬೇಗಡೆ ಒಂದು ಕೊಡಲ್ಲ ಪೆನ್ನೆಲ್ಲ ಬೊಕ್ಕ ಪೇಪರ್ ಒಂಚೂರು ಕೊರ್ಲೆ ದೀಪೆ ಬೇಗ ಬರಡು ಬೇಗ ಬಾಯ್ ಬಾಯ್ ಸಿ ಯು ಅಣ್ಣ ಒಂದು ಸಾಲಿದ್ರೆ ದಯಮಾಡಿ ನಿಗಲ್ ಟೀಮ್ ಅವಲ್ಲ ಕೊರ್ರೆ ಅಣ್ಣ ಕೊರ್ರೆ ಒಂದು ಕಟ್ಟಗ ಕೊಡಿ ಆಗ್ಬೋದು ಅದು ಓಕೆ ಡನ್
అలా పెన్నుల పేపర్ల పిదండా అన్నా పెన్నుల కొడల బొక్క పేపర్ పొర్తాను సుమారు పందు ಮನುಷ್ಯ ಅಣ್ಣ ಪೆನ್ನುಲ ಪೇಪರ್ಲ ಬಂದು ಸುಮಾರು ಕೊಡ್ತಾನೆ ಸಮಯದ ಅಭಾವ ಇರುವ ಕಾರಣ ಬೇಗನೆ ಹಗ್ಗಗಳನ್ನು ಕಟ್ಟಿ 3 ಕಾಲಿನಲ್ಲಿ ಓಡಬೇಕು. ಪಲ್ಲೆನಾ ಪೆನ್ನು ಪೇಪರ್ ಪೆನ್ನು ಪೇಪರ್ ಕೊಡೆ ಪೇಪರ್ ಲಂಚಿನ ಕೊಡೆಲ್ಲ ಬರ್ಪುಡು ಕನಪೇರು ಬೇಗ ಬರಡಣ್ಣ ಮ್ಯಾಚ್ ಮೂಲ ಉಂಟಾದ ಬೈರ ಸುಲ್ತಿಗಾರ ಪುನರೆ ಬೈರ ಏ ಬಲ್ಲೆ ಒಂದು ಕಟ್ಟಿದೆಯಲ್ಲ ಅಣ್ಣ ಫಸ್ಟ್ ಮ್ಯಾಚ್ ಒಂದು ಅನೌನ್ಸ್ ಮಾಡಲೇ ಅಕ್ಕ ಜಗ್ಗಾಟ ಹಲೋ ரெண்டு டீம்ல ரெடி இத்தனை ரப்ப வைப்போல அது ಹಲೋ ரெண்டு ಮ್ಯಾಚ್ ಮಾತ್ರ ಬಾಕಿ ಪುನಃ ಕಬಡ್ಡಿ ಬೇಗ ಮುಗಿಪೋಡು ಸಂಗೀತ ಕುರ್ಚಿಗೆ ಚೇರ್ ಒಂಜಿ ನಮ್ಮ ಕಂಡಗ 19 ಅವಿನುಂಚಿ ಮಿತ್ತಕಂತ ದಿಯರ್ನಡ ಬಾರಿ ಪೊರ್ಲು ಕೆಸರ್ದ ಉಲೈ ತಾರ್ನಡ ಕಟ್ಟಾಪುಡಿಗೆ ಐಕೋಸ್ಕರ ಒಂಚಿ ವಿನಂತಿ ಮನುಷ್ಯಣ್ಣ ಅಣ್ಣ ಪಲ್ಲೆಣ್ಣ ಕಣ್ಲಣ್ಣ ಬೇಗ ಕನಪೇರು ಬತ್ತನೆ ರೆಡಿಯಾ ఇప్పుడు నుంచి ದಿನ ಮಾತ್ರ ರೆಡಿ ಆತಿ ಮೈಪು ಅವಲೆ ಮೈಪು ಅವಲೆ ಮೈಪು ರೆಡಿ ಇದು ರೆಡಿ ಇದು ಬಿಡ್ಪುಡೆ ಅಬ್ಜೆಕ್ಷನ್ ಬರೋದು ಆಲಜ್ಜಿ ರೆಡಿ ಹಲೋ ಸೂರಜ್ ರೆಡಿ ಲೇರಾ 3 ಕಾಲಿನ ಓಟ ರೆಡಿ ಅಣ್ಣ ಮೂಜಿ ಕಾರಡು ಬಲಿಪುಡು ಒಂಜಿ ಪೊರ್ರದು ಓಡ್ದಾದ ಅನ್ಪ ಮನುಷ್ಯರೇ ಅದಂದು ಅದೇ ಮನುಷ್ಯರೇ ಓ ಬಲ್ಲಿ ಇತ ಈ ಒಂಜಿ ಪ್ರೋಗ್ರಾಮ್ಗು ಅವೇ ವಾದ್ಯದಾರ ಬಾರಿ ಖುಷಿ ಆಯ್ತು ಪಲ್ಲೆ ಗಣ್ಯರ ಕೇನ್ ಗಂದು ಹೋಯ್ನಿ ರೆಡಿ ಆಗ್ಲಿಲ್ಲ ಹಾಗೆ ಹೋಗ್ಲಿಕ್ಕಿಲ್ಲ ಅದೆಂತ ಹೋಗುದು ಹಾಗೆ ಸೂರಜರೇ ಪಲ್ಲಣ್ಣ ಪಾತಿರ್ಲಿ ಓ ಮನುಷ್ಯರೇ ಪಲ್ಲೆ ಈ ಒಂಜಿ ಕಾರ್ಯಕ್ರಮ ಗಣ್ಯರು ಬರ ಬರ್ಪೇರು ಅಂದು ಅದೇ ಒಂತಲೆ ಪನ್ಪೆ ಹೆಸ ಬಾರಿ ಒಂಜಿ ಪೊರ್ಲುದ ನಿಧಿ ತಿಕ್ಕದನಿಗೆ ತಿಲಕನ್ನ ಒಂಜಿ ನಿಧಿ ತಿಕ್ಕದನಿಗೆ ಒಂಜಿ ತೂಲೆ ಹಲೋ ಜೋರೆ ಬಾದ್ರ ಇದನ್ನಕ್ಕೇನು ಅಣ್ಣ ಪಲ್ಲೆ ಪರೆಪ್ಪುನ ಅಕ್ಕ ನಕಲು ದಯ ಮಾಡ್ತದೆ ಸ್ಟಾರ್ಟಿಂಗ್ 2 ಟೀಮುಲು ಮನುಷ್ಯರೇ ಲೈಫ್ ಸೆಟ್ಲ್ ಆತನೆ ಮೂಲು ಜವನ ಬಾರಿ ಶೋಕದ ಬೊಲ್ಲಿದ ಬಂಗಾರದ ಕಾಯಿನ್ ತಿಕ್ಕದನಿಗೆ ಮನುಷ್ಯಣ್ಣ ಬಲ್ಲೆ ಒಂಜಿ ಬಲ್ಲದ ಒಂಜಿ ಲಾರ್ಡ್ಸ್ ಅರ್ಜೆಂಟ್ ಬಲ್ಲದ ಲಾರ್ಡ್ಸ್ ಅಕ್ಕನಕಲ್ಲ ಬತ್ತೇರಿ ಕಡ ಬಿಡುವ ಅಂಚನೆ ಮಸ್ತ್ ಬರ್ತುರ್ ತಿಂಚಿ ಮಸ್ತ್ ಬಂಗಡ ನಾಡ್ದು ನಮ್ಮೊಂಜಿ ಅಸ್ಪ ಟೀಮ್ ದಕ್ಲೆಗೆ ಫಿಟ್ನೆಸ್ ಟೀಮ್ ದಕ್ಲೆಗೆ ಒಂಜಿ ನಿಧಿ ತಿಕ್ಕದಂಡೆ ಅಕ್ಲೆ ಬಾರಿ ಮಲ್ಲ ಇನಾಮುಲು ಉಂಡು ಅಂಚನೆ ಅಕ್ಲು ಲೈಫ್ ಸೆಟ್ಲ್ ಆಯ್ರಿಗೆ ನನ್ನ ಫಿಟ್ನೆಸ್ಗೆ ಕಂಗ್ರಾಚುಲೇಷನ್ ಎಂದು ಬಣೊಂದು ಎಂಕದಾಲ ಉಂಡ ಫಿಟ್ನೆಸ್ ಅಡೆ ನೆಕ್ ಬೋಯರ್ನಾಂಡ ಡಂಬಲ್ಸ್ ಪುರ ದೆರ್ಪಾರೆ ಕೊರ್ಪೇರು ದೆರ್ತಾರ ಡ್ಯಾಂಡ್ ಅವೇ ಯಾರು
ಇಲ್ಲೊಂದು ಮಾಸ್ಟರ್ ಇದ್ದಾರಂತೆ, ಅವ್ರು ಮಾತಾಡ್ತೀರಿ ಇಲ್ಲಿ. ಕಂಗ್ರ್ಯಾಚುಲೇಷನ್ ಸುಬ್ರಹ್ಮ, ಕಂಗ್ರ್ಯಾಚುಲೇಷನ್. ಏನೇತೊಂಜಿ ನಮ್ಮ ಅಯ್ಯೋ ನಿಧಿನ್ ಆಡ್ರೆ ಬಾರಿ ಎಕಾರ್ಜಿ ಉಮೇದ್ ಗೊರ ನಿತ್ತಿನಾರ್ಗೆ ಸುಪ್ರಮ್ ಮಾಸ್ಟರ್ ಅಲ್ಲ ಯಾರು ಫ್ಯಾನ್ಸ್ ಏತು ಜನ. ಹಲೋ, ಈಗ ನಿಧಿಗೆ ಅಷ್ಟು ಕ್ಲೂ ಕೊಟ್ಟ ಮೇಲೆ ಅದು ಟ್ರೋಫಿ ಯಾರಿಗೆ ಕೊಡ್ತಾರಂತೆ? ಎಂತ ಉಂಟು? ಒಂದು ಅಷ್ಟು ಕ್ಲೂ ಕೊಟ್ಟಿದ್ದಾರಂತೆ ಭುಜಂಗರು. ಹೌದೌದು, ಭುಜಂಗ ಅದು ಭುಜಂಗ ಕ್ಲೂ ಕೊಟ್ಟಿದ್ದಾನಂತೆ. 5 ಕ್ಲೂ ಕೊಟ್ಟಿದ್ದಾರೆ ಒಟ್ಟಿಗೆ. ಹೌದೌದು, ಇರು ಕೊರ್ನೆಟ್ ಒಂಜಿ ಆಯ್ನಾತ್ ಬೇಗ ನಾಡಿಯರು ದಿಕ್ಕಂಡು ಮಸ್ತ್ ಖುಷಿ ಆಡು. ಸೂರಜರೇ ಪಲ್ಲಣ್ಣ ದಾದನ ಪಾತ್ರ ನಿಂತರು ಪಂಡ್ರೆ ಫೋನಾಗ ಉಂತಾಯ ಬಲ್ಲಿ ಬಾಕಿ ಇರು ಬೇಜಾಡನ ಸ್ಟೇಟಸ್ ಪೂರ ಪಾಡ್ಯಾರ್ದ ಸ್ಯಾಡ್ದ ಸ್ಟೇಟಸ್ ಮಾತ ಪಾಡ್ಯಾರ್ಡ. ಕೊರಿಯ ಕೊರಿಯ ಸಾರಿ ಸಾರಿ ನಿಧಿ ಅವು ಹಲೋ ನಮ್ಮಜಿ ಬಾರಿ ಫುರ್ಲುದ ಕ್ಷಣಕ್ಕೆ ಕಾತೊಂದಿತ್ತೆ ಕಾರ್ದಿಂಚಿ ಚಾಂಪಿಯನ್ ಕುಟ್ಟಿ ಒಂದು ಪುದರ್ ನಿಕ್ಲು ಮಾತಿರ್ಲಕ್ಕೆ ಎಂದಿಪ್ಪಾರು ಐನಾತ್ ಬೇಗ ನಮ್ಮ ಎದುರುಗಿತ್ತೆ ಬರ್ರೆಂಡು ಅವೊಂಜಿ ಬಾರಿ ಫುರ್ಲುದ ಕ್ಷಣಕ್ಕೆ ಮಾತಿರ್ಲ ನಮ್ಮ ಸಾಕ್ಷಿ ಅವಡೊಂದು ಕೇಳೋದಿಲ್ಲ. ಸೂರಜರೇ ಬಲ್ಲೆ ಮನುಷ್ಯರ ಒಂಜಿ ಲಾರ್ಡ್ಸ್ ಒಂಜಿ ಅರ್ಜೆಂಟ್ ಮುಲ್ ಕಾತೊಂದುಂಡು ಬತ್ತೇರು ಒಂಚೂರು ಚರ್ಚೆ ಉಂಡು. ಓಕೆ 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 ಐದಿನ ಅವಲೆ ಪಂಡಲ ಓಯ್ಕು ಪೂರ ಮ್ಯಾಚ್ ಇಂದು ತೊಂದರೆಜ್ಜಿ ಬರ್ಬೇರು ನಮ್ಮ ರೆಫ್ರಿ ಮುಲ್ಪೊಲ್ಲೇರು ಆ ರಂಚಿ ಬತ್ತನಾಗ ಟೀಮುಲ ಒಟ್ಟಿಗೆ ಬಂದ ಐನಾತ್ ಬೇಗ ಆಪುಂಡು ನಮ್ಮ ಟಗಫರ್. ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ದುರ್ಗಾ ಪರಮೇಶ್ವರ್ ಕಾರ್ಕಳ ಓಲಿತ್ತುಂಡ ರಪ್ಪ ಬರಡು ಏರೇರು ಅಕ್ಕನಕಲು ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ದುರ್ಗಾ ಪರಮೇಶ್ವರ್ ಕಾರ್ಕಳ ನಿಕ್ಲೆಗೋಸ್ಕರ ಬಲ್ಲೋಯ್ ಪರ ಕಾತುಗುಲ್ದ ಅಸ್ಪಾ ಫಿಟ್ನೆಸ್ ಅಂಚನೆ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಟೀಮುದ ಸದಸ್ಯರಂಚನೆ ಕ್ಯಾಪ್ಟನ್ಸ್ ಮಾತೇರ್ಲ ಐನಾತ್ ಬೇಗ ಒಂಜಿ ನಮ್ಮ ಅಸ್ಪಾ ಟೀಮ್ ಉಳ್ಳಿರಂದೇನು ಅಲ್ಪ ಗರ್ಲ್ಸ್ ಅಂಚನೆ ಕುಡುಂಜಿ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಟೀಮುದಕ್ಲು ಐನಾತ್ ಬೇಗ ಬತ್ತಾರಂದ ಒಂಜಿ ಪೊರ್ಲು ದಯಮಾಲ್ತದ ಒಲ್ಪದ ರಪ್ಪ ಬಲೆ ಸಮಯದ ಅಭಾವ ಮಸ್ತುಂಡು. ಅಂಚನೆ ಸೆಕೆಂಡ್ ಮ್ಯಾಚ್ ಅಂಚನೆ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಪಡ್ರೆ ಧೂಮಾವತಿ ಮೂಜನೇ ಮ್ಯಾಚ್ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಅವೇ ಪಡ್ರೆ ಧೂಮಾವತಿ ಓ ನಾನೇ ಮೋನೇಡ್ ಒಂಚೂರು ತೂನಾಗಿರೆ ಕ್ರಶ್ ಆತಿಲಕ ತೋಜುಂಡು ರಪ ಬಲೆ ದಯಮಾಲ್ ತೋಲಿತ್ತುಂಡಲ ಬಲೆ ಏರೆ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಈ ಗಡಿಗೆ ಬಂಗಾಲ್ ಪಣತ್ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ MK ಫ್ರೆಂಡ್ಸ್ದ ಕಾರ್ಯಕರ್ತರು ಇತ್ತಿರಂದಾಂಡ ಸಂಘಟನೆ ಮಿತ್ರ ಇರ್ತಿರಂದಾಂಡ ಅಲ್ಪೊಂಜಿ ಚೇರ್ಡ್ ಕಂಡಡ ಚೇರ್ ಉಂಡು ಅಕಡೆ ಸಂಗೀತ ಕುರ್ಚಿಗೆ ಚೇರ್ ಪತ್ತೊಂಬೋದಿತ್ತು ಅವೇನೊಂಚಿ ಮಿತ್ತಕಂತ ದಿಯರ್ದಂಡ ಪೂರ್ಲು ದೇಪನ್ನಾಗ ಚೇರದ ಕಾರದ ಪೊಲ್ಲಿಂದಾಂಡ ಸುಳ್ಳರೆ ಬಂಗಾಪುನ್ಗೆ ಐಕೋಸ್ಕರ ಚೇರ್ ನುಂಜಿ ಬನ್ನಾಗ ಮಿತ್ತ ರೆಫ್ರಿ ಸರ್ ಒಂದು ಕಾಯಿನ್ ಬತ್ತಂಡ ಮಾರಿ ಎಡ್ಡುತ್ತದೆ ಬಲ್ಲ ಇಪ್ಪು ನಡಿ ಹಗ್ಗ ಜಗ್ಗಾಟದ ಗ್ರೌಂಡ್ ಬಲ್ಲು ಮತ್ತು ಮುನಿಕ್ಲೆಗೋಸ್ಕರ ಕಾತುಗುಲ್ದುಡು ಅಪೋಸಿಟ್ರೆ
ಪಲ್ಲಣ್ಣ ಯಾಕಡೆ ದಾದನ ಪನ್ನೊಂದು ಇತ್ತಾರೆ ದಾದ ಅತಿ ಅಣ್ಣ ಇತ್ತೆ ಒಂಜಿ ಒಂಜಿ ವೇದಿಕೆಗೆ ಹಾ ಮಲ್ಲ ಗಣ್ಯರು ಮಾತ್ರ ಎಂಚ ಪಾತೇರಿ ಒಂದು ಬಾರಿ ಪೊರ್ಲುಡೆ ಯಾಕಡೆ ಭಾತೇರಿ ಇರತ್ತೆ ಅಂದು ಎಂಚ ಪನ್ನಗ ಏರ್ ಭಾತೇರೋಡು ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಮಲ್ಲ ಗಣ್ಯರು ಮಾತ್ರ ಎಂಚ ಪಾತೇರಿ ಒಂದು ಈರೊಂಜಿ ವಂಚನೆ ಪಾತೇರಿ ಅರ್ನ ಪನ್ಪ ಅಸಕ ಕಾಯಿನ್ ಅಲ್ಪ ಫಿಟ್ನೆಸ್ ಬಕ್ಕ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಬಲೆ ಅಣ್ಣ ಬಲೆ ಅಕ್ಕ ಅಲ್ಪ ಫಿಟ್ನೆಸ್ ಬಕ್ಕ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಬಲೆ ಸೆಕೆಂಡ್ ಮ್ಯಾಚ್ ಅಲ್ಪ ಫ್ರೆಂಡ್ಸ್ ಬಕ್ಕ ಪಡ್ರೆ ಧೂಮಾವತಿ ತಯಾರಾದ ಪಡು ಮೂಜನೇ ಮ್ಯಾಚ್ ದುರ್ಗಾ ಪರಮೇಶ್ವರಿ ಬಕ್ಕ ಪಡ್ರೆ ಧೂಮಾವತಿ ಬಲೆ ಅಕ್ಕ ಮೂಜಿ ಟೀಮ್ ದಾಗುಲ್ಲ ತಯಾರಾದ ಪುಲೆ ಕಂಡುಡು ಹಲೋ ನಮ್ಮ ಯೋಚಿ ಕಾರ್ಯಕ್ರಮಕ್ಕೆ ರಂಜಿತ್ ನಮ್ಮೊಟ್ಟಿಗೂ ಸರ್ ಬತ್ತು ಸೇರೊಂದಿರು ಅರೆಗ್ಲ ಯೋಚಿ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡೋದಿಲ್ಲ ಸಂಘಟನಾ ಮಿತ್ರರು ಶಾಲು ಪಾರ್ದು ಮಾನತಿಗೆ ಮಲ್ಪಡೋದು ಕೇಳೋದಿಲ್ಲ ಕ್ಯಾಪ್ಟನ್ಸ್ 2 ಟೀಮ್ ರಪ್ಪ 7+1 ಜೊತೆ ಜನ ಹಲೋ ಅಕ್ಕ ಟ್ಯಾಪ್ ಉಂಡಿತ್ತೆ ಅಕ್ಕ ಶುರು ಆಯ್ತು ಸೂರಜರೇ ಬಲ್ಲಣ್ಣ ಒಂಜಿ ಕೆಲವೊಂಜಿ ಇನಾಮುಲು ಒಂಜಿ ವೇದಿಕೆ ಕೊರೊಂದುಲ್ಲ ಓಕೆ ರನ್ನಿಂಗ್ ರೇಸ್ ಪ್ರಥಮ ಸ್ಥಾನ ಪಡೆಯನಂಚಿತಿನ ಶ್ರೀಕಾಂತ್ ರನ್ನಿಂಗ್ ರೇಸ್ ಪ್ರಥಮ ರನ್ನಿಂಗ್ ರೇಸ್ ಪ್ರಥಮ ಸ್ಥಾನ ಪಡೆಯನಂಚಿತ್ತಿನ ಶ್ರೀಕಾಂತ್ ಇವರಿಗೆ ಸೊಲ್ಮೇನ್ ಸಂದಾಯಿತ ಮಲ್ತೋದಿಲ್ಲ ಅಂಚನೆ ನಮ್ಮ ರಿಲೇಟ್ ಫಸ್ಟ್ ಬೈದಿನಂಚಿತ್ತಿನ ಪ್ರಥಮ ಸ್ಥಾನ ಪಡೆಯನಂಚಿತ್ತಿನ ಟೀಮ್ ಕಾಂತಾವರ ಅಕ್ಕ ರಿಲೇಟ್ ನಿಮಿಷದ ಮ್ಯಾಚ್ ಮೂಜಿ ಸೆಟ್ ಮ್ಯಾಚ್ ಟೀಮ್ ಕಾಂತಾವರ ನಿಮಿಷದ ಮೂಜಿ ಸೆಟ್ ಮ್ಯಾಚ್ ರಡ್ಡು ಟೀಮ್ ದಾಗಲಿಲ್ಲ ವೇದಿಕೆ ತುಂಬಾ ತಗಬರಡು ಕೆಂಡದೆ 2 ನಿಮಿಷದ ಮೂಜಿ ಸೆಟ್ ಮ್ಯಾಚ್ ಓಕೆ 2 ನಿಮಿಷದ ಮೂಜಿ ಸೆಟ್ ಮ್ಯಾಚ್ 2 ಟೀಮ್ ದಾಗಲಿಲ್ಲ ಕೇಂಡದ ಅಂಜರೆ ಅಲ್ಪ ಅಲ್ಪ ಇಪ್ಪುಡಾಗಲು ಮಾತ ಬಲ್ಲ ಇಪ್ಪುನಡೆ ಮಾತ್ರ ಸಪೋರ್ಟ್ ಮಾಡ್ತಂಡ ಬಲ್ಲ ಇಪ್ಪುನಾಗ್ಲಿಲ್ಲ ಭಾರಿ ಖುಷಿ ಆಗ್ಬಿಟ್ಟು ಅತ್ತೆ ಮನುಷ್ಯರೇ ಅಂದಂದು ಅಂಚನೆ ಸೈಟ್ ಉಂತುಲೆ ಒವೇ ಕಾರಣ ಉಲಾಯ್ ಬರೋಡ್ಚಿ ಅದೇ ಚೂಚೂರು ಪಿರಬಲ್ಲ ಮಾತಾ ಹಲೋ ತುಳುನಾಡು ಎಕ್ಸ್ಟ್ರಾ ಪ್ಲೇಯರ್ 7 ಜನ ಉಂಟು ಹೇಳಿ ಫೈನಲ್ ಕಬಡ್ಡಿ ಮ್ಯಾಚ್ ಕಬಡ್ಡಿ ಫೈನಲ್ ಮ್ಯಾಚ್ ಸೋಮನಾಥೇಶ್ವರ ಬೋಳ ಅಂಚನೆ ತುಳುನಾಡದ ಮಾಕೆದ ಅಪ್ಪನ ಜೋಕುಲು ಕಡಬ ಎಸ್ ರೆಡ್ಯೂಲರಾ ಅಗ್ಗ ಜಗ್ಗಾಟಗೆ ಗೆಟ್ ರೆಡಿ ವೈಬುಲೆ ಪನ್ ಪೇರು ಅಬ್ಬ ಅಲ್ಪ ಅಕ್ಕನಕಲು ರೆಫ್ರಿ ತೂಂದು ಪ್ಲೇಯರ್ ವಿಸಿಲ್ ಪಾಡ್ನಾಗ ರೆಡಿ ರೆಡಿ ವೈಬುಲೆ ರೆಡಿ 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 ರೆಡಿ
ಯಾವುದೇ ಕಾರಣಕ್ಕೂ ಬಿಟ್ಟು ಕೊಡುವ ಮಾತೇ ಇಲ್ಲ. ಅಲ್ಪ ಇಪ್ಪುನಂತೆ ಜನಕ್ಕಲು ಚೂರು ಪಿರಮಿರ ಬೋಡು ಅಲ್ಲ ಬಿಡು. ಎಂತಾಯ್ತು ಜನರೇ? ಸ್ವಲ್ಪ ಚೂರು ಪಿರಮಿರ ಅಂತಲೇ. ಹಲೋ ಅಲ್ಪ ಹಗ್ಗ ಜಗ್ಗಟ ಆಪಿನಲ್ಪ ಟೀಮದ ಮೆಂಬರ್ ಅಂಚನೆ ಕೋಚು ಬುರ್ದೊಂದು ಚೂರು ಬರಿಕ್ ಬರ್ತಾರೆ ನಡಜಿ ಬಾರಿ ಬೋರ್ಲು ಕಂಡೊಡಿತಿನಗುಲು ಹಗ್ಗ ಜಗ್ಗಾಟದ ಕೋಚ್ ಫಸ್ಟ್ ರೌಂಡ್ ದುರ್ಗಾ ಪರಮೇಶ್ವರ್ ಕಾರ್ಕಲತೆ ಒಂತೆ ಬರಿ ಕುಂತುಲೆ ಹಲೋ ನಮ್ಮ ಯೋಚಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಬತ್ತ ಸೇರೊಂದಿರು ಅವಿನಾಶ್ ಶೆಟ್ಟಿ ಕಾರ್ಕಲ ಮೇರೆಲ್ಲ ಯೋಚಿ ಕಾರ್ಯಕ್ರಮಕ್ಕೆ ಮೋಕಿಡೆದುಕೊಂಡುಲ್ಲ ಮೇರೆಗೆ ಸಂಘಟನಾ ಮಿತ್ರರು ಮಾನದಿಕೆ ಮಲ್ಪಡೋದು ರೆಡಿ. ಅಪ್ಪು ಸೆಟ್ರೆ ಸೂರಜ್ ದಯಮಾಲ್ ತಲ್ಪ ಬಲ್ಲ ಬಾಕಿ ತಕಲು ಚೂರು ಪಿರಂತುಲೆ ಎದುರು ಬರಡ್ಚಿ ಬಲ್ತದ ಅಲ್ಪ ಹಗ್ಗ ಜಗ್ಗಟ ಇಪ್ಪು ನಂಚಿತ್ರ ಮೆಂಬರ್ಸ್ ಅಂಚನೆ ಕೋಚುನ್ ಬುರ್ದೊಂದು ಚೂರು ನಿಕಲು ಬರೀ ಕುಂತ್ಯಾರ ನಂಡ ಬಾರಿ ಬೋರ್ಲು ಬರಿಟ್ ಉಂತೊಂದಿನಕುಲು ನಾನಾತೊಂದು ಚೂರು ಇಂಚಿ ಉಂತ್ಯಾರ ನಂಡ ರೆಡಿ. ದಯಮಾಲ್ ಬಾಕಿ ತಕಲು ದೂರ ಬೋಲೆ ಚೂರು. ಗೆಟ್ ರೆಡಿ. ಹಲೋ ಅಣ್ಣ ಮುಲ್ಪ ಕೊಡೆ ಪತ್ತೊಂದಿನಾರು ಹಲೋ ಬಾಲೇನು ಪತ್ತೊಂದು ಕೊಡೆ ಕಬಡ್ಡಿ ಫೈನಲ್ ಮ್ಯಾಚ್ ಸೋಮನಾಥೇಶ್ವರ ನೀವು ನೆಚ್ಚಿದ ಟೀಮ್ ಬತ್ತ ಮೂಲಕ ಎಸ್ ಬಾರಿ ಜೋಸುಡು ಒಲ್ಲಡು ಹೋಯ್ತು. ದುರ್ಗಾ ಪರಮೇಶ್ವರಿ ಕಾರ್ಕಲ ಆರನಿ ಲುಕ್ಕುದಲ್ಲ ಲಾಸ್ಟ್ ದಾರ್ನ ದುರ್ಗಾ ಪರಮೇಶ್ವರಿ ಕಾರ್ಕಲ ಫಸ್ಟ್ ಮ್ಯಾಚ್ ಸೆಕೆಂಡ್ ಲಂಚನೆ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಪಲ್ಲೆ ಪಡ್ರೆ ಧೂಮಾವತಿ. ಸೆಕೆಂಡ್ ಮ್ಯಾಚ್ ಪ್ಲೀಸ್ ಬಲೆ ಓ ಮಾತಾ ಅಸ್ಪಾ ಪಡ್ರೆ ಧೂಮಾವತಿ ಕಟ್ಟುಗೆ ಏನೊಂದುಂಡು ಮೈಕ್ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಕುಡುಂಚಿ ಪಡ್ರೆ ಧೂಮಾವತಿ ಟೀಮ್ ದಕಲು ಐನಾತ್ ಬೇಗ ಒಂಚಿ ಹಗ್ಗ ಜಗ್ಗಾಟದಲ್ಪ ಇಪ್ಪೋಡು ಓಕೆ ಅಂಜನೆ ಫಸ್ಟ್ ಮ್ಯಾಚ್ ವಿನ್ನರ್ಸ್ ದುರ್ಗಾ ಪರಮೇಶ್ವರಿ ಕಾರ್ಕಲ ಮುಲ್ಪೊಂಚಿ ನಮ್ಮ ಸ್ಟೆಪ್ ದ ಲೆಫ್ಟ್ ಸೈಡ್ ಇತ್ತಿನಕುಲು ಅಣ್ಣನಕುಲು ಒಂಚೂರು ಟಾಸ್ ಬಾಲ್ ರೆಡ್ ಟೀಮ್ ಲ ಪ್ಲೀಸ್ ರಪ್ಪ ಮುಲ್ಪಂಜಿ ನೇರ ಪ್ರಸಾರ ಆವೊಂದುಂಡು ಒಂತೆ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ರೆಡ್ ಟೀಮ್ ಲ ಟಾಸ್ ಬಾಲ್ ಪ್ಲೀಸ್ ಬಲೆ ಸೂರಜರೇ ಪಲ್ಲಣ ಈರ್ನ ಫಿರೋವರ್ಣ ತೂಲೆಗೆ ರೈನ್ ಕೋಟ್ ಬಾರ್ದಿನಕುಲು ಎತ್ತು ಶೋಕು ತಿಳ್ತೊಂದಿಲ್ಲ ಇರ್ತಲೆ ಅಲೆ ಅದೇ ಸಾಧಾರಣ 10 ಜನ ಒಟ್ಟುಲ್ಲೇರಿ ಓ ಝೀಲ ಅಂದತೆ ನೀರು ಹೋಗು ಜೈಟ್ ರಪ್ಪ ರೆಡ್ ಟೀಮ್ ಲ ಬಲೆ ತುಂಬಲೆ ಪಡ್ರೆ ಬೊಕ್ಕ ಅಸ್ಪಾ ಫಿಟ್ನೆಸ್ ಕಬಡ್ಡಿ ದಲ್ಪ ಮೈಕ್ ಎರಡು ತಂಡಗಳ ನಡುವೆ ಜಿದ್ದಾಜಿದ್ದೀನ ಹೋರಾಟಕ್ಕೆ ರೆಡಿ ಆಗ್ತಿದೆ. ಅಲ್ಪ ಕಬಡ್ಡಿ ದಲ್ಪ ಒಂಜಿ ದಾದ ಆತನೊಂದು ಪನ್ಪಿನ ವಿಚಾರ ತಿಕ್ಕದ ನಂಡ ಬಾರಿ ಎಡ್ಡೆ ಅವಂದೆ ಆರ್ ಮೈಕ ಬಟ್ಟದಿಲ್ಲ ಆವಂದಿಜ್ಜ ಅಂದ್ ಮೈಕ್. ಹಲೋ ಬಲ್ಲ ಕಬಡ್ಡಿ ಫೈನಲ್ ಸೋಮನಾಥೇಶ್ವರನ ಪಕ್ಕ ತುಳುನಾಡದ 35 ಅಪ್ಪನ ಜೋಕುಲು ಕಡಪದಗುಲು
ಮುಲ್ಲ ತುಲೆ ಗ್ರೌಂಡ್ ತೋಜನ ಅಂಚೆ ನೆಕ್ಸ್ಟ್ ಮ್ಯಾಚ್ ಇಲ್ಲ ಪಲ್ಲೆ ಕಡೆ ಹೊರತು ಪಲ್ಲೆಗೆ ನೆಕ್ಸ್ಟ್ ಮ್ಯಾಚ್ ಕೈ ಕಾಯ್ತಿಲ್ಲ ಕಬಡ್ಡಿ ಕೋಟ್ ಪಟ್ರೆ ರೆಡ್ ಟೀಮ್ ರೆಡಿ ಆಗಿತ್ತು ನೆಕ್ಸ್ಟ್ ಮ್ಯಾಚ್ ಗೆ ಫೈನಲ್ ಓಕೆ ರೆಡಿ दादा आइए डायमल तो बाकी दाखल दूर बोले प्लीज बारीक बोले अल्प अल्प बाकी दाखಲು ವೈಪುನಂಚಿನ 7 ಜನ ಬರುದು ಬಾಕಿ ದಾಖಲು ದೂರ ಬೋಲೆ ಒಂದು ಚಾಯ್ ಬೊಕ್ಕ ಪುರುಷರ ಹಗ್ಗ ಜಗ್ಗಾಟ ಟೀಮ್ ಕೊಡ್ತಿನ ಗುಲಂಚಿ ರೆಡಿ ಆದ ಪುಲೆ ಫಸ್ಟ್ ದ ಟೀಮ್ ಅಸ್ಪಾ ಫಿಟ್ನೆಸ್ ಎ ಅಂಚನೆ ಸ್ರೋತ್ಕಲ್ ಫ್ರೆಂಡ್ಸ್ ಬಿ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಐ ಬೊಕ್ಕ ಪುರುಷರನ್ನ ಹಗ್ಗ ಜಗ್ಗಾಟ ಉಂಡು ಅಣ್ಣ ಮೂಲ ಮ್ಯಾಚ್ ಮಲ್ಪನೈತೆ ಆನುಲೆಗ್ ಚೂರು ಪಿದವಂತದ್ದು ಸಹಕಾರ ಕೊರಿಯರ್ ನೆಡ್ಡೆಂಡು ಮಾತೇರ್ಲ ರಪ್ಪ ರಪ್ಪ ಎಸ್ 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 ಎರಡು ಪಕ್ಷಗಳ ನಡುವೆ ಜಿದ್ದಾಜಿದ್ದಿನ ಹೋರಾಟ ಯಾರಿಗೆ ಗೆಲುವು ಸೋಲು ಎಂಬುದನ್ನ ಕಾದು ನೋಡಬೇಕಾಗಿದೆ ಯಾವುದೇ ಕಾರಣಕ್ಕೂ ಬಿಡುವುದಿಲ್ಲ ಎರಡೂ ತಂಡಗಳು ಮನುಷ್ಯರೇ ಹಲೋ ಬಾರಿ ರಡ್ಡು ಟೀಮ್ಲ ಬುರ್ತು ರಡ್ಡು ಟೀಮ್ಲ ಬುರ್ತು ಕೊರ್ಪುಲ ಕೆಜ್ಜಿ ಅಂದ ತೋಂದುಲ್ಲ One minute completed. ಒಂದು ನಿಮಿಷ ಸಂಪೂರ್ಣಗೊಂಡಿದೆ. ಕೊನೆಯ 40 ಸೆಕೆಂಡ್ಗಳು ಮಾತ್ರ ಬಾಕಿ ಉಳಿದಿದೆ. 30 ಸೆಕೆಂಡ್ 30 ಸೆಕೆಂಡ್ಗಳು ಬಾಕಿ. ಯಾವ ತಂಡಕ್ಕೆ ಗೆಲುವು? ಕೊನೆಗೂ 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 ಓ ಟೀಮ್ ಪಟ್ರತೆ ಮಗದೊಂದು ಬಾರಿ दूर बोले ನಮ್ಮ ಕಾಂಡೇರ್ದಿಂಚಿ ಬಾರಿ ಪುರ್ಲುದ ವೈಯಕ್ತಿಕ ಗೇಮ್లను ಮಲ್ತೊಂದಿತ್ತ ಸ್ಪರ್ಧೆಲೇನು ಐತಾ ಫಸ್ಟ್ ಸೆಕೆಂಡ್ ಇನಾಮುನು ನಾನು ಒಂತೆ ಕೆಲವೇ ಪೊರ್ತುಡು ಕೊರ್ರೆ ಉಲ್ಲ ಗೆಂದಿನಗುಲು ವೈಯಕ್ತಿಕ ಸ್ಪರ್ಧೆಡು ಗೆಂದಿನಗುಲು ಒಜ್ಜಿ ರೆಡಿಯಾದ ಪುಲೆ ನಿಕಲಂಜಿ ಪುದರ್ ಪನ್ನಗ ಐನಾತ್ ಬೇಗೊಜ್ಜಿ
ವೇದಿಕೆ ತುಂಬ ತಗ ಬತ್ತದು ದೇತ ನೋಡು. ಬುಡಾಯಿಗಟ್ಟೆ ಬಟ್ಟಾಯಿ ಕಡಲೆ ತೆಂಕಾಯಿನ ಬೀಜಡವು ಗಾಳಿ ತಂಪು ಪಂಡಿದೆ ಕನೆ ನಮ್ಮ ಅಪ್ಪ ಭಾಷೆ ಧ್ರುವ ಭಾಷೆದ ದೊಡ್ಡದು ಶ್ರೀಕಾಂತ್ ಭಟ್ರನ ಎರು ಚಾಂಪಿಯನ್ ಆದ ನಮ್ಮ ಈ ಮಣ್ಣಡಿ ಬತ್ತಿನ ಇಕ್ಕರ ನಮ್ಮ ಮಾತೆಲ್ಲ ಜೋರಾಯಿನ ಕೈತಾಟಿ ಚಾಂಪಿಯನ್ಗೆ ನಿಗಲು ಮಾತ ಕೊರಡು ದೈನ್ಯ ಬಂಡೆ ಐನ ಇಟ್ಲ ಮಿತ್ತದ ಪ್ರಶಸ್ತಿನಿಗೆ ಎಂದೊಂದು ನಮ್ಮ ಊರುಡು ನಡಪನ ಸುರೂತ ಸನ್ಮಾನಗೆ ನಮ್ಮ ಮತ್ತೊರ್ಮೆದ ಗದ್ದಿಗೆದ ಪೀಠದ ಎಡತ್ತ ಬಿಡಿಟ್ಟು ಬಾರಿ ಬೊರ್ಲ ಗಂಟೆ ಓಲಗಾಪಿನ ಈ ಪೊರ್ತುಡು ಒಂಜಾತ ಕಂಬಳ ಅಭಿಮಾನಿಲು ಒಂಜಾತ ಕ್ರೀಡಾಭಿಮಾನಿಲು ಒಂಜಾತ ಜನ ಆಟಿದ ಈ ದಿನ ಈ ಚಾಂಪಿಯನ್ ಗುಟ್ಟಿನ ಬಾರಿ ಮಲ್ಲ ಮಟ್ಟಡೆ ಮಾನಾದಿಗೆ ಮಲ್ಪರೆ ಎಂಕೆ ಫ್ರೆಂಡ್ಸ್ ದಗಳು ನಮ್ಮ ತಯಾರಾದುಲ್ಲ ಒಂಜಾತ ಜವನಿರ್ನ ಕೂಟ ಒಂಜಾತ ಹಿರಿಯಕಲ್ನ ಕೂಟ ಮೊಗಲ ಮಾತಿರ್ನಲ್ಲ ಒಟ್ಟು ಸೇರಿಗೆಡು ನಮ್ಮ ಊರದ ಕುಟ್ಟಿಗೆ ಚಾಂಪಿಯನ್ ಪಂಪಿನ ಬಿರುದು ಬತ್ತಂಡಲ ನಮ್ಮ ಊರುಡು ಮಲ್ಪಿನ ಮಲ್ಲ ಮಾನಾದಿಗೆದ ಸುದಿನಕ್ಕೂ ನಮ್ಮ ಮಾತ ಸಾಕ್ಷಿ ಆವೊಂದಿಲ್ಲ ಪರ್ಲ ಕಂಠದ ಚೆಂಡೆದ ವಾದನಡು ನಮ್ಮ ಕುಟ್ಟಿನ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗೂ ಎದುಕೋನೊಂದು ಬರ್ಪಿನಂಚಿನ ಪೊರ್ತು ಈ ಪೊರ್ತುಗೂ ಸಾಕ್ಷಿ ಆಪಿನ ಮಾತ ಭಿನ್ನಾದಿ ಭಿನ್ನೆರೆಗ್ಲ ಸೊಲೈತು ಸೊಲ್ಮೆ ಸಂದಿಸ ಬಂದು ಶ್ರೀಕಾಂತ್ ಭಟ್ರು ಒಂಜಾತಿ ಸಾಮಾಜಿಕ ಕಾರ್ಯಲಡು ಪುದರ್ ಮಲ್ತೆಂದಂಡ ಮೇರ್ನ ಪುದರಿಗೆ ಬಕ್ಕೊಂಜಿ ಬಂಗಾರದ ಚುಕ್ಕಿ ಕೊರ್ನ್ಯ ಎರು ಎರಂದು ಕೇಂಡ ಅವು ಕುಟ್ಟಿ ಅಂಚಿನ ಕುಟ್ಟಿ ನಮನ ಪರಪಾಡಿದ ಈ ಜಾಗಡು ಸಾರಿ ಎಂಕೆ ಫ್ರೆಂಡ್ಸ್ ಈ ಪುಣ್ಯದ ಕಾರ್ಯಡು ನಮಕ ಮಾತಿರಲ್ಲ ಖುಷಿ ಕನಪಿನಂಚಿನ ವಿಚಾರ ಬಾರಿ ಪೊರ್ಲ ಕಂಠದ ಚೆಂಡದ ಸಬುದದ ದನಿ ತೊಟ್ಟುಗು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದಿರು ಮೂಜಿನ ವರ್ಷದ ಕೆಸರಡು ಒಂಜಿ ದಿನ ನಂದಳಿಕೆದ ಈ ಪೊರ್ಲ ಮಣ್ಣುಡು ನಡತೊಂದುಂಡು ನನ್ನಾತ ಗೊಬ್ಬ ಗೊಬ್ಬಾಟಲು ಆಯ್ನಾತ ಬೇಗ ಮುಗಿತೊಂದು ಈ ಮತ್ತೊರ್ಮೆದ ಗದ್ದಿಗೆದ ಪಿಟ್ಟುಡು ಒಂಜಾತ ಮಲ್ಲ ಬಿನ್ನೇರು ಓಲಗಾದ ಪೊರ್ಲ ಕಂಠದ ಮಾನಾದಿಗೆ ನಡಪರುಂಡು ಐದು ಬಗ್ಗೆ ನಮ್ಮ ಊರುಡು ಸಾಧನೆ ಮಲ್ದಿನ ಒಂಜಾತ ವ್ಯಕ್ತಿಲೇನು ಗುರುತಿಸಾದ ಅಗ್ಲಿಗೆ ಮಾತ ಈ ಪೊರ್ಲ ಚಾವಡಿಡು ಪೊರ್ಲ ಮಾನಾದಿಗೆ ಮಲ್ಪರುಂಡು ನಿಗಲ್ ಮಾತ ಪಾಲ್ಪಡೆಯೋಡೊಂದು ಪಣದು ನಮ್ಮ ಕೆಸರಡು ಒಂಜಿ ದಿನದ ಗೊಬ್ಬುದ ಲೇಸಿದ ಬೇತೆ ಬೇತೆ ಗೊಬ್ಬುಲೇನು ಮುಂದುವರಿಪೊಂದಿಲ್ಲ ಮನೀಶ್ ಶೆಟ್ರೆ ಆಟಿದ ಈ ದಿನ ಬಹುಶಃ ಆಟಿಡೊಂಜಿ ಕೂಟ ನಡಪಿನಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮಡು ಕೆಸರಡು ಒಂಜಿ ದಿನ ಪನ್ಪಿನಂಚಿನ ನಮನ ಕಾರ್ಯಕ್ರಮ ಪೊರ್ಲ ಕಂಠದ ಈ ದಿನ
ದುಂಬುವರೆದ ಕಾಲಗೂ ಬಡಪತಿ ಇತ್ತಂದಲ್ಲ ಇತ್ತುವರೆದ ಕಾಲಗೂ ನಮ್ಮ ಬತ್ತಿನ ತಾದಿನ ಮದಪರ ಬಲ್ಲಿ ಪನ್ಪಿನ ತೇಕಿ ತಿಟ್ಟಿಡು ಬಾರಿ ಪೊರ್ಲ ಕಂಟಿದ ಅಟ್ಟನೇನು ಮುಲ್ಪ ಮಲ್ತದ ದೈಂದು ಪಂಡ ಕಂಡದ ಕೆಸರಿಡು ಪೊರ್ಮು ನಚ್ಚಿನ ಈ ದಿನ ನಮ್ಮ ಮಾತಿರ್ಲಕ್ಕೆ ಏನೊಂದು ಬೈದಿನ ಆಟಿ ಪನ್ಪಿನವು ಎಂಚೆ ಇತ್ತನಿಗೆ ದುಂಬುವರೆದ ಕಾಲಗೂ ಆಟಿದ ದಿನಕ್ಕಳು ಪಂಡ ಎಂಚ ಬಾನದರಿದು ನೀರ ಪನ್ನಿಪು ಭೂಮಿಗೆ ಬೂರುನ ಪೊರ್ತು ಭೂಮಿ ಅಪ್ಪೆನ ಜಾಲಿಡು ತಲಕ ಮಲಕ ಪಂಡದ ಪುಡೆರೊಂದು ಜಿಡದಿರ್ತದ ಸೊಂಪು ನಂಚಿನ ಪೊರ್ತು ಕಡಲ ತುದಿಯಕ್ಕೆ ಕಡಲಪ್ಪಿನ ಗರ್ಭಗು ಪೋದು ಸೇರುನ ನೀರದ ಒಂಜಾತು ಪನಿ ಬರ್ಸ ಬಡವು ಬಾಜಿಲ್ದ ಬೆಲೆ ತಿರುಪಾಯಿನ ಪುರ್ತೊಂದಿತ್ತಂಡ ಅವು ಆಟಿದ ಪೊರ್ತು ಇಲ್ಲದ ನಮ್ಮ ಇಲ್ಲಡೆ ನಡಪಿನಂಚಿನ ಎಡ್ಡೆ ಕಜ್ಜಗು ಅಡ್ಡ ಬಾಕಿಲು ಒಯ್ತದು ಇಲ್ಲದ ತಡ್ಡಿ ಕಡ ಪಂದೆ ಇಲ್ಲದ ಉಲೈಡಿ ನಮ್ಮ ಮಾತ ಕಲೆ ಹೊಂದಿತ್ತಿನಂಚಿನ ದಿನಕ್ಕೊಳಿತ್ತಂಡ ಅವು ಆಟಿದ ಪೊರ್ತು ಇಂಚಿತಿ ಆಟಿದ ಪೊರ್ತುಡು ಆಟಿ ಬಂಡ ದಾನೆ ಆಟಿದ ತಿಂಗಳು ದಾದ ಮಾತ ಕಾರ್ಯಕ್ರಮಗಳು ನಡತೊಂದಿಲ್ಲ ಅಂದ ಪಂಡ ಹೊರ ಆಟಿ ಆಡೊಂದು ಬರ್ಪುಂಡು ಸೋನ ಪಾರೊಂದು ಬರ್ಪುಂಡು ಪನ್ಲೆಕ್ಕನೆ ಆಟಿದ ಮಾಟಿದ ಲೈ ಹೊರ ನಮ್ಮ ತೂಟೆ ಪತ್ತದು ತೋಣಂದಾಂಡ ಆಟಿದ ದಿನಕ್ಲೆಡು ದಾಯಿಗೆ ನಮ್ಮ ಬೇತೆ ಬೇತೆ ವಿಚಾರಗಳನ್ನು ಮಲ್ಪುವ ತಿನ್ಪಿನ ಸೊಪ್ಪು ಪದಾರ್ಥಲು ದಾಯಿಗೆ ಗೊಬ್ಬು ಗೊಬ್ಬಾಟಲು ದಾದಂದು ಪಂಡದು ಆಲೋಚನೆ ಮಲ್ತಂದಾಂಡ ನಮ್ಮ ಪೆರಿಯಕಲ್ಲು ಪನ್ಪೆರು ಆಟಿ ತಿಂಗಳು ಒಂಜಾತ ಮರ್ತದ ಸತ್ವದ ಗುಣಕೊಳ ಬತ್ತಂದಾಂಡ ಅವು ಗಿಡಮೂಲಿಕೆಗೆ ಅಂಚಿನ ಗಿಡಮೂಲಿಕೆದ ಮರ್ತಲೇನು ನಮ್ಮ ಮಾತ ಬರೊಂದು ಪೊರ್ಲ ದಿನತ್ತ ಈ ಲೇಸಿಡು ನಮ್ಮ ಮಾತ ಪಾಲ್ಪಡೆ ಹೊಂದಿಲ್ಲ ನನ್ನವಂತೆ ಪೊರ್ತುಡು ನಮ್ಮ ಈ ಮತ್ತೊರ್ಮೆದ ಗದ್ದಿಗೆದ ಪಿಟ್ಟುಗು ನಮ್ಮನ ಮಾತ ಮೋಕೆದ ನಮ್ಮ ಊರಿದ ಶ್ರೀಕಾಂತ್ ಭಟ್ರು ಬರೋಲ್ಲಿರು ಕುಟ್ಟಿ ಪಂಪಿನ ಚಾಂಪಿಯನ್ ತಾಂಕಿನಂಚಿನ ಧನಿಕುಳು ಒಂಜಾತು ಚಾಂಪಿಯನ್ ಪಟ್ಟುಡು ಒಂಜಾತು ಕಡೆ ಕಂಬಳಡು ಪಾಲ್ಪಡೆ ಒಂದು ಆನಿವರೆದ ಕಾಲಗೂ ಒಂಟಿ ಕಂಬಳ ಎತ್ತಿನ ಜೋಡು ಕಂಬಳ ಅದು ಬದಲಾದು ಬೇತೆ ಬೇತೆ ಕಂಬಳ ಪೂಕಿರ ಕಂಬಲ ಬಾರೆ ಕಂಬಲ ದೇವಿರ ಕಂಬಲ ಇಂಚ ಬೇತೆ ಬೇತೆ ಕಂಬಳಲು ಇತ್ತಂದಲ್ಲ ಆಧುನಿಕ ಸ್ಪರ್ಶತನ ಕೊರನೆಚ್ಚಿನ ಜೋಡು ಕಡೆ ಕಂಬಲಡು ಬಲ್ಲದ ಎಲ್ಲಿ ಐಟು ಬಕ್ಕ ಬಲ್ಲದ ಮಲ್ಲ ಐಟು ಸಾಧನೆಯನ್ನು ಮಲ್ತಿನಂಚಿನ ಗುರ್ಕಾರ್ಮೇನ ವಯಸ್ಸಿನಂಚಿನ ಶ್ರೀಕಾಂತ್ ಭಟ್ರು ನಮ್ಮ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗೂ ಬರೋಲ್ಲೇರು ನೆತ್ತ ದುಂಬುಗು ಅರ್ ಬರ್ಪಿನಾಥ ಬರ್ತುಗು ನಮ್ಮ ಮಾತೆಲ್ಲ ಗೌರವಿಡು ಬಾರಿ ಪೊರ್ಲೆ ಗಂಟೆಡು ಬಾರಿ ಗೌಚಿಡರೆ ನಮ್ಮ ಮಾತೆಲ್ಲ ಎದುಕೊನೋಡು ಪಂಪಿನ ವಿಚಾರವನ್ನು ನಿಗಲಲ್ಪತಿ ಒಂದು ಕಾರ್ಯಕ್ರಮದ ಗೊಬ್ಬು ಗೊಬ್ಬಾಟಲೇನು ನನ್ನೆಲ್ಲ ದುಂಬರಿತೊಂದಿಲ್ಲ ಫಲ ನಮ್ಮ ಮಾತಿರ್ಲ ಕಾತೊಂದಿತ್ತಿನ ಬಾರಿ ಪೊರ್ಲ ಗಲಿಗೆದ ಪೊರ್ತು ಮಾತಿರ್ನಲ್ಲ ರಡ್ಡು ಕೈಲ ಮಿತ್ತಾದು ಜೋರಾದು ತಾಟಿ ಬಿಟ್ಟುದು ನಮ್ಮ ಕುಟ್ಟಿನ ಗುರಿಕಾರರು ಶ್ರೀಕಾಂತ್ ಭಟ್ರು ಬೀದಿಗೆದ ಬಲತ್ತ ಮುಡಿಟ್ಟು ಪಚ್ಚದೀದು ಬರ್ಪಿನಂಚಿನ ಇಸು ಪೊರ್ತುಡು ಬಾರಿ ಮೋಗಿಡಿ ಎದುಕೊನೊಂದಿಲ್ಲ ಬಟ್ರೆ ನನ್ನಲಾತು ಬರ್ಪಿನಂಚಿನ ಪದಕಲು ಚಾಂಪಿಯನ್ ಪಟ್ಟಲು ಇನ್ನ ಮನೆತನಕ್ಕೂ ನಮ್ಮ ಊರಿಗೂ ಪುದರ್ ಗಣಪಲೆ ಕಾವಡು ಇನ್ನ ಮಿತ್ತದ ಮೋಕೆ ಅಭಿಮಾನುಡು ಇನ್ನು ಇರಗೊಂಜಿ ಮಲ್ಲ ಮಟ್ಟದ ಮಾನಾದಿಗೇನು ಮಲ್ಲ ಮನಸ್ಸುಡು ನಮ್ಮ MK ಫ್ರೆಂಡ್ಸ್ ಜವನೆಲ್ಲ ಮಲ್ತಂದುಲ್ಲೇರು ಪೊರ್ಲದ ಕೂಟ 3ನೇ ವರ್ಷದ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮಗೂ ಮಿತ್ತ ಚಾವಡಿಗೆ ಇರನ್ನ ಬಾರಿ ಮೋಕೆಡು MK ಫ್ರೆಂಡ್ಸ್ 3ನೇ ವರ್ಷದ ಕೆಸರಡು ಒಂಜಿ ದಿನದ ಮಿತ್ತ ಚಾವಡಿದ ಮಾನಾದಿಗೆದ ಪೀಠಗೂ ಮಾರಿ ಮೋಕೆಡು ಶ್ರೀಕಾಂತ್ ಭಟ್ಟನ್ ಜೋರಾಯಿನ ಕೈ ತಾಟಿದ ಹೊರಟು ನಮ್ಮ ಮಾತಿರ್ಲ ಎದುಕೊನೊಡೊಂದು ಬಾರಿ ಮೋಕೆಡಿಗೆ ಏನೊಂದಿಲ್ಲ ಅರ್ತಿ ಬಿರ್ತಿಡು ಬಾರಿ ಮೋಕೆಡು ಕಾರ್ಯಕ್ರಮವನ್ನು ಎದುಕೊಂಡೊಂದು ಕಂಬಳದ ರುವಾರಿ ಕಂಬಳ ಕ್ಷೇತ್ರ ಜಾತಿ ಪುದರ್ ಕನತಿನ ಬಟ್ರೆ ಈ ನಮ್ಮ ಮನೆತನಕ್ಕೂ ಬಕ್ಕ ನಮ್ಮ ಊರಿಗೂ ನನ್ನಲಾತು ಪುದರ್ ಬರ್ಪುಲೇಕ ಆವಡು ಪಂಪಿನ ಆಶೆ ಎನ್ನುವುದು ಒಂದು ಈ ಕಾರ್ಯಕ್ರಮದ ಗೊಬ್ಬು ಗೊಬ್ಬಾಟದ ಕಾರ್ಯಕ್ರಮವನ್ನು ಆಯ್ನಾತು ಬೇಗ ತುಂಬರಿತೊಂದು ಹೋಗುವುದಿಲ್ಲ ನನ್ನ ಒಂತೆ ಬರ್ತಡು ನಮ್ಮ ಮಾತ ಕಾತೊಂದಿಪ್ಪನ ಮನಾದಿಕೆದ ಕಾರ್ಯಕ್ರಮ ಬಿನ್ನೆರ್ನ ಓಲೆಗ ಒಂದು ಮಾತ ನಡಪರ ಉಂಡೊಂದು ಪಣೊಂದು ಕಾರ್ಯಕ್ರಮವನ್ನು ತುಂಬರಿತೊಂದಿಲ್ಲ
ಹಲೋ ಹಲೋ ಅಣ್ಣ ಒಂಚೂರು ವಾಲ್ಯೂಮ್ ಕೊರ್ಪೇರು ಅಂತಲೇ ಹಾಲ್ ನಮ್ಮೊಂಜಿ ಕಾಂಡೇರ್ದೆಂಚಿ ಬಾರಿ ಒಂಜಿ ಪೊರ್ಲುದ ವೈಯಕ್ತಿಕ ಸ್ಪರ್ಧೆಲೆನ್ ಮಂತೊಂದಿತ್ತ ಐಟ್ ರನ್ನಿಂಗ್ ರೇಸ್ಡ್ ಪ್ರಥಮ ಪುದರ್ ಬಂಡಿನಗಳು ಐನಾತು ಬೇಗೊಂಚಿ ವೇದಿಕೆ ತುಂಬತ್ತಕ ಬರಡು 1ನೇ ತರಗತಿಯಿಂದ 7ನೇ ತರಗತಿವರೆಗೆ ಫಸ್ಟ್ ಪ್ರಣವ್ ಓಟಡ್ ಪ್ರಥಮ ಸ್ಥಾನ ಪಡೆಯಿನಾರು ಪ್ರಣವ್. ದ್ವಿತೀಯ ಪ್ರೀತಮ್. ಯೋಚಿ ನಾಮನು ನಮ್ಮೊಟ್ಟಿಗೂ ಯೋಚಿ ಕಾರ್ಯಕ್ರಮಕ್ಕೆ ಬತ್ತ ಸೇರಿದಿನ ಚಿತ್ತಿನ ನಂದಲಿಕೆ ಶ್ರೀಕಾಂತ ಭಟ್ರು ಯೋಚಿ ಇನಾಮನು ಕೊಡೋದಕ್ಕೆ ಇರೋದಿಲ್ಲ. ಪ್ರಥಮ ಪ್ರಣವ್. ಅಂಚನೆ ದ್ವಿತೀಯ ಪ್ರೀತಮ್. ಅಂಚನೆ ಕುಡೊಂಜಿ ಜನಿತ್. ಹುಡುಗರ ಓಟದಲ್ಲಿ ಪ್ರಥಮ ಜನಿತ್, ಅಂಚನೆ ಸೆಕೆಂಡ್ ರಕ್ಷನ್. ಈ ನಮ್ಮ ಚಿತ್ತಿನ ಅಂಚನೆ ಹುಡುಗಿಯರ ಓಟದಲ್ಲಿ ಪ್ರಥಮ ಹರ್ಷಿತಾ, 1ನೇ ತರಗತಿಯಿಂದ 7ನೇ ತರಗತಿವರೆಗೆ ಹುಡುಗಿಯರ ಓಟದಲ್ಲಿ ಪ್ರಥಮ ಹರ್ಷಿತಾ, ದ್ವಿತೀಯ ರಿತಿಕಾ. ಪ್ರಥಮ ಹರ್ಷಿತಾ, ಅಂಚನೆ ದ್ವಿತೀಯ ರಿತಿಕಾ. ಅಂಚನೆ ದುಂಬಗ ಹಿಂಬದಿ ಓಟ. ಈ ಒಂಜಿ ಸ್ಪರ್ಧೆದ ಇನಾಮು ಕೊರಲಿ ನಮ್ಮೊಟ್ಟು ಕುಲ್ಲೇರು ಅವಿನಾಶ್ ಶೆಟ್ರು. ಈ ಒಂಜಿ ದುಂಬದ ಇನಾಮನ್ನು ಕೊಡೋದಕ್ಕೆ ಇರೋದಿಲ್ಲ. ದ್ವಿತೀಯ ರಿತಿಕಾ. ಅಂಚನೆ ಹಿಂಬದಿ ಓಟ ಪ್ರಥಮ ತಿರುಮಲ. ಪ್ರಥಮ ಸ್ಥಾನ ಪಡೆಯುವುದಿಲ್ಲ ನಮ್ಮ ತಿರುಮಲ. ಅಂಚನೆ ದ್ವಿತೀಯ ಸ್ಥಾನ ನಿಶಾಂತ್ ನಾಯ್ಕ್. ಪುದರ್ ಪಂಡಿನ ಚಿತ್ತಿನ ಜೋಕ್ಲ ಐನಾತು ಬೇಗೊಂಜಿ ವೇದಿಕೆ ತುಂಬತ್ತಕ ಬರಡು. ಹಿಂಬದಿ ಓಟ ಪ್ರಥಮ ತಿರುಮಲ, ದ್ವಿತೀಯ ನಿಶಾಂತ್ ನಾಯ್ಕ್. ಹಲೋ ಅಂಚನೆ ನಮ್ಮೊಟ್ಟಿಗೂ ಹಿಂದೂ ಜಾಗರಣ ವೇದಿಕೆದ ಮುಖಂಡರಾಯನ ಚಿತ್ತಿನ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ. ಅಂಚನೆ ಗುರುಪ್ರಸಾದ್ ನಟಶನಳ ವೇದಿಕೆ ತುಂಬತ್ತಕ್ಕೆ ಬರೋದಕ್ಕೆ ಇರೋದಿಲ್ಲ. ಹಿಂಬದಿ ಓಟ ಪ್ರಥಮ ತಿರುಮಲ, ಅಂಚನೆ ದ್ವಿತೀಯ ನಿಶಾಂತ್ ನಾಯ್ಕ್. ಹಿಂಬದಿ ಓಟ ಪ್ರಥಮ ತಿರುಮಲ, ದ್ವಿತೀಯ ನಿಶಾಂತ್ ನಾಯ್ಕ್. ಒಲ್ಪೈತರ ದಂಡಲ ಐನಾತು ಬೇಗೊಂಜಿ ವೇದಿಕೆ ತುಂಬತ್ತಕ್ಕೆ ಬರೋಡು. ಮಾತ ಚುಚ್ಚು ದೂರ ಅಂತಲೇ ಬಲ್ಲ ఇప్పుడు ಅಲ್ಪ. ಅಂಚನೆ
ರಣಧುಂಬದ ಸ್ಪರ್ಧೆ ಉಪನಗ ಉಪ್ಪು ಮುಡಿ ಓಟ ಪ್ರಥಮ ಪುಷ್ಪರಾಜ್ ಧರ್ಮಸ್ಥಳ, ದ್ವಿತೀಯ ತಿರುಮಲ. ಉಪ್ಪು ಮುಡಿ ಓಟ ಪ್ರಥಮ ಪುಷ್ಪರಾಜ್ ಧರ್ಮಸ್ಥಳ ಅಂಚನೆ, ದ್ವಿತೀಯ ತಿರುಮಲ. ಪುದರ್ ಬಂಡಿನಗಳು ಪಾಂದರ ಇತ್ತರ ದಂಡ ಒಂಚ ಐನಾತು ಬೇಗ ವೇದಿಕೆ ಒಂಬತ್ತಕ್ಕೆ ಬರಡು. ಉಪ್ಪು ಮೂಡಿ ಓಟ ಪ್ರಥಮ ಪುಷ್ಪರಾಜ್ ಧರ್ಮಸ್ಥಳ ಅಂಚನೆ, ದ್ವಿತೀಯ ತಿರುಮಲ. ಮಹಿಳೆಯರಿಗೆ ಓಟ ಪ್ರಥಮ ಪ್ರತಿಜ್ಞಾ, ದ್ವಿತೀಯ ಪ್ರಶ್ವಿತಾ. ಮಹಿಳೆಯರಿಗೆ ಓಟ ಪ್ರಥಮ ಪ್ರತಿಜ್ಞಾ, ದ್ವಿತೀಯ ಪ್ರಶ್ವಿತಾ. ಈ ಒಂಚೆ ಇನಾಮನು ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಕೊರಡೊಂದಕ್ಕೆ ಇರೋದಿಲ್ಲ. ದ್ವಿತೀಯ ಪ್ರಶ್ವಿತಾ. ಹಲೋ ಮಾತಾ ಫಿರಬಾಲ ಮಾತಾ ಅಂಚನೆ ಕೊಡೂರ. ಮಹಿಳೆಯರಿಗೆ ದಿಶಾ ಅಂಚನೆ, ದ್ವಿತೀಯ ಸುಷ್ಮಿತಾ. ಮಹಿಳೆಯರಿಗೆ ಉಪ್ಪು ಮುಡಿ ಓಟ ಪುದರ್ ಬಂಡಿನಕುಲು ಇತ್ತರ ನಡಂಜಿ ಐನಾತ್ ಬೇಗ ವೇದಿಕೆ ದುಂಬತ್ತಗ ಬರಡು. ಪ್ರಥಮ ದಿಶಾ, ದ್ವಿತೀಯ ಸುಷ್ಮಿತಾ. ಮಹಿಳೆಯರಿಗೆ ಉಪ್ಪು ಮುಡಿ ಓಟ ಈ ಒಂಚಿ ನಾಮನು ಗುರುಪ್ರಸಾದ್ ನಾರವಿ ಸರಿ ಕೊರಡೊಂದಕ್ಕೆ ಇರೋದಿಲ್ಲ. ಮಹಿಳೆಯರಿಗೆ ಹಿಂಬದಿ ಓಟ ಉಪ್ಪು ಮುಡಿ ಓಟ ಪ್ರಥಮ ದಿಶಾ ಅಂಚನೆ, ದ್ವಿತೀಯ ಸುಷ್ಮಿತಾ. ಅಂಚನೆ ಮಹಿಳೆಯರಿಗೆ ಹಿಂಬದಿ ಓಟ ಪ್ರಥಮ ಪ್ರತಿಜ್ಞಾ, ದ್ವಿತೀಯ ಪ್ರಶ್ವಿತಾ. ಮಹಿಳೆಯರಿಗೆ ಹಿಂಬದಿ ಓಟ. ಈ ಒಂಚಿ ಇನಾಮನು ಅವಿನಾಶ್ ಶೆಟ್ಟಿ ಸರಿ ಕೊರಡೊಂದಕ್ಕೆ ಇರೋದಿಲ್ಲ. ಪ್ರಥಮ ಪ್ರತಿಜ್ಞಾ ಅಂಚನೆ, ದ್ವಿತೀಯ ಪ್ರಶ್ವಿತಾ. ನರದುಂಬಗ್ ಬಾಯ್ಸ್ ರನ್ನಿಂಗ್ ರೇಸ್. ಕೊನೆ 1 ನಿಮಿಷಗಳು ಬಾಕಿ. ಬಾಯ್ಸ್ ರನ್ನಿಂಗ್ ರೇಸ್ 1 ನಿಮಿಷಗಳು ಸಂಪೂರ್ಣಗೊಂಡಿದೆ. ಉಲ್ಪಿತ್ತರ್ ನಾಡಲ ಸುಮಿತ್. ಕೊನೆ 1 ನಿಮಿಷ. ಯಾವ ತಂಡಕ್ಕೆ ಗೆಲುವು, ಯಾವ ತಂಡಕ್ಕೆ ಸೋಲು ಎಂಬುದನ್ನು ಕಾದು ನೋಡಬೇಕಾಗಿದೆ. ಕೊನೆಯ 30 ಸೆಕೆಂಡ್ಗಳು ಬಾಕಿ. ಕೊನೆಯ 30 ಸೆಕೆಂಡ್. ಯಾವ ತಂಡಕ್ಕೆ ವಿಜಯಲಕ್ಷ್ಮಿ, ಯಾವ ತಂಡಕ್ಕೆ ಗೆಲುವು, ಯಾವ ತಂಡಕ್ಕೆ ಸೋಲು. ಸಂಗೀತ ಗುರ್ಚಿ ಬಾರಿ ಪೊರ್ಲುಡೆ. ಕೊನೆಯ ಕೆಲವು ಸೆಕೆಂಡ್ಗಳು ಮಾತ್ರ ಬಾಕಿ. ಕೊನೆಯ 10 ಸೆಕೆಂಡ್ಗಳು. 5 4 3 2 1. ಅಕ್ಕರಗಳ ಗಜಗಾಟಡಿ ಫಸ್ಟ್ ಧೂಮಾವತಿ ಪಡ್ರೆ ಪ್ರಥಮ, ಅಂಜನೆ ಸೆಕೆಂಡ್, ದುರ್ಗಾ ಪರಮೇಶ್ವರಿ ಕಾರ್ಕಳ. ಎರಡೂ ತಂಡಗಳಿಗೂ ಧನ್ಯವಾದಗಳು.
ಮನುಷ್ಯಣ್ಣ ಬಲ್ಲೆನಾ ಅಣ್ಣನಕ್ಕಲ ಲೋಡ್ಸ್ ಬಲ್ಲೆದ ಏರ ಬಲ್ಲೆ ಅಣ್ಣನಕ್ಕಲ ಬಲ್ಲೆದ ಅಗ್ಗ ಜಗ್ಗಾಟ ಅಲ್ಪರ್ದೆ ಪಂಡಲ ವಿಡೆ ಓಡುದಿಜ್ಜಿ ಲೋಡ್ಸ್ ಪನ್ಪ ಅವಲೆ ಪಂಡಲ ಮನುಷ್ಯ ಅಂಚೆ ನಡದುಂಬಗ ಕೆಲವು ಇನಾಮುಲು ಕೊರ್ಪಿನ ಪುದಾರೊಂಜಿ ಪನ್ಪ ಒಂಜಿ ರೆಡಿಯಾದ ಪುಲೆ ಮಡಕೆ ಹೊಡೆಯುವ ಸ್ಪರ್ಧೆ ಮಹಿಳೆಯರಿಗೆ ಅಂಚನೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಪುರುಷರದ್ದು ಅಂಚನೆ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಮಕ್ಕಳಿಗೆ ನೆಟ್ಟು ಏರ್ ಮಾತ ಇನಾಮುಗೆಂದ ದರಕಲ್ಲ ಪುದಾರೊಂಜಿ ಪನ್ನೊಂದು ಪೋಪ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಮಹಿಳೆಯರಿಗೆ ಪ್ರಥಮ ಜ್ಯೋತಿ ಮಡಕೆ ಹೊಡೆಯುವ ಸ್ಪರ್ಧೆ ಕರದರ್ಪಣ ಚಿತ್ತಿನೊಜ್ಜಿ ಸ್ಪರ್ಧೆ ದಿದಿತ್ತ ಪ್ರಥಮ ಜ್ಯೋತಿ ಕೌಲ್ಪಿತ್ತರ ನಡಲು ವೇದಿಕೆ ತುಂಬ ತಗಬರಡು ಅಂಚನೆ ಪುರುಷರ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಪ್ರಥಮ ನಿಶಿತ್ ಅಕ್ಕನಗಲ್ಲ ಕರದರ್ಪಣ ಚಿತ್ತಿನ ಒಂಚಿ ಕಾರ್ಯಕ್ರಮ ನಡತಂಡು ಐಟು ಪ್ರಥಮ ಸ್ಥಾನ ಪಡೆಯಿನ ಚಿತ್ತಿನಾರು ಜ್ಯೋತಿ ಅಂಜನೆ ಪುರುಷರ್ನ ಪ್ರಥಮ ನಿಶಿತ್ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಪುರುಷರ ಪ್ರಥಮ ಕ್ರಿಶ್ ಅಂಚನೆ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಮಕ್ಕಳಿಗೆ ಪ್ರಥಮ ನಿಶ್ಚಿತ್ ಈ ಒಂಚಿ ನಾಮನು ಶ್ರೀಕಾಂತ್ ಭಟ್ರು ಕೊರೊಂದಕ್ಕೆ ಏನೊಂದಿಲ್ಲ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆ ಪ್ರಥಮ ಸ್ಥಾನ ಪಡೆಯ ಚಿತ್ತಿನಾರು ಜ್ಯೋತಿ ಮಡಕೆ ಹೊಡೆಯುವಂಥ ಸ್ಪರ್ಧೆಯಲ್ಲಿ ಪುರುಷರ ವಿಭಾಗದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆಯುತ್ತಿರುವಂತಹವರು ಕ್ರಿಶ್ ಅಂಚನೆ ಜೋಕುಲ್ಲೊಂಜಿ ಕರದರ್ಪಣ ಸ್ಪರ್ಧೆ ನಡತೊಂದಿತ್ತು ಐಟ್ ಪ್ರಥಮ ಸ್ಥಾನ ಪಡೆಯಿನಾರು ಪ್ರತೀಕ್ಷಾ ಮನುಷ್ಯರೇ ಬಲ್ಲೆ ಒಂಜಿ ಅಣ್ಣನಕ್ಲ ಬಲ್ಲಿಗೆ ಪುದರ್ ಕೊಡ್ತಿನ ಟೀಮ್ ತಕೊಳ ಒಂಜಿ ರಪ್ಪ ಬತ್ತಂಡ ಬಾರಿ ಬೇಗ ಮುಗಿಪೊಲಿ 22 ಮ್ಯಾಚ್ ಉಂಟು ಟೋಟಲ್ ಜೋಕುಲ್ಲ ಕರದರ್ಪಣ ಜೆತ್ತಿನ ಸ್ಪರ್ಧೆಡು ಮಕ್ಕಳಿಗೆ ಪ್ರಥಮ ನಿಶಿತ್ ಒಲ್ಪೊಲ್ಲೇರು ನಿಶಿತ್ ಹಲೋ ಬೆಮಲ್ತದೆ ಆಂಜೋಲ್ನ ಬಲ್ಲದ ಪಂತಗು ಪ್ರಥಮ ಕಾರ್ಯನ ಕೊರ ಒಂದಲ್ಲ ಆಸ್ಫಾ ಫ್ರೆಂಡ್ಸ್ ಎ ಬೊಕ್ಕ ಸುರತ್ಕಲ್ ಫ್ರೆಂಡ್ಸ್ ಮೊದಲಿಗೆ ಪ್ರಥಮ ಪಂದ್ಯಾಟ ಅಂಚನೆ ದ್ವಿತೀಯ ಪಂದ್ಯಾಟಗೂ ಸುರತ್ಕಲ್ ಫ್ರೆಂಡ್ಸ್ ಬೊಕ್ಕ ಬೋಲಾ ಮಲ್ಲಿಗೆ ಬಿ ಅಂಚನೆ ತೃತೀಯ ಪಂದ್ಯಾಟಗೂ ಮೂಡುಬೆಳ್ಳೆ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ಲೀಲಾ ಪ್ಯಾಲೇಸ್ ಕಾರ್ಕಳ 4ನೇ ಪಂದ್ಯಾಟಗೂ 5ನೇ ಪಂದ್ಯಾಟಗೂ ಬೋಲಾ ಮಲ್ಲಿಗೆ ಬೊಕ್ಕ
ವೀರಕೇಸರಿ ಕುಂದಾಪುರ ಅಂಚನೆ ಆಜನೆ ಪಂದ್ಯಟಗೂ VVS ಉಡುಪಿ ಬೊಕ್ಕ ಪಡ್ರೆ ಬಿ 7ನೇ ಪಂದ್ಯಟಗೂ ಶ್ರೀದುರ್ಗ ಅತ್ರಾಡಿ ಮಹಾಲಿಂಗೇಶ್ವರ ಇನ್ನ ಈತು ತಂಡಲು ಕೂಡ್ಲೆ ಕೆಸರ್ದ ಕಂಡುಗು ನಿಖಿಲ್ ಪೋಡ್ ಪಂಡದ ನಿಖಿಲ ವಿನಂತಿ ಮತ್ತೊಂದಿಲ್ಲ ಸಮಯದ ಅಭಾವ ಇತ್ತನೆ ಹಿಡಿದ ಹತ್ರ ದಯಮಲ್ತದೆ ಏರ್ಲ ಅಲ್ಪ ಕೆಸರ್ದ ಕಂಡುಡು ಅಂಜೋಲ್ನಕಲ್ನ ಬಲ್ಲೆ ಒಯ್ತಪ್ಪಂತ ಅನಗ ಉಂತರ ಬಲ್ಲಿ ದಯಮಲ್ತದೆ ಸಂಘಟಕರೇ ತೆರಿಪಾದೇರೆ ದಯಮಲ್ತ ನಿಖಿಲ್ ಸಹಕಾರ ಮತ್ತು ಕೊರಡು ಬಣ್ಣದ ನಿಗಡ ಈ ಮೂಲಕ ವಿನಂತಿ ಮತ್ತೊಂದಿಲ್ಲ ದಯಮಲ್ತದೆ ಪ್ರಥಮ ಕರೆಯನ್ನು ರವಾನಿಸುತ್ತಿದ್ದೇವೆ ಅಸ್ಪಾ ಫ್ರೆಂಡ್ಸ್ ಮತ್ತು ಸುರತ್ಕಲ್ ಫ್ರೆಂಡ್ಸ್ ದ್ವಿತೀಯ ಪಂದ್ಯಟಕ್ಕಾಗಿ ಸುರತ್ಕಲ್ ಫ್ರೆಂಡ್ಸ್ ಬೋಳ ಮಲ್ಲಿಗೆ ಅದೇ ರೀತಿ ಮನುಷ್ಯರೇ ಹಲೋ ಪಲ್ಲೆ ಒಂದು ಲಾರ್ಡ್ಸ್ ಮೂಲೆ ಎತ್ತನಿಗೆ ಲಾರ್ಡ್ಸ್ ಕೊರ್ಪ ಅಡೆ ಓಕೆ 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 ಹಲೋ ಮುಲ್ಪುಂಜಿ ಪ್ರಕಟಣೆ ಉಂಟು ಮಹಾಲಿಂಗೇಶ್ವರ ಯುವಕ ವೃಂದ ರಿಜಿಸ್ಟರ್ ಬೋಳ ಪಿಲಿಯೂರು ವಂಜಾರಕಟ್ಟೆ ಕಾರ್ಲ ತಾಲೂಕು ಬೋಳ ಕಾಂತಾವರ ಮುನ್ಕೂರು ಬೆಳ್ಮನ್ ಇನ್ನ ನಂದಳಿಕೆ ಕಲ್ಯ ಕಡಂದಲೆ ನಿಟ್ಟೆ ಗ್ರಾಮದ ಕೆಳಗೆ ತುಳುನಾಡ್ದ ಬಾಕ್ಯಾರ್ದ ಗೊಬ್ಬು ಪನ್ಪಿನ ಗೊಬ್ಬು ಕಾರ್ಯಕ್ರಮ ಒಂದೇ ಬರ್ಪನ ಆಗಸ್ಟ್ 25ನೇ ತಾರೀಕಿಗೆ ನಡಪರುಂಡು ಸ್ಥಳ ಸ್ವರಪ್ಮುನಿ ಬಾಕಿಮಾರು ಗದ್ದೆ ಮುಲ್ಪ ಈ ಬಾಕ್ಯಾರ್ದ ಗೊಬ್ಬು ನಡಪರುಂಡು ನಿಖಿಲ್ ಮಾತೆರ್ಲ ಈ ಒಂಜಿ ಕೆಸರ್ದ ಗೊಬ್ಬುಡು ನಿಖಿಲ್ ಮಾತೆರ್ಲ ಪಾಲು ಪಡೋದು ಬಂಡದೆ ಅಲ್ಪದ ಸಂಘಟಕರು ತೆರಿಪಾದು ಕೊಡ್ತೀರಿ ನಾನು ಒಂತೆ ಬರ್ತೋಡು ದಯಮಾಲ್ತದೆ ಪುರುಷರನ್ನ ಹಗ್ಗ ಜಗ್ಗಾಟ ಆಡಾಗ ಆಯ್ನಾತ್ ವಾಲಂಟಿಯರ್ಸ್ ಬತ್ತದ ಮುಲ್ಪ ಸಹಕಾರ ಮಲ್ಪಡು ಹಲ್ ನನ್ನ ಒಂತೆ ಬರ್ತುಡು MK ಫ್ರೆಂಡ್ಸ್ ಮೂಜಿನ ವರ್ಷದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ನಡಪರುಂಡು ಬಲ್ಲೈಪಿನ ಕ್ರೀಡಾಕೂಟ ಆಯ್ಕೊಡ್ಲೆ ವೇದಿಕೆದ ಮಿತ್ತ ಚಾಬಾಡಿಡು ನಮ್ಮನ ಮೋಕ್ಯದ ಲೆಪ್ಪದ ಓಲೆಗೆ ಹೋಗುಟ್ಟದು ಒಂಜಾತ ಗಣ್ಯಾತಿ ಗಣ್ಯರ ಮಿತ್ತ ಚಾಬಾಡಿಡು ಓಲೆಗ ಅವರುಲ್ಲೇರು ಈ ಪೊರ್ಲ ಕಂಠದ ಚಾವಡಿಯಡಿ ನನ್ನ ದಮ್ಮುದ ಕಾರ್ಯಕ್ರಮ ಸಮಾರೋಪ ಸಮಾರಂಭ ಅವರುಂಡು ನಮ್ಮನ ಗೊಬ್ಬುಲು ಮುಗಿ ಕೂಡ್ಲೆ ಒಂಜಾತಿ ಎಂಗಲ ಲೆಪ್ಪುದ ಓಲೆಗೆ ಬೈದಿನಂಚಿನ ಶ್ರೀಕಾಂತ್ ಶೆಟ್ಟಿ ಹಿಂದೂ ಜಾಗರಣದ ಪ್ರಮುಖ ಅಂಚನೆ ಖ್ಯಾತ ವಾಗ್ಮೀಲು ನಮ್ಮನ ಮಾತೆರ್ನ ಮೋಕ್ಯದ ಶ್ರೀಕಾಂತ್ ಶೆಟ್ರು ಅಂಚನೆ ಗುರ್ಕಾರ್ಮೇನ್ ವಯಸ್ಸಾಯಿನಂಚಿನ ಶ್ರೀಯುತ ರವೀಂದ್ರ ಶೆಟ್ರು ಒಂಜಾತ್ ಸಾಮಾಜಿಕ ಚಟುವಟಿಕೆಲಿಡು ನಮ್ಮ ಊರೊರ್ಮೆ ಪುದರ ಪಡೆ ಒಂಜಾತ ಜನಕ್ಲೆಗೆ ತನ್ನನೆ ಆಯ್ನ ರೂಪಡು ಹೊಸ ದೇಕಿಡಿ ಹೊಸ ರೀತಿಡು ಸಹಾಯ ಮಲ್ತೊಂದಿಪ್ಪುನಂಚಿನ ಪ್ರಸಾದ್ ಕಾಮತ್ ಬೋಳ ಅಂಚನೆ ಸಾಮಾಜಿಕ ಚಟುವಟಿಕೆಲಿಡು ಪಾಲ್ಪಡೆ ಕಂಬಳ ಕ್ಷೇತ್ರ ಒಂಜಾತ ಪುದರ ಮಲ್ತದೆ ಚಾಂಪಿಯನ್ ಪಟ್ಟಡು ಪಡೆಯಿನಂಚಿನ ಕುಟ್ಟಿನ ಗುರ್ಕಾರ್ ರಾಯ್ದಿಂತಿನ ನಮ್ಮ ಊರದ ಶ್ರೀಕಾಂತ್ ಭಟ್ರು ಅನೇಕ ಸಮಾಜಮುಖಿ ಕಾರ್ಯಕ್ರಮಗಳಲ್ಲಿ ಪಾಲ್ಪಡೆ ಜವನರ ಕುಟ್ಟಡು ಒಟ್ಟಿಗೆ ತಂದು ಪಾಲ್ಪಡೆ ಇಪ್ಪನಂಚಿನ ಹಿಂದೂ ಜಾಗರಣದ ಪ್ರಮುಖ ಆಯ್ನಂಚಿನ ಅಂಚನೆ ನಮ್ಮ ಸಂಘದ MK ಫ್ರೆಂಡ್ಸ್ ಅಧ್ಯಕ್ಷರಾಯ್ನಂಚಿನ ಸಂತೋಷ್ ಬಕ್ಕ ಸುದೇಶರು ಅಂಚನೆ ನಮ್ಮ ಮೋಕ್ಯದ ಲೆಪ್ಪದ ಓಲೆಗೆ ಹೋಗುಟ್ಟದು ಬೈದಿನಂಚಿನ ಗೆಳೆಯರ ಬಳಗ ಸುರತ್ಕಲ್ಲದ ಅಧ್ಯಕ್ಷರಾಯನಂಚಿನ ನಾಗೇಶ್ ಪೂಜಾರರು ಮುಗುಲ್ ಮಾತ
ನನ್ನ ಸಮಾರೋಪ ಸಮಾರಂಭಡು ನಮ್ಮ ಒಟ್ಟಿಗೆ ಸೇರಿಕೆ ಉರುಳಿರು ಅಸ್ಪಾ ಫಿಟ್ನೆಸ್ ಪಕ್ಕ ಸುರತ್ ಕಾನ್ಫರೆನ್ಸ್ ರಪ್ಪ ಬರಡು ಓಲಿತ್ತುಂಡಲ ನಿಕ್ಲೆಗೋಸ್ಕರ ಕಾತೊಂದುಲ್ಲ ನಮ್ಮ ಸಂಘಟಕರನ್ನ ಭಿನ್ನಾಪುದಂಚನೆ ಬೇಗ ಬೇಗ ಮಾತಿರ್ಲೆ ಕೆಸರದ ಕಂಡಡು ಪಾಲ್ಪಡೆದು ಬಲ್ಲೈಪಿನ ಸುರತ್ ಕಲ್ ಫ್ರೆಂಡ್ಸ್ ಬಲೆ ಅಣ್ಣ ಬಲೆ ಈ ಕೂಟನು ಅಲ್ಪಾ ಫ್ರೆಂಡ್ಸ್ ಪಕ್ಕ ಸುರತ್ ಕಲ್ ಫ್ರೆಂಡ್ಸ್ ಬಲೆ ಪೊರ್ತುಡು ಮುಗಿಪೊಡು ಅಲ್ಪ ನಿಕ್ಲೆಗೆ ತಿರ್ತುಡು ಕರೆ ಕೊರೊಂದುಲ್ಲೇರು ಐದೀದು ಪೋಡು ಸಂಘಟಕರು ಕುಡಂಜಿ ವಿನಂತಿ ಮಲ್ತೊಂದುಲ್ಲೇರು ಸ್ಪರ್ಧಾಳುಲು ಪಾಲ್ಪಡೆವು ನಗುಲ್ ಅತ್ತಂದೆ ಒರಿ ಕೋಚ್ ಮಾತ್ರ ಅಲ್ಪ ಇಪ್ಪೋಲಿಂದ ಪಂಡುತ್ತೀರಿ ಬೊಕ್ಕ ಏರಾಂಡಲ ಹೆಚ್ಚಿಗೆ ತರಂದ ನಿಗಲು ಮಾತಾದ ಐದೀದು ಕಂಡದ ಮಿತ್ತು ಬರುಡು ದೈಂದು ಪಂಡ ಕಾರ್ಯಕ್ರಮವನ್ನು ಪೊರ್ತುಡು ಮುಗಿಪೊಡು ದಂಡ ನಿಗಲ ಮಾತ ಸಹಕಾರ ಇತ್ತಂಡ ಮಾತ್ರ ಸಾಧ್ಯ ಸುರತ್ ಕಾನ್ಫರೆನ್ಸ್ ಓಲಿತ್ತುಂಡಲ ಅಸ್ಪೊಂಡದೆ ಸುರತ್ ಕಾನ್ಫರೆನ್ಸ್ ಓಲಿತ್ತುಂಡಲ ದಾದಾನ ಸೂರಜರೇ ಸುರತ್ ಕಾನ್ಫರೆನ್ಸ್ ತಗ್ಲೆ ಕಾತೋ ಒಂದುಲ್ಲ ಸುರತ್ ಕಲ್ ಫ್ರೆಂಡ್ಸ್ ಒಲ್ಪ ಇತ್ತರಂದನಲ್ಲ ಐನಾತ್ ಬೇಗೊಂಚಿ ರೆಡೇ ನಿಮಿಷಗ ಬರಪುಡು ದಯಪಟ್ಟಗ ಟೋಟಲ್ 22 ಮ್ಯಾಚ್ ಉಂಟು ಅದಂದೆ ಏತು ಗಂಟೆ ಮುಗಿಪುಡು ಖಂಡಿತವಾದ್ಲು ಉಂಡು ಅಂಚನೆ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಬಾಯ್ಸ್ ಇಡ್ ನಮ್ಮ ನಿಶಿತ್ ಪ್ರಥಮ ಸ್ಥಾನ ಪಡೆಯುವುದು ಸುರತ್ ಕಾನ್ಫರೆನ್ಸ್ ತಗ್ಲೆ ಕೊನೆಯ 1 ನಿಮಿಷಗಳು ಮಾತ್ರ ಅವಕಾಶ ಎಲ್ಲಿದ್ದರೂ ಬೇಗನೆ ಧಾವಿಸಿ ಬರಬೇಕು ಶ್ರೀಕಾಂತ ಭಟ್ ಸರಿ ರಂಜಿ ಕೊಡೋದಕ್ಕೆ ಇರೋದಿಲ್ಲ ಸೆಕೆಂಡ್ ಮ್ಯಾಚ್ ಸುರತ್ ಕಲ್ ಫ್ರೆಂಡ್ಸ್ ಪಕ್ಕ ಬೋಲ ಮಲ್ಲಿಗೆ ತಯಾರಾದ ಪುಲನ್ನ ಪರಪ್ಪಾಡಿ ಫ್ರೆಂಡ್ಸ್ ಪರಪ್ಪಾಡಿ ಮಕ್ಕಳಂಜಿ ಸಂಯೋಜನೆ ದಾದಾನ ತೆರಿಪಾಲೆ ಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ಮೊಸರು ಕುಡಿಕೆ ಕಾರ್ಯಕ್ರಮ ಒಂದೇ ಬಾರಿ ದಿನಾಂಕ 1 ನವೆಂಬರ್ 2024 ಐತಾರದಲ್ಲಿ 7 ಗಂಟೆಗೆ ನಮ್ಮ ಮೂಜಿ ರಡ್ ಒಂಜಿ ಪರಪ್ಪಾಡಿ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೈದಾನ ಪಾರಿಂಚಿ ಪೊರ್ಲುಡೆ ಯೋಂಚಿ ಕಾರ್ಯಕ್ರಮ ನಡಪರೆಂಡು ಬೈದಿನ ಚಿತ್ರ ಮಾತ ವಿನ್ನೆ ಕಾರ್ಯಕ್ರಮ ಮಲ್ತುಕೊರ್ಕ ಸುರತ್ ಕಲ್ ಉಲ್ಲರ ಸುರತ್ ಕಲ್ ಟೀಮ್ ದಕ್ಲೆ ಒಂಜಿ ಲಾಸ್ಟ್ ಕಾಲ್ ಸುರತ್ ಕಲ್ ಉಲ್ಲರ ಅಸ್ಪಾ ಫ್ರೆಂಡ್ಸ್ ವಿಜಯ್ ಎಂದು ಘೋಷಣೆ ಮಾಡ್ದ ಸೆಕೆಂಡ್ ಮ್ಯಾಚ್ ಸುರತ್ ಕಲ್ ಫ್ರೆಂಡ್ಸ್ ಪಕ್ಕ ಬೋಲ ಮಲ್ಲಿಗೆ ಬೋಲನ್ನ ಬೋಲ ಮಲ್ಲಿಗೆ ಪಕ್ಕ ಸುರತ್ ಕಲ್ ಫ್ರೆಂಡ್ಸ್ ಪುದರ್ ಬಂಡಿನ ಕೊಂಚ ಬತ್ತರ ನಡೋಜಿ ಬಾರಿ ಪೊರ್ಲು ಮೊಸರು ಕುಡಿಕೆ ಕಾರ್ಯಕ್ರಮದ ಅಣಿ ಬರಂಜಿ ಖುಷಿತ ವಿಚಾರದ ಸನ್ಮಾನ ಉಂಡು ನಮ್ಮ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಪಾಂಡು ಪನ್ಪಿನಂಚಿ ಎರುಕು ಬಾರಿಂಜಿ ಪೊರ್ಲುದ ಸನ್ಮಾನ ಕಾರ್ಯಕ್ರಮ ದೀತೇರು ಒಂದೊಂಚಿ ಕಾರ್ಯಕ್ರಮಕ್ಕೆ ಮಾತೇರ್ಲ ಹೆಚ್ಚಿನ ಸಂಖ್ಯೆಡು ಬತ್ತದಿ ಒಂಜಿ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರ್ಕ ಸುರತ್ ಕಾನ್ಫರೆನ್ಸ್ ದಯಮಲ್ತು ಓಲಿತ್ತದಲ್ಲ ಐನಾತ್ ಬೇಗ ಬರಡು ನಿಕ್ಲೆಗ್ ಬೋಲ ಮಲ್ಲಿಗೆ ತಗೊಳ್ ಬೈದೇರು ಸುರತ್ ಕಾನ್ಫರೆನ್ಸ್ ತಗೊಳ್ ತೋಜೊಂದಿಜ್ಜೇರು ಸುರತ್ ಕಾನ್ಫರೆನ್ಸ್ ಇತ್ತಿನಂಜಿ ರಪ್ಪ ಬರಡು ಸೆಕೆಂಡ್ ಮ್ಯಾಚ್ ಸುರತ್ ಕಲ್ ಫ್ರೆಂಡ್ಸ್ ಇಜ್ಜರ 10 ಒರ್ಮ ಎಡ್ಮ 7 ಆಜಿ 5 4 ಮೂಜಿ ರಡ್ ಒಂಜಿ ಇಜ್ಜರತ ಇಜ್ಜರೆ ಬೋಲ ಮಲ್ಲಿಗೆ ವಿಜಯ್ ಎಂದು ಘೋಷಣೆ ಮಾಡ್ದ ಮೂಜಿನ ಮ್ಯಾಚ್ 3 ಬೆಲ್ಲ ಪಕ್ಕ ಮಿಯಾರ್ 3 ಬೆಲೆ ಅಂಚನೆ ಮಿಯರ್ ಟೀಮ್ ದಕ್ಲು ಇತ್ತರಂದ ಐನಾತ್ ಬೇಗ ಒಂಜಿ ಬರೋಡು ಇಜಿಂದಂಡ ಕೂಡ ಎಕ್ಸ್ಪ್ರೆಸ್ ಓದನ್ ಹೋಗ್ಬೇರು 3 ಬೆಲ್ಲ ಪಕ್ಕ ಮಿಯಾರ್ ಬಲೆ ಮೂಜಿನ ಮ್ಯಾಚ್ 3 ಬೆಲೆ ಅಂಚನೆ ಮಿಯಾರ್ 3 ಬೆಲೆ ಪಕ್ಕ ಮಿಯಾರು ಓಲಿತ್ತದಲ್ಲ ಬರಡು 3 ಬೆಲೆಗೋಸ್ಕರ ಕಾಟನ್ ಟೀಮ್ ದಕ್ಲು ನಿಕ್ಲೆಗೋಸ್ಕರ ಕಾತೊಂದಿಲ್ಲ 3 ಬೆಲೆ ಪಕ್ಕ ಬಿಆರ್
మూడు బెల్ల మియర్ బౌదేరు మూడు బెల్ల ఉల్లారా ನಾಲ್ಕನೇ ಮ್ಯಾಚ್ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ಲೀಲಾ ಪ್ಯಾಲೇಸ್ ಕಲ್ಯ ಬಲೆ ಅಣ್ಣ ಅತ್ರಾಡಿ ಬೊಕ್ಕ ಕಲ್ಯ ಲೀಲಾ ಬಲೆ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ಕಲ್ಯ ಓಲಿತ್ತಿಡರಪ್ಪ. ಹಲೋ ದೇಮತದ ಕುಡೂರ ಕಬಡ್ಡಿದ ತಂಡದ ಕಪ್ತಾಂಡ್ರ ಬೊಕ್ಕ ತಂಡದಕ್ಲಿಗೆ ಸೂಚನೆ ಕೊರೊಂದುಲ್ಲ ದೇಮತ ಸಹಕಾರ ಮಲ್ತು ಕೊರ್ಲಿ ಒಟ್ಟುಗು 22 ತಂಡಲು ಬಲ್ಲು ಒಯ್ತ ಪಂತಗ ಪುದಾರ್ ಕೊಡ್ತಾರೆ ದೇಮತ ಪುದಾರನ್ ಲೆಪ್ಪುನಂಚಿನ ಅವಕಾಶ ಮಲ್ಪೊಡ್ಚಿ ನಿಖಿಲಿಗೆ ಕಾಲಾವಕಾಶ ದೇಮತದೆ ಸಮಯದ ಅಭಾವ ದೇಬಂಡ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ನಮನ ನಂದಳಿಕೆದ ಪುದಾರಿನ ಲೋಕೋರ್ಮೆ ಮಾನದಿಗೆ ಮಲ್ತಿನಂಚಿನ ಕುಟ್ಟಿನ ಸನ್ಮಾನದ ಕಾರ್ಯಕ್ರಮ ಉಂಡು ಅಂಚಾದೆ ಈ ಗೊಬ್ಬು ಪಂತ ಆಯ್ ಕೂಡ್ಲೆ ಕುಟ್ಟಿನ ಸನ್ಮಾನ ಕಾರ್ಯಕ್ರಮ ಆ ಪೊರ್ಲ ಸನ್ಮಾನನು ನಮ್ಮ ಮಾತೆರ್ಲ ಕಣ್ಣ ತಿಂಜಾವನ್ರು ಪನ್ಪುನ ಆಶಯ ನಮ್ಮ ಮಾತ ಊರು ದಕ್ಲಿಗೆಲ್ಲ ಉಂಡು ಅಂಚಾದ ನಿಖಿಲ ಮಾತೆರ್ಲ ಊರದು ಗೊಬ್ಬುದ ಪಂತಗೂ ಬೈದಾರೆ ಅಣ್ಣ ನಿಖಿಲ ಕಾಪು ನಂಚಿನ ವ್ಯವಸ್ಥೆ ಮಾಡ್ಕೊಡ್ಸಿ ಸಂಘಟಕರನ್ನ ತೀರ್ಮಾನನೇ ಎಂಗಲು ಅಂತಿಮ ಮಲ್ತದೆ 2 ನಿಮಿಷದ ಕಾಲಾವಕಾಶ ಕೊರ್ದು ಎಂಗಲ ಪಂದ್ಯಾಟನ ಮುಂದುವರಿಸುವಂದಿಲ್ಲ ದೇಮಲ್ತ ಸಹಕಾರ ಮಲ್ತು ಕೊರ್ಲೆ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ಕಲ್ಯ ಶ್ರೀದುರ್ಗ ಅತ್ರಾಡಿ ಬೊಕ್ಕ ಕೊಲ್ಯ ಸಂಘಟಕರನ್ನ ತೀರ್ಮಾನ ಅಂತಿಮವಾದಿಪ್ಪುಂಡು ದಯದೀದ ನಿಗಲು ಮಾತ ಸಹಕಾರ ಕೊರಡು ಇಜಿಂದಂಡೆಗಳು ಪೊರ್ತುಗು ಕಾರ್ಯಕ್ರಮ ಮುಗಿಪ್ಪರೆ ಭಂಗ ಹಾಪುಂಡು ನಿಗಡೆ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ದಯದೀದ ನಮ್ಮ ಸಂಘಟಕರ ಅಲ್ಪ ಲೆತ್ತಿ ಕೂಡ್ಲೆ ನಿಗಲು ಅಲ್ಪ ಪಾಲ್ಪಡೆಯೋಡು ದುಂಬತ್ತವದ್ ಅತ್ರಾಡಿ ಇಜ್ಜ ನಮ್ಮ MK ಫ್ರೆಂಡ್ಸ್ ಮೂಜನೇ ವರ್ಷದ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮಗೂ ಬಲ್ಪುರ್ತಿದ ಮುಟ್ಟ ಸಾಕ್ಷಿ ಆವೊಂದಿಲ್ಲ ಕುಟ್ಟಾಪುರ ದಯಮಾಲ್ತು ಓಲಿತ್ತಿಡಲ ಬರಡು ಲೆತ್ತಿ ಲೆಪ್ಪುಗು ಒಂಜಾತ ಬಿನ್ನೇರು ಮಾತ ಬೈದಿರ ಐತೊಟ್ಟುಗು ಇತ್ತಿದ ಪುರ್ತುಡು ನಮ್ಮ ಬೋಲ ಮಲ್ಲಿಗೆ ಕ್ವಶನ್ ಬಿಟ್ಟು ಒಂಜಾತ ಪುದಾರ್ ಮಲ್ತೊಂದು ತುಳು ಪಿಕ್ಚರ್ ಒಂಜಾತ ತಂಡ ಲೆಟ್ಲೆ ಒಂಜಿ ತಂಡ ಬಾಯಿನಂಚಿನ ಅನರ್ಕಲಿ ಟೀಮ್ದ ಲೀಲಾ ಮೇಲೆ ತಂಡದ ಕಲ್ ಬೈದಿರ ನಿಗ್ಲೇನು ಮಾತೆರೆಲ್ಲ ಮೋಕೆಡ್ಲೆ ಎಗಲು ಈ MK ಫ್ರೆಂಡ್ಸ್ ಒಂಜಿ ದಿನಕ್ಕೂ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡ್ ಬಾರಿಕೊಂದಿಲ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ನಿಗಲು ನಿಗಲ ತಂಡದ ಪ್ರಮುಖರು ಮಿತ್ತ ಚಾವಡಿಗೆ ಬರ್ತದೆ ಘೋಷಣೆ ಮಾಡ್ದ 5ನೇ ಮ್ಯಾಚ್ ಸಂಘಟನೆಗಳ ಪರವಾದ ಸ್ವೀಕಾರ ಮತ್ತೊಂದು ಪೋಡೊಂದು ವೀರಕೇಸರಿ ಈ ತಂಡದ ಅನರ್ಕಲಿ ತಂಡದಗ್ಲೇನೆ ಮಿತ್ತ ಚಾವಡಿಗೆ ಬೋಲ ಮಲ್ಲಿಗೆ ನಿಗಲ ಚಲನಚಿತ್ರ ಲೋಕರ್ಮೆ ಮಾನಾದಿಗೆ ಪಡೆವಡಿ ಮಲ್ಲ ಮಟ್ಟದ ಪುದರನ್ನು ಪಡೆಯುವ ನಂಚಿನ ಪುದರ ನಿಗಲ ಆವಡಿಂದ ಬೋಲ ಮಲ್ಲಿಗೆ ವೀರಕೇಸರಿ ಕುಂದಾಪುರ ಶಾಲು ಇಲೇಸಿಗೆ ಎದುಕೊಂದೊಂದಿಲ್ಲ ದುಂಬುದ ಪ್ರಕಟಣೆ ಅದು ನಮ್ಮ ದೇಹದಾದ ಇತ್ತನ ಬಂಡೆ ಕೆಸರಡು ಒಂಜಿ ದಿನದ ಗೊಬ್ಬು ಕೇವಲ ಗೊಬ್ಬುಗೂ ಸೀಮಿತ ಅವರ ಬಲ್ಲಿ ಊರುಡು ಒಂಜಾತ್ ಎಡ್ಡೆಪ್ಪುದ ಬೇಲೆ ಮಲ್ತಿನಗ್ಲೆನ್ನು ಗುರುತಿಸಬಡು ಐ ತೊಟ್ಟುಗು ಸಾಧನೆ ದಯದೀದ ನಿಗಲು ವೀರಕೇಸರಿ ಕುಂದಾಪುರ ಕಾಪು ಲೆಕ್ಕ ಏರ್ಲ ಮಲ್ಪಡೆದ ಇಂದು ಬಂಡ ಪೊರ್ತುಗು ಕಾರ್ಯಕ್ರಮ ಮುಗಿಪುಡು ನನ್ನ ತುಂಬಗ ಸನ್ಮಾನ ವೀರಕೇಸರಿ ಕುಂದಾಪುರ ವೀರಕೇಸರಿ ನಮ್ಮ ಊರಿದ ಋಷಾಂಕ್ ಪನ್ಪಿನಾರು ಶರಣ್ಯ ಶೆಟ್ಟಿ ಪನ್ಪಿನಾರು ವೀರಕೇಸರಿ ಕುಂದಾಪುರ ಮೌನಿಕಾ ಪನ್ಪಿನಾರು ಅಂಚನೆ ಶರಣ್ ಪನ್ಪಿನಗಳು SLC ಎಕ್ಸಾಮ್
ಮಾತ ಪಿರಬಿರ ಬೋರ್ಡು ಅದು ಏನು ಉತ್ತರ ರೆಫ್ರಿ ಮಾತ್ರ ಅದೇ ಉನ್ನತ ಶ್ರೇಣಿಡು ಪಾಸಾದ ನಮ್ಮ ಊರಿಗೂ ಬುಕ್ಕಾಗಲ್ಲ ಪುಪ್ಪಮ್ಮಗ ಪೆರ್ಮೆ ಕನ್ನತ್ತದೇರು ಈ ನಾಲು ಜೋಕ್ಲೆಲ್ಲ ಮಿತ ಚಾವಡಿ ಪೊರ್ತು ದೂರ ಬೋಡು ಏರ ಕೈತ 7+1 ಜನ ಬುಡ್ನ ಬಾಕಿದಗಳು ಮಾತ ದೂರ ಬೋಡು ಸನ್ಮಾನ ಮಲ್ಪಿನ ಪೊರ್ತುಗು ನಮ್ಮ ಮಾತ ಬಾಕಿದಗಳು ಮಾತ ದೂರ ಬೋಡು 2 ನಿಮಿಷದ ಮ್ಯಾಚಿ 8+1 ಓಕೆ 8+1 ಇವರನ್ನು ಬಿಟ್ಟು ಮತ್ತೆ ಯಾರು ನಿಲ್ಲುವಂತಿಲ್ಲ ಮಿತ್ತ ಚಾವಡಿದ ಎದುರುಡೆ ನಮ್ಮನ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠದ ಎದುರುಡಿತ್ತಿನ ಮಾತ ನಮ್ಮ ಊರ್ದಗಲ್ಡ ಬಿನ್ನೆರಡ ಬರೀ ಕುತ್ತೋಡು ದಾಯಗಂದ ಲೈವ್ ಕವರೇಜ್ ಆವೊಂದುಂಡು ನಮ್ಮ ಪೊರ್ಲಗದ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ನಮ್ಮ ಮಾತ ತೂಪುನೆತ್ತು ಲೋಕರ್ಮದಗಲು ತೂವೊಡುಂದಂಡ ನಿಗಲು ಮಾತ ಸಹಕಾರ ಕೊರಿಯಂದ ಮಾತ್ರ ಸಾಧ್ಯ ಬೊಲ್ಪುರ್ದಿದ್ದವರ ಮುಟ್ಟೆ ನಿರಂತರವಾದ ನೇರ ಪ್ರಸಾರ ಮೆಗ್ಗೆ ಪಲಾಯನಕ್ಕಲು ಭಾರಿ ಭಂಗ ಬರೊಂದುಲ್ಲೇರು ಈ ಪುರ್ತೊಂಡು ನಿಗುಲು ಅಗ್ಲಿಗೆ ಅಡ್ಡ ಬತ್ತರಂದಂಡ ನಡಪು ನಂಚಿನ ಪಂತೊಳೇನು ಬಾರಿ ಪೊರ್ಲ ಕಂಟೆಡು ನೇರ ಪ್ರಸಾರ ಮಲ್ಪರೆ ಅಗ್ಲಿಗೆ ಭಂಗ ಆಪುಂಡು ದೈದೀದು 8 ಚೂರು ಬರೀ ಕುಂತೋಡು ದಾಯಿಗಿಂದ ಬಂಡ ಭಂಗ ಆಪುಂಡು ಕೊಡೋರ ನಿಗಡೆ ವಿನಂತಿ ಮಲ್ತೊಂದಿಲ್ಲ +1 ಜನರನ್ನು ಬಿಟ್ಟು ಮತ್ತಾರು ನಿಲ್ಲುವಂತಿಲ್ಲ ಬಾಕಿದಾಗಲು ಏರ್ ಉಂಟಾರಜ್ಜಿ 8+1 ಜನ ಬಂಡ ಬಾಕಿದಾಗಲು ಏರ್ ಉಂಟಾರಜ್ಜಿ ದಯಮಲ್ತು ಸಾಕಾರ ಕೊರ್ರೆ ಆಯ್ನಾತ್ ಬೇಗ ಮುಗಿಪೋಡು ಓಕೆ 8+1 ರೆಡಿ ಸೂರಜರೇ Get ready! Here comes the rope! Get ready! ಓಕೆ ಓ ಮತ್ತೆ ಬೋಲ ಮಲ್ಲಿಗೆ ಬೇಕು ಕೇಸರಿ ಕುಂದಾಪುರ ಎರಡೂ ತಂಡಗಳ ನಡುವೆ ಜಿದ್ದಿನ ಹೋರಾಟ ಯಾವ ತಂಡಕ್ಕೆ ಗೆಲುವು ಯಾವ ತಂಡಕ್ಕೆ ಸೋಲು ಎಂಬುದನ್ನು ಕಾದು ನೋಡಬೇಕಾಗಿದೆ ಕೊನೆಗೂ ವೀರಕೇಸರಿ ಕುಂದಾಪುರದ ಕಡೆಗೆ ಹಗ್ಗ ವೀರಕೇಸರಿ ಕುಂದಾಪುರದ ಕಡೆಗೆ ಹಗ್ಗ ವೀರಕೇಸರಿ ಕುಂದಾಪುರ ಹಾಗೂ ಬೋಲಮಲ್ಲಿಗೆ ನಡುವೆ ಮುಂದಿನ ಪಂದ್ಯ 8+9 ಜನರನ್ನು ಬಿಟ್ಟು ಮತ್ತೆ ಯಾರೂ ನಿಲ್ಲುವಂತಿಲ್ಲ ನೆಕ್ಸ್ಟ್ ಮ್ಯಾಚ್ VVS ಅದೇ ಉಡುಪಿ ನೆಕ್ಸ್ಟ್ ಮ್ಯಾಚ್ VVS ಉಡುಪಿ ಬಕ್ಕ ಪಡ್ರೆ ಓಲಿತ್ತುಂಡ ರೆಡಿಯಾದಿಪ್ಪಡು ರಪ್ಪ ಬರಡು ಸಮಯದ ಅಭಾವ ಉಂಟು ಆಯ್ನಾತು ಬೇಗ ಪಡ್ರೆ ಬಕ್ಕ VVS ದಯಮಲ್ತು ರಾಧಣ್ಣ ಮನುಷ್ಯರೇ ಪಲ್ಲೆ ಮುಂಚೆ ಕಾಂಡಿರ್ದಿಂಚಿ ಅವೇತು ವೈಯಕ್ತಿಕ ಸ್ಪರ್ಧೆಯಲ್ಲಿ ಮಂತೊಂದಿತ್ತ ಹಿಮ್ಮುಖ ಓಟ ಹಿಮ್ಮುಖ ಓಟ ಪ್ರಥಮ ತಿರುಮಲ ಕಡಬ ಈ ಒಂಜಿ ನಾಮನು ನಮ್ಮ
ಓಕೆ ಅನಾರ್ಕಲಿ ತುಳು ಪಿಚ್ಚರ್ದ ಚಿತ್ತಿನ ಹರ್ಷಿತ್ ಸೋಮೇಶ್ವರ ಮೇರುಕೊರೊಂದಿಗೆ ಏನೋದಿಲ್ಲ. ದ್ವಿತೀಯ ನಿಶಾಂತ್ ನಾಯಕ್ ಹಿಮ್ಮುಖ ಓಟ. ಪ್ರಥಮ ತಿರುಮಲ ಕಡಬ ಅಂಚನೆ. ದ್ವಿತೀಯ ನಿಶಾಂತ್ ನಾಯ್ಕ್. ಅಂಚನೆ ಕುಡುಂಚಿ ನಮ್ಮ ಉಪ್ಪು ಮೂಟೆ 8+1 ಜನರನ್ನು ಬಿಟ್ಟು ಮತ್ತೆ ಹತ್ತಿರ ನಿಲ್ಲುವಂತಿಲ್ಲ. ಹೌದು, ಪ್ರಥಮ ಪುಷ್ಪರಾಜ್ ಕಡಬ ಆಂಟಿ ವೀರಕೇಸರಿ ಕುಂದಾಪುರ ಮತ್ತೆ ಬೋಲ ಮಲ್ಲಿಗೆ ನಡುವೆ ಬರ್ತಾ ಇದೆ. ಕಡಬ ಆಂಟಿ ಯಾರ ಕಡೆಗೆ ವಿಜಯಲಕ್ಷ್ಮಿ, ಯಾರ ಕಡೆಗೆ ಸೋಲು. ಶ್ರೀಕಾಂತ್ ಪ್ರಥಮ ಪುಷ್ಪರಾಜ್ ಕಡಬ, ದ್ವಿತೀಯ ತಿರುಮಲ ಕಡಬ. ಎರಡೂ ತಂಡಗಳ ನಡುವೆ ನಡೀತಾ ಇದ್ದ ಜಿದ್ದಿನ ಹೋರಾಟ. ಅಂಚನೆ ನೆಕ್ಸ್ಟ್ ಮ್ಯಾಚ್ ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ಓಲಿತ್ತಂಡಲ ಬರೋ ರಪ್ಪ ಕಾಪರೆ ಪುಜಿ ಬಕ್ಕ. ಅಂಚನೆ ಬಾಯ್ಸ್ ರಿಲೇ ನೆಟ್ ದ್ವಿತೀಯ ಸ್ಥಾನ ಪಡೆಯ ಚೇತಿನ ಬಾರಿಂಚಿ ಬೋರ್ಲುದ ಟೀಮ್ ಚಾಂಪಿಯನ್ ಕುಟ್ಟಿ ಅಭಿಮಾನಿ ಬಲಗ ದ್ವಿತೀಯ. ಸೆಕೆಂಡ್ ಸೆಟ್ ಟಾಸ್ ಪುಜಿ ಏರ್ ಬೇಗ ಬರ್ತಾರೆ ಏರ್ ಮಾತ ಪಾಲು ಪಡೆದ ರಕಲು ಮಾತಿರ್ಲ ವೇದಿಕೆ ತುಂಬ ತಗ ಬರೋಡು. ಚಾಂಪಿಯನ್ ಕುಟ್ಟಿ ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ಫಸ್ಟ್ ಸೆಟ್ ಎರಗಲ ಟಾಸ್ ಇಜ್ಜಿ ಮೂಜಿ ಸೆಟ್ ಬೋರ್ಡ್ ನನ್ನ ಮಾತ್ರ ಟಾಸ್ ಬೇಗ ಬಚ್ಚಿನ ಕೋರ್ಟ್ ಚಾಯ್ಸ್ ಮಾಡ್ತದ ಕುಲ್ಲೋಲಿ ಚಪ್ಪಲಿ ಕೊರಿಯರ್ ನಡೋಜಿ ವಾರಿ ಬುರ್ಲು ಕಲಾವಿದರಿಗೆ ಕೈತಾಟಿ ತಿಕ್ಕಡ ದಂಡ ಐತಾತ್ ಮಲ್ಲೊಂಜಿ ಸನ್ಮಾನ ಅವಲೆಚ್ಚಿಗೆ ಐಕೋಸ್ಕರ. ಓಕೆ ನೆಕ್ಸ್ಟ್ ಮ್ಯಾಚ್ ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ದಯಮಲ್ತು. ಓಕೆ ಆರ್ ಯು ರೆಡಿ? ಅಂಚನೆ ವೈಯಕ್ತಿಕ ಸ್ಪರ್ಧೆದ ಪುದರ್ ಪಂಡದ ಬರಂದಿನ ಕುಳಿತರ ದಂಡ ಒಂಚಿ ವೇದಿಕೆ ತುಂಬ ತಗಬಲೆ ಕೆಲವೊಂಚಿ ಪುದರ್ ಪಂದಿತ್ತ ಅಕಲು ಮುಲ್ಪ ಎತ್ತಿಜೇರು ಇತ್ತೆವಲ್ಲ ಬತ್ತಾರ ದಂಡ ವೇದಿಕೆ ತುಂಬ ತಗಬಾರಡು ನಿಗಳು. ಗುರಿ ಮಲ್ಪರಿಜ್ಜಿ ಅಲ್ಪ ವಾಲಂಟಿಯರ್ಸ್ ತೂಲೆ ಚೆಕ್ ಮಲ್ಪಲೆ ಪುದರ್ ಪಂತಿನಗಳು ಸಂಗೀತ ಕುರ್ಚಿಡು 8+1 ಜನ ಬುಂಡ ಬಕ್ಕಿದಗಳು ಮಾಡ ದೂರ ಬಲೆ ಅರ್ಜುನ್ ಇತ್ತರ ನನ್ನ ವೇದಿಕೆ ತುಂಬ ತಗಬಾರಡು. ಸಂಗೀತ ಕುರ್ಚಿ ಗರ್ಲ್ಸ್ ಪ್ರಥಮ ದ್ವಿಯ ಅರ್ಜುನ್. ಓಕೆ ವೀರಕೇಸರಿ ಕುಂದಾಪುರ ಮತ್ತೆ ಬಡ್ರೆ ವೀರಕೇಸರಿಯ ಕಡೆಗೆ ಅಗ್ಗ. ఈరోజు నామును అవినాష్ శెట్టి సార్ ఈరోజు కొరొడదಕ್ಕೆ ಏನೊಂದಿಲ್ಲ. ಸಂಗೀತ ಕುರ್ಚಿ ಪ್ರಥಮ ದ್ವಿಯ ಅರ್ಜುನ್. ದಯಮಾಡಿ ಅಂಪೈರ್ ತೀರ್ಮಾನವೇ ಅಂತಿಮವಾಗಿರುತ್ತೆ, ಚರ್ಚೆಗೆ ಅವಕಾಶವಿಲ್ಲ. ಅಂಚನೆ ಕಡೊಂಜಿ ಪುದರ್ ಪಂಡಿನೇಟ್ ನಮ್ಮ ದಯಮಾಡಿ ಚರ್ಚೆಗೆ ಅವಕಾಶವಿಲ್ಲ. ದ್ವಿತೀಯ ಸ್ಥಾನ ಪಡೆಯ ಚಿತ್ತಿನ ಸುಮಿತ್ ಇತ್ತರ ದಂಡ ವೇದಿಕೆ ತುಂಬ ತಗಬರಡು. ಸುಮಿತ್ ಸೂರಜ್ ರೇ ಅಪೋಸಿಟ್ ರೇ ಓ ಸೂರಜ್ ರೇ ಹಲೋ ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ದಯಮಲ್ತು ಓಲಿತ್ತಿಡಲ್ಲ ಇಚಿನ ವಾಕರ್ ಪಲ್ಲೆ ಪಲ್ಲೆ ಮನುಷ್ಯ ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ವಿವಿಎಸ್ ಉಡುಪಿ ಅಂಚನೆ ಪಡ್ರೆ ರಡ್ಡಿ ಬರ್ಪುಲ ಕದೋಜ್ಜಿ ಟೀಮ್ ದಕ್ಲು ಇತ್ತರ ದಂಡ ಆಯ್ನಾತ್ ಬೇಗೊಂಜಿ ಕಂಡದಲ್ಪ ಬೋರ್ಡು ವಿವಿಎಸ್ ಉಡುಪಿ ಬಕ್ಕ ಪಡ್ರೆ ಮಹಿಳಾ ವಿಭಾಗದ ಪಡ್ರೆ ಉಲ್ಲರ ರಿಲೇ ಮಲ್ತಿ ರೈಟ್ ಪ್ರಥಮ ಪ್ರತಿಜ್ಞಾ ಟೀಮ್ ಪಡ್ರೆ ಉಲ್ಲರ ವಿವಿಎಸ್ ಉಡುಪಿ ಪಡ್ರೆ ಇಜ್ಜ ವಿವಿಎಸ್ ಉಡುಪಿ ಉಲ್ಲರ
VVS ಉಡುಪಿ ಉಡುಪಿ ರಡ್ಡು ಟೀಮ್ ಇಜ್ಜ ರಡ್ಲ ವಾಕರ್ ಕೇವಲ 2 ನಿಮಿಷದ ಕಾಲ ಓಕೆ ನೆಕ್ಸ್ಟ್ ಮ್ಯಾಚ್ ಪ್ರತಿಯೊಂದು ತಂಡಗಳ ಇಜಿನಂಡ ವಾಕೋ ರಾಪುಡು ಶ್ರೀ ದುರ್ಗಾ ಅತ್ರಾಡಿ ಮಾಲಿಂಗೇಶ್ವರ ಇನ್ನ ಶ್ರೀ ದುರ್ಗಾ ಅತ್ರಾಡಿ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ದಯಮಲ್ತು ಓಲಿತ್ತುಂಡಲ ಬರಡು ಶ್ರೀ ದುರ್ಗಾ ಅತ್ರಾಡಿ ಎ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ಎ ಎ ಎ ಇನ್ನ ಉಲ್ಲಾರ ಅತ್ರಾಡಿ ಉಲ್ಲಾರ ಬಾಯ್ಸ್ ರನ್ನಿಂಗ್ ರೇಸ್ ದ್ವಿತೀಯ ಸುಮಿತ್ ಅತ್ರಾಡಿ ಇಜ್ಜೇರ್ ಬಿಡ್ಲೆ ಅತ್ರಾಡಿ ಇನ್ನ ಒಂದು ಸುಮಿತ್ ವೇದಿಕೆ ತುಂಬ ತಗಬರಡು ಇಜ್ಜಿ ಎರಡನೇ ಮ್ಯಾಚ್ ಬಾಯ್ಸ್ ರನ್ನಿಂಗ್ ರೇಸ್ ದ್ವಿತೀಯ ಸ್ಥಾನ ಪಡೆಯನಂಚಿತಿನ ಮಾಲಿಂಗೇಶ್ವರ ಇನ್ನ ಪಕ್ಕ ವೀರಕೇಸರಿ ಕುಂದಾಪುರ ಮಹಿಳಾ ವಿಭಾಗದ ರಿಲೇಟ್ ದ್ವಿತೀಯ ಸ್ಥಾನ ಪಡೆಯನಂಚಿತಿನ ಬಿ ಮ್ಯಾಚ್ ಬಿ ಫಿಟ್ನೆಸ್ ವೀರಕೇಸರಿ ಬಿ ರಡ್ಡುಂಡದು ವೀರಕೇಸರಿ ಕುಂದಾಪುರ ಪಕ್ಕ ಇನ್ನದಕಲು ಕತೆ ಬೆಟ್ರಿ ಕೊರಡೊಂದಕ್ಕೆ ಏನೊಂದಿಲ್ಲ ಅವು ಬರೆದ್ರು ಮಹಿಳಾ ವಿಭಾಗದ ರಿಲೇಟ್ ದ್ವಿತೀಯ ಸ್ಥಾನ ಪಡೆಯನಂಚಿತಿನ ಅಸ್ಪಾ ವೀರಕೇಸರಿ ಉಡುಪಿ ಫಿಟ್ನೆಸ್ ಕುಂದಾಪುರ ವೀರಕೇಸರಿ ಕುಂದಾಪುರ ಅಣ್ಣ ನೀವು ನಿಮ್ಗೆ ಕರೆಯುವುದು ಬನ್ನಿ ಎಲ್ಲಿದ್ದೀರಾ ಅವರು ನಿಮ್ದು 2 ಟೀಮ್ ಉಂಟಲ್ಲ ವೀರಕೇಸರಿ ಕುಂದಾಪುರ ಎ ಬಿ ಕೊಟ್ಟದ್ದು ಯಾರು ನೀವೇ ಅಲ್ವಾ ಇಲ್ವಾ ಹಾ ಟೀಮ್ ಮ್ಯಾಚ್ ಇದ್ದವರೊಂದು ಆದಷ್ಟು ಬೇಗ ಹೋಗಬೇಕು ಕಲ್ಲಿ ಅಲ್ಲ ವೀರಕೇಸರಿ ಇಲ್ಲ ವೀರಕೇಸರಿ ಲೀಲಾ ಪ್ಯಾಲೇಸ್ ಪಟ್ರೆ ಕಲ್ಯ ಬಕ್ಕ ಪಟ್ರೆ ಉಂಡಾ ಪಟ್ರೆ ರಡ್ಲ ಇಜ್ಜ ಯಾರನ್ನ ರಡ್ಡ ಟೀಮ್ ಒಂಜಿ ವಾಕರ್ ಅವಲೇ ಕೇಳಿ ಎಂಕಲ ಮೂಲ ಬಂತು ಎಂಕಲು 5 ದುಂಬುಲು ವಾಕರ್ ಕೊಡ್ತಾ ಆತ 5 ದುಂಬುಲು ವಾಕರ್ ಕೊಡ್ತಾ ಎಂಕಲು ಕೇಂದ್ರ ಬನ್ನ ಗೊಂಜಿ ವಾಕರ್ ಇತ್ತು ನಾನು ಗೊಬ್ಬಲಿ ಬಂತೆ ಅವಳು ಕೇಳಿ ಅತ್ತ ಮೂಲಿ ನಂಡೇರ್ ಗೊತ್ತು ಎಂಕಲಡ ಎ ಬಿ ವಾಕರ್ ಕೊರಿಯರ್ ನೀನು ಅಲ್ಪನು ಅತ್ತ ಒಂಜಿ ಟೀಮ್ ಬತ್ತನ ಒಂಜಿ ಟೀಮ್ ಗೊಬ್ಬಲೆ ಬಂತೆ ಅತ್ತ ಎಂಕಲಡ ಅಂಚೆ ಬಂತೇರು ಎಂಕಲ ಆ ಪ್ರಕಾರ ಅತ್ತ ಅವು ಕೇಳಿ ಅಲ್ಪ ದಾಯಗೊಂಡ ಎಂಕಲಡ ಅಂಚೆ ಬನ್ಯಕ ಗೊಬ್ಬಲೆ ನಿಕಲು ಪಟ್ರೇನೆ ಒಂಜಿ ಟೀಮ್ ಇಜ್ಜ ಹಾ ಬಲೆ ಹಾ ಪಟ್ರೆ ಹಾ ಲೀಲಾ ಪ್ಯಾಲೇಸ್ ಕಲ್ಯ ಬಲೆ ಲೀಲಾ ಪ್ಯಾಲೇಸ್ ಕಲ್ಯ ಉಂಡು ಪಟ್ರೆ ಉಂಡು ಲೀಲಾ ಪ್ಯಾಲೇಸ್ ಇಜ್ಜಿ ಲೀಲಾ ಪ್ಯಾಲೇಸ್ ಇಜ್ಜಿ ಅಣ್ಣ ವಾಯ್ಸ್ ಕೇಳು ಮಿತ್ತುಗ್ ಕೇಂಡು ಅಲ್ಪ ಜಂಜಿ ಮೈಕ್ ಒಂಜಿ ಲೀಲಾ ಪ್ಯಾಲೇಸ್ ಕಲ್ಯ ಲೀಲಾ ಪ್ಯಾಲೇಸ್ ಕಲ್ಯ ಇಜ್ಜೇರು ಟೀಮ್ ಇಜ್ಜಿಗೆ ಅಂಚನ ಒಂಜಿ ಮೈಕ ನಿಂಚಿಕಂತ ಕೊರಿಯರ್ ದಂಡ ಬಾರಿ ಎಡ್ಡೆತ್ತನು ಹಲೋ ಲೀಲಾ ಪ್ಯಾಲೇಸ್ ಇಜ್ಜೇರ್ಗೆ ಇಜ್ಜೇರು ಲೀಲಾ ಪ್ಯಾಲೇಸ್ ಇಜ್ಜಿ ಪತ್ನೆ ಮ್ಯಾಚ್ ಮೂಡು ಬೆಲ್ಲೆ ಬಕ್ಕ ಅಸ್ಮಾ ಫ್ರೆಂಡ್ಸ್ ಬಲೆ ಮೂಡು ಬೆಲ್ಲೆ ಬಕ್ಕ ಅಸ್ಮಾ ಫ್ರೆಂಡ್ಸ್ ಮೂಡು ಬೆಲ್ಲೆ ಬಕ್ಕ ಅಸ್ಮಾ ಫ್ರೆಂಡ್ಸ್ ಮೂಡು ಬೆಲ್ಲೆ ಬಕ್ಕ ಅಸ್ಮಾ ನನ್ನ ದೊಂಬುದ ಇನಾಮು ಮೂಡು ಬೆಲ್ಲೆ ಪುಂಜೋ ಕುಲ್ಲ ಅಸ್ಮಾ ಉಂಡಾ ರೇಸ್ ದ ನೆತ್ತೆ ಅಸ್ಮಾ ಉಂಡಾ ಹಾ ಬಲೆ ಮೂಡು ಬೆಲ್ಲೆ ಯಾಕಲ್ಲ ಐತಿಜಿ ಸುರುತ ಇನಾಮಿಗೆ ದಿನಂಚಿನ ಹರ್ಷಿತ ಮೂಡು ಬೆಲ್ಲೆ ಮಿತ ಚಾವಡಿಗೆ ಬದ್ಧತೆ ಅವಿನಾಶ್ ಶೆಟ್ರೇಡ ಇರ ಪ್ರಶಸ್ತಿ ಫಲಕನ್ನು ಸ್ವೀಕಾರ ಮಲ್ಪಡು ಅಸ್ಮಾ ಫ್ರೆಂಡ್ಸ್ ಬಿ ಏತಗಳು ಗೊಬ್ಬ ಬಿ ಮೂಡು ಬೆಲ್ಲ ಇದ್ದಾರ ಅಸ್ಪ ಉಂಡದೆ ಅಸ್ಪ ವಿಜಯ್ ಎಂದು ಘೋಷಣೆ ಮಲ್ದ 11ನೇ ಮ್ಯಾಚು ನನ್ನ ದೊಂಬದ ಇನಾಮು ಕೊರ್ಪಿನ ಗುರ್ತು 3 ಕಾಲಿನ ಓಟದ ಸೆಕೆಂಡ್ ರೌಂಡ್ ಕೊರ್ಪಿನಂಚಿನ ಗುರ್ತು ಶಿವಾಜಿ ಉಡುಪಿ
ಮಹಿಳಾ ವಿಭಾಗದ ಸುರುತ ಬಕ ರೆಡ್ಡನೆ ಇನಾಮ್ ಗೆದ್ದಿದ್ದ ವೇದಿಕೆದ ದ್ವಿತೀಯ ಸ್ಥಾನ ಪ್ರಾರ್ಥನಾ ಶಿವಾಜಿ ಉಡುಪಿ ಜಸ್ಟ್ ಅರೈವಲ್ ಕಟ್ಪಾಡಿ ಬತ್ತೀರು ಶಿವಾಜಿ ಫ್ರೆಂಡ್ಸ್ ಉಡುಪಿ ದ್ವಿತೀಯ ಸ್ಥಾನ ಶಿವಾಜಿ ಉಡುಪಿ ಪಕ್ಕ ಕಟ್ಪಾಡಿ ಬಲೆ ಅಂಚನೆ ಸುರುತ ಇನಾಮುನ್ ಗೆಂದಿನ ಅತಿಥಿ ಶಿವಾಜಿ ಉಡುಪಿ ಪಕ್ಕ ಇದು ಶಿವಾಜಿ ಉಡುಪಿ ಪಕ್ಕ ಅಸ್ಪಾ ಫಿಟ್ನೆಸ್ ಪಕ್ಕ ಶಿವಾಜಿ ಉಡುಪಿ ಶಿವಾಜಿ ಉಡುಪಿ ಪಕ್ಕ ಜಸ್ಟ್ ಅಲೈವರ್ ಸೂರಜರೇ ಕಟ್ಪಾಡಿ ಅವೊಂಜಿ ಮೈಕನವರು ಇಂಚಿಗೆ ಅಂತ ಗೊರೋಲ್ಯಾ ಶಿವಾಜಿ ಉಡುಪಿ ಪಕ್ಕ ಕಟ್ಪಾಡಿ ಬುಕ್ ಸ್ವಾತಿ ಮಿತ್ತ ಚಾವಡಿಗೆ ಬರೋಡು ಜಸ್ಟ್ ಅರೈವಲ್ ಕಡಪಾಡಿ ಓಲಿತ್ತುಂಡಲ ಶ್ರೀಕಾಂತ್ ಭಟ್ರನ ಕೈಟನಿಕಲ ಸ್ವೀಕಾರ ಮಲ್ಪಡು ಜಸ್ಟ್ ಅರೈವಲ್ ಕಡಪಾಡಿ ಸೂರಜರೇ ಕಡಪಾಡಿ ಹಲೋ ಕಟಪಾಡಿ ಆ ಒಂಜಿ ಮೈಕನ್ ಇಂಚಿಗೆ ಅಂತ ಗೊರಪರ ಆಯ್ತು ಸೆಲ್ ಗಾಲಿ ಆತನಿಗೆ ಕಟ್ಟಗಟ್ಟಿಗೆ ಏನೊಂದುಂಡು ರೆಡ್ಡನೆ ನಾಮು ಮೈಕ್ ಪ್ರತಿಜ್ಞೆ ಬುಕ್ ಹೊರ ಇಂಚಿಗೆ ಕಟ್ಪಾಡಿ ಲಾಸ್ಟ್ ಟೈಮ್ ಪುದರ್ಗು ನಿಜ ಪುದರ್ ನಿಗುಲೆ ಕೊರ್ನೆತೆ ಲಾಸ್ಟ್ ಬರ್ತದೆ ಮೈಕ್ ಒಂಜಿ ಆಯ್ತು ಒಂಜಿ ಸೆಲ್ ಖಾಲಿ ಆತನಿಗೆ ಕಟ್ಟಗಟ್ಟಿಗೆ ಏನೊಂದುಂಡು ನಮಕ್ ಚೂರು ಇಂಚಿಗೆ ಅಂತ ಕೊರಿಯಾರ್ದಂಡ ಬಾರಿ ಬರ್ಲು ಎಂಗ್ಲಿತ್ತಾತೆ ಕೆಲವು ಇನಾಮ್ ಕೊರ್ದಾತಂಡು ಕೆಲವು ಜನ ಸ್ವೀಕಾರ ಮಲ್ತಿಜಾರ ನಿಕಲ್ ದೈದೀದ ಮುಲ್ಪ ಸಂಘಟಕೇರಡ ಬತ್ತದ ಪಾತೆರಡು ಎಂಗಲ್ ಪೊರ್ತುಡು ಕೊರ್ಪದ ಆಯ್ಬಂಡ ಕಾರ್ಯಕ್ರಮವನ್ನು ಪೊರ್ತುಡು ಮುಗಿಪೊಡ ಇದೆಂಚಿನ ಎಕ್ಕಿಲ ಕರ್ತವ್ಯ ಕರದರ್ಪಣ ಸ್ಪರ್ಧೆದ ಸುರುತ ಬಹುಮಾನ ಗಿಂದಿನೆಂಚಿನ ನಿಶೀತ್ ಇತ್ತೆರಂದಂಡ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಎಕಡೆ ಎಂಗಡು ಲೆತ್ತದಿತ್ತ ಈ ರಿಜ್ಜಾಂಡ್ ದೈದೀದ ಕರದರ್ಪಣ ಸ್ಪರ್ಧೆಡ್ ಸುರುತ ಪ್ರೈಸನ್ ಗೆಂದಿನಂಚಿನ ಜೋಕುಲ್ ನೈಟ್ ನಿಶಿತ್ ಅನರ್ಕಲಿ ಚಲನಚಿತ್ರ ತಂಡದ ಕೊಲ್ಲು ದುಂಬಪ್ಪ ಬೇತೆ ಕಾರ್ಯಕ್ರಮ ಇಪ್ಪನ ಇರ್ದ ಹತ್ರ ಅಜಕಾರಡಿ ಇತ್ತಿನ ಇರ್ದ ಹತ್ರ ನಿರ್ಗಮಿಸ ಒಂದುಲ್ಲೇರು ಈತ ಪೂರ್ತಿ ಎಂಕಲ ಮಿತ್ತ ಚಾವಡಿ ಇಡಿತಿನಂಚಿನ ಚಿತ್ರತಂಡದ ನಿರ್ದೇಶಕರಿಗೆ ಜಸ್ಟ್ ಅರೈವಲ್ ಇದ್ದರ ಶಿವಾಜಿ ಉಡುಪಿ ಉಲ್ಲಾರತ ನಿಗಲು ವಿನ್ನಿಂದ ಘೋಷಣೆ ಕೊರ್ಪ 14ನೇ ಮ್ಯಾಚ್ ಬೋಲ ಮಲ್ಲಿಗೆ ಬಕ್ಕ ಲೀಲಾ ಪ್ಯಾಲೇಸ್ ಕಲ್ಯ ಬೋಲ ಮಲ್ಲಿಗೆ 14ನೇ ಮ್ಯಾಚ್ ಬೋಲ ಮಲ್ಲಿಗೆ ಬಕ್ಕ ಕಲ್ಯ MK ಫ್ರೆಂಡ್ಸ್ ದ ಪರವಾದೆ ಬೋಲ ಮಲ್ಲಿಗೆ ಬಕ್ಕ ಕಲ್ಯ ಓಲಿತ್ತುಂಡಲ ಬರಡು ಉಡಲ ನಿಲ್ಕಿದೆ ಸೊಲ್ಮೆಲೆ ಬೋಲ ಮಲ್ಲಿಗೆ ಉಂಟದೆ ಕಲ್ಯಲ ಉಂಟದೆ ಬಲೆ ಬಲೆ ಟಾಸ್ ಬಲೆ ಬಲೆ ಕ್ಯಾಪ್ಟನ್ ಬಲೆ ನಮ್ಮ ತುಳುಟು ಅವೇತು ನಮ್ಮ ಪಿಕ್ಚರಿನ ಖಂಡಿತವಾದ ತುಳು ಪ್ರೇಕ್ಷಕರ ಮತ್ತು ಓದಿಪ್ಪ ಆಗಸ್ಟು 23 ತಾರೀಕದನಿ ಹಲೋ ಆಗಸ್ಟು 23 ತಾರೀಕದನಿ ನಮ್ಮ ಅನಾರ್ಕಲಿ ಪನ್ಪಿನ ಚಿತ್ತಿನ ತುಳು ಪಿಕ್ಚರ್ ಬಿಡುಗಡೆ ಆವಡೊಂದು ಮುಲ್ಪ ಪುನಃ ಮಾತೇರ್ಲ ಬಿನ್ನೇರು ಈ ಅನಾರ್ಕಲಿ ಪಿಕ್ಚರ್ ಅಂತದ್ದು ಮಾತೇರ್ಲ ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮಲ್ಪಗ ಆಗಸ್ಟು 23 ತಾರೀಕದನಿ ಅನಾರ್ಕಲಿ ಪನ್ಪಿನ ಚಿತ್ತಿನ ಪಿಕ್ಚರ್ ರಿಲೀಸ್ ಆವರೆಂಡು ಈ ಹೊಚ್ಚಿ ಕಾರ್ಯಕ್ರಮಕ್ಕೆ ದೀಪಕ್ ಕೋಟ್ಯಾನ್ ಯುವ ಬೋಲ ಮಲ್ಲಿಗೆ ಬಕ್ಕ ಲೀಲಾ ಪ್ಯಾಲೇಸ್ ಕಲ್ಯ ಕಾರ್ಯಕ್ರಮಕ್ಕೆ ಭಾಗಿಯಾತೇರು ಬೋಲ ಮಲ್ಲಿಗೆ ಬಕ್ಕ ಕಲ್ಯ ಅರೆ ನುಂಚಿ ಕಾರ್ಯಕ್ರಮಕ್ಕೆ ಮೋಕೆಟ್ ಎದುಕೊಳೋದಿಲ್ಲ ದಯಮಾಡಿ 8+1 ಜನ ಬಿಡ್ತು ಬಾಕಿ ತಗೊಳ್ಳು ಮಾತ್ರ ದೂರ ಉಂಟು
8+1 ಜನರನ್ನ ಬಿಟ್ಟು ಸಾಲು ಪಾರ್ದು ಮಾನದಿಕೆ ಮಲ್ಪಡುವುದಕ್ಕೆ ಏನೋದಿಲ್ಲ. ಬೋಲ ಮಲ್ಲಿಕ ಲೀಲಾ ಪ್ಯಾಲೇಸ್ ಕಲ್ಯ ರೆಡಿ ಉಂಟು. ನೆಕ್ಸ್ಟ್ ಮ್ಯಾಚ್ ಸೆಕೆಂಡ್ ರೌಂಡ್ ದ ಫಸ್ಟ್ ಮ್ಯಾಚ್. ಹಲ್ MK ಫ್ರೆಂಡ್ಸ್ ದ ಮೂಜನೆ ವರ್ಷದ ನೆಕ್ಸ್ಟ್ ಮ್ಯಾಚ್ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಮಿಯಾರ್ ದಾಖಲು ರೆಡಿ ಆದಿಪ್ಪಡು ಕಾರ್ಯಕ್ರಮ ಬಹುಮಾನ ವಿತರಣೆ ಬಕ್ಕ ಸಮಾರೋಪ ಸಮಾರಂಭಕ್ಕೆ ನಡಪರುಂಡು ಮಾತಿರ್ಲ ಉಂತುದು ಈ ಕಾರ್ಯಕ್ರಮಲ್ಲ ಪೊರ್ಲು ಮಲ್ತು ಕೊರಡು MK ಸಂಘಟನೆ ಮಾತ ಭಿನ್ನಾಭು ಮಲ್ತೊಂದಿಲ್ಲ. ಬೋಲ ಮಲ್ಲಿಗೆ ಬೊಕ್ಕ ಕಲ್ಯದಕ್ಕೂ 2 ಟೀಮ್ಲ ರೆಡಿ ಆದ ಲೇರ್ ಬಲ್ಲೋಯ್ಪಾರೆ ಕಡೆಯತ್ತ 30 ಸೆಕೆಂಡ್ ಮಾತ್ರ ರಪ್ಪಂತೋಡು ಕಾಪರಾಪುಜಿ ಸಮಯದ ಅಭಾವ ಮಸ್ತುಂಡು. ದಯಮಾಲ್ತು ಬಾಕಿದ ರಾಡ್ ಮಾತ ಪತ್ತೊಂದು ಯೂಸ್ ಮಲ್ಪರಿಜ್ಜಲ್ಪ ಆಡು ಟೈಮ್ ಸ್ಟಾರ್ಟ್ ಆಡು ಉಂತುಲೆ ನುಂತಾರೆ ದಯಮಾಲ್ತು N+1 ಜನರದ ಪಕ್ಕ ಬಾಕಿದ ಪೂರ ದೂರ ಓಕೆ ರೆಡಿ. Get ready. Here comes the rock. Captain, ready. ಓಕೆ ಬೋಲ ಮಲ್ಲಿಗೆ ಪಕ್ಕ ಕಲ್ಯದ ನೋಟು ಆ ಒಂದೊಂದು ಚಿತ್ತಿನ ಹೋರಾಟ. ಯಾವ ತಂಡಕ್ಕೆ ಗೆಲುವು ಯಾವ ತಂಡಕ್ಕೆ ಸೋಲು ಇನ್ನೇನೋ ಕೆಲವು ಕ್ಷಣಗಳಲ್ಲಿ ತಿಳಿಯುವುದು. ನಾ ಬಿಡಲ್ಲ ಅಂತ ಆಡ್ತಾ ಇರುವ ಆಟಗಾರರು ಎಸ್ ಯಾವ ಕಡೆಗೆ ಹಗ್ಗ ಯಾವ ಕಡೆಗೆ ಗೆಲುವು ಇದೀಗ ಬಿಡಲ್ಲ ಅಂತ ಆಡ್ತಾ ಇರುವ ಆಟಗಾರರು. ಒಂದು ನಿಮಿಷಗಳು ಸಂಪೂರ್ಣಗೊಂಡಿದೆ. ಇನ್ನು ಕೇವಲ 1 ನಿಮಿಷಗಳು ಮಾತ್ರ ಬಾಕಿ. ಮುಡ್ಡಾಯ್ ದಂಚಿ ಬಲ್ಲು ಅಂಚನೆ ನೆಕ್ಸ್ಟ್ ಮ್ಯಾಚಿಗೆ ಅಸ್ಪಾ ಫಿಟ್ನೆಸ್ ಪಕ್ಕ ಮಿಯಾರ್ದಕ್ಕೂ ರೆಡಿ ಬೋರ್ಡು ಅಂಚನೆ ನೆಕ್ಸ್ಟ್ ಮ್ಯಾಚಿಗೆ ಅಸ್ಪಾ ಫಿಟ್ನೆಸ್ ಏ ಪಕ್ಕ ಡೂಮೆ ಮಿಯಾರ್ದಕ್ಕೂ ರೆಡಿ ಬೋರ್ಡು. ಓಕೆ ಕೊನೆಯ 30 ಸೆಕೆಂಡ್ಗಳು ಬಾಕಿ. ಯಾವ ಕಡೆಗೆ ಹಗ್ಗ ಯಾವ ಕಡೆಗೆ ಗೆಲುವು ಯಾವ ಕಡೆಗೆ ಸೋಲು. ಕೊನೆಯ 20 ಸೆಕೆಂಡ್ಗಳು ಕೊನೆಯ 15 ಕೊನೆಯ 10 ಸೆಕೆಂಡ್ಗಳು 8 7 6 5 4 3 2 1 ಬೋಲ ಮಲ್ಲಿಗೆ ಗೆಲುವನ್ನು ಸಾಧಿಸಿದೆ. ಹಾಕ್ಲಿಕ್ಕೆ ಪೆನ್ನೆಡ್ ಹಲೋ ಸೂರಜರೇ ದಾದಾಂಡ್ಗೆ ಓಕೆ ಸೂರಜ್ ಪಲ್ಲೆಡ ದಾದಾಂಡನ 1 ರೌಂಡ್ ಬೋಲ ಮಲ್ಲಿಗೆ ಪಾಸ ಒಕ್ಕ ನನ್ನ 2 ರೌಂಡ್ ಉಂಟು ತಿರ್ಗಾರೆ ತೂಕ
ಒಟ್ರಾಸಿ ಟೈಮ್ ಇಪ್ಪು ಗುಂಡಿ ಒಕ್ಕರೆ 1 ನಿಮಿಷ ಮಾತ್ರ ರಾಡ್ ಮತ್ತೊಂದು ಒಕ್ಕುವೆ ಪುರ ಬಂಡ ಒಂದು ಆಪುಜಿ ಆಪುಜಿ ರಾಪುಡ ದಯಮಾಡಿ ಎನ್ಮಾ ಪ್ಲಸ್ 1 ಜನ ಬುರ್ತು ಬಾಕಿ ಪೂರ ದಾಂಡ ಅಲ್ಪ ಎಡ್ಮಾ ಪ್ಲಸ್ 1 ಜನ ಬುರ್ದು ಬಾಕಿದ ಅನನಕ್ಲು ಚೂರು ಬರಿಕ್ ಬರ್ತಾರೆ ನನಜಿ ಬಾರಿ ಪೊರ್ಲು ಕಂಡಡುಪು ನಂಚಿನಕುಳು ಕಂಡಡು ಅಂಜನಿ ನೆಕ್ಸ್ಟ್ ಮ್ಯಾಚ್ ಅಸ್ಪಾ ಫಿಟ್ನೆಸ್ ಎ ಬೊಕ್ಕ ಡೂಮೆ ಮಿಯಾರ್ ಟೀಮ್ ಉಡುಪುನಕುಲು ಅಂಚೆನೆ ಕೋಚ್ ಅರೆನಂಚೂರು ಪುರ್ದು ಬಾಕಿದ ಸೈಡ್ ಉಂತೊಂದಾರೆ ಅನ್ನ ನಕುಲಕಲು ಚೂರು ಬರಿಕ್ ಬರ್ತಾರೆ ನನಜಿ ಬಾರಿ ಪೊರ್ಲು ಕಂಡಡುಪುನಕುಲು ಓಕೆ 8+1 ಜನರನ್ನು ಬಿಟ್ಟು ಮಿಕ್ಕಿದವರೆಲ್ಲ ಸ್ವಲ್ಪ ಆಚೆ ಹೋಗಬೇಕಾಗಿ ವಿನಂತಿ. MK ಪ್ರೆಡಿಸಿದ ಮೂಜಿನೇ ವರ್ಷದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ನನ್ನ ಒಂತೆ ಪುರ್ತುಡು ನಡಪರುಂಡು ಇಂಚ ಬಲ್ಲಬರ್ರಣ ಇಡವರೆ ಮಟ್ಟ ಈತ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರತ್ತ ಅಂಚನೆ ನನ್ನೆಲ್ಲ ಸಹಕಾರ ಓಕೆ ಕಾರ್ಡ್ ಗುಂಡಿದೆಪ್ಪರ 1 ನಿಮಿಷ ಮಾತ್ರ ಟೈಮ್ ಆವೊಂದು ಬತ್ತ ನಾಡು MK ಪ್ರೆಡಿಸಿದ ಗುರಿದೆಪ್ಪರ ಇಜ್ಜಿಗೆ ಉಪಾಧ್ಯಕ್ಷರು ಅಂಚನೆ ಸರ್ವ ಪದಾಧಿಕಾರಿಗಳ ಪರವಾದ ಟಿಕಡಪುರ ಮೋಕಿಡಿಕೆ ಏನೊಂದಿಲ್ಲ ಸಮಾರೋಪ ಸಮಾರಂಭಗೂ ನಮ್ಮ ಮೋಕಿದ ಲೆಪ್ಪುಗೂ ಒಂಜಾತ ಜನ ಬಿನ್ನಿರೇನ ಇಂಕುಲ್ ಲೆಪ್ಪದ ಮಗುಲ್ ಮಾತ ಓಕೆ ರೆಡಿ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮಡು ಪಾಲ್ಪಡೆಯವರುಲ್ಲೇರು ಶ್ರೀಕಾಂತ್ ಶೆಟ್ರು ರವೀಂದ್ರ ಶೆಟ್ರು ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರು ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ ಸಂತೋಷ್ ಸುದೇಶ್ ಮೊಗಲ್ ಮಾತ ನನ್ನ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ನಾನು ಒಂತೆ ಪೊರ್ತುಗು ಕೆಲವೇ ರಾತ್ ಬತ್ತಾತನಿಕ್ ನಾನು ಒಂಜಿ 2-3 ಜನ ಬರ್ರ ಬಾಕಿಂಡು ಮೊಗಲ್ ಮಾತ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮಡು ನಮ್ಮ ನಮಿತ್ತ ಚಾವಡಿಡು ಅತಿಥಿಲಾದ ಭಾಗವಹಿಸುವವರುಲ್ಲೇರು ಮೊಗಲೊಟ್ಟಿಗೂ ಪೊರ್ಲ ಕಂಟಿದ ಸಭಾ ಕಾರ್ಯಕ್ರಮಡು ಬಹುಮಾನ ವಿತರಣೆ ಸನ್ಮಾನ ಕಾರ್ಯಕ್ರಮ ಒಂದು ಮಾತ ನನ್ನ ಒಂತೆ ಪೊರ್ತುಡು ನಡಪರು ದಯಮಾಲ್ತು ದೂರ ಪೋಲೆ ಏನು ಬನ್ನಿನತ್ತಂದ್ರೆ ನನ್ನ ಆತು ಗಣ್ಯರು ನಮ್ಮ MK ಫ್ರೆಂಡ್ಸ್ದಾಗಲು ಲೆಪ್ಪು ಕೊಡ್ತೀರಿ ಮೊದಲು ಮಾತೆ ಈ ಕಾರ್ಯಕ್ರಮ ಪಾಲ್ಪಡೆಯವರುಲ್ಲೇರು ಇತ್ಯಾದಿ ವೇದಿಕೆದ ಮಿತ್ತ ಚಾವಡಿಗೆ ದೀಪಕ್ ಕೋಟಿ ಇರೆಲ್ಲ MK ಫ್ರೆಂಡ್ಸ್ ದ ಪರವಾದ ಗುರುತಿಸುವಂತಿಲ್ಲ ಯಸ್ ಬೋಲ ಮಲ್ಲಿಗೆ ಮತ್ತು ಕಲ್ಯಾದ ನಡುವೆ ಓಕೆ ಲಾಸ್ಟ್ ರೌಂಡ್ ಒಂದು ಸಮಬಲ ನೆಕ್ಸ್ಟ್ ಮ್ಯಾಚ್ ಅಸ್ಪಾ ಫಿಟ್ನೆಸ್ ಎ ಬೊಕ್ಕ ಡಿಮೆ ಮಿಯಾರ್ ಇದು ನಿಮಗೆ ಕೊನೆಯ ಕರೆ ಓಕೆ ಅಸ್ಪಾ ಫಿಟ್ನೆಸ್ ಎ ಬೊಕ್ಕ ಮಿಯಾರ್ ದಯಮಾಲ್ತು ಎಕಡದ ಬೊಕ್ಕಲ್ಲಿ ಎತ್ತದಲ್ಲ ಒಂದು ನಿಗ್ಲೆಗ ಕೊನೆಯ ಕರೆ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಮಿಯಾರ್ ಅಂಜನೆ ನೆಕ್ಸ್ಟ್ ಮ್ಯಾಚ್ ಅಂಜನೆ ನೆಕ್ಸ್ಟ್ ಮ್ಯಾಚ್ ಫಿರಂಜಿ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಶಿವಾಜಿ ಉಡುಪಿ ರೆಡಿ ಆದಿಪ್ಪಡು ಮಿಯಾ 13ನೇ ಮ್ಯಾಚ್ ಮಿಯಾರ್ ದಕ್ಕಲು ಇಜ್ಜದಿನ ಅವರ ಅಸ್ಪಾ ಫಿಟ್ನೆಸ್ ಎ ವಿನ್ನರ್ಸ್ ಅಂಜನೆ ನೆಕ್ಸ್ಟ್ ಮ್ಯಾಚ್ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಶಿವಾಜಿ ಉಡುಪಿ ಓಕೆ
ಕೇವಲ 2 ನಿಮಿಷಗಳ ಪಂದ್ಯ. 1-1 ಸಮಬಲ. ಓಕೆ, ಆರ್ ಯು ರೆಡಿ? ದಯಮಾಡಿ ರಾಡ್ ಪೂರ ಯೂಸ್ ಮಲ್ಪೊಡ್ಚಿ. ಸೂರಜರೇ ಆರ್ ಯು ರೆಡಿ? ಚೆಂಡೆ ಅದನ್ನ ಕೊಂಚೂರಿಂಚಿ ಪತ್ತಾಡ ಹೊರಿ 8+1 ಜನ ಬಿಟ್ಟು ಮಿಕ್ಕಿದ. ಓಕೆ, ರೆಡಿ. ಹಲೋ ಕೇನುಜೆ, ಹಲೋ ಒಂದು ಲೆತ್ಲೆ ಬರ್ಪೇರು. ಹಲೋ ಹಲೋ ಹಾಕ್ಯಂಡು ಪಾತಿರ್ಲಿ 13ನೇ ಮ್ಯಾಚ್ ಮೀಯಾರ್ದಾಗಲು ಇಜ್ಜರಿಗೆ ಅಸ್ಪಾ ಫ್ರೆಂಡ್ಸ್ ವಿಜಯ್ ಎಂದು ಘೋಷಣೆ ಮಾಡ್ದ. 14ನೇ ಮ್ಯಾಚ್ ಅಸ್ಪಾ ಫ್ರೆಂಡ್ಸ್ ಬಕ್ಕ ಶಿವಾಜಿ ಉಡುಪಿ ಬಲೆ ಅಸ್ಪಾದಾಗಲು ಬಲೆ ಶಿವಾಜಿ ಉಡುಪಿ ಅಂಚನೆ ಅಸ್ಪಾ ಬಲೆ ಫಿಟ್ನೆಸ್ ಟೀಮ್ ದಗಲು ಅಸ್ಪಾ ಫಿಟ್ನೆಸ್ ಬಕ್ಕ ಶಿವಾಜಿ ಉಡುಪಿ ಅಸ್ಪಾ ಬಿ. ದಯಮಾಡಿ ರಾಡ್ ಪೂರ ಯೂಸ್ ಮಲ್ಪೊಡ್ಚಿ ಗುಂಡಿದೆ ಬಲ ಓ ಮಾ ಬಲ. 14ನೇ ಮ್ಯಾಚ್ ಅಸ್ಪಾ ಫಿಟ್ನೆಸ್ ಬಿ ಬಕ್ಕ ಶಿವಾಜಿ ಉಡುಪಿ ಬಂದರು. ಓಕೆ, ಸೂರಜರೇ ಪಲ್ಲಣ್ಣ ದಾದಾಂಡೆ ಅವೊಂದುಂಡು ಅಸ್ಪಾ ಫಿಟ್ನೆಸ್ ಬಿ ಬೊಕ್ಕ ಶಿವಾಜಿ ಉಡುಪಿ. ಎಡ್ಡೆ ವಿಷಯ 1 ನಿಮಿಷ ಟೈಮ್ ಮಾತ್ರ ನಿಕ್ಲಿಕ್ಕೆ ಸೆಟ್ ಆಯ್ಯಾರ. ಅವ್ರು ಜಾಸ್ತಿ ಕೊರ್ರೆ ಪುಚಿ ಅತ್ತೆ ಮನುಷ್ಯರೇ ಅಂದಂದು ಡ್ರೋನ್ ಒಂಜಿ ತಿರ್ಗೋ ಒಂದುಂಡು ಜೋಕುಲು ಪೂರ ನಿಧಿ ನಾಡಿದ ಇಲ್ಲಡೆ ಹೋಯಾರ ಅಂದತೆ ಕೇಳುಜ. ಕೇಳೋದುಂಡಾ? ಹಲೋ ಕೇಂಡೆ ಕೇಂಡು ಸೆಲ್ಲರ ವೀಕಾಂಡ್ ಅಂದೆ ಐತಾತಿಗೆ ಆಫ್ ಆಗುಂಡು ಜೋಕುಲೊಂಜಿ ಬಾರಿ ಪೊರ್ಲು ನಿಧಿ ನಾಡೊಂದು ಇತ್ತೇರು ಅವೊಂಜಿ ನಮ್ಮ ಅಸ್ಪಾ ಟೀಮ್ ದಕ್ಲೆ ದಿಕ್ಕು ನಿಧಿ. ಓಕೆ, 1 ನಿಮಿಷ ಮಾತ್ರ ನಿಕ್ಲೆ ಟೈಮು. ಮುಗಿಯೋ ಒಂದು ಬರ್ತಡೆ ರೆಡಿಯಲ್ಲೇ ನಡ. ಸೂರಜರೇ ಅಸ್ಪಾ ಫಿಟ್ನೆಸ್ ಬಿ ಬೊಕ್ಕ ಶಿವಾಜಿ ಉಡುಪಿ ಅಸ್ಪಾ ಫ್ರೆಂಡ್ಸ್ ಫಿಟ್ನೆಸ್ ಅಂಚನೆ ಉಡುಪಿ ಶಿವಾಜಿ ಉಡುಪಿ ಕಾಯ್ತಾ ಇದ್ದೇವೆ, ನೋಡ್ತಾ ಕೂಡ ಇದ್ದೇವೆ. ಬಂದ ಅಂಜನೆ ನೆಕ್ಸ್ಟ್ ಮ್ಯಾಚ್ ವೀರಕೇಸರಿ ಕುಂದಾಪುರ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ. ಓಕೆ, ಟೈಮ್ ಸ್ಟಾರ್ಟ್ ಆಗ್ಬಿಡುತ್ತೆ.
ನೆಕ್ಸ್ಟ್ ದ ಟೀಮ್ ದಕ್ಲು ಒಂಜಿ ರೆಡಿ ಆದ ಪುಲೆ ದಯಮಾಡ್ತು ಸ್ವಯಂ ಸೇವಕರು ಆ ಸೈಡ್ ಈ ಸೈಡ್ ಎರಡು ಸೈಡ್ಲ ಬೋರ್ಡು ರೋಡ್ ವಾರದ ಪೂರ ಗುಂಡಿ ಮಾಲ್ ಪರಿಜ್ಜಿ ಟೈಮ್ ಸ್ಟಾರ್ಟ್ ಆಗ್ಬಿಡು ಗೆಟ್ ರೆಡಿ ರೆಡಿ ಅಸ್ಪಾ ಫಿಟ್ನೆಸ್ ಮತ್ತು ಶಿವಾಜಿ ಉಡುಪಿ ಅಸ್ಪಾ ಫಿಟ್ನೆಸ್ ಮತ್ತು ಶಿವಾಜಿ ಉಡುಪಿ ಯಾವ ಮೆಲ್ಲ ಗೋಂಟ ಮೆಲ್ಲ MK ಫ್ರೆಂಡ್ಸ್ ಓಕೆ ಗೆಲುವಿನತ್ತ ಸಾಗ್ತಾ ಇದೆ ಇದೀಗ ಫೋಟೋ ಬುಕ್ ವಿಡಿಯೋ ಕಂಟೆಸ್ಟ್ ರೌಂಡ್ ಇಲ್ಲ ಅಪೋಸಿಟ್ ಉಂತುಲೆ ಎಲ್ಲೇ 7 ಗಂಟೆದು ಲೈನಿಗಳು ಕಡಪುಡು ನೆಟ್ಟು ಬತ್ತಿನಂಚಿನ ಲೈಕ್ಸ್ ವ್ಯೂಸ್ ಅತ್ತೆ ಎಂಕುಲು ಎಡ್ಡೆತ್ತಿನವೇನು ಸಂಘಟಕರು ಮಾತು ಸೇರ್ದು ಕನ್ಸಿಡರ್ ಮಲ್ತದೆ ಅಗ್ಲೆಗ್ಲ ಇನಾಮು ಕೊರ್ಪಿನಂಚಿನ ಪಂತದೀತ ಬೆಸ್ಟ್ ಫೋಟೋ ಬೊಕ್ಕ ಬೆಸ್ಟ್ ವಿಡಿಯೋ ರೀಲ್ಸ್ ದಕ್ಲೆಗ್ಲ ಇನ್ನಿತ ಕಾರ್ಯಕ್ರಮ ಟು ಪಾಲ್ಪಡೆದು ಕಡಪುಡಿಯರಂದಾಂಡ ಇನಿ ಅಂಚನೆ ಎಲ್ಲ ಇನ್ನು 5 ತಾರೀಕು ಒಂದು ಮೈಕ್ ಆಫ್ ಉಂಡು ಬೇತೇಜಿ ಕನ್ನಡಲ್ಲೇ ಕನಪೇರು 5 ತಾರೀಕು 7 ಗಂಟೆದಲ್ಲೇ ಕಡಪುಡೋಡು ಓವು ನಂಬರ್ ಕಡಪುಡೋಡು ಪನ್ಪಿನವೇನೆ ಈಗಲ ಮುಖದ್ವಾರದಲ್ಪ ಇತ್ಯಾದಿ ಫ್ಲೆಕ್ಸ್ ಪಾಡ್ದ ಅಲ್ಪ ಫೋನ್ ನಂಬರ್ ಸಮೇತ ಉಂಡು ಆ ಫೋನ್ ನಂಬರ್ಗೆ ಈಗಲ ಫೋಟೋ ಬೊಕ್ಕ ವಿಡಿಯೋನು ಕಡಪುಡ್ನಾಯ್ತ ಒಟ್ಟಿಗೂ ನಿಗಲ ಪುದರ್ ಊರದ ಪುದರ್ ಐದು ಬೊಕ್ಕ ಮೊಬೈಲ್ ನಂಬರ್ನೆಲ್ಲ ಎಂಟ್ರಿ ಮಲ್ತದೆ ಕಡಪುಡು ಅಂಚನೆ ನೆಕ್ಸ್ಟ್ ಮ್ಯಾಚ್ ಮಹಾಲಿಂಗೇಶ್ವರ ಇನ್ನ ಬೊಕ್ಕ ವೀರಕೇಸರಿ ಕುಂದಾಪುರ ಎರಡೂ ತಂಡಗಳು ಧಾವಿಸಿ ಬರಬೇಕು ತಮಗಾಗಿ ಎಲ್ಲರೂ ಕಾಯ್ತಾ ಇದ್ದಾರೆ ಮಹಾಲಿಂಗೇಶ್ವರ ಇನ್ನ ಬೊಕ್ಕ ವೀರಕೇಸರಿ ಕುಂದಾಪುರ ನಿಖಲಿಗೋಸ್ಕರ ವೇಟಿಂಗ್ ಮಹಾಲಿಂಗೇಶ್ವರ ಇನ್ನ ಅಂಚನೆ ವೀರಕೇಶರಿ ಮಹಾಲಿಂಗೇಶ್ವರ ಇನ್ನ ಬೊಕ್ಕ ವೀರಕೇಸರಿ ಕುಂದಾಪುರ ವೀರಕೇಸರಿ ಕುಂದಾಪುರ ಟೀಮ್ ದಕ್ಳು ಒಲ್ಪ ಇತ್ತರ ನಾನಲ್ಲ ಐನಾತು ಬೇಗ ಬೈದೇರಾ ಉಲ್ಲೇರತೆ
ಅಚ್ಚೆ ನಮ್ಮ ವೇದಿಕೆದ ತುಂಬ ತಗುಪ್ಪು ನಚ್ಚಿತಿನ ಅನ್ನ ಅಕ್ಲೊಂಚೂರು ಬರಿಕ ಪೋಯರ್ದಂಡ ನಮ್ಮ ವೇದಿಕೆದ ಮಿತ್ತಡು ಗಣ್ಯರು ಕುಲ್ದೇರಿ ಅಕ್ಲೊಂಚೂರು ಹಗ್ಗ ಜಗ್ಗಾಟ ತೂವರೆ ವೀಕ್ಷಣೆ ಮಲ್ಪರೆಣಿಗಳು ಅನುಮಲ್ತುಗೊರಡು ಒಂಚೂರು ಅನ್ನ ಅಕ್ಲೊಂಚೂರು ಬರಿಕ ಪೋಯರ್ದಂಡ ಭಾರಿ ಖುಷಿ ವೇದಿಕೆದ ತುಂಬ ತಗುಪ್ಪು ನಚ್ಚಿತಿನ ಅನ್ನ ನಕಲು ವೀರಕೇಸರಿ ಕುಂದಾಪುರ ಬಕ್ಕ ಮಾಲಿಂಗೇಶ್ವರ ಇನ್ನ ರೆಡಿಯಾದಿಪ್ಪೋದು ಸಂಗೀತ ಕುರ್ಚಿದ ಪ್ರೈಸ್ ಕೊರ್ರ ಬಾಕಿ ತಂಡಿತ್ತ ಕೊರೊಂದಿಲ್ಲ ಸುರುತ ಬೊಕ್ಕ ರೆಡ್ಡನ್ ಇನಾಮಿಗೆ ತೊಂದಗ್ಲು ವೇದಿಕೆ ಎದುರು ಬರೋಡು ಸಾರಿ ಸುರುತ ಇನಾಮಿಗೆ ತಿನ್ನಗ್ಲು ವೇದಿಕೆ ಎದುರು ಬರೋಡು ಆರಾಧ್ಯ ಸಂಗೀತ ಕುರ್ಚಿಡ್ ಸುರುತ ಇನಾಮಿಗೆ ನೆಕ್ಸ್ಟ್ ಮ್ಯಾಚ್ ವೀರಕೇಸರಿ ಕುಂದಾಪುರ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ಈ ಪ್ರೈಸ್ನ ದೀಪಾ ಕೋಟಿ ಅಂಡ್ರು ಕೊರಡೊಂದು ಕೇನೊಂದಿಲ್ಲ ಹಲೋ ಸುರುತ ಪ್ರೈಸ್ ಸಂಗೀತ ಕುರ್ಚಿಡ್ ಆರಾಧ್ಯ ಓಕೆ ರೆಡಿ Captain, pick up the rope. Captain, get ready. Ready. ಹಲೋ ಅಣ್ಣ ಅಲ್ಪ ಆಮೇಲೆ ಟಿಪ್ಪುಡ ಲಕ್ಕೊಡಣ್ಣ ಏನ್ ಹಲೋ ನೆಕ್ಸ್ಟ್ ಮ್ಯಾಚ್ ವೀರಕೇಸರಿ ಕುಂದ ಹಲೋ ಹಲೋ ಅಸ್ಪಾ ಫಿಟ್ನೆಸ್ ಬೊಕ್ಕ ಶಿವಾಜಿ ಉಡುಪಿ ಓಕೆ ನಿಮಿಷ ಕೇವಲ 1 ನಿಮಿಷಗಳು ಮಾತ್ರ ಬಾಕಿ ಯಾರ ಪಾಲಿಗೆ ವಿಜಯ ಹಲೋ ಫಿಟ್ನೆಸ್ ಮತ್ತು ಶಿವಾಜಿ ಉಡುಪಿ ಎರಡೂ ತಂಡಗಳಲ್ಲಿ ಸೆಕೆಂಡ್ಗಳು ದಯಮಾಡಿ ಅಲ್ಪ ಹಲೋ ಅಲ್ಪ ಕಾರು ಹಲೋ ಕೊನೆಯ 20 ಸೆಕೆಂಡ್ಗಳು ಅಲ್ಪ ಕಾರು ಸೆಕೆಂಡ್ಗಳು ಮಾತ್ರ ಬಾಕಿ 8 7 6 5 4 3 2 ಹಲೋ ಹಗ್ಗ ಜಗ್ಗಾಟ ರೈಟ್ ಸೈಡ್ ಹಲೋ ಹಲೋ ಅಣ್ಣ ಮೂಲು ಏರ್ಲ ಕಾರ್ ಒಂಜಿ ಕೊರೊಚ್ಚಿ ಗೊಬ್ಬು ನಾಕಲು ಉಂತಿಯಾರ್ನೆ ಒಂಜಿ ಎಕ್ಸ್ಟ್ರಾ ಕೊಡ್ತುಂಡು ಅಕಲು ಬಿಡ್ದು ಗೊಬ್ಬು ನಾಕಲು ಉಂತಿಯಾರ್ನೆ ವಾಲಂಟಿಯರ್ ಏರ್ಲ ಇತ್ತಂಡ ಸೀದಾ ಟೀಮ್ ಡಿಸ್ಕ್ವಾಲಿಫೈ ಆಪುಂಡು ವಾಲಂಟಿಯರ್ ನಮ್ಮ ಹಗ್ಗ ಜಗಟ ಆಪಿನ ಅಲ್ಪ ರೈಟ್ ಸೈಡ್ ಉಪ್ಪು ನಂಚಿತ್ತಿನ ಮಾತೇರ್ಲ ಲೆಫ್ಟ್ ಸೈಡ್ ಬತ್ತಾರೆ ನಾನೊಂಜಿ ಬಾರಿ ಪುರ್ಲು ದಯಪನ್ನಾಗ ನಮ್ಮ ಹಗ್ಗ ಜಗ್ಗಾಟದ ಅಭಿಮಾನಿಗಳು ನಮ್ಮ ಮಿತ್ತದ ನಿಗಳು ತೋಂದು ಪಾರು ಅಲ್ಪ ಚೇರ್ ಬಾರ್ದು ಕುಲೊಂದು ಬಾರಿ ಕಾತೋಡು ಕಾತೊಂದುರ್ಲೇರು ಅಕ್ಲಿಗೆ ತೋಜಿದಿಂಜಿ ತೋಜೊಂದಿಜ್ಜಿ ಹಗ್ಗ ಜಗ್ಗಾಟ
ಗೇಮು ಅಂಚನೆ ರೈಟ್ ಸೈಡ್ ಇತ್ತಿನಕುಲು ಮಾತೆಲ್ಲ ಲೆಫ್ಟ್ ಸೈಡ್ ಬತ್ತಾರ ಬಾರಿ ಪೊರ್ಲು ಅಲ್ಪ ನಮ್ಮ ಸಂಘಟನೆ ಮಿತ್ರ ಇತ್ತರಂದಾಂಡ ಒಂಜಿ ಇಂಚಿ ಕಡಪುಡ್ಲಿ ಹಲೋ ಅಲ್ಪ ನಮ್ಮ ಹಗ್ಗ ಜಗ್ಗ ಟಾಪಿನ ಅಲ್ಪ ರೈಟ್ ಸೈಡ್ ಇತ್ತಿನ ಅಂಚಿತ್ತಿನ ಅಣ್ಣನಕ್ಲು ಚೂರು ಲೆಫ್ಟ್ ಸೈಡ್ ಪೋಯಿರ್ದಂಡ ಬಾರಿ ಪೊರ್ಲು ಇಜ್ಜಿಂದಂಡ ಬಲ್ಲದ ರಡ್ ಟೀಮ್ ಬುರ್ದು ಅಂಚನೆ ಕೋಚುನ್ ಬುರ್ದು ಚೂನಿಕುಲು ಬರಿಕ್ ಪೋಯಿರ್ದಂಡ ಬಾರಿ ಪೊರ್ಲು ದಯಪನ್ನಕ ಮಸ್ತ್ ಸಮಸ್ಯೆ ಆಗೋದುಂಡು ಅಲ್ಪ ಕಾರ್ ಏರ್ರ ಕೊರ್ನಿಂದ ಗೊತ್ತಾಂಡ ಡಿಸ್ಕ್ವಾಲಿಫೈ ಆಪುಂಡು ಟೀಮ್ ಉಜ್ಜಿ ಪ್ರಕಟಣೆ ನೆನೆಪುದಿಲಿ ಅಪ್ಪ ಲಾಸ್ಟ್ ಇಡ್ಪುನ ಅಣ್ಣನಕ್ಲು ಚೂರು ಇಂಚಿ ಬತ್ತಾರ್ದಂಡ ಚೆಕ್ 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 ಸುರಜರೇ ದಾದಾಟಿಗೆ ಹಾಂ ಚೆಕ್ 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 ದಿಸ್ ಚೆಕ್ ದಿಸ್ ಅಲ್ಪ ಒಂತೆ ಅಣ್ಣನಕುಲು ಚೂರು ಬರಿಕ ಪೋಯಿರ್ದಂಡ ಬಾರಿ ಪೊರ್ಲು ರೈಟ್ ಸೈಡ್ ಹಲೋ MK ಫ್ರೆಂಡ್ಸ್ ಮೂಜನೇ ವರ್ಷದ ಕೆಸರಡು ಒಂಜಿ ದಿನಕ್ಕೂ ಬರ್ಯಾತಿ ಗಣ್ಯರು ಈ ತೋರ್ತತೆ ಶುಭ ಹಾರೈಸಿದರು ಇತ್ತೆ ಬಹುಶಃ ಕಾರ್ಕಳ ಚಿರಪರಿಚಿತರು ಕಾರ್ಲವ್ರೊಮ್ಮೆ ನನ್ನ ಸಮಾಜ ಸೇವೆ ಇಂಚಿ ಕಡೆ ಪುಲ್ಲೆ ಅಲ್ಪ ರೋಡ್ ಹಿಡಿತಿನ ತೋಜಿಗೆ ಪೂರ ಇಂಚಿ ಕಡೆ ಪುಲ್ಲೆ ಒಂಜಿ ಕೋಚ್ ಇತ್ತನೆ ಯಾವ ಬೊಕ್ಕ ಯಾರು ಉಂತಾರೆ ಒಂಜಿ ಒರಿಯ ಕೋಚ್ ಒಂಜೇ ಕೋಚ್ ಬೊಕ್ಕ ಯಾರು ಉಂತಾರೆ ಪೂರ ಇಂಚಿ ಬಲೆ ಟೀಮ್ ದಾಖಲೆ ಇತ್ರ ಈ ಬುಡಕ್ಕೆ ಬಲೆ ಅಣ್ಣ ನಿಗಲೆಕ್ಲ ಸಂದೀಪ ಅಣ್ಣ ಇಂಚಿ ಬಲೆ ಪ್ರಸಾದ್ ಕೋಚ್ ಮಾತ್ರ ಬೋಳ ಬಲೆ ಬಲೆ ಇರೇನೆ ಇಂಚಿ ಬಲೆ ಕರಾವಳಿದ ಗಂಡುಗಳೇ ನೆಂಚಿನ ಯಕ್ಷಗಾನ ಮಾತ ಈಮೇಕ್ ಬಲ ಅಲ್ಪ ರೋಡ್ ತುಂದಿದಾಗಲೇ ತೋಜಿಗೆ ಶಬುದುಡು ಅಂಚನೆ ವಾಲಂಟಿಯರ್ಸ್ ಎಲ್ಲ ಈಮೇಟ್ ಉಂತುಲೆ ಅಲ್ಪದಾಗಲೇ ತೋಜಿಗೆ ಬಕ್ಕ ಭಯಂಕರ ಕನ್ಫ್ಯೂಸ್ ಲಾ ಒಂದುಂಡು ಓಕೆ ರೆಡಿ ವೀರಕೇಸರಿ ಕುಂದಾಪುರ ಬಕ್ಕ ಮಾಲಿಂಗೇಶ್ವರ ಇನ್ನ ಎರಡು ತಂಡಗಳು ಕಾರ್ಕಳ ಟೈಗರ್ಸ್ ಸಮಾಜಮುಖಿ ಕಾರ್ಯಕ್ರಮದಲ್ಲಿ ತೊಡಗಿಸ ಒಂದು ಮಾತ ನಮ್ಮ ಜನಕಲ್ನ ಉಡಲಗೆಂದಿನಾರು ಉದ್ಯಮ ಕ್ಷೇತ್ರದ ಆವಡು ಸಾಮಾಜಿಕ ಕ್ಷೇತ್ರದ ಆವಡು ತನ್ನ ಚಾಪು ಮೂಡಿಸಾಯಿ ನಂಚಿನ ಪ್ರಸಾದ್ ಕಾಮತ್ ಬೋಳ ಇರೆಗೆ MK ಫ್ರೆಂಡ್ಸ್ ಮೂಜಿನೇ ವರ್ಷದ ಕೆಸರಡೊಂಜಿ ದಿನೆತ್ತ ಈ ಲೇಸಿಗೆ ಬಾರಿ ಮೋಕಿಡ ಅರ್ತಿ ಬಿಡ್ತಿಡು ಬಾಮಿದು ಎದುಕೊನೊಂದಿಲ್ಲ 15 ಮ್ಯಾಚ್ ಇಜ್ಜ 15 ಮ್ಯಾಚ್ ಇಜ್ಜ ಓಕೆ ಅಂಚನೆ ನೆಕ್ಸ್ಟ್ ಮ್ಯಾಚ್ ಮಾಲಿಂಗೇಶ್ವರ ಇನ್ನ ಕ್ವಾಲಿಫೈ ಆಪುಂಡು ನೆಕ್ಸ್ಟ್ ರೌಂಡ್ ಮಾಲಿಂಗೇಶ್ವರ ಇನ್ನ ವಿನ್ ರೈಬನ್ ಎದುರು ಟೀಮ್ ಇಜ್ಜಿ ಬಹುಶಃ ಪ್ರಸಾದ್ ಅಣ್ಣನ ಬಗ್ಗೆ ಪರಿಹಾರ ಬೋಡುಂದ ಮುಗಿಯ ರೀತಿ ದಾಯಿಗಿಂದ ಪಂಡ ಕಂಬಳ ಕ್ಷೇತ್ರ ಒಡ್ಲೆ ಹತ್ತೂರು ಗುಂಡೆ ಅಡ್ಕದ ಪುದರಡು ಎರುಗಿಡಪಿನ ಇತ್ತ ಗುರ್ಕಾರ್ಮೇನ ವಹಿಸೊಂದು ಎರುಗಿಡ ತೊಂದಿತ್ತಿನ ಎರಡು ಮನೆತನದ ರೀತಿಯಿಂದ ಪ್ರಸಾದ್ ಅಣ್ಣೆ ಸಮಾಜಮುಖಿ ಕಾರ್ಯ ಜನಪದ ಕ್ರೀಡೆ ನೆಂಚಿನ ಕಂಬಳ ಕ್ಷೇತ್ರ ಉದ್ಯಮ ಕ್ಷೇತ್ರ ಐದು ಬಕ್ಕ ಬೇತೆ ಬೇತೆ ರೀತಿಡು ಮಾತ ಜನಕುಲ್ನ ತನ್ನನೇ ನೆಂಚಿನ ಸಾಮಾಜಿಕ ಕಾರ್ಯಲಿಡಿ ಪುದರ್ ಪಡೆಯೊಂದು ಎಡ್ಡೆ ಪುದ ಬೇಲಿನ ಮಲ್ತೊಂದು ಇಪ್ಪನ ಮೆರೆಗೆ ಶಾಲು ಪಾರ್ದು ಈಗಲ್ಲ
MK ಫ್ರೆಂಡ್ಸ್ದ 3ನೇ ವರ್ಷದ ಈ ಲೇಸಿಗೆ ಎದುಕೊಂಡೋಡೊಂದು ಕೇಳೊಂದಿಲ್ಲ. ಬಲ್ಲು ಕೊರ್ರಣ್ಣ ಈ ಸೈಡ್ ಬಲ್ಲು ಕೊರ್ರೆ ಅಣ್ಣ ಬಲ್ಲು ಬಿಡ್ಲೆ ಚೂರು ಬಲ್ಲು ಬಿಡ್ಲೆ ಅಣ್ಣ ಬಲ್ಲು ಬಿಡ್ಲೆ ಅವು ಮಿಟ್ಲು ಬರೋಡಣ್ಣ ಅವ ಸೆಂಟರ್ ಅಂಚನೆ ನೆಕ್ಸ್ಟ್ ಮ್ಯಾಚ್ ಶಿವಾಜಿ ಉಡುಪಿ ಬಕ್ಕ ಪಟ್ರೆ ಎ ದಯಮಲ್ತು ರೆಡಿಯಾದಿಪ್ಪಡು ಶಿವಾಜಿ ಉಡುಪಿ ಬಕ್ಕ ಪಟ್ರೆ ಎ ಇತ್ತೆ ನಮ್ಮ ಕಾರ್ಯಕ್ರಮಕ್ಕೂ ನಾಗೇಶ್ ಅಣ್ಣೆ ಬೈದಿರು ನಾಗೇಶ್ ಪೂಜಾರಿ ಗೆಳೆಯರ ಬಳಗ ಅಧ್ಯಕ್ಷರು ಇರ್ಲ ವೇದಿಕೆದ ಮಿತ್ತು ಬರೋಡು ಎಂಗಲ ಮೋಕೆದ ಲೆಪ್ಪುದ ಓಲೆಗೆ ಹೋಗುಟ್ಟದ ಬೈದಿನ ಇರೆಲ್ಲ ಬಾರಿ ಮೋಕೆಡ್ ಅರ್ತಿ ಬಿಡ್ತಿಡಿ MK ಫ್ರೆಂಡ್ಸ್ ಪ್ರಭಾತ್ ವೇದಿಕೆದ ಮತ್ತೊರ್ಬೇದ ಗದ್ದಿಗೆದ ಪೀಠಕ್ಕೆ ಎದುಕೊನೊಂದಿಲ್ಲ ರೆಡಿ ಈ ವೀರಕೇಸರಿ ಕುಂದಾಪುರ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ಯಾರಿಗೆ ಗೆಲುವು ಯಾರಿಗೆ ಸೋಲು ಎಂಬುದನ್ನು ಕಾದು ನೋಡಬೇಕಾಗಿದೆ. ಹಲೋ ಕೇಳ್ತುಂಡು ಕೊನೆಯ ಒಂದು ನಿಮಿಷಗಳು ಮಾತ್ರ ಬಾಕಿ ಕೊನೆಯ ಒಂದು ನಿಮಿಷಗಳು ಕೊನೆಯ ಒಂದು ಯಾವ ತಂಡಕ್ಕೆ ಗೆಲುವು ಯಾವ ತಂಡಕ್ಕೆ ಸೋಲು ಮಾಲಿಂಗೇಶ್ವರ ಇನ್ನ ಮತ್ತೆ ವೀರಕೇಸರಿ ಕುಂದಾಪುರ ಕೊನೆಯ 30 ಸೆಕೆಂಡ್ಗಳು 30 ಸೆಕೆಂಡ್ಗಳು ಸೆಕೆಂಡ್ಗಳು ಕೊನೆಯ 10 ಸೆಕೆಂಡ್ಗಳು 9 8 7 6 5 4 3 2 1 ಕೊನೆಯ ಆಯ್ತಾ ಹಲೋ ಅಂಜನೆ ನೆಕ್ಸ್ಟ್ ಮ್ಯಾಚ್ ಪಲ್ಲೆ ಟೀಮದ ಪುದರ್ ನೆಕ್ಸ್ಟ್ ಮ್ಯಾಚ್ ಇದೆ ಪಡ್ರೆ ಎ ಬಕ್ಕ ಶಿವಾಜಿ ಉಡುಪಿ ನಿಮಗಾಗಿ ಪಡ್ರೆ ಅಂಚನೆ ಶಿವಾಜಿ ಉಡುಪಿ ತಂಡದ ಕ್ಲೈನಾತು ಬೇಗೊಂಜಿ ಕಂಡದ ಚಿವರೋಡು ಉಲ್ಲೇರಿಂದೆನ್ನುವ ಓಕೆ ನೆಕ್ಸ್ಟ್ ಮ್ಯಾಚ್ ಮಾಲಿಂಗೇಶ್ವರ ಇನ್ನ ಬಕ್ಕ ಶಿವಾಜಿ ಉಡುಪಿ
ಎ ಶಿವಾಜಿ ಉಡುಪಿ ಮನುಷ್ಯರ ಪಲ್ಲೆ ಹಲೋ ದುಂಡು ಎಂಚ ಒಂದುಂಡು 17 ಮ್ಯಾಚ್ ಒಂದುಂಡು ಅಂಚನ ಅవి ಅರ್ಧ ಪನ್ನ ಕಟ್ಟ ನೈಕ್ ಕೊಡೋರಿಗೆ ಎಂಚ ಒಂದುಂಡು ಒಂದು ಹಲೋ ಹಲೋ ಉಂತಲೆ ನಿಕ್ಲೆಗ ಕೊರನಂಚಿನ ಕಾಲಾವಕಾಶ ಮುಗ್ಗಿಡು ಆಂಡೆ ಒಕ್ಕುದಾಂಡ ಆಂಡತೆ ಆಂಡ ಒಂತೇರಿ ಶಿವಾಜಿ ಉಡುಪಿ ಗುಂಡಿ ದೆತ್ತದು ಗುಂಡಿ ಭಯಂಕರ ಮಲ್ಲ ಅದಿಪಿತ್ತೆ ಆರೊಂಜಿ ತೋಜು ನೆಜ್ಜು ಮರ ಇಟ್ಟು ಪಡ್ರೆ ಎ ಮತ್ತು ಶಿವಾಜಿ ಉಡುಪಿ ಯಾರ ಕಡೆಗೂ ಹೋಗ್ತಾ ಇಲ್ಲ. ಹಲೋ ಪಡ್ರೆ ಮೂರನೇ ವರ್ಷದ MK ಫ್ರೆಂಡ್ಸ್ ದೈಕ್ ನನಗೆ ಮಲ್ಲ ಬಿನ್ನೆ ಬಹುಶಃ ಕಾರ್ಕಳ ಮಾತ್ರ ಚಿರಪರಿಚಿತ ಒಂದೇ ಕರ್ನಾಟಕ ರಾಜ್ಯೋಡ್ಲ ತನ್ನನೇ ಐನಂಚಿನ ಪುದರನ್ನು ಪಡೆ ಒಂದು ಜಾತಿ ಸಮಾಜಮುಖಿ ಕಾರ್ಯಲು ಕೊಡುಗೈ ದಾನಿ ಅದು ಬೇತೆ ಬೇತೆ ಕ್ಷೇತ್ರ ಪುದರ ಮಲ್ತಂದು ಬೊಜಗೋಳಿದ ಡಾಕ್ಟರ್ ರವೀಂದ್ರ ಶೆಟ್ರು ಅಧ್ಯಕ್ಷರು ಜಿಲ್ಲಾ ಕ್ವಾರಿ ಬೊಕ್ಕ ಕ್ರಷಸ್ ಕರ್ನಾಟಕ ರಾಜ್ಯದ ಅಧ್ಯಕ್ಷರಾಗಿ ಮೇಲ ನಮ್ಮ ವೇದಿಕೆದ ಮತ್ತೊರ್ಮೆದ ಗತಿಗೆದ ಪೀಠೋಡು ಬತ್ತದೆ ಓಲಗ ಬಂದುಲ್ಲೇರು MK ಫ್ರೆಂಡ್ಸ್ ಅಧ್ಯಕ್ಷರಿಡ ಮೆರೆಗ್ಲ ಶಾಲು ಪಾರ್ದು ಈ ಪೊರ್ಲ ಗಂಟೆದ ಲೇಸಿಡ್ 9 ಬತ್ತಿ ಬಿನ್ನೆರೆಗೆ ಅರ್ತಿ ಬಿಡ್ತಿಡ ಬೋಕೆಡ್ ಬಾರಿ ಮೋಕೆಡ್ ಎದುಕೊಂಡು ನೋಡೊಂದು ಕೇನೊಂದಿಲ್ಲ ಹಗ್ಗ ಜಗ್ಗಾಟ ನಮ್ಮ ಈ ಕೂಟದ ಗಡೇತ ಪಂತ ನನ್ನ ಒಂತೆ ಪೊರ್ತುಡು ಮುಗ್ಗಿಡು ನಮ್ಮನಿ ಲೇಸಿ ಯಶಸ್ವಿ ಆವಡುಂದಾಂಡ ನಮ್ಮನಿ ಕಾರ್ಯಕ್ರಮ ಪುರ್ಲ ಗಂಟ ಆವಡುಂದಾಂಡ ಹೆಚ್ಚ ಬೋಲ್ಪುರ್ತಿ ಇಡವರ ಬಿಟ್ಟ ನಮ್ಮ ಮಾತ ಉಂತದು ಪುರ್ಲ ಗಂಟೆಡು ಮಲ್ದದನ ಅವೇ ರೀತಿ ಕಾರ್ಯಕ್ರಮದ ಕೇರಿಡು ಗೆಂದಿನ ಕ್ಲೆಗೆ ಇನಾಮು ಕೊರ್ಪು ನಡೆ ಮುಟ್ಟಲ ನಿಗಲು ಉಂತಿಯರಂದಾಂಡ ಬಹುಶಃ ಆಟಿದ ಈ ದಿನ ಕೆಸರಡು ಒಂಜಿ ದಿನ ಬಹುಶಃ ನಮ್ಮ ಗೇನಡು ಊರಿನು ಗೇನಡು ಅಚ್ಚರ ಬರಿದೀಪುನಂಚಿನ ದಿನ ನಮ್ಮ ಈ ಪೊರ್ಲ ಗಂಟೆದ ಈ ದಿನ ಆಪುಂಡು ನೆಕೊಂಜಾತ ಗಣ್ಯರು ಸಾಕ್ಷಿ ಆಪೇರು ನಮಲ ಈ ಪೊರ್ತುಡು ಮಾತೆರ್ಲ ಈ ಪಂತುಡು ಪಾಲ್ಪಡೆಯೋಡು
ಸೂರಜೆರೆ ಹಲೋ. ಹಲೋ ಕೇನೊಂದಿಜ್ಜೆ ಕೇನೊಂದಿಜ್ಜ ಬತ್ತೀರಿ ಅಜೆ ಪ್ರಕಟಣೆ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಮಗಲ ಮುತಾಲಿಕೆಡು ಕೆಸರದ ಕಮ್ಮೆನೆ ಪಂಪಿನಂಚಿನ ಕಾರ್ಯಕ್ರಮ 2024 ಆಟಿದ ಕೂಟದೊಟ್ಟುಗು ಕೆಸರದ ಗೊಬ್ಬು ಪಂಪಿಂಚಿ ಕಾರ್ಯಕ್ರಮ ಎಲ್ಲಂಜಿ ಆಗಸ್ಟ್ 19ನೇ ತಾರೀಕು ಗುರುದೀಪ್ ಗಾರ್ಡನ್ ಸಾರ್ಮರ ಕಾರ್ಕಳಡು ಬೊಲ್ಪುಗು 1 ಗಂಟೆ ಇರ್ದು 4 ಗಂಟೆ ಮುಟ್ಟ ನಿರಂತರವಾದ ನಡಿಪರುಂಡು. ಈ ಕಾರ್ಯಕ್ರಮಡು ಹಗ್ಗ ಜಗ್ಗಾಟ ಅಂಚನೆ ವಾಲಿಬಾಲ್ ಪಂದ್ಯಾಟ ನಡಬರುಂಡು. ಗೆಂದಿನ ಕ್ಲೇಗೆ ಇನಾಮುಲ ಬೊಕ್ಕ ಸ್ಮರಣಿಕೆಲ್ಲ ಕೊರೊಲ್ಲೆರು. ಹಗ್ಗ ಜಗ್ಗಾಟ ಆಂಜೋಲ್ನ ಬೊಕ್ಕ ಪೊಂಜೋಲ್ನ 2 ವಿಭಾಗಡು. ವಾಲಿಬಾಲ್ ಪಂದ್ಯಾಟ ಆಂಜಲ್ನ ವಿಭಾಗಡು. ಸುರುತ ಇನಾಮು ಹಗ್ಗ ಜಗ್ಗಾಟವು 7,000, ರೆಡ್ಡನ ಇನಾಮು 4,000. ಒಂದು ಆಂಜೋಲ್ನ ಬಲ್ಲದ ಪಂತೋಗುಂದಾಂಡ ಪೊಂಜೋಲ್ನ ಬಲ್ಲದ ಪಂತೋಡು ಸುರುತ ಇನಾಮು 3,000, ರೆಡ್ಡನ ಇನಾಮು 2,000 ಬೊಕ್ಕ ಸ್ಮರಣಿಕೆ. ಅಂಚನೆ ದಿನೇಶ್ ನಾಯಕ್ ದಿನ್ನು ಸ್ಮರಣಾರ್ಥ ಪಂದು ವಾಲಿಬಾಲ್ ಪಂದ್ಯಾಟ ನಡಪುನು ನೆಟ್ಟು ಸುರುತ ಇನಾಮು 5,000 ಬೊಕ್ಕ ಸ್ಮರಣಿಕೆ, ರೆಡ್ಡನ ಇನಾಮು 3,000 ಬೊಕ್ಕ ಸ್ಮರಣಿಕೆ. ಒಂದು ಪೂರ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಮೊಗಲ ಮುತಾಲಿಕೆಡು ಎಲ್ಲಂಜಿ ದಿನ ಆಗಸ್ಟ್ 19ನೇ ತಾರೀಕು ಗುರುದೀಪ್ ಗಾರ್ಡನ್ ಸಾಲ್ಮರ ಕಾರ್ಕಳ ಮುಲ್ಪು 1 ಗಂಟೆ ಇರ್ದು 4 ಗಂಟೆ ಮುಟ್ಟ ನಿರಂತರವಾದ ನಡೆಪರುಂಡು. ಇನಿ ಬತ್ತಿಂಚಿನ ಮಾತಿರ್ಲ ಎಲ್ಲಂಜಿದ ಲೇಸಡ್ಲ ಪಾಲ್ಪಡೆಯೋಡು ಒಂದು ಸಂಘಟಕರು ವಿನಂತಿ ಮಾಡ್ತಾರೆ. ಪ್ಲಸ್ 1 ಜನದ ಪಕ್ಕ ಬಾಕಿ ತಗೊಳ್ಳಿ ಪೂರ ಆ ಸೈಡ್ ಬೋರ್ಡು ಈ ಸೈಡ್ ಅಲ್ಪ ಒಂದು ತೋಪುನ ಅಜ್ಜಿ ಎನ್ಮ ಪ್ಲಸ್ 1 ಮಾತ್ರ ಮುಲ್ಪೆಪ್ಪೋಡು ಬಾಕಿ ತಗೊಳ್ಳಿ ಮಾತ್ರ ಆ ಸೈಡ್ ಬೋರ್ ಅಲ್ಪ ಒಂತಿನಾಗ್ಲೆ ತೋಜ್ಜಣ್ಣ ದಯಮಲ್ತು ಅಣ್ಣನಾಗ್ಲೆ ಮಾತ ಆ ಸೈಡ್ ಬೋರ್ ದಯಮಲ್ತು ಪ್ಲೀಸ್ ಈ ಸೈಡ್ ಇಡ್ಲಾತಿ ವಾಲಂಟಿಯರ್ಸ್ ಎಲ್ಲ ಬರ್ಚಿ ಮಾತಾಬೋದು ಆ ಸೈಡ್ ಉಂಟೋಡಿಗೆ ದಯಮಲ್ತು ಅಲ್ಪ ಮಿತ್ತೊಂದು ತೂಪಿನಾಗ್ಲೆಗೂ ತೋಜ್ಜಿ ಫುಲ್ ಕಾರ್ಕೊರ್ರ ಪೊರಜ್ಜಿ ಕಾರ್ಕೊರ್ನ ಟೀಮುನು ನಿರ್ದಾಶೂನ್ಯವಾಗಿ ವಿವರ ಹಾಕಲಾಗ ಬಹುಶಃ ಆಸ್ಪೋ
ಫಿಟ್ನೆಸ್ ಎ ಬೊಕ್ಕ ವೀರಕೇಸರಿ ಕುಂದಾಪುರ ದಯಮಾಲ್ತು ರೆಡೀ ಆದಿಪ್ಪಲೆ ಸಮಯದ ಅಭಾವ ಉಂಟು. ಖಂಡಿತ 2 ಟೀಮ್ ರೆಡಿ ಅದು ಉಪ್ಪು ಇರು. ಬಹುಶಃ ನಮ್ಮ ಈ ಕಾರ್ಯಕ್ರಮ ಕೇವಲ ಉಡುಪಿ ಜಿಲ್ಲೆಗೆ ಸೀಮಿತ ಒಂದೇ ದಕ್ಷಿಣ ಕನ್ನಡದ ಅಕೇರಿ ಮುಟ್ಟಲ ಎತ್ತದೆಂದು ಪನ್ಪಿನೈಕ್ ಸಾಕ್ಷಿದಾದಂದು ಪಂಡ ನಮನಿ ಇನಿತ ಗೊಬ್ಬುಡು ಪಾಲ್ಪಡೆಯದನ ತಂಡಲು ಅಂಚಿನೇಟ್ ಒಂಜಿ ತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ದೂರದ ಕಡಪೂರ್ತಿ ಇಡಮುಟ್ಟ ಬತ್ತದು ಮುಲ್ ಬೆತಿ ಬೇತೆ ಪಂತೊಲ್ಲೆಡು ಪಾಲ್ಪಡೆದು ಒಂಜಾತ ಇನಾಮುಲೇನು ಗೆಂದದು ಕಬಡ್ಡಿ ರಡ್ಡನೇ ಇನಾಮು ಗೆಂದಿದನ ತುಳುನಾಡದ ಅಪ್ಪೆನ ಮಣ್ಣದ ಜೋಕುಲು ಪಂಪಿನ ತಂಡನು ಕಟ್ಟಿದ ಬಲ್ಲು ಕಡಬದ ಈ ತಂಡದಗಳಿಗೆ ಎಂಗಲು ಇತ್ತಿನ ಪ್ರಶಸ್ತಿನ ಕೊರೊಂದುಲ್ಲ ದಾಯಿಂದ ಬಣ್ಣ ನಿಗಲು ದೂರಗೂ ಪೋಡೊಂದು ದಾಯಿನ ಹತ್ರ ಕಾರ್ಯಕ್ರಮ ಕೊಂಚ ಬದಲಾವಣೆ ಮಲ್ತೊಂದು ಈ ಪೊರ್ತುಡು ನಿಗಲಿಗೆ ಇನಾಮುನ್ ಕೊರ್ಪ ಬೊಕ್ಕದ ಪೂರ ಗೆಂದಿದ ನಗಲಿಗೆ ಸಮಾರೋಪ ಸಮಾರಂಭಡು ಕೊರ್ಪ ಅಂದು ಪಣಂದು ಗೆಂದಿಂಚಿ ಮಾತ ಪಾಲ್ಪಡೆಯಿನ ಪಂತೋಡು ಪಾಲ್ಪಡೆಯಿನಗಲು ವೇದಿಕೆದ ಬೋಳ ಪ್ರಸಾದ್ ಕಾಮತ್ತಿರ್ನ ಕೈದು ಈ ನಾಮನು ನಿಗಲು ಗೆದಂದು ಪೋಡುಂದು ಚಾವಡಿಗೆಲೆತ್ತೊಂದಿಲ್ಲ ಕರ್ನಾಟಕ ರಾಜ್ಯ ಕ್ವಾರಿ ಬೊಕ್ಕ ಕ್ರಷರ್ಸ್ದ ಅಧ್ಯಕ್ಷರಾದ ಡಾಕ್ಟರ್ ರವೀಂದ್ರ ಶೆಟ್ರು ಮಕ್ಕಳಿಗೆ ಮೆಡಲನ್ನು ಮಾಲಾರ್ಪಣೆ ಮಲ್ಪಡು ಪದಕನು ಮಾಲಾರ್ಪಣೆ ಮಲ್ಪಡುಂದು ಕೆನೊಂದಿಲ್ಲ ರಡ್ಡನಿ ನಾಮುನಿಗೆಂದಿನ ತುಳುನಾಡದ ಅಪ್ಪೆನ ಮಣ್ಣದ ಜೋಕುಲು ಪನ್ಪಿನ ತಂಡನು ಕಟ್ಟೊಂದು ದೂರದ ಕಡಬೊರ್ದು ಬೈದಿನ ನಿಕ್ಲೆಗೆ ಮಾತೆರೆಗಲ MK ಪ್ರಿಂಟ್ಸ್ದ 3ನೇ ವರ್ಷದ ಪರವಾದ ಉಡಲ ನಿಲ್ಕೆದ ಸೋಲೋಯ್ತು ಸೊಲ್ಮೆ ಸಂದಿಸ ಬಂದಿಲ್ಲ ನನ್ನ ಲಾತ್ ಬೇತೆ ಬೇತೆ ಕೂಟೊಲ್ಲಡಿ ಪಾಲ್ಪಡೆಲೆ ಒಂಜಾತಿ ಇನಾಮುಲೇನು ಗೆಂದಿಲೆ ನಿಖಲ ಊರಿಗೂ ನಮ್ಮ ತುಳುನಾಡಿದ ಈ ಮಣ್ಣಿಗೆ ಒಂಜಾತ ಪುದರ್ ಗಣಪನಂಚಿನ ಬೇಲೆನ ನಿಖಲು ಮಲ್ತಂದು ಪೋಲೆ ಎಂದು ಪಣೊಂದು ದೂರದ ಊರದ್ದು ಇಡಮುಟ್ಟ ಬತ್ತಿನ ನಿಕ್ಲೆಗೆ ಮಾತ್ರ MK ಫ್ರೆಂಡ್ಸ್ದ ಪರವಾದ ಉಡಲ ನಿಲ್ಕೆ ಸೊಲ್ಮೇಲು ಏರು ಮಾತ ಕೈಟ್ಟು ಕೊಡೆ ಬೊಕ್ಕ ಮೊಬೈಲ್ ಇಜ್ಜ ನಿಗಲ್ ಮಾತ ರಡ್ಡು ಕೈ ಗೋಡಿಯಾದ ನಮ್ಮ ಊರಿಗೂ ಕಡಬೊರ್ದು ಬೈದಿನ ತಂಡಗೊರ ನಿಗಲ್ ಮಾತ ಜೋರಾಯಿನ ಕೈ ತಾಟಿ ಕೊರೋಡೊಂದು ಕೇನೊಂದಿಲ್ಲ ಹಲೋ ಓಕೆ ಸೂರಜರೇ ದಯಮಾಲ್ತು ಅಲ್ಪ ಎಮ್ಮ ಪ್ಲಸ್ ಒಂಜಿ ಉಂತಾರೆ ಬಂತೀರಿ ಅಣ್ಣ ವಾಲಂಟಿಯರ್ಸ್ ಸ್ವಲ್ಪ ಒಂಜಿ ಲಕ್ಕಲೆ ದಯಮಾಲ್ತು ಅಲ್ಪ ಅಕ್ಲೆಗ್ಲ ಜಿ ಮುಲ್ಪಲ ಬಂಗಾಪುಡು ನಮಕ್ಲ ಅಣ್ಣ ಒಂದು ನಿಧಿ ಸೋತಾನೆ ಹತ್ತು ಹಗ್ಗ ಜಗ್ಗಾಟ ನೀವು ದಾದ ಮಣ್ಣದಲ್ಲ ಒಕ್ಕುವಾರ ಈತು ಜನ ಒಂದು 20 ಮಿತ್ತು ಜನ ಉಂಡು ಒಂಜಿ ಟೀಮುಡು ರೆಡ್ ಟೀಮ್ ದಾಗಲಿಲ್ಲ ಕೊರಿಯಾ ಪಣ್ಣ ಕೊರಿ ತೂಪುನತ್ತು ರೆಡ್ ಟೀಮ್ ದಾಗಲಿಲ್ಲ ಬನ್ನಿ ಎಡ್ಮಲ್ ಬಸ್ ಒಂಜಿ 10 ಜನ ಉಂತುಲ ಅಲ್ಪ ಗುರಿ ಮಲ್ಪಾರೆ ಸೂರಜರೇ ದಾದಾ ದುಂಡಿಗೆ ಹಲೋ ಓಕೆ ರೆಡಿ ರೆಡಿ ಕ್ಯಾಪ್ಟನ್ಸ್ ಪಿಕ್ ಅಪ್ ದಿ ರೋಪ್ ರೆಡಿ ಹಲೋ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕ್ ಅಪ್ ದಿ ರೋಪ್ ಗೆಟ್ ರೆಡಿ ಎಸ್ ನಿಮ್ಮ ಸಮಯ ಆರಂಭವಾಗಿದೆ అంతే నెక్స్ట్ మ్యాచ్ అస్పా ఫిట్నెస్ వీరకేసరి కుందాపుర రెడీ అదిప్పుడు సమయ ನಂಜಿ ಮಚ್ಚಾರ ದಾಯೆ ಬುಡು ಮೂಲು ಸ್ವಾರ್ಥ ಸಂಗೋನು ದೂರ ಬುಡು ಪೂರ ತುಪ್ಪಿನಾರು ಆರತ್ತ ಪಿರ ನಿನ್ನ ಪಂಪಿನ ದಾಯಗುಂಡು ನಂಜಿ ಮಚ್ಚಾರ ದಾಯೆ ಬುಡು ಮೂಲು ಸ್ವಾರ್ಥ ಸಂಗೋನು ದೂರ ಬುಡು ಪೂರ ತುಪ್ಪಿನಾರು ಆರತ್ತ ಪಿರ ನಿನ್ನ ಪಂಪಿನ ದಾಯಗುಂಡು ಅತ್ತಿ ಬಿಟ್ಟಿಡು ಎನ್ಕೊನು ಗಬಲ್ಲು ಉಪ್ಪುನ ಕುಟುಡು ವಂಜನಗ ಸರ್ವ ಮುಂದಿನ ಪಂದ್ಯ ಅಸ್ಪಾ ಫಿಟ್ನೆಸ್ ಎ ಮಕ್ಕ
ವೀರಕೇಸರಿ ಕುಂದಾಪುರ ರೆಡಿ ಆದಿಪ್ಪುಡು ಸೂರಜರೇ ಪಲ್ಲಣ್ಣ ಒಂಜಿ ಡೀಟೇಲ್ಸ್ ಪಲ್ಲೆ ಇಟ್ಟು ನಾನು ಏತ್ ಮ್ಯಾಚ್ ಉಂಡು ಒಂಜಿ ನಾನೊಂಜಿ ಮೂಜಿ ಮ್ಯಾಚ್ ಉಂಡ ಮೂಜಿ ನಾಲು ಹಾ ನಾಲು ಕೊನೆಯ 1 ನಿಮಿಷಗಳು ಮಾತ್ರ ಕೊನೆಯ 1 ನಿಮಿಷ ಯಾವ ತಂಡಕ್ಕೆ ಗೆಲುವು ಯಾವ ತಂಡಕ್ಕೆ ಸೋಲು ಎಂಬುದನ್ನ ಕಾದು ನೋಡಬೇಕಾಗಿದೆ. ನಮ್ಮನಿ ಪೂರ್ಲ ಲೇಸ್ಗೆ ಕೊನೆಯ 30 ಸೆಕೆಂಡ್ ಸತ್ಯೇಂದ್ರ ಭಟ್ ಸರ್ ಅರುಣ್ ಸಿಂಗ್ ಸರ್ ಉಳ್ಳೇರು ನಿಖಲ ಇರುವಿಕೆ ಎಲ್ಲ ಎಂಕಲ MK ಫ್ರೆಂಡ್ಸ್ ದ ಪರವಾದಲ್ಲಿ ಗುರು ಸೆಂಟ್ರಲ್ ಲೈನ್ ಪುರ್ಲ ಕಂಟದ ಈ ಲೇಸ್ಗೆ ಬೈದಿನ ನಿಖಲೆಲ್ಲ ಬಾರಿ ಮೋಕಿಡ ಕೊನೆಯ 20 ಎದಕ್ಕೊಂದೊಂದು ಸೆಕೆಂಡ್ಗಳು ಸೆಂಟ್ರಲ್ ಲೈನ್ ಇಜ್ಜಾದೈತೆ ಕೊನೆಯ 10 ಸೆಕೆಂಡ್ 8 7 6 5 4 3 2 1 ಟೈಮ್ ಔಟ್. ಲೋಕರ್ಮೆ ದೈವ ಕಾರಣಿಕನು ತೋಜಾಯಿನಂಚಿನ ಪುಣ್ಯದ ಕ್ಷೇತ್ರ ಬರ್ಪಲಗಿರಿತ ಹತ್ತೂರದ ಟ್ರಸ್ಟ್ ದೈತ ಕಾರ್ಯದರ್ಶಿಲಾದ್ಲ ಪ್ರಸ್ತುತ ಇಪ್ಪನಾರು ಸತ್ಯೇಂದ್ರ ಭಟ್ರು ಇರೆಲ್ಲ ವೇದಿಕೆದ ಮಿತ್ತದು MK ಫ್ರೆಂಡ್ಸ್ ದಕ್ಲ ಪರಬಾದು ಮಿತ್ತ ಚಾವಡಿಗೆ ನಿಕ್ಲ ಇರುವೆರೆಲ್ಲ ಲೆತ್ತೊಂದಿಲ್ಲ ದೈದಿದು ನಿಕ್ಲ ಇರುವೆರ್ಲ ಮಿತ್ತ ಚಾವಡಿಗೆ ಬದದು ಈಗಲ ಪ್ರೀತಿದ ಸ್ವಾಗತನು ಸ್ವೀಕರಿಸವಡು MK ಫ್ರೆಂಡ್ಸ್ದ ಅಧ್ಯಕ್ಷರ ಮಕ್ಕಳಿಗೆ ಶಾಲು ಪಾರ್ದು ನಮ್ಮ ಪೊರ್ಲ ಲೇಸಿಗೆ ಎದುಕು ನೋಡೊಂದು ಕೇನದಿಲ್ಲ ರಡ್ಡು ಜನಕ್ಲ ಶಾಲು ಪಾರ್ದು ನಿಕ್ಲ MK ಫ್ರೆಂಡ್ಸ್ದ ಕೆಸರಡು ಒಂಜಿ ದಿನದ ಈ ಕಾರ್ಯಕ್ರಮಗೂ ನಿಕ್ಲಿನ ಇರುವೆರೆಲ್ಲ ಬಾರಿ ಓಕೆಡ್ ಅರ್ತಿ ಬಿದ್ದು ಎದುಕೊಂದೊಂದಿಲ್ಲ. ಪುರ್ತದ ತುರ್ತನ್ನು ತೆರೆಯೊಂದು ಹಗ್ಗ ಜಗ್ಗಾಟ ಬಹುತೇಕ ಕಡೇತ ಭಾಗಕ್ಕೆ ಬೈದಂಡು ಹಗ್ಗ ಜಗ್ಗಾಟ ಮುಗಿ ಕೂಡಲೇ ನಮ್ಮ ಮಾತ ಕಾತೊಂದಿಪ್ಪು ನಂಚಿನ ಪೊರ್ಲ ಕಂಟಿದ ಸನ್ಮಾನ ಕಾರ್ಯಕ್ರಮ ಬಹುಮಾನ ವಿತರಣೆ ಐದು ಬಗ್ಗೆ ನಮ್ಮ ಊರದ ಚಾಂಪಿಯನ್ಗೆ ಸನ್ಮಾನ ರೆಡಿ ಬಲ್ಲು ಕೊರ್ರೆ ನೆಂಚಿ ದಯಮಾಡಿ ಬಲ್ಲು ಕೊರ್ರೆ ಅಣ್ಣ ಬಲ್ಲು ಕೊರ್ರೆ ಓಕೆ ರೆಡಿ ರೆಡಿ ಅಣ್ಣ ಲಕ್ಕಲೆ ಅಣ್ಣ ಅಲ್ಪ ಏತು ಜನ ಮಾತ ಇಂಚಿ ಇಂಚಿ ಮೇಲೆ ಸೀದಾ ಅಣ್ಣ ಎನ್ಮ ಪ್ಲಸ್ 1 ಜನ ನುಂತಾರೆ ಬಂತೀನಿ ಅಲ್ಪ 10-15 ಜನ ಉಳ್ಳಾರು ಎಡ್ಮ ಪ್ಲಸ್ 1 ಜನ ಲೆಕ್ಕಲೆ ಎಡ್ಮ ಜನ ಮಾತ್ರ ಇತ್ತನೆ ಯಾವ ಅಲ್ಪ ಲೆಕ್ಕಲೆ ಬಿದಾಯ ಇರಲಿ ಕಾರು ಕೊರಿಯರ್ ಗೊತ್ತಾಡ ನಡ ಟೀಮ್ನ ಬಿದಾಯ ಮಾಡುವ ರಡ್ಡು ಟೀಮ್ಗಳ ಒಂತೆ ಸಹಕಾರ ಮಲ್ಪಡು ದಯಪನಗ ಸಮಯದ ಅಭಾವ ನಮಡ ಖಂಡಿತ ಕಡಿಮೆ ಉಂಡು ಐಕೋಸ್ಕರವಾದ ಓಕೆ ರೆಡಿ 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 ಅಣ್ಣ ಲಕ್ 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 ಬೆಲ್ ಪಿಕ್ ಅಪ್ ದಿ ರಾಪ್ ಗೆಟ್ ರೆಡಿ ಇತ್ತೆ ರೆಡಿ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮ ಮುಗಿ ಕೂಡಲೇ ಈ ವೇದಿಕೆದ ಪುಣ್ಯದ ಮಣ್ಣಡು ತೀರ್ಥಚಾವಡಿಡು ಮಾಲಿಂಗೇಶ್ವರ ಇನ್ನ ಬೊಕ್ಕ ಶಿವಾಜಿ ಉಡುಪಿ ಈ ರೆಡ್ಡಿ ಟೀಮುಡು ಅವು ಟೀಮು ಇನ್ನಾಪುಡು ಚಾಂಪಿಯನ್ ಪಟ್ಟನು ಅಲಂಕಾರನೆ
ಮಲ್ತಿನಚ್ಚಿನ ನಮ್ಮ ಊರದ ಶ್ರೀಕಾಂತ್ ಭಟ್ರನ ಮೋಕ್ಯದ ಕುಟ್ಟಿಗೆ ಮಾನಾದಿಗೆ ನಡಪರುಂಡು ಒಂದು ನಡತದ ಆಯ್ಬಕ್ಕ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ನಡಪರುಂಡು ನೆಕ್ ಒಂಜಾತ ಗಣ್ಯರಿಗೆ ಲೆಪ್ಪದ ಓಲೆಯನ್ನು ಕೊಡ್ತಾ ಕೆಲವೊಂಜಾತು ಜನ ಬದ್ದದಾತನ ನನಾತು ಜನ ನಮ್ಮ ಒಟ್ಟಿಗೆ ಸೇರಲ್ಲೇರು ನೆಟ್ಟು ಪ್ರಮುಖರಾದ ಶ್ರೀಕಾಂತ್ ಶೆಟ್ರು ಹಿಂದೂ ಜಾಗರಣ ವೇದಿಕೆ ಮೂಡೇ ಸೈಟ್ ಉಂಡು ಅಂಚನೆ ವಾಗ್ಮಿಲು ರವೀಂದ್ರ ಶೆಟ್ರು 10 ಇಂಚ್ ಬಲ್ಲ ಮೂಡೇ ಸೈಟ್ ಉಂಡು ರಾಜ್ಯ ಕ್ವಾರಿ ಬುಕ್ ಕೃಷಿಸದ ಅಧ್ಯಕ್ಷರು ಕೇವಲ 1 ನಿಮಿಷಗಳು ಬಾಕಿ ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರು ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ ದೀಪಕ್ ಕೋಟ್ಯಾಂಡ್ರು ಅಂಜನೆ ನಮ್ಮ ಸಂಘದ ಅಧ್ಯಕ್ಷರು ಬೊಕ್ಕ ಉಪಾಧ್ಯಕ್ಷರಾಯ ನಂಜಿನ ಸಂತೋಷ್ ಅಣ್ಣೆ ಬೊಕ್ಕ ಸುದೇಶ್ ಅಣ್ಣೆ ಮೊಗಲ್ ಮಾತ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮಡು ಪಾಲ್ಪಡೆಯವರಲ್ಲೇರು ಕಾಡೆವರಿದ ಮುಟ್ಟೆ ಪುರ್ಲ ಗಂಟೆಡು ಬೇತೆ ಬೇತೆ ಪಂತೊಳಡು ಭಾಗವಹಿಸದು ಒಂಜಾತು ಜನ ಇನಾಮುನು ಗೆಂದಿದರು ಕೊನೆಯ 30 ಸೆಕೆಂಡ್ ಬಾಕಿ ಒಂಜಾತು ಜನ ಪಾಲ್ಪಡೆತಾರೆ ಇದು ಬೊಕ್ಕ ಗುಂಪು ಕ್ರೀಡೆದ ಒಂದು 2 ಮೂಜಿ ಪ್ರೈಸ್ ಕೊರ್ರ ಬಾಕಿ ಉಂಡು ಐದು ಬೊಕ್ಕ ವೇದಿಕೆದ ಮಿತ್ತ ಚಾವಡಿಡು ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಕೇವಲ ಗುಂಪುಗು ಕೊನೆಯ 2 ಸೆಕೆಂಡ್ಗಳು 9 8 7 6 5 4 3 2 1 ಟೈಮ್ ಔಟ್ ಕೇವಲ ಗುಂಪುಗು ಸೀಮಿತ ಅವರ ಬಲ್ಲಿ ಅವತ್ತಂದೆ ಇನಿವರೆತ ದಿನ ನಮ್ಮ ಊರದ ಅಂಚನೆ ನಮ್ಮ ತಾಲೂಕುಡು ಸಾಧನೆ ಮಂದಿನ ಒಂದು ಜಾತಿ ಜನನ ಗುರುತಿಸದು ನಮ್ಮ ಊರುಡು ಸನ್ಮಾನ ಮಲ್ಪರುಲ್ಲ SLC ಅತಿ ಹೆಚ್ಚು ಮಾರ್ಕ್ ಬೈದಿನಕ್ಲೇನು ಅತಿ ಹೆಚ್ಚು ಮಾರ್ಕ್ ಬೈದಿನಕ್ಲೆಲ್ಲ ಈ ವೇದಿಕೆದ ಮಿತ್ತ ಚಾವಡಿ ಸನ್ಮಾನ ಮಲ್ಪರುಲ್ಲ ಅವತ್ತಂಚೆ ಅಸ್ಪಾವ್ ಬಹುಶಃ ಕಡಲ ಆಯರಡಿ ಪುನಂಚಿನ ದಕ್ಷಿಣ ಆಫ್ರಿಕಾ ಏ ಬೊಕ್ಕ ವೀರ ಕೇಸರಿ ಕುಂದಾಪುರ ದಯಮಲ್ತು ಬರಡು ಪವರ್ ಲಿಫ್ಟಿಂಗ್ ಬೊಕ್ಕ ಬೆಂಚ್ ಪ್ರೆಸ್ ಚಾಂಪಿಯನ್ಶಿಪ್ ಸೀನಿಯರ್ಸ್ ವಿಭಾಗೋಡು ಗೋಲ್ಡ್ ಮೆಡಲ್ ಪಡೆಯದು ನಮ್ಮ ದೇಶಕ್ಕೂ ಪೆರ್ಮೆ ಕಂತಿ ನೆಂಚಿನ ನಮ್ಮ ತುಳುನಾಡದ ಬಾಲ್ಯಾಯಿ ನೆಂಚಿನ ಅಕ್ಷತಾ ಪೂಜಾರಿ ಬೋಳ ಮೆರೆಗ್ಲ ಬರಿಪೊರ್ಲ ಗಡ್ಡಡಿ ಮಿತ್ತ ಚಾವಡಿಡು ಗಣ್ಯಾತಿ ಗಣ್ಯರ್ನ ಸಹಕಾರಡು ಬೊಕ್ಕ ನಮ್ಮ MK ಫ್ರೆಂಡ್ಸ್ದ ಬತ್ತಿರ್ದು ಪೊರ್ಲ ಗಂಟದ ಮಾನಾದಿಗೆ ಕಾರ್ಯಕ್ರಮ ಮುಲ್ಪ ನಡಪರುಂಡು ಬತ್ತಿಂಚಿ ಮಾತ್ಯ ನಮ್ಮ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಪಾಲ್ಪಡೆಯನ ಮಾತಿರ್ಲ ಈ ಪೊರ್ಲ ಹೆಸರು ಪಾಲ್ಪಡೆದು ಕಾರ್ಯಕ್ರಮ ಒಂಜಾತು ಬೊಕ್ಕಲಾತು ಪೊರ್ಲು ಮಲ್ಪೊಡು ಯಶಸ್ವಿ ಮಲ್ಪೊಡು MK ಫ್ರೆಂಡ್ಸ್ದ ಸಂಘಟಕರ ಬೆನ್ನಾಪು ಮಲ್ತೊಂದುಲ್ಲೇರು ನಿರಂತರವಾದ ಕಾರ್ಯಕ್ರಮನು ಪೊರ್ಲು ಮಲ್ತೊಂದು ಬೈದಿನಗಳು ನಮ್ಮ ತಂಡದ ವೀರಕೇಸರಿ ಕುಂದಾಪುರ ನಿರ್ವಹಣೆ ಮಂದಿನ ರೆಫ್ರಿ ನಗುಲು ನಿಗಲೆಲ್ಲ ಈ ಪೊರ್ತುನೆಗಳು ನೆನವರಿಕೆ ಮಲ್ತೊಂದು ವೀರಕೇಸರಿ ಕುಂದಾಪುರ ಲೈವ್ ಕವರೇಜ್ದ ಮುಖಾಂತರ ನಂದಳಿಕೆಗೆ ಸೀಮಿತವಾದ್ದೆ ಲೋಕೊರ್ಮೆದಗುಲು ತೂದು ಖುಷಿ ಪಡಪಿಲಕ್ಕ ಮಲ್ತಿನ ತುಳುನಾಡು ವಾರ್ತೆ ಮೊಗಲ ಇರುವಿಕೆಲ್ಲ ಗುರುತಿಸ ಒಂದಿಲ್ಲ ಬೊಕ್ಕ ನಿಖಲ MK ಫ್ರೆಂಡ್ಸ್ ಬತ್ತಿರ್ದು ಒಂದಿಸ ಒಂದಿಲ್ಲ ಬರೀ ಪೊರ್ಲ ಕಂಟಿದ ಧ್ವನಿವರ್ಧಕ ಮಲ್ತಿನಂಚಿನ ನಮ್ಮ ಊರುಡು ನಡಪುನಂಚಿನ ಅನೇಕ ಎಡ್ಡೆಪ್ಪು ಕಾರ್ಯಕ್ರಮಗಳು ಬರೀ ಪೊರ್ಲ ಕಂಟಿಡ ವ್ಯವಸ್ಥೆ ಮಲ್ತು ಕೊರ್ಪಿನಗುಲು ಕಾರ್ಯಕ್ರಮ ಶುರು ಆಗ್ಬಿಟ್ಟು ತುಂಬು ಬರ್ತದೆ ಕಾರ್ಯಕ್ರಮ ಮುಗಿಬೊಕ್ಕ ಪೋಪುನಗುಲು ನಮ್ಮ ಸೌಂಡ್ಸ್ ಲೈಟ್ಸ್ ದಗುಲು ಶ್ರೀ ದುರ್ಗ ಸೌಂಡ್ಸ್ ಲೈಟ್ಸ್ ನಿಟ್ಟೆ ನಿಕ್ಲೆಲ್ಲ ಗುರುತಿಸ ಒಂದಿಸ ಒಂದಿಲ್ಲ ಬಹುಶಃ ನಮ್ಮ ಮಾತ ಬಿನ್ನೇರು ಬರೊಂದಿಪ್ಪನಾಗ ಚೆಂಡದ ಸಬುದೋಡು ಮಾತ ಬಿನ್ನೇರು ಕ್ವಾರ್ಟರ್ ಫೈನಲ್ ಪಂದ್ಯಾಟ ಗಣ್ಯರೇನೆ ಎದುಕೊಂಡೊಂದಿತ್ತಿನ ಪೊರ್ಲದ ಚೆಂಡದ ದುನಿಪು ತಾಳದ ದುನಿಪು ಒಂದಿಟ್ಟು ಮಾತ ಎಂಗ್ಲ ಕೆಬಿಕ್ ತಂಪು ಮದ್ದಿನಂಚಿನ ಚಿಂತನೆ ನಾನು ನಿಲ್ತಾರ್ ಮುನ್ಕೂರು ಈ ಕೂಟದ ಕ್ಲೇಗ್ಲ ಬಹುಶಃ ಇನಿ ಬತ್ತಿಂಚಿ ಮಾತ ಗಣ್ಯರೇನ ಆದಿಪ್ಪಡು ಅತಂದಂಡ ಈ ಕೂಟೋಡು ಪಾಲ್ಪಡೆಯನಕ್ಲಿನ ಆದಿಪ್ಪಡು ತನ್ನ ಚಿತ್ರದ ಮುಖೇನ ಸೆರೆ ಮಲ್ತದೆ
ದೃಶ್ಯಡು ಸೆರೆ ಮಲ್ತಿನಂಚಿನ ಫೋಟೋಗ್ರಾಫರ್ ಆಯ್ನಂಚಿನ ರಂಜಿತ್ ಸಾನೂರ್ರೆ ಈಗ ಇರ್ಬೇಕೆಲ್ಲ ಬೊಕ್ಕ ಈಗಲ MK ಫ್ರೆಂಡ್ಸ್ ಪರವಾದ ಗುರುತಿ ಸಾವೊಂದು ಒಂದಿ ಸಾವೊಂದಿಲ್ಲ ಅಂಚನೆ ನಮ್ಮ ಈ ಕೂಟಗೂ ಆರಕ್ಷಕ ಠಾಣೆ ಪೊಲೀಸ್ ಇಲಾಖೆ ನೆಕ್ಸ್ಟ್ ಮ್ಯಾಚ್ ಕಾರ್ಕಳ ಫಸ್ಟ್ ಸೆಮಿಫೈನಲ್ ಮ್ಯಾಚ್ ಲೀಲಾ ಪ್ಯಾಲೇಸ್ ಬೊಕ್ಕ ಇನ್ನ ರೆಡಿ ಆದಿಪ್ಪೋಡು ನಿಕಲ ಇರುವಿಕೆಲ್ಲ ಗುರುತಿ ಸಾವೊಂದಿಲ್ಲ ಬಾರಿ ಪೊರ್ಲ ಕಂಟಿಡು ಬೋಲ್ಪುರ್ತಿದ ಮುಟ್ಟ ತನ್ನ ಸ್ವರ ಮಾತಿರಿಯೋಡು ತನ್ನ ಸ್ವರಟ್ಟು ಬೇತೆ ಬೇತೆ ರೀತಿ ಪಾಲ್ಪಡೆವಿನ ಪಂತುಳೆಡನ ಸುಧಾರಿಕೆ ಮಲ್ತೊಂದು ಸುಧಾರಣೆ ಮಲ್ತೊಂದು ತೆಲಿಕೆದ ತಮ್ಮನ ದೊಟ್ಟುಗು ಒಂಜಾತ ವಿಚಾರಲಿನ ಪಟ್ಟೊನ್ಯ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಮಣಿ ಸಿದ್ಧಕಟ್ಟೆ ಬೊಕ್ಕ ಸೂರತ್ ಸಿದ್ಧಕಟ್ಟೆ ನಿಕ್ಲ ಇರುವಿಕೆಲ್ಲ ಗುರುತಿ ಸಾವೊಂದು ನಿಕ್ಲೆಕ್ಲ MK ಫ್ರೆಂಡ್ಸ್ ಪರವಾದ ಒಂದಿ ಸಾವೊಂದಿಲ್ಲ ಒಂಜಾತ ನಮ್ಮ MK ಫ್ರೆಂಡ್ಸ್ ಜವನೇರು ಬಹುಶಃ ಇನ್ನು ಒಂಜಿ ದಿನದ ಕೂಟ ಆದಿತ್ತಂಡಲ್ಲ ನಮ್ಮ ಇನಿ ಒಂಜಿ ದಿನ ಈತ ಯಶಸ್ವಿ ಆವಡಂದಂಡ ತಿಂಗಳು ಗಟ್ಲೆ ಭಂಗ ಬೈದ ಇಟ್ಟು ಜವನೇರ್ನ ಪುದರು ಪಂಡಂದಂಡ ಒರಿಯನ ಪಂಡಂದಂಡ ಒರಿಯನ ತತ್ತದು ಪೋವು ನಮ್ಮ ಇಡೀ ಕೂಟ ಇನಿ ಇಡೀ ಯಶಸ್ವಿ ಪಾಲ್ಪಡೆತ ಪನ್ಪಿನಕ್ಕೆ ಸಾಕ್ಷಿ ಆವೊಂದಿಲ್ಲ Get ready! Ready! ಅಸ್ಪಾ ಫಿಟ್ನೆಸ್ ಮತ್ತು ವೀರಕೇಸರಿ ಕುಂದಾಪುರ ಓಕೆ ನೆಕ್ಸ್ಟ್ ಮ್ಯಾಚ್ ಲೀಲಾ ಪ್ಯಾಲೇಸ್ ಕಲ್ಯಾ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ದಯಮಾಲ್ತ ರೆಡಿ ಆದಿಪ್ಪೋಡು ಫಸ್ಟ್ ಸೆಮಿಫೈನಲ್ ಮ್ಯಾಚ್ ನಮ್ಮನೆ ಮೂಜನೇ ವರ್ಷದ ಈ ಕೆಸರಡು ಒಂಜಿ ದಿನಕ್ಕೂ ಶ್ಯಾಮ್ ಸುಂದರ್ ಶೆಟ್ರು ಬೈದಿರು ಇರೆಲ್ಲ ಬಾರಿ ಬೋಕೆಡ್ ಅರ್ತಿ ಬಿಡ್ತಿಡು ಈ ಕಾರ್ಯಕ್ರಮಕ್ಕೂ ಎದುಕೊನ್ನೊಂದಿಲ್ಲ ಸಂಘಟಕರ ಶಾಲು ಪಾರ್ದು ಈ ಕಾರ್ಯಕ್ರಮಕ್ಕೂ ಇರೆಲ್ಲ ಎದುಕೊನ್ನೊಂದಿಲ್ಲ ನನ್ನಲಾತ ಮೋಕೆ ಇಂಚಿನ ಎಂಕಲ ಸಂಘಟನೆದ ಮಿತ್ತು ಎಂಕಲ ಕೂಟದ ಮಿತ್ತು ಏಪಲ ಬಲ್ಲು ಬಲ್ಲು ಬೋಡಿಗೆ ಬಲ್ಲು ಅಲ್ಲ ಬಲ್ಲು ಕೊರ್ರ ಈ ಸೈಡ್ ಅಂತ ನೆಕ್ಸ್ಟ್ ಮ್ಯಾಚ್ಗೆ ರೆಡಿ ಆದಿಪ್ಪಡು ಲೀಲಾ ಪ್ಯಾಲೇಸ್ ಕಲ್ಯಾ ಬೊಕ್ಕ ಮಾಲಿಂಗೇಶ್ವರ ಇನ್ನ ದಯಮಾಲ್ತು ಸೂರಜಣ್ಣ ಅಣ್ಣ ಎಂಗಲು ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮವನ್ನು ಶುರು ಮಲ್ಪಲಿ ಓಕೆ ಅಣ್ಣ ಎಂಗಲು ಶುರು ಮಲ್ಪ ನಿಗಲ ಪಂತನಲ್ಪ ಮುಂದುವರಿಸಲಿ ಆಯ್ ಕೂಡಲೇ ಇನಾಮು ಕೊರ್ಪಿನ ಕಾರ್ಯಕ್ರಮಕ್ಕೂ ನಿಗಲು ಗೆಂದಿನಗಲ್ನ ಪಟ್ಟಿನ ಎಂಕಲಿಗೆ ಹಸ್ತಾಂತರ ಮಲ್ಪಲೆ ಅಂಚಾದಿಪ್ಪನಾಗ ಕತ್ತಲೆ ಆ ಒಂದು ಬತ್ತನ ಸೂರ್ಯ ಮುರುಕುನ ಪುರ್ತಾತನು ದೈಂದು ಬಂಡ ನೇಸರ ದೇವಿರು ವರ್ಣನ ಕೃಪೆ ಆನಂದಂಡ ಕಾರ್ಯಕ್ರಮ ಬಾರಿ ಭಂಗ ಹಾಕೊಂಡು ಇದ ಮುಟ್ಟ ಪೊರ್ಲ ಕಂಟೆಡು ಸಾಕೊಂಡು ಬೈದನು ಮಾತ MK ಫ್ರೆಂಡ್ಸ್ ಸದಸ್ಯರಡ ಬತ್ತಿ ಮಾತ ಪಿನ್ನೆರಡಲ ಕೈ ಮುಗಿದಕ್ಕೆ ಅನ್ನೊಂದಿಲ್ಲೇ ನಿಗಲು ಮಾತ ಈ ಮತ್ತೊರ್ಮೆದ ಗದ್ದಿಗೆದ ಪೀಠದ ಎದುರು ಬರೋಡು ಪೊರ್ಲ ಕಂಠದ ಸನ್ಮಾನ ಕಾರ್ಯಕ್ರಮ ನಡಪರುಂಡು ಸಂಘಟಕರ ವಿನಂತಿ ಮಲ್ತೊಂದಿಲ್ಲ ಮಾತೆರೆಲ್ಲ ವೇದಿಕೆದ ಮಿತ್ತ ಚಾವಡಿದ ಎದುರುಗಲೆ ತಂದು ಬರೋಡೊಂದಕ್ಕೆ ಅನ್ನೊಂದಿಲ್ಲ ಮಾತ ಬೊಲ್ಪುರದ ಇದ ಮುಟ್ಟ ಇತ್ತಿನ ನಿಗಲ ಮಾತಿರಲ್ಲ ಎದುರು ಬರೋಡು ಸಭಾ ಕಾರ್ಯಕ್ರಮವನ್ನು ಶುರು ಮಲ್ತೊಂದಿಲ್ಲ ಸನ್ಮಾನ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ಸೊ ಈ ಸನ್ಮಾನ ಕಾರ್ಯಕ್ರಮಡು ಈ ಪೊರ್ಲ ಕಂಠದ ಸನ್ಮಾನ ಕಾರ್ಯಕ್ರಮಡು ಪಾಲ್ಪಡೆಯೋಡಂದಂಡ ನಿಗಲ ಮಾತ ಎದುರು ಬರ್ತದೆ ನಿಗಲ ಜೋರಾಯಿನ ಕೈ ತಾಟಿಲ ಬೋಡು ಮಿತ್ತ ಚಾವಡಿಡಿತ್ತಿನ ಗಣ್ಯರೆಡ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ನಿಗಲ್ ಮಾತ ತೀರ್ಥ ಚಾವಡಿಗೆ ಪೋದು ಈ ಮತ್ತೊರ್ಮೆದ ಗದ್ದಿಗೆದ ಎದುರ್ದ ಪೀಠೋಡು ನಮ್ಮ ಮೋಕೆದ ಕುಟ್ಟಿಗೆ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮಗೂ ಅಣಿಯಾವಡು ಮಾತೆರಡಲಕ್ಕೆ ಏನೊಂದಿಲ್ಲ ಸೂರಜಣ್ಣ ಅಪ್ಪಲ್ಲಣ್ಣ ಮುಲ್ಪ ಸನ್ಮಾನ ನಗ ಒಂದು 5 ನಿಮಿಷ ಅಲ್ಪ ಉಂತ ಒಂದು ಸಂಘಟಕರಿಗೆ ಏನಂದಿರಿ ದಯದೀದೆ ಅಲ್ಪದ ಸ್ಪರ್ಧಾಳು ನೋಡು
ಹೊರ ನಿಗಲ ಮಾತ ವೇದಿಕೆ ದಂಚಿ ಬರೋಡು ದಾಯಿಗಂದು ಪಂಡ ಲೋಕೊರ್ಮೆ ಒಂದೊಂಜಿ ಸಟ್ ಮಲ್ಪ ಲಾಸ್ಟ್ ಒಂಜಿ ಮೂಜಿನ ರೌಟ್ ಮ್ಯಾಚ್ ಬೈತನು ಒಂದೊಂದು ಸಟ್ ಮಲ್ತದು ಬಕ್ಕಸ್ ಸಾಧ್ಯ ಆನಂದಂಡ ಮೈಕ್ ಯೂಸ್ ಮಲ್ಪನ್ ಬೊರ್ತಿಗೆ ತೊಂದರೆ ಜೆ ಸುರಾಜ್ ಓಕೆ ಓಕೆ ಅಣ್ಣ ಓಕೆ ಒಂದೇ ಮುಗಿತ ಬಿಡ್ಲೆ ಕೊಂಬುದ ಸ್ವರಟ್ಟು ಮಾತ ನಂದಳಿಕೆದ ಈ ಊರುಡು ನಮ್ಮ ಮಾತ ಪೆರ್ಮೆ ಪಡೆಯುವ ಪೊರ್ತು ದಾಯಿಗಂದು ಪಂಡ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಲೋಕೊರ್ಮೆ ಮಾನಾದಿಗೆ ಪಡೆತಿನ ರಡ್ಡು ವಿಷಯ ನಂಡ ಒಂಜಿ ಜಾನಪದ ಕ್ರೀಡೆ ಬೊಕ್ಕ ಜನಪದ ಸಂಸ್ಕೃತಿ ಅಂಚಿನ ಆಯ್ನ ಇಟ್ಟು ಕಂಬಳದ ಕ್ಷೇತ್ರಡು ತನ್ನನೇ ಆಯ್ನ ಚಾಂಪಿಯನ್ ಪಟ್ಟಣ ಪಡೆಯಿನಂಚಿನ ಕುಟ್ಟಿಗೊರ ಜೋರ ಆಯ್ನ ಕೈ ತಾಟಿ ನಮ್ಮ ನಂದಳಿಕೆದ ಮಾತಿರ್ಲಕೊರಡು ಅಂಚನೆ ಶ್ರೀಕಾಂತ್ ಭಟ್ರೆಗ್ಲ ಕುಡಲು ನಿಗಲು ಜೋರ ಆಯ್ನ ತಾಟಿ ಕೊರಡೊಂದು ಪನೊಂದು ಕುಟ್ಟಿಗೆ ಮಾನಾದಿಗೆ ಮಲ್ಪಡ ದುಂಬು ಕುಟ್ಟಿನ ವಿಚಾರದ ಬಗ್ಗೆ ಒಂಜಿ ಆಡಿಯೋ ತಯಾರು ಮಲ್ತದ ಕುಟ್ಟಿಗೆ ಮಾನಾದಿಗೆ ಮಲ್ಪಡ ದುಂಬು ಆ ವಿಚಾರನು ಕೇನೊಂದು 5 ಬೊಕ್ಕೆ ಚೆಂಡೆ ಕೊಂಬುದ ನಾದನದ ಸ್ವರ ತೊಟ್ಟುಗು ಸನ್ಮಾನ ಮಲ್ಪಡೊಂದು ಕೇನೊಂದಿಲ್ಲ ಕುಟ್ಟಿನ ವಿಚಾರನು ತೆರಿಪುನ ಈ ಪೊರ್ತು ನಂದಳಿಕೆ ಮಕ್ಕಳ ಮುದ್ದಾಳಿಗೆಡೆ ಮೂಜನೇ ವರ್ಷದ ಕೆಸಡು ಒಂಜಿ ದಿನದ ಗರ್ಧದಲ್ಲಿ ಸಿಡಿ ಕಂಬುಳ ಕ್ಷೇತ್ರದ ಅಜಾತ ಶತ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರೆಗೆ ಕಲಿಯುಗದ ಕಾಮಧೇನು ಪಂಪಿನ ಬಿರುದುದ ಒಟ್ಟುಗು ಅರ್ಪಣೆ ಮಲ್ಪಿನ ಹುಟ್ಟೂರುದ ತಮ್ಮನ ಬಲ್ಮನ ಆದರಣೀಯರೇ ಪಚ್ಚೆ ದೈಸಿರದ ತುಳು ಅಪ್ಪೆನ ಪುಣ್ಯ ಮಟ್ಟೆಳೆದ ಜಾನಪದ ಗೊಬ್ಬು ಅವು ಕಂಬುಲ ಈ ಕಂಬುಲ ಕ್ಷೇತ್ರಡು ಸಾಧನೆದ ಸಾಧಿಡೆ ಬೆನ್ನಿ ಬೆಂತಿನ ಸಾಧಕೇರೆ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಮಣಿಪಾಲ ಹೋಟೆಲ್ ಸಮೂಹ ಸಂಸ್ಥೆದ ಯಜಮಾನೇರಾದ 500 ಉದ್ಯೋಗಿಗಳಿಗೆ ಅಕಲ್ನ ಬಂಜಿದ ಪಡಿಕೆ ಉದ್ಯೋಗದ ಅವಕಾಶನ ಮಲ್ತು ಕೊರಿನಾರೆ ಬಡಬಂಧುಲಿನ ಪಾಲಿಗೆ ಆಶ್ರಯದಾತೆರಾದ ಅಕಲ್ನ ಕಷ್ಟದ ಬದುಕಿಗೆ ತಾಂಗಡು ಕೊರಿನಾರೆ ಅಕಲ್ನ ಕಡೆ ಕಣ್ಣದ ಕೊಡಿದುಕೊಂಡು ಮಾಜಾಯಿನಾರೆ ಉದಾರ ದಾನಿಲು ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಕಾವು ವಿಶ್ವಸ್ಯ ಮಾತಃ ಪಂಪಿನ ಪೂಜನೀಯ ಗೋಮಾತೆನೆ ಆರಾಧನೆ ಮತ್ತೊಂದು ಬತ್ತಿನಾರೆ ಉಭಯ ಜಿಲ್ಲೆದ ಕಂಬಳದ ಐಸರುಗು ಬೋಡಾದೆ ಮಸ್ತ್ ಕಂಬಳದ ಕೂಟದ ಕ್ಲೆಗೆ ದೇಣಿಗೆ ಕೊರಿನ ದಾನಶೂರ್ಯರೇ ಕಂಬುಲಡೆ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲೆನೆ ಕಟ್ಟಿದೆ ಇನಾಮದ ಗೊಂಚಿಲಿನ ಪಡೆಯುವಂದಿಪ್ಪುನ ಅದೃಷ್ಟದ ವ್ಯಕ್ತಿ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಇರ್ಲೆಗೆ ಮಲ್ಲ ಗಾತ್ರದ ಮೀಂದುನ ಕೆರೆ ಅರಮನೆದ ದೇಕಿದ ಲೆಕ್ಕಂತಿನ ಕಿದೆ ಕಟ್ಟಿದೆ ಎರ್ಲೆನೆ ಬಾರಿ ಪೊರ್ಲುಡು ತಾಂಗೊಂದು ಅವೇನು ಮೋಕೆ ಮಲ್ಪಿನ ಸ್ವಚ್ಛ ಮನಸ್ಸದ ಸರಳ ಸಜ್ಜನಿಕೆದ ಯಜಮಾನ್ಯರೇ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಅವಿಯತ್ತು ದೈವ ದೇವಸ್ಥಾನದ ಜೀರ್ಣೋದ್ಧಾರಗೆ ಸಹಾಯ ಮಲ್ದಿನಾರೆ ಬರವು ಕಲ್ಪಿನ ಜೋಕ್ಲಿಗೆ ಬರವುದ ನಿಧಿಯಾದ ಬಿರಿಬಲನು ಕೊರಿನಾರೆ ಅಶಕ್ತರಿನ ಪಾಲದ ಆಶಾ ಕಿರಣ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿ ನಂದಳಿಕೆ ಶ್ರೀಕಾಂತ ಭಟ್ರೆಗೆ ಕಲಿಯುಗದ ಕಾಮಧೇನು ಪಂಪಿನ ಬಿರುದುಡು 6 ಪುಟ್ಟು ಬುಲಿನ ಊರುಡು ಅರೆಗೆ ಅರ್ಪಣೆ ಮಲ್ಪಿನ ತಮ್ಮನದ ಮಾನಾದಿಗೆ ಮಾತ ಕೈಗೋಡಿ ಅದು ಜೋರಾಯಿನ ಕೈ ತಾಟಿ ನಮ್ಮ ಶ್ರೀಕಾಂತ್ ಭಟ್ರೆಗೆ ಬಕ್ಕ ಅರ ಮೋಗಿದ ಗುಟ್ಟಿಗೆ ಕಲೆ ಸಂಸ್ಕೃತಿ ಪುರಾಣದ ಇತಿಹಾದಿಯನ್ನೇ ತರ್ಕೊಂಡು ಬತ್ತಿನ ನಮ್ಮತ್ತೊಡು ಮಾಡೆ ಈ ತವಣದ ಕಂಬುಲಡೆ ಆರಾಧಿಸ ಒಂದು ನಂದಳಿಕೆ ಶ್ರೀಕಾಂತ ಭಟ್ರಿನ ಪುದರಣಿ ಬಾಣೆತ್ತರುವುದು ಪಾರೈನ ಸಾಧಕಿನಿ ಚಾಂಪಿಯನ್ ಪುಟ್ಟಿ ಈ ಪುಟ್ಟಿಗೆ ಸಂದವನ ತಮ್ಮನದ ಗೌರವ ಕಂಬುಲಡೆ ಏಪಲ ಮತಪರಾವಂದಿನ ಪುದರೆ ಅವು ಚಾಂಪಿಯನ್ ಪುಟ್ಟಿ ಬಾರ್ಕೂರು ಶಾಂತಾರಾಮ ಶೆಟ್ಟಿ ಹಿಡಿದು ಬಾರ್ಕೂರು ಮೂಡ ಹಿತ್ರು ಸದಾಶಿವ ಪೂಜಾರಿನ ಇಲ್ಲಡೆ ಬತ್ತು ಸೇರ್ದೆ ಅವೆಡ್ದು ಬೊಕ್ಕ ಆಯನ ಪಯಣ ಇನಿ ಆಯೆ ವಾಸಸ್ಥಾನ ಆದಿಪ್ಪುನ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆನ ಗರಡಿಗೆ ತನ್ನ ರಂಪುದ ಬಲಿಪುಡು ಪಾಲ್ಪಡೇನ ಸುರೂತ ಕಂಬುಲಡೆ ಬಲ್ಲುದ ಎಲ್ಲೆ ವಿಭಾಗಡೆ ಒಂಜನೆ ಇನಾಮು ಪಡೆದೆ ದಾಖಲೆ ನಿರ್ಮಾಣ ಮಲ್ತಿನಾಯೆ ಚಾಂಪಿಯನ್ ಕುಟ್ಟಿ ಅದು ಎಲ್ಲೆ ಪ್ರಾಯೊಡ್ಲ 4 ಜನ ಪತ್ತದ ತಿಂಡಲ ಅಕಲಿನ ಕುರ್ದುದು ತಕ್ಕುನ ಸಾಮರ್ಥ್ಯ ಇತ್ತಂಡೆ ಈ ಚಾಂಪಿಯನ್ ಕುಟ್ಟಿಗೆ
ಕಿದಟ್ಟು ಬಾರಿ ಕೋಪಿಷ್ಟೇ ಆಂಡ ತನ್ನನ್ನು ತಾಂಗೊಂದಿತ್ತಿನಾಯೆ ಅಂಚನೆ ಯಜಮಾನನ ಜೊತೆಟ್ಟು ಶಾಂತ ಸ್ವಭಾವಡೆ ಇಪ್ಪು ನಾಯೆ ಈ ಚಾಂಪಿಯನ್ ಕುಟ್ಟಿ 2014 ಇಸವಿಡೆ ರಾಕೆಟ್ ಮೋಡನ ಜೊತೆಟ್ಟು ಪಾಡ್ದಿನ ಬಲಿಪು ಕಂಬಳದ ಅಭಿಮಾನಿಲಿನ ಮನಗೆಂದಿಡೆ ಅವತ್ತುವಿನ ಪ್ರೇಕ್ಷಕರೇ ಆಣಿದ ದಿನ ಕುಟ್ಟಿಗೆ ಚಾಂಪಿಯನ್ ಪಂಪಿನ ಬಿರುದು ಕೊರಿಯರೆ ಅವೇ ಇಸವಿಡೆ ಮೀಯರಡು ನಡೆತಿನ ಲೀಗ್ ಮಾದರಿದ ಕಂಬುಲಡೆ ರಾಕೆಟ್ ಮೋಡನ ಜೊತೆಯಾದೆ ಆಣಿದ ದಿನ ಭಾಗವಹಿಸಾಯಿನ ಬಲ್ಲುದ ಮಲ್ಲ ವಿಭಾಗದ ಮಾತಾ ಇರಲಿಲ್ಲ ಸೋಪಾದೆ ಕಂಬಳ ಅಭಿಮಾನಿಲಿನ ಉಡಲಗೆಂದಿದೆ ಈ ಚಾಂಪಿಯನ್ ಕುಟ್ಟಿ ಬಲ್ಲುದ ಎಲ್ಲೆ ವಿಭಾಗಡೆ 2 ವರ್ಷ ಚಾಂಪಿಯನ್ ಬಲ್ಲುದ ಮಲ್ಲ ವಿಭಾಗಡೆ 3 ವರ್ಷ ಚಾಂಪಿಯನ್ ಸತತವಾದ 5 ವರ್ಷ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪಡೆಯಿನಾಯೆ ಈ ಚಾಂಪಿಯನ್ ಕುಟ್ಟಿ ವಾಯರುನು ಜೊತೆ ಕಟ್ಟನಲ್ಲ ಆಯನ ಒಟ್ಟಿಗೂ ಇನಾಮು ಗಿಟ್ಟಿಸವನ ಸಾಮರ್ಥ್ಯವಂತೆ ಈ ಚಾಂಪಿಯನ್ ಕುಟ್ಟಿ 15 ವರ್ಷ ಸನ್ನೊಂದು ಬತ್ತನಲ್ಲ ಇನಿಕ್ಕಲ ಕಂಬಳ ಕ್ಷೇತ್ರಡು ಭಾಗವಹಿಸಾವೊಂದು ಇಪ್ಪಿನ ಚಾಂಪಿಯನ್ ಕುಟ್ಟಿ 4 ವರ್ಷ ಕಂಬುಲಡೆ ಪಾಲ್ಪಡೆದು ಇನಾಮು ಪಡೆಯುವನ ಅವಕಾಶನ ನಮ್ಮ ನಂಬಿನ ದೇವರೇ ಕಲ್ಪಿಸವುಡು ಪಂಪಿನ ಪ್ರಾರ್ಥನೆದ ಒಟ್ಟುಗು ಅಂಚನೆ ಇನಿತ ದಿನ ತಮ್ಮನ ಪಡೆಯುವನ ಕಂಬುಲದ ಅನರ್ಘ್ಯ ರತ್ನ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಕಂಬುಲ ಕ್ಷೇತ್ರಡೆ ಪೆರ್ಮೆ ಪುಗರ್ತೆ ಪಡೆಯೊಂದು ಬರಡೆ ಅಂಚನೆ ವೃತ್ತಿ ಜೀವನ ಎತ್ತರ ಮಟ್ಟುಗು ಗುಲೆದು ಉಂತಡೆ ಪಂಪಿನ ಪ್ರಾರ್ಥನೆದ ಒಟ್ಟುಗು ಈ ತಮ್ಮನದ ಓಲಿನ ಸಂದೈತ ಮಲ್ತೊಂದಿಪ್ಪುನ ಎಂಕೆ ಫ್ರೆಂಡ್ಸ್ ಹುಕ್ಕುದ ಕಟ್ಟೆ ನಂದಳಿಕೆ 3ನೇ ವರ್ಷದ ಎಂಕೆ ಫ್ರೆಂಡ್ಸ್ ಗ್ರಾಮೀಣ ಕ್ರೀಡೋತ್ಸವದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮಡು ಕೆಸರಡು ಪೊರ್ಮಾಟ ಮಲ್ತದು ಇನಾಮುನು ಗೆಂದಿನಂಚಿನ ಕುಟ್ಟಿಗೆ ಮಾನಾದಿಗೆ ಶ್ರೀಕಾಂತ್ ಭಟ್ರನೊಟ್ಟುಗು ಬಾರಿ ಪೊರ್ಲ ಗಂಟಿಡ ಆತಂಡು ಬಾರಿ ಪೊರ್ಲ ಗಂಟಿದ ಮಾನಬುಟ್ಟು ಕತ್ತೆ ಮಾವಿನ ಕಟ್ಟೆ ನಂದಳಿಕೆಡು ನಮ್ಮೊಂದು ಬೈದಿನ ಮಾಲಿಂಗೇಶ್ವರ ದೇವರು ಮಹಮ್ಮಾಯಿ ದೇವರು ನನಲಾತ್ ಕಂಬಳ ಕೂಟೋಡು ಪದಕ ಗೆಂದುನ ಅಂಚನೆ ಶ್ರೀಕಾಂತ್ ಭಟ್ರಿಗೆ ಸಾಮಾಜಿಕ ಕಂಬಳ ಕ್ಷೇತ್ರಡು ಮಲಮಲ್ಲ ಪುದಾರ್ ಮಲ್ಪಿನ ಅನುಗ್ರಹನು ದೇವರು ಕೊರಾಡೆಂದು ಎಂಗಲು ಎಂಕೆ ಫ್ರೆಂಡ್ಸ್ ಪರವಾದ ದೇವರಿಡ ನಟ್ಟೊಂದು ಈ ಪೊರ್ಲ ಕಂಠದ ಮಾನಾದಿಗೆನು మరి ಮೋಕೆಡು ಈ ಪೊರ್ತಡು ಸಮರ್ಪಿಸಾವುದಿಲ್ಲ ಎಂಕೆ ಫ್ರೆಂಡ್ಸ್ 3ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವದ ಕೆಸರಡೊಂಜಿ ದಿನ ಬೋಲ್ಪುರ್ದಿದ ಮುಟ್ಟ ಬೇತೆ ಬೇತೆ ಕಾರ್ಯಕ್ರಮಗೂ ಸಾಕ್ಷಿ ಆನಂದ ಬೈಯದ ಈ ಪೊರ್ತುಡು ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮಡು ಬಾರಿ ಪೊರ್ಲ ಕಂಟಿಡು ಮಾನಾದಿಗೆ ನಡೆತದಾತಂಡು ನಮ್ಮ ಎಂಕೆ ಫ್ರೆಂಡ್ಸದ ಮಹದಾಸದಂಚನೆ ನಮ್ಮ ಊರದ ನಂದಳಿಕೆದ ಶ್ರೀಕಾಂತ್ ಭಟ್ರನ ಮೋಕೆದ ಏರು ಚಾಂಪಿಯನ್ ಪಂಪಿನ ಪುದರನ ಪಡೆಯವನ್ನ ಕುಟ್ಟಿಗೆ ಮಾನಾದಿಗೆ ನಡೆದದನು ವೇದಿಕೆದ ಮಿತ್ತ ಚಾವಡಿಗೆ ಶ್ರೀಕಾಂತ್ ಶೆಟ್ರೆ ರವೀಂದ್ರ ಶೆಟ್ರೆ ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರೆ ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ ದೀಪಕ್ ಕೋಟ್ಯಾಂಡ್ರೆ ಸಂತೋಷ್ ಬುಕ್ಕ ಸುದೇಶ್ ನಿಗಲು ವೇದಿಕೆದ ಮಿತ್ತ ಚಾವಡಿಗೆ ಬರ್ತದೆ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮಡು ಪಾಲ್ಪಡೆಯೋಡು ಸೂರಜಣ್ಣ ಪಲ್ಲಣ್ಣ ನಿಗಲು ಮುಂದುವರಿಸಲಿ ಸಾಧ್ಯ ಆನಂದ ಮೈಕದ ವಾಲ್ಯೂಮ್ ಒಂತೆ ಕಮ್ಮಿ ಮಲ್ತಿಲ್ವೇ ಓಕೆ ಅಣ್ಣ ಸರಿ ವೇದಿಕೆದ ಮಿತ್ತ ಚಾವಡಿಗೆ ಶ್ರೀಕಾಂತ್ ಶೆಟ್ರೆ ರವೀಂದ್ರ ಶೆಟ್ರೆ ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರೆ ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ ಸಂತೋಷರು ಅಧ್ಯಕ್ಷರು ಬಕ್ಕ ಉಪಾಧ್ಯಕ್ಷರಾಗಿ ನೆಚ್ಚಿನ ಸುದೇಶ್ ಅಣ್ಣ ದೀಪಕ್ ಕೋಟ್ಯಾಂಡ್ರೆ ನಿಗಲ್ ಮಾತ ಮಿತ್ತ ಚಾವಡಿಗೆ ಬರೋಡು ಮಿತ್ತ ಚಾವಡಿದ ಈ ಪೊರ್ಲ ಕಂಠದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮನು ಬೊಕ್ಕಲಾತ್ ಪೊರ್ಲು ಮಲ್ಪೊಡು ನಿಕಡೆ ಕೇನಂದಿಲ್ಲ ಎಂಕೆ ಫ್ರೆಂಡ್ಸ್ ಪಂಪಿನ ಕೂಟ ಕಟ್ಟೊಂದು 3ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಇನಿ ಬುಲ್ಪುವರೆಗೆ ಆರಂಭವಾದ ಇಡವರ ಮಟ್ಟ ನಿರಂತರವಾದ ಸಾಗೊಂದು ಬತ್ತನು ಒಂಜಾತ ರೀತಿದ ಗೊಪ್ಪು ಗೊಪ್ಪಾಟಲು ನಡತಂದಾಂಡ ಐದೊಟ್ಟಿಗೂ ಒಂಜಾತ ರೀತಿದ ಪೊರ್ಲಕಂಠದ ಸನ್ಮಾನ ಕಾರ್ಯಕ್ರಮಲು ನಡತೊಂದುಂಡು ಈ ಪೊರ್ಲಕಂಠದ ಈ ಲೇಸಿಗೆ ಮಿತ್ತ ಚಾವಡಿಗೆ ಗಣ್ಯರೇನು ಎದುಕೊಂದೊಂದಿಲ್ಲ ದಯದೀದು ಗಣ್ಯರು ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಶ್ರೀಕಾಂತ್ ಶೆಟ್ರು ರವೀಂದ್ರ ಶೆಟ್ರು ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರು ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ
ಬೊಕ್ಕ ದೀಪಕ್ ಕೋಟಿ ಅಂಡ್ರು ಅಂಚನೆ ನಮ್ಮ ಸಂಸ್ಥೆದ MK ಫ್ರೆಂಡ್ಸ್ದ ಅಧ್ಯಕ್ಷರು ಉಪಾಧ್ಯಕ್ಷರಾಯನಂಚಿನ ಸಂತೋಷ್ ಅಣ್ಣೆ ಬೊಕ್ಕ ಸುದೇಶ್ ಅಣ್ಣೆ ಪೊರ್ತದ ತುರ್ತುನು ತೆರೆಯೊಂದು ಕಾರ್ಯಕ್ರಮವನ್ನು ತಡಮಲ್ಪಂದೆ ನೇರವಾದ ದುಂಬಪ್ಪದ ಕಾರ್ಯಕ್ರಮಕ್ಕೂ ಪೋವಂದಿಲ್ಲ ಬಹುಶಃ ಬತ್ತಿ ಬಿನ್ನೇರಿಗೆ ಬಾರಿ ಮೋಕಿಡೆ ಎದುಕೊನ್ನ ಸಂಸ್ಕೃತಿ ಇತ್ತಂಡ ಅವು ನಮ್ಮ ತುಳುವ ನಾಡದಾಗೆ ಬಿನ್ನೇರ ಬತ್ತಿರಂದ ಬಲೆ ಬಿನ್ನೇರೆ ಅಂದು ಮೋಕೆಡೆಲೆತ್ತದು ಒಂಜಿ ಚೊಂಬು ನೀರು ಕೊರ್ತು ಕಾರಡಿತ್ತಿ ಕೆಸರನ್ನು ದೆಪ್ಪುಲೆ ಪಣ್ಣದು ಇಲ್ಲದ ಉಲೆಯಲ್ಲಿ ತೊಂಬೋದು ಅಸರಗೆ ಬೆಲ್ಲ ನೀರು ಕೊರ್ತಿನ ಸಂಸ್ಕೃತಿ ಇತ್ತಂಡ ಅವು ನಮ್ಮ ತುಳುವ ನಾಡದಾಗೆ ಅಂಚಿತ್ತಿ ಸಂಸ್ಕೃತಿ ಪ್ರಕಾರ ಬತ್ತಿ ಬಿನ್ನೇರೇನು ಬಾರಿ ಮೋಕೆಡು ಅರ್ತಿ ಬಿರ್ತಿಡು ಎದುಕೊನ್ನ ಕಾರ್ಯಕ್ರಮ ಅಂಚಾದಿ ಪುನಗ ಬತ್ತಿ ಮಾತ ಬಿನ್ನೇರೆಲ್ಲ ಎದುಕೊನ್ನ ಈ ಪೊರ್ತುಡು ನಮ್ಮನ ಲೆಪ್ಪುದ ಓಲೆಗೆ ಹೋಗುಟ್ಟದು ಬೈದಿನಂಚಿನಾರು ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖರು ವಾಗ್ಮಿ ಲಾಯನಂಚಿನ ಶ್ರೀಕಾಂತ್ ಶೆಟ್ರಿಗೆ ಪ್ರಶಾಂತ್ ಮಾವಿನಕಟ್ಟೆ ಮೇರೆ ಈ ಕಾರ್ಯಕ್ರಮಕ್ಕೂ ಪೊರ್ಲ ಕಂಟೆಡು ಸ್ವಾಗತ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ ಇರೇನೆ ವೇದಿಕೆದ ಮಿತ್ತಚ್ಚಾವಡಿಗೆ ಎದುಕೊನೊಂದಿಲ್ಲ ಅಂಚನೆ ಕುಡಲಿ ಬಿನ್ನೆ ರವೀಂದ್ರ ಶೆಟ್ರು ಡಾಕ್ಟರ್ ರವೀಂದ್ರ ಶೆಟ್ರು ರಾಜ್ಯ ಕ್ವಾರಿ ಬೊಕ್ಕ ಕ್ರಶಸ್ದ ಅಧ್ಯಕ್ಷರಾಯಿನಾರು ಇರೆಗ್ಲ ಬಾರಿ ಮೋಕೆಡ ಅರ್ತಿ ಬಿಡ್ತಿಡು ಈ ಲೇಸಿಗೆ ಎದುಕೊನೊಂದಿಲ್ಲ ಯೋಗೀಶ್ ಮುಣ್ಕೂರು ಈ ಕಾರ್ಯಕ್ರಮಕ್ಕೂ ಬಾರಿ ಮೋಕೆಡು ರವೀಂದ್ರಣ್ಣನು ಎದುಕೊನೋಡು ಪಣ್ಣದಕ್ಕೆ ಏನೊಂದಿಲ್ಲ ದಯದೀದಿ ಯಾನು ಪುದರ್ಲೆತ್ತಿನ ಗುಲಿಜ್ಜರಿಂದಂಡ ಸಂಘಟಕರ ಅಧ್ಯಕ್ಷರಿಡ ವಿನಂತಿ ಮಲ್ತೊಂದಿಲ್ಲ ಮಗಳಿನ ಮಾತ ಕಾರ್ಯಕ್ರಮಕ್ಕೂ ಎದುಕೊನೋಡು ಅಂಜನೆ ಈ ಕಾರ್ಯಕ್ರಮಕ್ಕೂ ಶ್ರೀಕಾಂತ್ ಭಟ್ರು ಬೈದೇರು ಇರೆಲ್ಲ ಬಾರಿ ಮೋಕೆಡು ಅರ್ತಿ ಬಿಡ್ತಿಡು ಕಾರ್ಯಕ್ರಮಕ್ಕೂ ಎದುಕೊನೊಂದಿಲ್ಲ ಗುರುಪ್ರಸಾದ್ ನಾರಾವಿ ಬೈದೇರು ಇರೆಲ್ಲ ಬಾರಿ ಮೋಕೆಡು ಅರ್ತಿ ಬಿಡ್ತಿಡು ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಿಲ್ಲ ನಾಗೇಶ್ ಪೂಜಾರಿ ಬೈದೇರು ಇರೆಲ್ಲ ಬಾರಿ ಮೋಕೆಡು ಅರ್ತಿ ಬಿಡ್ತಿಡು ಕಾರ್ಯಕ್ರಮಕ್ಕೂ ಎದುಕೊನೊಂದಿಲ್ಲ ಅಂಚನೆ ದೀಪಕ್ ಕೋಟಿ ಅಂಡ್ರುಲ್ಲರು ಇರೆಲ್ಲ ಬಾರಿ ಮೋಕೆಡು ಅರ್ತಿ ಬಿಡ್ತಿಡು ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಿಲ್ಲ ಅಧ್ಯಕ್ಷರ ಬೊಕ್ಕ ಉಪಾಧ್ಯಕ್ಷರೇನಂತ ಸಂತೋಷ್ ಅಣ್ಣ ಸುದೇಶ್ ಅಣ್ಣ ಅವಿನಾಶ್ ಅಣ್ಣ ಮಾತಿರೆಲ್ಲ ಒದೇ ಪಾತಿರೋಡು ಬಾರಿ ಮೋಕೆಡು ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಿಲ್ಲ ಎಂದು ಪಣದು ತಡ ಮಲ್ಪಂದೆ ಕಾರ್ಯಕ್ರಮವನ್ನು ಮುಂದುವರಿಸ ಹೊಂದಿಲ್ಲ ಇತ್ಯಾದಿ ಕಾರ್ಯಕ್ರಮ ಪೊರ್ಲಕಂಠದ ಸನ್ಮಾನ ನಡೆತಂದು ನನ್ನ ದುಮ್ಮದ ಸನ್ಮಾನ ಕಾರ್ಯಕ್ರಮ ಮಲ್ತದ ಬೊಕ್ಕ ಶ್ರೀಕಾಂತ್ ಭಟ್ರನ ಪಾತಿರಗು ನಮ್ಮ ಮಾತ ಕೆಬಿ ಅಪ್ಪ ದಯಿಂದ ಪಂಡ ಇನ್ನಿತ ಕಾರ್ಯಕ್ರಮ ಒಂದಾತ ಅರ್ಥಪೂರ್ಣವಾದ ಪೋಡು ಕಾರ್ಯಕ್ರಮ ಎಂಗುಲ ಆಯೋಜನೆ ಮಲ್ದಿನ ಊಲ ಬಾಕಿ ಒರಿಯರ ಬಲ್ಲಿ ಬನ್ಪಿನ ಆಸೆ ಎಂಗಲಪ್ಪು ಎಂಗಲ MK ಫ್ರೆಂಡ್ಸ್ ತಂದು ಪಣಂದು ನನ್ನ ದುಮ್ಮದ ಸನ್ಮಾನ ಬಹುಶಃ ನಮ್ಮ ಊರುಡು 5 ಜನ ವಿದ್ಯಾರ್ಥಿಲೇನು ನಮ್ಮ ಗುರುತಿಸ ಒಂದಿಲ್ಲ SLC ವಿಶಿಷ್ಟ ಶ್ರೇಣಿಡು ಪಾಸಾತಿ ನಗುಲು ಮೊಗಲಿಗೆ ಮಿತ್ತ ಚಾವಡಿಡು ಮಾನಾದಿಗೆ ಮಲ್ಪಿನಂಚಿನ ಪೊರ್ತು ಬಹುಶಃ ನಮ್ಮ ಊರದ ಜೋಕುಲು ಕಲ್ತಂದಂಡ ನಂಗೆ ಮಾತ ಪೆರ್ಮೆ ಅಂದ ನಮ್ಮ ಮಾತ ಖುಷಿ ಪಡೆಯವನ ಈ ಪೊರ್ತುಡು ಮಿತ್ತ ಚಾವಡಿಗೆ ಸನ್ಮಾನದ ಈ ಪೀಠಗೂ ಋಷಾಂಕ್ ಶರಣ್ಯ ಶೆಟ್ಟಿ ಮೋನಿಕಾ ಅಂಜನೆ ಶರಣ್ ಈ 4 ಜೋಕ್ಲೆಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಈ ಮಿತ್ತ ಚಾವಡಿಡು ಮೊಗಲಿಗೆ ಮಾತ ಮಾನಾದಿಗೆನೆ ಮಲ್ಪೊಡು ಪಂಡದು ವೇದಿಕೆಡೆತ್ತಿನ ಮಾತ ಗಣ್ಯರೆಡಲ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ MK ಫ್ರೆಂಡ್ಸ್ದ 3ನೇ ವರ್ಷದ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಬಾರಿ ಅರ್ಥಪೂರ್ಣವಾದ ಆರಂಭವಾದ ಬಾರಿ ಅರ್ಥಪೂರ್ಣವಾದ ಅಂತ್ಯ ಅಪ್ಪನ ಈ ಪೊರ್ತುಡು ಈ 4 ಜೋಕಲೆಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಮೋನಿಕಾ ಸರ್ಕಾರಿ ಪ್ರೌಢಶಾಲೆ ಕಲ್ಯ ಮುಲ್ಪದ ವಿದ್ಯಾರ್ಥಿ ಮೋನಿಕಾ 2023-24 ಇಸವಿದ SLCದ ಪಬ್ಲಿಕ್ ಪರೀಕ್ಷೆ ಶೇಕಡ 92.64 ಅಂಕ ಪಡೆದು ವಿಶಿಷ್ಟ ದರ್ಜೆಡು ತೇರ್ಗಡೆ ಹತ್ತಿನ ಬಾಲೆ ಇನ್ನ ಮುಂದೆ ದುಂಬುದ ಜೀವನಲ ಬಾರಿ ಪೊರ್ಲ ಕಂಟಡು ಸಾಗಡು ನನ್ನ ಲಾತ್ ಕಲ್ತದ ಮಲ್ಲ ಸಾಧನೆಯನ್ನು ಮಲ್ಪಿನಂಚಿನ ಸಾಧಕಿ ಈ ರಾಲಿ ಅಂಚನೆ ಶರಣರು MK ಫ್ರೆಂಡ್ಸ್ದ ವತಿದ 2ನೇ ಸನ್ಮಾನ ಸರ್ಕಾರಿ ಪ್ರೌಢಶಾಲೆ ಕಲ್ಯ ಮುಲ್ಪದ ವಿದ್ಯಾರ್ಥಿ ಶರಣ್ SLC 82% ಪಡೆದು ನಮ್ಮ ಊರಿಗೂ ಪೆರ್ಮೆ ಕನತಿನಂಚಿನ ಈ ಶರಣ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಶರಣ್ಯ ಶೆಟ್ಟಿ ಕಲ್ಯದ ಶಾಲೆಡೆ ಈ ಬಾಲೆಲ್ಲ ಕಲ್ತದೆ 89.60% ಮಾರ್ಕನ್ನು ಪಡೆದಂಚಿನ ಈ ಬಾಲೆಲ್ಲ ಋಷಾಂಕ್ ಕಲ್ಯದ ಶಾಲೆಡೆ 92.16 ಒಂಜಿ ಆಜಿ ಶೇಕಡವಾರು ಮಾರ್ಕನ್ನು ಗೆದ್ದದು
ನಮ್ಮ ಊರಿಗೂ ಪೆರ್ಮೆಕಂತಿನ 4 ಜನ ಬಾಲ್ಯಲಿಗ್ಲೆ ಜೋರಾಯಿನ ಕೈತಾಟಿನಿಗಳು ಮಾತ ಕೊರಡೊಂದು ಪೊಣಂದು ವೇದಿಕೆ ಹಿಡಿತಿನ ಮಿತ್ತ ಚಾವಡಿದ ಮಾತ ಗಣ್ಯರಿಡೆಲ್ಲ ಕೈ ಮುಗಿದಿಕೆ ಅನ್ನೊಂದಿಲ್ಲ ಈ 4 ಜೋಕ್ಲೆಗ್ಲೆ ಸನ್ಮಾನ ಮಲ್ಪಡು ಈ ಸನ್ಮಾನ ನನ್ನೊಂಜಿ ದಿನ ಈ ಜೋಕುಲು ಬಾರಿ ಮಲ್ಲ ಪೀಟೋಡು ಮೆನ್ಕುನ ಪ್ರತಿಭೆ ಲಾವಡು ಊರಿಗೂ ಪೆರ್ಮೆಕನವಡು ಪೊಪ್ಪಮ್ಮಗೆ ಪೆರ್ಮೆ ಆವಡು ಈಗಲ ಊರದ ಜೋಕುಲು ಸಾಧನೆ ಮಲ್ತಿರು ಪನ್ಪಿನಂಚಿನ ವಿಚಾರ ಲೋಕೊರ್ಮೆಗೆ ಬರ್ಪಲೆ ಕಾವಡು ಈಗಲು ನಂಬಿನಂಚಿನ ಸ್ಥಳ ಸಾನ್ನಿಧ್ಯದ ದೈವ ದೇವೆರಡ ನಿಟ್ಟದ ಗರಡಿಡಿತ್ತಿನ ಸತ್ತುಳ್ಳೆಡ ನಮ್ಮದು ವೈದ್ಯನಂಚಿನ ಮಾಲಿಂಗೇಶ್ವರ ದೇವೆರಡ ಮಹಮ್ಮಾಯಿ ಅಮ್ಮಡ ಈ ಮುಖೇನ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಜೋರಾಯಿನ ಕೈತಾಟಿನಿಗಳು ಮಾತ ಕೊರಡು ದಾಯಿಂದ ಬಂಡ ಜೋಕ್ಲೆಗೆ ನಮ್ಮ ಎಲ್ಲೆಪ್ಪನಾಗ ಉಮೇದು ಕೊರಡು ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಪಂಪೇರಿ ಬಹುಶಃ ಈ ಪೊತ್ತುಡು ನಮ್ಮ ಕೊರ್ಪಿನ ಕೈತಾಟಿ ನನ್ನೊಂಜಿ ದಿನ 1000 ಜನ ಉಂತಿದ್ಲ ಕೈತಾಟಿ ಕೊರ್ಪಿನಂಚಿನ ಒಂಜಿ ಅವಕಾಶ ನಮಕ್ ಒದಗದು ಬರಡು ಅಂಚಿನ ಸಾಧನೆ ಈ ಜೋಕುಲು ಮಲ್ಪಡು ನಂದಳಿಕೆದ ಈ ಕೂಟ ಇನಿ ಈ ಜೋಕುಲಿಗೆ ಮಿತ್ತ ಚಾವಡಿಡಿ ಸನ್ಮಾನ ಮಲ್ತೊಂದುಲ್ಲ ಮೊಗಲಿಗೆ ನಮ್ಮ ನಂಬಿನಂಚಿನ ದೇವೇರಿ ಆಯುರಾರೋಗ್ಯ ಆಯುಷ್ಯದೊಟ್ಟಿಗೂ ಮೊಗಲ ಪ್ರತಿಭೆಗೆ ಸರಿಯಾಗಿ ನಂಚಿನ ಬೆಲೆ ತಿಕ್ಕದು ಲೋಕೊರ್ಮೆ ಮಲ್ಲ ಸಾಧನೆಯನ್ನು ಮಲ್ಪಿನಂಚಿನ ಜೋಕುಲು ಮೊಗಲಾವುಡು ಪನ್ಪಿನ ಆತ ಎಂಗಲಪ್ಪು ಎಂಗಲ MK ಫ್ರೆಂಡ್ಸ್ ದ ಪರವಾದ ಮೊಗಲಿಗೆ ಬರಿ ಮೋಕೆಡೆ ಆರ್ತಿ ಬಿಡ್ತಿಡಿ ಸನ್ಮಾನ ಮಲ್ತೊಂದಿಲ್ಲ. ಧೈರ್ಯ ನಿಮಗೆ ಅಲ್ಪನೆ ಉತ್ತೋಡ ನನ್ನ ಒಂಜಿ ಸನ್ಮಾನ ಉಂಟು. ಅದೇ ನನ್ನ ದೊಮ್ಮದ ಒಂಜಿ ಸನ್ಮಾನ ಏರ್ನ ನಮ್ಮ ಕಾರ್ಲದ ತಾಲೂಕದ ಪುದರನ್ ಕೇವಲ ಭಾರತಕ್ಕೂ ಸೀಮಿತ ಒಂದೇ ಕಡಲಾಯರದ ದಕ್ಷಿಣ ಆಫ್ರಿಕಾ ಮುಟ್ಟಲ ಎತ್ತದಿನಂಚಿನ ಬಾಲೆ ಏರಿಂದ ಪಂಡ ಅಕ್ಷತಾ ಪೂಜಾರಿ ಬೋಳ ಹೊರ ಜೋರಾಯಿನ ಕೈತಾಟಿ ಅಕ್ಷತಾ ಪೂಜಾರಿ ಬೋಳಗ ಕೊರಡು ದಾಯಿಂದ ಪಂಡ ದಕ್ಷಿಣ ಆಫ್ರಿಕಾಡು ನಡತಿನಂಚಿನ ಪವರ್ ಲಿಫ್ಟಿಂಗ್ ಬುಕ್ ಬೆಂಚ್ ಪ್ರೆಸ್ ಚಾಂಪಿಯನ್ಶಿಪ್ ನೆತ್ತಿ ಸೀನಿಯರ್ಸ್ ವಿಭಾಗಡು ಗೋಲ್ಡನ್ ಮೆಡಲ್ ಪಡೆಯಿನಂಚಿನ ನಮ್ಮ ಊರಿಗೂ ಕೀರ್ತಿ ನಮ್ಮ ನಂದಳಿಕೆದ ಈ ಮನ್ನಡು ನಮ್ಮ ಸನ್ಮಾನ ಮಲ್ತೊಂದಿಲ್ಲ ಮಾನಾದಿಗೆ ಮಲ್ತೊಂದಿಲ್ಲ ಅಕ್ಷತಾ ಪೂಜಾರಿ ಬೋಳ ಜೋರಾಯಿನ ಕೈತಾಟಿ ಅಕ್ಷತಾ ಪೂಜಾರಿ ಬೋಳಗ ಬರಡು ನಮ್ಮ ಊರಿಗೂ ನಮ್ಮ ದೇಶಗೂ ನಮ್ಮ ತಾಲೂಕಿಗೂ ನಮ್ಮ ಗ್ರಾಮಗೂ ಪುದರ ಕಂದಿನ ಈರ್ನ ಪ್ರತಿಭೆ ನನ್ನಲಾತ ಮಿನ್ಕೊಂದು ಬರಡು ನನ್ನಲಾತ ಜನ ಇರೆಗೆ ಮನಾದಿಗೆ ಮಲ್ಪಡು ನನ್ನಲಾತ ಸಾಧನೆಲು ಈರ್ನ ಮಟ್ಟೆಲಿಗೆ ಬೂರ್ಲೆ ಕಾಬಡು ಭಾರತ ದೇಶನು ಪ್ರತಿನಿಧಿಸಿನ ಈರ್ನ ಸಾಧನೆ ಖಂಡಿತವಾದ್ಲ ಎಗುಲು ಈ ಪೊರ್ತುಡು ಗುರುತಿ ಸಾಬೊಂದಿಲ್ಲ ಇಡೀ ಭಾರತ ದೇಶಕ್ಕೂ ಪೆರ್ಮೆ ಕನಪಿನಂಚಿನ ಸಾಧನೆ ಮಲ್ದರೆ ಅಕ್ಷತಾ ಈರ್ನ ಸಾಧನೆ ಈರ್ನ ಪಪ್ಪ ಅಮ್ಮಗೆ ಎಂಚ ಪೆರ್ಮೆ ಕೊರ್ಪುಣ ಅಂಚನೆ ನಂದಳಿಕೆದ ಈ
ಕೂಟಡು ಸನ್ಮಾನ ಮಲ್ಪರೆ ಎಂಗ್ಲಿಗ್ಲ ಪೆರ್ಮೆ ಆಬೊಂದುಂಡು MK ಫ್ರೆಂಡ್ಸ್ ದ ವರಿರ್ತಿದ್ದು ಇರೆಗ ಬಾರಿ ಮೋಕೆಡು ಆರ್ತಿ ಪಿಡ್ತಿಡು ಮನಾದಿಗೆ ಮಲ್ತೊಂದಿಲ್ಲ ನನ್ನ ಲಾತ ಸಾಧನೆ ಮಲ್ತದು ನಮ್ಮ ಊರಿಗೂ ನಮ್ಮ ತಾಲೂಕಿಗೂ ನಮ್ಮ ರಾಜ್ಯಗೂ ನಮ್ಮ ದೇಶಗೂ ಪುದರ್ ಕಣ್ಪನ ಪ್ರತಿಭೆ ಅಕ್ಷತಾ ಪೂಜಾರಿ ಬೋಳ ಪನ್ಪಿನ ಪುದರ್ ಲೋಕೊರ್ಮೆ ಪಸರಿಸಾವಡು ಈ ಮೂಲಕ MK ಫ್ರೆಂಡ್ಸ್ ದ ಬತ್ತಿರ್ದು ಇರೆಗ ಸೊಲ್ಮೆ ಸಂದಿಸ ಒಂದು ಪುರ್ಲ ಕಂಠದ ಮಾನಾದಿಗೆ ಮಲ್ತೊಂದಿಲ್ಲ ಕಾರ್ಯಕ್ರಮನು ಕೂಡದುಂಬರಿತೊಂದಿಲ್ಲ ತಡಮಲ್ ಬಂದೆ ಕಾರ್ಯಕ್ರಮ ಸನ್ಮಾನ ಸ್ವೀಕಾರ ಮಲ್ತಿನ ಶ್ರೀಕಾಂತ್ ಭಟ್ರು ರಡ್ಡು ಪಾತಿರೊಂದು ಬಾರಿ ಮೋಕೆಡಿರೇನು ಈ ನುಡಿಪೀಠಕ್ಕೂ ಎದುಕೊಂದೊಂದಿಲ್ಲ ವೇದಿಕೆ ಎಡಿತಿನ ಗಣ್ಯರೇ, ಕುಕ್ಕುದ ಕಟ್ಟೆ ನಂದಳಿಗೆದ ಬಂಧು ಬಾಂಧವರೇ, ಇನಿ MK ಫ್ರೆಂಡ್ಸ್ ಕುಕ್ಕದ ಕಟ್ಟೆ ಮೊಕಲ ಆಶಯ ನರಪನ 3ನೇ ವರ್ಷದ ಗ್ರಾಮೀಣ ಕ್ರೀಡಾಕೂಟ ಕೆಸರೊಂಜಿ ದಿನಟ್ ಎಂಕ್ ಎನ್ನ ಮೋಕೆದೇರು ಕುಟ್ಟಿಗೆ ಸನ್ಮಾನ ಮಲ್ತಿನ ನಿಗಳಿಗೆ ಸೊನ್ಮೇನ ಸಂದ ಒಂದು ನನ್ನ ಈ ಗ್ರಾಮೀಣ ಕ್ರೀಡಾಕೂಟ ಸೂರ್ಯಚಂದ್ರ ಇಪ್ಪನಮುಟ್ಟ ಬಾರಿ ವಿಜೃಂಭಣೆ ನಡಪಾಡು ಇಂಚನೆ ಕ್ರೀಡಾಕೂಟ ನಡಪವನ ಯೋಗನ ಭಾಗ್ಯನ ಎನ್ನೊಡೆಯ ಮಾಲಿಂಗೇಶ್ವರ ದೇವರು ನಿಗಲಿ ಕರುಣಿಸವಾಡು ಪಂಡ್ ಎನ್ನ ಪಾತ್ರ ಮುಗಿಸವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಏತ ಪೊರ್ಲಗಡ್ಡದ ಪಾತಿರತುಲೆ ಮಾತು ಆಡಿದರೆ ಮುತ್ತಿನ ಹಾರದಿಂತಿರಬೇಕು ಪನ್ಪಿಲೆಕ್ಕನೆ ಬಹುಶಃ ಇನಿವರಿತ ದಿನೊಟ್ಟು ಶ್ರೀಕಾಂತ್ ಭಟ್ರು ಕೇವಲ ಕಂಬಳ ಕ್ಷೇತ್ರೋಡು ಪುದರ್ ಮಲ್ಪಂದೆ ಸಾಮಾಜಿಕ ಉದ್ಯಮ ಇಂಚ ಮೂಜಿ ಕ್ಷೇತ್ರೋಡ್ಲ ಪುದರ್ ಮಲ್ತದೆ ಅನೇಕರಿಗೆ ಮೇರೆ ಸಹಾಯ ಕೊಡ್ತೇವೆ. ಐಕೆ MK ಫ್ರೆಂಡ್ಸ್ ದ ಬತ್ತಿರ್ದು ಇನ್ನಿನ ಮಾರೆಗೆ ಬಿರುದು ಕೊಡ್ತಾ ದಾದಂದು ಬಂಡ ಕಲಿಯುಗದ ಕಾಮಧೇನು ಪನ್ಪಿನ ಬಿರುದನು ನಮ್ಮ MK ಫ್ರೆಂಡ್ಸ್ ದ ಬತ್ತಿರ್ದು ಇನಿ ಈ ಪುಣ್ಯದ ಮಣ್ಣಡು ಕೊಡ್ತಾ ನನ್ನ ಲಾತ್ ಸಾಧನೆ ಮಲ್ಪಡು ನನ್ನ ಲಾತ್ ಸಹಾಯ ಮಲ್ಪಿನಂಚಿನ ಅನುಗ್ರಹನು ದೇವರಿಗೆ ಕೊರಡು ಪಣ್ಣದು ಕಾರ್ಯಕ್ರಮನು ಕುಡದುಂಬರಿ ತಂದು ಬಹುಶಃ ನಮ್ಮ ತಾಲೂಕೂಡ ತಂದೆ ರಾಜ್ಯೊಡ್ಲ ಪುದರ್ ಮಲ್ತಿನಾರು ರಾಜ್ಯ ಪರಿಚಿತರಾತಿನಾರು ಕರಾವಳಿದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಾದ್ನಾರು ಕರಾವಳಿ ಕ್ರಷಸ್ ಬೊಕ್ಕ ಸ್ಟ್ರೋನ್ಸ್ದ ಅಧ್ಯಕ್ಷರಾಯ ನಂಚಿನ ಡಾಕ್ಟರ್ ರವೀಂದ್ರ ಶೆಟ್ರು ರಡ್ಡು ಪಾತಿರೋಡು ಬಂದು ಇರೇನು ನುಡಿಪೀಠಕ್ಕೆ ಎದುಕೊಂದೊಂದಿಲ್ಲ ಪೊರ್ತು ಕರಿದಾಂಡು ಪಾತೆರ್ನ ಪೊರ್ತತ್ತು ಆಂಡಲ ಈತ ಅಚ್ಚುಕಟ್ಟಿದ ಕಾರ್ಯಕ್ರಮ ಅನಾಗ ಪಾತೆರ್ನೇ ಎಂಕ್ಲ ಕರ್ತವ್ಯ ಒಂಜಿ ಅಂಚಾದ ಮಾತೆರ್ಲ ಕಾರ್ಯಕ್ರಮಕ್ಕೆ ಬಹುದಾರು ಲೇಟ್ ಆಂಡಲ ಬೇಜಾರು ಮಲ್ಪೊಡ್ಚಿ ಇಂಚಿತ್ನ ಒಂಜಿ ನಮನ ಈ ಪರಿಸರ ಅನಾಗ ಈ ಒಂಜಿ ವಿಚಾರ ನಮ್ಮ ಒಂಜಿ ವಿನಿಮಯ ಮಲ್ಪನ ಚಿತ್ನ ಬಾರಿ ಅಗತ್ಯ ಉಂಡು. ಪ್ರಥಮವಾದ ಆ ಪರಮಶಕ್ತಿ ಐನ ಚಿತ್ನ ಸೂರ್ಯದೇವರನ್ನ ತಂದು ಈ ಊರುಡು ಆರಾಧನೆ ಒಂದಿಪ್ಪು ಚಿತ್ನ ದೈವ ದೇವರು ನಾಗದೇವರು ಮಾತೆರೆಲ್ಲನೆ ತಂದು ಇನ್ನಿತ್ತ ಈ ಒಂಜಿ ನಮ್ಮ MK ಫ್ರೆಂಡ್ಸ್ದ 2024ನೇ ವರ್ಷದ ಈ ಒಂಜಿ ಕೆಸರದ ಕೂಟದ ಒಂಜಿ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮದ ವೇದಿಕೆ ಇಡಿಪುನಂಚಿತ್ನ ಇತ್ತೆ ನಮ್ಮಡ ಸನ್ಮಾನ ಸ್ವೀಕಾರ ಮಲ್ತಂಚಿತ್ನ ಶ್ರೀಕಾಂತ್ ಭಟ್ರೆ ಕಾರ್ಲಾಡೊಂಜಿ ವಿಶಿಷ್ಟಪೂರ್ಣವಾಯಿನ ಚಿತ್ನ ಕಾರ್ಯಕ್ರಮಕ್ಲೇನು ಪಾಡೊಂದು ಕಾರ್ಕಳ ಟೈಗರ್ಸ್ ಬಂತನ ಮಲ್ಲ ತಂಡನೆ ಕಟ್ಟೊಂದು ಎಡ್ಡೆ ಸಮಾಜಮುಖಿ ಕೆಲಸ ಮಲ್ತೊಂದು ಇಪ್ಪನ ಎನ್ನ ಆತ್ಮೀಯರಾಯಿನ ಚಿತ್ನ ಪ್ರಸಾದ್ ಕಾಮತ್ತರೆ ನಾಗೇಶ್ ಪೂಜಾರ್ರೆ ದೀಪಕ್ ಕೋಟ್ಯನ್ರೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನ ಬಾರಿ ಅಚ್ಚುಕಟ್ಟಿದ ಆಯೋಜನೆ ಮಲ್ದ ಚಿತ್ನ ಮುಲ್ಪದ ನಿಗಲ ಜವನೆ ಸಂತೋಷರೇ ಬಕಾರ್ನ ಮಾತ ತಂಡದಾಗಲೇ ಅಂಚನೆ ಎನ್ನ ಆತ್ಮೀಯೆ ಇಡೀ ತುಳುನಾಡದ ಒಂಜಿ ದೈವಾರಾಧನೆ ಕ್ಷೇತ್ರಡ್ ಇನಿ ದೈವಲ್ನ ಬಗ್ಗೆ ವಿಶೇಷ ಅನುಭವನಿಗೆ ತಂದು ಇನಿ ಬೇತೆ ನಮ್ಮ ಇತಿಹಾಸದ ಬಗ್ಗೆಲ್ಲ ವಿಶಿಷ್ಟವಾಯಿನ ಚಿತ್ನ ಅನುಭವನಿಗೆ ತಂದು ಇನ್ನೊಂಜಿ ಹಿಂದೂ ಸಮಾಜಕ್ಕೆ ಮಾದರಿಯಾದ ಅವೇನು ಒಂಜಿ ಪ್ರಚಾರ ಪಡಿಸ ಒಂದು ಮಾದರಿ ಅರಿಪು ನನ್ನ ಚಿತ್ನ ಎನ್ನ ಆತ್ಮೀಯ ಶ್ರೀಕಾಂತ್ ಶೆಟ್ರೆ ಕಾರ್ಕಳ ತಾಲೂಕು ಹಿಂದೂ ಜಾಗರಣ ವೇದಿಕೆಯ ಸಂಚಾಲಕಿ ಎಂಕಲ್ನ ಜವನೇರ್ನ ಮಾತ ಮಾರ್ಗದರ್ಶಕ ಏನ ಚಿತ್ನ ಗುರುಪ್ರಸಾದ್ ನಾರವಿಯರೇ ಎನ್ನ ಆತ್ಮೀಯೆ ಕಾರ್ಕಳ ಯುವ ಒಂಜಿ ಉದ್ಯಮಿ ಆದ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದಿಪ್ಪು ನನ್ನ ಚಿತ್ನ ಅವಿನಾಶ್ ಶೆಟ್ಟಿಯರೇ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದ ಚಿತ್ನ ಮಾತಾ ಬಂದುಲೆ ವಿಶೇಷವಾದಿತ್ತೆ ಸನ್ಮಾನಕ್ಕೆ ತೊಂದ ಚಿತ್ನ ಅಕ್ಷತಾ ಪೂಜಾರಿ ಬೋಳ ಬೇರೆ ಅಂಚನೆ ಸೇರ್ದ ಚಿತ್ನ ಮಾತ ಬಂದುಲೆ ನಮಕ್ಕೆ ಈ ಒಂಜಿ ಕಾರ್ಯಕ್ರಮ ಎಂಚ ತೋಜುಂಡು ಬಂಡ ನಮ್ಮನ ಹಿರಿಯರ್ನಗ್ಲು ಮಾತ ಕಂಡೋಡಿತ್ತೇರು ಎಂಕುಲಿತ್ತೆ ಕಂಡೋಡಿಜ್ಜ ಆಂಡ ಇನ್ನು ಒಂಜಿ ದಿನ ವರ್ಷಗೊರ ನಮ್ಮ ಆಟಿಡು ಒಟ್ಟಪ್ಪ ಮಾತ ಅಲ್ಪ ಅಲ್ಪ ಮಲ್ಪುವ ಪನ್ಪುನ ಭಾವನೆ ನಮ್ಮಡ ಮಾತಾಡ ಉಂಡು ಆಂಡ ನೆತ್ತಪಿರ ಉಡ್ದು ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನ ಚಿತ್ನ ವಿಚಾರಲು ಗಟ್ಟಿಯ ಒಂದುಂಡು
ಇನಿ ಮುರನಂಜಿ ಕೋಡಿಡ್ ಕೆಸರದ ಕೂಟೋಗು ಪೋಯಾನು ಅಲ್ಪ ಹೊರ್ತಿ ಅಕ್ಕೆ ಪನ್ಪೇರು ತುಲೆಯನ್ನ ಮಗಲು ಒಂದು ತಿಂಡಿನ ಮಲ್ದನು ಎಂಚಾತನ ತುಲೆ ಅಂತ ಪನ್ಪೇರು ಕುಡೋರ್ತಿ ಅಜ್ಜಿ ಪನ್ಪೇರು ತುಲೆಯನ್ನ ಪುಲ್ಲಿಗೆ ಆ ಪಾರ್ದನನ್ನು ಪಂದು ಕೊರೊಂದುಲ್ಲೆ ಅಲ್ಲಿ ತಲೆ ಪಾರ್ದನೇ ಕಡೆ ಮುಲ್ಪ ಪಂತೋಳು ವೇದಿಕೆ ಪನ್ಪುನ ಪಾತ್ರರನ್ನ ಪಂಡೇರು ಪಂಡ ನಮನ ಪುರ ಹಿರಿಯರ್ನಗಳು ಎಂಚ ಒಂಜಿ ಜೀವನ ಪದ್ಧತಿ ಮಲ್ತೊಂದಿತ್ತೇರು ಆ ಪೂರ ಜೀವನ ಪದ್ಧತಿನ ನನದ ಪೀಳಿಗೆಗೆ ಪನ್ಪುನ ಅಂಚಿತ್ನ ಬಾರಿ ಮಲ್ಲ ಬೇಲೆ ಈ ನಮ್ಮ ಒಂಜಿ ಕೆಸರದ ಕೂಟೋಡು ಅವೊಂದುಂಡು ಒಂದು ಐತ ಪಿರಾವ್ರದ್ದು ತೆರಿಯಂದೆ ಅವೊಂದಿಪ್ಪು ಅಂಚಿತ್ನ ಬೇಲೆ ಐತೊಟ್ಟುಗಿನಿ ಮೂಲ ಆಯೋಜನೆ ಅವೊಂದಿಪ್ಪು ಅಂಚಿತ್ನ ಒಂಜಿ ಕೆಲಸಗಳು ಯಾನು ಮುರಾನೀರ್ದ ಬಕ್ಕ ತಗೊಂದುಲ್ಲೆ 15 ದಿನದ ಬಕ್ಕ ಅವು ಆ ಸೋಷಿಯಲ್ ಮೀಡಿಯಾಲೆ ಬರ್ನಾಗನೇ ಗೊತ್ತಾಣೆಂಕ್ಲೆಗ್ ಈ ಒಂಜಿ ಕಾರ್ಯಕ್ರಮ ಭಾರಿ ಅರ್ಥಪೂರ್ಣವಾದ ಆಪುಂಡೊಂದು ಐಕೆ ನಮ್ಮ ಮಾತೆರ್ಲ ಇನಿ ಸಾಕ್ಷಿ ಆಯ ಆ ಭಗವಂತೆ ನಮಕೊಂಜಿ ಅವಕಾಶ ಕೊರಿಯರು ದಾಯಕ ಮಂಡ ಇನಿ ಒಂಜಿ ಬಂಗಾರದ ಲಗತ್ನ ಜನ ನಮ್ಮನ್ನ ಶ್ರೀಕಾಂತ್ ಭಟ್ರು ಇಂಕೊಂಜಿ ನಲೆಯಿಂದ ತಿಂಗಳು ಪಿರ ಗೊತ್ತಾಯಿನಿ ಯಾರನ್ನ ಬಗ್ಗೆ ಆರೊಂಜಿ ಏತ್ ಒಂದು ಮುಗ್ಧ ತೇಡುಲ್ಲೇರು ಪ್ರಚಾರಕ್ಕೆ ತಿಕ್ಕದಿಜ್ಜಾರು ನಿಕ್ಲೆಗೆ ಹೆಚ್ಚನಕಾರ ಪ್ರಚಾರ ತಿಕ್ಕದಾರ ಗೊತ್ತುಜ್ಜಿ ಎಂಕ್ಲೆಗಂತ ಪ್ರಚಾರ ತಿಕ್ಕದಿಜ್ಜಾರು ಆತೊಂಜಿ ಸಮಾಜಮುಖಿ ಆದಿತ್ತೊಂದು ಒಂಜಿ ನಮ್ಮ ತುಳುನಾಡ್ದ ಆ ಒಂಜಿ ಇನಿ ಎಡ್ಡೆ ಉದ್ಯಮಲ್ಲ ನಮನ ಊಡೆ ಮಲ್ತೊಂದು ಐತೊಟ್ಟಿಗೂ ನಮ್ಮ ತುಳುನಾಡ್ದ ಗಂಡುಗಲೆ ಈ ಕಂಬಳ ಕೂಟೋಡ್ಲು ಒಂಜಿ ವಿಶಿಷ್ಟವಾದ ಕೊಡುಗೆಯನ್ನು ಕೊರೊಂದು ಎಂಚ ಒಂಜಿ ಕಂಬಳಡು ಎಡ್ಡೆ ರೀತಿ ಇಪ್ಪಡು ಪನ್ಪುನ ವ್ಯವಸ್ಥೆಲ್ಲ ಮಾರ್ಗದರ್ಶನ ಮಲ್ತುಕೊಡೊಂದು ಪನ್ಪ ಪಾತ್ರನೆಗಳು ಕೇಂಡ ಇಂಚೆ ಅಂದಿತ್ನ ಯೋಗ್ಯವರಿ ವ್ಯಕ್ತಿಗಿನಿ ಮುಲ್ಪ ನಿಗಲನೇ ವಟಾರದಾರಾರು ಭಾರಿ ಹೆಮ್ಮೆ ದಾಯ ಪಂಡ ನಮಕ್ಕೆ ನಮ್ಮನ ಪುಟ್ಟಿನ ಊರುಡು ನಮ್ಮನ ವಟಾರದ ಒಂದು ಸನ್ಮಾನ ಆಪುಂಡು ಪಂಡ 5 ಮಲ್ಲ ಖುಷಿ ಬೇತೆ ದಾಲಜ್ಜಿ ಒಂದು ಯಾನ ಅನುಭವ ಗೆತ್ತೊಂದು ನೈ ಅವು ಭಾರಿ ಒಂಜಿ ಖುಷಿತ ವಿಚಾರ ಬೇತೆ ಏತೆ ಕೊಟ್ಟು ಸನ್ಮಾನ ಅವಾರ್ಡ್ ಅಂಡ್ ನಮನ ಊರುಡು ನಮನ ನೆಲಟ್ಟು ದಿಕ್ಕೋನ ಸನ್ಮಾನ ಬಟ್ರೆ ಒಂಜಿ ವಿಶೇಷವಾಯಿನ ಅಂಚಿತ್ನ ಒಂಜಿ ಯೋಗನು ಈ ಒಂಜಿ MK ಫ್ರೆಂಡ್ಸ್ದಾಗ್ಲಿ ನಿಮ್ಮ ಮುಲ್ಪ ಮಲ್ತು ಕೊಡ್ತೇರು ವಿಶೇಷವಾದ ಎಡ್ಡೆ ಅರ್ಥಪೂರ್ಣವಾಯಿನ ಅಂಚಿತ್ನ ಕಾರ್ಯಕ್ರಮ ಇಂಚಿತ್ನ ಎಡ್ಡೆ ಕೆಲಸ ಮಲ್ಪನ ಅಂಚಿತ್ನ ಆ ಜವನೀರು ನಿಗಲ ಈ ವಟಾರ ಡಿಪುನೇ ಭಾರಿ ಮಲ್ಲ ಹೆಮ್ಮೆ ಅಂಚಾದ ಆಗ್ಲಿಗೆ ನನಾತ್ ಶಕ್ತಿ ಕೊರಲೆ ಜವನೀರು ಮಲ್ಪನ ಅಂಚಿತ್ನ ಈ ಬೇಲೆಲೆ ಅಂಚಿನವಲ್ಲ ಅವು ಸಮಾಜಮುಖಿ ಆದಿಪ್ಪುಂಡು ಎಂಕ್ಲ ಈ ಒಂಜಿ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ಎಂಕ್ಲು ಎಂಚ ನನ್ನದ ಪೀಳಿಗೆಗೆ ಪ್ರಜಾಪ್ರಭುತ್ವವನ್ನು ವ್ಯವಸ್ಥೆಯನ್ನು ಹೊರಪವನ್ನು ಪಂಡ ಅವು ಆ ಜವನೀರು ಮಲ್ಪನ ಬೇಲೆ ಡಿಪ್ಪುನ ವ್ಯವಸ್ಥೆ ಅಂಚಾದ ಆ ಜವನೀರಿಗೆ ನಿಗಲು ಮಾತಾಡಲ ಸಹಕಾರ ಕೊರಲೆ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮಲ್ತನ MK ಫ್ರೆಂಡ್ಸ್ದ ಮಾತ ತಂಡದ ಸದಸ್ಯರನಾಗ್ಲಿಗೆ ಕುಡೋರಯ್ಯನ ವಿಶೇಷವಾದ ಕೃತಜ್ಞತೆಯನ್ನು ಸಲ್ಲಿಸೋದು ಎನ್ನೆರಡು ಪಾತ್ರ ಮುಗಿಪೆ ಬಾರಿ ಪೊರ್ಲ ಕಂಠದ ಪಾತೆರ ಡೆನ್ನ ಡೇನ ಪಂಪಿಕೆಯಲ್ಲಿ ತುಳುವ ನಾಡದ ಮಾಯ ಕಟ್ಟಿದ ಪಾರ್ದನ ಬಹುಶಃ ಕಡಲು ತೇಲಿಂಡಿಗೆ ಭೂಮಿ ಊರಿಂಡಿಗೆ ಈ ಮಣ್ಣು ಕಣ್ಣಾಡಿಗೆ ಎಂದು ಪಂಡಿಲಿಕ್ಕನೆ ಪಾರ್ದನದ ಬೊಕ್ಕ ಆಟಿದ ತಿಂಡಿ ತಿನಿಸದ ಬಗ್ಗೆ ಮಿನಿ ಪಾತೆರ್ಯ ಕೊರಿಂದಂಡ ನಮ್ಮ ಶ್ರೀಕಾಂತ್ ಅಣ್ಣೆ ಬಾರಿ ಪೊರ್ಲ ಕಂಠಡು ಪಾತೆರದು ರಾಂಡ ಇನ್ನಿತ ಕಾರ್ಯಕ್ರಮ ಸಮಯದ ನಿಮಿತ್ತ ಆರ್ಯಾನು ಪಾತೆರುಜಿಂದ ಅಲ್ಪನೆ ಶುಭ ಹಾರೈಸದಿರು ಅಂಚಾದಿಪ್ಪನಾಗ ಕಾರ್ಯಕ್ರಮವನ್ನು ದುಂಬತ್ತಕ್ಕೊನ ಒಂದು ನಮ್ಮ ಜಿಲ್ಲೆದ ಯೂತ್ ಕಾಂಗ್ರೆಸ್ದ ಪ್ರೆಸಿಡೆಂಟ್ ಆಯ್ನ ದೀಪಕ್ ಅಣ್ಣೆ ದೀಪಕ್ ಕೋಟೆ ಅಂಡ್ರು ರಡ್ಡು ಪಾತೆರಡು ಇರೇನು ಬಾರಿ ಮೋಕೆಡೆ ಅರ್ತಿ ಪಿರ್ತಿಡು ಈ ನುಡಿ ಪೀಠಕ್ಕೂ ಎದುಕೊನೊಂದುಲ್ಲೆ MK ಫ್ರೆಂಡ್ಸ್ ಮೊದಲ ಆಸ್ಟ್ರೋಡು ನಡತಿನಂಚಿತ್ತಿನ ಈ ಒಂಜಿ ಕೆಸರೊಳಗಿನ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭಡು ಉಪ್ಪಿನ ಚಿತ್ತಿನ ತುಳುನಾಡದ ಹೆಮ್ಮೆ ಕಂಬಳ ಕ್ಷೇತ್ರದ ದಿಗ್ಗಜೆ ಶ್ರೀಕಾಂತ್ ಭಟ್ರೆ ರವೀಂದ್ರ ಶೆಟ್ರೆ ಶ್ರೀಕಾಂತ್ ಶೆಟ್ರೆ ಮಾತ ವೇದಿಕೆ ತಿನಂಚಿತ್ತಿನ ಗಣ್ಯರೇ ಕ್ರೀಡೆದ ಅಭಿಮಾನಿಲೆ ಮಾತೆಲ್ಲ ಕಾತ್ಕುಲ್ದರು ಅವರ ಪ್ರೈಸ್ ಕೋರ್ನ ಎಂಕುಲು ಪತ್ತೊಂದು ಪೋಪನ್ ಎಲ್ಲ ಭಾಷಣ ಕೇಂದ್ರ ಮೂಲಕುಲ್ದು ಜೇರ್ ಆಂಡ ಎಂಗ್ಲ ಆತ್ಮೀಯ ಮಿತ್ರೆ ಸಂತೋಷ್ ಬೊಕ್ಕ ಸುದೇಶ್ ಬೊಕ್ಕ ಮಕ್ಕಳ ತಂಡ ಇನ್ನೊಂಜಿ ಭಾರಿ ಶೋ ಕೂಡ ಭಾರಿ ಅಚ್ಚುಕಟ್ಟಡಿ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದೆ ಅಕುಲು ಮಲ್ದಿನ ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ಉಪ್ಪುಂಡು ಆಂಡ್ ಪಂಡೇಜ್ ದೇವನ್ನ ಅಕುಲು ಮಲ್ದಿನ ಒವೇ ಕಾರ್ಯಕ್ರಮ ಆಡು ಒವೇ ಕೆಲಸ ಆಡು ಆತ ಪರ್ಫೆಕ್ಟ್ ಉಪ್ಪುಂಡು ದೇವನಗ ಎನ್ನೊಟ್ಟುಲ್ಲ ಕೆಲವೊಂಜಿ ವಿಚಾರೋಡ ಅಕುಲು ಇತ್ತೇರು ಎಂಕ್ಲ ಒಂಜಿ ಸಪೋರ್ಟ್ ಮಲ್ತಿತ್ತೇರು ಆ ಸಪೋರ್ಟ್ ಎಂಚತ್ತ ಮನ್ನ ಬೇತಕಲ್ನ ಸಪೋರ್ಟ್ಗಳ ಮೊಕಲ್ನ ಸಪೋರ್ಟ್ಗಳ ವ್ಯತ್ಯಾಸ ಉಂಟು ಮಕ್ಕಳು ಈತು ದಾದ ಪನ್ಪೇರು ಆ ಕೆಲಸನು ಖಂಡಿತವಾದ್ಲ ಮಲ್ಪನಂಚಿತ್ತಿನ ಒಂಜಿ ಜವಣೇರ್ನ ತಂಡ ಇನಿ ನಮ್ಮ ಮಸ್ತ್ ಜೀವನದ ಜಂಜಾಟ ಉಡುಪುವ ಮಾತರಿಗಳ ಮಸ್ತ್ ಟೆನ್ಷನ್ ಉಂಡು ಆ ಟೆನ್ಷನ್ನ ಮಿಡ್ಲಿಡು ಅವೇನು ಒಂಜಿದಿಂತ ಮಟ್ಟಗಾಣಲ್ಲ ಬರಿಕಿದೀದು ನಾವು ಒಂಜಿನಿ ಮನಸ್ಪೂರ್ವಕ ಆದ ಬತ್ತದ ಮೂಲ ಕ್ರೀಡೆಯನ್ನು ಗೊಬ್ಬುವ ಕೆಲವರು ಮನೋರಂಜನೆವೇರು ಅಂಚಪ್ಪನಾಗ ಒಂಜಿದಿಂತ ಮಟ್ಟಗಾಂಡಲ್ಲ ಜನಕಲ್ನೇನ ದುಗುಡ ದುಂಗಾನು ಒಂಜಿ ದೂರ ಮಲ್ತಿನ ಚಿತ್ತಿನ ಪುಣ್ಯ ನಿಕ್ಲೇವು ಐತೊಟ್ಟಿಗೂ ನಮ್ಮ ಮಸ್ತ್ ಕಡೆ ತೂಪ ಇನಿ
ಈ ಕೆಸರಡು ಒಂದಿನ ದಾದ ಬಣ್ಣಗ ನಮಕ್ ಎಂಜಾಯ್ಮೆಂಟ್ ಒಂಜಿ ಕಡೆ ಅಂಡ ನೆಟ್ ಒಂಜಿ ನೀತಿ ಪಾಠ ಉಂಡು. ಆ ನೀತಿ ಪಾಠ ದಾದ ಬಣ್ಣಗ ನಮ್ಮ ನಾರ್ಮಲ್ ನಡಪುನಗ ನಂಗೆ ಗೊತ್ತಾಬುಜಿ ಕಾರು ಹೆಜ್ಜೆ ಎಸಿಡ್ದೆಪ್ಪ ಅವೇ ನಮ್ಮ ಕಂಡೋಡು ನಡಪುನಗ ನಂಗೆ ಅದು ಸುಲಭ ಆಬುಜಿ. ಅವು ಒಂಜಿ ಕಾರ್ದೆಪ್ಪ ರಾತ್ ಕಷ್ಟ ಆಪುಂಡು. ನಮ್ಮ ಮೂಲದಾದ ಕಲ್ಪೋಡು ಬನ್ನಗ ಯಾನು ಮಲ್ಲಕಲ್ನ ವಿಷಯ ಪಾತಿರುಚಿ ಅಂತ ಯಾನು ಈ 90% ಸ್ವಲ್ಪ ಶೇಕಡ ನಮ್ಮ ಈ ತುಳುನಾಡು ಇನಿ ನಮ್ಮ ಎಡ್ಡ ಸ್ಥಿತಿಗತಿಗೆ ಬತ್ತುಪ್ಪ. ಬಟ್ ಆ ಕೆಸರದ ಕಂಡೋಡು ಏತೋ ಜೀವೋಲು ಕಾಂಡೇರ್ದು ಬಯ್ಯ ಮುಟ್ಟ ಇನಿ ನಮ್ಮ ಪುದರ್ ಕೆಸರಡೊಂದು ದಿನ ದೀತ. ಬಟ್ ಅಕಲ್ ದಿನಾಲ ಕೆಸರಡು ಪೊರ್ಮುದು ಕಾಂಡೇರ್ದು ಬಯ್ಯ ಮುಟ್ಟ ಬೆರಿ ಬಗ್ಗಾದು ನಟ್ಟಿ ನಡ್ದು 11 ಗಂಟೆ ತಿಂಡಿ ಕೊನ್ಯ ತಿಂಡಿನ ತಿನ್ನಂದ ಅಕಲ್ನ ಜೋಕಲೆ ಕಟ್ಟದ ಒಂಜಿ ವಿಚಾರಲ್ಲ ಉಲ್ಲ ಒಂದು ಯಾನು ದ್ಯಾಗ ಬನೊಂದಲ್ಲ ಮನ್ನಗ ಇನಿ ಯಾನು ಉಡುಪಿದ ಜಿಲ್ಲೆದ ಯುವ ಕಾಂಗ್ರೆಸ್ ಅಧ್ಯಕ್ಷ ಆತೆಲ್ಲ ಒಂಜಿ ಕಾರಣ ಕೆಸರದ ಕಂಡನೆ ಅವು ಇಂದು ರಾಜ್ಯಕ್ಕೆ ವೇದಿಕೆ ಹತ್ತು ಅಂಚಾದ ಆ ವಿಚಾರದಲ್ಲಿ ನಾನು ಪ್ರಸ್ತಾಪ ಮಲ್ಪುಚು. ಅಂಚಾದ ಉಪ್ಪುನಗ ಯಾನೊಂಜಿ ಎನ್ನ ದೋಸ್ತಿನ ಇಲ್ಲ ಬೋದಿತ್ತೆ ಅವಲೊಂಜಿ ಮಲ್ಲ ಫೋಟೋ ಪಾಡ್ದೇರ ಅಕಲ್ನ ಹಿರಿಯರ್ನ ಆ ಫೋಟೋದಾಗ ಪಾಡ್ದೇರ ಬನ್ನಗ 6 ಡಾಕ್ಟರ್ 6ನ ಫ್ಯಾಮಿಲಿ ಫುಲ್ಲು ಡಾಕ್ಟರ್ನ ಅಕಲ್ನ ಫ್ಯಾಮಿಲಿ 6 ಕಲ್ಪಾದೀನಿ ಮಾತೇರಿ ಅಂಚಾದ ಉಪ್ಪುನಗ 6 ಒಂಜಿ ಗುರುಕುಲ್ನ ಸ್ಥಾನ ನೋಡ್ದಿದ್ದು ಫೋಟೋ ಪಾಡ್ದಿತ್ತೇರು ಯಾನ್ ಬಂಡ 6ನ ಪಪ್ಪ ಏನ ಮಲ್ದಿತ್ತೇರು 6 ಕೃಷಿಕೆ ನಿಗುಲ್ ಫೋಟೋ ಪಾಡಾಯಿನಿ ಪಾಡೋಡಾಯಿನಿ 6ನ ಪಾಡ್ಲೆ ಯಾರನ್ನ ಅಕಲ್ನ ಹಿರಿಯರ್ನ ಡಾಕ್ಟರ್ ಕಲ್ಪಾದೀನಿ ಅಕಲ್ನ ಅಂಡ ಫೋಟೋ ಪಾಡಾಯಿನಿ ಏರ್ ಕೃಷಿಕೇರು ಇತ್ತೀರು ಆ ಕೃಷಿ ಮಲ್ತೊಂದು ಏನ್ ನಮಗೆ ಡಾಕ್ಟರ್ ಅವಡು ಬನ್ಪಿನ ಚಿಂತನೆ ಬೈದಿನದ ಫಸ್ಟ್ ಫೋಟೋ ಅಕಲ್ನ ಬೋರು ಇನಿ ಈ ಕೆಸರ್ದ ಕಂಡುಡು ದಿನನಿತ್ಯ ಪೊರ್ಮುದು ನಮಕ್ ಎಜುಕೇಶನ್ ಕೊಡ್ದು ನಮ್ಮನ್ನು ಎಡ್ಡೆ ಇನಿ ಸ್ಥಿತಿಗತಿಗೆ ಕಂದಿನ ಚಿತ್ತಿನ ಆ ಪೋಷಕರೇನು ಒಂದು ಸ್ಮರಣೆ ಮಲ್ಪನ ಚಿತ್ತಿನ ಕಾರ್ಯೆಲ್ಲ ಆವೋಡು ದುಮ್ಮುದ ದಿನೊಟ್ಟು ನಮ್ಮ ಮಾತೆರ್ಲ ದೇವನಗ ನಮ್ಮ ಒಲ್ಪೋಡ್ದು ಬೈದಂದು ನಂಗೆ ಗೊತ್ತು ಬೊತ್ಕೋಡು ದಬನ ನಮ್ಮ ದುಮ್ಮುದ ಅಕುಲ್ ಬಂಗ ಬೈದಿನ ಇನಿ ನಂಗೆ ಅಕುಲ್ ಬಂಗ ಕೊಡ್ತು ಜೇರ್ ದೇವನಗ ಅಕಲ್ನ ಬಂಗ ಅಕಲ್ಡೆ ಮುಗಿಯಾಡು ಎಂಕುಲ್ ಬಂಗ ಬೈದಿನ ಎಂಕಲ್ನ ಜೋಕ್ಲೆ ಬರ ಬಲ್ಲಿ ಬನ್ಪಿನ ಚಿತ್ತಿನ ವಿಚಾರನು ಒಂಜಿ ಮನಸ್ಸು ದೀವೊಂದು ದೂರಾಲೋಚನೆ ಎತ್ತಿನ ಚಿತ್ತಿನ ಒಂಜಿ ಪೋಷಕರಿನ ಈ ಸಂದರ್ಭಡು ನೆನೆತೊಂದು ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲಾತಂಡು ಬೋಳ ಅಕ್ಷಾತ ಪೂಜಾರಿಗೆ ಸನ್ಮಾನ ಮಲ್ತೇರು ನಮ್ಮ ಈ ಬಾಗೋಡು ನಮ್ಮ ಪುದರನ ಎತ್ತರು ಕೊನೆಂಚಿತ್ತಿನ ಒಂಜಿ ಮಹಿಳೆ ಐತೊಟ್ಟಿಗೂ ಶಾಲೆದ ಜೋಕುಲಿಗೆ ಎಡ್ಡೆ ಕಲ್ದಿನ ಕಲೆಗೆ ಸನ್ಮಾನ ಮಲ್ತಾರೆ ಒಂಜಿ ಪರಿಪೂರ್ಣ ಕಾರ್ಯಕ್ರಮ ಒಂಜಿ ಕ್ರೀಡೆದೊಟ್ಟಿಗೂ ಸಾಮಾಜಿಕ ಕಳಕಳಿ ಇತ್ತಿನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಲೈದರು ಸಂತೋಷ ಆಂಡ್ ನನ್ನ ದುಂಬುಗುಲ ಎಂಚಿನ ಮಸ್ತ್ ಕಾರ್ಯಕ್ರಮಲು ನಿಖಿಲ MK ಫ್ರೆಂಡ್ಸ್ ಮುಖಾಂತರ ರಾವಡು ಪನೊಂದು ಎನ್ನ ರಡ್ಡು ಪಾತೆರು ಮುಗಿಪು ಬಾರಿ ಪೊರ್ಲ ಕಂಟದ ಪಾತೆರ ಆಟಿ ಆಡೊಂದು ಬರ್ಪುಣಿಗೆ ಸೋನ ಪಾರೊಂದು ಬರ್ಪುಣಿಗೆ ಈ ಪಾತೆರ ದಾಯಿ ಬೊಯ್ದಿನ ಪಂಡ ದುಂಬುವರೆದ ದಿನಕ್ಲುಡು ಬಡಪತ್ತದ ದಿನಕ್ಲುಡು ಆಟಿ ಕಳೆಪು ನಾವು ಬಾರಿ ಬಂಗಗೆ ಅಂಡ ಈ MK ಫ್ರೆಂಡ್ಸ್ದಾಗಲು ಎಂಚ ಮಲ್ತೇರು ಬಂಡ ಆಟಿನ ನಮಕೊಂಜಿ ಸವಿನೆನಪುಡು ಒರಿಯು ಲೆಕ್ಕ ಮಲ್ತದೇರು ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಬಾಡೊಂದು ಆಟಿ ಪನ್ಪಿ ನಾವು ಎಂಗ್ಲಿಗೆ ಏಪಗ್ಲ ನೆನಪೊರಿಯು ಲೆಕ್ಕ ಕಾರ್ಯಕ್ರಮವನ್ನು ಭಾರಿ ಅಚ್ಚುಕಟ್ಟಾದ ಮಲ್ತದೇರು ಇರು ಪಂಡಿ ಲೆಕ್ಕನೆ ಅಧ್ಯಕ್ಷರ ಬೊಕ್ಕ ಉಪಾಧ್ಯಕ್ಷರನ ಬಗ್ಗೆ ಪಂಡರು ನಮ್ಮ ತಂಡದ ಪರಿಶ್ರಮ ಕಟ್ಟದ ನಂಚಿನ ಬಂಟಿಕ್ಸರು ಗೊತ್ತಾಪುಂಡು ಮುರಾಣಿದ ಬಗ್ಗೆ ನಿರಂತರವಾದ ಈ ಕಾರ್ಯಕ್ರಮದ ಯಶಸ್ಸಿಡು ನಮ್ಮ MK ಫ್ರೆಂಡ್ಸ್ದ ಮಾತ ಜವನಿರಲ್ಲ ಅಧ್ಯಕ್ಷರನ ಉಪಾಧ್ಯಕ್ಷರನೊಟ್ಟಿಗೂ ಬೆರಿಸಾಯಾದ ಇತ್ತಿನ ಇಟ್ಟಾತ್ರ ಈ ಕಾರ್ಯಕ್ರಮ ಯಶಸ್ವಿ ಆತನೆಂದು ಪಣ್ಣೊಂದು ಪೊರ್ತುದ ತುರ್ತುನ ತೆರೆಯೊಂದು ತಡ ಮಲ್ಪದೆ ಕಾರ್ಯಕ್ರಮದ ದುಂಬುದ ಭಾಗಕ್ಕೂ ಹೋಗುವುದಿಲ್ಲ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಮಹಿಳೆಯರ ಹಗ್ಗ ಜಗ್ಗಾಟ ಪುಂಜೋಲ್ನ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮಡು ಸುರೂತ ಇನಾಮುನು ಬೊಕ್ಕ ರಡ್ಡನೆ ಇನಾಮುನು ಕೊರ್ಪಿನಂಚಿನ ಈ ಪೊರ್ತು ನೆಟ್ಟು ರಡ್ಡನೆ ಇನಾಮು ಪಡೆಯಿನಂಚಿನ ದುರ್ಗಾ ಪರಮೇಶ್ವರಿ ತಂಡ ಕಾರ್ಕಳ ನೆತ್ತ ಮಾತಿರ್ಲ ಮಿತ್ತ ಚಾವಡಿಗೆ ಬತ್ತದೆ ಮಿತ್ತ ಚಾವಡಿಡು ಓಲಗಾಯಿ ನಂಚಿನ ಗಣ್ಯಾತಿ ಗಣ್ಯರನ್ನ ಕೈರ್ದು ನಿಗಲು ಈ ಪೊರ್ತುಡು ಪ್ರಶಸ್ತಿನ ಪಡೆಯೋಣು ಬಂದ ವಿನಂತಿ ದುರ್ಗಾ ಪರಮೇಶ್ವರಿ ತಂಡ ಕಾರ್ಕಳ ವೇದಿಕೆದ ಮಿತ್ತ ಚಾವಡಿ ಹಿಡಿತ ನಂಚಿನ ರವೀಂದ್ರ ಶೆಟ್ರೆ ಶ್ರೀಕಾಂತ್ ಭಟ್ರೆ ಅಂಚನೆ ಬೋಡ ಪ್ರಸಾದ್ ಕಾಮತ್ ಶ್ರೀಕಾಂತ್ ಅಣ್ಣ ಮಾತಿರ್ಲ ಪದಕನು ಪಾಡ್ದು ಈ ತಂಡಗ ಸೂರಜ್ ಅಣ್ಣ ಹಗ್ಗ ಜಗ್ಗಾಟದ ಲೀಸ್ಟ್ ಆಯ್ನಾತ್ ಬೇಗ ಇಡೆ ಎತ್ತಾವಡು ಆಯ್ನಾತ್ ಬೇಗ ಕಣ್ಣೆ ಗಂಗಿನ ಗುಡ್ಡೆ ಮೂರು ರಂಗಾನಿ
ಅಳಿಸಿನೋದ ಕೂಟನೋದ ತೂನಗನೆ ಪೊನ್ಯಾಡು ನಾದಿಂದಿನ ಕಣ್ಣೆ ರಂಗಿನ ಕೊಗೆ ಮೂರು ರಂಗಾಡು ಅಳಿಸಿ ಜೋರಾಯಿನ ಕೈತಾಟಿ ದುರ್ಗಾ ಪರಮೇಶ್ವರಿ ಕಾರ್ಕಳದಾಗ್ಲಿ ನನ್ನ ಸುರುತ ಇನಾಮು ಗೆದ್ದಿದ್ದ ನಗ್ಲಿಗೆ ಮಹಿಳೆಯರ ವಿಭಾಗ ಹಗ್ಗ ಜಗ್ಗಾಟದಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದುಕೊಂಡವರು ಸುರತ ಇನಾಮುನು ಗೆಂದಿನಗಲು ಪಡ್ರೆ ಶ್ರೀ ಧೂಮಾವತಿ ಮಿತ್ರ ಮಂಡಳಿ ಪಡ್ರೆ ನಿಗಳು ಮಾತು ವೇದಿಕೆದ ಮೆತ್ತಚ್ಚಾವಡಿಗೆ ಬರಡು ಮಾತೆಲ್ಲ ಜೋರಾಯಿನ ಕೈತಾಟಿ ಈ ತಂಡದಗಳಿಗೆ ಕೊರಡು ಪೊರ್ಲ ಕಂಟದ ಬಲ್ಲು ವೈಪುನ ಪಂತುಡು ನಿಖಲು ಬುಡಿಜಾರ ಎಂಗುಲ ಬುಡ್ಪೂಜ ಪಂಡದು ಹಗ್ಗ ಜಗ್ಗಾಟಡು ಬಲ್ಲು ವೈಪುನ ಪಂತುಡು ಸುರತ ಇನಾಮು ಗೆಂದಿನ ತಂಡದಗಲು ಪಡ್ರೆ ಶ್ರೀ ಧೂಮಾವತಿ ಮಿತ್ರ ಮಂಡಳಿ ಜೋರಾಯಿನ ಕೈತಾಟಿ ತಿರ್ತು ಮಾತಿರ್ಲ ಕೊರೋಡು ದಾಯಿಂದ ಬಂಡ ನಮ್ಮ ಕೂಟ ಯಶಸ್ವಿ ಆಡುಂದಂಡ ಮೊಗಲ ಪಾಲು ಬರದಿರಿ ಸೋಲ್ಮೇಲು ಮಾತ ಪಾಲ್ಪಡೆತ್ತಿನಗಲಿಗೆ ಶ್ರೀ ಧೂಮಾವತಿ ಮಿತ್ರ ಮಂಡಳಿ ಪಡ್ರೆ ಮುಲ್ತ ತಂಡದ ಮಾತ ಸದಸ್ಯರಿಗ್ಲ MK ಫ್ರೆಂಡ್ಸ್ ಪರವಾದ ಸೋಲೋಯ್ತು ಸೊಲ್ಮೆ ಸಂದಿಸ ಒಂದಿಲ್ಲ ನನ್ನ ದುಂಬುದ ಒಂಜಿ ಇನಾಮು ಕೊರ್ರ ಬಾಕಿಂಡು ರಡ್ನೆ ಇನಾಮು ಇತ್ಯಾದಿ ಕೊರ್ದಾತಂಡು ಕಬಡ್ಡಿ ಪಂದ್ಯಾಟ ಆಂಜವುಲ್ನ ಕಬಡ್ಡಿ ಪಂದ್ಯಾಟಡು ಸುರೂತ ಇನಾಮುನು ಗೆಂದಿದಿನ ಸೋಮನಾಥೇಶ್ವರ ಬೋಳ ಜೋರಾಯಿನ ಕೈತಾಟಿ ನಮ್ಮ ಈ ಜವನರಿಗೆ ಹೊರಡು ಮಿತ್ತ ಚಾವಡಿಗೆ ಬರ್ತದೆ ಈ ಪೊರ್ಲ ಕಂಠದ ಪ್ರಶಸ್ತಿನ ನಿಗಲು ಪಡೆಯುವನುಡು ನಂದಳಿಕೆದ ಈ ಮನ್ನಡು MK ಫ್ರೆಂಡ್ಸ್ ದಾಗಲ್ನ ಮೂಜನೆ ದಿನದ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮಡು ಸುರುತ ಇನಾಮುನು ಗೆಂದಿನ ತಂಡ ಕಬಡ್ಡಿ ಸೋಮನಾಥೇಶ್ವರ ಬೋಳ ಚೆಂಡದ ಸಬುದಡು ಗೆಂದಿ ಕೂಟದಾಗಲೇನೆ ಮನಾದಿಗೆ ಮಲ್ಪಿನ ಪೊರ್ತು ಸೋಲ್ಮೇಲು ಮಾತ ತಂಡದ ಸದಸ್ಯರಿಗೆ ನನ್ನಲಾತ ಮಲಬಲ್ಲ ಕೂಟಡು ಗೆಲ್ಮೆ ಸಾಧಿಸಾವನ್ನ ಕೂಟ ನಿಖಲ್ ನಾವಡು ನನ್ನ ದುಂಬುದ ಇನಾಮು ಕೊರ್ಪಿನಂಚಿನ ಪೊರ್ತು ಬಹುಶಃ ಈವರೆ ಮುಟ್ಟಲ ಬಾರಿ ಉಮೇದಡು ಪಾಲ್ಪಡೇನ ಮಾತ ಹಗ್ಗ ಚಗ್ಗಾಟದ ತಂಡೊಲೆಗೆ ಹೊರ ಜೋರಾಯಿನ ಕೈತಾಟಿನಿಗಳು ಮಾತ ಕೊರಡು ದಾಯಿಂದ ಬಂಡ ಒಂಜಿ ಬೊಳ್ಪುಗು ನಮ್ಮ ಕಾರ್ಯಕ್ರಮ ಆರಂಭ ಆತಂದು ಇದವರ ಮುಟ್ಟ ಉಂಟುದು ಪೊರ್ಲ ಕಂಟಡಿ ಯಶಸ್ವಿ ಮಲ್ತಿದ್ದಾರೆ ಇತ್ತೆ ಹಗ್ಗ ಚಗ್ಗಾಟಡು ನಾ ಐತೆ ಇನಾಮು ಕೊರ್ಪುನ ದುಂಬು ಬೊಕ್ಕೊಂಜಿ ಎಂಗುಲು ಪ್ರಕಟಣೆ ಮಲ್ತಿತ್ತ ನಿಧಿ ಶೋಧನೆ ಮಲ್ಪಿನವು ಬಹುಶಃ ನಿಧಿ ಶೋಧನೆ ಮಲ್ತದು ಇನಾಮನ್ನು ಗೆಂದಿದ್ನ ತಂಡ ಟೀಮ್ ಆಸ್ಪಾ ಫಿಟ್ನೆಸ್ ಅದೇ ದೈದಿನಿಗಳು ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಜೋರಾಯಿನ ಕೈತಾಟಿ ಈ ನಿಧಿ ಶೋಧನೆ ತಂಡದ ಮಕ್ಕಳಿಗೆ ಕೊರಡೊಂದು ಪಣಂದು ನನ್ನಲಾತು ನಿಧಿ ಶೋಧನೆ ಅಲ್ಪ ನಿಖಿಲ್ನ ಕೈ ಚಳಕ ಇಪ್ಪಡು ಪಂಡದು ಎಂಗ್ಲ MK ಫ್ರೆಂಡ್ಸ್ ಬತ್ತಿರ್ದು ನಿಖಿಲಿಗೆ ಮಾತ್ರ ಎಗ್ಲ ಸೊಲ್ಮೆ ಸಂದಿಸ ಒಂದು ಕಾರ್ಯಕ್ರಮನು ದುಂಬರಿತೊಂದಿಲ್ಲ ಹಗ್ಗ ಜಗ್ಗಾಟದ 4ನೇ ಇನಾಮು ಕೊರ್ಪಿನಂಚಿನ ಪೊರ್ತು 4ನೇ ಇನಾಮು ಗೆಂದಿನ ಮಕ್ಕಳಿಗೆ
ಗುರುಪ್ರಸಾದ್ ನಾರಾವಿ ಹಿಂದೂ ಜಾಗರಣ ವೇದಿಕೆಯ ಪ್ರಮುಖ ನೆಂಚಿನ ಗುರುಪ್ರಸಾದ್ ನಾರಾವಿ ಕೊರಡು. ಈ 4ನೇ ಇನಾಮ ಗೆದ್ದಿದ್ದ ತಂಡ ವೀರಕೇಸರಿ ಕುಂದಾಪುರ. ದೇವರಾಯನ ಕೈ ತಾಟಿ ವೀರಕೇಸರಿ ಕುಂದಾಪುರ ಕೂಟ ತಕ್ಕಲಿಗೆ. ಮೂಜನೇ ಇನಾಮ ಗೆದ್ದಿದ್ದ ತಂಡ ಮಹಾಲಿಂಗೇಶ್ವರ ಇನ್ನ. ಈ ಪ್ರಶಸ್ತಿನ ಪ್ರಸಾದ್ ಅಣ್ಣ ಬೋಳದ ಪ್ರಸಾದ್ ಕಾಮತ್ ಬೋಳ ಮೇರೆ ಕೊರಡೊಂದಕ್ಕೆ ಅನ್ನೊಂದಿಲ್ಲ. ಮೂಜನೇ ಇನಾಮು ಮಹಾಲಿಂಗೇಶ್ವರ ಇನ್ನ. ದೇವರಾಯನ ಕೈ ತಾಟಿ ನಿಗಳು ಮಾತ ಕೊರಡು. ಕಾರ್ಯಕ್ರಮಡು ರಡ್ಡಿ ನಾಮ ಕೊರ್ರೋಂಡು ಬಹುಶಃ ಕೆಸರಡು ಪೊರ್ಮುದು ಅಗಲು ಪೂರ ಒಂಚೂರು ನೀರಿಡು ಶುದ್ಧ ಅದು ಬರ್ಪಂದು ಬಂತೀರಿ. ಒಂಜಿ 5 ನಿಮಿಷದ ಕಾಲಾವಕಾಶಕ್ಕೆ ಏನೊಂದು ದುಂಬದ ಕಾರ್ಯಕ್ರಮವನ್ನು ಮುಂದುವರಿಸ ಹೊಂದಿಲ್ಲ. ಬಹುಶಃ ಬಾರಿ ಪೊರ್ಲ ಗಂಟೆದ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮಡು ರೆಫ್ರಿ ಆದಿತ್ತಿನ ಸಂತೋಷ್ ಶಾನೂರು ಬೊಕ್ಕ ಅಶೋಕ್ ಮಂಜನಕಟ್ಟೆ ದೈದಿದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರ್ತದೆ ಎಂಗೆಲ್ಲ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ದೈದಿದ ಸಂತೋಷ್ ಶಾನೂರು ಬೊಕ್ಕ ಅಶೋಕ್ ಮಂಜನಕಟ್ಟೆದ ದೈದಿದ ನಿಗಳು ಮಿತ್ತ ಚಾವಡಿಗೆ ಬರ್ತದೆ. ರೆಫ್ರಿ ಆದ ಸಹಕಾರ ಮಲ್ಲಿನ ನಿಗಳು 2 ಜನ ಮಿತ್ತ ಚಾವಡಿಗೆ ಬರ್ತದೆ ಎಂಗೆಲ್ಲ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ನಿಗಲ್ನ ಸಹಕಾರ ಎಂಕಲ MK ಫ್ರೆಂಡ್ಸ್ ಮಿತಿ ಏಪಲ ಇಪ್ಪಡಿ ಬಹುಶಃ ಬಾರಿ ಪೊರ್ಲ ಕಂಡಿಡಿ ಎಂಗಲ ಕೂಟನ್ನು ಸುಧಾರಿತ ಕೊಡ್ತಿದ್ದಾರೆ. ನನ್ನ ದುಂಬಗ್ಲ ನಿಗಲ ಸಹಕಾರ ಎಂಗಲ ಕೂಟದ ಮಿತಿ ಇಪ್ಪೊಡೊಂದು ಪಣದು ನಿಗಲಿಗೆ ಸೊಲ್ಮೆ ಸಂಧಿಸ ಒಂದು 4ನೇ ನಮಗೆ ಎತ್ತಿನ ವೀರಕೇಸರಿ ಕುಂದಾಪುರ ತಂಡದಗಲು ಬತ್ತಿರನ್ ಬನ್ಪಿನವೆನಿಕೆ ಎಂದೆ ದೈದಿದೆ ವೇದಿಕೆದ ಮಿತ್ತ ಚಾವಡಿಗೆ ಬತ್ತಿದೆ. ಈ ಇನಾಮನು ಗೆದೊಂದು ಪೋಡು ದೇವರಾಯನ ಕೈ ತಾಟಿ ವೀರಕೇಸರಿ ಕುಂದಾಪುರ. ಸೋಲ್ಮೆಲು ವೀರಕೇಸರಿ ತಂಡ ಕುಂದಾಪುರದ. ನನ್ನ ದುಂಬದ 2ನೇ ಇನಾಮ ಗೆಂದಿನ ತಂಡ ಹಗ್ಗ ಜಗ್ಗಾಟೋಡು 2ನೇ ಇನಾಮ ಗೆಂದಿನ ತಂಡ ಧೂಮಾವತಿ ಪಡ್ರೆ. ಜೋರಾಯಿನ ಕೈ ತಾಟಿ ತಂಡಗಳ ಬರಡು ನಿಗಲ ಮಿತ್ತ ಚಾವಡಿಗೆ ಬರಡು. ನಾಗೇಶ್ ಪೂಜಾರಿ ಅಧ್ಯಕ್ಷರು ಗೆಳೆಯರ ಬಳಗ ಸುರತ್ಕಲ್ ಈರು ಮಗಳಿಗೆ ಟ್ರೋಫಿನ ಹಸ್ತಾಂತರ ಮಲ್ಪಡು. ವೇದಿಕೆದ ಮಿತ್ತ ಚಾವಡಿ ರೀತಿಯ ಮಾತ ಗಣ್ಯ ಇರಲ ಮಾಲಾರ್ಪಣೆ ಮಲ್ತದೆ ತಂಡದಗಳೇ. ಸುರುತ ಇನಾಮ ಗೆಂದಿದ್ದ ತಂಡಲ ಒಂದೇ ತಂಡ ಲೀಲಾ ಪ್ಯಾಲೇಸ್ ಮನ್ಪಿನ ಪುದರೆಡೆ ಗೆಂದಿದ್ನಗಲು 2 ತಂಡದಗಲೆಲ್ಲ ಒಟ್ಟಿಗೆ ಲೆಪ್ಪೋಡು ಬಂದಿದೆ ಭಿನ್ನಾಪು ಮಲ್ತಂದರೆ ಖಂಡಿತವಾದ್ಲ 2 ತಂಡದಗಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು. ಈ ಪ್ರೈಸ್ ಎಲ್ಲ ದೀಪಕ್ ಕೋಟಿ ಅಂಡ್ರು ಕೊರಡು. ಸುರುತ ಇನಾಮನ್ ಗೆಂದಿದ್ದ ತಂಡಲ ವೇದಿಕೆದ ಮಿತ್ತೊಂದು ಆಯಿ ಕೊಡ್ಲೆ ಬರಡು. 2ನೇ ಇನಾಮು ತಿಗಿದಿನ ಧೂಮಾವತಿ ಪಡ್ರೆ ತಂಡದಗಳಿಗೆ ನಾಗೇಶ್ ಪೂಜಾರಿ ಅಧ್ಯಕ್ಷರು ಗೆಳೆಯರ ಒಳಗ ಸುರತ್ಕಲ್ ಮೇರ ಹಸ್ತಾಂತರಿಸ ಹೊಂದಿಲ್ಲೇರು. ನನ್ನ ದುಂಬದ ಸುರುತ ಇನಾಮದ ತಂಡದಗಲ್ಲ ತಯಾರಾದಿಪ್ಪಡು. ಹಲ್ ಹಲ್ ಚಿಕ್
ಸುರುತ ಇನಾಮಿಗೆ ಎಂದಿನ ತಂಡ ನನ್ನ ಸುರುತ ಇನಾಮಿಗೆ ಎಂದಿನ ತಂಡ ಲೀಲಾ ಫಾರ್ಮಲ್ಸ್ ಈ ತಂಡದಾಗಲಿಗಳ ಜೋರಾಯಿನ ಕೈ ತಾಟಿ ಕೊರಡು ಜೋರಾಯಿನ ಚೆಂಡದ ಸಬುದೊಡು ಕೈ ತಾಟಿದ ದುನಿಪುದೊಟ್ಟಿಗೂ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ. ಸುರುತ ಇನಾಮು ಲೀಲಾ ಫಾರ್ಮರ್ಸ್ ತಂಡ ಮೊಕಲಿಗೆ ಬೋದುಂಡು ಹಗ್ಗ ಜಗ್ಗಾಟದ ರೋಚಕ ಪಂದ್ಯಡು MK ಫ್ರೆಂಡ್ಸ್ ದ ಮೂಜಿನ ವರ್ಷದ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮದ ಬಾರಿ ಪೊರ್ಲ ಗಂಟಿದ ಕೂಟೋಡು ಸುರುತ ಇನಾಮಿಗೆ ಎಂದಿನ ತಂಡ ಕಾರ್ಯಕ್ರಮನು ಕಾಡೆವರೆದಿದ ಮುಟ್ಟೆ ನಿರಂತರವಾದ ಬೇತೆ ಬೇತೆ ಗೊಬ್ಬು ಗೊಬ್ಬಾಟಲು ಸನ್ಮಾನ ಕಾರ್ಯಕ್ರಮಲು ಬಿರುದು ಕಾರ್ಯಕ್ರಮಲು ಮಾತ MK ಫ್ರೆಂಡ್ಸ್ ದ ವತಿದ್ ಸಾಗೊಂದ ಬತ್ತಂಡಿ ಒಂಜಾತ್ ಕೂಟಲೆಡು ಪಾಲ್ಪಡಿ ಒಂದು ಬಲೆ ಒಂಜಾತ್ ಇನಾಮುಲೇನು ಗೆಂದುನ ತಂಡಲು ನಿಕಲ್ನಾವಡಿ ಇನಾಮು ತಿಕ್ಕಂದಿನ ತಂಡಲು ಬೇಜಾರು ಮಲ್ಪೊಡ್ಚಿ ನನಂಜಿ ಕೂಟೋಡು ನನಂಜಿ ಕಡೆ ಗೆಂದು ನಂಚಿನ ಅನುಗ್ರಹನು ಈಗಲೂ ನಂಬಿನಂಚಿನ ದೇವಿರ ನಿಕ್ಲೆಗೆ ಖಂಡಿತವಾದ್ಲ ಕೊರ್ಪೇರು ಎಂದು ಪೊಣ್ಣೊಂದು ಕಾರ್ಯಕ್ರಮವನ್ನು ತಡ ಮಲ್ಪಂದೆ ಮುಂದುವರಿಸೊಂದಿಲ್ಲ. ಕಾರ್ಯಕ್ರಮ ಯಶಸ್ವಿ ಆವಡುಂದಂಡೆ ಕಾರ್ಯಕ್ರಮಗೂ ಸಹಕಾರ ಮಲ್ದಿನಗ್ಲೆ ನೆನವರಿಕೆ ಮಲ್ಪಿನಂಚಿನ ಪೊರ್ತು ಬಾರಿ ಪೊರ್ಲ ಕಂಟಡಿ ಈ ವಾರೆ ಮುಟ್ಟೆಲ ಎಂಗುಲು ಪಾತಿರ್ದಿನ ನಿಕ್ಲೆಗೆ ಮುಟ್ಟುಲೆಕ ಕಡಪುರ್ದಿನಗುಲು ಪೊರ್ಲ ಕಂಟದ ಚಪ್ಪರದ ವ್ಯವಸ್ಥೆ ಮಲ್ದಿನಗುಲು ಏರಂದು ಕೇಂಡ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ದಗುಲು ಶ್ರೀ ದುರ್ಗಾ ಸೌಂಡ್ಸ್ ನಿಟ್ಟೆ ದೈದೀದ ನೆತ್ತ ಒರಿ ಮಿತ್ತ ಚಾವಡಿಗೆ ಬತ್ತದು ಎಂಗ್ಲೇರ್ದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡೊಂದಕ್ಕೆ ಏನೊಂದಿಲ್ಲ. ಶ್ರೀ ದುರ್ಗಾ ಸೌಂಡ್ಸ್ ನಿಟ್ಟೆ ಶ್ರೀ ದುರ್ಗಾ ಸೌಂಡ್ಸ್ ನಿಟ್ಟೆದ ಮಾಲಕೀರ ತುಂದಂಡ ಸೌಂಡ್ ಇಂಜಿನಿಯರ್ ಇತ್ತೆರಡ ಶ್ರೀ ದುರ್ಗಾ ಸೌಂಡ್ಸ್ ನಿಟ್ಟದ ಮೊಮೆಂಟು ಗೌರವ ಸ್ಮರಣಿಕೆನೆ ಸೊಲ್ಮೇಲು ಬಾರಿ ಪೊರಂಡು ಕಂಟಿದ ಲೈವ್ ಕವರೇಜ್ ಮಲ್ತದು ಈ ಊರು ಹತ್ತಂದೆ ಪರ ಊರು ಕಡಲ ಆಯಿರದಗುಲ್ಲ ತೂಪು ಲೆಕ್ಕ ಮಲ್ತಿನಗುಲು ತುಳುನಾಡ ವಾರ್ತೆದಗುಲು ದೈದಿದ ನಿಕಲ್ಲ ஒரு ಮಿತ್ತ ಚಾವಡಿಗೆ ಬತ್ತದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡೊಂದಕ್ಕೆ ಏನೊಂದಿಲ್ಲ. ಬತ್ತಿ ಮಾತ ಬಿನ್ನೆ ರೆಗ್ಲ ಜೋರಾಯಿನ ಚೆಂಡದ ದುಣುಪಿದ ಸಬುದದೊಟ್ಟಿಗೂ ಬಾರಿ ಪೊರ್ಲ ಕಂಟಿಡು ಎದುಕೊನ್ನ ಚೆಂಡ ವಾದನದ ತಂಡ ಚಿಂತನೆ ನಾನಿಲ್ತಾರು ಮುಡುಕರು ನೆತ್ತ ಪ್ರಮುಖರೆಲ್ಲ ವೇದಿಕೆದ ಮಿತ್ತು ಬತ್ತದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಬಾರಿ ಪೊರ್ಲ ಗಡ್ಡದ ಚಿತ್ರೀಕರಣ ಫೋಟೋಗ್ರಾಫಿ ಮಲ್ದಿನಂಚಿನ ರಂಜಿತ್ ಸಾಣೂರು ಮೇರ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬತ್ತದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಅಂಜನೆ ಬೋಲ್ಪುರ್ದಿದವರ ಉಂಟ ಸಹಕಾರ ಗೊತ್ತಿನ ಆರಕ್ಷಕ ಠಾಣೆ ಪೊಲೀಸ್ ಇಲಾಖೆದಾಗಲು ಏರಾಂಡಲ್ಲಿ ಇತ್ತಂಡ ದೈದಿಲ ನಿಗಲ ಮಿತ್ತ ಚಾವಡಿಗೆ ಬತ್ತದು ಎಂಗಲ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಡ್ರೋನ್ದ ಮುಖೇನ ಚಿತ್ರೀಕರಣ ಮಲ್ತಿನಂಚಿನ ಎಂಗಲ ಆದಿತ್ಯ ಸರ್ ಡ್ರೋನ್ ಚಿತ್ರೀಕರಣ ಮಲ್ತಿನಂಚಿನಾರು ಡ್ರೋನ್ ಚಿತ್ರೀಕರಣ ಮಲ್ತಿನ ಇರ್ಲ ಮಿತ್ತ ಚಾವಡಿಗೆ ಬತ್ತದ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಬೋಲ್ಪುರ್ದಿದ್ದವರ ಮುಟ್ಟ ಒರಿ ಕನ್ನಡೊಂದ ಅಂಡ ಒರಿ ಮುಲ್ಪ ಮಿತ್ತ ಚಾವಡಿ ಇಡುತ್ತದು ನಿಗಲಿಗೆ ಮಾತ ಮನೋರಂಜನೆ ಕೊರ್ದು ಕಾರ್ಯಕ್ರಮದ ಬಗ್ಗೆ ಸವಿಸ್ತಾರವಾದ ತನ್ನ ಪಾತಿರದ ಚಾತುರ್ಪುಡು ಕಾರ್ಯಕ್ರಮವನ್ನು ಬೊಕ್ಕಲಾತ ಮೆನ್ಕೈನಗಲು ಮನೀಶ್ ಸಿದ್ದಕಟ್ಟೆ ಬೊಕ್ಕ ಸೂರಜ್ ಸಿದ್ದಕಟ್ಟೆ ನಿಗಲ ಮಿತ್ತ ಚಾವಡಿಗೆ ಬತ್ತದು ಈ ಪೊರ್ಲ ಕಂಠದ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡೊಂದಕ್ಕೆ ಏನೊಂದಿಲ್ಲ. ಹೊರ ಜೋರಾಯಿನ ಕೈ ತಾಟಿ ಈ 2 ಜನ ಜವನೆರೆಗಳ ಕೊರಡೊಂದಕ್ಕೆ ಏನೊಂದಿಲ್ಲ. ಬಾರಿ ಪೊರ್ಲ ಕಂಠದ ನಿರಂತರವಾದ ಕಾರ್ಯಕ್ರಮನು
ಸಾಗಿ ಸಾವೊಂದು ಬೈದರು ನನ್ನ ದುಂಬದ ಕಾರ್ಯಕ್ರಮ ಮಿತ್ತ ಚಾವಡಿಡಿತ್ತಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆ ಸಂಧಿ ಸಾವನಂಚಿನ ಕಾರ್ಯಕ್ರಮ ಮಿತ್ತ ಚಾವಡಿಡಿ ಇಂಥ ಕಾರ್ಯಕ್ರಮದ ಬಾರುಜಿ ಪೊರ್ಲುಡು ಇದೇ ಮುಟ್ಟ ನಮಕ್ ಬಾರಿ ತುಳುತ್ತ ಕಮ್ಮೆ ನನ್ನ ಪಸರೆ ನಂಚಿತ್ತಿನ ಪ್ರಶಾಂತ್ ಶೆಟ್ಟಿನ ಮೊಟ್ಟುಗಳಿರು ಅರೆಗ್ಲ ಈ ಒಂಜಿ ಕಾರ್ಯಕ್ರಮಗ್ ಮೋಕೆಡ್ ಸೊಲ್ಮೇಲ್ ಸಂದಾಯಿತ ಮಲ್ತೊಂದುಲ್ಲ ಅರೆಗ್ ಸ್ಮರಣಿಕೆ ಕೊರ್ದು ಗೌರವ ಮಲ್ಪಡೋದಕ್ಕೆ ಇರೋದಿಲ್ಲ ಇತ್ತೆ ಮಾತಿರೆಗಳ ಸೊಲ್ಮೆ ಸಂಧಿ ಸಾವನಂಚಿನ ಪುರ್ತು ಅಧ್ಯಕ್ಷರಿಡ ವಿನಂತಿ ಮಲ್ತೊಂದಿಲ್ಲೆ ಮಿತ್ತ ಚಾವಡಿಡು ನಮ್ಮ ಮಾತಿರೆಗಳ ಸ್ಮರಣಿಕೆ ಕೊರ್ದು ಗೌರವ ಸ್ಮರಣಿಕೆ ಕೊರ್ದು ಬಿನ್ನೆರೆಗೆ ಮಾತಿರೆಗಳ ಸೊಲ್ಮೆ ಸಂಧಿ ಸಾವಡು ಒಂದು ಜಾತಿ ಜನಕ್ಕೆ ಕಡೆ ಕೊರ್ತ ಹೊಸ ಬಿನ್ನೆರು ಬತ್ತಿತ್ತೆರಡ ಅಗ್ಲೆಗೆ ಸ್ಮರಣಿಕೆಯನ್ನು ಕೊರಡು ಕಾರ್ಯಕ್ರಮಡು ಪಾಲ್ಪಡೆ ನಂಚಿನ ಶ್ರೀಕಾಂತ್ ಶೆಟ್ರೆ ಅಂಚನೆ ಡಾಕ್ಟರ್ ರವೀಂದ್ರ ಶೆಟ್ರೆ ಪ್ರಸಾದ್ ಕಾಮತ್ ಬೋಳ ಶ್ರೀಕಾಂತ್ ಭಟ್ರೆ ಗುರುಪ್ರಸಾದ್ ನಾರಾವಿ ನಾಗೇಶ್ ಪೂಜಾರಿ ಅವಿನಾಶ್ ಜಿ ಶೆಟ್ಟಿ ಸಂತೋಷ್ ಅಣ್ಣ ಸುದೇಶ್ ಅಣ್ಣ ದೀಪಕ್ ಕೋಟೆ ಅಂದ್ರೆ ಮಾತಿರೆಗ್ಲ ದೈದೀದು ಏನು ಒಂಜೇ ಪಾತೆರಡು ಸೋಲೋಯ್ತು ಸೊಲ್ಮೆ ಸಂಧಿ ಸಾವೊಂದಿಲ್ಲ ಜೋರಾಯಿನ ಕೈ ತಾಟಿದ ಗಟ್ಟಿ ಧ್ವನಿ ನಮ್ಮ ಮಾತ ಗಣ್ಯರಿಗೆ ಬಕ್ಕ ಪಾಲ್ಪಡೆಯಿನಗ್ಲಿಗೆ ಕೊರಡೊಂದಕ್ಕೆ ಏನೊಂದಿಲ್ಲ ಹೊರ ಮಾತೆರೆಗ್ಲ ಜೋರಾಯಿನ ಕೈ ತಾಟಿ ಮಾತೆರ್ಲ ರಡ್ಡು ಕೈಗೋಡೆ ಅದು ಕೊರಡು ಎಸ್ ಸೊಲ್ಮೆಲು ಎಂ ಕೆ ಫ್ರೆಂಡ್ಸ್ ಯಶಸ್ವಿ ಪಾಲ್ಪಡೆತಿನ ಮಾತೆರೆಗ್ಲ ಸೊಲ್ಮೆ ಸಂಧಿ ಸಾವೊಂದು ಕೆಸರಡೊಂಜಿತಿನ ಕಾರ್ಯಕ್ರಮ ನಿರಂತರವಾದ ಸಾಗೊಂದು ಬತ್ತಂಡು ಬಾರಿ ಪೊರ್ಲ ಕಂಠದ ಲೇಸಿ ನಂದಳಿಕೆದ ಈ ಪುಣ್ಯದ ಮನ್ನಡು ಶ್ರೀ ಮಾಲಿಂಗೇಶ್ವರ ದೇವೇರ್ನ ಅಂಜನೆ ನಮ್ಮ ನಮ್ಮಿನ ಶ್ರೀ ಮಹಾಮಾಯಿ ಅಮ್ಮ ದೇವೇರ್ನ ಅಂಜನೆ ಈ ಊರದ ಗರಡಿಡಿಪ್ಪನ ಸತ್ತೊಳ್ನ ಅಂಜನೆ ನಮ್ಮೊಂದು ವೈದ್ಯನ ಅಂಚಿನ ಕಾರ್ಣಿಕದ ದೈವ ದೇವೇರ್ನ ಅನುಗ್ರಹ ಹೊಟ್ಟು ಬಾರಿ ಪೊರ್ಲ ಕಂಠದ ಸಾಗೊಂದು ಬತ್ತಂಡು ಇಂಚಿನ ಲೇಸಿ ನನ್ನ ಲಾತ ಆವುಡುಂದಂಡ ನಿಗಲ ಸಾಕಾರ ಇಂಚನೆ ಬೋಡು ದಾಯಿಗಂದು ಪಂಡ ಬೊಲ್ಪುಗು ಆರಂಭವಾತಿನ ನಮ್ಮ ಕಾರ್ಯಕ್ರಮ ನಿರಂತರವಾದ ಪೊರ್ಲ ಕಂಠದ ಸಾಗೊಂದು ಬತ್ತಂಡು ಕೊಡರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿನಗಳಿಗೆ ಮಾತ್ರೆಗಳ ಸೊಲ್ಮೆ ಸಂಧಿ ಸಾವೊಂದಿಲ್ಲ ಒಂಜಾತಿ ಪತ್ರಕರ್ತೆ ಮಿತ್ತಿರು ಬೈದರೆ ನಮ್ಮ ಕಾರ್ಲ ಆದಿಪ್ಪು ಟೈಮ್ಸ್ ಆಫ್ ಕಾರ್ಕಳದ ಪ್ರಶಾಂತಣ್ಣೆ ಆದಿಪ್ಪು ಅದನ್ನ ಬೇತೆ ಬೇತೆ ಮಾಧ್ಯಮ ಮಿತ್ರರು ಬೈದೇರು ನಿಗಲಿಗೆ ಮಾತೆರೆಗಳ ಸೊಲ್ಮೆ ಸಂಧಿಸ ಒಂದು ಸಂಘಟಕರು ಮಾತೆರ್ಲ ಪಂತಿರು ಹೊರ ನಿಗಲು ಮಾತ ಜೈ ತುಳುನಾಡಂದು ಪನೋಡಿಗೆ ಮಾತೆರ್ಲ ತಯಾರುಲ್ಲ ರಥ ದೈದೀದ ನಿಗಡ ಮಾತ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಹೊರ ಮಾತೆರ್ಲ ಜೈ ತುಳುನಾಡಂದು ಪನೋಡಿಗೆ ಮಾತೆರು ತಯಾರುಲ್ಲ ರಥೆ ಯಾನು ಒಂಜಿ ರಡ್ಡಿ ಮೂಜಿ ಪನ್ಪೆ ಅದನಾಗ ನಿಗಲು ಮಾತ ಜೈ ತುಳುನಾಡು ಪನೋಡು ಚೆಂಡದಗಲು ತಯಾರಿತ್ತಾರಂದಂಡ ಒಟ್ಟೊಲಿ ಸಂಘಟಕರು ತಯಾರುಲ್ಲ ರಥೆ ಜೈ ತುಳುನಾಡಂದು ಒಂಜಿ ರಡ್ಡು ಮೂಜಿ ಪನ್ನಗ ಪನೋಡು ಓಕೆ ಒಂಜಿ ಓಕೆ ರಡ್ಡೆ ಓಕೆ ಮೂಜಿ ಜೈ ತುಳುನಾಡ್ ಸೊಲ್ಮೆಲು